ನಾವರ್ದಲ್ಲಿ ಭಾಗದಲ್ಲೋ ಕರಗಿ ಜತ್ತೊಂದಲ್ಲ. ಅಣ್ಣ, ನಿಗ್ಲ ಒಂಚೂರು ಎದುರ್ಲೆತ್ತಲ್ನಾಗ. ಅಣ್ಣ, ನಿಗ್ಲ ಒಂಚೂರು ಎದುರ್ಲೆತ್ತಲ್ನೆ. ಪರ್ವತುಪ್ನಾರ ಅಲ್ಪಲ್ಲಿರಿ, ಒಂದು ಎದುರು ಬಲಿ. ಶ್ರೀತ ಜಯಕುಮಾರ್ ನಾಯಕ್, ಏಲಂಪಾಡಿ ಮಯ್ಯಾಲ, ಉದ್ಯಮಿಗಳು ಪುತ್ತೂರು, ಉಮೇಶ್ ಸುವರ್ಣರ್ನ ದಯವಿಟ್ಟು ನಾವರ್ದಲ್ಲಿ ವೇದಿಕೆ ಭಾಗದಲ್ಲೋ ಬರಬೇಕಾಗಿ ಕರಗಿ ನಿಮ್ಮಲ್ಲಿ ಜತ್ತೊಂದಲ್ಲ. ಪ್ರೀತಿಪೂರ್ವಕವಾಗಿ ಕೇಳಿಕೊಳ್ತಿದ್ದೇವೆ. ಪುತ್ತೂರು ಶಾಂತಗೌಡು ಸಿಂಧು ಬಿಂದೂರಿನ ನಾಯದಲ್ಲಿಯಲ್ಲೂ ಪುತ್ತೂರು ಶಾಂತಿಗೌಡದೇರ್ಲು ಕರೆಕ್ಟ್ ಬರೋದು. ಹಲೋ. ಓ. ಕೆಸರುಗದ್ದೆ ಓಟಕ್ಕೆ ಹೆಸರು ನೀಡಿದಂತವರು ನಾವರ್ದಲ್ಲಿ ಅಥವಾ ಭಾಗದ ಹೆಸರು ನೀಡಲಿಕ್ಕಿರುವವರು ಕರಗಿಜ ಫಂಕ್ಷನ್ ಸಮಯ ಮುಕ್ತಾಯ ಆಯ್ತು. ಅಲ್ಲಿ ನನ್ನ. ನಮ್ಮ ಏರ್ಮಾತ ಮಂಜು ಆರಂಭಿಕ ಹಂತ ಕರಗಿಜ ಪರ್ವತ ಸ್ಟಾರ್ಟಿಂಗ್ ಬೊಕ್ಕ ಪಾಯಿಂಟ್ ಹತ್ರ ಏರ್ಮಾತ ಹೋಗಬೇಕು. ಕರಗಿಜ ಪರ ಬಾಕಿ ಅಲ್ಲಿ ನನಗೆ ಬಲಭಾಗದಲ್ಲಿ ಸಿದ್ಧ ಬೋರ್ಡು. ಅಲ್ಲಿ ನಮ್ಮ ಕೌಂಟರ್ ಇದೆ, ಅಲ್ಲಿ ಹೋಗಿ ನಿಮ್ಮ ಹೆಸರನ್ನು ನೋಂದಣಿ ಮಾಡಿಕೊಳ್ಳಿ. ಸಮಯ ಇಲ್ಲ, ಕೇವಲ ಇನ್ನು ಒಂದೆರಡು ನಿಮಿಷದ ಅವಕಾಶ ಅಷ್ಟೇ. ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರ್ಲು ಕರಗಿದ ತೊಂದಿಲ್ಲ. ಬಿಟ್ಲ ಚೆಲ್ಲರ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರ್ಲು ಕರಗಿಜ ತೊಂದಿಲ್ಲ. ಜತ್ತಿಯರು ತಡವನ್ ಪರೇಜ್ ಬಲೆ ಗಂಧ ಬಲೆ ಮುಂದೆ ಕಡಬ ಅಂಗಡಿ ಮನೆ ಜ್ಞಾನೇಶ್ ಕರಿವೀರ ನಾಯದಲ್ಲಿಯಲ್ಲೂ. ಹಲೋ. ಓ. ಸಸರೆ. ಓ. ನಾಯರ್ದ ಇರ್ಲು 10:30 ಗಂಟೆಗೆ ಪಂತ ಜಪ್ಪೇರ. 11. ಈತ ಗಂಟೆ ಆಯ್ತಾಡು? ಗಂಟೆ 11:45 ಅಂಡು. 11:45. ನನ್ನ ಉತ್ತವಡು ಸೀದಾ ಚಾನ್ಸ್ಗೆ ಬರಡು. ಮಂಜು ನಗಲಿ ಸುಧಾನ ಕರಗಿಜ ಜಬಡಬ. ಆ, ಬುಕ್ಕ ಬುಕ್ಕ. ಏರು ಬರೋ ಸೀದಾ ಗೇಟ್ ತಡೆಬೋಡು. ಆ ಮುಖಲಜ್ಜನ. ಬೆಳ್ಳಿಪಾಡಿ ಕೈಪ, ಬೆಳ್ಳಿಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರ ನೆರ್ಲು ಕರಗಿಜ ತೊಂದಿಲ್ಲ. ಜತ್ತಿಯಲ್ಲಿ ರಪ್ಪ ಬುಡೋಣ ಸಿಕ್ಕಲೆ. ಜತ್ತಿಯಲ್ಲಿ ಬಲೆ ಬಲೆ ಫಿರೋದಗಳು ನಾಯರ್ ಮಗರ್ದು ಬಲೆ ಬಲೆ ಬುಡಬಡಗಳು ನಾಯರ್ ಮಗರ್ದು ಬಲೆ ಬಲೆ. ಜತ್ತಿಯಲ್ಲಿ ಓಡಿ ಓಡಿ ಹೆಚ್ಚಿನ ಒಂದು ಐದು ಬುಡ್ದು ಬರ್ತಾನೆ ಒರಿಯನಲ್ಲಿ ಗಂಟೆಗೆ. ಬಲೆ ಬಲೆ ಬಲೆ. ಎಳತ್ತು ಎಳತ್ತೂರು ನಡಿಯಾಳಗುತ್ತು ಗುರುಪ್ರಸಾದ್ ಶೆಟ್ಟನ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಿಲ್ಲ. ಅಣ್ಣ, ನಾಯರ್ ಮಗರ್ಲಿ. ಎಳತ್ತೂರು ನಡಿಯಾಳಗುತ್ತು ಗುರುಪ್ರಸಾದ್ ಶೆಟ್ಟನ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಿಲ್ಲ. ಹಾ, ಬಲೆ ಬಲೆ ಬಿಡು ಬಿಡು ಬಲೆ. ಈಗ ನಾಯರ್ ಮಗರ್ಲಿ ಪಿರೋದಕ್ಕೆ ನಾಯರ್ ಮಗರ್ದು ತಯಾರಿಪ್ಪಲೆ ಒಂಜಿ ಸುಧಾರಿಕೆ ಬರೋದು. ಬಲೆ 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 ನಾಯರ್ ಮಗರ್ಲಿ. ಓ ಏನು ಏ ಹೋಗೋಣ ಪುತ್ತರು ಕಕ್ಕೆ ಬದವು ಅನ್ನ ಪೂಜೆ ಅಲ್ಲ ಬತ್ತನು ಜೈ. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರನಿಗೆ, ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರನ ಬಿಯರ್ಲು ಕರಗಿಜ ತೊಂದಿಲ್ಲ. ಬಿಡಿ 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 ಬಿಡಿ. ಆ ಜೈ ಭೀಮ್ ಪೆರಗಾಯ. ಆ ಬಲೆ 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 ನಾಯರ್ ಮಗಲೆ ಫಿರೋದಕ್ಕೆ ನಾಯರ್ ಮಗಲೆ ನಾಯರ್ ಮಗರ್ಲಿ ಟೊಕ್ಕು. ಆ ಪಲ್ಲೆ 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 ಜತ್ತಿಯಲ್ಲಿ ನಾಯರ್ ಮಗಲ್ಲೆ ದಿಕ್ಕಲ ನಾಯರ್ ಮಗಲ್ಲೆ ಅವೇ ಅಕಳು. ಬಿಡಿ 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 ಬಿಡಿ. ಅಪ್ಪಿ ಪಟ್ಟಕ ಬಿಡು. ಬಲೆ ಅಣ್ಣ, ಬಲೆ ನಿಗ್ಲಿ ಬಲೆ. ಅನಿಲ ಜಯರಾಜ್ ಶೆಟ್ಟನ ಎ ಬೊಕ್ಕ ಬಿ ಎರ್ಲು ಕರಗಿದ ತೊಂದಿಲ್ಲ. ಅಂಗಡಿ ಮನೆ ಕಾಸಿಂ ಸಾಹೇಬ್ ಏನ. ಅನಿಲ ಕಡಬ ಅಂಗಡಿ ಮನೆ ಕೃಷ್ಣ ಎ ಬೊಕ್ಕ ಬಿ ಎರ್ಲು ಕರಗಿದ ತೊಂದಿಲ್ಲ. ಪುತ್ತೂರ್ದ 33ನೇ ವರ್ಷದ ಕೂಟಕ್ಕೆ ಕಟ್ಟೆ ಶ್ರೀಯುತ ಪದ್ಮನಾಭ ಪೂಜಾರಿ ಉದ್ಯಮಿಲು ಬೆದ್ರಾಳ ಮೇರ್ಲ ಬೈದೇರ ಮೇಲಿನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ಕೊಂಡಿಲ್ಲ ನಿಶಾಲ್ದ ಮಾನದಿಗೆ. ಜತ್ತಿಯರು ಬಲೆ ಬಲೆ ಏ ನಾಯರ್ ಮಗ. ಉದ್ಯಮಿಲು ಶ್ರೀ ಜಗದೀಶ್ ಶೆಟ್ಟರ್ ಪುತ್ತೂರು ಮೇರ್ಲ ಬೈದೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಪೆರಾಬೇದ ನವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಶ್ರೀಯುತ ಪ್ರದೀಪ್ ಡಿಸೋಜರ್ ಯೋಜನಾ ಉಪನಿರ್ದೇಶಕರು ಯುವಜನ ಕ್ರೀಡಾ ಇಲಾಖೆಯ ಉಪನಿರ್ದೇಶಕರು ಶ್ರೀಯುತ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಉಪನಿರ್ದೇಶಕರಾರು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಉಳಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಎ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಬಿ ಎರ್ ಕರಗಿದ ತೊಂದುಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಎರಡನೇ ನಂಬರ್ದ ಕರಗಿದ ತೊಂದುಲ್ಲ. ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರನ್ನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದರೆ ಬಲೆ ಬಲೆ ನಾ ಜಾಗುಂಡತ್ತೆ ಬಲೆ. ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನೆಗಳು ಕರಗಿದ ತೊಂದರೆ. ಸುರೇಂದ್ರ ಕುಮಾರ್ ತಾಡೂರು ಹಲೋ ಓ ಓ ನನ್ನ ಜಪ್ಪನ ಬೋಡ್ಚಿ ಸ್ವಲ್ಪ ಚಾನ್ಸ್ ಇಲ್ಲ ಬತ್ತ ಗೇಟ್ಗೆ ಬತ್ತ. ಸರಿ ಸರಿ ಜಪ್ಪನ ಚಾನ್ಸ್ ಇಲ್ಲ ಗೇಟ್ಗೆ ಬತ್ತ ನನ್ನ ಉತ್ತಾರೆ ಅಲ್ಪ. ಹಾ ಅಣ್ಣ ಏರ್ ಮಾತ ಕರೆಗೆ ಬರ ಬಾಕಿ ನಿಮಗೆ ಸೀದಾ ಗೇಟ್ ದಾಟ ಬೋಡು. ಸೀದಾ ಗೇಟ್ ದಾಡಿ ಅಲ್ಪ ಬಂದು ಬರ್ಲಿ ಚಾನ್ಸ್ ಇಲ್ಲ ಬಿಡೋಡ್ಚಿ ಹಾಕಲ್ಲ ನಾನು ಮಲ್ಲ ಜಪ್ಪನ ಏತು ಬರ್ತೀವಿ. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಶಾಂತಿಯರ್ನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಶಾಂತಿಯರ್ನ ನಾಯರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪನೋಲಿ ಬೈಲು ಭಂಡಾರದ ಮನೆ ತೆರಲು ಕರೆಕ್ಟ್ ಬರೋದು ಪುನಃ. ನೆಕ್ಕಿಲಾಡಿ ದರ್ಖಾಸು ಬೋಳತ್ತೂರು ರೈಟ್. ಶ್ರೀಯುತ ಜಯಕುಮಾರ್ ನಾಯರ್ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾದ ಪುತ್ತೂರದ ಕಂಬಳ ಕೂಟ ನಮಕ್ ಒಂಜಿ ಕಂಬಳ ಪ್ರೇಮಿಯಾದ ಮಹಾಪೋಷಕರಾದ ಉದ್ಯಮಿಲಾದ ಒಂಜಾತ ಜನಕ್ಕೆ ಕೆಲಸ ಕೊಡುವಂತ ಜಯಕುಮಾರ್ ನಾಯರ್ ಪುತ್ತೂರದ ಕೂಟ ದೇವಮಾತ ಯುವವಾದ ದೇವಮಾತ ಜಯಕುಮಾರ್ ನಾಯರ್ ಪುತ್ತೂರದ ಕೂಟಗೂ ಬತ್ತೀರಾರು ಪುತ್ತೂರ್ದಾರ ಅಲ್ಲ ಕೂಟದ ಮಿತ್ತ ಪ್ರೀತಿಡು ಚಂದ್ರನ ಮಿತ್ತ ಅಭಿಮಾನುಡು ಮಾತೆರ್ನ ಕಂಬಳ ಕಂಬಳ ಪಂಡಗ ಪುತ್ತೂರದ ಕಂಬಳ ನಮ್ಮ ಕಂಬಳ ಪಂಪನ ದೂರದೃಷ್ಟಿ ಆಗಮಿಸಿದ ಜಯಕುಮಾರ್ ನಾಯರಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಾಡುತ್ತಿಲ್ಲ. ಪುತ್ತೂರದ ಕೂಟಗೂ ಜಯಕುಮಾರ್ ನಾಯರ್ ಮೇರೆಗೆ ಅತ್ಯಂತ ಗೌರವದ ಸ್ವಾಗತ. ಸಚಿನ್ ಅಲ್ಪ ಚಾನ್ಸ್ ನನ್ನ ಏರ್ ಕರೆಕ್ಕೆ ಜಪರ ಬಾಕಿ ಇಲ್ಲಿ ಸೇದ ಗೇಟ್ ತಡಿಪೋಡು. ಸುಧನ ಓ ಚೆನ್ನೈ ಕರೆಕ್ಕೆ ಚಾನ್ಸ್ ಆಗಲಿ ಚಾನ್ಸ್ ಆಗಲಿ ಜಪ ಪಾಸ್ ಚಾನ್ಸ್ ಆಗಲಿ. ಹಲೋ 33 ವರ್ಷದ ಪುತ್ತೂರದ ಕೋಟೆ ಚೆನ್ನಯ್ಯ ಜೋಡಕರೆ ಕಮಲಕೂಟದ ಭಾಗವಹಿಸಾರ ಬೈದನ ನಾಯರ್ದಮಳ ವಿಭಾಗದ ಎರಡನೇ ಯಜಮಾನರನ್ನ ಕ್ಲಿನಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲನ್ನ ಪದ್ರಾಡು ಮುಕ್ಕಾಲು ಗಂಟೆಗೆ ಸರಿಯಾದ 16 ಗಂಟೆ 45 ನಿಮಿಷಕ್ಕೂ ಸರಿಯಾದ ನಾವರ್ದಮಳ ವಿಭಾಗದ ನಿಮಗೆ ಎರಡನೇ ಕಟ್ಟದ ಕರೆಕ್ಟ್ ಬರ ತಯಾರಾದ ಬೋರ್ಡನ್ನು ಎಷ್ಟು ಗಂಟೆಗೆ ಪದ್ರಾಡು ಮುಕ್ಕಾಲಿಗೆ ದಯವಿಟ್ಟು ಕುಡವಡ ಕೇಳು ನೋಡು ಕುಡವರ ಪನೋಡು ನಾಮ ನಾಯರ್ದ ಎಲ್ಲಿ ಚಾನ್ಸ್ ಬೇರಿಕೆ ನಾವರ್ತ ಮಲ್ಲ ವಿಭಾಗದಾಗಲೇ ಕರಗಿಜ ಪರ ತಯಾರಾದ ಮಂಜುಟ್ಟಿ ಇಟ್ಕೊಡೋಣ. ವಿಶೇಷವಾದ ನಾಯರ್ದ ಮಲ್ಲ ಏರ್ಲ ಜಪ್ಪನಾಗ ಕೆಸರುಗದ್ದೆ ಓಟದ 200 ಜವನಿರು ಐನ ಎದುರುಡು ಪಥಸಂಚಲನ ಮಲ್ಪೆರ ಉಂಡು. ಈ ಯೋಗ ಅಕ್ಲೆಗೊಂಜಿ ಉಂಡು. ಪಥಸಂಚಲನದ ಕಾರ್ಯಕ್ರಮ ನಾವರ್ತ ಮಲ್ಲ ವಿಭಾಗದ ಇರಲು ಕರಗಿಜ ಪರಂಚಿನ ಪೊರ್ತು ನಡಪರವಲ್ಲು. ಐದು ಮುಕ್ಕ ಪ್ರತಿ ನಾಯರ್ದ ಎಲ್ಲಿಯ ಒಂಜೊಂಜಿ ಚಾನ್ಸ್ ಸಾಲದ ಒಟ್ಟಿಗೆ ಒಂಜೊಂಜಿ ಮುಗಲ ಈಡ್ಸು ಆ ಒಂದೇ ಪುಡು. ಸರಿ, ಅವು 14 ಸೆಕೆಂಡ್ 13 ಸೆಕೆಂಡ್ ಅಡಿಗೆ ಎತ್ತು ಬೇರು. ಪತಾಕಿನ ಪತೊಂದು ಮಾನದಿಬ್ಬ ನಡಗಲಿ ಎದುರು ಪಾರ ಐತೆ ಪಿರವಡು ಎರಲು ಕರಗಿ ಜತ್ತೊಂದು ಪಿರವಡು ಬರ್ರ. ಸರಿ, ಅದೇ ಅಚ್ಚ ಅಚ್ಚ ಅಂಚೆನತ ಐಕದಾಲ ಏರುತ್ತಕಲ ಕಂಬಳಗಾವಡೆ ಒವ್ವೇ ಸಮಸ್ಯೆ ಆಪುಜಿ. ಏರೆಗ್ಲೇಜಿ ಏರೆಗ್ಲೇಜಿ ಅವು ಗೊತ್ತೇ ಆಪುಜಿ. ಕರಿ ವರ್ಷ ಕೆಸರುಗದ್ದೆ ಓಟ ಆತನಿಗೆ ಅಂತ ಏರೆಗ್ಲೆ ಗೊತ್ತೇ ಆತುಜಿ. ಸಮಸ್ಯೆ ಇರ್ತಲ್ಲ ಬಾರಿ ಪೊರ್ಲಾಪಣೊಂಜಿ. ಆ ಕರೆಗೆ ಜಪ್ಪನಂಚಿನ ಸನ್ನಿವೇಶ ಉಳ್ಳತೆ ಬಾರಿ ಬಾರಿ ಪೊರ್ಲು ತೋಜುನವು. ಬೊಕ ಸಸ್ಯರೆ ಗಿಡಪ್ಪುನಕಲ ಸಂಖ್ಯೆ ಎಲ್ಲ ಕಮ್ಮಿ ಉಂಡು ಅಂದಂದೆ ಏರಾನ ಎಡ್ಡೆ ಬಲಿಪುನಕಲ್ ತಿಕ್ಕೇರ್ನ ತಿಕ್ಕೇರ್ನಂದ ಎಲ್ಲ ಈ ನಮ್ಮ ಅಕಾಡೆಮಿ ಬಿಡಿ ತರಬೇತಿ ಕೊಡ್ದು ತರಬೇತಿ ಕೊಡ್ದು ಅಗ್ಲೆ ನಿನ್ ತಯಾರು ಮಲ್ಪೊಲಿ. ಖಂಡಿತ ಇದು ಮತ್ತೆ ಕಂಬಳಕ್ಕೆ ಪೂರಕ ವ್ಯವಸ್ಥೆ ಇಲ್ಲ. ಬಲ್ಲೆ ಟೈಟ್ ಅಂದ್ರೆ ಬಿಚ್ಚಾಲೆ ದಾದಾಲ ಒಂಜಿ ಕತೆ ಮಲ್ಪಲೆ ದಿಕ್ಕಲೆ. ಹಲೋ ಸುಧನ, ನಾಯರ್ದಲ್ಲಿ ವಿಭಾಗಡಿ ಇನ್ನಿತ ಕೊಟ್ಟು 75 ಜತೆಗಳು ಭಾಗವಹಿಸವನು. 75 ಜತೆಗಳು ಕರೆಕ್ಟ್ ಜತ್ತ ನಾವಿದ ಮಲ್ಲಗ್ಲಿಕ್ಕೆ ನಮ್ಮ ಕರೆಕ್ಟ್ ಜಪ್ಪರ ಆಹ್ವಾನ ಕೊಡ್ತಾ ಅಗ್ಲೇ ಅಗ್ಲೇನೆ ಮೋಕೆಡಿ ಎದುಕೊಂದ ಅಗಲ ಆ ಪೊರ್ತುಗು ತಯಾರಾದಿಪ್ಪಡು 14.75 ಗಂಟೆಗೆ ಸರಿಯಾದ ನಾವರ್ತ ಮಲ್ಲ ವಿಭಾಗದಾಗ ಕರೆಕ್ಟ್ ಜಪ್ಪರ ತಯಾರಾದಿಪ್ಪಡು. ಸರಿ, ಇನ್ನು ಗಿಡ್ಪುನಕಲ ಸಹ ಸಂಖ್ಯೆ ಕಡಿಮೆ ಆವೊಂದು ಅಂಚ ಹೊಸ ಹುಡುಗನಗಳಿಗೆ ಒಂದು ಸುವರ್ಣಾವಕಾಶ ಈ ಕಮಲದ ಮುಖಾಂತರ ಬಾದ ಅಗ್ಲಿಗೆ ಒಂದು ಬಲಿಪುನಂಚಿನ ಅವಕಾಶ ಕೊಟ್ಕೊಂಡು ಮುಖಾಂತರ ಬಾದ ಅಗ್ಲಿಗೆ ನನ್ನ ದುಂಬದ ದಿನಕ್ಕೇಳಿ ಎರಡನೇ ಅವನಂಚಿನ ಉಮೇದ ಪುಟ್ಟ ಅವನಂಚಿನ ಕಾರ್ಯಕ್ರಮ ನಡತೊಂದು. ಅವು ದೇವಂಪಾಡಿ ಮೈಯಲ್ಲ ಉಮೇಶ್ವರ ಈ ಚಾನ್ಸ್ ಆಗಿ ಬಟ್ಟಿ ಗುಡ್ಲೆ ಬಂದೋಡು ಚಾನ್ಸ್ ಗುಡಿಯರ ಉಂಡೆ ಮುಲ್ಪ ಅವರ ಕ್ಲೀನ್ ಮಲ್ತದೆ ಅವ್ರ ಅಡ್ಡ ಕರೆಟ್ಲ ಬರೋದು ಅಲ್ಪ ಪುತ್ತೂರದ ಕೂಟಕ್ಕೂ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತ ಮಲ್ತೊಂದುಲ್ಲ. ಚಾನ್ಸ್ ಇರಲಿ ಬಿಡ್ಬಳೆ ಸುಧನ ಸುಧನ ಆ ರನ್ನಿಂಗ್ ರೇಸ್ ಜವಾಬ್ದಾರಿ ತಗಲಿ ಇರಲಿ ಆಗಲಿ ಮಂಜೂರು ತಡೆ ಬರೋಡು ಐತ ದೈಹಿಕ ಶಿಕ್ಷಕರನಾಗಲಿ ಶಿಕ್ಷಣ ಶಿಕ್ಷಕರನಾಗಲಿ ದೈದಿದೆ ವೇದಿ ಮಂಜೂರು ಕೈ ಕೆಲಬರೋಣ. ಪ್ರವೀಣರು ಆತರೆ ಕೂಡಿರು ಪ್ರವೀಣ್ ಕುಮಾರ್ ಕೂಡಮರ ಆ ಜವಾಬ್ದಾರಿದಾರ ಆರು ಐತ ತೀರ್ಪುಗಾರರು ಏಳ್ತೂರು ನಡೆಯಲ್ಲ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನ ನವರದಲ್ಲ ಜೊತೆ ನನಗೆ ಲಾಭ ಇರಲಿ. ಹಲೋ ಕೆ 51 MF 7205 ನಂಬರ್ದೊಂದು ಗಾಡಿ ಎರ್ಲೇನ್ ಕಟ್ಟದ ನಲ್ಪ ಡಸ್ಟರ್ ಗಾಡಿ ಉತ್ತದರ್ಗೆನ ಆ ಗಾಡಿ ನಿಗ್ಲಾಲ್ ಪಡೆದು ತೆರವುಗೊಳಿಸೋಡು. ಹಲೋ ಸುದೀಪ್ ಒಂದು ನಿಮಿಷ ಬಿಡ್ಪಾರ್ಚಿ ಒಂದು ಮಿನಿಟ್ ಹಾ ನೀವು ಬಿಡ್ಪಾರ್ಚಿ ದೇವರಣ ದೇವರ ಅನಿಗೆ ಒಂದು ಜನ ಬ್ರಹ್ಮ ಜಡೆಗೆ ಸರಿ ಮಾಡ್ಬೋದು. ಪುದರ್ ಬನ್ನಿ. ಲೀಗು ಬಾಳ್ತಿಲ ಕುಬಲಾಡಿ ಗಂಗಾಧರರನ್ನ ನಾವರದಲ್ಲಿ ಜತ್ತಿಯಲ್ಲು. ಬರಬಲ್ಲ ಬರಬಲ್ಲ ಲೀಗು ಬರಬಲ್ಲ. ಹಲೋ ಓ ಓ ಚೆನ್ನೈ ಕಟ್ಟ ಚಾನ್ಸ್ ತರಲು. ಪನ್ಪೆ ರಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು ಹೊರಗೆ ತರಕ್ ಬರೋಡು. ಪನ್ಪೆ ಬಿಡ್ದಕ್ಕೆ ಬಿಡುಪಲ್ಲವೇ. ಅವು ಕೊಡಗೂರು ಕಮಲಕಟ್ಟ ಬುದ್ಧರತ್ನ ಮೇಲೆ ಮನೆ ಸಂತೋಷ್ ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕಟ್ಟ ಆರಾಮಿಲ್ಲ. ನಂಬರ್ ಗೊತ್ತಿಗೆ ಬಂದು ನಂಬರ್ ಲಿಸ್ಟ್ ಬರೋಡು. ಬೆಲೆ ಬೆಲೆ ಚಾನ್ಸ್ ಬೆಲೆ ಸುನಾ ಒಂದು ಪತ್ತೆ ತರಲಿ ಬಿಡ್ಲಿ ಚಾನ್ಸ್ ತರಲಿ ಬಿಡ್ಲಿ ಒಳ್ಳೆ. ಉಳಪಾಡು ಪುಲ್ಲೋಡು ಬೇರೆ ಉದಯ ಶೆಟ್ಟನ ಉದಯನ ನಂಬರ್ದ ನಾಮರದಲ್ಲಿ ಜತ್ತಿಯಲು. ಹಲೋ ಒಂದು ನಿಮಿಷ. ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ ನಾಮದಲ್ಲಿ ಜೊತೆಯಲ್ಲಿ ಅಣ್ಣ ಇದು ಕನ್ನಡದವ್ರು ಆತ ಬರೀ ಕೂತು ಕನ್ನಡ ಫೋಟೋ ತಪ್ಪನತ್ತು. ನಂಬರ್ 36 ಚೆನ್ನೈ ಕ್ರಿಕೆಟ್ ಉಡುಪಿ ಕಕ್ಕೊಂಜ ರಾಧಾನಲ್ಲಿ ಸಂತೋಷ್ ಶಿವರಾಜ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕ್ರಿಕೆಟ್ ತಾರ ಅಣ್ಣ ಜೊತೆ ಮೇಲೆ ತಗೊಂಡು ಮುಡ್ಜಿ ಕೊಡಬರು ಕಮಲಗಲ್ಟಾತೆ ಅತ್ತತ್ತು ಉಡುಪಿ ಕಕ್ಕೊಂಜೆ ನಂಬರ್ 36 ಬಿಡ್ತಾರೆ. ಉಡುಪಿ ಕಕ್ಕೊಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಕಕ್ಕೊಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ನಾಮದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರೋದಿಪ್ಪಡ. ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ 11.94 11.94. ಲೆಕ್ಕಾಡು ಬೋಳಂತವರು ಯುವ ಬಾಂಧವರನ್ನ ನಾಮದಲ್ಲಿ ಜೊತೆಯಲ್ಲಿ ಬೆಲೆ ಬೆಲೆ ಚಾನ್ಸ್ ಆಗಿ ಬೆಲೆ ಅಣ್ಣ ನಂಬರ್ ಐತೆ ನಂಬರ್ 4 ಕೋಟಿಗರೆಡ್ಡಿ ಪರಂಗಿ ಬೆಟ್ಟಕ್ಕೆ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆತಾರ ಅವನಲ್ಲಿ. ಅಣ್ಣ ನೀವು ಜತ್ತಿಯಲ್ಲಿ ಬನ್ನಿ. ಬಿಟ್ಟರೆ ನಂಬರ್ 4 ಪರಂಗಿಪೇಟೆಗೆ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ತೇರು. ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. ಪರಂಗಿಪೇಟೆಗೆ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರಣ 12.48 12.48. ಪೇರಾಜ ಶ್ರೀ ವಿಘ್ನೇಶ್ವರ ಅನ್ಯ ಪೂಜಾರನ ನಾಮದಲ್ಲಿ ಜೊತೆಯಲ್ಲಿ ನಂಬರ್ 35 ಚೆನ್ನೈ ಕ್ರಿಕೆಟ್ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳಗುತ್ತು ಸದಾನಂದ ಗೌಡರ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕ್ರಿಕೆಟ್ ತಾರ. ಹಲೋ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳುಗುತ್ತು ಸದಾನಂದ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತೇರಿ. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳುಗುತ್ತು ಸದಾನಂದ ಗೌಡರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು 10.68 ಅತ್ತ. ಹಲೋ ಉಳಪಾಡಿ ಪುಲ್ಲೋಡಿಬೇಡು ಉದಯ ಶೆಟ್ಟನ್ನ 2ನೇ ನಂಬರ್ದ ನಾವರದಲ್ಲಿ ಜತ್ತಿಯರು. ನಂಬರ್ 27 ಚೆನ್ನೈ ಕ್ರಿಕೆಟ್ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ಅಲ್ಲೂ ಚೆನ್ನೈ ಕ್ರಿಕೆಟ್ ಅಣ್ಣ ಒಂತ ಜಲ್ದಿ ಅವಳು ಜೊತೆ ಒಂದು ಜಲ್ದಿ ಅವಳು ನಂಬರ್ 27 ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿಯನ್ನು ಕೋಟಿಗೆರೆ 12.11 ಬಿಡ್ತಾರೆ ಇಸ್ಲಾಂಪಾಡಿ ಮಾಧವ ಮಾಧವರ ನಾವರದಲ್ಲಿ ಜತ್ತಿಯರು ಅಣ್ಣ ನಿಮಗೆ ಚಾನ್ಸ್ ನಂಬರ್ ಬನ್ನಿ ನಂಬರ್ 12 ಚೆನ್ನೈ ಕ್ರಿಕೆಟ್ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂದ್ರೆ ವಿಜಯ ನಂಬರ್ ನಾವರದಲ್ಲಿ ಚಾನ್ಸ್ ಚೆನ್ನೈ ಕ್ರಿಕೆಟ್ ಬಲ್ಲ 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 ಜತ್ತಿಯಲ್ಲಿ ತಡ ಮಾಡ್ಬಿಡ್ಚಿ ಮುಡ್ತಾರೆ ನಿಟ್ಟಲ್ಲಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ ಎರಡನೇ ನಂಬರ್ ನಾವರದಲ್ಲಿ ಜತ್ತಿಯಲ್ಲಿ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ ಒಂದನೇ ನಂಬರ್ದಿರಲು ಜತ್ತಿಯವರು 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 ಅಣ್ಣ ಒಂದು ಜಲ್ದಿ ಅವಳು ಚಾನ್ಸ್ ಅಲ್ಲ ಒಂದು ಜಲ್ದಿ ಅವಳು ಅರ್ಜುನ ಕುಂಜಾಳ ಬೆನ್ನಿಸು ಹರೀಶ್ ನಾಯ್ಕರ್ನ ನಾವರದಲ್ಲಿ ಜತ್ತಿಯರು ಚಾನ್ಸ್ ಇರುತ್ತೆ ಒಂದು ಅತ್ತತ್ತು ಕೋಟಿ ಕರೆಕ್ಟ್ ಜತ್ತಿ ಇರಲಿಲ್ಲ ಚಾನ್ಸ್ ಇಲ್ಲ ಬಣ್ಣ ಬಂತ ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲ್ ನಾಕಾಳು ಗುತ್ತದಾಗ್ಲೆ ಅಣ್ಣ ನಿಗ್ಲಿ ಗಿಡ ಒಂದು ಬರೋಡು ಇಡೇ ಬಲ್ಲೆಗೆ ಇವರ ಪಂಚಲಿಂಗೇಶ್ವರ ಉರ್ವಾಲ್ ನಾಕಾಳು ಗುತ್ತದಾಗ್ಲೆ ಅವರ ಬಲ್ಲೆನ ಬರ್ತಾರೆ ನಂಬರ್ 12 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂದ್ರೆ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು ಪುತ್ತೂರು ಮುಕ್ರಪಾಡಿ ತಾರನಾಥ್ ಸಾಲಿ ಅಂದ್ರೆ ಒಂದನೇ ನಂಬರ್ ತರಲು 12.85 ನಂಬರ್ 23 ಚೆನ್ನೈ ಕ್ರಿಕೆಟ್ ಕೊಡಗೂರು ಕಮಲಘಟ್ಟ ಪಂಚರತ್ನ ಬೈಲುವನ ಸಂತೋಷ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ಅಲ್ಲೂ ಚೆನ್ನೈ ಕ್ರಿಕೆಟ್ ಅಣ್ಣ ನೀವು ಜತ್ತಿಯಲ್ಲಿ ತಡಮಲ್ ಬರವಲ್ಲಿ ಹಲೋ ಓಬೋ ಉರುವಾಲ್ದಾಗ ನಾಲ್ಕಲ್ಲಿ ಗೊತ್ತಾಗಲಿ ನಿಂತಾರತಿ ಆನಂದ್ ಆಗಲಿ ಚಾನ್ಸ್ ಗಿಡ ಹೊಡ್ಕೊಳ್ಳಾರ ಆನಂದಿಗೆ ನೀವು ಚಾನ್ಸ್ ಗಿಡ ಬರೋಡು ಬರ್ಬಂದು ಬಿಡ್ತೈತೆ ಚಾನ್ಸ್ ಗಿಡ ಅಂಡ ಮೂಲ ಪಂಡ ಪಂಡ ಅದು ಬರ್ತೀರಿ ಪಂಡ ಅದು. ಬರ್ತದೆ ಕೊಡಗೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಮೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸರ್ಲು ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನವರದಲ್ಲಿ ಭಾಗದ ಚಾನ್ಸರ್ಲು 12.45 12.45 ಅಣ್ಣ ನಂಬರ್ ಆಯ್ತು ಹಲೋ, ಅಲ್ಲಿ ಫೋಟೋಗ್ರಾಫರ್ಸ್ ದಯವಿಟ್ಟು ಗಮನಿಸಿ, ನಿಮ್ಮ ಫೋಟೋಗ್ರಫಿ ಬೇಕು ನಮಗೆ, ಬಟ್ ಇಲ್ಲಿ ನೇರ ಪ್ರಸಾರ ಇದೆ, ಕ್ಯಾಮರಾದಲ್ಲಿ ನಿಮ್ಮ ಬೆನ್ನು ಕಾಣ್ತಾ ಇದೆ, ಹಾಗಾಗಿ ಕೋಣಗಳು ಬರುವಾಗ ಸ್ವಲ್ಪ ಸೈಡಿಗೆ ನಿಂತು ಫೋಟೋಗ್ರಫಿ ಮಾಡಿ. ನಂಬರ್ 51 ಚೆನ್ನೈ ಕರೆ ಬಿಡ್ಬಲ್ಲ ಬಿಡ್ಬಲ್ಲ. ಅರೆ ಕನ್ನಡಲ್ಲ ಬರ್ಪುಜಾ ಸ್ವಲ್ಪ ಕೂತ್ಕೊಂಡಿಗೆ ಅವರ ಏನು ಚಪ್ ಕೈ ಬಸ್ ಇಟ್ಕೊಂಡ. ಹ್ಞೂ ಬಿಡ್ತಾರೆ. ನಂಬರ್ 51 ನಗರ ದೊಡ್ಡ ಮನೆ ಜಾಕಿಂ ಮೆಲ್ಡನ್ ಡಿಸೋಜರ್ನ ನಾಮದಲ್ಲಿ ಚಾನ್ಸ್. Nagari Doddamane Joachim Melvin ಡಿಸೋಜರ್ನ ನಾವೇರದಲ್ಲಿ chance ಇರಲು 14.96 14.96. Number 26 Chennai correct. Chennai correct ಬಂದ್ರ 15.64. ಅಜನ ಕೋಟಿ ಕರೆಕ್ಟ್ ಜತ್ತಿ ಇರಲಿಲ್ಲ. ಚೆನ್ನೈ ಕರೆಕ್ಟ್ ಒಂದು ಕರೆಕ್ಟ್ ಚಾನ್ಸ್ ಇಲ್ಲ ಗಿಡವ. ಏರು ಉಂತ ಅಲ್ಪ ಗಾಡಿ ಅದಿದ್ದಿ ನಾವು ಏರಿದಿದ್ದಿ ನಾವು ತೂತು ಜರ ಓ ಓ ಕತೆನೆ K 51 MF 7205 ಒಂದು ಗಾಡಿ ಅಲ್ಪ ಡಸ್ಟರ್ ಗಾಡಿ ಅಲ್ಪ ದೆಪ್ಪಡು ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿರಲು ಕೋಟಿ ಕಡೆ ಬರೋದಿಲ್ಲ. ಬರ್ತಾರೆ ನಂಬರ್ 26 ನರಿಕೆಂಬು ಕದ್ದೇಲು ಭಂಡಾರ ಮನೆ ಶರತ್ ಪೂಜಾರನ್ನ ರಡನ್ ನಂಬರ್ದ ನಾವರದಲ್ಲಿ ಚಾನ್ಸ್. ನರಿಕೊಂಬು ಗೆದ್ದೇಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ್ನ 2ನೇ ನಂಬರ್ದ ಚಾನ್ಸ್ ಇರಲು ದಾಲಜ್ಜಿ ಆಕುಲು ಕುಡರ ಪೋಡು ರೀಸೆಟ್ ದುಂಬುಡ್ತೇರಿಗೆ ನನಗೆ ಕುಡರ ಪೋಡವೇ. ಪುತ್ತೂರು ಸರೋವರ ಹವೀಶ ಹರೀಶ್ ಶಾಂತರ್ನ ನಾವರದಲ್ಲಿ ಜತ್ತಿರಲು. ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಜತ್ತಿರ್ಲು. ನಂಬರ್ 20 ಚೆನ್ನೈ ಕರೆಕ್ಟ್. ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ ಪೂಜಾರನ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ತಾರಂದುಲ್ಲ. ಬರ್ತಾರೆ ನಂಬರ್ 20 ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಇರಲು. ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ ಪೂಜಾರನ ನಾವಿರದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋದಿಪ್ಪನ. ಸವಣೂರು ನಾಲ್ಗುತ್ತು 12.29. ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಬರ್ನ ನಾವರದಲ್ಲಿ ಜತ್ತಿರಲು ಕೋಟಿ ಕರೆಕ್ಟ್. ನಂಬರ್ 18 ಅನಂತಾಡಿ ವೈಶಾಖ ವೈಭವ ಮಡಿವಾಡರ ನಾವರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಆರಂಭದಲ್ಲಿ. ಮುನಿಯಾಲ್ ಸಂಪತ್ ಬರಬಲಿ. ಅನಂತಾಡಿ ವೈಶಾಖ್ ವೈಬೈ ಮಡಿವಾಳ್ರಿನ ನಾವಿರ್ದಿಲ್ಲ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಉಲ್ಲ. ಜತ್ತಿರ್ಲು ಯಾರೊಂದು ಜತ್ತಿರ್ಲು ಜತ್ತಿರ್ಲು ಉದಾರ ಬಂತಿದ್ದೀರು. ಅನಿಲೆ ಜಯರಾಜ್ ಶೆಟ್ಟರ್ ಒಂದನೇ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು. 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕುಟ್ಟೋಡು 75 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇನಕಲು ಕರೆಕ್ ಜೊತೆದ ಚಾನ್ಸ್ ಪ್ರಾರಂಭ ಆತಂಡು. ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಚಾನ್ಸ್ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನ್ಡಗುಲ್ ದಯದಿದ್ದು ಗಮನಿಸೋಡನ್ನ. ನಾವಿರ್ದ ಮಲ್ಲ ವಿಭಾಗದ ಇರಲು ನಾವಿರ್ದ ಇರಲಿಲ್ಲ ಚಾನ್ಸ್ ಬೇರೆ ಕರೆಕ್ ಜಪ್ಪರೆ ಕಂಬಳ ಕೂಟದ ಸಂಪ್ರದಾಯದ ಪ್ರಕಾರ ತಯಾರಾದ ಬರಡು ಉಮೇಶ್ ಕರ್ಕೆರ್ರೆ. ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು. ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋ ಅನಂತಾಡಿ ವೈಭವ್ ವೈಶಾಖ್ ಮಡಿವಾಳರನ್ನ 12.08. ನಂಬರ್ 7 ಚೆನ್ನೈ ಕರೆಕ್ಟ್. ಯರ್ಮಾಳ ಚುಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನ್ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಶ್ರೀಯುತ ಗಣೇಶ್ ಆಚಾರ್ಯ ನಮ್ಮ ಇಂಟರ್ನ್ಯಾಷನಲ್ ಬ್ಯಾಡ್ಮಿಂಟನ್ ಆಟಗಾರರು ಪಿ ವಿ ಸಿಂಧು, ಚಿರಾಗ್ ಶೆಟ್ಟಿ ಮಕ್ಕಳು ಮಾತ ದಾದಾ ಕಂಬಳ ಅಂಚೆ ಮಾತ ಪ್ರೀತಿಪೂರ್ವಕವಾದ ನಮ್ಮ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೇರು. ಒಂಜಿ ಇಂಟರ್ನ್ಯಾಷನಲ್ ಬ್ಯಾಡ್ಮಿಂಟನ್ ಆಟಗಾರ ಅದು ಇಂಟರ್ನ್ಯಾಷನಲ್ ಆಟಗಾರನ ಕೋಚ್ ಆದ ತರಬೇತಿದಾರರಾದ ಪಿಜಿಒ ತರಬೇತಿದಾರಾದ ನಮ್ಮ ಕೂಟಗಳ ಬತ್ತೊಂದು ಈ ಕಂಬಳದ ಪೊರ್ಲುನು ಈ ನಂಕಲ ಕಂಬಳಗಳ ಮಾತದೊಟ್ಟಿಗೆ ಈ ಸಂಬಂಧ ಎಂಚಿನ ಪಂಡ ನಿನ್ನ ತೂನ ಗೊತ್ತಾಪುಂಡು. ಒಂದು ಇಂಟರ್ನ್ಯಾಷನಲ್ ಕೋಚ್ ಆದ ನಮ್ಮ ಕೂಟಗಳ ಬತ್ತ ಭಾಗವಹಿಸಿನಾರೇನು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಎಲ್ಲರೇ ಅಶೋಕ್ ದಿಲೀಪ್ ಕುಮಾರ್ ರಡನ್ ನಂಬರ್ದ ನಾಮದಲ್ಲಿ ಜೊತೆಯರು. ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ ರಾಮಣ್ಣ ಸ್ವಾಗತ ಮಲ್ತೊಂದುಲ್ಲ ಶಾಲ್ದ ಮಾನಾದಿಗೇಡು. ನಂಬರ್ 5 ಚೆನ್ನೈ ಕ್ರಿಕೆಟ್ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ ನಾಮದಲ್ಲಿ ಚಾನ್ಸ್ ಕೋಟಿ ಚೆನ್ನೈ ಕ್ರಿಕೆಟ್ ತಾರ ಜತ್ತೆ ನೆರಳು ತಡಮಲ್ ಬರಬಲ್ಲಿ ಸುಧಾ ನಡುಬೇರು ಸುಧಣ್ಣೆ ಒಂಚಿ ಸುಧಣ್ಣ ಜತ್ತನಲ್ಲಿ ಏತು ತಡ ಒಂದುಂಡು ಜತ್ತಿಯರ್ಲು ತಡಮಲ್ಪರಲ್ಲಿ ಚಾನ್ಸ್ ಆಗೋಲ್ಲ ಬಾರಿ ತಡಮಲ್ಪರ ಬಲ್ಲಿ 75 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರ್ಲು ಕರೆಕ್ಕೆ ಜತ್ತದು ಚಾನ್ಸ್ ಪ್ರಾರಂಭ ಆತನ ನಾವಿರ್ದ ಎಲ್ಲೆ ವಿಭಾಗದ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳಕೂಟ. ನಾವಿರ್ದ ಎಲ್ಲೆ ವಿಭಾಗದಿರ್ಲನ ಚಾನ್ಸ್ ಮುಗ್ಗಿ ಕೊಡ್ಲಿಕ್ಕೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋರು. ಚಾನ್ಸ್ ಇಲ್ಲ ಒಂಚೂರು ಜಲ್ದಿ ಅವಡು ಬಲೆ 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 ಜತ್ತನ ಬಲೆ. ಈ ವರ್ಷದ ವ್ಯವಸ್ಥೆ ತೀರ್ಪುಗಾರರ ಕೊಟ್ಟಡಿ ಆ ತರ ಟಿಪ್ಪು ಈ ತರ ಟಿಪ್ಪು ಭಾರಿ ಪೊರ್ಲದ ವ್ಯವಸ್ಥೆ ಚಂದ್ರಣ್ಣ. ವಾಸ್ತು ಪ್ರಕಾರವಾದ ಮಾತ ಏರೇರು ಒಲೋಲು ಕುಲ್ಲೋಡು ಆಯ್ತು ಮಾತ. ನಂಬರ್ 5 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ರನ್ನ ನಾಮದಲ್ಲಿ ಚಾನ್ಸ್ ತೇರು. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ರನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬಂದಿಪ್ಪನ 13-12. ಅನಿಲ ಜಯರಾಜ್ ಶೆಟ್ಟರ್ ರಡನ್ ನಂಬರ್ ನಾವರದಲ್ಲಿ ಜೊತೆಯಲ್ಲಿ ಕೋಟಿಗರಿ. ಅಣ್ಣ ಜೊತೆಯಲ್ಲಿ ಬರೋಣ. ಅನಿಲ ಜಯರಾಜ್ ಶೆಟ್ಟರ್ ನಂಬರ್ 55 ವಿಟ್ಲ ಕಂಬಳ ಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ್ ಗೌಡರ್ನ ನಾವಿರ್ದ ಎಲ್ಲೇ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬಂದಿಪ್ಪುನ ಕಂಬಳಬೆಟ್ಟು 19-18. ರಂಗಣ್ಣ ಹಲೋ ಓ ಓ ರಡ್ಡು ಕರೆಟ್ಲ ಚಾನ್ಸ್ ಇರಲು ಅವು ಒಂಜಿ ಬತ್ತಿ ಬಕ್ಕ ಒಂಜಿ ಬಾರಡು ಮಾತ್ರ. ನಂಬರ್ 29 ಉಂತುಲೆ ಒಂದೇನು ಬಿಡ್ಬೇರತ್ತ ಒಂದು ನಂಬರ್ ಐತೆ ನಂಬರ್ 13 ಕೋಟಿಗರಿ. ಹಾ ವಿನಯ್ ಉರ್ಕಿ ವಿನಯ್ ಒಂಜಿ ನಂಬರ್ ಬನ್ನಿ ಅಣ್ಣ ನಂಬರ್ ಬನ್ನಿ ಚಾನ್ಸ್ ಎಲ್ಲ ಬಣ್ಣ ನಂಬರ್ ಬಣ್ಣ ದಾದ ಒಂಜಿ ನಂಬರ್ ಒಂಜಿ ನೆನಪತಿ ಓಡಬೇಕು ಅಂಚೆನೆ ಬನ್ನೋಡು. ಆ ನಂಬರ್ 64 ಚೆನ್ನೈ ಕ್ರಿಕೆಟ್ ನಂಬರ್ 13 ಕೋಟಿ ಕ್ರಿಕೆಟ್. ಹಾ ನನ್ನ ಬಿಡ್ಬೋಲಿ ಅಣ್ಣ ಒಂತ ಜಲ್ದಿ ಆಡು ಒಂತ ಜಲ್ದಿ ಆಡು ಚಾನ್ಸ್ ಆಗಲ್ಲ ಒಂಚೂರು ಜಲ್ದಿ ಮಾಡ್ಬಿಡು ಆತ ನಿಗಲ. ನಂಬರ್ 64 64 ಬೆಳ್ಳಿಪ್ಪಾಡಿ Piligodu Shivayya ಭಂಡಾರನ 12:59. ಮೃತರ ನಂಬರ್ 13 ಕೋಟಿಗರೆ. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲ್ಯಾಂಡ್ರಿನ ಎರಡನೇ ನಂಬರ್ ದೆರ್ಲು. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲ್ಯಾಂಡ್ರಿನ ಎರಡನೇ ನಂಬರ್ದ ನಾವಿರ್ದಿಲ್ಲ ಚಾನ್ಸ್ ತೆರ್ಲು 14:26. ಅಲ್ಲ ಬಲ್ಲ ಬಲ್ಲ ಚೆನ್ನೈ ಬನ್ನಿ. Number 8 Chennai cricket Kadaba S C S R ನಾವರದಲ್ಲಿ chance ತರಲು ಚೆನ್ನೈ ಕ್ರಿಕೆಟ್ ನಿಗಲ ಬಿಡ್ತಾರೆ. ಕಡಬ S C S R ನಾವರದಲ್ಲಿ chance ತರಲು ಕಡಬ S C S R ನಾವಿರ್ದೆಲ್ಲ chance ಇರು ಚೆನ್ನೈ ಕಡೆ ಬರೆದು ಕಡಬ S C S ಬಾರಿ ಪಿರಾಕದ ಪದರು. ನಂಬರ್ 29 ಕೋಟಿಗರೆಟ್ ಶ್ರೀಯುತ ಸಂದೀಪ್ ರೈ 12:93. ಪುಣ್ಯಾಲ್ಕಟ್ಟ ಕೊರಿಯಾಡಿ ಪುಂಜಾಲ್ಕಟ್ಟೆ ಕುರಿಯಾಡಿ ನಂದಾದೀಪ ನೀಲಯ್ಯರ್ನ ನಮ್ಮ ಕಾಂಗ್ರೆಸ್ 15:22. ಸಂತೋಷ್ ಭಂಡಾರಿ ಚಿನ್ಮೆತ್ತಾರಲ್ಲ ಆಗಮಿಸದಿರಿ. ನಮ್ಮಕ್ಕಲೇ ಬತ್ತನ ನಂಬರ್ 19 ಚೆನ್ನೈ ಕ್ರಿಕೆಟ್ ಸಂತೋಷ್ ಭಂಡಾರಿ ಅಂಚನೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ, ಪ್ರೀತಿದ ಸ್ವಾಗತ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೊಲ್ಯಡ್ಕ ಲೋಕೇಶ್ ನಾಯ್ಕಿರ್ನ ಚೆನ್ನೈ ಕರೆಟುಲ್ಲ. ಮರಕೂರು ಪಂಡಿತ್ ನಾರ್ನಪ್ಪ ಸಾಲಿಯಾಂಡ್ರೆಲ್ಲು ಕೋಟಿ ಕರೆಟುಲ್ಲ ನಾವಿರ್ದು ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಒಂತೆ ಜಲ್ದಿ ಅವಳು, ಒಂತೆ ಜಲ್ದಿ ಅವಳು, ಚಾನ್ಸ್ ಆಗಲಿ, ಒಂತೆ ಜಲ್ದಿ ಅವಳು. ಅಣ್ಣ ಬಲೆ ಕೋಟೆಗಾರಕ್ಕೆ ಚಾನ್ಸ್ ಇಲ್ಲ, ಬಲೆ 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 ಬಿಡ್ತಾರೆ. ನಂಬರ್ 19 ಚೆನ್ನೈ ಕರೆಟ್, ನಂಬರ್ 21 ಕೋಟಿಗರೆಟ್. ಶ್ರೀ ಮಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಲೋಕೇಶ್ ನಾಯ್ಕರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ. 11:98 ಚೆನ್ನಯ, 13:51 ಕೋಟಿ ಕರೆತ್ತ. ಮರಕೂರು ಪಂಡಿತ್ ನಾರ್ನಪ್ಪ ಸಾಲ್ಯಾಂಡ್ರಿನ 13:51. ನಂಬರ್ 9 ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲ ಚಾನ್ಸ್ ಚೆನ್ನೈ ಕರೆಟ್. ಅಣ್ಣ ಬಲೆ ಕೋಟಿ ಕರೆಗೆ ಬರೋದು ಜತಿನ್ ಅಣ್ಣ ಒಂದೇ ಕರೆ ಚಾನ್ಸ್ ಕಡೆ ಬಲೆ ಚಾನ್ಸ್ ಕೋಟಿ ಕರೆಗೆ ಬರೋದು. ಅಣ್ಣ ಜತಿನ್ ನೆಕ್ ಎರಡನೇ ಬಿಡ್ಲಿ ಬಿಡ್ತಾರೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲ ಚಾನ್ಸ್ ತರಲು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವಿರ್ದಲ್ಲೇ ಚಾನ್ಸ್ ಇರು ಚೆನ್ನೈ ಕಡೆ ಬರೋದು ಇಪ್ರ 10:84. ವರ್ಷದ ನಂಬರ್ 42 ಚೆನ್ನೈ ಕ್ರಿಕೆಟ್ ಹಿರಿಯರಾಯನ ಆಗಮಿಸಿದ್ದಾರೆ. ಒಂಜಿ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಪುಣ ಚಂದ್ರ ಶೆಟ್ರೇನ ಅತ್ಯಂತ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕೋಡಿಂಬಾಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾದ ಪುತ್ತೂರು ತಾಲೂಕು ಇಂಟಕದ ಅಧ್ಯಕ್ಷರಾದ ಯುವ ನಾಯಕರು ಜಯಪ್ರಕಾಶ್ ಬದಿನಾರು ಮೇರೆಲ್ಲ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ನಾವೆದ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಗುರುವಾಯಿನ್ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯ ಪುಣಕಲು 12:21. ನಂಬರ್ 6 ಬಾಲಚಂದ್ರ ಲೋಕೇಶ್ ಚೆನ್ನೈ ಕರೆಟ್ ಆಗಮಿಸಿದ್ದಾರೆ. ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕರೆಗಾಲಿನತೆ ಬಲೆ ಬಲೆ ಚಾನ್ಸ್ ಆಗಲಿ ಬಲೆ ಬಲೆ ಸುದರ್ಶನ್ ನಾಯ್ಕರೇ ಒಲ್ಪಲ್ಲಿರಾರೆ ಮುಲ್ಪ ಉಳ್ಳೇರಿ ಹಾ ಅಲ್ಲ ಬಲೆ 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 ಕೋಟೆಗಾರ ಕೆರಲತ್ತನ ಬಲೆ ಉಮೇಶ್ ಕರ್ಕೇರ್, ಸುದರ್ಶನ್ ನಾಯ್ಕೇರ್, ಚಂದ್ರಶೇಖರ್ ರೈಕುಲ್ ಅಂದೆ ಅಣ್ಣ ಉಮೇಶ್ ಕರ್ಕೇರ್ ಸುದರ್ಶನ್ ನಾಯ್ಕರ್ ಬಲೆ ಇಡ ಬಲೆಗೆ ಅಂದೆ ಈತ ಜನ ಇತ್ತನ ಸಹ ಇವರು ಅರ್ಜೆಂಟ್ಗೆ ಎಂಕ್ಲಿ ಈತ ಜನ ಉಳ್ಳೇರು ಒಂದೇ ಕರೆಕ್ಟ್ ಚಾನ್ಸ್ ಆಗುನ್ನತಿ ಹಾ ಅಣ್ಣ ಬಲೆ ಕೋಟೆಗಾರ ಕೆರಲತ್ತನ ಬಲೆ ಬಲೆ ಪ್ರಮಾಣ ಕರೆ ಕಾಲಿಂಡತಿ ಕರೆ ಕಾಲಿಂಡು ಏರ್ಬಾರ್ಡು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದ ಗೊತ್ತಾರೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವೇರ್ದೆಲ್ಲ ಚಾನ್ಸ್ ಇರಲು ಒಂಜಿನ ನಂಬರ್ದ ಎರ್ಮಾಳ್ ನಂಬರ್ 35 ಚೆನ್ನೈ ಕರೆಕ್ಟ್ ಪೊಲಿ ಪೊಲಿ ರೈನಣ್ಣ ಓ ನಂಬರ್ 35 ಯಾಕಂದ್ರೆ ಚಾನ್ಸ್ ಮಲ್ದಿರ ಸಮಯ ಸರಿ ಆತಜಿ ಅವು ಸಮಾತಜಿ ಆಗು ಬರ್ತೀರಿ ಕರೆಕ್ಟ್ ನಂಬರ್ 35 ಚೆನ್ನೈ ಕರೆಕ್ಟ್ ಅವ ಅಣ್ಣ ನಿಗಳ ನಂಬರ್ ಐತೆ ಅವು ಆಗು ಬೇತಾಯ್ಕೆ ಬೋತನು ಬೇತಾಯ್ಕೆ ಬರತ್ತ ಅವೇ ನಂಬರ್ ಬರ್ತೀರಿ ನಂಬರ್ 16 ಶ್ರೀಕೊಂಡಾಣ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನಾವರದಲ್ಲಿ ಚಾನ್ಸ್ ಇಲ್ಲ ಶ್ರೀಕೊಂಡಾಣ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ 12:30 ಅಣ್ಣ ಬಲೆ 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 ಬಿಸಿ ಬಲೆ ನಂಬರ್ 60 ಕೋಟಿ ಕರೆಕ್ಟ್ ಕೆಸರುಗದ್ದೆ ಓಟಕ್ಕೆ ಹೆಸರು ಕೊಟ್ಟವರು 1 ಗಂಟೆಯ ಸಮಯಕ್ಕೆ ಸರಿಯಾಗಿ ನೀವು ಮಂಜೇಟೆ ಹತ್ತಿರ ಬರಬೇಕು. ಇವಾಗ ನೀವು ನೆರಳಲ್ಲಿ ಇರ್ಬೋದು, ಆಯ್ತಾ? ಎಲ್ಲ ಓಟಗಾರರಿಗೆ ಒಂದು ಸೂಚನೆ, 12:50ರಿಂದ 1 ಗಂಟೆಗೆ ಬಂದರೆ ಸಾಕು. ನೀವು ಅದರ ಮೊದಲು ನೀವು ರೆಸ್ಟ್ ಮಾಡಿ, ನೆರಳಲ್ಲಿದೆ. ನಂಬರ್ 60 ಕೋಟಿ ಕರೆಕ್ಟ್, ನಂಬರ್ 35 ಚೆನ್ನೈ ಕರೆಕ್ಟ್. ಅಣ್ಣ ಚಾನ್ಸ್ ಇಲ್ಲ ಬಿಡಬಲ್ಲ ಗೆಟ್ಟಿದ್ರೆ ಬಿಡ್ತಾರೆ. ನಂಬರ್ 35 ಕಬಕದ ಗೀತಾ ಪಂಚಲಿಂಗೇಶ್ವರ ಮಾಲಕೆರೆ ಉರುವಾಲು ಕಂಬಳ ಪ್ರೇಮಿ ಸದಾನಂದ ಗೌಡ ಉದ್ಯಮಿಲು ರಾಮಣ್ಣ ಪೂಜಾರಿ 10:65 ಆಗಮಿಸಿದಾರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟವು ಸ್ವಾಗತ ಮಲ್ತೊಂದುಲ್ಲ. ಧಾರ್ಮಿಕ ಸಾಮಾಜಿಕ ಉದ್ಯಮ ಕ್ಷೇತ್ರ ಬೇತೆ ಬೇತೆ ಕೈಂಕರ್ಯ ಡಿಪ್ಪುನಕಲು ಕಂಬಳ ಕೂಟಗಳು ಒಂದು ಜಾತಿ ಪ್ರೀತಿ ಬನ್ನಾಗ ನಮ್ಮ ಮಾತ್ರ ಮೋಕೆ ಸ್ವಾಗತ ಮಲ್ತೊಂದು ಪುನಃ ನಮ್ಮ ಧರ್ಮ ಪುತ್ತೂರದ ಕೂಟಗೂ ಮಾತ್ರ ಸಮಾಜ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯದ ಪಾಲು ಪಡೆಯ ನಕಲಿಗೆ ಮೋಕೆ ಸ್ವಾಗತ ಮಲ್ತೊಂದುಲ್ಲೆ. 60 ಕೋಟಿ ಕರೆಕ್ಟ್, 65 ಚೆನ್ನೈ ಕರೆಕ್ಟ್. ಹಾ ಹಾ ಸೋನಾ ಚಾನ್ಸ್ ಇಲ್ಲ ಬಿಡ್ಬಲಿ. ನಂಬರ್ 60 ಆತ್ವಲ್ತಾರ ಓ ಆಯ್ತಾ ಅಜಿಪ್ಪರ ನಿಡ್ಪಳ್ಳಿ ನಂಬರ್ 80 ಬರ್ತಾರೆ. ನಂಬರ್ 65 ಎಳತ್ತೂರು ನಡಿಯಾಲುಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ನ ನಾವಿರ್ದ ಎಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರ್ತನ 11:25. ನಂಬರ್ 72 ಕೋಟಿ ಕರೆಕ್ಟ್ ಉಳೆಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರ್ನ ಒಂದೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಅಣ್ಣ ನಿಗಲ ನಂಬರ್ ಐತೆ 44 ಚೆನ್ನೈ ಕರೆಕ್ಟ್. ಸುಧಾನ ಚಾನ್ಸ್ ಉಳ್ಳೆ ಬಿಡ್ಲಿ ಗೇಟ್ ಬಿಡ್ಲಿ ಬಿಡ್ಬಲಿ ಗೇಟ್ ಬಂಡ ಗೇಟ್ ಅಲ್ಲ ಪಿರವಲ್ ಬರ ಜಡಕ್ಕೆ ಸರಿ ಮಾಡ್ಬಿಡು ಅಡಕ್ಕೆ ಸರಿ ಮಾಡ್ಬಿಡಿ. ಮಹಾಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರನೆಲ್ಲು ಚೆನ್ನೈ ಕರೆಟುಲ್ಲ ಉಳೆಪ್ಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ. ಬಿಡ್ತಾರೆ ನಂಬರ್ 44 ಮಹಾಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರನ ಚೆನ್ನೈ ಕಡೆ ಬರೋದಿಪ್ಪನ ನಾವಿರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಮಹಾಮಾಯಿ ಕಡಬ 13:94. ಅಣ್ಣ ಬಲೆ ಕೋಟೆ ಕರೆಗೆ ಚಾನ್ಸ್ ಇಲ್ಲ ಬಲೆ ಓ ಉಮೇಶ್ ಕರ್ಕರ್ರೆ ಕರ್ಕರ್ರೆ ಓ ಇಡಬಲೆ ಇರಿ ಇಡಬಲೆ ಬಿಡ್ತಾರೆ ನಂಬರ್ 72 ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ಉದಯ ನಂಬರ್ ನಾವದಲ್ಲಿ ಚಾನ್ಸ್ ಇರಲು ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ನಾವಿರ್ದಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇರಲು ಕೋಟಿಗರಡು ಬಂದಿಪ್ಪನ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಎ 13:53. ನಂಬರ್ 11 ಕೋಟಿ ಕರೆಕ್ಟ್ ನಂಬರ್ 30 ಚೆನ್ನೈ ಕರೆಕ್ಟ್ ಅಲ್ಲ ಚೆನ್ನೈ ಕರೆಕ್ಟ್ ತಗೊಂಡು ಜಲ್ದಿ ಅವಳು ಚೆನ್ನೈ 30 ನಂಬರ್ ತಗಲ ನಂಬರ್ 30 ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಡಿಗರ್ನ ನಾವಿರ್ದೆಲ್ಲೇ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋ ನಿಪ್ಪನ ಇದು ಹರಿಪ್ರಿಯ ನಿಲಯ 12:50. ನಂಬರ್ 11 ಸಾಲತೂರು ಕಟ್ಟತ್ತಿಲ ಮೆದು ಜಯರಾಮ್ ಪೂಜಾರಿನ ನಾವಿರ್ದಿಲ್ಲ ಚಾನ್ಸ್ ಇರಲು 12:17. ಪುತ್ತೂರಿನ 33ನೇ ವರ್ಷದ ಕೋಟಿ ಚೆನ್ನೈ ಕಂಬಳ ಕೂಟಕ್ಕೆ ನಂಬರ್ 62 ಚೆನ್ನೈ ಕರೆಕ್ಟ್ ಎಡಿಷನಲ್ ಬಲೆ ಎಸ್ಪಿ ಅವರಾದ ಚಾನ್ಸ್ ಆಗಲಿ ಬಲೆ ಬರ್ತಾರೆ ಸನ್ಮಾನ್ಯ ಭೂಮರೆಡ್ಡಿ ಅವರು 62 ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರ ನಾಮದಲ್ಲಿ ಚಾನ್ಸ್ ಅನಿಲ್ ಭೂಮರೆಡ್ಡಿ ಅವರು ಆಗಮಿಸಿದ್ದಾರೆ. ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರ ದೇಲಂಪಾಡಿ ಮೈಯಾಳ 12:75. ಸನ್ಮಾನ್ಯ ಅನಿಲ್ ಭೂಮರೆಡ್ಡಿ ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರಿನ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಪ್ರೀತಿಯ ಸ್ವಾಗತ ಸರ್. ಬಲೆ ಬಲೆ ಕೋಟಿಕರಿಗೆ ಚಾನ್ಸ್ ಅಲ್ಲಿ ನಿತ್ತು ನಿದ್ದಾದೊಂದು ನಂಬರ್ 38 ಚೆನ್ನೈ ಕರೆಕ್ಟ್ ನಂಬರ್ 40 ಕೋಟಿ ಕರೆಕ್ಟ್ ಬರ್ತಾರೆ ನಂಬರ್ 38 ಮಾಯಬೆಳಾಲು ಕುದ್ದಂಟೆ ಕುಟ್ಟಿ ಸಂತೋಷ್ ನಾಯ್ಕರ್ನ ನಾವಿರದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರಂದಿಪ್ರ ಮಾಯಬೆಳಾಲು ಕುದ್ದಂಟೆ 12:60 ನಂಬರ್ 37 ಚೆನ್ನೈ ಕರೆಕ್ಟ್ 37 40 ಕೋಟಿ ಕರೆಕ್ಟ್ ನೀವು ಕೋಟಿ ಕರೆಕ್ಟ್ ಒಂದು ಜಲ್ದಿ ಒಂದು ಜಲ್ದಿ ಅವಳು ಅಣ್ಣ ಬಿರಮ ಬರಜಿ ಬಿರಮ ಬರಜಿ ವಿನೇರ ಆವಾ ಒಲ್ಲ ಗಡಿ ಬಿಟ್ಟಿಟ್ಟಲ್ಲ ಬಿರ ಬಲ್ತಾರೆ ಹೊಡ್ಚಿ ಬರ್ತಾರೆ ನಂಬರ್ 40 ಪಡುಪರಾರೆ ನಮ್ಮ ಜವಣರ ನಾವರದಲ್ಲಿ ಚಾನ್ಸ್ ಇರಲು ಪಡುಪೆರಾರ ನಮ್ಮ ಜವಣರ ನಾವರದಲ್ಲಿ ಚಾನ್ಸ್ ಇರಲು ಪಡುಪೆರಾರ ನಮ್ಮ ಜವಣರು 14:87 ಬರ್ತಾರೆ ನಂಬರ್ 37 ಮಾಣಿ ನೇರಳಕಟ್ಟೆ ಮದೇಲು ಹರೀಶ್ ಆಳ್ವೇರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಮಾಣಿ ನೇರಳಕಟ್ಟೆ ಮಾದೇಲು ಹರೀಶ್ ಆಳ್ವೇರ್ನ 14:62 ನಂಬರ್ 14 ಕೋಟಿ ಕರೆಕ್ಟ್ ನಂಬರ್ 38 28 ಚೆನ್ನೈ ಕರೆಕ್ಟ್ 28 14 ಬರ್ತಾರೆ ನಂಬರ್ 28 ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರನ್ನ ಮಾಧವ ಗೌಡ 12:46 12:46 ಎಡಪದವು ಕಣ್ಣೂರಿ ಮಾಧವ ಗೌಡರನ್ನ ಕೋಟಿಗರಡು ಬರಂದಿಪ್ಪನ ಎಡಪದವು ಕಣ್ಣೂರಿ ಮಾಧವ ಗೌಡರನ್ನ 13:89 ಒಂಚೂರು ಪತ್ತೆ ಪತ್ತೆ ನಂಬರ್ 50 ಚೆನ್ನೈ ಕರೆಕ್ಟ್ ನಂಬರ್ 10 ಕೋಟಿ ಕರೆಕ್ಟ್ ಪಿರಮಾಲ್ ಪಡ್ಚಿ ಪಿರಮಾಲ್ ಪಡ್ಚಿ ಎಡಗೆ ಸರಿ ಮಾಡಿ ಬನ್ನಿ ಎಡಗೆ ಬನ್ನಿ ಪಿರಮಾಲ್ ಪಡ್ಚಿ ಬರ್ತಾರೆ ನಂಬರ್ 50 ನೂಜಿ ಬಾಳ್ತಿಲ ಕುಬಲಾಡಿ ಗಂಗಾಧರರ್ನ ನೂಜಿ ಬಾಳ್ತಿಲ ಕುಬಲಾಡಿ ಗಂಗಾಧರರ್ನ 16:24 ಬರ್ತಾರೆ ನಂಬರ್ 17 ಅನಂತಾಡಿ ಬಾಕಿಲ ಗುರುವ ಜಯಂತ್ ಕುಮಾರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರ್ನಿಪ್ಪ ಅನಂತಾಡಿ ಬಾಕಿಲ ಗುರುವ ಜಯಂತ್ ಕುಮಾರ್ನ 13:78 ನಂಬರ್ 39 ಚೆನ್ನೈ ಕರೆಕ್ಟ್ ಬರ್ತಾರೆ ನಂಬರ್ 39 ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ ನಾವಿರ್ದಿಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ 12:02 ಬರ್ತಾರೆ ನಂಬರ್ 10 ಕೆಲಿಂಜೆ ಕಲ್ಮಳೆ ಪ್ರವೀಣ್ ಕುಮಾರನ ನಂಬರ್ 59 ಪ್ರವೀಣ್ ಕುಮಾರನ ನಂಬರ್ 13:42. ಒಂದು ನಂಬರ್ 59 59 12:00. ನೆಕ್ಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವ ಬಾಂಧವ್ಯರ್ನ ಎರಡನೇ ನಂಬರ್ ದೆಲ್ಲು. ಅನಿವಾಸಿ ಭಾರತೀಯರಾದ ಊರುಡು ಒಂಜಿ ಮಲ್ಲ ಹೈನುಗಾರಿಕೆ ವ್ಯವಸ್ಥೆದ ರೀತಿಯ ಮಲ್ತೊಂದು ಪುನಃ ಪುನಃ 11:68 ಅಜಿತ್ ಪೂಜಾರಿ ಕೋಡಿಂಬಾಡಿ ಮೇರೆನೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಒಂಜಿ ಕಂಬಳ ಪ್ರೇಮಿ ಆದ ನಂಬರ್ 60 ಒಂಜಿ ಆತು ಜನಕ್ಕೂ ಉದ್ಯಮಗಳು ಕೆಲಸ ಕಾರ್ಯಗಳು ನೀರ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ ಒಂಜಿ ನಂಬರ್ದ ಅಜಿತ್ ಪೂಜಾರಿ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ ನಾವಿರ್ದೆಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಕೋಟಿಗಡ್ ಬರೋದಿಪ್ಪನ 13:71. ನಂಬರ್ 25 ಚೆನ್ನೈ ಕರೆಟ್, ನಂಬರ್ 41 ಕೋಟಿ ಕರೆಟ್. 41ಗೆ ಬಲೆ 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 ಚಾನ್ಸ್ ಕಡೆ ಬಾಕಿ ನಗರ ಬಲೆ. ನರಿಕೊಂಬು ಕೆದ್ದೇಲುಗುತ್ತು ಭಂಡಾರದ ಮನೆ ಶರತ್ ಪೂಜಾರನ ಒಂಜಿ ನಂಬರ್ದ ನರಿಕೊಂಬು ಗೆದ್ದೇಲುಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ ಒಂಜಿ ನಂಬರ್ದ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್ ಬರೋದಿಪ್ಪನ. 13:35. ನಂಬರ್ 53 ಚೆನ್ನೈ ಕರೆಟ್, ನಂಬರ್ 41 ಕೋಟಿ ಕರೆಟ್ ಬಿಡ್ತಾರೆ. ನಂಬರ್ 53 ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ ಬಸ್ರಿಮಾರ್. ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ 13:45. ನಂಬರ್ 43 ಚೆನ್ನೈ ಕರೆಟ್. ಅಣ್ಣ ಕೋಟೆ ಕರ್ತ ಒಂದು ಜಲ್ದಿ ಅವಳು. ಬಿಡ್ತಾರೆ. ನಂಬರ್ 41 ಶಾಂತಿಗೋಡು ಸಿಂಧು ಬಿಂದು ಕೋಟಿಗೆರಡು ಬರೋದಿಪ್ಪನ. ಶಾಂತಿಗೋಡು ಸಿಂಧು ಬಿಂದು ನಾವೆದ್ದ ಎಲ್ಲಿಯ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ 13:09. ನಂಬರ್ 68 ಕೋಟಿ ಕರೆಕ್ಟ್, ಕಡಬದ ಕುಲು ಚೆನ್ನೈ ಕರೆಕ್ಟ್. ನಂಬರ್ 43 ಚೆನ್ನೈ ಕರೆಕ್ಟ್. ಜಲ್ದಿ ಅವಳು ಬಿಡ್ತಾರೆ. ನಂಬರ್ 43 ಕಡಬ ಮಾಲೇಶ್ವರ ಶೇಖ್ ಸಾಹೇಬರ್ನ ನಾವಿರ್ದ ಇಲ್ಲಿ ವಿಭಾಗದ ಚಾನ್ಸರ್ ಚೆನ್ನೈ ಬರೀಪ್ನ ಕಡಬ ಮಾಲೇಶ್ವರ ಶೇಖ್ ಸಾಹೇಬರ್ನ ನಂಬರ್ 68 ಕೋಟಿ ಕರೆಕ್ಟ್. 14:70 14:70 ಅನಿಲ ಜಯರಾಜ್ ಶೆಟ್ಟಿನ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ 16:80. 65 ನಂಬರ್ 66 ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲ್ಲೆ ಕೋಟೆ ಕರೆಕ್ಟ್. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬಿಡ್ತಾರೆ. ನಂಬರ್ 65. ಎಲ್ಲಾರೆ 66. 66. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರನ ಒಂಜಿನ ನಂಬರ್ದಲ್ಲೂ ಎಲ್ಲಾರೆ 12:57. ನಂಬರ್ 56 ಚೆನ್ನೈ ಕ್ರೆಡ್ ಅರ್ಜುನ್ ಕುഞ്ഞാಳು ದಿನೇಶ್ ಹರೀಶ್ ನಾಯ್ಕನ ನಾಮದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕ್ರೆಡ್. ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನಗುಲ್ದ ಇದು ಗಮನಿಸೋಣ. ನಾವಿರ್ದ ಎಲ್ಲೇ ವಿಭಾಗದೊಂಜಿ 10 ಜೊತೆ ಚಾನ್ಸ್ ಬಾಕಿ ಪುನಃ ಐತ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕೆ ಜಪ್ಪರ ತಯಾರಾದ ಬರೋಡು. ಅರ್ಜುನ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಅಂಜುಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ 12:22. ನೋಡಿ, ಕೆಸರುಗದ್ದೆ ಓಟಕ್ಕೆ ಭಾಗವಹಿಸುವಂತಹ ಕ್ರೀಡಾಪಟುಗಳು ದಯವಿಟ್ಟು ಪ್ರಧಾನ ವೇದಿಕೆ ಮುಂಭಾಗದಲ್ಲಿ ಬಂದು ತಮ್ಮ ವರದಿಯನ್ನು ಮಾಡಿಕೊಳ್ಳಿ. ತಮಗೆ ಮಾರ್ಚ್ ಫಸ್ಟ್ ಇರ್ತದೆ. ಹಲೋ ಓ ಓ ರವೀಂದ್ರ ನಮಸ್ಕಾರ. ನಮಸ್ಕಾರ ಬನ್ನಿ. ಇದು ದಾದ ಗೊತ್ತಲ್ಲ, ಚಾನ್ಸ್ಗೆ ಎರುಗು ಕರೆಕ್ ಜಪ್ಪಡವನಕಲು ಜನ ಜನದಿಕ್ಕಲ ಕರೆಕ್ ಬರ್ಪಣೆ ಬೋಡ್ಚಿ ಬೋಡ್ಚಿ ಬತ್ತಿಲ್ಲ ಬತ್ತಿ ಬಟ್ಟಿಗೆ ಬಗರ್ದು ಬಿಡೋಡು ಏನಿಗೆ ಜನ ಇಜ್ಜ ನಿಖಲ ಕರೆ ತೋಳೆ ಬರ್ಪಣೆ ಬೋಡ್ಚಿ ಬೋಡ್ಚಿ ಬೊಕಾಡೆ ಮೂಲ ಸಮಯ ವ್ಯರ್ಥ ಮಲ್ಪು ಬೋಡ್ಚಿ ಜನ ಇಜ್ಜ ಅಂದ್ರೆ ಕೈಕಲ ಜನ ಮಲ್ತುಕೋಡ ಬೊಕ ಬೊಕ ನಂಬರ್ 54 ಚೆನ್ನೈ ನಂಬರ್ 54 54 ಮುಡಾಯಿ ಮಾರ್ಗುತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ನಾವೇರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಂಡು ಬರಂದಿಪ್ಪುನ ಹದಿನೈದು 41 ನಂಬರ್ 1 ಕೋಟಿಕರೆಡ್ಡಿ ಮೋರ್ಲ ನರಿಂಗಾನ ವಿಶ್ವನಾಥ ಶೆಟ್ಟರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಟ್ ತಯಾರಾದಲ್ಲ. ನಂಬರ್ 55 ಚೆನ್ನೈ ಕರೆಟ್. ನಮ್ಮ 55 ತನ ವಿಟ್ಲತೆ ನಂದು ಮಾಮ ಬರಡು ಬರಡು ಬರ್ತಾರೆ. ನಂಬರ್ 55 ಅಣ್ಣ ಪವನ್ ಹೊರ ಆ ತಾರೀಕು ಬೋಡು. ನಂಬರ್ 55 ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರನ್ನ ಅವರದಲ್ಲಿ ಚಾನ್ಸ್. ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ್ ಗೌಡರನ್ನ 15:93. ನಂಬರ್ 71 ಚೆನ್ನೈ ಕರೆಟ್. ನಂಬರ್ 1 ಕೋಟಿ ಕರೆಟ್. ಕೋಟಿ ಕರೆ ತಗೊಂಡು ಜಲ್ದಿ ಅವರು ಜಾಗಿರಿ. ಮುಳ್ಳೇರಿಯ ಎಡಪ್ಪಾಡಿ ಸಾಂಬವಿ ಚಂದ್ರ ಸೆಟ್ನಲ್ಲೂ ಚೆನ್ನೈ ಕರೆಟ್ ಬರ್ತಾರೆ. ನಂಬರ್ 1 ಮೋರ್ಲ ನರಿಂಗಾನ ವಿಶ್ವನಾಥ ಸೆಟ್ರನ ಮೋರ್ಲ ನರಿಂಗಾನ ವಿಶ್ವನಾಥ ಸೆಟ್ರನ ನಾವಿರ್ದೆಲ್ಲೇ ಚಾನ್ಸ್ ಇರಲು ಕೋಟಿ ಕರೆಟ್ ಬರಂದಿಪ್ಪನ ಮೋರ್ಲ ನರಿಂಗಾನ 11:70. ನಂಬರ್ 71 ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರ್ ನಾವರದಲ್ಲ ಚಾನ್ಸ್. ಕೆಸರುಗದ್ದೆ ಓಟದ ಸ್ಪರ್ಧೆಗೆ ಕ್ರೀಡಾಧಿಕಾರಿಗಳಾಗಿ ನಿಯೋಜಿಸಲ್ಪಟ್ಟಂತ ಎಲ್ಲ ದೈಹಿಕ ಮುಳ್ಳೇರಿಯ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರ್ನ ಪ್ರಧಾನ ವೇದಿಕೆ ಮುಂಭಾಗದಲ್ಲಿ ಬಂದು ತಮ್ಮ ವರದಿ ಮಾಡಿಕೊಳ್ಳಿ. ಈಗಾಗಲೇ ಕ್ರೀಡಾಪಟುಗಳು ಎಲ್ಲ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಯಾರೆಲ್ಲ ಕೆಸರುಗದ್ದೆ ಓಟದ ಸ್ಪರ್ಧೆಗೆ ಕ್ರೀಡಾಧಿಕಾರಿಗಳಾಗಿ ನಿಯೋಜಿಸಲ್ಪಟ್ಟಿದ್ದೀರಾ ತಾವುಗಳೆಲ್ಲ ಇಲ್ಲಿ ಬಂದು ತಮ್ಮ ವರದಿಯನ್ನು ಮಾಡಿಕೊಳ್ಳಿ. ನಂಬರ್ 31 ಚೆನ್ನೈ ಕರೆಟ್. ನಂಬರ್ 75 ಕೋಟಿ ಕರೆಟ್. 31 ನಾನು ಪುತ್ತೂರು ಸರೋವರ ಹವೀಸ್ ಹರಿಶಾಂತಿಯನ್ನೆಲ್ಲೂ ಕೋಟಿ ಕರೆಟುಲ್ಲ ಹವೀಸ್ ಹಾಂ ಸರಿ ಕಕ್ಕೆಪದವು ಒಡಾರಿಕೋಡಿ ಅಣ್ಣು ಕೋಟಿ ಅಂಟನ ಒಂಜಿ ನಂಬರ್ ದಿರ್ಲು ಚೆನ್ನೈ ಕರೆಟುಲ್ಲ ಬಿಡ್ತೇವೆ ನಂಬರ್ 31 33ನೇ ವರ್ಷದ ಕಕ್ಕೆಪದ ಓಡಾರಿಕೋಡಿ ಅಣ್ಣು ಕೋಟಿ ಅಂಟನ ಒಂಜಿ ನಂಬರ್ ದಿರ್ಲು ಚೆನ್ನೈ ಕಡೆ ಬರ್ದಿಪ್ಪನ ಕಕ್ಕೆಪದವು ಒರಿ ಉದ್ಯಮಿ ಕೋಡಿ ಹಣ್ಣು ಉದ್ಯಮಡು 1391 ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯನ್ನ ನಾವೇರ್ದೆಲ್ಲ ಚಾನ್ಸ್ ಕೋಟಿ 11:59. ಮುಖ್ಯವಾದ ನಮ್ಮ ಪುತ್ತೂರದ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಚಂದ್ರ ಶೆಟ್ಟರ್ ಮಲ್ಲ ಪ್ರೀತಿದಾರೆ ಶ್ರೀಯುತ ಹರ್ಷವರ್ಧನ್ 52 ಪ್ರತಿ ಹೆಚ್ಚಿನ ಕಂಬಳಕ್ಕೆ ಪ್ರೀತಿ ಪುಟ್ಟವನಾರು ಒಂಜಿ ಅಪ್ಪಟ ತುಳು ಅಭಿಮಾನಿ ಆದ ತುಳು ಭಾಷೆ ತುಳು ತಕ್ಕಲ ಮಿತ್ತ ಪ್ರೀತಿದೆ ಪುತ್ತೂರದ ಕೂಟವರು ಆಗಮಿಸೈನ ಶ್ರೀಯುತ ಹರ್ಷವರ್ಧನ್. ಮುಖ್ಯವಾದ ನಮ್ಮ ಎರ್ತೂರು ರಾಜೀವಣ್ಣನಲ್ಲ ಅತಿ ಅತಿ ಆತ್ಮೀಯರು ಹರ್ಷವರ್ಧನ್ ಪುತ್ತೂರದ ಕೂಟಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ ಶ್ರೀಯುತ ರಾಜೀವಣ್ಣಿ ಎರ್ತೂರು ರಾಜೀವ ಶೆಟ್ಟಿ ಹರ್ಷವರ್ಧನ್ ರೇಗೆ ಮೋಕದ ಶಾಲು ಪಾರ್ದು ಕೂಟೋಗಿ ಎದ್ಕೊಂಡು ಬಂದು ವಿನಂತಿ ಮಲ್ತದಿಲ್ಲ ಅಣ್ಣ ಫೋಟೋತ್ತಾರು ಬಿಡ್ತಾರೆ ನಂಬರ್ 74 ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರು. ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನ ನಾವೆರ್ದೆಲ್ಲ ಚಾನ್ಸ್ ಏರ್ಲು ಚೆನ್ನೈ ಕರಡು ಬಂದಿಪ್ಪನ ಮುಳ್ಳೇರಿಯ ಕಾರ್ಲೆ 15-13. ನಂಬರ್ 73 ಚೆನ್ನೈ ಕರೆಕ್ಟ್ ಉಳಿಪಾಡಿ ಪುಲ್ವಟ್ಟಿ ಬೇಡ ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಅಲ್ಲೂ ಚೆನ್ನೈ ಜಗನ್ನಾಥ ರೈಕಲ್ ನಂಬರ್ ಬರ್ತಾರೆ ಉಳೆಪಾಡಿ ಪೋಳಂತೂರು ಕಂಬಳ ಕೂಟದ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟರ್ ಸಮಾಜಮುಖಿ ಚೆನ್ನೈ ಉಳೆಪಾಡಿ ಕೂಟದ ಮಿತ್ತ ಅಭಿಮಾನ ಬತ್ತನ 12-07 ರೈಕಲ್ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಒಂಟಿಕಟ್ಟ ರಿತೇಶ್ವರ ಬಲಿ ನಂಬರ್ 45 ಕಡಬ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಾಂಡ್ರನ ನಾಮದಲ್ಲಿ ಚಾನ್ಸ್ ತೇರು. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ 13-11. ನಾವೆರ್ದ ಮಲ್ಲ ವಿಭಾಗದ ಯಜಮಾನ ಇದು ಗಮನಿಸೋಡು 10 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣ್. ನಾವೆರ್ದ ಎಲ್ಲ ವಿಭಾಗದ ಚಾನ್ಸ್ ಮುಖ್ಯ ಬತ್ತನಣ್ಣ ನಾವಿರ್ದ ಮಲ್ಲ ವಿಭಾಗದು ಕಟ್ಟೆ ತಯಾರತ್ನಾಗಲು ನನವಂತೆ ಬರ್ತದೆ ಮಂಜೂರು ಜಡೆ ಬರೋಡು ಕಟ್ಟೆ ಬಾಕಿತ್ನಾಗಲು ಕೂಡಲೇ ಕಟ್ಟೆ ತಯಾರಾಗು. ನಂಬರ್ 37 ಬಿಡ್ತಾರೆ ನಂಬರ್ 32 ನಂಬರ್ 33 ಕೋಟಿ ಕರೆಕ್ಟ್ ಕಕ್ಕೆಪದ ಓಡಾರಿ ಕೋಡಿ ಅಣ್ಣು ಕೋಟಿ ಅಂಡ್ರನ ರಡ್ಡೆ ನಂಬರ್ ತೆರಲು ಚೆನ್ನೈ ಕಡೆ ಬರೋದು ಪುನಃ ಕೋಟಿ ಕರೆಕ್ಟ್ ನಂಬರ್ 33 33 14-33 ಚೆನ್ನೈ ಕರೆ 12-34 ಕೋಟಿ ಕರೆ ಕಕ್ಕೆಬದವು ಮೈರಸಿ ರತ್ನ ನಿವಾಸ ಶಿವಾನಂದ ಸಾಲಿಯಾಂಡನ 12-34. ನಂಬರ್ 6 14-33 ಕಕ್ಕೆಬದವು ಬಿ ಓಡಾರಿಕೋಡಿ ಬಿ ಚೆನ್ನೈ ಕರೆಕ್ಟ್ ನಂಬರ್ 6 ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕ ಶೆಟ್ಟರ್ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಎಲ್ಲು ಚೆನ್ನೈ ಕರೆಕ್ಟ್. ಬಲೆ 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 ಕೋಟಿ ಕರೆ ಕೆರಳುತ್ತ ಬಲೆ ಇತ್ತೆ ಉಮೇಶ್ ಕರ್ಕರ್ರೆ ಓ ಒಂದು ದಾನೆ ಕತೆ ದಾನೆಗೆ ಇತ್ತೆ ಚಾನ್ಸ್ ಆನ ಚಾನ್ಸ್ ನಲ್ಲ ಚಾನ್ಸ್ ಬಾಕಿ ಉಂಡತಿ. ಉಂಡು ಬರೋಡತಾ ಇತ್ತ ಒಂದೇ ಕರೆಕ್ಟ್ ಚಾನ್ಸ್ ಕೂಡ ಆದ ಕತೆ ಮಾರರೆ ಅಂಚವತ್ತ ಆಪುಜಿ ದೇವಂಡ ನಾವಿರ್ದ ಮಲ್ಲಗ್ಲಿಗೆ ನಮ್ಮ ಪಂತ ಆಯ್ತ ಒಟ್ಟುಗೂ ಕೆಸರ್ಗದ್ದೆದ ಹೋಟೆಲ ಉಂಡು ಆ ಮಾತ ಉಂಡು ಬಲೆ ಚಾನ್ಸ್ ಕಡೆ ಬಾಕಿ ಕರೆತಲ್ಲ ಬಲೆ. ಹಲೋ ಪ್ರವೀಣ್ ಸರ್, ಕೆಸರುಗದ್ದೆ ಊಟಕ್ಕೆ ಹೆಸರು ಕೊಟ್ಟವರು ಇನ್ನು 17 ಚಾನ್ಸ್ ಬಾಕಿ ಇರುತ್ತೆ. 15 ನಿಮಿಷದ ಸಮಯ ಇದೆ. ಆ 15 ನಿಮಿಷದಲ್ಲಿ ತಾವೆಲ್ಲರೂ ಕೂಡ ಅಥ್ಲೆಟಿಕ್ಸ್ಗಳು ಮಂಚೋಟಿಯಲ್ಲಿ ಬಂದು ನಿಲ್ಲಬೇಕು. ಮಾರ್ಚ್ ಫಸ್ಟ್ಗೆ ನೇಗಿಲು ಹಿರಿಯ ಕೋಣಗಳು ಇಳಿಯುವ ಮೊದಲು ಪ್ರಥಮವಾಗಿ ನಿಮ್ಮನ್ನು ಮಾರ್ಚ್ ಫಾಸ್ಟ್ ಮಾಡಲಾಗುವುದು. ಎಲ್ಲ ಅಥ್ಲೆಟ್ಗಳ ಗಮನಕ್ಕೆ, ಇನ್ನು 10-15 ನಿಮಿಷದ ಒಳಗಡೆ ಎಲ್ಲ ಓಟಗಾರರು ತಯಾರಿರಬೇಕು. ಬರ್ತಾರೆ ನಂಬರ್ 6 ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಎಲ್ಲ ವಿಭಾಗದ ಚಾನ್ಸ್ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ 12:00. ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯಡಿ ದುಂಬುಪುಣಾರೆ doctor Preetham Puthurayar, sorry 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 Suresh Puthurayar, doctor Suresh Puthurayar ನಮ್ಮ ನಮ್ಮ 63 ಬರ್ತದೆ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು. ವೈದ್ಯರಾದ ಆತ ಜನಕಲಿಗೆ ಆರೋಗ್ಯದ ಬಗ್ಗೆ ಉಪಕಾರ ಮಲ್ಪುಣಾರು ಸುರೇಶ್ ಪುತ್ತೂರಾಯರು ಪುತ್ತೂರದ ಕೂಡ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಸಂಪ್ಯ ಲಕ್ಷ್ಮಣ ಪೂಜಾರ್ ಒಂದು ಉದ್ಯಮಿಲಾದ ಪುತ್ತೂರದ ಕೂಡ ಆಗಮಿಸಿನ ಲಕ್ಷ್ಮಣ್ ರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ನಂಬರ್ 26 ಚೆನ್ನೈ ಅಣ್ಣ ನಾವಿರದ ಎಲ್ಲಿ ವಿಭಾಗದ ಗಮನಿಸೋಡು ಚಾನ್ಸ್ ಬಾಕಿ ತಗಲು ಕೂಡಲೇ ಆತರಕ್ಕೆ ಬೋಡು ಚಾನ್ಸ್ ಅವರ ಮುಗಿಪುಡು ದಯದಿನಗಳು ಸಹಕಾರ ಕೊರಡು. ನಾವಿರದ ಎಲ್ಲಿ ವಿಭಾಗದ 75 ಜೊತೆ ಪಾಲ್ಪಡದ ನಂಬರ್ 26 ಚೆನ್ನೈ ಕರೆಕ್ಟ್. ಸೋಂಪಾಡಿ ಕೆಳಗಿನ ಮನೆ ತಗಲು ಚೆನ್ನೈ ಕರೆಕ್ಟ್. ನರಿಕೊಂಬು ತಗಲು ಕೋಟಿ ಕರೆಕ್ಟ್. 11:91 ಚೆನ್ನೈ ಕರೆ, 14:24 ಕೋಟಿ ಕರೆ. ಹಲೋ ಓ ನಂಬರ್ 26 ಚೆನ್ನೈ ಕರೆಕ್ಟ್ ಬತ್ತನ, ನಂಬರ್ 24 ಕೋಟಿ ಕರೆಕ್ಟ್ ಬತ್ತನ ಅಂದ ಸರಿ ಮಲ್ಪುಗ. ಸೋಂಪಾಡಿ ಕೆಳಗೆ ಮನೆ ಸುರೇಂದ್ರ ಕುಮಾರ್ ನೆರ್ಲೆನ 14:24. ನರಿಕೊಂಬು ಗೆದ್ದೇಲುಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ 11:91 ಎರಡನೇ ನಂಬರ್ ದೆರ್ಲು. ನಂಬರ್ 63 ಚೆನ್ನೈ ಕರೆಕ್ಟ್ ಬರೋಣ. ವಿಟ್ಲ ಚೆಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ಅವರದಲ್ಲಿ ಚಾನ್ಸ್ ಇಲ್ಲ. ವಿಟ್ಲ ಚೆಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ನ 15:39. ಅಣ್ಣ ನನ್ನ ಚಾನ್ಸ್ ಕಡೆ ಅಣ್ಣ ಬಲೆ ಬಾಕಿ ಬಲೆ ಹೇಳ್ತಲ್ಲ ಬಲೆ ಬರ್ತಾರೆ. ನಂಬರ್ 3 ಪೇಜಾವರ ತಿದ್ದ ಕಂಬಳಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಅವರದಲ್ಲಿ ಚಾನ್ಸ್ ಇರಲು. ಪೇಜಾವರ ತಿದ್ದ ಕಂಬಳಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಕೋಟಿ ಕರಡು ಬಂದಿಪ್ರ ನಾವೆಲ್ಲ ಚಾನ್ಸ್ ಇರಲು. ಪೇಜಾವರ ತಿದ್ದ ಕಂಬಳಗುತ್ತು ಚೆನ್ನೈ ಕರಡು ನಂಬರ್ 22 13:75. ಕೊಳಕೆ ನಡಿಗುತ್ತು ಫೌಲ್ ಲೂಯಿಸರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರಡು ಬಂದಿಪ್ಪನ. ಕೊಳಕೆ ನಡಿಗುತ್ತು ಫೌಲ್ ಲೂಯಿಸರ್ನ 13:74. ಚೆನ್ನೈ ಕರಡು ಚೆನ್ನೈ ಕರಡು number 57. K 19 M K 31 36 shift ಗಾರರ ದೆಪ್ಪಲು ಅಲ್ಪುಡ್ದು ಅಲ್ಪ ಎರ್ಲೇನ್ ಕನವರ ತೊಂದರೆ ಆಪುಡು ಬೊಲ್ಪುಗೆ ಇಂಚ ಸಮಸ್ಯೆ ಅವರ ಬಲ್ಲಿ ಏರ್ ಮತ್ತೆ ಎರ್ಲೇನ್ ಕಡ್ದೇರ ಅಲ್ಪ ಎದುರು ಕಾರ್ದಿ ಹೊರ ಬಲ್ಲಿ ಒಂದು ವೇಳೆ ಕಾರ್ದಿನಾಗ ಎರ್ಲೇನ್ ಆಗಲು ಅಂತ ಜಾಗ್ರತೆ ಅಲ್ಪಡು ಎಂಕಲ್ಲ ಟೆಂಟ್ ಧರಿದು ಕಾರ್ದಿ ಹೊರ್ತೀನಿ ಸುರುಕೆ ನೋಡು. K 19 M K 31 36 shift ಕಾರ್ದವರ ಪೋಲೆಡ್ ಚಾಲಕಿರ್ಲವು ಮಾಲಕಿರ್ಲವು ಒಂಜಿ ದೆಪ್ಪಡು ಬೊಕ್ಕ ರವೀಂದ್ರಣ್ಣ. ಹಲೋ ಓ ಓ ಚಾನ್ಸ್ ಮುಗಿಯನ್ ಬರ್ತಾನೆ ಮುಗಿಯನ್ ಬರ್ತಾನೆ ನಾವಿರ್ದ ಮಲ್ಲಗ್ಲೆ ಬಂತಾನೆ ನಾವಿರ್ದ ಮಲ್ಲಗ್ಲೆ ಬರ್ತಾರ ಬೈಜರು ಬರುವಿರು ಒಂಜಿ ನೀರು ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರಲ ಯಜಮಾನ್ರಗಳು ತಡ ಒಂಜಿ ಮಲ್ಪೊಡ್ತಿ. ಹಲೋ ಓ ದಲಿತನೆ ಪಂಡಲೇಖನೆ ಓ ಸಾಮಾಜಿಕ ವೈದ್ಯರಾದ ಎಂಚೋಪೋಡು ಪನ್ಪುಣೆ ಆದರ್ಶ ವ್ಯಕ್ತಿ ತುಮಕೂರು ಅವು ಸುರೇಶ್ ಪುತ್ತೂರಾಯರ್. ಇಕ್ಲಿ ಮಾತೆ ಪ್ರಖ್ಯಾತ್ ಶೆಟ್ಟರ್ನ ಒಂಜಿ ಕಷ್ಟ ಕಾಲಡು ಒಂಜಿ ಫೋನ್ ಮೂಲ್ಕೂರು ಕೋಟದಾಕ್ಯಾರ್ ಪ್ರಖ್ಯಾತ್ ಶೆಟ್ಟರ್ನ ನಾವಿರ್ದ ಚಾನ್ಸ್ ಇರಲು ಚೆನ್ನೈ 14-99 ಸಾಮಾಜಿಕ ಧಾರ್ಮಿಕ ನೆಲೆಟ್ಟು ಮಾತ ಕಾರ್ಯಕ್ರಮ ಬರ್ತದೆ ಭಾಗವಹಿಸುವ ಒಂದು ಅವರ ಮನೆತನದ ಗೌರವ ನಮ್ಮ ಇನ್ನೊಂದು ಕುಡರ ಸ್ವಾಗತ ಮತ್ತೊಂದು ಶುಭ ಹಾರೈಕೆ ಸುರೇಶ್ ಪುತ್ತೂರಾಯರ ವಿನಂತಿ ಪದರಡೆ ಮಕ್ಕಳಿಗೆ ಬಂತ ಮಲ್ಲಕ್ಲಿಗೆ ಐನ ಎದುರುಡೆ ಪಥ ಸಂಚಾಲನ ಉಂಟು ಉಂಡು ಕೆಸರುಗದ್ದೆ ಓಟದ ಕೆಸರುಗದ್ದೆ ಓಟದಲ್ಲಿ ಭಾಗವಹಿಸುವರು ತಯಾರಾಗಿರಬೇಕು. ಇಂಚನೆ ಬತ್ತು ಪೆರಜ್ಜಿ ಮುಲ್ಪ ಮೊದಲನೇದಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಅದೇ ರೀತಿ ನಮ್ಮ ಈ ಒಂದು ಜಾನಪದ ಕ್ರೀಡೆಯನ್ನು ಇನ್ನಷ್ಟು ಜೀವಂತವಾಗಿರಿಸುವ ಈ ಪ್ರಯತ್ನಗಳು ಇತ್ತೀಚಿನ ಕೆಲವು ವರ್ಷಗಳಲ್ಲಿ ಯಶಸ್ವಿಯಾಗಿ ನಡೆದಿದ್ದು ಉಡುಪಿ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಗಳಲ್ಲಿ ಕೆಲವು ತಿಂಗಳುಗಳ ಕಾಲ ನಿರಂತರವಾಗಿ ನಡೆಯುವ ಈ ಕಂಬಳ ಕ್ರೀಡೆಯು ಜನರ ಮನಸ್ಸನ್ನು ಗೆದ್ದಂತಹ ನಮ್ಮ ಒಂದು ಜಾನಪದ ಕ್ರೀಡೆಯಾಗಿದೆ. ಈ ಕ್ರೀಡೆಯಲ್ಲಿ ಭಾಗವಹಿಸುತ್ತಿರುವಂತಹ ಎಲ್ಲ ಕಂಬಳಾಭಿಮಾನಿಗಳು ಅವರ ಈ ಒಂದು ಕಂಬಳದಲ್ಲಿ ಭಾಗವಹಿಸುವ ಎಲ್ಲ ಕೋಣಗಳ ಮಾಲೀಕರು ಇರಬಹುದು ಹಾಗೂ ಅಭಿಮಾನಿಗಳಿರಬಹುದು, ಎಲ್ಲರಿಗೂ ಸಹ ವಿಶೇಷ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಒಂದು ಕಂಬಳ ಕ್ರೀಡೆಯು ನಿರಂತರವಾಗಿ ನಡೆಯಲಿ. ದೇವರ ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹ ಪ್ರೋತ್ಸಾಹಿಸಿರುವ ಎಲ್ಲರಿಗೂ ಸಿಗುವಂತಾಗ್ಲಿ ಅಂತ ಹೇಳುತ್ತಾ ಶಿವಾನಂದ ಯಶಸ್ಸನ್ನು ಕೋರುತ್ತಾ ಎರಡು ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಹಾರೈಕೆಯನ್ನು ಮಾಡಿದ ಮಲ್ತನ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ಮಾತಿನ ಪರವಾದ ಧನ್ಯವಾದಗಳು. ಎ ಶ್ರೀಧರ ಗೌಡ್ರು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರ್ದಿನ ಚಾನ್ಸ್ ಖಾಲಿ ಶಿವಾನಂದ ಕುಲಾಲ್ರೇನ ಬೈಲ್ ಭಂಡಾರದ ಮನೆ 12-04 75ನೇ ವರ್ಷ 1975ನೇ ವರ್ಷ ವಿವೇಕಾನಂದ ಕಾಲೇಜಿನ ಡಿಗ್ರಿ 70 ಕೋಟಿ ಕೆಸರುಗದ್ದೆ ಕೆಸರುಗದ್ದೆ ಓಟ ಪುತ್ತೂರು ಭಾಗವಹಿಸಿದ್ದಾರೆ. ದಯಪಂಡ ನನ್ನ ಯುವಕ ಪಾರುವೇರ ಪನ್ಪುಣ ಕಾಪಾಡೋದು ಬತ್ತನ ಶ್ರೀಧರ ಗೌಡ್ರು ಮಾತರಿಗಿಲ್ಲ ಮಾದರಿ ಅವರು ರಾಜು ಅಣ್ಣ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ ರಡ್ನೇ ನಂಬರ್ ಆರೋಗ್ಯ ಅಂದ ಬಣ್ಣ ಭಾಗ್ಯ ಅದು ಪೋಡು ಪನ್ಪುಣ ಸ್ವೈಪಾಯರ ಗಾತ್ರ ಶ್ರೀಧರ ಗೌಡ್ರು ನಂಗೆ ಮಾಡೆಲ್ ಅದು ಅದು ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ ಕೊಂಬರ ಕೊಟ್ಟೋಡು ಸ್ವಾಗತ ಮಲ್ತೊಂದು ದುಂಬುದ ಜನಾಂಗಗಳು ಆರು ಮಾದರಿ ಅದು ಪೋಡು ಬಣ್ಣದ ವಿನಂತಿ ಮಲ್ತೊಂದು ಕನ್ನಡಲ್ಲಿ ತುತ್ತು ಒಂದು ಬಲೆ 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 ಚಾನ್ಸ್ ಬಾಕಿ ನಗಲಿ ಓ ಓ ಒಂದು ಚಾನ್ಸ್ ಏತಿಲ್ಲ ಬಾಕಿ ಒಂದು ಚೂರು ತುಲೆಗೆ. ಎಂಕಲ್ನ ದಾಖಲದ ಪ್ರಕಾರ ಒಂದು ಐನಾಜ್ ಆಜಿ ಜೊತೆ ತೋಜುವ ಆಜಾ ಅಂದು ವಿಘ್ನೇಶ್ವರ ಹೇರಾಜೆ ಕುರ್ಪಾಡಿ ದಗುಲು ಬರೋಡು, ಹರಿಯಡ್ಕ ಏಳ್ನಾಡು ಗುತ್ತು ದಗುಲು ಬರೋಡು, ಇಚ್ಲಂಪಾಡಿ ಮಾಧವ ಲೀಲಾವತಿ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವ ಬಾಂಧವ್ಯರ್ನ ಒಂಜಿನ ನಂಬರ್ ದಿರ್ಲು, ಅನಿಲ ಜಯರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ ದಿರ್ಲು, ಪುತ್ತೂರು royal furniture number 70 ಕೋಟಿ ಕರೆಕ್ಟ್, ನಂಬರ್ 66 ಚೆನ್ನೈ ಕರೆಕ್ಟ್. ಹಾ ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ ಎರಡನೇ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್, ಸತ್ಯದೇವತ ಹಿರೇಬಂಡಾಡಿ ಪೆರ ಹರೀಶ್ ಶೆಟ್ಟರ್ ನೆಲಕೋಟಿ ಕರೆಕ್ಟ್, 14-09 ಚೆನ್ನೈ ಕರೆ, 14.91 ಕೋಟಿ ಕರೆ. ಮಾಲಿಂಗೇಶ್ವರ ದೇವರನ ಬಗ್ಗೆ ನಂಗೆ ಮಾತೆರೆಗಲ ಉಡಲ್ದೊಲೈ ಭಕ್ತಿ ಉಂಡು, ಅರೆಗೆ ದೇವರಿಗೆ ಅಂಚಿನ ಶಕ್ತಿ ಉಂಡು. ಆ ಮಾಲಿಂಗೇಶ್ವರ ದೇವರನ್ನ ಸೇವೆ ಮಲ್ಪುನಲ್ಪ ಸ್ಯಾಕ್ಸೋಫೋನ್ ವಾದನಡು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನಾರು ಗಣೇಶರು. ಗಣೇಶನೇ ಬಂದಾಗ ಸ್ಯಾಕ್ಸೋಫೋನ್ ಜಾತ್ರೆದ ದೇವರ ಬಲಿತ ಪಗ ಬೇತೆ ಬೇತೆ ದೇವರನ್ನ ಸುಗಿಪುನು ಕೊರ್ಪುನ ಪದ್ಯದ ಮೂಲಕ ದೇವರನ್ನ ಭಕ್ತಿನ ಪುಟ್ಟವನಾರು. ಪ್ರತಿದಿನಲ ದೇವರನ್ನ ಪೂಜೆದ ಪೊರ್ತುಡು ಆ ಸ್ಯಾಕ್ಸೋಫೋನ್ ವಾದನದ ಸೇವೆ ಕೊರ್ಪುನಾರು. ನಮ್ಮ ಗಣೇಶರು ನೆಲ್ಲಿಕಟ್ಟೆ ಗಣೇಶರು ಅರೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅದ ಸರಿ ಅಣ್ಣ, ಸರಿ ಅಣ್ಣ. ಹರಿಯಡ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕಳ 21 53 21 53. ನಂಬರ್ 47 ಕೋಟಿಗರೆಟ್, ನಂಬರ್ 69 ಚೆನ್ನಗರೆ. 47 ಸರಿ ಸರಿ 69. ನಂಬರ್ 47 ಇಚಲಂಪಾಡಿ ಮಾಧವ ಲೀಲಾವತಿಯರ್ನ ನಾವಿರ್ದೆಲ್ಲ ಚಾನ್ಸ್ ಕೋಟಿ ಕರಡು ಬರೋದು ಪುನಃ. ಇಚಲಂಪಾಡಿ ಮಾಧವ ಲೀಲಾವತಿ 16.04. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಯಜಮಾನ ಗಮನಿಸೋಡು. ಸಮಯ ಬಂತ ನಿಗ್ಲಿಗೆ 12:45 ಬಂತ, ಒಂದು 14 ನಿಮಿಷ ಹೆಚ್ಚು ಕಡಿಮೆ ಆತನು. ಚಾನ್ಸ್ ಮುಗಿತು ಕೊರ್ಪ ನಾವಿರ್ದ ಮಲ್ಲ ವಿಭಾಗದ ಕಡುತ್ತಾರನ್ನ ಕೂಡ್ಲಿ ಮಂಜೋಡಿದ್ರೆ ಬಲೆ. ನಂಬರ್ 69 ಅನಿಲ ಜಯರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ ನಾವದಲ್ಲಿ ಚಾನ್ಸ್ ತೇರು. ಅನಿಲೆ ಜಯರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ ದೇರ್ಲು. ಹದಿನೈದು 74. ನಂಬರ್ 58 ಚೆನ್ನಗರಿ. ನಂಬರ್ 58. ಹಲೋ ಅಣ್ಣ, ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವ ಬಾಂಧವ್ಯರನ್ನ ಒಂಜಿನ ನಂಬರ್ ಕೋಟಿ ಚೆನ್ನೈ ಜೋಡು ಕಂಬಳದ ಒಂದು ವಿಶೇಷ ಆಕರ್ಷಣೆ ಅವು ಕೆಸರುಗದ್ದೆ ಒಟ್ಟ ಬುಕ್ಕ ರಿಲೇ ಪಾರಿಯರ 12:48 ವಿಕ್ಟರಿ ಸ್ಟ್ಯಾಂಡರ್ಡ್ ವಿಜಯ ಹೆಚ್ಚಿನ ಪೂರ ಕೆಸರುಗದ್ದೆ ಓಟದ ಸ್ಪರ್ಧಿ ಉಂಟುದು ಬಾಕಿ ನಾವಿರ್ದ ಇಲ್ಲೇ ವಿಭಾಗಡೆ. ನಂಬರ್ 34 ಚೆನ್ನೈ ಚಾನ್ಸ್ ಮುಗಿನದೆ ಆನಂದ್ ಸುಮಾರು ರಾಯಲ್ ಫರ್ನಿಚರ್ ಬತ್ತೆರಾ ಪುತ್ತೂರದ ಕೂಟೋಡು ಪುತ್ತೂರು ರಾಯಲ್ ಫರ್ನಿಚರ್ ವಿಜಯ ವೇದಿಕೆ ಫೋಟೋ ಸೆಷನ್ ಆವೊಂದುಂಡು. 25 ವರ್ಷದ ವಿಘ್ನೇಶ್ವರ ಹೇರಾಜ ಕುರ್ಪಾಡಿದಾಗ ಬರ್ತಾರೆ ಅವರೆಲ್ಲ ನಮ್ಮೊಟ್ಟಿಗೆ ಅರೆಲ್ಲ ಮಾತಿರಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. 34 34 ಉಲ್ಲೇರಾ ಆಗಲ್ ಬರಡು ಬರಡು 49 49 ಕರೆಕ್ಟ್ ಉಲ್ಲೇರಿ ಕರೆಕ್ಟ್ ಉಲ್ಲೇರಿ. ಒಂದು 34 ನಂಬರ್ 34 ಇತ್ತ ನಂಬರ್ 34 ಚೆನ್ನೈ ಕರೆಕ್ಟ್ ಉಲ್ಲೇರಿ ಉಲ್ಲೇರಾ. ಬನ್ನಿ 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 ಬನ್ನಿ. Hello sir, Praveen sir ಅಣ್ಣ, ಕೆಸರಗದ್ದೆ ಓಟದಾಗಲಿ ತಯಾರಲ್ಲ ಬಲೆ. ಅಚ್ಚನೆ ಉದ್ಘಾಟನಾ ಮಲ್ಪುನ ಶ್ರೀ ಬಾಬು ಶೆಟ್ರು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು, ಪ್ರದೀಪ್ ಡಿಸೋಜ ಉಪನಿರ್ದೇಶಕರು ಯುವ ಸಬಲೀಕರಣ ಹಾಗೂ ಕ್ರೀಡಾ ಇಲಾಖೆ ದಕ್ಷಿಣ ಕನ್ನಡ ಜಿಲ್ಲೆ, ಸುದರ್ಶನ್ ನಾಯ್ಕ್ ಕಂಪ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಶ್ರೀ ಬಾಲಕೃಷ್ಣ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಹಾಗೂ ಕಂಬಳದ ಅಧ್ಯಕ್ಷರಾದ ಎನ್ ಚಂದ್ರರಾಜ್ ಶೆಟ್ರು, ಸಂಯೋಜಕರು ಎಲ್ಲರೂ ಕೂಡ ತಯಾರಾಗಬೇಕು. ಕೆಸರಗದ್ದೆ ಓಟದ ಕ್ರೀಡಾಪಟುಗಳು ಇನ್ನು 2 ನಿಮಿಷದಲ್ಲಿ ಮಂಡ್ಯದಲ್ಲಿ ರೆಡಿ ಆಗಬೇಕು. ಸ್ವಾಗತ ತಾರನಾಥ್ ಶೆಟ್ರು ತಾರನಾಥ್ ಶೆಟ್ಟರ್ ಪುತ್ತೂರದ ಕೂಟಕ್ಕೆ ಮತ್ತು ಭಾಗವಹಿಸುವ ಒಂದು ನಮ್ಮ ಶ್ರೀ ವಿಘ್ನೇಶ್ವರ ಹೇರಾಜ ಕುರ್ಪಾಡಿ ಅಣ್ಣಿಗೌಡರ್ನ Taranath Shettar international sports man 14:04 ಪ್ರೀತಿಪೂರ್ವಕವಾದ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀ ವಿಘ್ನೇಶ್ವರ ಹೇರಾಜ ಕರ್ಪಾಡಿ ಅಣ್ಣಿಗೌಡರ್ನ 14-04. ಜಯಪ್ರಕಾಶ್ ಅನ್ನಿ ಕುರಿಯ ಜಯಪ್ರಕಾಶ್ ಶೆಟ್ರೆ ಕಂಬಳದ ಮೇಲೆ ದೊಡ್ಡ ಅಭಿಮಾನ ಮಂಗಳೂರು ಒಂಜಿ ಕಂಬಳದ ಮಿತ್ತ ಅಭಿಮಾನ ಜಯಪ್ರಕಾಶ್ ಶೆಟ್ಟಿ ಸ್ವಾಗತ ಮಲ್ತೊಂದುಲ್ಲ. ಪುತ್ತೂರಿನ ಕಂಬಳದಲ್ಲಿ ಕೂಡ ನಮ್ಮ ಜೊತೆಗಿದ್ದಾರೆ, ಅವರನ್ನು ಆತ್ಮೀಯವಾಗಿ ಗೌರವಿಸ್ತೀವಿ. ಚಾನ್ಸ್ ಮಾತ್ರ ಬಾಕಿ ಅದೇ ಅಂದೆ ಬಲೆ ಬಲೆ ಅಣ್ಣ ಬಲೆ. ಪುತ್ತೂರು ರಾಯಲ್ ಫರ್ನಿಚರ್ ತಗಲ ಮಾತ್ರ ಅತೆ ಕರೆಕ್ಟ್ ಅಡಿಗಾಣತ ಗೇಟ್ ಗೇಟ್ ಬಂದು ಗೇಟ್ ಬಂದು ನಾವಿರ್ದ ಮಲ್ಲಾಗಲು ಮಂಜಡ್ತಡೆ ಬರಡು ಅಂಚನೆ ಕೆಸರುಗದ್ದೆ ಓಟದಾಗಲು ಏತು ಜನ ಮತ್ತೆ ಭಾಗವಹಿಸೋರು ಪುದರ್ ಕೊಡ್ತಾರ ಇತ್ತನಗಳು ಮಾತಿರಲ್ಲ, ಎಲ್ಲರೂ ಬರಬೇಕು. ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳು ಮಂಜಟಿಗೆ ಬರುವ ಮೊದಲು ಅವರು ಬರಬೇಕು, ದಯವಿಟ್ಟು ಗಮನಿಸಬೇಕು. ಕೆಸರುಗದ್ದೆ ಓಟದಲ್ಲಿ ಭಾಗವಹಿಸ್ತಕ್ಕಂಥ ಎಲ್ಲ ಕ್ರೀಡಾಳುಗಳು ತಡ ಮಾಡಬಾರದು. ತಡ ಮಾಡಿದರೆ ವೇದಿಕೆ ಆಗ್ತದೆ. ದಯವಿಟ್ಟು ಎಲ್ಲರೂ ಬರಬೇಕು. ಆ ಮೊಗುಲೊಂದು ಕಡೆ ತಂದ ತಡವಲ್ಪನು ಮುಗುಲ್ ಬರ್ತಾರ. ಆ ಮೊಗುಲ್ ಬರೋದಿಲ್ಲ ಕೆಸರು ಗದ್ದೆ ಓಟದಾಗಲು ಈತ ಈತ ಬರೋ ಜಲ್ದಿ ಮಾಡ್ತಿತ್ತ ನಾವರ್ದ ಮಲ್ಲಗಳು ಬರ್ತೀರ ಅಣ್ಣ. ನಾವರ್ದ ಮಲ್ಲ ವಿಭಾಗದ ರಾಜಮಾಂಡಾಗಲು ಕೆಸರು ಗದ್ದೆದಾಗಲೇ ನಿಗುಲ್ ಕಾಪುನತ್ತೆ ಅಗಲು ಅಗಲತ್ತೆ ಬತ್ತೇರು. ಆ ನಿಗುಲ್ ಮಾತ್ರ ಬರೋಡು ಮಂಜೊಟ್ಟಿಗೆ ನಿಗುಲ್ ಬರಂದ ಆಗಲು ಜಪ್ಪುಜೇರು ಕರೆಕ್ಟ್. ದಯದಿದ್ದು ನಾವಿರ್ದ ಮಲ್ಲ ವಿಭಾಗದಾಗಲಿ ಕೊಂಜಿ ಪೊರ್ಲದ ಅವಕಾಶ ಉಂಡನ್ನ ಬಲಿ ಬುಟ್ಪಲೆ ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನ ರಂಗಣ್ಣ ಓ ಒಂಜಿ ಮಿನಿಟ್ ಚಾನ್ಸ್ ಆಗಲು ಒಂಚೂರು ಗಂಟಲು ಬಂಜೆಟ್ ಒಂಚೂರು ಬರ್ತೋಡು ಅಂದ ಒಂಚೂರು ಪಿರ ಬಲೆ ಒಂಜಿ ಜೊತೆ ಬರಲೇ ಉಂಡು ಅಂದೆ ಒಂಜೇ ಜೊತೆ ಬತ್ತಿ ಗುಡ್ಲಿಕ್ಕೆ ನಿಗ್ಲಕ್ಕೆ ಅವಕಾಶ ಅಣ್ಣ. ಕಿರಿಯ ವಿಭಾಗ ಸ್ವಲ್ಪ ಹಿಂದೆ. ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನಲ್ಲೂ ಇದ್ದಾರ ತಡವಲ್ಪುರ 75 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಭಾಗವಹಿಸೋದು ಅಕೇರಿದ ಚಾನ್ಸ್ ಇರಲು ಕರೆಕ್ಟ್ ಇಲ್ಲ ಮತ್ತು ಬಿರಿಕ ನಾವಿರ್ದ ಮಲ್ಲ ವಿಭಾಗದಿರಲು ಕರಿಗೆ ಜಪ್ಪರಲ್ಲ ಐತ ದುಂಬು ಕೆಸರುಗದ್ದೆ ಓಟಕ್ಕೂ ತಯಾರಾತ್ನ ಮಾತಾ ಜವಡಿರು ಸುಮಾರು 150 ಮಟ್ಟ ಉಳ್ಳೇರ. ಹಲೋ ಓಬೋ ಅವೇನ ಸಮಸ್ಯೆ ಅಲ್ಪ ಸಂದರ್ಭ ಸಂದರ್ಭ ಸಂದರ್ಭನಾ ಇಪ್ಪತ್ತ ಕರೆಕ್ ಬರ್ಪೇರಾ ಇಜಿ ಜಿ ಬುಡ್ಪೇರು ಬುಡ್ಪೇರಾ ತುಕ ಚೇತನ್ ಚೂರು ಜಲ್ದಿ ಬಿಡಿ. ಕಂಬಳದ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಗಲನ್ನ ಹೊರದೆ ಇಲ್ಲಿ ಚಾನ್ಸ್ ಇಲ್ಲ. ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರ್ದಿಪ್ರ. ಪುತ್ತೂರು ರಾಯಲ್ ಫರ್ನಿಚರ್ 13:42. ಹಾ ಬ್ಯಾಂಡ್ ದಾಖಲು ಬರಡು ಉಲ್ಲೇರು ಚಂದ್ರ ಶೆಟ್ರು ಅಧ್ಯಕ್ಷರು ದಯದಿದ್ದು ಬರಡು. ಬನ್ನಿ ಉದ್ಘಾಟನೆಯಲ್ಲಿ ಜೊತೆ ಆಗಬೇಕು. Additional S P ಆದಂಥ ಭೂಮಾರೆಡ್ಡಿ ಅವರು ಕೂಡ ನಮ್ಮ ಜೊತೆ ಜೊತೆ ಆಗ್ತಾ ಇದ್ದಾರೆ. ಈ ಕಂಬಳದ ಕೆಸರುಗದ್ದೆ ಓಟವನ್ನು 33ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ನಾವು ಆಯೋಜನೆ ಮಾಡ್ತಾ ಇದ್ದೀವಿ. ಅಧ್ಯಕ್ಷರ ಚಂದ್ರ ಶೆಟ್ರೆ ಅಣ್ಣ ಅಧ್ಯಕ್ಷರು ಬರಡು. ಒಂದು ನಿಮಿಷ ಎಲ್ಲ ಲೈನ್ ಅಪ್ ಮಾಡಿ. ಈ 33ನೇ ವರ್ಷದ ಪುತ್ತೂರ ಕಂಬಳದಲ್ಲಿ ಕೆಸರುಗದ್ದೆ ಓಟವನ್ನು 2ನೇ ವರ್ಷಕ್ಕೆ ಆಯೋಜನೆ ಮಾಡ್ತಾ ಇದ್ದೀವಿ. ಬಹುಶಃ ಕಂಬಳ ಕೂಟದ ಇತಿಹಾಸದಲ್ಲಿ 2ನೇ ಸಲ ಕೆಸರುಗದ್ದೆ ಓಟ ಮಾಡ್ತಕ್ಕಂಥ ಕಂಬಳ ಅದು ಪುತ್ತೂರ ಕಂಬಳ. ಹಲವು ವಿಶೇಷತೆಗಳನ್ನೊಳಗೊಂಡಂಥ ಕಂಬಳ ಅದು ಪುತ್ತೂರಿನ ಕಂಬಳ. 10 ಕಂಬಳಗಳಲ್ಲಿ ಪುತ್ತೂರ ಕಂಬಳಕ್ಕೆ ಒಂದು ವಿಶೇಷವಾದ ಸ್ಥಾನಮಾನ ಇದೆ. ಅದರ ಜೊತೆ ಕಳೆದ ವರ್ಷ ಹಾಗೂ ಈ ವರ್ಷ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟವನ್ನು ಕೂಡ ಆಯೋಜನೆ ಮಾಡ್ತಾ ಇದ್ದೀವಿ. ಉದ್ಘಾಟಕರಾಗಿ ಬಾಬು ಶೆಟ್ಟರು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು, ಕರುಣಾಕರ್ ಶೆಟ್ಟಿ ಮೋರ್ಲಾ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿಯ ದಾಖಲೆ 100 ಮೀಟರ್ ಓಟದ ದಾಖಲೆ ಓಟಗಾರರು ಈ ಹೊತ್ತಿನಲ್ಲಿ ಉಪಸ್ಥಿತರಿದ್ದಾರೆ. ಪ್ರದೀಪ್ ಡಿಸೋಜಾ ಉಪನಿರ್ದೇಶಕರು ಯುವ ಸಬಲೀಕರಣ ಹಾಗೂ ಕ್ರೀಡಾ ಇಲಾಖೆ ದಕ್ಷಿಣ ಕನ್ನಡ ಜಿಲ್ಲೆ, ಸುದರ್ಶನ್ ನಾಯ್ಕ್ ಕಂಪ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಶ್ರೀ ಬಾಲಕೃಷ್ಣ ಪೋರ್ದಾಳ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಕಂಬಳದ ಆಯೋಜಕರಾದ ಎನ್ ಚಂದ್ರರಾಜ್ ಶೆಟ್ಟರು ಅಧ್ಯಕ್ಷರು ಪುತ್ತೂರು ಕಂಬಳ ಸಮಿತಿ, ಸಂಯೋಜಕರು ಪ್ರವೀಣ್ ಕೂಡುಮರ ಹಾಗೂ ಕ್ರಾಂತಿವೀರ ಸಂಗೊಳ್ಳಿ ರಾಯಣ್ಣ ರಾಜ್ಯ ಯುವ ಪ್ರಶಸ್ತಿಗೆ ಆಯ್ಕೆಯಾದಂಥ ವಿಜೇತ್ ಇವರು ಕೂಡ ನಮ್ಮೊತ್ತಿಗೆ ಜೊತೆ ಆಗ್ತಾ ಇದ್ದಾರೆ. ಪುತ್ತೂರ ಕಂಬಳದ ಎಲ್ಲ ಸ್ವಯಂ ಸೇವಕ ಬಂಧುಗಳು, ಪುತ್ತೂರ ಕಂಬಳದ ಅಭಿಮಾನಿಗಳು ಎಲ್ಲರೂ ಕೂಡ ಜೊತೆಯಾಗಬೇಕು. ಅಣ್ಣ ಬ್ಯಾಂಡ್ದಾಗ ರೆಡಿ ಅಣ್ಣ ಬಾಬಣ್ಣ ಅಲ್ಲದ್ರ ಕರ್ಣಣ್ಣ ಬಾಬಣ್ಣ ಒಬ್ಬ ಓಟಗಾರರಾಗಿ ಗುರುತಿಸಿಕೊಂಡವರು. ಪ್ರಶಾಂತ್ ಶೆಟ್ಟಿ ಹಾಗೂ ನಮ್ಮ ಕಬಡ್ಡಿಯ ಹೆಮ್ಮೆಯ ಆಟಗಾರ ಪುತ್ತೂರ ಮುತ್ತು ಪ್ರಶಾಂತ್ ಕೂಡ ನಮ್ಮೊಂದಿಗೆ ಜೊತೆ ಆಗ್ತಾ ಇದ್ದಾರೆ. ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಕ್ಕೆ ಹಸಿರು ನಿಶಾನೆ ತೋರುವಂತ ಈ ಸಂದರ್ಭದಲ್ಲಿ ನಾವಿದ್ದೇವೆ. ಬಾಬು ಶೆಟ್ಟಿಯವರು ಹಸಿರು ನಿಶಾನೆ ತೋರುವ ಮುಖಾಂತರ ಇದನ್ನ ವಿದ್ಯುಕ್ತವಾಗಿ ಉದ್ಘಾಟನೆಯನ್ನು ಮಾಡ್ತಾ ಇದ್ದಾರೆ. ಪುತ್ತೂರ ಕಂಬಳಕ್ಕೆ ಓಟಗಾರರಿಗೆ ಅಭಿನಂದನೆಗಳು, ಶುಭಾಶಯಗಳನ್ನು ಹೇಳುತ್ತಾ, ಗೆದ್ದವರಿಗೆ ಬಹುಮಾನ, ಸೋತವರಿಗೆ ಭಾಗವಹಿಸಿದಂತಹ ಸ್ಫೂರ್ತಿ ಮುಂದಿನ ದಿನಗಳಲ್ಲಿ ಒಬ್ಬ ಕಂಬಳದ ಓಟಗಾರರು ಕೂಡ ಆಗಬಹುದು. ಈ ನಿಟ್ಟಿನಲ್ಲಿ ಹರಿಯಪ್ಪ ಶೆಟ್ಟರನ್ನ ನಾಬೆರ್ದ ಮಲ್ಲೆರ್ಲು, ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಗ್ದತ್ತೊಂದಲ್ಲ. ಈ ವರ್ಷ ಒಂಜಿ ಸ್ನೇಹಕೂಟಲ್ನ ಮೂಡಬಿದ್ರೆ ಆಯುಷರ ಮಲ್ತನಾರ ಸುರೇಶ್ ಶೆಟ್ರ್ ನಮ್ಮ ತುಳುನಾಡದ ಕಂಬಳನ್ನು ಪ್ರೀತಿಸದೆ ಕರಿನ ವರ್ಷ ಕಂಬಳ ಕ್ಷೇತ್ರಕ್ಕೂ ಬರ್ತದೆ ಬಹುಮಾನ ಪಡೆಯೊಂದು ಪುನಂಚನೆ ಇರುತ್ತೆ. ಯಜಮಾನ್ರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಗ್ದತ್ತೊಂದಲ್ಲ. ಪಟ್ಟೆ ಗುರುಚರಣ್ ಆ ಇರ್ಲಿನ ಗಿಡ ಪುನಂಚಿನ ಓಟಗಾರೆ. ಪುತ್ತೂರದ ಕಂಬಳಡ್ ಕೆಲ ವರ್ಷ ಬತ್ತನ ಅತಿಥಿಲಿಗೆ ಅಲೆತ್ತ ನೀರು ಕೊರ್ನ, ಬಚ್ಚಾಂಗೈ ಕೋರ್ಪನ, ಒಂಜು ವರ್ಷ ಉಣಸ್ತ ವ್ಯವಸ್ಥೆ ಮಲ್ಪನ, ಒಂಜು ವರ್ಷ ಭಾಗವಹಿಸಾಯನರ್ಲಿಗೆ ಕುಡುನು ಕೋರ್ಪನಂಚಿನ, ಈಗ ಪ್ರಥಮ ಸುತ್ತು ವಿಜೇತರಾಯನಗಳಿಗೆ ನಗದು ಬಹುಮಾನ ಕೊರ್ನಂಚಿನ ಹಲವು ಪೊಸತನನ್ನು ಕೊರ್ನಂಚಿನ ಕಂಬಳ ಆ ಪುತ್ತೂರದ ಕಂಬಳ. ಹಲೋ ವಿಜಯಣ್ಣ, ಓವೋ ನಾಯರದ ಮಲ್ಲೇರು ಜತ್ತದೆ ಮಲ್ಲೇರು ಜತ್ತಿ ಬೆಟ್ಟಿಗೆ ಜತ್ತದೆ ಒಂಜಿನ ಸುತ್ತ ಗಿಡ ಇನ್ನ ಬೆರಿಕ್ ಮೊಗಲಿನ ಸ್ಪರ್ಧೆ ಮನ್ಪುಕ ಆಕಳ ಚಾನ್ಸ್ ಆಯಿ ಬುಕ್ಕ ಅಂದ ಅಂದ ಚಾನ್ಸ್ ದುಂಬು ಚಾನ್ಸ್ ದುಂಬು ದುಂಬೇನ ಅಂದ್ ಚಾನ್ಸ್ ದುಂಬೆ ಜತ್ತಿ ಸುತ್ತ ಆಯಿನ ಬೆರಿಕೆ ಮೊಗಲಿನ ಬುಡ್ಕ ಮುಕ್ಕಳು ಚಾನ್ಸ್ ಬಣ್ಣಗ ರಡ್ಡುಗಾರೆಲ್ಲ ಬೋರ್ಡ್ ಅಂದ್ರೆ ರಡ್ಡುಗಾರೆಲ್ಲ ಬೋರ್ಡ್ ಪಂಡೆ ರಂಜ ಹೊರ ಮುಗಿಪೇರ ಹಾ ನಾಯರ್ದ ಮಲ್ಲ ಜತ್ತದ ಚಾನ್ಸ್ ಆದ ನಾಯರ್ದ ಇಲ್ಲಿ ಸಾಲದ ಪ್ರತಿ ಒಜ್ಜೆ ಎತ್ತು ಬೋಡೇನೆ 10 10 15 ನಿಮಿಷಗಳು ನಾಡೆ ಎತ್ತದ ಆಪುಡು ಮೂಲ ಒಜ್ಜೆ ಬಿಟ್ಟು ಬೋಡೇನೆ ಎಂಕ್ಲೆ ಅತ್ತೆ ಸಾಲ್ ಹಿಡಿದು ದುಂಬೆ ಮಲ್ಪುಗ 10 ನಿಮಿಷ ಆಪುಡು ಪೂರಲ ಪೂರಲ ಎಡ್ಮ ಹಿಡ್ಸ ಒಂದೊಂದು ಆಪುಡು ಮುಕ್ಕಲ ಚಾನ್ಸ್ ಆಯಿ ರೆಡಿ ಅಗ್ಲೆಗೆ ಅಗ್ಲ ಟೋಕನ್ ನಂಬರ್ ಕೊರ್ದು ಅಗ್ಲೇನ್ ರೆಡಿ ಮಂದಿರ್ಟ ಅವೇ ಇಲ್ಲಿ ಜತ್ತನ ಒಜ್ಜೆ ಬಾಲತ ಅಂದ ಬಲೆ ಎರ್ಮಾಲ್ ರೋಹಿತ್ ಹೆಗಡರ್ನ ನಾವರ್ದ ಮಲ್ಲೆರ್ಲು ಏಬಿಯಾ ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಮುಂದಿನ ನಂಬರ್ದ ನಾವರ್ದ ಮಲ್ಲೆರ್ಲು ಎರ್ಮಾಲ್ ರೋಹಿತ್ ಹೆಗಡರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲೇರು ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಎ, ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಬಿ. ಒಬ್ಬ ಕ್ರೀಡಾಪಟು ಆದಿತ್ತದು ಒಂಜಿ ಕಂಬಳನು 35 ವರ್ಷ ಕಟ್ಪಾಡಿ ಕಂಬಳದ ಒಂಜಿ ಪ್ರಾಯೋಜಕರಾದಿತ್ತದು. ಈ ವರ್ಷ ಎರ್ಮಾಲ್ಡೆ ಹೊಸತಾದ ಕರೆ ನಿರ್ಮಾಣ ಮಲ್ತದೆ ಹೊಸ ಕರೆತ ಫೆಬ್ರವರಿ 22ನೇ ತಾರೀಕದ ಕಂಬಳದ ಆಯೋಜಕರು. ಇನಿ ನಾವೆರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಎ, ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಎರ್ಲನ್ ಗಿಡಪ್ಪನಾರು ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ ಸುವರ್ಣರು, ಒಂಟಿಕಟ್ಟೆ ರಿತೇಶರು, ಬೊಕೊಂಜಿ ಸುವಾನ, ಒಂಟಿಕಟ್ಟೆ ಸ್ವಾನ್ ಆ ಎರ್ಲನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಉದ್ಯಮಿಲು ಎರ್ಲಿನ ಯಜಮಾನ್ರಿ ಬಲೆ ಬಲೆ ನಾವೆಲ್ಲ ಮಲ್ಲರು ಹೋಲ್ಲರಿ ಒಂಜಿ ಆತ ಸಾಕಾರ ಕೊರ್ನಾರು ಮಾತ ಕಂಬಳಗಳ ಒಂಜಿ ವೇಳೆ ನಿಗಿಲು ಬತ್ತಿ ಕೆಸರುಗದ್ದೆ ಊಟ ಪ್ರಾರಂಭ ಮನ್ಪುವ ಕೋಟಿ ಅಂಡ್ರಿ ಕೆಸರುಗದ್ದೆ ಊಟ ಪ್ರಾರಂಭ ಮಲ್ತನ ನೇರವಾದ ನಾವೆಲ್ಲ ಮಲ್ಲರು ಚಾನ್ಸ್ ಗಿಡವರಿಗೆ ಗಿಡದಲ್ಲಿ ಬೋಡು ಅವಕಾಶ ಇದೆ. ಆತ್ಮೀಯ ವಿಜಯ ವಿ ಕೋಟಿ ಅಂದ್ರೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗೆ ಸಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದು ಪ್ರವೀಣ್ ಅಳಕೆ ಮಜಲು ಪ್ರವೀಣ್ ಕ್ಯಾಮರಾ ಶೆಟ್ಟರ್ ಸ್ವಲ್ಪ ವಿನಂತಿ ಹಿಂದಕ್ಕೆ ಮಲ್ತೊಂದುಲ್ಲ. ಇಡಬೇಕಾಯ್ತಾ? ಇದು ಕ್ಯಾಮರಾ ಅಲ್ಲ, ಕೋಣ ಈಚೆ ಬರ್ಬೇಕಾದ್ರೆ ಇಂಚೆ ಬರ್ನಾಗ ಅವು ಗುಲಾಬಿ ಗಿಡನಿಗೆ ದಂಡದ ಬರಿಕೆ ಬರ್ಬೋದು. ನಾವೆಲ್ಲ ಮಲ್ಲರು ಒಲ್ಲರೆ ಬತ್ತುಂಡ ಇತ್ತ ಜತ್ತಿ ಸುತ್ತಲ ಚಾನ್ಸ್ ಎಲ್ಲ ಉಂಡು. ವಿಜಯಣ್ಣ ಓ ಒಂಜಿ 4 ಜತ್ತೆ ಏರ್ಲು ಜತ್ತದು ಜತ್ತಿ ಏರ್ಲು ಮಂಜೋಟಿಗೆ ಬರ್ತೀಯಡ ಬುಕ್ಕ ನಾಯರ್ದ ಏರ್ಲು ಬತ್ತಡ ಚಾನ್ಸ್ ಗಿಡ ಚಾನ್ಸ್ ಗಿಡ ಸರಿ. ಸರಿ ಸೀದಾ ಗೇಟ್ ಅಡಿಗೆ ಬೋಲೆ ಅಣ್ಣ ಬರ್ಪಾರ ಈ ಏರ್ಲು ಆ ತಾರೀಕು ಹೋಗಿ ನಡೆದು ಬರೋಡು ಅವತ್ತುಂಡ ನೇರವಾದ ನೀವು ಚಾನ್ಸ್ ಗಿಡ ನಮ್ಮ ಕೆಸರುಗದ್ದೆ ಊಟ ಪ್ರಾರಂಭ ಮಾಡ್ತು. ಕೆಸರುಗೊಡ್ಡೆ ಮಕ್ಕಳಿಗೆ ಸಮಸ್ಯೆ ಆಪುಜಿ ಆತ ಐನು ದಾಳ ಮಕ್ಕಳ ಆಲೋಚನೆ ಮಲ್ಪುಳು ಕೊಡ್ಚಿ ಅಕ್ಕಳಿಗೆ ಎಡೆ ಎಡೆ 15 15 ಸೆಕೆಂಡ್ ಟೈಮ್ ಯಾರು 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 ಹಾ ಕರೆಕ್ಟ್ ಸೀದಾ ಗೇಟ್ ಅಡಿಗೆ ಬೇಡ ಬಲೆ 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 ಸಮಯ ನಮನ ಕಾಪಜಿ ಪೂರ ಕಂಬಳಡ್ಲ ಕರೆಕ್ ಜಪ್ಪುನ ಸ್ಪರ್ಧೆದ ಪುರ್ತುಕು ಬರ್ಪುನ ಒಂದು ಮಾತ ತಡ ಒಂದೊಂದು ಕಂಬಳ ಜಾಸ್ತಿ ಆತಂಡೆ ಕಂಬಳ ಮಲ್ಪುನ ಉಮೇದ್ ಜಾಸ್ತಿ ಆತಂಡೆ ಎರ್ಲಿನ ಸಂಖ್ಯೆ ಜಾಸ್ತಿ ಆತಂಡೆ ಒಂದು ಮಾತ ಇತ್ತಂಡಲ್ಲ ಆ ಸಮಯಗೂ ಜಪ್ಪುನಲ್ಲ ಸಮಯಗೂ ಬರ್ಪುನಲ್ಲ ಆ ಗುಣ ನಮ್ಮ ಬುಲೆಪವನ ಡಾಪುಂಡು. ಬಲೆ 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 ಕಟ್ಟತಾರತ್ನಾಗಲಿ ಬಲೆ ಜತ್ತಿ ಸುತ್ತಲ ಚಾನ್ಸಲ ರಡ್ಲ ಗಿಡ ಹೊಡೆದು ಇತ್ತನ ಉಮೇದ್ದಾಗಲಿ ಬಲೆ. ಉಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಭರದ ಮಲ್ಲೆಲ್ಲೂ ಕರೆಗ್ಜಾತೊಂದಲ್ಲ. ಉಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಭರದ ಮಲ್ಲೆಲ್ಲೂ ಕರೆಗ್ಜಾತೊಂದಲ್ಲ. ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ನಾಯರದ ಮಲ್ಲೆರ್ಲು ಕನ್ನಡವರನ್ನ ಪರಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ಮಿಜಾ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನರು ಕರಕ ಜತ್ತೊಂದು ಪುನರ್ಲು ಉಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರನ್ನ. ಓ ಓ ಪತ್ತೆ ನೀನು ಯಾವಾಗ ಈ ತರ ಕೆಟ್ಟ ಹಂಗ ಆಗ್ಬಾರ್ದಲ್ಲ. ಕರಿನ ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನಿರ್ದೇಶ ಈ ವರ್ಷ ಎಲ್ಲ ಸುರುತ್ತ ಕಂಬಳಡೆ ಒಂದನೇ ಬಹುಮಾನದ ತೀರ್ಪಡೆ ನೇರ್ಲೋ ಹೊಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರ್ ನೇರ್ಲು ಇರ್ಲನ್ ಗಿಡಪ್ಪನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಲ ಬೈಂದೂರು ಮಂಜುನಾಥ್ ಗೌಡೆರ್ಲ ಮಂಜೊಟ್ಟೆಗೆ ಬತ್ತೊಕ್ಕ ಏ ರಾಂಡಲ ಒಂಜಿ ಒಂಜಿ ಪೆಟ್ಟತ್ತನ ಹೆಚ್ಚು ಹಾಕ್ಯಾರ ನಾಂಡ ನಿಗಿಲಿಗೆ ಎಂಜೈನ ಬತ್ತ ಕ್ರಮ ಬೋಡ ಕ್ರಮ ಜರಗಿ ಸಭಾ ದದೀದ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಒರಿ ಮಲ್ಪನ ತಪ್ಪುಡು ಮಾತರೆ ಲೈನ್ ಪನಿಷ್ಮೆಂಟ್ ಅನುಭವಿಸೋಡಾಪಡು ನಿನ್ನ ದಯದೀದಿ ಗಮನಿಸಲಿ ಒವೇ ಕಾರಣಗೆಲ್ಲ ನಿಗಿಲೇನ ಶಿಕ್ಷಣ ನಿಗಿಲೇ ಮಲ್ತೊಂದು ಬುಂಡ ನಮ್ಮತ್ತೆ ಪನ್ಪುನ ಬೇಲೆ ನಮನ ಕೇರ್ನ ಬೇಲೆ ನಿಗಿಲ್ನ ನಿಗಿಲ ಸರಿಯಾದ ನಡತೊಂಡಟ ಮಾಂತರೆಗಳ ಎಡ್ಡೆ ತತ್ತಂದ ಏರು ತಪ್ಪು ಮಲ್ಪೆರೆ ಅಗಲಿಗೆ ಶಿಕ್ಷೆ ಕಾದಿಟ್ಟ ಬುತ್ತಿ. ಶ್ರೀಮಂತರು ಹಣ ಕೂಡಿಟ್ಟರೆ ಅವರಿಗೆ ಅದು ಸಿಗುವುದಿಲ್ಲ, ಕೂಡಿಟ್ಟ ಹಣ ಹಂಗೆ ಇರುತ್ತೆ. ಜೇನು ಹನಿಯನ್ನು ಸ್ವೀಕರಿಸುತ್ತೆ, ಆದರೆ ಜೇನಿಗೆ ಅದರ ಒಂದು ತೊಟ್ಟು ಹನಿ ಕೂಡ ಸಿಗೋದಿಲ್ಲ. ಅದೇ ರೀತಿ ಜೀವನಕ್ಕೆ ಹಣ ಮುಖ್ಯ, ಆದರೆ ಹಣವೇ ಜೀವನ ಆಗಬಾರ್ದು ಅಲ್ವಾ? ಒಳ್ಳೆಯ ಗುಣ ಇದ್ದರೆ ಅದು ನಮಗೆ ಕಂಬಳಕ್ಕೆ ಒಳ್ಳೆಯದು. ಅದರಿಂದ ನೀವೆಲ್ಲರೂ ಕೂಡ ಹೇಳಿದ್ದನ್ನು ಕೇಳ್ತೀರಿ ಅನ್ನುವ ಭರವಸೆಯೊಂದಿಗೆ ನಿಮಗೆ ಸೂಚನೆಯನ್ನು ಕೊಡ್ತಾ ಇದ್ದೇವೆ. ಬಲೆ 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 ಮಾತ ಇರ್ಲು ಒಟ್ಟು ಜತ್ತಂದ ಎತ್ತು ಪೊರ್ಲು ನಾವೆರ್ದ ಇರ್ಲು ಕರೆಗೆ ಜಪ್ಪನ ಒಂಜಿ ಗಂಟೆಗೆ ನಮ್ಮ ಪಂತ ಒಂಜರೆ ಗಂಟೆ ಅಂಡಲ್ಲ ಬರಪುಜಾರನಂದ ನಾವೆರ್ದ ಇರು ಕಟ್ರೆ ಇತ್ತು ಮಾತ ಪೊರ್ತು ಬೋಡ್ನಿಜ್ಜಿ. ಈ ಉರಿ ಬಿಸಿಲಿಡ್ಲ ಕೆಂಪು ಮುಂಡಾಸದ ನಮ್ಮ ಸ್ವಯಂ ಸೇವಕ ತಂಡ ಕಂಬಳದ ಪದಾಧಿಕಾರಿಲು ನಿಗಲಿಗೆ ಗೌರವಕರ ಕಾತಂದುಲ್ಲೇರು. ಜತ್ತಿ ಇರಲಿ ಸರಿ ಮಲ್ಪಿಲ್ಲ ಅಡಿಗೆ ಸರಿ ಮಲ್ತೋನಿ. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಭೂಷಾರ್ಯನ ನಾಬರ್ದಮಲ್ಲರ್ಲು ಎರ್ಮಾಳು ರೋಹಿತ್ ಹೆಗ್ಡೆ ನಾಯರ್ದಮಲ್ಲ ಒಂಜನ ನಂಬರ್ ಇರ್ಲು ಕರಡು ಬರಂದಪ್ಪನಲ್ಲಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜನ ನಂಬರ್ದ ನಾಬರ್ದಮಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಭೂಷಾರ್ಯನ ನಾಬರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಕಲ್ಲಡ್ಕ ಅಭಿಷೇಕ್ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ನಮ್ಮ 33ನೇ ವರ್ಷದ ಕಂಬಳಕೂಟವು ಶೇಖರ್ ನಾರಾವಿ ಮಾಜಿ ಸದಸ್ಯರು, ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಅಲ್ಲಿ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಬೇಕು. ಮಾಣಿ ನಾಗರಾಜ್ ಶೆಟ್ಟರನ್ನ ಒಂಜನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ, ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಕಂಬಳ ಕುಟ್ಟೋಡು ಮಾಣಿ ಸಂಜೀವ್ ಶೆಟ್ಟರು ದುಮದ ದಿನ ಇರ್ಗಿಡ ಹೊಂದಿತ್ತಾರೆ. ಪುತ್ತೂರದ ಕಂಬಳ ಪ್ರಾರಂಭಾವನ ಪೊರ್ತುಡ್ಲ ಆ ಕಂಕನಾಡದ ಇರ್ಲ ನೊಟ್ಟಿಗೆ ಬರ್ತದೆ ಇರ್ಲಿಕ್ಕೆ ನಂಗೆ ಸಾಕಾರ ಕೊರದಿತ್ತಾರೆ. ಅರ್ನ ಸುಪುತ್ರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರ್ಲು ಕರಿನೆ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪೊಡೆಯರ್ಲು ಕಂಬಳ ಕುಟ್ಟೋಡು ಕುಡ್ಲದ ಕಂಬಳದ ದಾಖಲೆ ಮಲ್ತನಂಚಿನ ಶಿವರಾಮ್ ಭಟ್ ಬೆನ್ನಗಜೆ ಯಾರು ಆಗಮಿಸಿದರೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸುವಂತ ನಮ್ಮ ಇರ್ಲಿನ್ ಗಿಡಪ್ಪನವರೇ ಗೌರವಾರ್ಪಣೆ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್, ಅಜಿಲ ಮೊಗರು ಗಣೇಶ್, ಸೂರಾಲ್ ಪ್ರದೀಪ್ ನಾಯ್ಕರ್. ವಾರ ಒಂಜಿ ದಿನ ಒಂಜಿ ನರಮನಿ 50 ನಿಮಿಷ ಪೊಯ್ಯೇಡಾಡು ಕೆಸರು ಕಂಡೋಡಾಡು ನಡತ್ತೇಡ 40% ವೈಜ್ಞಾನಿಕವಾದ ಸಮೀಕ್ಷೆ ಅಂತ ಬಂತೇರೆ. ಕಂಬಳದ ಇರುತ್ತಾಗಲಿ ಬಜಿ ಕಾರ್ಡ್ ಈ ಕರೆಕ್ಟ್ ವಾರಗೂ 50 ನಿಮಿಷ ನಡತ್ತದೆ ಆರೋಗ್ಯವಂತರಾದುಲ್ಲೇರು. 80 ವರ್ಷದ ವಯೋವೃದ್ಧಿರ್ಲ ಕಂಬಳ ಕೂಟೋಡು ಬತ್ತದ ನಡತ್ತದೆ ಕೆಸರ ಕಂಡೋಡು ಭಾಗವಹಿಸ ನಮ್ಮ ತೂತ. ದಾಮಾರಡೆ ಕಾಂಕ್ರೀಟ್ ನಡಪನ ಬದಲಡೆ ಕೆಸರ ಕಂಡೋಡ ಸಮುದ್ರದ ಬರಿತ ಪೊಯ್ಯೇಡು ನಡತ್ತಟ ಆರೋಗ್ಯಗೂ ಎಡ್ಡೆ ಅನ್ಪನ್ನವು ವೈಜ್ಞಾನಿಕ ಸಂಶೋಧನೆ ಎಲ್ಲ ದೃಢ ಆತಂದೆ. ಅಂಚ ಈ ಕೆಸರು ಮಣ್ಣದ ಕಂಬೆನಂಚ ತುಳುನಾಡ ಬಂದುಲ್ನ ಕೆಸರದ ಕಂಡೋಡು ಉಳುಮೆ ಮಲ್ಪನಂಚಿನ ಆ ಖುಷಿ ಅಂಚ ಒಂಜಿ ಪುಲ್ಯನ ಪ್ರಾರಂಭ ಆಯಿನ ಎರ್ಲೇನ್ ದಪ್ಪನ ಮಧ್ಯಾಹ್ನ 12 ಗಂಟೆ ಮುಟ ದತ್ತಂಡಲ ಉಲ್ಲಾಸೋಡು ದಪ್ಪನ ಇನ್ನ ತೂತ. ಆ 12 ಗಂಟೆದ ಪೊರ್ತುಡ್ಲ ಒಂಜಿ ಪೊರ್ತು ಎರ್ಲಿನ ಗಿಡದ ಸಂತೋಷ ಪಡಬರಂಚಿನ ನಮ್ಮನ ಜವಣರಿನ ತೂತ. ಮಲ್ಲ ಕಂಡ ಮುಟ್ಟನ ಪೊರ್ತುಡು ಮಾತೆರಪ ಒಟ್ಟುಗು ಉಣಸ್ವಲ್ಪನ ಖುಷಿನ ತೂತ. ಇನ್ನೇನು ಅಲ್ಪ ವರ್ಷಕ್ಕೆ ಆರೋಗ್ಯ ಹಾಳು ಮಲ್ತೊಂದು ದಾಮಾರಡು ನಡಪುನ ಇಲ್ಲ ನಮ್ಮ ತೂತ. ಅಂಚ ಆರೋಗ್ಯ ದೃಷ್ಟಿಡ್ಲ ಎಡ್ಡೆ, ಮಾನಸಿಕ ನೆಮ್ಮದಿಗಳ ಎಡ್ಡೆ. ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯರ್ದಮಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಮರ್ದಮಲ್ಲರ್ಲೋ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್. ಅಣ್ಣ ಬಲೆ ಬಲೆ ಜತ್ತೇರಿ ತಡ ಮಲ್ಪರ ಬಲ್ಲಿ ಜತ್ತನೇರ್ಲನ ತಿರ್ಗಿಲೆಕ್ಕೆ ನಾಯರ ಕುರ್ದು ಗಿಡಕ್ಕೊಂಡು ಬರೋಡು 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 ಚಾನ್ಸ್ ಇರಲ್ಲ ಜತ್ತಿರಲ್ಲ ತಡವನ್ ಬರೀಜಿ ಅದೇ ಅಣ್ಣ ಬಲೆ ಬಲೆ ಬಲೆ. ನಮ್ಮ ಮಹಿಳೆಯರಿಗೆ ಒಂದಂತೆ ಗ್ಯಾಲರಿದ ವ್ಯವಸ್ಥೆ ಮಲ್ದೇರು ಒಂಚೂರು ಮಾನಿಯರ್ನಾಗ್ಲಿ ಇಲ್ಲಿ ಕುಲ್ದಾರೆ ಮಹಿಳೆಯರು ಒಂಚೂರು ದೊಂಬು ಕೂತು ಒಂದುಲ್ಲೇರು ಅಗಲಿ ಒಂಜಿ ಕುಲ್ಲರ ನಿಗಲಿ ಅವಕಾಶ ಮಲ್ತ್ಕೊರ್ನ ಇಡ್ಡ ನಿಗಲಿಗಿಂದೆ ಮೂಲು ಬೇತೆ ನೀ ವ್ಯವಸ್ಥೆ ಮಂತೇರಣ. ಅಂಚನೆ ಶುಚಿ ರುಚಿಯಾಯಿನ ಶುದ್ಧ ಸಸ್ಯಾಹಾರ ಭೋಜನದ ವ್ಯವಸ್ಥೆ ಉಂಟು ಹೋಟೆಲ್ ದಕ್ಷಿಣ್. ಹೊಸತಾದ ಈ ಕಂಬಳಕೂಟ ಗುಂಜಿ ಕ್ಯಾಂಟೀನ್ ವ್ಯವಸ್ಥೆ ಮಲ್ತೊಂದಿರೆ ಮಾತಿರ್ಲ ಶುಚಿ ರುಚಿಯಾಯಿನ ಭೋಜನದ ವ್ಯವಸ್ಥೆ ಅಂಚಿನಿ ಕಾಪಿ ಚಾದ ವ್ಯವಸ್ಥೆಗಳ ನಿಗಿಲಿ ಪೋದು ನಮ್ಮನ ಕಣ್ಣೆದರಡಿಪ್ಪುನಂಚಿನ ಕ್ಯಾಂಟೀನ್ಲ ಒಂದೇ ದುಡ್ಡು ಕೊರತು ಗಮ್ಮತ್ ತಿನ್ನೊಂದು ಬರೋಡು. ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರನ ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರನ ನಾಬೆರ್ದ ಮಲ್ಲೆರ್ಲು ಕರೆಕಿ ಜತ್ತೊಂದಿಲ್ಲ. ಎರ್ಲನ್ ಗಿಡಪ್ಪನಾರ್ ಮಾಂಟ್ರಾಡಿ ಶ್ರೀಕಾಂತ್. ಮುಖ್ಯದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ್ಣ ನಾಯರದ ಮಲ್ಲ ವಿಭಾಗದಿರಲು ಕರಡವರಪ್ಪನರ್ಲು ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ್ಣ. ಕಕ್ಕೆಮದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ್ನು ಒಂದಿನ ನಂಬರ್ದ ನಾಮರ್ದ ಮಲ್ಲಿರಲು. ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ಎರಡನೇ ನಂಬರ್ದ ನಾಮರ್ದ ಮಲ್ಲಿರಲು. ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ್ನ ಎ, ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ್ನ ಬಿ ಇರಲು ಕರೆಗೆ ಜತ್ತೊಂದಲ್ಲ. ಪುತ್ತೂರ್ದ ಸುರೂತ ಮೂಜನೇ ವರ್ಷದ ಕಮ್ಮಲಡ್ಲ ಕಕ್ಕೆಪದ ಪೆರಿಂಗಾಲ್ ವೆಂಕಪ್ಪ ಗೌಡರನ್ನೆರಲು ಆನಂದ ದಿನ ನಾಬರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡಿತ. ಕಕ್ಕೆಪದ ಪೆರಂಗಾಲ್ದ ಮೂಜಿ ದಶಕದ ಮಿತ್ತು ಇರ್ಲೇನು ಕಡನಾಗಲಿ ಇನ್ನು 33ನೇ ವರ್ಷದ ಇನಿತ ಕಂಬಳ ಕೂಟಡ್ಲ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ 1ನೇ ನಂಬರ್ದ ನಾಗರದ ಮಲ್ಲಿರ್ಲು. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ 2ನೇ ನಂಬರ್ದ ನಾಗರದ ಮಲ್ಲಿರ್ಲು ಕರೆಕ್ ಜತ್ತಂದಿಲ್ಲ. ಇರ್ಲೇನ್ ಗಿಡಪ್ಪನಾರು ಕಕ್ಕೆಪ್ಪದ ಪೆರಂಗಾಲ್ ಕೃತಿಕ್ ಗೌಡರು. ಸರಪಾಡಿ ಧನಂಜಯರ ಸರಪಾಡಿ ಧನಂಜಯರು ಪಣಪೀಲು Praveen ಕೋಟ್ಯಾನ್ರ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಆ ಎರ್ಲನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಮೂಜಿ ದಶಕ ಮೂಜರ ದಶಕ ನಾಲ್ಕು ದಶಕ ನಿರಂತರ ಕಂಬಳ ಕೂಟೋಡು ಪಾಲ್ ಪಡೆಬಿನಾಗಲೇರು. ಕಂಬಳನ ಆತ ಖುಷಿ ಕೊರ್ತುಂಡು, ಕಂಬಳನ್ ಪಂಡ ನೆಮ್ಮದಿ ಕೊರ್ತುಂಡು, ಕಂಬಳಡ್ ಎರ್ಲಿನ ಸಾಂಕದ ಆ ಪ್ರೀತಿ ಕೊರ್ತುಂಡು. ಇಲ್ಲಲ್ಲಿ ಅವಿಭಕ್ತ ಕುಟುಂಬ ಹಿಡಿತದೆ ಒಟ್ಟುಗಾದ ಬದುಕು ನಂಚಿನ ಅಪರೂಪದ ಪ್ರಚಾರೋಡು ವ್ಯವಸ್ಥೆ ಮಲ್ತನಾರು ನೇಮಾಕ್ಷ ಸುವರ್ಣ ಇದೆ. ಪುತ್ತೂರದ ಕಂಬಳದ ಸಮಿತಿ ಸದಸ್ಯರ್ಲಂದು ಅದನ್ನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಬೇತೆ ಬೇತೆ ನಮ್ಮದ ಸಹಕಾರ ಕೊರ್ಪುನಾರ ಅರೆಲ್ಲ ಪ್ರೀತಿ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ನಾವೆರದ ಮಲ್ಲರು ಕರೆಗೆ ಜತ್ತೊಂದಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲರು ಕರೆಗೆ ಜತ್ತೊಂದಿಲ್ಲ. ಕಂಬಳ ಕುಟ್ಟುಡು ಒಂಜಿ ಮೂದಿ ದಶಕಡಲ ಮಿತ್ತಿ ಇರ್ಲಿನ ಕಡನೆ ಉದ್ದೇಶ ಮಾನ್ರೆ. ಉಪ್ಪಿನಂಗಡಿ ಕಂಬಳದ ಉಪಾಧ್ಯಕ್ಷರಾದಿತ್ತದು ಕಂಬಳ ಸಂಯೋಜನೆ ಮಲ್ಪನಲ್ಲ ಜೊತೆ ಆದಿಪ್ಪನಾರೆ. ಕರಿನ ವರ್ಷದ ಪುತ್ತೂರದ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪು ಬಡೈನಾರ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲೆರ್ಲು ಕರೆಗೆ ಜತ್ತೊಂದಿಲ್ಲ. ರಾಯ್ ದರ್ಶನ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಮಾಣಿ ನಾರ್ದಮಲ್ಲ ರಡ್ಡನೇ ನಂಬರ್ದ ಇರಲು ಕರಿನ ಕಂಬಳದ ಒಂದನೇ ಬಹುಮಾನ ಪಡೆಯನೇರ್ಲು. ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ್ಡನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು. ಮಾಣಿ ಬಿ ಎರುವನ್ನ ಒಂಜಿ ಬೋಚಿ ಎರುವನ್ನ ಒಂಜಿ ಬೋಚಿ ತೋಜಿ ಎರುವನ್ನ ಒಂಜಿ ಬೋಚಿ ತೋಜಿ ಇಷ್ಟ ಉಂಟಲ್ಲ ಅಂದ ತೋಜಿ ಒಂಚು ಬರಲ್ಲ ಗೊತ್ತು ಇರುವ ಹೌದು. ತಿಂಗಳಾಡಿ ಬಾಳಯ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರ್ನ ನಾವೆರದ ಮಲ್ಲರು. ತಿಂಗಳಾಡಿ ಬಾಳಯ ಪುಷ್ಪಾವತಿ Balappa ಸುವರ್ಣರ್ನ ನಾವರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ ಈದ್ ಸುಮಂತ್ ಶೆಟ್ರ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಹಲೋ ಓ ಜತ್ತಿರ್ಲಿ ಅಂತ ತಡ ಬಿಡ್ಚಿ ಇಜ್ಜಿ ಇಜ್ಜಿ ಒಂಚೂರು ದಂಡೆದ ಬರಿದು ಅಂತ ಅಂಚು ಬೇಡ ಮನೆಗೆ ಅತ್ತೆ ಜತ್ತಿರ್ಲಿ ಒಂಚೂರು ಸಾಕರ ಕೊಲ್ಲಣ್ಣ ನಡುತ್ತ ದಂಡೆ ಬಿಡ್ದು ಒಂಚೂರು ಅಕರ ಬಲಿಗೆ ಅತ್ತೆ ಅಡಿಗೆ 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 ಸರಿ ಮಲ್ಪೆ ದುಂಬಿರ ಮಲ್ಪರೆ ಜನ ನಿಖಿಲೇಂಜ್ ಬೇತ ಮಾತಾಡಲು ಮಂಜೆ ಹಾಕಿ ಸರಿ ಇಪ್ಪನಗ ಪನೋಡು ಜತ್ತಿಸು ತೊಂತ ತಡ ಬಲ್ಲೆ ಓತೆ ಪಣೊಂದು ಉಲ್ಲ ಅಡಿಗೆ ಉಂತಲ್ಲ ಅಡಿಗೆ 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 ಉಂತ ಸರಿ ಮಲ್ಪಲೆ ಅಡಿ ಬೆಳುವಾಯಿ ಕಣ್ಣಿಗೆ ರತ್ನಾಕರ ಶೆಟ್ಟರನ್ನ ನಾಯರ್ದ ಮಲ್ಲರ್ಲು ಬೆಳವಾಯ್ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರನ್ನ ನಾಬರ್ದ ಮಲ್ಲರ್ಲು ಬೆಳವಾಯ್ ಕಣ್ಣಿಗೆ ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಬರ್ದ ಮಲ್ಲರ್ಲು ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವೆರ್ದ ಮಲ್ಲರ್ಲು ಕರೆಕ್ಟ್ ತಂದಿಲ್ಲ. ಚರಣ್ ಇರ್ಲಿನ ಗಿಡಪ್ಪನಂಚಿನ ಜವಣೆ ಚರಣ್ പെരുങ്ങാൽ ബാബു തനെപ്പലോടന കക്കപ്പതവ് പെരുങ്ങാ ವಿಜಯಣ್ಣ ಓ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಒಂದಿನ ನಂಬರ್ದ ನಾಬರ್ದ ಮಲ್ಲರ್ಲು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜಾತನಲ್ಲ. ಮುಂಬೈಡು ಉದ್ದಿಮೆದಾರರಾಗಿರ್ತದೆ. ಒಂಜಿ ಕಮಲಕ್ಕೆ ಮೆಗ್ಗಿ ಒಂಜಿ ಕಮಲಕ್ಕೆ ಫಲ ಜೊತೆಯಾದ ರಡ್ಡು ಜನಲ ಉಮೇದ್ ಇರ್ಲನ್ ಕಟ್ಟನಾಗಲಿ ಬೋಲದ ಗುತ್ತು ಸತೀಶ್ ಶೆಟ್ಟರು ಜಗದೀಶ್ ಶೆಟ್ಟರು ಈ ವರ್ಷದ ಒಂಜಿ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪು ಪಡೆಯನಾಗಲಿ ಕಂಬಳ ಕ್ಷೇತ್ರ 15 ವರ್ಷದಕ್ಕ ನಿರಂತರ ಪಾಲ್ ಪಡೆಯೊಂದಿಪ್ಪನಾಗಲಿ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಬರ್ದ ಮಲ್ಲ ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು ಕರೆಕ್ಟ್ ದತ್ತಂದಲ್ಲ. ಇರ್ಲನ್ ಗಿಡಪ್ಪನಾರು ಬಾರಾಡಿ ನತೇಶ್ ಚಪ್ಪಲಿಗಿರಿ ಮರೋಡಿ ಶ್ರೀಧರ್ ಕಕ್ಕೆಪದವು ಧನಂಜಯ ಸರಪಾಡಿ ಧನಂಜಯ ವಿಜಯಣ್ಣ ಓ ಸೆನ್ಸರ್ ಏತೆಗೆ ಓ ಸೆನ್ಸರ್ ಏತ್ ಏತ್ ಮೀಟ್ರಿ 25 25ಗೆ ಮಾತೆಲ್ಲ ಕೇಳು ಕೊಂಚ ನಂಗೆ ಉತ್ತರ ಕೊಡ 125 ಮೀಟರ್ಗೆ ಸೆನ್ಸರ್ ದೀತಾನೆ 125 120 25ಗೆ 25 125 ಎಸ್ ಅರೆ ಪೆರ್ಗಾಲ್ ಬಿ ಕಕ್ಕೆಪದ ಪೆರಂಗಾಲ್ ಬಾಬು ತಡೆಪ್ಪಗೌಡರು ಎರಡನೇ ನಂಬರ್ ದರ್ಲ ಕಕ್ಕೆಪ್ಪದ ಪೆರಂಗಾಲ್ ಬಿ ಈ ಪೊರ್ತುಡು ನಮ್ಮಡಪ್ಪ ಈ ಕಂಬಳದ ಸುಧಾರಿಕೆಡ್ಲ ಇತ್ತನ ಕಂಪದ ಬೈಲು ಪದ್ಮನಾಭ ಶೆಟ್ಟರ್ ಜೊತೆ ಒಂದುಲ್ಲರೆ ಅರೇನ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೋನಲ್ಲ. ಜತ್ತಿಯರ್ಲು ಬೆಳ್ಳಾರ ಗೊತ್ತು ಪ್ರಮೋದ್ ಅದೇ ಪ್ರಮೋದ್ ಶೆಟ್ಟರ್ ಪಲ್ಲೆ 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 ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲೆರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಗರದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಕಾಸರಗೋಡು ಜಿಲ್ಲೆ ಹಿಡಿತದೆ ಈ ಭಾಗದ ಕಂಬಳರ್ ಪಾಲ್ಪಡೆಬನಾರ ಬೆಳ್ಳಾರೆ ಪುಟ್ಟು ಬಡಿ ಗೊತ್ತು ಇದು ಬತ್ತ ನಾವು ಬೆಳ್ಳಾರೆ ಉತ್ತು ಬಡಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾಬರದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಉಜಿರೆ ಸ್ಪಂದನ್ ಶೆಟ್ರ್ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ ಕಂಬಳದ ನಿರಂತರ ಪಾಲ್ಪಡೆವಡು ಕಂಬಳದ ಇರ್ಲಿನ ಗಿಡದ ಬಹುಮಾನ ಪಡೆವಡು ಐತ ಜೊತೆ ಕಂಬಳದ ಭಾಗವಹಿಸದಲ್ಲಿ ಸಂತೋಷ ಪಡಬನಗಲಿಲ್ಲರು ಈ ಮಾತ ಇರ್ಲಿನ ತೂದು ಸಂತೋಷ ಪಡಬನ ಶಾಲಾ ಕಾಲೇಜಿದ ವಿದ್ಯಾರ್ಥಿ ವಿದ್ಯಾರ್ಥಿನಿಯರುಳ್ಳರು ಊರ್ದ ಪರ ಊರ್ದ ವಯೋವೃದ್ಧರನಗಲಿಲ್ಲರು ಎಲ್ಯ ಪ್ರಾಯದ ಜೋಕ್ಲೇನ್ ಪತ್ತನ್ ಪತ್ತ ಕಂಬಳ ತೂಪೇರು ಎಂಚಿನೇ ಇತ್ತಂದ ಕಂಬಳದಡಿಯವರ ಪೋಡು ಆ ಕಂಬಳದ ಪೊರ್ಲುದ ಇರ್ಲಿನ ತೂಬೋಡು ಆ ಪೊರ್ಲುದ ಪಾರ್ನ ಇರ್ಲಿನ ತೂದು ಸಂತೋಷ ಪಡೆಬನಗಲಿ ನಮ್ಮ ತುಳುನಾಡದ ಕಂಬಳಾಭಿಮಾನಿ ಬಂದಲು ಇಲ್ಲ ಮಾತರ್ನ ಖುಷಿಟ್ಟು ನಮ್ಮಲ್ಲ ಇಲ್ಲ ಮಾಂತರಿಗಳ ಖುಷಿ ತಿಕ್ಕೊಂಡು ನನ್ನ ಕಂಬಳ ಆಯೋಜನೆ ಮಲ್ಪನಂಚಿನ ಸಂಘಟಕರನಗಳ ಸ್ಫೂರ್ತಿ 33 ವರ್ಷಲ ಒಂಜಿ ಚೂರ್ಲ ಸ್ಫೂರ್ತಿ ಕುಂದಂದೆ ಆ ಕಂಬಳಗ ಮೆರಗು ಕೊರ್ಪನಾಗಲಿ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದಾಗಲಿ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದಡು ಈ ಊರ್ದ ಮಾತಾ ಬಂಧುಲ್ನ ಸ್ಫೂರ್ತಿಯುತ ಸಹಕಾರ ನಡಪನಂಚಿನ ಕಂಬಳ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ. ಕೃಷ್ಣಾಪುರ ನಡುಮನೆ ಕೃಷ್ಣಾಪುರ ನಡುಮನೆ ಪುಷ್ಪಾವತಿ ಪರಮೇಶ್ವರ ಸಾಲೆ ಅಂದ್ರಣ ಕಮಲಾ ಪರಮೇಶ್ವರ ಸಾಲೆ ಅಂದ್ರಣ ಸರಿ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲೆ ಅಂದ್ರಣ. ಬಲೆ ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬಲೆ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲ ಎರ್ಲನ್ ಗಿಡಪನಾರೆ ಭಟ್ಕಳ ಶಂಕರ್ ಪುತ್ತೂರ ಕಂಬಳಗೂ ಇರ್ಲ್ಬೋಡು ಪುತ್ತೂರದ ಕಂಬಳ ನಮ್ಮ ಇರ್ಲು ಭಾಗವಹಿಸೋಡು ನನ್ನ ಉಮೇದಿದ್ದಾರೆ ಪುಣಚ ಬೈಲ್ಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲ ಭಟ್ಕಳ ಶಂಕರ ಇರ್ಲಿನ ಗಿಡ ಪುಣಂಚಿನ ಓಟಗಾರೆ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ. ಬಲೆ ಬಲೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವೆರ್ದ ಮಲ್ಲೆರ್ಲು ಏಬಿಯಾ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾವೆರ್ದ ಮಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಎರಡನೇ ನಂಬರ್ದ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲೇರು ಅನಂತಾಡಿ ರಾಜೇಶ್ ಇರ್ಲ ಮಂದಾರ್ತಿ ಭರತ್ ನಾಯ್ಕ ಇರ್ಲ ಆ ಇರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗಲಿ. ಅನಬದಾರ್ ಸುಕೇಶ್ ಅಣ್ಣ ಸುಕೇಶ್ ಅಳದಂಗಡಿ ಸುದೇಶ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಅಡೆ ಅಡೆ ಪಡೆಯರು ಹೂ ಅವು ಮಹಿಳೆಯರಿಂದ ಬೋರ್ಡ್ ಪಾಡ್ಲೆ ಮಾನಿಯರ್ನಾಗಲಿ ಕುಲ್ಲುದ ಬೋರ್ಡ್ ತೂಯ್ಲೆ ಕೆನೆಲ್ ಪಡೆದ್ಲಾಕ್ವೇರು ಹೂವಾಡೆ ಪಾಡ್ಲೆ. ತಿಂಗಳಡಿ ಬಾಲಯ್ಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣ ಜತ್ತಿಯರ್ಲು ತಿಂಗಳಾಡಿ ಬಾಲಯ್ಯ ವಿಜಯಣ್ಣ ಓಬೋ ತಿಂಗಳಾಡಿ ಬಾಲಯ್ಯ ತಿಂಗಳಾಡಿ ಬಾಲಯ್ಯ ಪುಷ್ಪಾವತಿ ಬಾಲಪ್ಪ ಬಾಲಪ್ಪ ಸುವರ್ಣ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ವಾಸುದೇವಾಚಾರ್ಯನ. ಗಿಡಪ್ಪನಾರ ಅನಂತಾಡಿ ರಾಜೇಶ್ವರ್ ಬಲೆ. ಹಲೋ ಹಲೋ ಹೋಯ್ ಹಾಯ್ ಎಂತ ಕತಿ ಮಾರೆ ಅಣ್ಣ ನಾವೆಲ್ಲ ಮಲ್ಲರ್ಲು ಕರೆಕ್ ಜಾತ್ರೆ ಬೆರಕಿನಿಗಲೇ ಚಾನ್ಸ್ ಗಿಡ ಗೆಡ್ದಾಡಿ ಬೋಡು ಸುರೂಕ್ ಬತ್ತನ ಇಂಜತಿಗೆ ಅಪ್ಪದ ಗದ್ದೆ ಚೆನ್ನೈ ಕರೆಡಿ ಗಿಡಪರ ಅವಕಾಶ ತಿಕ್ಕೊಂಡು ನಾವೆಲ್ಲ ಮಲ್ಲರ್ಲು ಜತ್ತಿನೆರ್ಲು ಸೀದಾ ಚಾನ್ಸ್ ಗಿಡ ಬೋಡು ಚಾನ್ಸ್ ಬೆರೀಕ್ ಕೆಸರು ಗದ್ದೆ ಓಟ. Kondana Narayana ರೈಕಲ್ನ ಕಿಶೋರ್ ನಾರಾಯಣ ರೈಕಲ್ನ ನಾರ್ಯ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ವೇಣುಗೋಪಾಲ್ ನಾಯ್ಕರ್ನ ಕರೆಕ್ಟ್ ಜೊತೆ ನಿಪ್ಪುನೆರ್ಲು ಕೊಂಡಾಣ ಕಿಶೋರ್ ನಾರಾಯಣ ರೇಕಲ್ನ ನಾಬಿರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಇರ್ಲನ್ ಗಿಡಪ್ಪನಾರು ರೋಹಿತ್ ಫಾಣಾರ್. ಇಡೀ ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ಪೂಡರ ಅಧ್ಯಕ್ಷರೇ ಗೌರವಾನ್ವಿತ ಶ್ರೀ ಅಮಲ ರಾಮಚಂದ್ರ ಮೇರೆ ಬಾಲ್ಪಡೆತಿರಿ ಅರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಚನೆ ಪುತ್ತೂರದ ಶಾಸಕರನ್ನ ಆಪ್ತ ಕಾರ್ಯದರ್ಶಿಲು ಗೌರವಾನ್ವಿತ ಪ್ರದೀಪ್ ಮೇರೆ ಪಾಲು ಪಡೆತೀರಿ ಈ ಕಂಬಳ ಕೂಟಡು ಆರೆಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ ನಾಬರ್ದ ಮಲ್ಲರು. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್. ಹಲೋ, ನಾಬೆರ್ದ ಮಲ್ಲ ಚಾನ್ಸ್ ತ ಬಿರೀಕ್ ಕೆಸರುಗದ್ದೆ ಊಟ ಮಲ್ಪೊಲಿ ಇದು ಬಿರೀಕ್ ಸಾಲ ಅಂದ ಒಂಜಿ 4 ಹೀಟ್ಸ್ ಮಲ್ತು ಹೊರ ಉತ್ತೋಡಣ ಉತ್ತೋಲಿ ಅವತ್ತನ್ನ ಕಂಟಿನ್ಯೂಷನ್ ಮಲ್ಪುನ 80 ನಿಮಿಷ ಆಪುಂಡು. ಸರಿ ಸರಿ ಸಾಲದ ಇಡೇರ್ದ ಅವು ಬೆಟರ್. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ಪುತ್ತೂರು ಶಾಸಕರನ್ನ ಆಪ್ತ ಕಾರ್ಯದರ್ಶಿ ಶ್ರೀ ವಿನೋದ್ ರೈ ಎಂಬೆಲ್ಲ ಪಾಲು ಪಡೆದರೆ ಆರೆಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಲ್ಪ ಅಲ್ಪ ಜನ ಉಳ್ಳೇರು ಅಲ್ಪ ಜನ ಉಳ್ಳೇರು ವಿಜಯ ನಮ್ಮ ಟೈಪ್ನ 10 ಜನ ಅಕಲ 40 ಜನ ನಕ್ಕು ಎಲ್ಲ ಮಧ್ಯಾಹ್ನ 10 ಗಂಟೆ 11 ಗಂಟೆ ಫೈನಲ್ ಆವುಡು. ಒವೇ ಕಾರಣಕ್ಕೆ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಹಿಡಿತ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷರೇ ವಹಿಸಿಕೊಂಡಿರುತ್ತರಂಚಿನ ಗೌರವಾನ್ವಿತ ಶ್ರೀ ಕೆ ಸೀತಾರಾಮ ರೈ ಸವಣೂರು, ಸಂಚಾಲಕರಿ ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವಣೂರು ಮೇರೆ ಸಮಾರಂಭದ ಪಾಲು ಪಡೆತೀರಿ. ಸಾರಿಗೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ನನ್ನ ಮಾತ್ರ ಮಾತಿಲ್ಲ, ದೇವರ ಪ್ರಸಾದ ಸ್ವೀಕಾರ ಮಾಡ್ತದೆ. ನಂಗೆ ಮಾತಾಡಿಗಳ ಆರೋಗ್ಯ ಕೊರಡು ನನಾತ್ ಕಂಬಳ ಎರು ಕಟ್ಟದು ಪುದರ್ ಮಲ್ಪೊಡುದು ಪಡೆದು ಪ್ರಾರ್ಥನೆ ಮಾಡ್ತಾರೆ. ಪ್ರಾರ್ಥನೆ ಮಾಡುವ ಅಂಚೆ 40 ಜನ ಆಗಿಲ್ಲ ಆಫೀಸರ್ಸ್, ಒಂಜಿ 10 ಜನ ನಮ್ಮ ಇಂಜು ಹೋಯ್ತು ನಾನು ಕಂಬಳಗೆಲ್ಲ ಬರಪ್ಲೆಕ್ಕ. ಸತೀಶ್ ಶೆಟ್ಟರ್ನ ಏ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಳ್ಳೆ ನಂಬರ್ದ ನಂಬರ್ ಮಲ್ಲರ್ಲ ಬೋಳದ ಗೊತ್ತು ಏ. ಗೌರವಾನ್ವಿತ ಶ್ರೀ ಕೆ ಸೀತಾರಾಮ ರೈ ಸವಣೂರು ಮೇರಣೆ ಕಂಬಳ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಗೌರವಾನ್ವಿತ ಅಧ್ಯಕ್ಷರಾಯಿನ ಶ್ರೀ ಚಂದ್ರರಾಜ್ ಶೆಟ್ಟಿ ಮೇರೆ ಗೌರವಿಸೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ. ಚಾನ್ಸಲರ್ ಮಲ್ಲಕ್ಲು ಗೇಟ್ ದಾಡಿಗೆ ಒಜ್ಜೆ ಪಾಲ್ದಕ್ಕಲ್ಲ ಬತ್ತಿದ್ದಾರೆ. ಚಾನ್ಸಲರ್ ಗೇಟ್ ದಾಡಿ ಬರೋಡು ಚೆನ್ನೈ ಕರೆಕ್ಕೆ ಚಾನ್ಸಲರ್ ಬರಲಿ. ಬಲೆ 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 ಬಲೆ. ಹಲೋ, ಓ ನಾವಿದ್ದ ಎಲ್ಲಿ ವಿಭಾಗಗಳು 75 ಜೊತೆ, ನಾವಿದ್ದ ಮಲ್ಲ ವಿಭಾಗಗಳು 24 ಜೊತೆ, 9 ಜೊತೆಯಲ್ಲಿ ನಾವಿದ್ದ ಎಲ್ಲಿ ಬೊಕ್ಕೆ ಮಲ್ಲ ವಿಭಾಗಗಳು ಒಟ್ಟಾತ ಸಂಕೇತ್ಲಾಡ್ ಇರುತ್ತೆ. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಗೌರವಾನ್ವಿತ ನಾರಾಯಣ ರೈ ಕೊಪ್ಪರಹಳ್ಳಿ ಮೇರೆ ಪಾಲು ಪಡೆತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಿಲ್ಲ. ಒಂದು ನಮ್ಮನ ವಿನಂತಿ ವಿನಂತಿ ಬೊಕ್ಕದಲ್ಲ ಏರ್ಲ ಬೇಜಾರು ಮಲ್ಪರ ಅಜ್ಜಿ ಬೇಜಾರಿದೆ ಅಕ್ಲಿಗೆಲ್ಲ ಕಂಬಳ ಮುಗಿ ಬೇಗ ಮುಗಿ ನೆಡ್ಡೆ ಎಂಕುಲು ಸುರುಕೆ ಬಂತಾತ ಬಂತಾತ ನಿಗಲ ಕಡೆ ಬರೋಡಿ ಇತ್ತಿರೋದು ಮನೆಯಲ್ಲಿದ್ದಾತ ಮನೆಯಲ್ಲಿದ್ದಾತ. 24 ಜೊತೆ ನಾವಿದ್ದ ಇಲ್ಲಿ ವಿಭಾಗದಲ್ಲೂ ಬಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ, ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದ, ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ, ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ, ಮಾಣಿ ನಾಗರಾಜ್ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದರ್ಲು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನ ಕಕ್ಕೆಬದವ ಪೆರಂಗಲು ಬಾಬು ಕನಿಯಪ್ಪ ಗೌಡರನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದರ್ಲು ಬೆಳ್ಳಾರ ಕುಂಟುಪುಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರನ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾಂಡನ ಬೆಳ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ತಿಂಗಳಾಡಿ ಬಾಲೆಯ ಪುಷ್ಪವತಿ ಬಾಲಪ್ಪ ಸುವರ್ಣರ್ನ ನಾರೇ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಬೆಳ್ತಂಗಡಿ ಕೋಡಿಯಾಳು ಪ್ರಕಾಶ್ ಶೆಟ್ಟರ್ನ ಗೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಒಂದಿನ ಬೊಕ್ಕ ರಡ್ಡ ನಂಬರ್ದರು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಅನಂತಾರಿ ಗಣೇಶ್ ನಾರಾಯಣ ಪಂಡಿತ್ ಗಣೇಶ್ ನಾರಾಯಣ ಆಚಾರ್ಯನ ಒಂದಿನ ಬೊಕ್ಕ ರಡ್ಡ ನಂಬರ್ದಿರಲು ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯನ ಕೊಂಡ ರೈಕಲ ಬೋಳದಗುತ್ತು ಬಿ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಜಪ್ತಿಯರ್ಲು ಬೋಳದಗುತ್ತು ಬಿ 24 ಜೊತೆ ನಾವಿರ್ದ ಮಲ್ಲ 75 ಜೊತೆ ನಾವಿರ್ದಲ್ಲಿರಲು ಇತ್ತು ನಟ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕುಟ್ಟೋಡು 49 ಜೊತೆ ನಾವಿರ್ದ ಎಲ್ಲಿಯ ಬೊಕ್ಕ ಮಲ್ಲ ವಿಭಾಗಡು ಭಾಗವಹಿಸಿದ ನೀರ್ಲಿನ ಸಂಖ್ಯೆ. ಚಂದ್ರಶೇಖರ್ ರೈಕುಲು ಪುತ್ತೂರ್ದ ಕಮಲೊಡ್ಲ ಈಚೆ ಸೈಡ್ ಬರಬಾರ್ದು ಅಲ್ವಾ? ಬನ್ನಿ ಎಲ್ಲ ಈಚೆ ಬನ್ನಿ. ಹೌದೌದು, ನಿಮ್ಮಿಂದ ಕೋಣಗಳಿಗೆ ತೊಂದರೆ ಆಗಬಾರ್ದು, ಕೋಣಗಳಿಂದ ನಿಮ್ಗೂ ತೊಂದರೆ ಆಗಬಾರ್ದು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಬಿ. ಬರ್ಬೇಕು ನೀವು ಎಲ್ಲ ಹಿಂದೆ ಬರಬೇಕು. ಅಲ್ಲಿ ಆ ಟ್ರ್ಯಾಕ್ ಅಲ್ಲಿ ಸಹ ಬಿಡ್ತಾರೆ. ಹೌದು, ಚಾನ್ಸ್ ಬಿಡ್ನಾಗ ಸೆನ್ಸರ್ ದಂಚಿ ಬರ್ಕೊಂಡು ಬಿಡ್ತಿ ಅತಿ ತಿರ್ಗಾಯರ ಪುರ ಅಲ್ಪ. ಹಲೋ, ಯಾಕಲೆ ಕನ್ನಡದಕಲ ತಮಿಳ್ದಕಲ? ಏ ಅವ್ರು ಯಾರು? ಬರೋಣ ಕನ್ನಡ, ನೀವು ತಮಿಳ ಕನ್ನಡವಾ? ಅಣ್ಣ ಈ ಕಡೆ ಬಾ. ಏನ್ ಹೆಸರು ಏನು ಇದು? ಬಾ ಬಾ ಬಾ. ಗಂತಡಿ ಏರ್ಲ ಪೆಟ್ಟು ಮಾಡಿದ ತಿರ್ಗಾರ ಮತ್ತೆ ಇಜ್ಜಿ ಪಡ್ಲಗನ ಹಾಕೋಚಿ. ಚಾನ್ಸ್ ಇರಲಿಲ್ಲ, ಚೆನ್ನಾಗಿ ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲ. ಓ ಅವಾವ್ ಏರ್ ಬತ್ತೀರಿ ಮಾಡಿದಕ್ಕಳು ಬತ್ತೀರು. ಮಾನ ಏನ ಬಿ ಅವು ಏನ ಎ ಎ ಮಾಣಿ ನಾಗರಾಜ್ ಶೆಟ್ಟನ ಒಂಜಿನ ಬದ್ದ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಹಲೋ, ಓ ಓ ಎಕ್ಕಲ್ನ ಕರೆತ್ತ ಬೇಲೆ ಮಲ್ಪಣಕಲು ಕುಶಲಪ್ಪೇದೂರಿ ಒಳ್ಳೇರು. ಕುಶಲಪ್ಪೇರು ಅಲ್ಪ ಕೊಟ್ಟು ಬೋಡಿಗೆ ಏನಿಗೆ ಗೋಪಾಲಣ್ಣಗ ಕೊಟ್ಟು ಬೋಡಿಗೆ ಅಲ್ಪ ಕೊಟ್ಟುಲ ಕೈಪುಲ್ಲ ಕಡೆ ಕೊಡೋದಿಯರ ಬಂತೆ. ಕುಶಲಪ್ಪೇರೆ ಇರ್ ಕುಶಾಲ್ ಮಲ್ಪೊಡ್ಚಿ ಕೊಟ್ಟುವ ತೊಂಬಲಿ. ಹಲೋ, ಓ ಚೆನ್ನೈಯ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ. ಹೌದು, ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈಯ ಕರೆಕ್ಟ್. ಹಲೋ, ಓ ಓ ಚಾನ್ಸ್ ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ನಾಯರ್ದ ಮಲ್ಲ ಜತ್ತಿರ್ಲು. ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ನಾವಿರದ ಮಲ್ಲ ಇರಲು. ನಾವಿರದ ಎಲ್ಲೇ ವಿಭಾಗಡು 75 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದಾರಣ್ಣ. ಹಲೋ, ನಾವಿರದ ಎಲ್ಲೇ ವಿಭಾಗಡು 75 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ್ದೀರಿ. ಸುರೂತ ಸುತ್ತದ ಸಾಲು ಎಂಚ ಒಂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ 37 ಸಾಲು ಒತ್ತೆ ಏರೆಗೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಇರ್ಲಿಗೆ ಸಾಲು ಎಂಚಂತ ಬನ್ನಿಗೆ ಅನ್ಯಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ಗಳ ಹರಿಯಡ್ಕ ಎಲ್ಲಾಣಗುತ್ತು ಶ್ರೀರಾಮ್ ಪಕಲರೆಗೆ ಪಂಚಲಿಂಗೇಶ್ವರ ಉರುವಾಲು ನಾಕಲಗುತ್ತು ಸದಾನಂದ ಗೌಡರ್ಗಳ ಹತ್ತೂರು ಹನೀಫ್ ಸಾಹೇಬರಿಗೆ ಎಲತ್ತೂರು ನಡಿಯಾಲಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ಗಳ ಶ್ರೀ ಭೀಮ್ ಬರಂಗಾಯದ ಕಡೆಗೆ Ermal ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ರಡ್ಡ ನಂಬರ್ ದೆರಗಲ ಅನಿಲ ಜಯರಾಜ್ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲೆಗ್ ಪುತ್ತೂರು ಸರೋವರ ಹವಿಷ ಹರಿಶಾಂತೇರೆಗಳ ನೂಜು ಬಾಲ್ತಿಲ ಕುಬಲಾಡಿ ಗಂಗಾಧರ್ರೆಗ್ ಶ್ರೀಪೊಳರಿ ಮಗರುಗುತ್ತು ನಿತಿನ್ ದಿವಿನ್ ರೈಕ್ರೆಗಳ ಇಟ್ಲಂಬಾಡಿ ಮಾಧವ ಲೀಲಾವತಿಯರೆಗ್ ಮೋರ್ಲ ನನಿಗಾನ ವಿಶ್ವನಾಥ ಶೆಟ್ಟರೆಗಳ ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರೆಗ್ ನರಿಕೊಂಬು ಗೆದ್ದೇಲುಗುತ್ತು ಭಂಡಾರಮನೆ ಸನತ್ ಪೂಜಾರನ ರಡ್ಡ ನಂಬರ್ ದೆರ್ಲೆಗಳ ಅನಿಲ ಜಯರಾಜ್ ಶೆಟ್ಟನ ರಡ್ಡ ನಂಬರ್ ದೆರ್ಲೆಗ್ ಉಡುಪಿ ಕಕ್ಕುಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ನಗರಿ ದೊಡ್ಡಮನೆ ಜೋಕಿಂ ಮೆಲ್ವಿನ್ ಡಿಸೋಜರೆಗ್ ಶ್ರೀ ಮಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಲೋಕೇಶ್ ನಾಯ್ಕರ್ಗಳ ಮುಳ್ಳೇರಿಯ ಎಡಪಾಡಿ ಸಾಂಬಾವಿ ಚಂದ್ರರಾಜ್ ಶೆಟ್ರೆಗ್ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲೆಗಳ ಮುಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ ಶೆಟ್ರೆಗ್ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮತ ಯೋಬಾಂಧವೇರ್ನ ರಡ್ಡ ನಂಬರ್ ದೆರ್ಲೆಗಳ ವಿಟ್ಲ ಚಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ರೇಗ್ ಕೋಲ್ನಾಡು ಪಿಲ್ಲಡ್ಕ ಭವಿಷ್ಣಿ ಗೌಡರೆಗಳ ಪುಂಜಾಲ್ಕಟ್ಟೆ ಕುರಿಯೋಡಿ ನಂದಾದೀಪ ನೀಲಯ್ಯರೆಗೆ ಉಲೆಪಾಡಿ ಪುಲ್ಲೋಡು ಬೀಡು ಉದಯ್ ಶೆಟ್ಟನ ರಡ್ಡ ನಂಬರ್ ದೆರ್ಲೆಗಳ ಮುಳ್ಳೇರಿಯ ಕಾರ್ಯ ಕಟ್ಟಡಮನೆ ಬಾಲಕೃಷ್ಣ ಶೆಟ್ಟರೆಗೆ ಪುಣಚ್ಚ ಬೈಲಗುತ್ತು ಜತ್ತಿಯರ್ಲು ಪನೋಲು ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲ್ಲಾಲ್ರೆಗಳ ಮೂಣ್ಕೂರು ಕೋಟೆದಾಕ್ಯಾರ್ ಪ್ರಖ್ಯಾತ್ ಶೆಟ್ಟರೆಗಳ ಅನಂತಾಡಿ ವೈಶಾಖ ವೈಭಾ ಮಡಿವಾಲ್ರೆಗಳ ಸತ್ಯದೇವತ ಹಿರೇಬಂಡಾಡಿ ಪೇರಾಬೆ ಹರೀಶ್ ಶೆಟ್ರೆಗೆ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರೆಗಳ ಪಡುಪೇರಾರ ನಮ್ಮ ಜವಣಿರೆಗೆ ಸಾಲತ್ತೂರು ಕಟ್ಟತ್ತಿಲ ಮಧು ಜಯರಾಮ ಪೂಜಾರಿಗಳ ಕಡಪ ಮಾಲೇಶ್ವರ ಶೇಖ್ ಸಾಹೇಬರಿಗೆ ಗುರು ಅಂಕೆರೆ ಕರ್ಮಿತ್ತಲು ಮೋಹನ್ ಕುಲಾಲ್ರೆಗಳ ಮಾಣಿ ನೇರಳಕಟ್ಟೆ ಮಾದೇಲು ಹರೀಶ್ ಆಳ್ವೆರೆಗೆ ಸವಣೂರು ನಾಲ್ಗುತ್ತು ವಿಜಯ ಜಗನ್ನಾಥ ಪೂಜಾರಿಗಳ ಕಕ್ಕೆಬದವು ಕೊಡಾರಿಕೋಡಿ ಅಣ್ಣು ಕೋಟ್ಯಾಂಡನ ರಡ್ಡೇ ನಂಬರ್ದಲ್ಲಿ ಶ್ರೀಕೊಂಡನ ಕೆಳಗಿನ ಕೋಟೆಗಾರಗುತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲೆಗಳ ಪುತ್ತೂರು ಮುಕ್ರಂಪಾಡಿ ತಾರನತ್ತ ಸಾಲಿಯಾಂಡನ ರಡ್ಡೇ ನಂಬರ್ದಲ್ಲಿ ಕಕ್ಕೆಬದವು ಮೈರ ಶ್ರೀ ರತ್ನ ನಿವಾಸ ಶಿವರಂದ ಸಾಲಿಯಾಂಡ್ರೆಗಳ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ರೆಗೆ ಈ ಚಾನ್ಸ್ ಮುಗ್ಗಿ ಕೂಡ್ಲೆಗೆ ಕೆಸರುಗದ್ದೆ ಓಟದ ಏರ್ ಮಾತ ಬಾರಿ ಉಮೇದಿಡು ಉಲ್ಲೇರು ಅಲ್ಪ ಏರು ಕೆಸರ್ದ ಕಂಡೋಡು ಭಾರತ ಅಭ್ಯಾಸ ಇಪ್ಪುಜಿ ಮಾಣಿ ನಾಗರಾಜ್ ಶೆಟ್ಟನ ಆರ್ದ ಮಲ ಎರಡನೇ ನಂಬರ್ದ ಚಾಂತರ್ಲು ಮಾಣಿ ಎರ್ಲು ಮಾತ್ರ ಚರಣ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲ ಜತ್ತಿ ಬರ್ತಾರ ಅನಂತಾಡಿ ಗಣೇಶ್ ಅಂಚನೆ ಅನಂತಾಡಿ ಗಣೇಶ್ ನಾರಾಯಣ ಪಡೆತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ನಾರಿ ನಡುಗುತ್ತು ವೃತ್ತಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾಯರ್ದ ಮಲ್ಲ ಚಾನ್ಸ್ ತೇರಲು ಚೆನ್ನೈ ಕರಿಟ್ ಇರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು ಕೋಟೆ ಕರಿಟ್ ಆತ ಸುದರ್ಶನ್ ಉಲ್ಲೇರ್ನಿ ಎನ್ನುವೆ ಓ ಸುದರ್ಶನ್ ನಾಯ್ಕರ ಉಲ್ಲೇರ್ನಿ ಎನ್ನುವ ಉಲ್ಲೇರು ಹಾ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು ಎರ್ಮಾಳ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಒಂದಿನ ನಂಬರ್ ನಾವೇರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗಡೆ ಬಂದಿಪ್ಪುನ ಎರ್ಮಾಳ್ ಎ 11:79. ಅಣ್ಣ ಬಲಿ ಕೋಟಿಗರೆ ಬಲಿ ನಿಖಿಲ್ ಬರ್ತಾನದ ಜಲ್ದಿ ಬಂತು ಜಲ್ದಿ ಬಂತು ಜಲ್ದಿ ಬಂತು ಚೂರು ಬರ್ತಾನ. ನಾರೆ ನಡುಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾಂಗ್ ತೇರ್ಲು. ನಾರೆ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪುನ ನಾರ್ಯ ನಡಿಗುತ್ತು 11:32. ಅಲ್ಲ ಆತ್ಮೀಯ ಕಮ್ಮಲ ಅಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟವು ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಕಂಬಳ ಸಮಿತಿದ ಕೋಶಾಧಿಕಾರಿಗಳು ಗೌರವಾನ್ವಿತ ಗೋಣೇರ್ನ ಯಜಮಾನರಲ್ಲ ಅಂದು Chandras ಸಾಧು ಸನಿಲ್ ಮೇರೆ ಕೂಟಡು ಪಾಲು ಪಡಿತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಿಲ್ಲ. ಮಿಜಾರು ಅರಿಮೀನಾಕ್ಷಿ ದೊಟ್ಟ ಹರಿಯಪ್ಪ ಶೆಟ್ಟನ ನಾರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಆತ್ಮೀಯ ಆತ್ಮೀಯ ಕಮ್ಮಲ ಅಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಗೋಣೇರ್ನ ಯಜಮಾನ್ರಲ್ಲ ಅಂದಿ ಕಂಬಳ ಪ್ರೋತ್ಸಾಹಕಿರಿ ಗೌರವಾನ್ವಿತ ರಂಜಿತ್ ಶೆಟ್ಟಿ ಬೈಲುಕುತ್ತು ಮೇರೆ ಪಾಲು ಪಡಿತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. ಪೂರ ಚೆನ್ನೈ ಕರೆಕ್ಟ್ ಉಳ್ಳಾರಿಯೇ. ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಚೆನ್ನಾಗಿರ್ತದೆ. ಹಲೋ ಓ ಕುಸಾಲ ಪೇರು ಬತ್ತಿಜೇರು ಈ ಕುಸಾಲ್ ಮಲ್ತಿರೋ ಆಜವು ಕೊಟ್ಟುಲ ಬೋಡು ಕೈಪುಲ್ಲ ಬೋಡು ಒಂಚೂರು ತಡಾಣ ಮಲ್ಲಜ್ಜಿ ಆದ್ರೆ ಉಲ್ಲೇರು ನಂಗೆ ಗೊತ್ತಾವಡತ್ತ ಸಾಲು ಗನಗ ಕರೆ ರಿಪೇರಿ ಆವಡು ಅಂದು ಕರೆ ರಿಪೇರಿ ಆವಡು ಅಂದ ಅಕ್ಲು ಬೋಡು ಕುಸಾಲ ಪೇರೆ ಬೋಡು ಅರ್ ಬರಂದೆ ಕುಸಾಲ್ ಮಲ್ಪರ ಬಲ್ಲಿ ಕುಸಾಲತ್ತೊಂದು ಕುಸಾಲತ್ತು ಕರೆ ರಿಪೇರಿ ಬಂಡಾವು ಗೋಪಾಲಣ್ಣ ಗೊತ್ತುಂಟು ಬಾರಿ ಬಂಗದ ಬೆಲೆ ಅಂದು ಹಾ ಬೇರೆ ಕುಸಾಲಾವು ನಂಗೆ ಕುಸಾಲತ್ತು ಗಮ್ಮತ್ತುಂಡ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾರದಮಲ್ಲ ಚಾಂಗ್ ತೇರು ಚೆನ್ನೈ ಕರೆಕ್ಟ್. ಗೌರವಾನ್ವಿತ ಗುಣಪಾಲ್ ಕಡಂಬ ಮೇರೆಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರೇನ ಚಂದ್ರ ಶೆಟ್ಟಿ ಗೌರವಾರ್ಪಣೆ ಮಲ್ತೊಂದುಳ್ಳೇರಿ. ಪುಣಚ ಪೈಲಗುತ್ತು ಕಿಯಾರ ರಂಜಿತ್ ರಾಯ್ಕುಲ್ನ ನಾಯರದ ಮಲ್ಲ ಚಾಂಗ್ ತೇರಲು ಕೋಟಿ ಕರೆಕ್ಟ್. ಕೌಡೂರು ಬೀಡದಾಗಲೂ ಚೆನ್ನೈ ಕರೆಕ್ಟ್ ಆತೆ. ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಉಳ್ಳೇರಿ. ಕೌಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರಿ. ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟುಡು ಶ್ರೀ ರಾಜೇಶ್ ಪೂಜಾರಿ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘ ಮೇರೆ ಪಾಲ್ಪಡೆತೆರೆಯರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಫೋಟೋಗ್ರಾಫರ್ ಪಿರಬಲಿ ಹಿಂದೆ ಹೋಗಿ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾಡ್ದ ಮಲ್ಲ ಚಾಂಗ್ ತೇರ್ಲು. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರೇನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಕೌಡೂರು ಬೀಡು 12:33. ತಿಂಗಳಾಡಿ ಬಾಳೆ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣನ ನಾಯರ್ದ ಮಲ್ಲ ಚಾಂಗ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ ದವರಿಗೆ ಚಾನ್ಸ್ ಬೇರಿಕೆ ಕೆಸರುಗದ್ದದ ಒಂಜಿ ಉಂಡು ವ್ಯವಸ್ಥೆ. ಐತ ಬರಿಕ್ ಐತ ಬೇರಿಕೆ ನಾವೇರ್ದಲ್ಲಿ ಸಾಲು ನಾವಿರ್ದೆಲ್ಲ ಸಾಲದಕ್ಕೂ ತಯಾರಾವಡತೆ ಅಂದು ಕರಂಡೀರ್ನೆ ಮಲ್ತ್ ಪೋತಿರು ಆಗ್ಲೇ ಪಂತ. ಹಾ ಕೆಸರುಗದ್ದೆ ಓಟ ಆತ ಸಮಯ ಬುಡ್ಚಾನ್ ಇಜ್ಜಿ ಬಾರಿ ಸುಲಭಡು ಮುಗಿಪು ಅವು ಬೇಗ ಆಪುಂಡು ಅಂಚ ಅವು ಉಂಡು ಮಗುಲು ತಡ ಮಲ್ಪುಂದಾಲ ನಾಯರ್ದ ಮಲ್ಲ ಚಾನ್ಸ್ ಬರಿಕ ಮಗುಲು ತಯಾರಿಪ್ಪಡೆ ಗೇಟ್ ದಡೆ ಬರೋಡಿ ಅಂದು ಗೇಟ್ ದಡೆ ಬತ್ತಿ ಗುಡ್ಲೆಗೆ ಆಗಲ್ನ ಒಂಜಿ ರಡ್ಡು ಸುತ್ತದನ್ನ ಇಪ್ಪುಡು ಲೆಪ್ಪುನಗ ಕರತೊಲ ಬತ್ತೇಡ ಅಂದ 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 ತಡ ಮಲ್ಪರ ಇಜ್ಜಿ ತಡ ಒಂಜಿ ಇಜ್ಜಿ ಅವಳು ಸುದರ್ಶನ್ ಐಕ್ಯತೆ ಇಪ್ಪುನವಳು ಅಂದ ಅಂದ ಯಾರನ್ನ ಒಣಸಲಾತಿಗಿನಲ್ಲ. ಪುಣಚ್ಚ ಬಯಲುಗುತ್ತು ಕೆ ಆರ್ ರಂಜಿತ್ ರೈಕ್ಲನ ನವರ್ದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಟ್ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣ ನಾರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಪುಣಚದಾಗಲು ಬಿಡ್ತೀರಾ? ಬಿಡ್ಲಿ ಬಿಡ್ಲಿ ಚಾನ್ಸ್ ತರಲು ತಡಜ್ಜಿ ಪರ್ಲಜ್ಜಿ ವಾ ಸಾಲು ವಾ ಚಾನ್ಸ್ ಬಹುಲ ತಡ ಮಲ್ಪರಜ್ಜಿ. ಪುಣಚ ಬಯಲುಗುತ್ತು ಕಿಯಾರ ರಂಜಿತ್ ರೈಕ್ಲನ ನಾರದ ಮಲ್ಲ ಚಾನ್ಸ್ ತರಲು ಪುಣಚ ಬಯಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಕೋಟಿಗರಡು ಬರ್ದಿಪ್ಪ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣ ನಾರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರಡು ಬರ್ದಪ್ಪನ. 12:38 ತಿಂಗಳಾಡಿ ಬಾಲಾಯ ತಿಂಗಳಾಡಿ ದಾಖಲು ಚೆನ್ನೈ ಕರೆಕ್ಟ್ 11:89. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆತೀರಿ. ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿನ ಅಧ್ಯಕ್ಷರಾದ ಶ್ರೀ ಉಮೇಶ್ ಚೆನ್ನೈ ಮೇರೆ ಅವರಿಗೆ ಆತ್ಮೀಯ ಅಣ್ಣ. ನಾವೇರ್ದ ಎಲ್ಲಿ ವಿಭಾಗದ ಎರ್ಲರ್ ಯಜಮಾನರು ದಯವಿಟ್ಟು ಗಮನಿಸೋರು. ನಾವೇರ್ದ ಮಲ್ಲೆರ್ಲೇನ ಚಾನ್ಸ್ ಬೇಕು ನಿಗ್ಲಿಕ್ಕೆ ಸಾಲು. ನಾವೇರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಗೌರವಾಧ್ಯಕ್ಷರೇ ಉಮೇಶ್ ಚೆನ್ನೈ ಪಾಲು ಪಡೆದಿದ್ದಾರೆ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಆನಂದ್ ಬೆರಿಕೆ ನಿಗಲು ಸಾಲುಗೆ ತಯಾರಾದ ಬರೋಡು ತಯಾರಾವಡೆ ಬೇತ ಮಾತ ಕಾರ್ಯಕ್ರಮ ಉಂಡು ನಿಗಲು ಕಾಪರೇಜ್ ಅವು ಬೇತ ವಿಷಯ ಅವು ಪೂರ ಪಟಕ್ಕ ಮುಗ್ಗಿನಂಚಿನ ಸ್ಪರ್ಧೆಲು ಅಂದು ಅಗ್ಲೆ ಹಿಂಗೆ ತಿರ್ಗವರ್ಲಜ್ಜಿ ಹಾಕರ್ಲಜ್ಜಿ ನಾರ್ದ ಮಲ್ಲ ಚಾನ್ಸ್ ಬೆರಿಕೆ ನಾರ್ದ ಎಲ್ಲ ಸಾಲದಕ್ಕೂ ತಯಾರಾವಡೆ ಅಗ್ಲೆಗೆ ದುಮ್ಮು ಬಿರ ಗಂತಿಜ್ಜಿ ಒಂಜೇ ಗಂತಿಪ್ಪುನು ಅಂಚಾದ ಅಗ್ಲ ಮತ್ತ ತಡ ಕೆಸರುಗದ್ದೆಗಳಿಗೆ ಅಂದು ವಿಶೇಷ ಸಂದರ್ಭ ಅವು ದುಮ್ಮು ಪಿರ ಬೊಕ್ಕೊಂಜಿ ಗಾಲಜ್ಜಿ ಗಾಲಜ್ಜಿ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾರ್ದ ಮಲ್ಲ ಚಾನ್ಸ್ ತರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ಚೆನ್ನೈ ಕಡೆ ಬರ್ಪಣ 11:65. ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಬೋಳದ ಗೊತ್ತು ಎ ಕೋಟಿ ಕರೆಕ್ಟ್. ಬೋಳೆಗೊತ್ತು ಸತೀಶ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಒಂಜಿ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್ ಉಲ್ಲ ಚೆನ್ನೈ ಕರೆಕ್ಟ್. ಬೆಳವಾಯಿ ಕಂಡಿಗೆ ತಗಲು ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲಿಲ್ಲ. 12 ಪಲ್ಲೆ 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 ಪಿರಜ್ಜಣ್ಣ ಪಿರಜ್ಜ ಎಡಗೆ ದುಂಬು ಪಿರಜ್ಜಿ ಪಣಂದುಂಡತೆ ಮಾತಾಡಗಳ ಪಣಂದುಂಡು ಕ್ರಮವಂಜಿ ದುಂಬು ಪಿರಜ್ಜಿ ಪಲ್ಲೆ ಚಾನ್ಸ್ ತೋರು ದಾಯ ತರ ಮಾಡ್ತಾರೆ ಬೋಳದ ಗೊತ್ತು ಸತೀಶ್ ನಾರದಮಲ ಒಂದನೇ ನಂಬರ್ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದ ನಾವಿರ್ದ ಮೇಲೆ ಚಾನ್ಸ್ ಇರಲು ಕೋಟಿಗರಡು ಬರ ನಿಪ್ಪುನ 11:94. ಕಕ್ಕಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನ ಒಂದನೇ ನಂಬರ್ದ ನಾಯರದ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಕಕ್ಕೆಮದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ. ಬೆಳುವಾಯಿಕಾಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಟುಲ್ಲಿರಿ. ಬರ್ತಾ ಇದ್ದ ಚೆನ್ನೈ ಕರೆಟು ಬರ್ತಾ ಇದ್ದ ಅಡಗೆ ಸರಿ ಮಲ್ತ ಪಲ್ಲೆ ದಾಯ ದುಮ್ಮು ಸರಿ ಮಲ್ಪೋರೆ. ನಾವಿರ್ದ ಈ ಭಾಗದ ಇರಲಿ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡನ್ನ. ನಾನೊಂಜಿ ಎಡಮ ಜೊತೆ ಇರಲೇನ ಚಾನ್ಸ್ ಬಾಕಿ ಆಯ್ತಾ ಬೆರಿಕ್ ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲ್ದಿರ್ಲು ರತ್ನಾಕರ್ ಶೆಟ್ಟರ್ನ ಚಾನ್ಸ್ ತರಲು. ಬೆಳುವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರಂದಿಪ್ಪನ ಬೆಳುವಾಯಿ ಕಣ್ಣಿಗೆ 11:38. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾರದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ್ನ ಒಂದನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಸರಿ ಕೋಟಿ ಕರೆಕ್ಟ್ ಕಕ್ಕೆಬದ ಪೆರಂಗಾಲ್ ದಕಲು ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಬಿ. ನಾವಿರ್ದ ಎಲ್ಲಿ ಬಾಗಡು ಸುರುತ ಸಾಲ್ಗ ಅರ್ಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕೇರ್ಲ ಅರಿಯಡ್ಕ ಎಲ್ನಾಡು ಗುತ್ತು ಶ್ರೀರಾಮ್ ಪಕ್ಕಳರ ಬರೋಡು. ಆಯ್ತು ಬೆರಿಕೆ ಪಂಜಲಿಂಗೇಶ್ವರ ಉರುವಾಲ್ದಾಗಲ್ಲ ಅತೂರು ಹನೀಫ್ ಸಾಹೇಬೇರೆ ಎಲತ್ತೂರು ನಡಿಯಾಲ ಗುತ್ತಾಗಲ್ಲ ಶ್ರೀ ಭೀಮ್ ಬರೆಂಗಾಯದಕುಳು. ಆಯ್ತು ಬೆರಿಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡ್ದಾಗಲ್ಲ ಅನಿಲ ಜಯರಾಜ್ ಶೆಟ್ಟನ ಒಂಜಿ ನಂಬರ್ದರ್ಲು ಒಂಜಿ ನೆನಪಾಲ್ ತಿನ್ನಿಗ್ಲಿಗೆ ಬೇರೆ ಬೇರೆಕ್ಕೆ ಸಾಲ್ದೇರ್ಲು ತಯಾರಾದ ಬರೋಡು. ವಿಶೇಷವಾದ ನಿತ ಈ 33ನೇ ವರ್ಷದ ಕಮಲಗುಟ್ಟನು ನೇರ ಪ್ರಸಾರದ ಮುಖಾಂತರ ಕಮಲ ಬಂದುಲಿಗೆ ಬಟ್ಟನಕಲು ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ದಕಲು, ಝೂಮ್ ಟಿವಿ ದಕಲು, ವಿದ್ಯಮಾನ ನ್ಯೂಸ್ ತಕಲು, ನಿಖರ ನ್ಯೂಸ್ ತಕಲು. ಪ್ರಜಾಧ್ವನಿ ಶಕ್ತಿ ಅಚ್ಚಾ ಪುತ್ತೂರ್ದ ಕಮಲಗ ಒಂಜಿ ಐನಾಜಿ ವಾಹಿಂದಗಲ್ನ ನೇರ ಪ್ರಸಾರ ವಾ ಊರುಡು ಒಲ್ಪಲ ಕರೆಂಟ್ ಒಂಜಿತ್ತಂಡ ತೂವಲಿ ಕರೆಂಟ್ ದಾನ್ ತಲ್ಪಂತ ಬಂಗ ಟಿವಿದ ಮುಖಾಂತರ ಕಂಬಳದ ನೇರ ಪ್ರಸಾರ, ಮೊಬೈಲ್ದ ಮುಖಾಂತರ, ಯೂಟ್ಯೂಬ್ದ ಮುಖಾಂತರ ಹಿರಿಯರು ಕಂಬಳ ಮೆನಿ ಬಂದುಲರ ಅಕ್ಲಿಗೆ ಅಕ್ಲಕ್ಲಿ ಇತ್ತನ ಜಾಗಡ ತೂಪುನಂಚಿನ ವ್ಯವಸ್ಥೆ. ದುಮ್ ಕ್ರಿಕೆಟ್ಗೆ ಮಾತ್ರ ಈ ವ್ಯವಸ್ಥೆ ಇತ್ತನ, ಅಂತಾರಾಷ್ಟ್ರೀಯ ಮಾತ್ರ ಕ್ರೀಡೆಗಳಿಗೆ ಮಾತ್ರ ಈ ವ್ಯವಸ್ಥೆ ಇತ್ತನ. ಖಂಡಿತ ಇನ್ನು ಕಂಬಳಲ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಹೋತನ ಬಂಡ ಅವು ನಮ್ಮ ತುಳುನಾಡದ ಮಲ್ಲ ಹೆಮ್ಮೆ. ಖಂಡಿತವಾದ್ಲ ಆತಾ ಅತ್ತೆ ಅದಕ್ಕೆ ತಕ್ಕ ನಮ್ಮ ಇಪ್ಪೋಡು ಮಾತ್ರ ಪನ್ನೊಂದು ಸುದರ್ಶನ್ ರೆಗಡ್ ಪನ್ಲೆಕ್ಕ ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು ಪನ್ನೊಂದು. ಸತೀಶ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡನೇ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರಂದಿಪ್ಪುನ ಬೋಳದ ಗುತ್ತು ಬಿ 11.97. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರನ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅಣ್ಣವರಿ ಎಲೆಕ್ಟ್ರಿಷಿಯನ್ ಮಂಜೂರ್ ದಡ್ಡ ಬರೋಣ. ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡ್ರನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಕೋಟೆ ಕರೆಕ್ಟ್ ಅಣ್ಣ. ಕೋಟೆ ಕರೆ ತಗೊಳ್ಳಂತ ಬರ್ತಾಡು. ಹಲೋ ಹಲೋ ನಾಡ್ದ ಮಲ್ಲ ಚಾನ್ಸ್ ಬೇರಿಕ ನಾವಿರ್ದ ವಿಭಾಗದ ಸಾಲು ನಾವಿರ್ದೆಲ್ಲ ಸಾಲದಕ್ಕಲು ತಯಾರಾವಡು ಅಲ್ಲಿ ತಯಾರಾವಡು. ನಾಡ್ದ ಮಲ್ಲ ವಿಭಾಗದ ಒಂಜಿ ಏಳೆರಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣು. ಕಕ್ಕಬದ ಪೆರ್ಗಾಲು ಬಾಬು ತನಿಯಪ್ಪ ಗೌಡ್ರನ ಒಂದನೇ ನಂಬರ್ದ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಕಕ್ಕಬದ ಪೆರ್ಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಒಂದನೇ ನಂಬರ್ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಪೆರ್ಗಾಲ್ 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 ಎ 11.51. ಕೋಟಿಗಾರಿ ಕೇರ್ ಬರ್ತಾರೆ ಪನ್ಪ ಸುಧನ್ ಉಲ್ಲಿರತ್ತೆ ಅಲ್ಪ. ಹಲೋ ಅನಂತಾಡಿದಕ್ಕಲ್ಲ ಸುದರ್ಶನ್ ನಾಯ್ಕರ್ ಉಳ್ಳಿರುತ್ತೆ. ಉಳ್ಳರು ಉಳ್ಳರು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಹಲೋ ಹಲೋ ಉವೇ ಪೊರ್ತುಡು ಗಂತಕ ಬತ್ತನೇರು ಎದುರು ಪಾರ ಮಾತ್ರ ಅವಕಾಶ. ಹನ್ನೊಂದು ಪಿರ ಪಾವರಜ್ಜಿ ಪಿರ ಮಲ್ಪರಜ್ಜಿ ಇರ್ಲೆ ನಡೆಗೆ ಸರಿ ಮಲ್ತು ಬುಡ್ಬನಂಚಿನ ವ್ಯವಸ್ಥೆ ಒಂದು ಅಂದು ಮಾತ ವಿಭಾಗ ಕ್ರಮ ಒಂಜಿ ದುಮ್ಮ ಪಿರ ಪಾವರಜ್ಜಿ ಹನ್ನೊಂದು ಕ್ರಮ ಮಾತ್ರಗಳ ಒಂಜಿ ಸರಿ ಮಲ್ತು ಪನಡು ದುಮ್ಮ ಪಿರ ಪಾವರಜ್ಜಿ ದುಮ್ಮ ಪಾವರಜ್ಜಿ ದುಮ್ಮ ಪಿರ ಮಲ್ತಿಜರು ದುಮ್ಮ ಪಿರ ಪಾವರಜ್ಜಿ ತಡಲ ಮಲ್ಪರಜ್ಜಿ ತಡ ಮಲ್ಪರ್ಲಜ್ಜಿ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಕೋಟಿ ಕರೆಕ್ಟ್ ಬರೋದು ಪ್ರಿ ಅನಂತಾಡಿ ಅನಂತಾಡಿ ಎ 12.10 12.10. ಬೆಳ್ತಂಗಡಿ ಕೊಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಅಣ್ಣ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸ್ ತಗೋರಿಕೆ ನಾವಿರದ ಎಲ್ಲ ಸಾಲದಗಳು ನೀವು ತಯಾರಾದಿಪ್ಪಡು. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರ ನಾಡದ ಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಶಾಲೆ ಅಂಡ್ರ ನಾವಿರದ ಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ 13.34 13.34. ಬೆಳ್ತಂಗಡಿ ಕೊಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಡದ ಮಲ್ಲ ಚಾನ್ಸ್ ತರಲು. ಬೆಳ್ತಂಗಡಿ ಕೊಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಡದ ಮಲ್ಲ ಚಾನ್ಸ್ ತರಲು. ಬೆಳ್ತಂಗಡಿ ಕೊಡಿಯಲು ಪ್ರಕಾಶ್ ಶೆಟ್ಟರ್ 12.41 12.41. ಉದ್ಯಮಿಯಾಯಿನ ಪೃಥ್ವಿರಾಜ್ ಶೆಟ್ಟರ್ ಬೈದರ ಆರೆಗೆ ನಮ್ಮ ಕಂಬಳಕೂಟದ ಪರ್ವತ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಉಮೇಶ್ ಕರ್ಕೇರಿ ತರಕ ಬರು. Anil Kumar ಉದ್ಯಮಿಲು ಆರು ಆಗಮಿಸುತ್ತಾರೆ. ಆರಿಗಳ ಆತ್ಮೀಯವಾದ ಬೆಳ್ಳಾರೆ ಕುಂಟೆಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಡದಮಲ ವಿಭಾಗದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಅಣ್ಣ ಕೋಟೆ ಕರೆಗೆ ಬಲೆ ಎರಳೆ ಪ್ರಬಲೆ ಆಗಮಿಸುತ್ತಾರೆ. ಆರಿಗಳ ನಮ್ಮ ಮಾತ ಒಂದೇ ಕರೆಗೆ ಬಂಡ ಬಲೆ ಸ್ವಾಗತ ಬಯಸುವಂತು ರಡ್ಡು ಕರೆಕ್ಟ್ಲ ಚಾನ್ಸ್ ತರಲು ಗಿಡ ಒಂದು ಬೋಡು ವಿನಂತಿ ಬಂತು ಏರ್ ಬರಡು. ಬೆಳ್ಳಾರೆ ಕೊಂಡಪಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ನಾಡದಮಲ ವಿಭಾಗದ ಚಾನ್ಸ್ ತರಲು ಬೆಳ್ಳಾರೆ ಕುಂಟೆಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಡದಮಲ ಚಾನ್ಸ್ ತರಲು ಬೆಳ್ಳಾರೆ ವಾಸುದೇವಾಚಾರ್ಯನ ನಾಡದಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಕೊಂಡನಣ್ಣ ಓ ಕೊಂಡಾಣ ಕಿಶೋರ್ ನಾರಾಯಣ್ ಕಿಶೋರ್ ನಾರಾಯಣ್ ರೈಕಲ್ನ ನಾಡದಮಲ ಚಾನ್ಸ್ ತರಲು ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ನ ನಾಡದಮಲ್ಲ ಚಾನ್ಸ್ ದಯದು ನಿಂಗ್ಲು ಕೂಡ ಪೋಡವೆ ಮಲ ಚಾನ್ಸ್ ತರಲು ಚೆನ್ನೈಯ ಕರೆಕ್ಟ್. ಹಾ ಅಣ್ಣ ಸಾಲದಾಗಲು ಕರೆಕ್ಟ್ ಬರೋರ್ಚಿ ನಾವಿರ್ದೆಲ್ಲ ಸಾಲದ ಕರೆಕ್ಟ್ ಬರೋರ್ಚಿ ಅವಳು ಎಪ್ಪಲೆ ಲೆತ್ತನ ಬರ್ತೋ ಕರೆಕ್ಟ್ ಬಲೆ ಗೇಡ್ದಲ್ಪ ಬತ್ತು ತಯಾರೆಪ್ಪಲೆ ಕೆಸರುಗದ್ದೆದ ಓಟದಕ್ಕಲು ತಯಾರಾದ ಬರಡು ನಾರದ ಮಲ ವಿಭಾಗದ ಚಾನ್ಸ್ ಮುಗಿಯೋನು ಬತ್ತನ್ ಕೆಸರುಗದ್ದೆ ಓಟದ ಜವಣರು ತಯಾರಾದ ಮಾತ ಗಂತದಡೆಗೆ ಬರಡು ಇನ್ನು ನಾಲ್ಕು ಜೊತೆ ಚಾನ್ಸ್ ಮಾತ್ರ ಮಾತ್ರ ಬಾಗಿಪುಣು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾರದಮಲ ಚಾನ್ಸ್ ತರಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾರದಮಲ ಚಾನ್ಸ್ ತರಲು ಬೆಳ್ಳಿಪಾಡಿ ಕೈಪ ಬೆಳ್ಳಿಪಾಡಿ ಕೈಪ 11.91. ಅಣ್ಣ ಎರ್ಮಾಲ್ದಗಲ್ಲ ಆಮೇಲೆ ಅಣ್ಣ ಕೋಟೆಗೆರೆಗೆ ಚಾನ್ಸ್ ಲೆತ್ತಲ್ಲೇ ಒಂದು ಮಾತು ಒಂದೇ ಕರೆಡೆ ಗಿಡ ಚಾನ್ಸ್ ಬಗ್ಗೆ ನಾ ಬರ್ತಾ ತಾವು ಹಲೋ ಸಸ್ಯರ ಓಬೋ ಬೆಳ್ಳಿಪಾಡಿ ಕೊಡಪಟ್ಟದಕ್ಕಲು ಚಾನ್ಸ್ ಗಿಡದ್ರ ಬೆಳ್ಳಿಪಾಡಿ ಜಾತಿ ಜಾತಿ ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟದಕ್ಕಲು ಬಲೆ ಚಾನ್ಸ್ ಗಿಡದ ಬಲೆ Anantadi B hello hello ತಂಕದರ್ಪದ ಬಿಡಿಸೇರಿನ ಬಲಿಪುಣ ಸ್ಪರ್ಧೆ ಆ ಓಟರ್ ಸ್ಪರ್ಧೆ ಕೆಸರುಗದ್ದೆ ಓಟರ್ ಸ್ಪರ್ಧೆ ಅಂದು ಇನಿ ಜವನಿಯರ್ ಮಾತ್ರ ತಯಾರಾತೀರಿ ಅಂದು ಅಗಲ್ ಮಾತ್ರ ತಯಾರಾದ ಉಲ್ಲೇರ್ನಂಡಲ್ಲ ಅಗಲಿಗೆ ನಿಷ್ಪಕ್ಷಪಾತ ಬಣಿಂಚಿನ ತೀರ್ಪು ಬೋರ್ಡು ಆ ತೀರ್ಪು ಕೊರ್ಪುಣಂಚಿನ ತೀರ್ಪುಗಾರನಗಲೇ ಈ ಕಮಲೋತ್ಸವ ಈ ಪೊರ್ತೂರು ಬತ್ ನಮ್ಮ ಪುಲ್ಲಿರಿ ಆ ಕೆಸರುಗದ್ದೆ ಓಟದ ತೀರ್ಪುಗಾರನ ಓಟದ ತೀರ್ಪುಗಾರನಗಳಿಗೆ ಸೇರಿದ ಸಮಸ್ತ ಕಂಬಳಾಭಿಮಾನಗಳ ಪರವಾದ ಕಂಬಳದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಈ ಮೇಡಲ ಸ್ವಾಗತ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯನ ನಾರದಮಲ್ಲ ವಿಭಾಗದ ಚಾನ್ಸಲರ್ಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯನ ನಾರದಮಲ್ಲ ಚಾನ್ಸಲರ್ಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ 13.12. 13.12. ಓ ಇತ್ತ ಫಸ್ಟ್ ಇಡಿಸ್ ಬಿಡೋದಿಲ್ಲ. ಅತ್ತ ಮಕ್ಕಳ ಚಾನ್ಸ್ ಮುಗಿದ್ದು ಜೊತೆ ಚಾನ್ಸ್ ಹಾಕಲು ಬತ್ತಿ ಜನ ಕರಕ್ಕೆ ಬತ್ತಿ ಜನ ಸಾಲ ಬತ್ತು ಉಳ್ಳಿಯರು ಬಿರಾಳು ಅಂದ ಸುರೂತ ಹಿಡ್ಸಿಡಿ ಏತ್ ಜನ ಬಿಡ್ಪಾರು 10 10 ಜನ ಬಿಡ್ಪ ಐಕ್ ಪೂರ ಹಾಕಲ ತಾಂತ್ರಿಕ ವ್ಯವಸ್ಥಾಪಕರು ಪೂರ ಐಕ ಐಕ ಸಂಬಂಧಪಟ್ಟ ಒಟ್ಟುಗೆ ಒಟ್ಟುಗೆ ಚೆನ್ನ ಭಾಗವಹಿಸ ಉಳ್ಳೇರಿ ಒಟ್ಟು 150 ಜನ ಉಳ್ಳೇರು 150. ಹಾ ಸರಿ ಇದೆ ನಾನು ಕಾರ್ಯಕ್ರಮ ಹಾಕಲು ನಾವು ಪ್ರವೀಣ್ ಕೂಡ ಮಾರಾಟ ಕೊರೋದಿಲ್ಲ ಮೈ ಸುರೂತ ಹಿಡ್ಸಿ 15 ಸುತ್ತ ಬಣತೆ. ಹಾ ಟೈಮರ್ಸ್ ರೆಡಿಯಾ? ಡಾಕ್ಟರ್ ರಾಮಚಂದ್ರ ರೆಡಿ ಆಗಿದ್ರೆ ತಾವು ಫ್ಲಾಗ್ ಎತ್ಬೋದು ದಯವಿಟ್ಟು. Okay, thank you. ಮುಲ್ಪದ ರೆಫ್ರಿನಾಗ ರೆಡಿ ಇಲ್ಲ ರೀ. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಪ್ರಥಮ ಅರ್ಹತಾ ಸುತ್ತಿನ ಸ್ಪರ್ಧೆಗಳು ಆರಂಭವಾಗಲಿಕ್ಕಿವೆ. ಹೌದು. On your mark. Hello. Okay, 1 minute, 1 minute. Get back, get back, get back. ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಈಗ ಪ್ರಾರಂಭವಾಗ್ತಾ ಇದೆ. ಓಕೆ, ಯಾಲೇ ಬಿಡ್ತಾರೆ. ರಾಜ್ಯ ಮಟ್ಟದ ಪ್ರಬುದ್ಧ ಓಟಗಾರನಗಳನ್ನ ಕೆಸರುಗದ್ದೆ ಓಟ ಸ್ಪರ್ಧೆ ಪ್ರಾರಂಭ ಆಗ್ತದೆ. ಸುರೂತ ಹಿಡಿಸದ ಸ್ಪರ್ಧೆ. ಕ್ರೀಡಾಭಿಮಾನಿಗಳ ಗಮನಕ್ಕೆ, ಒಟ್ಟು ಪ್ರಥಮ, ದ್ವಿತೀಯ ಹಾಗೂ ತೃತೀಯ ಸ್ಥಾನಗಳನ್ನ ನೇರವಾಗಿ ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗೆ ಆಯ್ಕೆ ಮಾಡಲಾಗ್ತದೆ. ಮತ್ತೆ 30 ಮಂದಿಯನ್ನ ಸೆಮಿಫೈನಲ್ಸ್ ಹಂತಗೆ ನಾವು ತರಗಡೆ ಮಾಡಿದ್ದೇವೆ. ಓಕೆ, ರೆಡಿಯಾ ತರಣ? Okay, 1 minute, 1 minute. Finishing officials ಆಗ್ಲಿಲ್ಲ, ಆಗ್ಲಿಲ್ಲ, 1 ಮಿನಿಟ್. ಇಲ್ಲ, ರೆಡ್ ರೆಡ್ ಅಪ್ ಇದೆ. ಫಿನಿಶಿಂಗ್ ಅಫಿಷಿಯಲ್ಸ್ ರೆಡಿ ಇದ್ರೆ white up. Okay, okay, thank you. On your mark. ಸುರೂತ ಹಿಡಿಸದ ರಡ್ಡಿ ಸುತ್ತು. ಗೆಟ್ ಬ್ಯಾಕ್, ರಿಲ್ಯಾಕ್ಸ್ ಆಗಿ 1 ಮಿನಿಟ್ ಇದೆ. Relax, relax. R ಫಾರ್ವನ್ನ ರಿಲ್ಯಾಕ್ಸ್ ಇದೆ ಫಾರ್ ಬರ್ತೀರಿ. ಎಂಟ್ಲನಾಡು ತಿರ್ಗಾರ್ಲಜ್ಜಿ ಆಕೆರ್ಲಜ್ಜಿ ಆಕರ್ಲಜ್ಜಿ ತಿರ್ಗಾರ್ಲಜ್ಜಿ ಅಡಿಗೆ ವಿಸಿಲ್ ಬರ್ಪುನ್ನೆ. ಉಂತಾವನ್ನ ಅಡಿಗೆ ವಿಸಿಲ್ ಬರ್ನೆ ಐದಿಲ್ಲ ಎದುರುಡೋರು ಫಾರ್ ಬರ್ತೀರಿ ಸುರೂತ. ಎಂಕ್ಲ 10 ಹಿಡ್ಸನ ಖಾಲಿ 14 ನಿಮಿಷ ಮುಗಿಪವನ್ನ ಅಂದ. ಹಾ, ಖಂಡಿತ. ಸಾಬಾಸ್. ಹಲೋ ಹಲೋ, ಫಿನಿಶಿಂಗ್ ಅಫಿಷಿಯಲ್ಸ್ ರೆಡಿ ಇದ್ರೆ ವೈಟ್ ಅಪ್ ಮಾಡ್ಬೋದು. ಹಲೋ ಅಪ್ಪಣ್ಣ, ಇನ್ನಿತ ಈ ಕಮ್ಮಲ ಕೂಟಗೆ ಬಿಗ್ ಬಾಸ್ ಖ್ಯಾತಿದ ದ್ವಿತೀಯ ಸ್ಥಾನವನ್ನು ಪಡೆಯಿನಂಚಿನ ರಕ್ಷಿತಾ ಶೆಟ್ರಿ ಈ ಕಾರ್ಯಕ್ರಮದ ಭಾಗವಹಿಸವರುಳ್ಳೇರಿ. ಸುಧಣ್ಣ, ಒಂದು ವಿಶೇಷದಾದ ಅಂದ್ಕೆಂಡ ಆರು ಸ್ಪರ್ಧಾಳು ಆದಿಪುರಂಚಿನ ಪೊರ್ತುಡು ಕಮ್ಮಳಕೂಟದ ಉದ್ಘೋಷಕರೇ ಪ್ರಧಾನ ತೀರ್ಪುಗಾರರು ಎರ್ತೂರು ರಾಜೀವ್ ಶೆಟ್ರಿ ಒಂದು ವಿನಂತಿನ ಮಲ್ತಿತ್ತೇರು ಕಮ್ಮಳ ಅಭಿಮಾನಿಲಡ ಅರೆಗೆ ಓಟು ಪಾಡುಡು ರಕ್ಷಿತಾ ಶೆಟ್ಟರನ್ನ ಗೆಂದಾವಡು ತುಳುನಾಡದ ಒಂಜಿ ಪೆರ್ಮೆದ ಪೊಣ್ಣು ಒಂಜಿ ಮುಗ್ಧತೆದ ಪೊಣ್ಣು ಆ ಪೊಣ್ಣು ಬಾಲಿನ ಗೆಂದಾವಡು ಪಣ್ಣು ವಿನಂತಿದ ಮೇರೆಗೆ ಆನ್ your Mars ಬುಡ್ತೇರಿ ಸುಧಣ್ಣ. ಅತ್ಯಂತ ವೇಗದ ಸ್ಪರ್ಧೆ. ಹಾ ಬುರಿಯರಿ ಅಣ್ಣ, ಇನ್ನು ಮಾತಾ ಈ ಒಂದು ವೈಯಕ್ತಿಕ ಸ್ಪರ್ಧೆದ ಫೈನಲ್ ಸ್ಪರ್ಧೆ ಮುಗಿದ ಪೆಟ್ಟಿಗೆ 10 ನಿಮಿಷ ನಮ್ಮ ಕರ್ನಾಟಕ ರಾಜ್ಯದ ಆಹ್ವಾನಿತ ಎನ್ನ ತಂಡಲಿಲ್ಲ ರಿಲೇ ಸ್ಪರ್ಧೆ ಹಾಕೊಂಡು ಐಟು ವಿಶೇಷದಾದ ಬಂಡ ನಮ್ಮ ಕಂಬಳ ಅಕಾಡೆಮಿದ ತಂಡ ಕೂಡ ಭಾಗವಹಿಸೋದುಂಟು. Okay, 1 minute, 1 minute, 1 minute. Get back, get back. ಸುಧಣ್ಣ ಪಲ್ಲಣ್ಣ ಪಾತಿರ್ನಂತ ಪುರ್ಸೊತ್ತುಂಡದೆ ಉಂಡು ಉಂಡು. ಸುಧಣ್ಣ ಓ ಎಂಕಲ ಇದು ನೂದು ಜತೆ ಏರು ಉಡುಪುಣ ಕೆಲಸನು 5 ಮಿನಿಟ್ ಮಲ್ಪ ಅಂದ ಮುಕ್ಕಳಿಗೆ ಆಕೇರ್ಲ ಇಜ್ಜಿ ತಿರ್ಗಾರ್ಲ ತಿರ್ಗಾರ್ಲ ಇಜ್ಜಿ ಅಡೆಗೆ ಉಂತಾವನು ಎದುರು ಬಿರವು ಪೋಯರ್ಲ ಇಜ್ಜಿ ಅಡೆಗೆ ಉಂತಾವನು ಟಪಕ್ಕ ಬುತ್ತ ಉತ್ತೋಡು ಬಣ್ಣ ಉಂತು ಬೇರೆ ಉತ್ತೋಡು ಬಣ್ಣ ಅಲ್ಪ ಉಂತು ಬೇರೆ ಒಂಜಿ ಮೆದ್ಕೇರ ಬಲ್ಲಿ ಒಣ ಮೆದ್ಕೇರ ಬಲ್ಲಿ ಗಂತಡೆ ಉಂತು ಟಪಾಲ ಪುಡಪ್ಪನೆ ದಯ ಮಾಸ್ಟರ್ ಅದೇ ಮಕ್ಕಳು ಬಲಿಪುಂಡಿ ಬುಕ್ಕ ರಕ್ಷಿತ ಶೆಟ್ಟಿ ಬರಡು ಆನ್ your marks ಬಿಟ್ಟಿದ್ದಾರೆ. ಈತ ಜನ ಸೇರೊಂದಿಲ್ಲ ಜವನೇರು ಪಾರ್ ಮನ್ನಾಗ ಒಂದು ಚಪ್ಪಾಲೆ ಬೊಟ್ಟುಜಾರ. ನಮ್ಮ ಈ ಸರ್ತಿದ ಇಂದು ಕೆಸರುಗದ್ದೆ ಒಟ್ಟಾಗ ಒಟ್ಟು 16 ಡಿಸ್ಟ್ರಿಕ್ಟ್ ಹಿಡ್ದು ನಮ್ಮ ಕ್ರೀಡಾಪಟ್ಲು ಬತ್ತಿದ್ದಾರೆ. 103 ಜಿಲ್ಲ 130 ಅಂದಂದು ಇನ್ನಿತ ಬಯ್ಯದ ರಿಲೇ ಸ್ಪರ್ಧೆಡ್ ಎನ್ನ ತಂಡದ ಭಾಗವಹಿಸೊಂದಿಲ್ಲ. ಆತಿಥೇಯ ಪುತ್ತೂರು ತಂಡ, S D M Ujire, Alva's Moodbidri, Udupi district amateur athletic association, Mangala stadium Mangalore, Bangalore sports club Bangalore, Mysore ಬೊಕ್ಕ ಕಂಬಳ ಅಕಾಡೆಮಿ ತಂಡ. ಈ ಎನ್ನ ತಂಡಲು ಇನ್ನು ಬಯ್ಯಡ್ ಆಕರ್ಷಕ ರಿಲೇ ಸ್ಪರ್ಧೆ ಭಾಗವಹಿಸೊಂದಿಲ್ಲ. ಸಾಬಾಸ್ ಆಗ್ಲಿ ಈ ತಾರೀಕು ಬತ್ತಿದ್ದು ಕೊಡೋರು ಯಾವ ತಾರೀಕು ಹೋಗ್ಬೋದು ನಂಚನೆ ಆತಿ ಅಂದಣ್ಣ ಮಂಜೊಟ್ಟಿರದ ಶುರುವಾಪಲು. ಓಕೆ, ಆನ್ your marks. ಚಪ್ಪಾಲೆ, ನಮ್ಮ ಚಪ್ಪಾಲೆ ಬೊಟ್ಟುದು ಅಗ್ಲಿಗೆ ಹುರಿದುಂಬಿಸವಡು, ಅಗ್ಲ ವೇಗ ಹೆಚ್ಚಾಬುಂಡು. ರೆಡಿಯಾ? ಅಣ್ಣ ರಿಲೇ ಸ್ಪರ್ಧೆ ಮಂಜೊಟ್ಟಿಡಿದು ಶುರುವಾಪುಂಡು. ಮಂಜೊಟ್ಟಿಡಿದು ಪ್ರಾರಂಭ. ಫಸ್ಟ್ ರನ್ನರ್ ಮಂಜೊಟ್ಟಿಡಿದು ಗಂತಿಗೆ, ಗಂತೆರ್ದು ಕೂಡ ಮಂಜೊಟ್ಟಿಗೆ, ಗಂತರದ ಮಂಜೊಟ್ಟಿಗೆ, ಮಂಜೊಟ್ಟಿಡಿದು ಗಂತಿಗೆ, ಗಂತೆರ್ದು ಕೂಡ ಮಂಜೊಟ್ಟಿಗೆ. ಅಂದ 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 ಏನೇ ನಮ್ಮ ಕೆಸರುಗದ್ದೆ ಓಟದ ಟೈಮಿಂಗ್ಸ್ 147 ಮೀಟರ್ಗೆ ಫಿಕ್ಸ್ ಆತಂದ್ರೆ. ಓಕೆ, ಕರಿ ನಮ್ಮ ಪುತ್ತೂರದ ಅಂದಾಜು ಆಯ್ಕೆ ಟ್ರಯಲ್ಸ್ ಮಂತಿತ್ತ 18.64 ಬಲ್ತೇರು ನಮ್ಮ ಜವನೇರು. ಒಟ್ಟಿಗೆ ಏತ್ ಹಿಡ್ಸ ಏತ್ ಸುತ್ತಾನೆ ಸುರುತ ಹಿಡ್ಸಿರಿ ಇಜ್ಜಿ ಸರ್, ಅವು ಗೊತ್ತಾತಜಿ. ಓಕೆ, ಐನಾ ಮಾರ್ಕ್ಸ್ ಒಂದ ಆಜಿನದ ಶಬಾಸ್. ನಮ್ಮ 33ನೇ ಕಂಬಳ ಕೂಟದ ವೇದಿಕೆಗೆ ಶರತ್ ರೈ ಉದ್ಯಮಿಲು ಬೆಂಗಳೂರು ಅವರ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಗೌರವ ಕೊಡೆ ಬಲ್ಪಡು ಪಡೆದು ಅಜಿತ್ ರೈ ಕಡಬಾರೇನೆ ವಿನಂತಿ ಮತ್ತೊಂದು. ನಮ್ಮ ವೇದಿಕೆ ಶ್ರೀಧರ್ ಶೆಟ್ಟಿ ಉದ್ಯಮಿಲು ಬೆಂಗಳೂರು ಆರ್ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೋರುತ್ತಾ ಅವರಿಗೆ ಗೌರವ ಮಲ್ಪಡುವುದು ವಿನಂತಿ ಮತ್ತೊಂದು. Sagar director Nisarga group of companies Bangalore R ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ವಿಶ್ವನಾಥ್ ಶೆಟ್ರೆ ನಮ್ಮ ಬ್ಯಾಂಕ್ ಆಫ್ ಬರೋಡದ ಮ್ಯಾನೇಜರ್ ಅವರ ಆತ್ಮೀಯವಾದ ಸ್ವಾಗತ ಕೋರುತ್ತಾ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡುವುದು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು అయిన ಅಶೋಕ್ ಪೂಜಾರಿ ಕಾರ್ಪೊರೇಷನ್ ಬ್ಯಾಂಕ್ ಉದ್ಯೋಗಿ ಅವರೆಲ್ಲ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದು. On your marks. ಚಪ್ಪಾಳೆ ಚಪ್ಪಾಳೆ ಚಪ್ಪಾಳೆ. ಶ್ರೀಧರನವ್ರು ಬಿಟ್ಟೋಡರ ಪಾಟಿ ಮಾತಾಡ ಬಿಟ್ಟೋಡು. ಮಾತ ವೀಕ್ಷಕರು ಆರ್ನ ಪ್ರಯತ್ನಕ್ಕೂ ನಿಗಲಿ ಚಪ್ಪಾಳೆ ಬಿಟ್ಟುಡು. ಆ ಪ್ರಾಯರ್ಲಾರ ಪ್ರಯತ್ನ ಬರೋದಿಲ್ಲ ಇರುತ್ತೆ ಜವನೇರ್ನ ಜೊತೆ. ಹಲೋ, ಅದೇಗೆ ಮಾತ್ರ ಪ್ರಾಯ ಆತನ ಮನಸ್ಸಿಗೆ ಪ್ರಾಯ ಆತಜಿ. ಹಲೋ, ಓ ಆ ಪ್ರಾಯದವರಿಗೆ ಮಾತೆಲ್ಲ ಚಪ್ಪಾಳೆ ಬಿಟ್ಟುಡು. ವಾ ಎತ್ತೋಡು ಯಾರು ಕೋಡಿ ಎತ್ತೋಡು ಈತ್ ಪ್ರಾಯ ಬತ್ತೇರಿ ಅಲ್ಲಿ ನಾಲೇ ಬಕ್ಕರಿಪ್ಪುನು. ಚೆನ್ನೈ ಕರೆಕ್ಟ್ ಬರ್ತೀರಿ. ನಿಖಿಲ್ ಮುಲ್ಪ ಪೂರ ಫಿಲ ಉಂತಲೆ they ಮುಲ್ ಫಿಲ ಉಂತಲೆ ಅಲ್ಲ ಪೂರ ಫಿಲ ಉಂತಲೆ ಆ ಕೆಂಪಾಗಿದ್ದಾರೆ ಇರು ಫಿಲ ಉಂತಲೆ they ಈ ಗುಜ್ಜೂರು ಫಿಲ ಉಂತಲೆ ಆರ್ ಅಲ್ತಿರ್ದು ಬತ್ತದ ಮೂಲಿ ಓನ ಏನಾಯ್ತು? ಏರಿಯಾ ಶೆಟ್ಟಿ ಬ್ಯಾಂಕ್ ಆಫ್ ಬರೋಡದ ಸುಧಣ್ಣ ಉದ್ಯೋಗಿ ನಮ್ಮ ಕಂಬಳಕುಟಕ್ಕೆ ಆಗಮಿಸಿದರೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೊರೊಂದು ಈ ಗರ್ವ ವಿನಂತಿ ಮತ್ತು ಅಂಜನೆ ಪ್ರವೀಣ್ ಆಳ್ವೇರ್, ಪ್ರವೀಣ್ ಚಂದ್ರ ಆಳ್ವೇರ್ ನಮ್ಮ ನಮ್ಮ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಸ್ಥಾಪಕ ಸದಸ್ಯರು ನಮ್ಮ ಪ್ರವೀಣ್ ಚಂದ್ರ ಆಳ್ವೇರ್ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಸುದ್ದಿ ಬಿಡುಗಡೆದ ವರದಿಗಾರನ ಉಮಾಪ್ರಸಾದ್ ನಮ್ಮೊಟ್ಟಿಗೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಅವರೆಲ್ಲ ಗೌರವಾರ್ಪಣೆ ಮಲ್ಪಡುದು. ಬೊಕ್ಕ ಸಭಾ ಕಾರ್ಯಕ್ರಮದ ಮಿಡ್ಲಡ್ ನಮ್ಮ ನೆತ್ತ ಫೈನಲ್ಸ್ ಬೊಕ್ಕ ರಿಲೇ ಫೈನಲ್ಸ್ ಕೂಡ ನಮ್ಮ ವೀಕ್ಷಕರಲ್ಲ. ಓಕೆ, ಇದು ಕೊನೆಯ ಹಿಡ್ಸ್. ನಮ್ಮ ಕಂಬಳಕೂಟಗೂ ಖುಷಿತ್ ಆಲ್ವಾ ಬ್ಯಾಂಗ್ಳೂರು ಉದ್ಯಮಿಲು ಆರೆ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೊರುವುದು ಅವರನ್ನು ಗೌರವಾರ್ಪಣೆ ಮಲ್ಪಡುದು ಪಂಡಿತ ವಿನಂತಿ ಬಂತದ್ದಲ್ಲ. ಉರಿಯನೀರು ಗೋಪಾಲರು ಒಂದು ನಿಮಿಷ. ನಮ್ಮ ಅಂತಿಮ ಗೆರೆಯ ನಿರ್ಣಾಯಕರ ಗಮನಕ್ಕೆ ಇದು ಮೊದಲ ಹಂತದ ಕೊನೆಯ heats. Okay, one minute one minute one minute hold on your marks. ಬಿಡ್ತಾರೆ. ಸಬಾಸ್, ಚಪಾಲೆ ಚಪಾಲೆ ಚಪ್ಪಾಲೆ. ನೋಡಿ, ಭಾಗವಹಿಸುವಂತಹ ಕ್ರೀಡಾಪಟುಗಳು ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗಳು ಸರಿಯಾಗಿ 4:30 ಗಂಟೆಗೆ ಇಲ್ಲಿ ರಿಪೋರ್ಟ್ ಮಾಡ್ಬೇಕಣ್ಣ. ಪಂಡಿ ಪಾತ್ರದ ಲೆಕ್ಕ 10 ನಿಮಿಷದಲ್ಲಿ ಈ ಹೆಸರುಗದ್ದೆ ಓಟ ಮುಕ್ತಾಯ ಆತನು. 1 ನಿಮಿಷ 3 ಸೆಕೆಂಡ್ಸ್ ನಂಗೆ ವರ್ಮ ಇಡ್ಸ್ಕೊಂಡ್ಬಿಡ್ತಾನ. 10 ನಿಮಿಷದಲ್ಲೇ ಬಂದೇನು ಕರೆಕ್ಟ್. ಸರಿ ಸರಿ ಸರಿ, ಓಕೆ, thank you. ಸತ್ಯ 112 ಜನನ ಬಿಡ್ತಾ ಏತ್ ಬೇಗ ಮುಗಿತಾ ತುಳೆ ಇತ್ತ ಒಂಜಿ ಚಾನ್ಸ್ ಇರಲ್ಲ ತಾವು. ಹಲೋ ಪಿಡಿ ಪ್ರವೀಣ್ ಒಂಜಿ ಚಾನ್ಸ್ ಏನು ಬಿಡಿಯರ ಕರೆ ತಗಲು ಉಂತಾಳು ವರ ನಮಕ್ಕೆ ನೆಟ್ ಕಂಬಳಕ್ಕೆ ಬೋಡಾಪನ ಜವನಿಯರೆಲ್ಲ ಆಯ್ಕೆ ಮಲ್ಪೊಡಾಪನಕ್ಕೆ ಸತೀಶರೇ ಅವಕಾಶ ಉಂಡ ಕರೆ ರಿಪೇರಿ ಮಲ್ಪೊಡಕ್ಕೆ ಏತ್ ಜನ ಉಳ್ಳೇರಲ್ಲ? ಕರೆ ರಿಪೇರಿ ಮಲ್ಪೊಡ ಒಂದು 4-5 ಜನ ಉಳ್ಳೇರು. ಇದೆ ಇತ್ತೆ ಸಾಲದ ನಿನ್ನ ಚಾನ್ಸ್ ಏನು ಬಿಡೋಣ ಚಾನ್ಸ್ ಆಗಲಿ ವಾತೆ ಮೊಗಲು ಬತ್ತ ಅನ್ನತ್ತೆ. ಒಂದು ನಿಮಿಷ 2 ನಿಮಿಷದ ಮುಕ್ತಾಯ ಬಂದು ಸುಧಣ್ಣ. ಯಾಕಂದ್ರೆ ರಕ್ಷಿತಾ ಶೆಟ್ಟರ್ನ ವಿಷಯ ಪಾತ್ರ ಒಂದಿತ್ತು ನಮ್ಮ ಓಟ್ ಮಲ್ಪಡೊಂದು ವಿನಂತಿ ಮಲ್ತೇರಿ ರಾಜೀವ್ ಶೆಟ್ಟರಿ ಅಪಗ ಕಮ್ಮಳಾಭಿಮಾನಿಗಳು ಮಾತೆಲ್ಲ ಒಟ್ಟುಗಾಯರಿ ನಮ್ಮ ಬೋರ್ಡ್ ಒಂಜಿ ಪೊಣ್ಣು ಮಗಲೇ ಬಿಗ್ ಬಾಸ್ ಗೆಂದದು ಬೋರ್ಡು ಪಣ್ಣುಂಚಿನ ದೃಷ್ಟಿಕೋನ ಒಂದು ಅರೆಗೆ ಓಟ್ ಪಾಡಿಯರಿ. ಅವಳು ಬಿಗ್ ಬಾಸ್ ಅನೌನ್ಸ್ ಮಲ್ಪರದುಂಬು ಅಡುಪದ ಕಮ್ಮಳಡೆ ರಾಜೀವ್ ಶೆಟ್ಟರ್ ದ್ವಿತೀಯ ಬಹುಮಾನ ಪಡೆತೀರಿ ಪನ್ಮುಣಂಚಿನ ಒಂಜಿ ಅನೌನ್ಸ್ ಮಲ್ತೇರಿ. ಆ ಪ್ರಕಾರವಾದ ಆ ಪೊಣ್ಣು ಬಾಲೆ ಇನಿ 2ನೇ ಸ್ಥಾನವನ್ನು ಪಡೆದು ನಮ್ಮ ತುಳುನಾಡದ ಮಣ್ಣಗೆ ಒಂಜಿ ಕೀರ್ತಿನ ಕೊಣತಿದ್ದೀರಿ. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಸುಬ್ರಹ್ಮಣ್ಯ ಠಾಣಾಧಿಕಾರಿ ಗೌರವಾನ್ವಿತ ಆಂಜನೇಯ ರೆಡ್ಡಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಕಂಬಳ ಕೂಟದ ಪರವಾಗಿ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಕನ್ನಡದವರ ಪಂಪೆ ಈಗ ಭಾಗವಹಿಸಿರ್ತಕ್ಕಂಥ ಎಲ್ಲ ಕ್ರೀಡಾಪಟುಗಳು ಓಟಗಾರರು ನೀವು ಎಲ್ಲ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅನ್ನಛತ್ರಕ್ಕೆ ಊಟಕ್ಕೆ ಹೋಗ್ಬೇಕು. ಊಟದ ವ್ಯವಸ್ಥೆಗಾಗಿ ತಾವು ದೇವಸ್ಥಾನಕ್ಕೆ ತೆರಳಬೇಕು. ಮತ್ತೆ ಇಲ್ಲಿ ಈಗ ಆಯ್ಕೆಯಾದ ಮಕ್ಕಳಿಗೆ ಮತ್ತೆ ಸ್ಪರ್ಧೆ ಇದೆ. ಊಟ ಮಾಡಿ ಎಷ್ಟೊತ್ತಿಗೆ ಬರಬೇಕು? 4 ಗಂಟೆಗೆ ಇಲ್ಲಿ ತಯಾರಾಗಿರ್ಬೇಕು. ಸರಿ, ಓಕೆ. ಇದು ಓನಪ್ಪನರ ಫರಡು ಹೋಟೆಲ್ ರಾಮದ ಸೈಡ್ಗೆ ಮೈಕ ಕೇಳುಜಿಗೆ ಅಂದ ಆಲ್ತು ಫೋನ್ ಬರ್ತದೆ. ಹಲೋ ಹಲೋ ಅಲ್ಪ ಇತ್ತದ ಹಿಡ್ಸಿರಿ ಏರ್ ಮಾತ ನೆಕ್ಸ್ಟ್ ಸುತ್ತುಗು ಸೆಕೆಂಡ್ ಹಿಡ್ಸಿಗೆ ಏರ್ ಮಾತ ಆಯ್ಕೆ ಆತಾರ ಅಂದ್ ಅಕ್ಲ ಪುದಾರ್ನ ಒಂಜಿ ತೆರಿಪಾವುಡು ಅಲ್ಪ ತೀರ್ಪು ಕರ್ನಾಕ್ಲ ಬತ್ತೀರ ಅಕ್ಲ ಕೇಳ್ನವಿ. ಅಣ್ಣ ದಾವಣಗೆರೆ ಸುರತ ಸಾಲದ ಬಲೆ ಕರೆಕ್ಟ್ ಬಲೆ. ಅರ್ಜಿಲ್ ಕುಂಜಾಲದಕಲ್ಲ ಅರಿಯಡ್ಕ ಏಳ್ನಾಡು ಗೊತ್ತದಾಗಲು ಅರ್ಜಿಲ್ ಕುಂಜಾಲದಕಲ್ ಕರೆಕ್ಟ್ ಉಳ್ಳಾರು. ಚಾನ್ಸ್ ಹಾಕ್ಲಿ ಬರ್ತೀರಾ? ಚಾನ್ಸ್ ಹಾಕ್ಲಿ ಬರ್ತೀರಾ? ಚಾನ್ಸ್ ತರಲು ಕರೆಕ್ಟ್ ಉಳ್ಳಾರು. ಏರ್ ಬುಳ್ಳೇರು ಚೆನ್ನೈ ಕರೆಕ್ಟ್ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ ನಾರದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬಾ ಅಣ್ಣ ಸಾಲದಿರಲು ಬಲೆ. ಓ ಗೋಪಾಲ್ ಶೆಟ್ರೆ ಅರ್ಜುನ ಕುಂಜಾಲ ಧನ್ಯ ಶ್ರೀ ಹರೀಶ್ ನಾಯ್ಕರಗಳ ಹರಿಹರ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕಳರಗಳ ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲು ನಾಕಲ ಗೊತ್ತು ಸದಾನಂದ ಗೌಡರಗಳ ಅತ್ತೂರು ಹನೀಫ್ ಸಾಹೇಬರಗಳ ಅಣ್ಣ ನಾವರದಲ್ಲಿ ಸಾಲದಕ್ಕಲು ಕರೆಕ್ಟ್ ಬಲೆ ರಡ್ಡು ಸಾಲದಕ್ಕಲು ಬಲೆ ಆಯ್ತು ಬರೀ ಎಳತ್ತೂರು ನಡಿಯಾಲ ಗೊತ್ತದಕ್ಕಲ್ಲ ಶ್ರೀ ಬಿ ಬರಂಗಾಯದಕಲು ಎರ್ಮಾಳು ಪಿಚ್ಚುಟ್ಟು ಬೇಡದಕ್ಕಲ್ಲ ಅಣೆಲೆದಕ್ಕಲ್ಲ ಪುತ್ತೂರು ಸರೋವರದಕ್ಕಲ್ಲ ನೂಜ ಬಾಲ್ತಿಯಲದಕಲು ಏರ್ಮಿತ್ತು ಬಲೆ ಗೋಪಾಲ್ ಶೆಟ್ರೆ ಅಣ್ಣ ನಿಗಲೆ ಅಣ್ಣ ಚಾನ್ಸ್ ಸಾಕು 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 ಸರಮದ ಓ ಅಣ್ಣ ಹಾ ಬುಡ್ಬಲೆ ಬುಡ್ಬಲೆ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕ್ಲನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು. ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು ಚೆನ್ನೈ ಕರೆಕ್ಟ್ ಬರಂದಿಪ್ಪಣ ಕೊಂಡಾಣ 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 11.80 11.80. ಕಕ್ಕಬದ ಪರ್ಗಾಲ ಬಾಬು ಚಾಣಿಯಪ್ಪ ಗೌಡ್ರನ್ನ ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಚೆನ್ನೈ ಕರೆಕ್ಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಕೋಟಿ ಕರೆಕ್ಟ್ ಸುರೂತ ಸಾಲದಿರಲು ಬಲೆ ಅರ್ಜಿಲು ಕುಂಜಾಲ ತಕಲ್ಲ ಅರಿಯಡ್ಕ ಏಳ್ನಾಡು ಗೊತ್ತದಕಲ್ ಐತ ಬ್ರೇಕ್ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲ ಗೊತ್ತದಕಲ್ಲ ಆತೂರು ದಕಲ್ ನಿಗಲ ಬಲೆ. ಬಾಬು ತನಿಯಪ್ಪ ಗೌಡ್ರನ್ನ ರಡ ನಂಬರ್ ಮಲ್ಲ ಚಾನ್ಸ್ ತರಲು ಕಟ್ಟಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ರಡ ನಂಬರ್ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರಂದಿಪ್ಪಣ ಪೆರಂಗಾಲ್ ಪೆರಂಗಾಲ್ ಬಿ 11 ಪಾಯಿಂಟ್. ಸಾಲದಿರಲು ಬಲೆ ಲೆತ್ತಲ್ಲ ಬಲೆ ರಡ ನಂಬರ್ ಮಲ್ಲ ಚಾನ್ಸ್ ತರಲು ಅನಂತಾಡೆ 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 ಬಿ 12.23. ಅರ್ಜಿಲ್ ಕುಂಜಾಲು ಧನ್ಯ ಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಚೆನ್ನೈ ಕರೆಕ್ಟ್ ಹರಿಹರ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕಲ್ರ ನೆರಳು ಕೋಟಿ ಕರೆಕ್ಟ್. ಅರ್ಜಿಲು ಕುಂಜಾಲು ಧನ್ಯ ಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಚೆನ್ನೈ ಕರೆಕ್ಟ್. ಹರಿಹರ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕ್ಕಲರ್ ನೆರಳು ಕೋಟಿ ಕರೆಕ್ಟ್. ರತ್ನಾಕರ್ ಸಾಲು ಸಾಲು ಸುದರ್ಶನ್ ನಾಯ್ಕರ್ ಕಂಪ ಕಂಪ ಸುದರ್ಶನ್ ನಾಯ್ಕರ್. ನಾಗರದ ಎಲ್ಯ ವಿಭಾಗದ ಸುರೂತ ಸುದ್ದ ಸುರೂತ ಸಾಲದೆರಲು ಕರೆಕ್ಟ್ ತಯಾರಾವೊಂದಿಲ್ಲ. ಚೆನ್ನೈ ಕರೆಕ್ಟ್ ಅಜ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನೆಲ್ಲ ಕೋಟಿ ಕರೆಕ್ಟ್ ಹರಿಹರ್ ಕೈಯಲಾಡು ಗೊತ್ತು ಶ್ರೀರಾಮ್ ಪಕಲ್ರನೆಲ್ಲು. ಹಲೋ ಹಲೋ 4 ಗಂಟೆಗೆ ಬಲ್ಲುದ ಇಲ್ಲಿ ಅಂಚಿನ ಬಲ್ಲುದ ಮಳೆ ವಿಭಾಗದ ಕರೆಕ್ಕೆ ಜಪ್ಪರ ಕರ ತಯಾರಾದ ಬಾಡು ಅಂದ ಪೊರ್ತುಗು ನಾವರದಲ್ಲಿ ಸಾಲು ಬರ ಮುಗಿಯೋಡು. ಆ ಪೊರ್ತುಗು ನಾವರದಲ್ಲಿ ಸಾಲು ಮುಕ್ತಾಯ ಅವಡು ಅಂದ ಸಾಲು ಆವೊಂದಿತ್ತಿನಲ್ಲ ಸಾಲದಲ್ಲಿ ಉಂಟಾದ್ನಿಗೆ ಕರೆಗೆ ಜಬಡ ಬಣ್ಣ ನಾ ಬಲ್ಲುದ ಇಲ್ಲಿ ಅಂಚಿನ ಬಲ್ಲುದ ಮಳೆ ವಿಭಾಗದಾಗಲೇ 4 ಗಂಟೆಗೆ ತಯಾರಾದ ಬಾಡನ್ನ. ಅಣ್ಣ ಆತೂರು ಹನೀಫ್ ಸಾಹೇಬರ್ನೆಲ್ಲು ಬತ್ತಾರೆ ನಿಗಲ ಆತೂರು ದಗಲ್ ನಿಗಲ ಬಲೆ ಏಳತ್ತೂರು ನಡೆಯಲು ಗೊತ್ತದಕಲ್ಲ ಶ್ರೀ ಭೀಮ್ ಬರಂಗಾದಗಲು ಎರ್ಮಾಳ ಪಿಚ್ಚೋಟ ಬಿಡಬಿ ಅನಿಲ ಜಯರಾಜ್ ಶೆಟ್ರನಯ್ಯೆ ಪುತ್ತೂರು ಸರೋವರ ನೂಜ ಬಾಲ್ತಿಲ ಶ್ರೀಪಲನಿ ಮಗರಗುತ್ತು ಇಚ್ಲಂಪಾಡಿ ಉಡುಪಿ ಕಕ್ಕುಂಜ ರಾಧ ನಿಲಯ ನಗರಿ ದೊಡ್ಡಮನೆ. ಬಿಡ ಬಿಡ ಬಿಡನೆ ಉಂತಲ್ಲ ನಿಗುಲ್ ನಡಪ ಒಂದು ಪಡ್ಚಿ ಉಂತಲ್ಲ ಅಡಗೆ ಬರ್ತಾರೆ. ಅರ್ಜುನ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನಲ್ಲು ಚೆನ್ನೈ ಕರೆಕ್ಟ್ ಹರಿಹರ್ ಕೈಯಲ್ಲಿ ನಾಡು ಗೊತ್ತು ಶ್ರೀರಾಮ್ ಪಕ್ಕಲರ್ನಲ್ಲು ಕೋಟಿ ಕರೆಕ್ಟ್ ನಾಮರದಲ್ಲಿ ವಿಭಾಗದ ಸುರೂತ ಸರ್ತಿದ್ದ ಸುರೂತ ಸಾಲದರ್ಲು ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಅರ್ಜುನ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನರ್ಲು 12.65. ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರನೆಲ್ಲೋ ಚೆನ್ನೈ ಕರೆಟ್ ಆತೂರು ಹನೀಫ್ ಸಾಹೇಬರ್ನೆಲ್ಲೋ ಕೋಟಿ ಕರೆಟ್. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರನೆಲ್ಲೋ ಚೆನ್ನೈ ಕರೆಟ್ ಆತೂರು ಹನೀಫ್ ಸಾಹೇಬರ್ನೆಲ್ಲೋ ಕೋಟಿ ಕರೆಟ್. ಅಣ್ಣ ಎಳತೋದಕ್ಕೆಲ್ಲ ಶ್ರೀ ಭೀಮ್ ಬರಂಗಾಯದಕಲ್ಲರ ಶ್ರೀ ಭೀಮ್ ಬಲೆ ಬರಂಗಾಯದಕಲ್ಲ ಅಣ್ಣ ಕರೆಕ್ ಬಲೆ ಎರ್ಮಾಳ ಪಿಚ್ಚೋಟ ಬಿಡದಕ್ಕೆಲ್ಲ ಅನಿಲ ಜಯರಾಜ್ ಶೆಟ್ರನಯ್ಯೆ ನಿಗಲ ಬಲೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯದಕ್ಕೆಲ್ಲ ನಗರಿ ದೊಡ್ಡ ಮನೆ ತಗಲು ನಿಗಲ ಬಲೆ. ಅಣ್ಣ ಶ್ರೀ ಭೀಮ್ ಬರಂಗಾಯದಕಲ್ಲರ. ಹಲೋ ಹಲೋ ಶ್ರೀ ಪಂಚಲಿಂಗೇಶ್ವರ ಉರುಬಾಲು ನಾಕಾಳು ಗೊತ್ತು ಸರ್ದಾನಂದ ಗೌಡ ನೆರ್ಲು 10.65 ಸೆಕೆಂಡ್ ಕಡೆ ಪಾರ್ದು ಅಂದು 100 ಮೀಟರ್ಗೆ I mean count ಮಾಡ್ತಂದ 8.52. ಅದೇ ಕಂಬಳ ಕ್ಷೇತ್ರದ ಒಂದು ವಿಶೇಷ ವಾಣಿಜ್ಯನ ದಾಖಲೆ ಮಲ್ದ ನೆರ್ಲು ಹೊಸ ದಾಖಲೆ ಹೊಸ ದಾಖಲೆ ನಿರ್ಮಾಣ ಮಲ್ದ ನೆರ್ಲು ಖಂಡಿತ ಸೇರಿದ ಮಾತ ಬಂದವರ ಗಟ್ಟಿ ಚಪ್ಪಾಲಿಡೆ ಅಭಿನಂದಿಸೋರು ಬಂದ ಮನುಷ್ಯನ ವಿನಂತಿ ಮಾಡ್ತದಲ್ಲ. ಉಂತಲೆ ಕುಂಜದಕಲ ನಗರ ದೊಡ್ಡ ಮನೆ ತಕಲು ಪುತ್ತೂರು ಸರೋವರದಕಲ್ಲ ನೋಜ ಬಾಲ್ತಿರ ತಕಲು. ಹಲೋ ಹಲೋ ಆ ದಾಖಲೆ ಮೊಲ್ದ ನಂಚಿನ ಇರ್ಲೇನಿಗೆ ಪಡುಸಾಂತೂರು ಪೃಥ್ವಿರಾಜರು ಅಂದು ಎಲ್ಲಿಯ ಪ್ರಾಯದ ಜವನಿ ಕಂಬಳ ಕ್ಷೇತ್ರ ಎರುಗಿಡಪ್ಪನ ಒಂದು ಹೊಸ ಜವನಿ ಖಂಡಿತ. ಅಣ್ಣ ದುಮ್ಮ ಬೇರೆ ಬೋರ ಜಿಂದ ಎಕಾಡು ದುಃಖ ಬಂತ ನಕಲಿಗೆ నువ్వు సురోత సుత్త సాల్డ్ ఇంత మళ్తుందండ ಅಡೆಗೆ ఉండాలి ಅಡೆಗೆ ఉండాలి ನನಗೆ ಪ್ಲಾನ್ ఉండాలి ಅಡೆಗೆ ఉండాలి నన్ను దుమ్ము బెరజ్జి ಆ ಅಡೆಗೆ ಬರಿಕ್ ಪೋಲೆ ಬರಿಕ್ ಪೋಲೆ ಅಡೆಗೆ ఉంತಾడు ದುಮ್ಮು ಬಾರಜ್ಜಿ ಚೂರು ಗಟ್ಟಿ ಮಲ್ಸುತ್ತಾಲೆ. ಜವನಿ ಬೇಗ ಬಲ್ಲಮ್ಮ ಬಿಡು ಬಿಡು. ಆಯ್ತು ಬಿಡ್ರಾನೆ ನನ್ನ ತುಂಬ ಬರಾಜಿ ಉಂಟಲ್ಲ ಅಡೆಗೆ. ಹಾ ನಡಪ ಹೊಡ್ತಾನೆ ಒಂಚೂರು ಗಟ್ಟಿ ಮೇಲೆ ಸುತ್ತಲ್ಲ ಗಂತು ಬಂದಾಗ. ಚೋರ್ ಗಟ್ಟಿ ಮೇಲೆ ಸುತ್ತಲ್ಲ ಅಡಿಗೆ. ಹಲೋ ಮುಂಗುಲ್ ಕಾರ್ಯಕ್ರಮ ಬರ್ತಾ ಇದ್ಯಾ? ಬಿಡ್ತಾರೆ. ಶ್ರೀ ಪಂಚಲಿಂಗೇಶ್ವರ ಇರ್ಬಾಲು ನಾಕಾಳು ಗೊತ್ತು ಸದಾನಂದ ಗೌಡ್ರನೇರ್ಲು ಚೆನ್ನಾಗಿ ಕರೆಕ್ಟ್. ಆತೂರು ಹನೀಫ್ ಸಾಹೇಬ್ರನೇರ್ಲು ಕೋಟೆ ಕರೆಕ್ಟ್. ಚೆನ್ನಾಗಿ ಕರೆತ ಚೆನ್ನಾಗಿ ಕರೆತ ಚೆನ್ನಾಗಿ ಕರೆತ ಶ್ರೀ ಪಂಚಲಿಂಗೇಶ್ವರ ಇರ್ಬಾಲು ನಾಕಾಳು ಗುತ್ತು ಸದಾನಂದ ಗೌಡರ್ನರ್ಲು 10.98 10.98. ಎಳತ್ತೂರು ನಡೆಯಲು ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನಯ್ಯ ಕರೆಟ್. ಶ್ರೀ ಭೀಮ್ ಬರಂಗಾಯದರ್ಲು ಕೋಟಿ ಕರೆಟ್. ಅಣ್ಣ ಅನಿಲ ತಕೊಳ್ಳಾರ ಅನಿಲ ಜಯರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲು ಅಣ್ಣ ಕರೆಕ್ ಬಲೆ ಅಣ್ಣ ಎರ್ಮಾಳು ಬಿಚ್ಚೋಡು ಬೇಡ ತಕೊಳ್ಳಾರತ. ಅಣ್ಣ ನಿಗ್ಲಿ ಆ ದಂಡದ ಬರೀ ಆತ ಮುಟ್ಟ ಬರ್ರಜ್ಜು ಅಂತೆ. ಅಣ್ಣ ಅನಿಲ ಜಯರಾಜ್ ಶೆಟ್ಟರ್ನೆಲ್ಲು ಅಣ್ಣ ಕರೆಕ್ ಬಲೆ. ಅಣ್ಣ ಉಡುಪಿ ಕಕ್ಕುಂಜ ತಕಲ್ಲ ನಗರಿ ದೊಡ್ಡ ಮನೆ ತಗಲು ಬರ್ತಾರ. ಉಡುಪಿ ಕಕ್ಕುಂಜಲ್ಲಾರ ಅಣ್ಣ ನಗರಿ ದೊಡ್ಡ ಮನೆ ತಗಲು ನಿಗಲ ಕರೆಕ್ ಬಲೆ. ಪುತ್ತೂರು ಸರೋವರ ತಕಲ್ಲ ನೂಜ ಬಾಲ್ತಿಲ ತಗಲು. ಶ್ರೀಪಲಲ್ಲಿ ಮುಖರ ಗೊತ್ತು ತಕಲ್ಲ ಇಸ್ಲಾಂ ಪಾಡಿ ತಗಲು. ಆಯ್ತಾ ಬರೀಕ ಮೋರ್ಲ ನರಿಂಗಾಣ ತಕಲ್ಲ ವಿಟ್ಲ ಕಂಬಳ ಬೆಟ್ಟ ತಗಲು. ಅಣ್ಣ ಬಲೆ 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 ನೇವರದಲ್ಲಿ ಸಾಲ ತಗಲು ತಡ ಮಲ್ಪರಚಿ ಕೊಡ್ಲೆ ಬಲೆ ಕರೆಕ್ ಬಲೆ. ತಗನಿಕಲ ಅಡಿಗೆ ಉಂಟಲ್ಲ ಇದು. ಗಂತಕ್ಕೆ ಬರ್ತಾರಾ? ಪುಟ್ಟ ಪುಟ್ರಾಣಿ ನಮ್ಮ ಶ್ರೀರಾಮ್ ಪಕ್ಕಳು 33ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳಕ್ಕೆ ಆಗಮಿಸಿದರೆ ಅವರಿಗೆ ಕಂಬಳ ಯಜಮಾನರು ಕೂಡ ಹೌದು. ನಮ್ಮ ಪಕ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸುರೂತ ಸುದ್ದ ಸಾಲು ಒಂದು ದಾಯ ತಡ ಮಲ್ಪರಿ. ಹಲೋ ಹಲೋ ಧನ್ಯ ಪುಟ್ರ ಪುಟ್ರಾಣಿ ಪುಟ್ರಾಣಿ ಏನೋ ರಡ ಬಾಲ್ದಗಳು ಉಂಟವರು ಮನೆ ಉಂಟವಡು. ಎಳತ್ತೂರು ನಡಿಯಾಲಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್. ಶ್ರೀ ಭೀಮ್ ಬರಂಗಾಯದಗಲು ಕೋಟೆ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಎಳತ್ತೂರು ನಡಿಯಾಲಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ನರ್ಲು 11.41. ಸ್ವಾಗತ ಬಯಕೊಂಡು ಅರಿನ ಗೌರವಾರ್ಪಣೆ ಬಲೆ ಎರಮಾಳು ಪುಚ್ಚೊಟ್ಟುಬಿಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅನಿಲೆ ಜಯರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಣ್ಣ ಅನಿಲ ತಕೊಳ್ಳಾರ ಜಯರಾಜ್ ಶೆಟ್ಟರ್ನೇರ್ಲು ಬಲ್ಲಿ ಕಂತು ಬರ ನೇರ ಪಗರ್ಲಿ. ಅಣ್ಣ ನಗರ ದೊಡ್ಡ ಮನೆ ತಗೊಳ್ ಬರ್ತಾರ ಬಲಿ. ಎರ್ಮಾಳ್ ಪುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅನಿಲೆ ಜಯರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಣ್ಣ ನೂಜ ಬಾಲ್ತಿಲ ತಗೊಳ್ ಬರ್ತಾರ ನೂಜ ಬಾಲ್ತಿಲ ಕುಬಲಾಡಿ ಗಂಗಾಧರನೇರ್ಲು ಅಣ್ಣ ಬರ್ತಾರ ಬಲೆ ಬಲೆ ಕರೆಕ್ ಬಲೆ. ಶ್ರೀಪಲಲ್ಲಿ ಮೊಗರ ಗೊತ್ತದಕ್ಕಲ್ಲ ಇಸ್ಲಾಂ ಪಾಡಿದಕ್ಕಲ್ಲ ನಿಕಲ ಬಲೆ. ಅಣ್ಣ ನಿಕಲ್ ನೇರ ಪಗರ್ಲಿ ಅಣ್ಣ ನಿಕಲ್ ನೇರ ಪಗರ್ಲಿ ಚೆನ್ನೈ ಕರೆ ತಕಲು. ಹಲೋ ಹಲೋ ಸಾಲ್ದಿರ್ಲಿ ತಡ ಮಲ್ಪರಜ್ಜಿ ಅಣ್ಣ ನಾರ್ ಬಗರ್ಲಿ ನಿಗಲ್ ದಾದ ಮಲ್ತೊಂದಾರ ಇತ್ತ ಕರೆಕ್ಟ್ ಮತ್ತೆ ನಾರ್ ಬಗರ್ತೀನಿ ಅಜ್ಜ ಎರ್ಲೆ ಉಂಟಲ್ಲ ಒಂಚೂರು ಸರಿ ನೀ ಎರ್ಲೇನೆ ಉಂತಾವನ ಇಜ್ಜಿನ ನಾರ್ ಎಂಚ ಬಗರ್ನುಂದ ಅವಡೆ ಅಯ್ಯೋ ನೀ ಬಾಲೆ ಕಂಜಿಲೇಣ ಆ ನಮೂನಿ ಮಲ್ತಂಡ ತಾತ ಅಣ್ಣ ಒಂದು ದಾದೆ ನಮ್ಮ ಉಂಟಲ್ಲ ಬಲೆ ಗಂತ ಉಂಟಲ್ಲ ಬಲೆ ಗಂತ ಉಂಟ ನಾರ್ ಬಗ್ ನಡೆಗೆ ಉಂಟಲ್ಲ ನಡೆಗೆ ಅಡೆಗೆ ಉಂಟಲ್ಲ ಆಯ್ನೆ ಜವುತಾರ ಲಕ್ಕಲೆ ಇರಲಿ ಲಕ್ಕಲೆ ಎರು ಜೈದ್ ನಡೆಗೆ ಓ ಅವು ಜಪ್ಪುನೆಟ ಮಗುಲ್ದಾದ ಮಲ್ತೊಂತೀರಿ ಕುಮುಫ ತೊಂದಿತ್ತಲೇಕನೆ ಅವು ಜೆತ್ತಲೇಕನೆ ತಾವೇನು ಒಂದವ್ರೆ ಏರ್ ರಜಾರಾ ಹಲೋ ಓ ಒಂತವ್ರ ಆಪುನ್ ಜೊತೆ ಒಂಥರ ಆಯ್ತಿಂಡ ಬೊಕ್ಕ ಬುಡುಬು ನೆಂಚ ಅಣ್ಣ ಇನ್ನೊಂದು ಉಂಟವನ ವ್ಯವಸ್ಥೆ ಅವಳು ಒಂಚೂರು ಬಲೆ ಬಲೆ ಅಡೆಗೆ ಉಂಟಲೆ ಬಲೆ ಅಡೆಗೆ ಉಂಟಲೆ ಬಲೆ ಬಲೆ ಹಾ ಅಕಲು ಉಂಟಾದ್ರೆ ಬಲೆ ಬಲೆ ನಿಕಲು ಬಲೆ ಅಣ್ಣ ನಿಕಲು ಅಡೆಗೆ ಗಟ್ಟಿ ಗಟ್ಟಿ ಮಾಡಿ ಉಂಟಲೆ ಲಿಪ್ಪಳೆ ಲಿಪ್ಪಳೆ ಹಾ ಗೊತ್ತಾರೆ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡೋ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಅನಿಲ ಜಯರಾಜ್ ಶೆಟ್ಟರ್ನ ಬಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ 12.18. ಉಡುಪಿಗೆ ಕುಂಜ ರಾಧನಳೆ ಸಂತೋಷ್ ಶಿವರಾಜ್ ಪೂಜಾರನೆಲ್ಲೂ ಚೆನ್ನೈ ಕರೆಡಿ ನಗರಿ ದೊಡ್ಡ ಮನೆ ಜಾಕಿಮ್ ಮೆಲ್ಸ್ಟನ್ ಡಿಸೋಸರ್ನೆಲ್ಲೂ ಕೋಟಿ ಕರೆಡಿ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ನೆರಳು ಚೆನ್ನೈ ಕರೆಟೆ ನಗರಿ ದೊಡ್ಡ ಮನೆ ಜೋಕಿಮ್ ಮೆಲ್ಸ್ಟನ್ ಡಿಸೋಸ ಮೆಲ್ಸ್ಟನ್ ಡಿಸೋಜರ್ ನೆರಳು ಕೋಟಿ ಕರೆಟ್ ಅಣ್ಣ ನೋಜ ಬಾಲ್ತಿಲ ಬರ್ತಾರ ನೋಜ ಬಾಲ್ತಿಲ ಕುಬಲಾರಿ ಗಂಗಾಧರ ನೆರಳು ಅಣ್ಣ ನಿಕಲ್ ಕರೆಕ ಬಲೆ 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 ಬಿಡೋಣ ಬಲೆ ಬಿಡೋಣ ಬಲೆ ಅಣ್ಣ ನಿಕಲ್ ಒಂಚೂರು ಬರೆಯಬೋಡು ಸಾಲ್ದಿರ್ಲು ಐನಾತು ಬರಿಯನೆ ಬೋಡು ಕರೆತ್ತ ಬರಿಯ ನಡತೊಂದು ಒಪ್ಪಣಕಲ್ ಅಣ್ಣ ನಿಕಲೊಂದು ಬರಿಟ್ ಬಾಲೆ ಕರೆತ್ತ ಬರಿಯ ಒಪ್ಪಣಕಲ್ ಒಂಚೂರು ಬರಿಯ ಬಲೆ ಸಾಲ್ದಿರ್ಲಲ್ಲ ಬಿಡ್ತಾರೆ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆರಳು ಚೆನ್ನೈ ಕರೆಕ್ಟ್ ನಗರ ದೊಡ್ಡ ಮನೆ ಜೋಕಿಮ್ ಮೆಸ್ಟನ್ ಡಿಸೋಜರ್ ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆರಳು 12.07. ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯರ್ನೆಲ್ಲೋ ಚೆನ್ನೈ ಕರೆಟ್ ನೋಜಾ ಬಾಲ್ತಿಲ ಕುಬಲಾಡಿ ಗಂಗಾಧರನೆಲ್ಲೋ ಕೋಟಿ ಕರೆಟ್ ಗಂಟು ಬಲೆ ನೇರ ಪಗಲ ಎರಡು ಬಾಲಕಲ ಅಣ್ಣ ಇಚ್ಲಾಂಪಾಡಿ ದಕ್ಕಲ ಶ್ರೀ ಪಳನಿ ಮಗರ ಗೊತ್ತಾಗಲ್ಲಾರ ಇಚ್ಲಾಂಪಾಡಿ ದಕ್ಕಲ ಬರ್ತಾರ ಹಾ ಪುತ್ತೂರು ಸರೋವರ ಹರೀಶ್ ಹವಿಷ ಹರೀಶ್ ಶಾಂತಿಯರ್ನೆರಳು ಚೆನ್ನೈ ಕರೆಟ್ ನೂಜಬಾಲ್ತಿಲ ಕುಬಲಾಡಿ ಗಂಗಾಧರ್ ನೆರಳು ಕೋಟಿ ಕರೆಟ್ ಅಣ್ಣ ಮೋರ್ಲ ನರಿಂಗಾಣ ದಕ್ಕಲ್ಲ ವಿಟ್ಲ ಕಂಬಳ ಬೆಟ್ಟದಗಲ್ ಮೋರ್ಲ ದಕ್ಕಲ್ಲಾರ ವಿಟ್ಲ ಕಂಬಳ ಬೆಟ್ಟದಗಲ್ ವಿಟ್ಲ ಕಂಬಳ ಕಂಬಳ ಬೆಟ್ಟದಗಲ್ಲಾರ ಹೋಲರ ನರಿಕೊಂಬು ಕೆದ್ದೆಲ್ಲ ಗೊತ್ತು ಬಿ ಅನಿಲೆ ಜಯರಾಜ್ ಶೆಟ್ಟರ್ನ ಬಿ ನಿಗಲ ಬಲೆ ನರಿಕೋಮು ಕೆದ್ದೆಲ್ಲ ಗೊತ್ತು ಭಂಡಾರದ ಮನೆ ಬಿ ಅನಿಲೆ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ನಿಗಲ ಬಲೆ ಆಯ್ತು ಬರಿಕ ಶ್ರೀ ಮಹಾಮಾಯ ಕಲ್ಲೇರಿ ಬೋಲ್ನಾಟಕ ದಕಲ್ಲ ಮುಳ್ಳೇರಿಯ ಎಡಪಾಡಿ ದಕಲ್ ತಯಾರಿಪ್ಪಡು ಎರ್ಮಾಳು ಪುಚ್ಚೋಟು ಬಿಡು ಎ ಮುಡಾಯಿ ಮಾರುಗೊತ್ತು ನಿಗಲ ತಯಾರಿಪ್ಪಡು. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದಕಲ್ಲ ವಿಟ್ಲ ಚೆಲ್ಲಾಡ್ಕ ದಕಲ್ ತಯಾರಿಪ್ಪಡು ಕೋಲಾಡು ಪಿಲ್ಯಾಡ್ಕ ದಕಲ್ಲ ಪುಂಜಾಲಕಟ್ಟೆ ಕುರಿಯೋಡು ದಕಲ್ ತಯಾರಿಪ್ಪಡು ಉಳಪಾಡಿ ಪುಲ್ಲೋಡು ಬಿಡುವಿ ಬಿ ಮುಲ್ಲೇರಿಯ ಕಾರ್ಲೆ ಕಟ್ಟದ ಮಣ್ಣು ತಗೊಳ್ತಾ ಇರಪ್ಪಡು. ಪುತ್ತೂರು ಮುಕ್ರಂಪಾಡಿಯೇ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಬಿ ನಿಕುಲ ತಯಾರಿಪ್ಪಡು. ಹಲೋ ಹಲೋ ಸಾಲ್ ತಿರ್ಲಿನ ತಡಮಲ್ ಪರಿಜ್ಜಿ ಪ್ರತಿ ಸಾಲದ ಒಂಜಿ ಸಾಲಡು ಒಂಜಿಯರು ಉಂತುಜಿ ಸಸ್ಯರೆ ಅಂದ ಜೋರು ಉಂತಲ್ಲ ಜೋರು ಗಟ್ಟಿ ಮಲ್ಸುತ್ತಲ್ಲ ಅಡಿಗೆ. ಹಲೋ ಹಲೋ ಎಷ್ಟು ಹೊತ್ತು ಮಾಡ್ಲಿಕ್ಕಿಲ್ಲ. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಹರೀಶ್ ಅಂತೇರ್ ನೆರಳು ಚೆನ್ನೈ ಕರೆಕ್ಟ್. ಪೂಜಬಾಲ್ತಿಲ ಕುಮಲಾರಿ ಗಂಗಾಧರ್ ನೆರಳು ಕೋಟೆ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ವಿಕೆ ಚೆನ್ನೈ ಕರೆತ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಅಂತೇರ್ ನೆರಳು ಪುತ್ತೂರು ಸರೋವರ ಹವಿಷ ಹರೀಶ್ ಅಂತೇರ್ನ 11.25 11.25. ಶ್ರೀಪಳನಿ ಮಗರಗೊತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಳು ಚೆನ್ನೈ ಕರೆಟ್. ಇಸ್ಲಾಂಪಾಡಿ ಮಾಧವ ಲೀಲಾವತಿಯರ್ ನೆರಳು ಕೋಟಿ ಕರೆಟ್. ಮೋರ್ಲಾ ನರಿಂಗಾಣ ದಕಲ್ಲ ವಿಟ್ಲ ಕಂಬಳ ಬೆಟ್ಟ ದಕಲ ನರಿಕೊಂಬು ಕೆದ್ದೆಲು ಗೊತ್ತು ದಕಲ್ಲ ಅನಿಲೆ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದೆಲು ಅಣ್ಣ ಅನಿಲೆ ದಕಲ್ ಬರ್ತಾರ ಅನಿಲೆ ಬಿ ಅನಿಲ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದೆಲು ಅಣ್ಣ ಬರ್ತಾರ ನಿಗಲ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ದಕಲ್ಲ ಮುಳ್ಳೇರಿಯ ಎಡಪಾಡಿ ದಕಲು ನಿಗಲ ಬಲೆ ಎರ್ಮಾಳು ಪುಚ್ಚೋಟು ಬಡಿಯೇ ಮುಡಾಯಿ ಮಾರುಗೊತ್ತು ನಿಗಲ ಬಲೆ ಪೊಳಲಿ ದಗಲ್ಲ ಇಚ್ಲಂಪಾಡಿ ದಗಲತೆ ಅಣ್ಣನ್ ಶ್ರೀ ಪೊಳಲಿ ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಳು ಚೆನ್ನೈ ಕರೆಕ್ಟ್. ಇಚ್ಲಂಪಾಡಿ ಮಾಧವ ಲೀಲಾವತಿಯರ್ ನೆರಳು ಕೋಟಿ ಕರೆಕ್ಟ್. ಅಣ್ಣ ವಿಟ್ಲ ಕಮ್ಮಲ ಬೆಟ್ಟ ದಗಲು ಬಲೆ ಎದುರು ಬಲೆ ಬಲೆ ಬಿಡ್ರೆ ಬಲೆ ಬಿಡ್ರೆ ಬಲೆ ಪ್ರೊಡ್ಡು ಬಾಲಕರು ಉಂಟವರ ಮನೆ ಉಂಟಾಲೆ ದುಮ್ಮಿ ಬರನೆ ಮಲ್ತೊಂದು ಪುನತ್ತು ಸುರುತ್ತ ಸುದ್ದ ಸಾಲ ಒಂದುಂಡು. ನಡೆಗೆ ಉಂತಲೆ ಲೆತ್ತು ಉಂತಲೆ ನಡಪ ಒಂದು ಬೋರ್ಚು ಉಂತಲೆ ದಾಯಿ ತಡ ಮಲ್ಪುಣು. ಹಲೋ ಹಲೋ 4 ಗಂಟೆಗೆ ಬಲ್ಲುದೆಲ್ಲಿ ಅನ್ಸಿದ ಬಲ್ಲದಮಲ ವಿಭಾಗದಾಗಲಿಗೆ ನಮ್ಮ ಲೆಪ್ಪು ಕೊರ್ತ ಏನೊಂದುಂಡು ರಸ್ತೆ ಅಗ್ಲಿ ತಯಾರಾದ ಬರಡು ಆ ಪುರ್ತುಗು ಏತು ಸಾಲ ಆ ಸಾಲನ್ನು ಮಲ್ತದ ಬಕ್ಕ ಉಂಟವನಿ ಅಗ್ಲೇನ್ ಕರೆಗೆ ಜಬಡವನಿ ಅಗ್ಲೇನ್ ಕಾಪಾವರಜ್ಜಿ ಅಗ್ಲೇನ್ ಮಂಜು ಕಾಪಾವರಜ್ಜಿ ಅಣ್ಣ. ಬಲ್ಲುದೆಲ್ಲಿ ಅನ್ಸರ್ ಬಲ್ಲದಮಲ ವಿಭಾಗದಾಗ್ಲನ್ನ ಕಡ ತಯಾರಾದ ಬಾಡು ನಮ್ಮನೊಂದು 25 ಸಾಲನ್ನ ಮುಕ್ತಾಯ ಆವಡು. ಹಲೋ ಹಲೋ ಆ ಪೊರ್ತು ನಿಂಗೆ 25 ಸಾಲ ಮುಕ್ತಾಯ ಆವಡು. ಹೌದು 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 ಉಂತಲೆ ಒಂಚೂರು ಗಟ್ಟಿ ಮಲ್ತಲ್ಲ ಅಡಿಗೆ. ಹಲೋ ಹಲೋ ಎರ್ಲೆನು ಮುಂತಾವಡು ಗೇಟ್ ಅಲ್ಪ ಒಂಜಿ ಅಡ್ಡ ಗೇಟ್ ಕಟ್ಟದಂಡು ಅವರ ದುಂಬಿ ಎರ್ಲು ಪೋಣು ನನ್ನ ಬುಡ್ಪಾರ ಆಪುಜಿ ಎರ್ಲೆನು ಪಿರ ಕೊಂದರ ರೆಜ್ಜಿಂದು ಸುರುಟೆ ಪಂತಂಡು ಅಂದು ಬೊಕ ದಾಯ ಮುಕ್ಲಿಂಚ ಮಲ್ಪುನು ದಾಯ ಅಂಚ ಮಲ್ತೊಂದುಲ್ಲೇರು ಅಡೆ ಉಂತಾಲೆ ನಿಕ್ಲೆ ಇತ ಕರೆಕ್ಟ್ ಏರುಲ್ಲೇರು ಜವಾಬ್ದಾರಿ ತಗಲಿ ಏರುಲ್ಲೇರು ಉಂತಲೆ ಎಡೆಗೆ ಶ್ರೀಪೊಳಲಿ ಮೊಗರು ಗೊತ್ತು ನಿತಿನ್ ದಿಮಿನ್ ರೈಕಲ್ನರ್ಲು ಚೆನ್ನೈ ಕರೆಕ್ಟ್ ಇಚ್ಲಂಪಾಡಿ ಮಾಧವ ಲೀಲಾವತಿಯರ್ನರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಶ್ರೀಪೊಳಲಿ ಮೊಗರು ಗೊತ್ತು ನಿತಿನ್ ದಿಮಿನ್ ರೈಕಲ್ನರ್ಲು 11.91. ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲೋತ್ಸವಕ್ಕೆ ಉಪ್ಪಿನಂಗಡಿ ಕಮಲದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರಾದ 25 ವರ್ಷ ಒಂದು ಪೊಯ್ಯೇಡು ಕಾರ್ಯಕರ್ತದ ಕಮಲಕೂಟನ ಆಯೋಜನೆ ಮಲ್ದಿನಾರು. ಉಪ್ಪಿನಂಗಡಿ ಉಮೇಶ್ ನಾಯರಿ ಕಮಲಕೂಟಕ್ಕೆ ಆಗಮಿಸುತ್ತಾರೆ. ಸರ್ದನ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಮೋರ್ಲಾ ನರಿಂಗಣ ವಿಶ್ವನಾಥ್ ಶೆಟ್ಟರ್ ಚೆನ್ನೈ ಕರೆಡ್ ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ್ ಗೌಡ್ರನೆಲ್ಲ ಕೋಟಿ ಕರೆಟ್ ಮೋರ್ಲ ನರಿಂಗಾಣ ವಿಶ್ವನಾಥ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಟ್ ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ ಗೌಡ್ರನೆಲ್ಲ ಕೋಟಿ ಕರೆಟ್ ನರಕೊಮ್ಮ ಕೆದ್ದೆಲ್ಲ ಗೊತ್ತದಕ್ಕಲ್ಲ ಅನಿಲ ಜಯರಾಜ್ ಶೆಟ್ಟರ್ನ ಬಿಯರ್ಲು ಮತ್ತರ ಜೋಕಲ್ ನಿಗಲಿ ಏರ್ ಉಲೆ ಬರವನಿ ಉಲೆ ಬರವನಿ ಏರ್ ನಿಗಲಿ ಓ ಜೋಕಲ್ ಕಲ್ಲೇರಿ ಬೋಲಾಡ್ ಕದಕಲ್ಲ ಮುಳ್ಳೇರಿ ಎಡಪಾಡದಗಲು ಹಲೋ ಮುಳ್ಳೇರಿ ಎಡಪಾಡ ಬೆತ್ತರ ಮಿತಬಲಿ ಮಿತಬಲಿ ಒಂತಲೆ ಜಾಗ್ರತೆ ಈ ಮೀಟ್ ಬಲ್ಲ ನಿಗಲಿ ಎರಮಾಳ ಪುಚ್ಚೋಟ ಬಡಿಗೆ ಮುಡಾಯಿ ಮಾರು ಗೊತ್ತು ನಿಗಲ ಬರಡು ಹಲೋ ಆ ಮೂಜಿ ಜೋಕಲಿಗೆ ಒಂಜಿ ಬ್ಯಾರಿಕೇಡ್ ಇಂಚಿಲ್ಲ ಬರ್ರ ಗೊತ್ತಾತೀನಿ ಪಿರವಾರ ಗೊತ್ತಾಯ್ ಜಗ್ಲಿ ಒರಿ ಬಾರಿ ಯೂಸರ್ಲಿ ಪ್ರಬಕ್ಕಲಾಗಿ ಆಮೇಕ್ ನಾನೇ ಪುಟ್ರ ಸಂದರ್ಭ ಬಿಡುತ್ತಾರೆ ಒಕ್ಕದಾನೆ ನಡೆ ಉಂಟಾಡು ಅಡಗೆ ಉಂಟಾಡು ತುಂಬ ತುಂಬ ಮತ್ತೊಂದು ಒಮ್ಮನೆ ಬೊಕ್ಕ ಬಿಡವಲ್ ಪರಜ್ಜಿ ಫೋನ್ ಎಲ್ಲಾರು ಬುಕ್ಕಲು ಬಿಡೋದು போப்பேரு ಬುಕ್ಕಲು ಬಿಡೋದು போப்பೇರು ಬಿಡಿ ಪಲ್ಲ ಫ್ಲಾಗ್ ಕೊಡಿ ಪಲ್ಲ ಅರ್ಥ ಪೂಜಾ ಬುಕ್ಕಲು ಬಿಡ್ಪೋಬೇಕು ಬೊಕ್ಕ ದಾಯತಿಗೆ ಎದುರು ಬಿಡೋಪಡು ಎಲ್ಲ ಕಡೆಗಳ ಮಲ್ಲ ಕಡೆಗಳ ಒಂಜೆಲ್ಲ ಕಡೆ ಉತ್ತ ಇರೋದಿರೋದ್ರೆ ಎರಡು ದಾಯ ಕೊಟ್ಟಿರೋದಿಲ್ಲ. ಕೊಡ್ತಾರೆ ಮೋರ್ಲ ನರಿಂಗಾನ ವಿಶ್ವನಾಥ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ವಿಟ್ಲಕಂಬಳ ಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರ್ನೆಲ್ಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಮೋರ್ಲ ನರಿಂಗಾನ ವಿಶ್ವನಾಥ್ ಶೆಟ್ಟರ್ನೆರ್ಲು ಮೋರ್ಲ ನರಿಂಗಾನ ವಿಶ್ವನಾಥ್ ಶೆಟ್ಟನ 13.00 15.40 ಕೋಟಿ ಕರೆತ. ಅಣ್ಣ ಅನಿಲ ಜಯರಾಜ್ ಶೆಟ್ಟರ್ನೆರ್ಲು ಎದುರು ಎಪ್ಪಳೆ ಮಾರಾಡ ದಾದೆ ಎಕಡ್ದೋಗಲೆ ತೊಂದರೆ ಪುಣ ಅಣಕ್ಲೇನೆ ಬಲೆ ಎದುರು ಬಲೆ ಏತ್ತ ಸಾಲ ಎಡುಮುದೇ ಸಾಲ ಕ್ಲಿಯರ್ ನಿಖಲೇನಾ ಒರುಮುದೇ ಸಾಲ ಉಳ್ಳಾರ ಒರ್ಮೆ ಪತ್ತನೇ ಸಾಲದಗಳು ಒಳಗೆ ಬಿಡ್ಲೆ ಕೇಳಿದ ಒಳಗೆ ಬಿಡ್ಲೆ ಬತ್ತನೇನು ಬಿಡುಪಾಪ ಕಾಪುನ ವಿಷಯ ಹೆಚ್ಚಿ. ನರಿಕೊಂಬು ಕೆದ್ದೆಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅನಿಲೆ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನಿಗಲುಂತ ಅಡೆಗೆ ನಿಗಲ ತುಂತಲ್ಲ ಅಂಚ ಪಾಂಚ ಆತು ಪತೊಂದು ಬಾರಜಿ. ದಾನೇಂడి ಬಿಟ್ರ ಬಿಟ್ರ ಬಿಟ್ರಣಿ ಉತ್ತಾರೆ. ನರಿಕೊಂಬ ಕೆದ್ದೆಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅನಿಲ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕಲ್ಲೇರ್ದಕ್ಕೆಲ್ಲ ಮುಳ್ಳೇರಿ ಎಡಪಾಡಿ ಚೆನ್ನೈ ಕರೆತ್ತ ಯಾವ ಯಾವ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ನರಿಕೊಂಬು ಕೆದ್ದೇಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ರಡನೆ ನಂಬರ್ದಲ್ಲೂ 12.34. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಲೋಕೇಶ್ ನಾಯ್ಕರ್ ನೆಲ್ಲ ಕೋಟಿ ಕರೆಕ್ಟ್. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಹಾಸ್ ಶೆಟ್ಟರ್ ನೆಲ್ಲ ಚೆನ್ನೈ ಕರೆಕ್ಟ್. ಮುಳ್ಳೇರಿ ಅದ ಮುಳ್ಳೇರಿ ಎಡಪಾಡಿ ಹಾ ಎಡಮಾಳು ಪುಚ್ಚೊಟ್ಟು ಬಿಡದಕ್ಕಲ್ಲ ಮುಡಾಯಿ ಮಾರು ಗೊತ್ತಾಗಲು ಅಣ್ಣ ಮುಡಾಯಿ ಮಾರು ಗೊತ್ತಾಗಲು ಬರ್ತಾರ. ನಮ್ಮ 33ನೇ ವರ್ಷದ ಕಂಬಳಕೂಟಗೂ ದಿನೇಶ್ ಶ್ರೀ ಮಡ್ಪಾಡಿ ಮೂಲೆ ಉದ್ಯಮಿಲು ಬೆಂಗಳೂರು ಬೇರೆ ಆಗಮಿಸಿದ್ದಾರೆ. ಅಣ್ಣ ನೆಕ್ಕಿಲಾಡಿ ದರ್ಖಾಸ್ತು ಬೋಳಂತ ವಿಟ್ಲ ಚಲ್ಲಾಡ್ ಕದಗಳು ಬರ್ತಾರ. ನೆಕ್ಕಿಲಾಡಿ ದರ್ಖಾಸ್ತು ತಗಲು ವಿಟ್ಲ ಚಲ್ಲಾಡ್ ಕದಗಳು ಹಾ ಪುಲಾರ್ ಕೋಲ್ನಾಡು ಪಿಲಾಡ್ಕ ಪೂಂಜಾಲ್ಗಟ್ಟೆ ಕೊರಿಯೋಡಿ ನಿಗಲ ಬಲೆ ಕೋಲ್ನಾಡು ಪಿಲಾಡ್ ಕದಗಲ್ಲ ಪೂಂಜಾಲ್ಗಟ್ಟೆ ಕೊರಿಯೋಡಿ ತಗಲು ಉಳಪಾಡು ಪುಲ್ಲೋಡಿ ಬಿಡುಪಿ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಕ್ಟ್. ಮುಳ್ಳೇರಿ ಎಳಪ್ಪಾಡಿ ಎಡಪ್ಪಾಡಿ ಶಾಂಭವಿ ಚಂದ್ರಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್. ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲ್ಯಾಂಡ್ರನ ಒಂದನೇ ನಂಬರ್ ದೆಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕ್ಲನ ರಡ ನಂಬರ್ ದೆಲ್ಲು ನಿಗಲ ಬಲನ ಪುತ್ತೂರು ಮುಕ್ರಂಪಾಡಿ ದಕಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ತಗೊಬಲೆ ಆಯ್ತು ಬರೀಕ ಅನಂತಾಡಿ ಪನಳುಬೇಲು ಬಂಡಾರದ ಮನೆ ತಕಲ್ಲ ಮುಣ್ಕೂರು ಕೋಡದಾಕಿ ಅರ್ಧಕಲ್ಲ ಅನಂತಾಡಿ ತಕಲ್ಲ ಬೋಡ್ತಾರೆ ಬರ್ತಾರೆ. ಶ್ರೀಮಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಕ್ಟ್. ಮುಳ್ಳೇರಿ ಎಡಪ್ಪಾಡಿ ಶಾಂಭವಿ ಚಂದ್ರಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ನ 12.45. ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾವೇಶ್ವರನ ಒಂದನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಉಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್. ಅಣ್ಣ ನೆಕ್ಕಿಲಾಡಿ ದರ್ಖಾಸ್ತು ಬೋಳಂತೋದಕಲ್ಲ ವಿಟ್ಲ ಚಲ್ಲಾಡ್ ಕದಗಲು ಬರ ನೆತ್ತ ಬರೀಕ್ ನಿಗ್ಲಿಕ್ಕೆ ಸಾಲ್ ಆಯ್ತು ಬರೀಕ ಕೋಲ್ನಾಡು ಪಿಲಾಡ್ ಕದಗಲ್ಲ ಪುಂಜಲ್ ಕಟ್ಟೆ ಕುರಿಯೋಡದಗಲು ಪುಂಜಲ್ ಕಟ್ಟೆ ಕುರಿಯೋಡದಗಲು ಬರ್ತಾರ ಹಾ ಆಯ್ತು ಬರೀಕ ಉಳಪಾಡಿ ಪುಲ್ಲೋಡಿ ಬೇಡು ಬಿ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ನಿಗಲಬಲೆ ಉಳಪಾಡಿ ತಗಲು ಬರ್ತಾರೆ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ತಗಲಬಲೆ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ಬಿ ನಿಗಲಬಲೆ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆ ನಂಬರ್ ತೆರಲು ಚೆನ್ನೈ ಕರೆಕ್ಟ್. ಮುಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನೆರ್ಲು ಕೋಟಿ ಕರೆಕ್ಟ್. ಪಣಲಬೇಲು ಬಂಡಾರದ ಮನೆ ತಕಲ್ಲ ಮುಣ್ಕೂರು ಕೋಟದಾಕ್ಯಾರ ತಕಲ್ ನಿಖಲ್ ತಾರಪ್ಪಡು ಅನಂತಾಡಿದಕಲ್ಲ ಸತ್ಯದೇವತೆ ಹಿರೇಬಂಡಾರದಕಲು ಮೋಜೂರು ಬೆಂಗಲ್ ಮನೆ ತಕಲ್ಲ ಪಡು ಪೇರಾರ ನಮ್ಮ ಜವಣರು ಸಾಲತ್ತೂರು ಕಟತ್ತಲದಕಲ್ಲ ಕಡಬ ಮಾಲೇಶ್ವರದಕಲು ಗುರವನ್ಕೆರೆ ಕರ್ಮತ್ತಲದಕಲ್ಲ ಮಾಡಿ ನೇರಳ ಕಟ್ಟದಕಲ್ ತಯಾರಿಪ್ಪಡು ಆಯ್ತು ಬರೀಕ್ ನರಿಕೊಂದು ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಎ ಕೆಳಿಂಜಕ್ಕಲ್ ಮಾಡಿದಕಲು ತಯಾರಿಪ್ಪಡು. ಉಂದಲ್ಲ ಉಂದಲ್ಲ ಅಡಗೆ ಸರಿ ಮಾಡ್ತಾಳೆ ಬುಡ್ರನೆ ಬುಡ್ರನೆ ಬರ್ತಾರೆ ಎರ್ಮಾಲ್ ಪಚ್ಚುಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್. ಒಡೆಯಮಾರು ಗೊತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಎರ್ಮಾಲ್ ಪಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಭಜನೆಯನ್ನು ಬರೆದರು. ಎರ್ಮಾಲ್ ಪಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಭಜನೆಯನ್ನು ಬರೆದ 12.07. ಮುನ್ನೆಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ನಾರದಲ್ಲಿ ಒತ್ತೇರಲು ಕೋಟಿ ಕರೆಕ್ಟ್. ಅಣ್ಣ ನೆಕ್ಕಿಲಾಡ್ದಕ್ಕಲ್ಲ ವಿಟ್ಲ ಚಲ್ಲಾಡ್ಕದಾಗಲು ಬಲೆ ಗಂಟು ಬಲೆ ನೇರ ಬರಲಿ ನಿಖಿಲ್. ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ನೆಕ್ಕಿಲಾಡ್ದಕ್ಕಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾರದಲ್ಲಿ ವಿಭಾಗದ ಒತ್ತೇರಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾರದಲ್ಲಿ ವಿಭಾಗದ ಒತ್ತೇರಲು ಕೋಟಿ ಕರೆಕ್ಟ್ ಬರೆದು ಪಡ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾವರದಲ್ಲಿ ಭಾಗದ ಬತ್ತೇರು ಸ್ವಾಗತ 11.06. ಗೌರವಾರ್ಪಣೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನೆರಲು ಚೆನ್ನೈ ಕರೆಕ್ಟ್. ರಡ್ನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ವಿಟ್ಲ ಚಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ಹನ್ನೆರಲು ಕೋಟಿ ಕರೆಕ್ಟ್. ನೆತ್ತ ಬೆರಿಕೆ ಕೋಲ್ನಾಡು ಪೀಲರ್ಕದಕಲ್ಲ ಪುಂಜಲ್ಕಟ್ಟೆ ಕುರಿಯೋಡಿದಕಲ್ಲ ಬಲೈ. ಐತ ಬೆರಿಕೆ ಉಳಪಾಡಿ ಪುಲೋಡಿ ಬಿಡದಕಲ್ಲ ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು. ಐತ ಬೆರಿಕೆ ಪುತ್ತೂರು ಮುಕ್ರಂಪಾಡಿಯೇ ನಿಡಪಳ್ಳಿ ಅದೃಷ್ಟ ನಿಲಯ ಬಿ ಅನಂತಗಳು ಕರೆಕ್ ಬಲೈ. ನಿಡಪಾಳಿ ದಕಲ್ಲ ಪುತ್ತೂರು ಮುಕ್ರಂಪಾಡಿ ದಕಲು ಕರೆಕ್ ಬಲೈ. ಐತ ಬೆರಿಕೆ ಪಣಲಿ ಬೈಲು ಭಂಡಾರದ ಮನೆ ತಗಲ್ಲ ಮುಣಕೂರು ಕೋಡದಾಕ್ಯಾರ ದಕಲು. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರಲ್ಲ ಸತ್ಯದೇವತೆ ಹಿರಬಂಡಾಡಿ ಪರಬ ಹರೀಶ್ವರ್ರೆ ಬಲೆ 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 ಬಲೆ. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ವಿಟ್ಲ ಚಲ್ಲಡ್ಕ ವಿಟ್ಲ ಚಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್. ಅಡೆಗೊಂತೋಡು ನಿಗಲು ಅಡೆಗೊಂತೋಡು ದುಂಬು ಮೋರಜ್ಜಿ ಅಲ್ಲ ನಿಖುಲ್ ದೊಡ್ಡ ದಾದೆ ಒಂದು ಸಾಲದರ್ಲು ಮೂಲ ತಯಾರಾವಂದಲ್ಲ ನಿಖಲ್ ಅಂಜೆ ಮಾಡ್ತಾನೆ ಆಪಡ ಎರ್ಲೇನು ಗಟ್ಟಿ ಬತ್ತೊಂಡ್ರ ಆಪಜ ತಾದ ಉತ್ತರೆ ಚೆನ್ನೈ ಕರೆಕ್ಟ್ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ವಿಟ್ಲ ಚಲ್ಲರ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರಳು. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನಯ ಕರೆತ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ರಡನೆ ನಂಬರ್ದ 12.65. ಕೋಲಾರ ಪಿಲ್ಲರ್ಕ ಭವಿಷ್ಯ ಡಿ ಗೌಡ್ರನೆರಲು ಕೋಟಿ ಕರೆಕ್ಟ್. ಪೂಂಜಲ್ಕಟ್ಟೆ ಕುರಿಯೋಡಿ ನಂದಾದೀಪ ನೀಲಾವರ್ನೆರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಉಲೆಪಾಡಿ ಪುಲ್ಲೋಡಿ ಬೇಡದಕ್ಕಲ್ಲ ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು ಅಣ್ಣ ಸಾಲದೆರಲು ಎತ್ತನ ಬರ್ತು ಕರೆಕ್ ಬತ್ತು ಜರ್ನಾಂಡ ಕರೆಟ್ ತೆರಲ ಮುಡುಪಾವ ದಯದಿದ್ದು ಗಮನಿಸಲೆ ನಾವರ್ದ ಇಲ್ಲೇ ವಿಭಾಗದ ಎಲ್ಲ ಯಜಮಾನರನಾಗಲು. ಎಂಗಳು ವಾ ಪೊರ್ತೂರು ಸಾಲು ಉತ್ತ ಬಂದ ನಿಗ್ಲಿಗೆ ಸುರುತ್ತ ಸೂಚನೆ ಕೊರಪ ಆ ಪೊರ್ತೂರು ಸಾಲು ಮುತ್ತದೆ ಕರೆಕ್ ಬಲದ ಮಲ ವಿಭಾಗ ಬಲದ ಎಲ್ಲಿ ವಿಭಾಗದಲ್ಲಿ ನಿರ್ಣಯ ಜಬಡವ ಅಂದು ಇತ್ತ ಲೆತ್ತನ ಬರ್ತಗೋ ಸಾಲದೆರಲು ಕರೆಕ್ ಬತ್ತಾವಡು ಲೆಪ್ಪುನಾಗಲಿ ತಯಾರಾದಿಪ್ಪಡು ಅಂದು ಇತ್ತ 16 ಸಾಲ ಅಂದು 15 ಸಾಲದೆರಲು ಕರೆಕ್ಟ್ ಉಲ್ಲ ಬರ್ತಾರೆ. ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ ನೆರಳು ಕೋಟಿ ಕರೆಕ್ಟ್. ಪೂಂಜಲ್ಕಟ್ಟೆ ಕುರಿಯೋಡಿ ನಂದಾದೀಪ ನೀಲಾಯರ್ ನೆರಳು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ 13.03 14.77 ಚೆನ್ನೈ. ಸತೀಶ್ ಅವರೇ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕರೆಕ್ಟ್ ಇಲ್ಲ. ಮುಲ್ಲೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಕರೆಕ್ಟ್ ಬತ್ತಿಜ ಬರೋಡೆ ತಗ್ಲೆ ಬರಂದಿನ ಅವರ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಗಿಡ ಒಂದು ಬರ್ಪೇರು ಇತ್ತಾಗ್ಲಿ ಬತ್ತಿರ ತುಳಿ ಅಲ್ಪ ಮೀನು ಇಪ್ಪಡು ತುಳಿ. ಅಣ್ಣ ಮುಲ್ಲೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು ಬತ್ತಾರ ಅಣ್ಣ ಮುಲ್ಲೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು ಸಾಲು ಪತ್ತುವರ ನನ್ನ ಕರೆಕ ಬಲೆ ಮುಲ್ಲೇರಿ ತಗಲ ಆಯ್ತಾ ಬೆರಿತ ಸಾಲದಿರಲು ಮಾತ್ರಲ್ಲ ನಿಗುಲ್ದಾಯ ತಡ ಮಾಡ್ಬಾರ ಅಣ್ಣ ಪನೋಳಿ ಬೈಲು ಬಂಡವಾಳದ ಮನೆ ತಕಲ್ಲ ಮುಣ್ಕೂರು ಕೋಟದಾಕ್ಯಾರ ತಗೊಳ್ಳಾರ ಮುಣ್ಕೂರು ಕೋಟದಾಕ್ಯಾರ ತಕಲು ಉಳ್ಳಾರ. ಹಲೋ ಹಲೋ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ತಗುಲು ಕರೆಗೆ ಬತ್ತಿದ್ದಾರೆ ಸರ್ ಸರ್ ಅಲ್ಲಿ ಚಾನ್ಸ್ ರೋಜಿಲ್ ಎತ್ತು ಮನ್ಲೆ ಬತ್ತರ ಅಣ್ಣ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟಿ ಕರೆಗೆ ಬೈಜಾರ್ ಬರೋಡು ನೆತ್ತ ಬರಿಕೆ ಮುನ್ಕೂರು ತಕಲ್ಲ ಪನೋಲಿ ಬೈಲ್ ತಕಲ ಉಳ್ಳಾರ. ಬಲೆ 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 ಕರೆಕ್ ಬಲೆ ಮುಲ್ಲೇರಿ ತಗಲು ಬಲೆ ಅಣ್ಣ ಮುಣ್ಕೂರು ಕೋಟದಾಕ್ಯಾರ ತಗಲು ಬರ್ತಾರ ಉಳ್ಳಾರ ಉಳ್ಳಾರ. ಅಣ್ಣ ಅನಂತಾಡಿ ವೈಶಾಖ ವೈಭವ ಮಾಡಿವಾಳ್ರನ್ನೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡ್ದಾಗಲು ಅಣ್ಣ ನೆತ್ತ ಬೆರಿಕೆ ಉಳ್ಳೇರಿ ಐತ ಬೆರಿಕೆ ಅನಂತಾಡ್ದಾಗಲ ಸತ್ಯದೇವತೆ ಹಿರೇಬಂಡಾಡ್ದಾಗಲಿ ಐತ ಬೆರಿಕೆ ಮೂಜೂರು ಬೆಂಗಾಲದಾಗಲಿ ಪಡುಪೆಲಾರದಾಗಲಿ. ಹಲೋ ಪುತ್ತೂರು ಮುಕ್ರಂಪಾಡಿ ನಿರ್ಪಳ್ಳಿ ಅದೃಷ್ಟ ನಿಲಯ ಅವೊಂದು ಸಾಲು ನಕುಲ ಬರೋಡು ಅಣ್ಣ ಏದು ಸುಮಂತ್ ಈ ತರಕ್ಕೆ ಬರೋಡು ನಿಡ್ಪಾಳಿ ಉಳ್ಳಾರ. ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂದ್ರೆ ಒಂದಿನ ನಂಬರ್ದಲ್ಲ ನಕುಲ ಬರೋಡು ಉಳ್ಳಾರ. ಹಾ ಉಳ್ಳೇರು ಉಳ್ಳೇರು. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟನಲ್ಲೂ ಚೆನ್ನೈ ಕರೆಕ್ಟ್. ಬಲೆ ಬಲೆ ಗಂದು ಬಲೆ ಬುಡ್ರ ಬುಡ್ರಾಣೆ ಬಲೆ ಅಡೇಗಂತ ಹೊಡ್ನಿಗಳು ಬುಡ್ರಾಣೆ. ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಪಣ ಪೀರ ಹೆಜ್ಜೆ ಉಂಟಲ್ಲ ಅಡಗಿ ಪನೊಳಿ ಬೇಲ್ದಾಗಲ ಮುಣ್ಕೂರು ಕೋಟದಾಕ್ಯಾರದಾಗಲು ಎದುರು ಬಳೆ. ನಮ್ಮ 33ನೇ ವರ್ಷದ ಕಂಬಳಕೂಟಗೂ ಬೆಳ್ಳಾರಿ ಕುಂಟಿಪುಣಿ ಗುತ್ತು ಪ್ರಮೋದ್ ಶೆಟ್ರೆ ಇರುತ್ತ ಯಜಮಾನ್ರೆ ಆದ್ರೆ ಆಗಮಿಸುತ್ತಿದ್ದಾರೆ. ಲೆತ್ತುಂತಲೆ ಅಡೆ ಉಂಟಡು ಸ್ವಾಗತ ನಡಪೋರ್ಚು ಉಂತಲೆ ಎಡೆ ವಿನಂತಿ ಬಂತು ನಿಕೋಲ ನಡಪೋರ್ಚಿ. ಉಂತಲೆ ಜೋರು ಸರಿ ಮಾಡ್ತುತ್ತಲೆ ಬರ್ತಾರೆ. ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ರಡನೇ ನಂಬರ್ದ 12.72. ಪಡವಲೆ ಬಯಲು ಬಂಡರದ ಮನೆ ಶಿವಾನಂದ ಕುಲಾಲ್ರನ್ನೆರಲು ಚೆನ್ನೈ ಕರೆಕ್ಟ್ ಮುಣಕೂರು ಕೋಟದಾಕ್ಯಾರ ಪ್ರಖ್ಯಾತ್ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್ ನೆತ್ತಬರಿಕೆ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಶಾಲೆ ಅಂಡ್ರ ಒಂದಿನ ನಂಬರ್ದಲ್ಲ ನಿರ್ಪಾಲಿ ಅದೃಷ್ಟ ನಿಲಯ ಅಂಜಾನ್ ರೈನ್ ರೈಕ್ಲಿನ ರಡ ನಂಬರ್ದಲ್ಲ. ಅಣ್ಣ ನಿಕುಲ್ ದೂರ ಬತ್ತದು ಉಂತಾಯಿನಿ ಆತ ಎದುರುಕೊಂಡು ಉಂಟ ಅಣ್ಣಾಪಡ ಪಿರಾಣಿ ಉಂತಾವನತ ಅಂಚ ಬತ್ತೊಂದು ಬಂಡ ಆಪಡ ರಡ್ಡು ಬಾಲ್ ತಕಲ. ಹಲೋ ಹಲೋ ನಾನೊಂದು 10 ಸಾಲ ಮಾತ್ರ ಇಪ್ಪನು ಅಂದು 25 ಸಾಲ ಮಲ್ಪ ಅಣ್ಣ ಬಲ್ಲುದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲಿ ಕಡತ ರತ್ನಗಳನ್ನ ಮಂಜಟಿಗೆ ಬರಡು 4 ಗಂಟೆ ಅಂದ್ರೆ ಬಲ್ಲುದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲನ್ನ ತಡಮಲ್ಪಂದ ಬರಡು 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 ಬರಡು. ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನೆರಲು ಚೆನ್ನೈ ಕರೆಕ್ಟ್ ಮುಣಕೂರು ಕೋಟದ ಕ್ಯಾರೆ ಪ್ರಖ್ಯಾತ್ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್. ಅಡೆ ಗುಂಟವರ ಅಡೆ ನನ್ನ ದುಂಬವರಿದ್ದೀನಿ ದೊಡ್ಡ ಬಾಲ್ದಗಳ ಸರಿ ಮಾಲ್ ತುತ್ತಲೆ ಮಾರಾಟ ಬೊಬ್ಬ ಮಾಡುಚ್ಚಿ. ಮತ್ತೊಂದು ಬೋಲೆ ಎರಡು ಬಾಲ್ದಗಳ ಮತ್ತೊಂದು ಬೋಲೆ ಸೀದಾ ದಾರಿ ಉಂಟವರ ಮನೆ ಉಂಟವರ ಅಬ್ಜ. ಶಾ ಬರ್ತಾರೆ ಅಂದೆ ಬರ್ತಾರೆ. ಪನೋಲಿ ಬಲ್ ಭಂಡಾರದ ಮನೆ ಶಿವನಂದ ಕುಲಾಲ್ರನೆಲ್ಲ ಚೆನ್ನಾಗಿ ಕರೆಕ್ಟ್. ಮುನ್ಕೂರು ಕೋಟದ ಬಾಕಿ ಯಾರು ಪ್ರಖ್ಯಾತ್ ಶೆಟ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಪನೋಲಿ ಬೈಲು ಭಂಡಾರದ ಮನೆ ಶಿವನಂದ ಕುಲಾಲ್ರನೆರ್ಲು 12.26. ಪುತ್ತೂರು ಮಕ್ರಂಪಾಡಿ ತಾರನಾಥ್ ಶಾಲೆ ಅಂಡ್ರನ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕ್ಲಿನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನಮ್ಮ 33ನೇ ಕಂಬಳ ಕೂಟಗೂ ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರಗಳ ಸತ್ಯದೇವತ ಹಿರಬಂಡಾಡಿ ಪರಬೆ ಹರೀಶ್ ಶೆಟ್ನರ್ಲಗಳ ಆಯ್ತು ಬರೀಕೆ ಮೋಜೂರು ಬೆಂಗಾಲ ಮನೆ ಸಂತೋಷ್ ಕುಲಾಲ್ರಗಳ ಪಡುಪೇರಾರ ನಮ್ಮ ಜವನರಗಳ ಐತ ಬರೀಕೆ ಸಾಲತ್ತೂರು ಕಟಕಲ ಮಧು ಜಯರಾಮ್ ಪೂಜಾರಗಳ ಕಡಬ ಮಾಲೇಶ್ವರ ಶೇಖ್ ಸಾಹೇಬರಗಳ ಗುರಣ್ಕರ ಕರ್ಮಿತ್ತಲ್ ಮೋಹನ್ ಕುಲಾಲ್ರಗಳ ಮಾಣಿ ನೇರಳಕಟ್ಟೆ ಮಾದೇಲು ಹರೀಶ್ ಶಾಲ್ವರಗಳ ನರಕೊಮ್ಮ ಕೆದ್ದಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ಎ ಕೆಳಂಜ ಕಲ್ಮಲೆ ಪ್ರವೀಣ್ ಕುಮಾರ್ ನೆರಳು ತಯಾರದ ಬಲೆ. ಶ್ರೀ ಕೊಂಡಾಣ ಕೆಳಗಿನ ಕೋಟೆಕಾರ ಗುತ್ತಕಲ ಪುತ್ತೂರು ಮುಕ್ರಂಪಾಡಿ ಬಿ ಕಕ್ಕಬದ ಮೈರಶ್ರೀ ಸೋಂಪಾಡಿ ಕೆಳಗಿನ ಮನೆ ಕೊಡವೂರು ಕಮಲಕಟ್ಟ ಏಳಾರೆ ಬಿ ಸೂರ್ಯಕುದ್ರು ಶ್ರೀ ವಿಘ್ನೇಶ್ವರ. ಹಲೋ, ಪುತ್ತೂರು ಮುಕ್ರಂಪಾಡಿ ದಕಲ್ಲ ನಿಡ್ಪಾಳಿ ಅದೃಷ್ಟ ನಿಲಯದಕಲ್ಲ ಬರೀಕೆ ಐತ ಬರೀಕ ಅನಂತಾಡದಕಲ್ಲ ಸತ್ಯದೇವತೆ ಹಿರೇಬಂಡಾಡದಗಲು ಮೋಜೂರು ಬೆಂಗಾಲ ಮನತಕಲ್ಲ ಪಡು ಪೇರಾರ ನಮ್ಮ ಜವಣೇರು. ಹಲೋ ಹಲೋ, ಗೇಟ್ ತಲೆ ಬಹುದಿರಾ ಮೈಕ್ ಏನೋ ಜೊತೆ ಮೈಕ್ ಕತ್ತು ಎಂಗಲ್ಲ ಈ ಮೈಕ್ ಸರಿ ಜೀವಲ ಇದೆ ಅಂದ ಅಂದ ಆಹಾ ಅಂಚಾಣ. ಹಲೋ ಹಲೋ, ತಾನೇ ಬಿಡ್ಜಾರೆ ಬಿಡ್ರಾಣೆ ಬಿಡ್ರಾಣೆ ಎಲ್ಲ ಉಂತವರ ಬನ್ನಡೆ ಉಂತಾದ ಗುರಂಜಾರ ರಡ ಬಾಲಕರು ಉಂತವರ ಬನ್ನಡೆ ಉಂತಾಲೆ. ಬರ್ತಾರೆ ಕೋಟಿಕರೆ ನಿಟ್ಪಳ್ಳಿಗೆ ಚೆನ್ನಯಕೆರೆ ಪುತ್ತೂರು ಮುಕ್ರಂಪಾಡಿಗೆ. ಚೆನ್ನಯಕರತ್ತ 13.23 ಚೆನ್ನಯಕರತ್ತ ಪುತ್ತೂರು ಮುಕ್ರಂಪಾಡಿ ತಾರಾನಾಥ್ ಸಾಲ್ಯಾನ್ರನ್ನ ಎ ನಮ್ಮ 33ನೇ ವರ್ಷದ ಕಂಬಳ. ಹಲೋ, ನಮ್ಮ ಕಂಬಳದ ಅಭಿಮಾನಿ ಆತ ನಮ್ಮ ಪೋಷಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಈ ನಾವು ವಾಯ್ಸ್ ಕೇಳುದು ಇಜ್ಜಿ ವಾಯ್ಸ್ ಒಂಚೂರು ಈ ಒಂಜಿ ಎಡ್ಡೆ ಮುಚ್ಚಿದ ಮತ್ತೆ ಕಸಾಯ ಬರಡು ಸರ್. ಈಗ ಒಂಜಿ ಎಡ್ಡೆ ಮುಚ್ಚಿದ ಕಸಾಯ ಅಲ್ಪ ಎರಡನ್ನ ಪಲ್ಲೆ ತರ್ಪುಡಾದ ಒಂಜಿ ಪರಡು ಸರ್. ಈನ ವಾಯ್ಸ್ ಬೋರ್ಡ್ ಎರಡನ್ನ ಇತ್ತ ಒಂಜಿ ಮೈಕ್ ಕೊರ್ದು ಈರೊಂಜಿ ಶೋಕದ ಒಂಜಿ ಕಸಾಯ ಪರ್ದು ಈರು ಎಂಗ್ಲೆ ಶೋಕದ ಒಂಜಿ ಈನ ಪಾತ್ರೆ ಕೇನುಡು ಎಂಗ್ಲೆ. ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನ್ನೆಲ್ಲ ಕೋಟಿ ಕರೆಕ್ಟ್. ಸತ್ಯದೇವತೆ ಹಿರಬಂಡಾಡಿ ಪರಾಬೆ ಹರೀಶ್ ಶೆಟ್ಟರ್ನೆಲ್ಲ ಚೆನ್ನಯ್ಯ ಕರೆಕ್ಟ್. ಅಣ್ಣ ಮೋಜೂರು ಬೆಂಗಾಲ ಮನೆ ತಕಲ ಪಡು ಪೆರಾರ ನಮ್ಮ ಜವಣೇರು ಬರ್ತಾರ. ಮೋಜೂರು ಬೆಂಗಾಲ ಮನೆ ಪಡು ಪೆರಾರ ನಮ್ಮ ಜವಣೇರು. ಅಣ್ಣ ಒಂಜಿ ಕೈ ಇತ್ತರ ನಾನು ಒಂಜಿ ಕೈ ದರ್ಪಲೆ ಮಾರ ಇತ್ತರ ನನ್ನ ಬಲ್ನೆ. ಮೋಜೂರು ಬೆಂಗಾಲ ಮನೆ ತಕಲ್ಲ ಪಡು ಪೆರಾರ ನಮ್ಮ ಜವಣೇರು ಉಳ್ಳಾರ. ನೀ ಪರವಳ್ಳತಿ ಎಕಡದೋಗ ನಿಗಲೇ ಏನು ವಾ ಲೋಕಡುಲ್ಲಾರ. ಸಾಲೆತ್ತೂರು ಕಡತಲದಕಲ್ಲ ಕಡಬ ಮಾಲೇಶ್ವರದಗಲ ಬಲೆ ಕಡಬ ಮಾಲೇಶ್ವರ ಸಾಲೆತ್ತೂರು ಕಡತಲದಗಲು ಗುರಣ್ಕರ ಕರ್ಮಿತ್ತಲದಗಲ್ಲ ಮಾಣಿ ನೇರಳ ಕಟ್ಟದಗಲ ಬಲೆ ನರಕೊಮ್ಮು ಕೆದ್ದೆಲ್ ಗೊತ್ತು ಎ ಕೆಳಿಂಜ ಕಲ್ಮಾಣ ತಗಲ್ ಬಲೆ ಸವಣೂರು ನಾಲ್ಕು ಗೊತ್ತದಗಲ್ಲ ಕಕ್ಕಪದ ಓಡಾರಿಕೋಡಿ ತಗಲ್ ಬಲೆ ಶ್ರೀಕೊಂಡಾನ ಕೆಳಗಿನ ಕೋಟಕಾರ ಗೊತ್ತಗಲ್ಲ ಪುತ್ತೂರು ಮುಕ್ರಂಪಾಡೆ ಬಿ ನಿಗಲವಲೆ. ಬಲೆ ಮರಾಡು ಒಂಜಿ ಉಂತವರ ಮನಾಡು ಉಂತಾಲೆ ನಿಗುಲು ಉಂತಾಲೆ ನಿಗುಲು ನಡಪವರ್ಚು ಉಂತಾಲೆ ನಿಗುಲು ಲೆಪ್ಪಲೆ ಲೆಪ್ಪಲೆ ಅಡೇಗೆ ಉಂಟಡು ನಿಗುಲು ತುಂಬ ಅರಜಿ ಸರಿ ಮಲ್ತುತ್ತಾಲೆ ಸರಿ ಮಲ್ತುತ್ತಾಲೆ ಅಡಗುಂತೋಡು ಬೋಡ್ತೇರೆ ಕೋಟಿಕರ ಅನಂತಾಡಿಗೆ ಶನೇಕರ ಸತ್ಯದೇವತೆ ಹಿರೇಬಂಡಾಡಿಗೆ ಕೋಟಿಕರತ್ತ 11.90 ನಮ್ಮ 33ನೇ ವರ್ಷದ ಕಂಬಳ ಕೂಟಗೂ ಪಿ ಆರ್ ಶೆಟ್ರ್ ಮಾಜಿ ಅಧ್ಯಕ್ಷರು ನಮ್ಮ ಅನಂತಾಡಿ ಸಮಿತಿದ ಮಾಜಿ ವೈಶಾಖ ವೈಭವ್ ಮಡಿವಾಳರನ್ನ ಸಾಧನೆ ಸ್ವಾಗತ ಕೊರುವಂತ ಅಧ್ಯಕ್ಷರ ವಿನಂತಿ ಮತ್ತೊಂದಲೆ ಅಂಚನೆ ಆತ್ಮೀಯವಾದ ಸ್ವಾಗತ. 11.98 ಪಡು ಪೆರಾರದಕಲ ಏರ್ ಬತ್ತೀರಿ ಮೋಜೂರು ಬೆಂಗಾಲ್ ಮನತ್ತಕಲ್ಲ ಪಡು ಪೆರಾರ ನಮ್ಮ ಜವಣಲ್ಲ ಆಯ್ತು ಬರೀಕ ಸಾಲತೂರು ಕಡತಿಲ್ಲದಕಲ್ಲ ಕಡಬ ಮಾಲೇಶ್ವರದಾಗ ಬತ್ತಾರ ಕಡಬ ಮಾಲೇಶ್ವರ ಸಾಲತೂರು ಕಡತಿಲ್ಲ ಅಣ್ಣ ಸಾಲತೂರು ಕಡತಿಲ್ಲದಾಗ ಕರೆಗೆ ಬರ್ತಾರ ನೀ ಪಲ್ಲೆ ಮಾರಾಟ ಒಂಜಿ ಸಾಲತೂರು ಕಡತಿಲ್ಲ ಪಲ್ಲೆ ಒಂಜಿ ಗುರಾಣ್ಕೆರೆ ಕರ್ಮೆತ್ತಲ್ಲ ಮಾಣಿ ನೇರಳಗಟ್ಟೆ ಬಲೆ ಗುರಾಣ್ಕೆರೆ ಕರ್ಮೆತ್ತಲ್ ನಿಗಲ ಬಲೆ ಬಲ್ಲುದ ಮಲ್ಲಗಲಿ ಅಂಚನೆ ಬಲ್ಲುದ ಎಲ್ಲಿ ಆಗಲಿ ಅಣ್ಣ ನರಕೊಮ್ಮ ಕೆದ್ದಲು ಗೊತ್ತು ಬಂಡದ ಮನ ತಗಲ್ಲ ಕೆಳಿಂದ ಕಳ್ಮಾಡ ತಗಲು ನಿಗಲ ಬಲೆ ಸವಣರು ನಾಲ್ಕು ಗೊತ್ತು ತಗಲ್ಲ ಕಕ್ಕಬದ ಒಡಾರಿ ಕೋಡಿ ಬಿ ನಿಗಲ ಬಲೆ ಶ್ರೀ ಕೊಂಡಾಣ ಕೆಳಗಿನ ಕೋಟಕಾರ ಗೊತ್ತಗಲ ಪುತ್ತೂರು ಮುಕ್ರಂಪಾಡಿ ತಗಲು ಬಲೆ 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 ಸಾಲಿರಲು ತಡ ಪರಿಸ್ಥಿತಿ ಕೊಡಬಾರದು. ಮೋನಪ್ಪನೆ ಆರ್ಕೆದ ಮೋನಪ್ಪನೆ ವೇದಿಕೆ ವಿನಂತಿ ಬಂತೊಂದಿಲ್ಲ. ಕೋಟಿ ಕರೆಕ್ಟ್ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ಚೆನ್ನೈ ಕರೆ ಪಡುಪೆರಾರ ನಮ್ಮ ಜವನ್ಯರಿಗೆ ಕೋಟಿ ಕರೆತ್ತ 13.61 ಚೆನ್ನೈಕರ 13.64 0.3 ಕೋಟಿ ಕರೆಕ್ಟ್ ಬತ್ತನ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ ನೆರಳು ಹೊರ ಚಪ್ಪಾಳ ತಟ್ಟುನ ಈತ ಮಾತ ನೇರ ಫೈಟ್ ಕಡವ ಮಾಲೇಶ್ವರ ಇಜ್ಜಿ ಹಲೋ ಅಣ್ಣ ಗುರುವನ್ಕೆರೆ ಕರ್ಮತ್ತಲ್ಲ ಮಾಣಿ ನೇರಳಗಟ್ಟೆದಾಗಲು ಮಾಣಿ ನೇರಳಗಟ್ಟೆ ಅಣ್ಣ ನರಕೊಂಬ ಕೆದ್ದಲು ಗೊತ್ತದಾಗಲ್ಲ ಕೆಳಿಂಜ ಕೆಳಿಂಜ ಕಲ್ಮಾಳೆ ತಗಲು ಬರ್ತಾರ ನರಕೊಂಬ ಕೆದ್ದಲು ಗೊತ್ತು ಕೆಳಿಂಜ ಕಲ್ಮಾಳೆ ತಗಲು ಅಣ್ಣ ಏರು ಬರ್ತಾರ ಒಂಜಿ ಬಲ್ಲ ಮಾರಾಡ ಬರ್ತಾರ ಬಾರಿ ಬಾರಿ ಕೆಮರಲು ಬರೋದಿಲ್ಲ. ಉಂತಲೆ ಅಡೆಗೆ ಉಂತಲೆ ಹೋಯ್ತೊಂದು ಬೋಡ್ಚು ಉಂತಲೆ ಸವಣರು ನಾಲ್ಕು ದಾಖಲ ಕಕ್ಕಬದ ಒಡಾರೆ ಕೋಡೆ ನಿಗಲ ಬಲೆ ಬರ್ತಾರೆ ಕೊಟ್ಟುಕರೆ ಶಾಲೆತ್ತವರೆಗೂ ಚೆನ್ನೈಕರೆ ಕಡಬಗು ಸಾಲೆತ್ತೂರು ಕಟ್ಟತ್ತಿಲ ಮೆದು ಜಯರಾಮ್ ಪೂಜಾರನ್ನ ಕೋಟಿ ಕರೆಟ್ಟಿ ಕೋಟಿ ಕರೆತ್ತ 12.61 ಸಾಲೆತ್ತೂರು ಕಟ್ಟತ್ತಿಲ ಮೆದು ಜಯರಾಮ್ ಪೂಜಾರನ ಕೋಟಿ ಕರೆತ್ತ ಗುರಾಣ್ಕೆರೆ ಕರ್ಮತ್ತಲ್ ಮೋಹನ್ ಕುಲಾಲ್ರ ನೆರಳು ಕೋಟಿ ಕರೆಟ್ ಮಾಣಿ ನೇರಳ ಕಟ್ಟೆ ಮಾದೇಲು ಹರೀಶ್ ಆಲ್ವರ್ ನೆರಳು ಚೆನ್ನಯ್ಯ ಕರೆಟ್ ಅಣ್ಣ ನರಕೊಮ್ಮ ಕೆದ್ದಲು ಗೊತ್ತದಕ್ಕಲ್ಲ ಕೆಳಂಜ ಕಲ್ಮಾಳ ತಗಲು ಬರ್ತಾರ. ಅಣ್ಣ ನಾವೂರ ಮುತ್ತಪ್ಪಣ್ಣೆ ಈ ತರಕ್ಕೆ ಬರೋಡಿರು. ಕೋಟಿಕೆರೆ ಗುರುವಾನಿಕೆರೆ ಕರಂಬೆತ್ತಿಲು, ಶನಾಯಕೆರೆ ಮಾಣಿ ನೇರಳಕಟ್ಟೆ. ಅಣ್ಣ ಸವಣೂರು ನಾಲ್ಕು ಗೊತ್ತದಾಗಲ್ಲ, ಕಕ್ಕೆ ಬದ ಒಡಾರಿ ಕೊಡದಾಗ ಬರ್ತಾರ. ಹಾ ಅಣ್ಣ ನರಿಕೊಂಬ ಗೆದ್ದೆಲ್ಲ ಗೊತ್ತದಾಗಲ್ಲ, ಕೆಳಂಜ ಕಲ್ಮಳ ತಗಲು ಬರ್ತಾರ. రెండు ಬಾಲ್ ತಗೊಳ್ಳಾರ, ನರಿಕೊಂಬ ತಗೊಳ್ಳಾರ. ಅಣ್ಣ ಕೆಳಂಜ ಕಲ್ಮಳ ತಗಲು ನಿಗಲ್ ಬರ್ತಾರ ಒಳ್ಳೇರು. ಅಣ್ಣ ಮಲ್ಲಮಂಜ ನಾಗಬೇಡ ಬಲ್ಲಣ್ಣ, ಪುತ್ತೂರು ರಾಯಲ್ ಫರ್ನಿಚರ್ ತಗೊಳ್ಳೇರಿ. ಬಲ್ಲಮಂಜ ನಾಗಭರಣ ಬಲೆ. ಅಣ್ಣ ಕಕ್ಕೆ ಬದ ಓಡಾರಿ ಕೊಡ್ದಾಗಲು, ಕಕ್ಕೆ ಬದವು ಓಡಾರಿ ಕೊಡ್ದಾಗಲು. ಅಣ್ಣ ಉಲ್ಲಾರ ಕರೆಕ್ಟ್ ತಗೊಂಡು ಬಲ್ಲ ಮಾರಾಡ ಬಲೆ ಬರ್ತಾರೆ. ಕೋಟಿಕೆರೆ ಗುರುವಾನಕೆರೆ ಕರಂಬೆತ್ತಲಿಗೆ, ಚೆನ್ನೈಕೆರೆ ಮಾಣಿ ನೇರಳಕಟ್ಟೆಗೆ. ಕೋಟಿಕೆರೆತ್ತ 13-10, ಗುರುವಾನಕೆರೆ ಕರಂಬೆತ್ತಲು ಮೋಹನ್ ಕುಲಾಲ್ರನ್ನ. ಅಣ್ಣ ಕಕ್ಕೆ ಬದವು ಓಡಾರಿ ಕೊಡಿದಾಗಲ್ಲ ನಿಗಲು ಪಿರಮಲ್ಪಲ. ಅಣ್ಣ ಕಕ್ಕೆ ಬದವು ಓಡಾರಿ ಕೊಡಿದಾಗಲು ಬತ್ತಿಜಾರ ನಿಗಲು. ಅಣ್ಣ ನಿಗಲು ಒಂಚೂರು ಪಿರಮಲ್ಪಲ. ಅಣ್ಣ ನಿಗಲು ಒಂಚೂರು ಪಿರಮಲ್ಪಲ ಅವತ್ತಿಗೆ. ಅಣ್ಣ ನಿಗಲು ಬಲೆ. ಅಣ್ಣ ನಿಗಲು ಒಂದಲ್ಲ, ನಿಗಲು ಒಂದಲ್ಲ. ಅಣ್ಣ ನಿಗಲು ಪಿರಮಲ್ಪಲೆ, ನಿಗಲು ಒಂಚೂರು ಪಿರಮಲ್ಪಲೆ. ಅಣ್ಣ ಕಕ್ಕೆ ಬದವು ಓಡಾರಿ ಕೊಡಿದಾಗಲು. ಅಣ್ಣ ನಿಗಲು ಸಾಲ ಬಾತವರ್ದನ್ನ ಕರೆಗೆ ಬಲೆ. ಸವಣೂರು ನಾಲ್ಕು ತಗಲು ಕರೆಕ್ಟ್ ಉಳ್ಳರು. ನಾಯರ್ ಪಗರದ ಆತನು ನಿಗಲು ಬರ್ಬಾರ್ದು. ನನ್ನ ಕೂಡ್ಲಿ ಬರಡು 2 ನಿಮಿಷ ಕಾಪು ಕರೆಕ್ಟ್ ಇತ್ತು ಬಿಡಪ. ದಯದಿದ್ದು ಗಮನಿಸಲಣ್ಣ. ಕಕ್ಕೆ ಬದವು ಓಡಾರಿ ಕೊಡಿದಾಗಲು ಸಾಲ ಬಾತವರ್ ನನ್ನ ಕರೆಗೆ ಬಲೆ. ಅಣ್ಣ ನಿಗಲು ಒಂಚೂರು ಪಿರಮಲ್ಪಲ. ಅಣ್ಣ ನಿಗಲು ಪಿರಮಲ್ಪಲೆ. ನೆತ್ತ ಬರಕ್ಕೆ ನರಿಕೊಂಬ ಕೆದ್ದೆಲ್ ಗೊತ್ತಾಗಲ್ಲ, ಕೆಳಿಂಜ ಕಲ್ಮಾಡಿ ತಗಲ ತಯಾರವಳು. ನರಿಕೊಂಬ ಗೆದ್ದೆಲ್ ತಗಲು ಬಲೆ ಎದುರು ಬಲೆ, ಎದುರು ಬಲೆ ನಿಗಲು ಅವು ಉಂಟು ಅವನತ್ತು ಅವ ಐಕ್ ಬಲೆ. ಅಣ್ಣ ನೀವು ಅಲ್ಲಿ ನಿಲ್ಬಾರ್ದು ಹಾಗೆ. ಹಲೋ ಸವಣೂರು ನಾಲ್ಗೊತ್ತು ವಿಜಯ್ ಜಗನ್ನಾಥ ಪೂಜಾರನೆಲ್ಲ ಕೋಟಿ ಕರೆಟ್. ಕಕ್ಕೆ ಬದವು ಓಡಾರಿ ಕೊಡೆ ಅಣ್ಣು ಕೋಟಿ ಆಂಡ್ರನ್ನ ರಡನ ಮರದಲ್ಲೂ ಚೆನ್ನಯ ಕರೆಟ್. ನತ್ತ ಬೆರಕೆ ಶ್ರೀ ನರಿಕೊ ಮುಖ್ಯದೇಲ್ ಗೊತ್ತು ಭಂಡಾರದ ಮನೆ ಸಣತ್ ಪೂಜಾರನ ವಂಜನೆ ನಂಬರ್ದಲ್ಲಗಲ ಕೆಳಿಂಜ ಕಲ್ಮಲೆ ಪ್ರವೀಣ್ ಕುಮಾರ್ ಅಣ್ಣಲಗಲ ನಿಗಲು ಎದುರು ಬಲೆ. ಅಣ್ಣ ಕೆಳಿಂಜ ಕಲ್ಮಲೆ ತಗಲ ನರಿಕೊ ಮುಖ್ಯದೇಲ್ ಗೊತ್ತು ತಗಲ ಎದುರು ಬಲೆ. ಬಿಡೋಣ ಬಲೆ, ಬಿಡೋಣ ಬಲೆ. ಶ್ರೀಕೊಂಡನ ಕೆಳಗಿನ ಕೋಟಕಾರ ಗೊತ್ತಗಲ ಪುತ್ತೂರು ಮುಕ್ರಂಪಾಡ ತಗೊಬಲೆ. ಕಕ್ಕೆ ಬದವು ಮಹಾರಾಷ್ಟ್ರ ತಗೊಲ್ಲ ಸೋಂಬಾರಿ ಕೆಳಗಿನ ಮನೆ ತಗೊಬಲೆ. ಕೊಡಗೂರು ಕಂಬಳ ಕಟ್ಟದಗಲ್ಲ ಎಲ್ಲಾರ ಬಿ ಸೂರ್ಯ ಕುದುರದಗಲ್ಲ ಶ್ರೀ ವಿಘ್ನೇಶ್ವರ ಹೊರಾಜಿ ತಗೊಬಲೆ. ಅಣ್ಣ ನಿಗಲು ಬಲೆ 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 ಲೆಪ್ಪಲೆ ಬಲೆ. ನಮಗಲು ಉಂಟಾಳೆ ಬಡ ಯಾರಿಗೆ ಅಂತ ಉಂಟಾಳೆ ಎದುರು ಕೊಂಡು ಉಂಟ ತಡೆಗೆ ಉಂಟಾಳೆ. ಕಡೆಗೆ ಉಂಟಾಳೆ. ಆಹಾ ಅಂಚ ಬತ್ತೊಂಬಣ್ಣ ಪುನಃ. ಹಲೋ ಅಣ್ಣ ಕಡಂದಲ ದಾಮಣ್ಣೆ ಬಲ್ಲದಗಲ್ನ ಕೊಂಬುಕೇನುಂಡು ಅಣ್ಣ ನಿಕುಲು ಉಂತಲ್ಲ ನಿಕುಲು ಉಂತಲ್ಲ ಅಣ್ಣ ನಿಕುಲು ಸರಿ ಮೇಲೆ ತುತ್ತಾರೆ ಅಣ್ಣ ಚೂರು ಗಟ್ಟಿ ಮೇಲೆ ತುತ್ತ ಅವಡು ಗಂತ ಬನ್ನಾಗ ಸಾಲು ತಡ ಅವರಜ್ಜಿ ಅಣ್ಣ ನಿಕುಲು ಲೆಪ್ಪಲಣ್ಣ ಮೊಗಲು ಉಂತಾದ್ರೆ ಅಡಗಿ ಲೆತ್ತು ಉಂತಲೆ ಗಂತಕ್ಕೆ ಬಂದಾಗ ಉಂತ ಗಟ್ಟಿ ಮೇಲೆ ತುತ್ತ ಅವಡು ನಿಕಲ್ ಅಡಗುಂತ ಅಡಗುಂತಲೆ ಅಣ್ಣ ಅವನ ಉಂಟವನ ವ್ಯವಸ್ಥೆ ಆಗುತ್ತೆ ಅಂತ ಪ್ರತಿ ಸರ್ತಿ ಅಂಚನೆ ಡಾಬ್ಜಿ ಸಾಲ ತಡ ಒಂದುಂಡು ಲೆಪ್ಪಲೆ ಲೆಪ್ಪಲೆ ಮಕ್ಕಳು ಉಂತಾದ್ರೆ ನಿಕುಲು ಲೆಪ್ಪಲೆ ಹಲೋ ಹಲೋ ತಡ ಇಜ ಬಡ್ಪ ಬಡ್ಪ ಒಂಜಿ ಏರು ಉಂತರಕ್ಕೆ ಒಂದು ಇಜ್ಜಿ ಹಾ ಹಡೆ ಉಂತಲೆ ಹಡೆ ಉಂತಲೆ ಸರಿ ಮಾಲ್ ತುತ್ತಲೆ ಆಯ್ಚಿಂದೆ ಪನ್ಪಣತ್ತೆ ಬರ್ತಾರೆ ಜನ ತೂಪುಜರ ಒಂಜಿ ನಾಯಿ ಪುತ್ತೂರು ಮುಕ್ರಂಪಾಡಿದಕಲು ಕರೆಕ್ಟ್ ಉಂಡು ಶ್ರೀಕೊಂಡಣ ಅವು ಏಪಲ ಬರ್ಪುನ ಕೆಳಗಿನ ಕೋಟೆಕಾರ ಗೊತ್ತಾಕಲು ಆ ಇನ್ನು ನಿಖಿಲ್ ಮಾತ್ರ ಅವೆ, ಅವೆ. ಬೌದ್ಧ ಕೆಳಗಿನ ಕೋಟೆಕಾರು ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ 12-11. ಕಕ್ಕಬದ ಮೇಡಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲೆ ಅಂಟನಲ್ಲಿ ಚೆನ್ನೈ ಕರೆಕ್ಟ್ ಸೋಮವಾರ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನೆಲ್ಲ ಕೋಟಿ ಕರೆಕ್ಟ್. ಹಲೋ ಹಲೋ ಸೀದಾ ನಿಖಿಲ್ಡ ಪಾತ್ರ ಬತ್ತನ್ನಾಯಿ ಅಂದ ತುಲೆ ದಂಡೆಡೆ ಉಂಡು ದಂಡೆಡೆ ಬರೋದುಂಡವಲ್ಲ ಅಂದ ಪೈನೊಂದು ಏರ್ಲ ಇಜ್ಜಾರ ಒಂಜಿ ಅಂಚಿ ಅಂಚಿ ಕಡಪುಡು ರಾವಂದ ಇತ್ತೆ ಭಾರಿ ಪ್ಲಾನ್ ಮಲ್ತು ಮಿತ್ತು ಕನಪೋಡು ಅಂಚುದಾಗಲಿ ಇಂಚು ಅಂಚುದಾಗಲಿ ಇಂಚು ಗಿಡ್ತಂಡ ಅಂದು ಇಂಚುದಾಗಲ ಅಂಚು ಗಿಡ್ಪುನ ಅಂಚಿಗೆ ಜಾಗ ಮಲ್ತು ಕೊರೋಡು ಓ ಇತ್ತ ಇಂಚಿಡ್ದು ಅಂಚಿ ಕಡಪುಡ್ ನಾಯ್ಕ್ ಅಂಚಿಡ್ದು ಪೋರ ಜಾಗ ಮಲ್ತು ಕೊರೋಡು ಐಕ್ ಇತ್ತ ನೆಟ ಪೋರ ಜಾಗ ಇಜ್ಜಿ ಹೋಗ್ಲಿಕ್ಕೆ ಮನಸ್ಸುಂಟು, ನೀವು ದಾರಿ ಮಾಡಿ ಕೊಡಬೇಕು. ಅಣ್ಣ ಅವನಂಜಿ ಎಲ್ಲ ಪೋಪರ. ಹಲೋ ನಾನು ನೆಟನ್ ಸಾಧ್ಯ ಮಲ್ತು ಕೊರಲೆ ಬರಡು ನಿ ಪಿರ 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 ಕಡ ಬಿಡ್ಲಿ ನಿಕುಲ್ ಅಂಚಿ ದೇವ್ರ ಹೊಚ್ಚಿ ಮಾರಾಡ ಇಂಚು ಬರಡು ಅವು ಇಂಚ ಬರಡು ಇಂಚ ಬರಡು ಅಣ್ಣ ನಿಕುಲ್ ಸಾಧ್ಯ ಮಲ್ತು ಕೊರಲೆ ಅಲ್ಪ ಬತ್ತಂಡ ಸಾಧ್ಯ ಮಲ್ತು ಕೊರಲೆ ಪೋಡವು. ಹಾ ಪೋಡು ಪೋಡು ಅಂಚೆ ಪೋಡು ಪೋಣ ಫೋನ್ ಫೋನ್ ಬಚ್ಚೋ ಮೂಲ ಸಾಧ್ಯ ಮಲ್ತು ಕೊರಿಯರು. ಹೌದು ಹೌದು. ಹೋಗ್ಲಿಕ್ಕೆ ಮನಸ್ಸುಂಟು, ದಾರಿ ಬಿಡ್ಬೇಕಲ್ಲ. ಎಲ್ಲ ಬಿಟ್ಟು ಆಯ್ತಲ್ಲ. ಕಕ್ಕಬದ ಮೇಡ ಶ್ರೀರತ್ನ ನಿವಾಸ ಶಿವಾನಂದ ಸಾಲಾನಲ್ಲೂ ಚೆನ್ನೈ ಕರಡು ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನಲ್ಲೂ ಕೋಟಿ ಕರಡು. ಅಣ್ಣ ಬಳ್ಳಬಂಜ ನಾಗಭರಣ ದಕಲ್ಲ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಯಾರ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ಉಳ್ಳಾರ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಗಲು ಬರ್ತಾರ ಒಂದು ಎತ್ತಾರ ನನ್ನ ಫಲನೆ ಮಾರಾಡ. ಅಣ್ಣ ಎಂಗಲ್ನ ಎದುರುಡೆ ಒಂಜಿ ಗ್ಯಾಲರಿ ಉಂಡು, ಐಟ್ ಒಂಜಿ ಬೋರ್ಡ್ ಉಂಡು. ಆ ಬೋರ್ಡ್ ಎಲ್ಲಾರು ತಗಲು ಬರ್ತಾರ ಮಹಿಳೆಯರಿಗೆ ಮಾತ್ರ ಪ್ರವೇಶ ಅಂತ ಉಂಡಾಯ್ತು. ನಡೆಗೆ ಸರಿ ಮೇಲೆ ತುತ್ತ ಉಂಡಿಲ್ಲ ತುಂಬ ತುಂಬ ಪತ್ತೊಂದು ಮೋನತ್ತು. ಹಲೋ ಹಲೋ ಮಹಿಳೆಯರಿಗೆ ಮಾತ್ರ ಪ್ರವೇಶ ಅಂದುಂಡು ಬೋರ್ಡು. ಮಹಿಳೆಯರ ಹತ್ತಂದು ನಕಲು ಉಲ್ಲೇ ರೈಟ್ ಅಂದೆ ಅಂಚೆ ಇಪ್ಪರ ಬಲ್ಯತೆ ನಿಖಲಗೊಂದು ಸೂಚನೆ ಕೊರತು ಬುಡ್ನೆ ಅಣ್ಣ. ಗೌರವಡು ನಿಖಲ ಅಲ್ಪಡ್ದು ಖಾಲಿ ಮಲ್ಪೊಡು ಜಾಗ. ಅಣ್ಣ ಡ್ರೋನ್ ಏರ್ನ ಏರುತ್ತೆ ಡ್ರೋನ್ ಬರೋದುಂಡು. ಆ ಡ್ರೋನ್ ಒಂಜಿ ಮಿತ್ತುಕೊಂಡು ನಿಖಲ ಅಂಚಿ ಹೆಚ್ಚಿನ ಸ್ವಲ್ಪ ಪತ್ತ ದೀಪೇರು ಅಂದ ಪುಣ್ಯವು ತಿರ್ತಿರ್ದು ಉತ್ತೊಂದೇರು ಆಗಲ್ನ ಜಾಗ ನಿಖಲ್ಬೋದು ಕೊಲ್ತಾರೆ. ಅತ್ತೆ ಗೌರವಡು ಪನೊಂದುಲ್ಲ ಅಲ್ತ ನಿಖಲ್ ಯಾರು ಬರ್ತಾರೆ ಎಲ್ಲಾರೇನಾ ಎಲ್ಲಾರೇನಾ ಬಲೆ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಎಲ್ಲಾರೇ ಅಶೋಕ್ ದಿಲೀಪ್ ಕುಮಾರ್ ಅನ್ನು ರಡನಮರದಲ್ಲೂ ಕೋಟಿ ಕರೆಕ್ಟ್. ಅಣ್ಣ ಪುತ್ತೂರು ರಾಯಲ್ ಫರ್ನಿಚರ್ ತಗೊಲ್ಲ ಬಳ್ಳಮಂಜ ನಾಗಭರಣ ತಗೊಳ್ಳ ಎದುರು ಬಲೆ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ಅಣ್ಣ ಎದುರು ಬಲೆ. ಪರಂಗಿಪೇಟೆ ಕಿಂದಪೇಟೆ ತಗಲ್ಲ ಮಹಾಮಾಯಿ ಕಡಬ ಅಂಗಡಿ ತಗಲು ನಿಖಲ ಬರಡು ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ಎ ಕಕ್ಕೆಪದವು ಓಡಾರಿಕೋಡಿ ಎ ಇದು ಹರಿಪ್ರಿಯ ನಿಲಯ ಎಡಪದವು ಕಣ್ಣೂರಿ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ್ ಎ ಅನಂತಾಡಿ ಬಾಗಿಲ ಬೆಳಿಪಾಡಿ ಕೈಪ ಶಿವಯ್ಯ ಮಂಕು ಭಂಡಾರನೆಲ್ಲ ಪೇಜಾವರ ತೀರ್ಥ ಕಂಬಳ ಗೊತ್ತಾಗಲ್ಲ ಲೆತ್ತು ಉಂತಲೆ ಎಂತ ನಡಪವನ್ನು ಕೊಂಡಾಪಜಿ ಲೆತ್ತು ಉಂತಲೆ ಉಂತಲೆ ಸರಿ ಬಂತು ತಲೆ ಅಡೆಗುಂತಲೆ ಕೋಟೆಕರೆ ಎಳ್ಳಾರಿಗೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನರ್ಲಿಗೆ ಬಲೆ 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 ಬಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಮಾರ್ ನೆರಳು ಕೋಟಿ ಕರೆಟ್ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ರಹೀಂ ಸಾಹೇಬರ್ ನೆರಳು ಚೆನ್ನೈ ಕರೆಟ್ ಬಲೆ ನಾಯರ್ ಪಗರ್ಲೆ ಬಲೆ ಗಂಟ ಬಲೆ ನಾಯರ್ ಪಗರ್ಲೆ ತಡ ಮಲ್ಪರಿದ್ದಿ ಸೂರ್ಯ ಕುದುರದಕುಲ ಶ್ರೀ ವಿಘ್ನೇಶ್ವರ ಹೆರಾಜದ ಕುಲ್ಲರ ಶ್ರೀ ವಿಘ್ನೇಶ್ವರ ಹೆರಾಜೆ ಸೂರ್ಯ ಕುದುರು ಹಾ ಪರಂಗಿಪೇಟೆ ಕಿದ್ದಪೇಟೆ ದಕ್ಕಲ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ತಗಲು ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದಕ್ಕಲ್ಲ ಕಕ್ಕಬದ ಓಡಾರಿಕೋಡಿ ತಗಲು ಇದು ಹರಿಪ್ರಿಯ ನಿಲದಕ್ಕಲ್ಲ ಎಡಪಡವು ಕಣ್ಣೂರು ತಗಲು ಬಲೆ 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 ಹಲೋ ಹಲೋ ಪಿ ಡಿ ಪ್ರವೀಣ್ ಈ ಮಧ್ಯಡು ಕೆಸರ್ಗದ್ದದ ಒಂಜಿ ರಿಲೇ ಮಲ್ಪುಂಡ ಆತ ನನಗೆಲ್ಲ ಹಿಡ್ಸ್ ಮಲ್ಪುಂಡು ಅಂಡ ಒಂಜಿ ಅವಕಾಶ ಉಂಡು ಒಂಚೂರು ಆಲೋಚನೆ ಮಲ್ಪ ಹಾ ಆಯ್ತು ಬಳ್ಳಮಂಜ ನಾಗಭರಣ ದಕ್ಕಲ್ಲ ಪುತ್ತೂರು ರಾಯಲ್ ಫರ್ನಿಚರ್ ದಕ್ಕಲ್ಲ ಬೈ ಆವಣ ಓಳು ಉಂಟವರ ಬಂದು ಅಡೆಗೆ ಉಂಟವರು ನೀವು ತುಂಬ ತುಂಬ ಪದೊಂದು ಮಂಡ ಅಡ್ಡ ಬಾಲಗಲ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಗಲಿ ಚೆನ್ನೈ ಕರೆಟ್ ಉಳ್ಳೇರು ಬಳ್ಳ ಬಂಜದಗಲಿ ಕೋಟಿ ಕರೆಟ್ ಉಳ್ಳೇರು ವೇದಿಕೆ ದಾಡೆ ಬರಡುಂದು ಕೇನೊಂದಿಲ್ಲ. ವಿಶೇಷವಾದ ಕೆಸರುಗದ್ದೆ ಓಟ ಕಂಬಳಗಾಪುನ ಜವನೀರೆಲ್ಲ ಎಂಕಲ ಆಯ್ಕೆ ಮಲ್ಪುನ ಅಂದಾಜಿಡು ಉಲ್ಲ. ಈ ವರ್ಷ ಮಹಾಲಯ ಸುರುತ ಆಯ್ತ ತುಮ್ಮನಾನಿ ಮೂಡಬಿದ್ರಡಿ ಅಕಾಡೆಮಿದ ವತಿ ಹಿಡಿದು ತರಬೇತಿ ಶಿಬಿರ ಪಿರಪ್ಪ ಮಲ್ತೊಂದುಲ್ಲ ನೆಟ್ಟಿಯರ ಅಂಡಲ ಆಯ್ಕೆ ಆಪೆರ ತೂಕ ಎಂಕಲೆಗೆ ಪಾರ್ನಾಯೇ ಮಾತ್ರ ಅತ್ತ ಕಂಬಳಕ್ಕೆ ಬರಪುನ ಇಲ್ಲ ಅವಡು ಏತ್ ಬಾರ್ದು ಎಂಗ್ರೆ ಕಂಬಳಕ್ಕೆ ದಾದ ಪ್ರಯೋಜನ ಅನ್ ಹಲೋ ಕೊಡ್ತಾರೆ ಕೋಟಿ ಕರೆ ಬಳ್ಳ ಬಂಜಗೆ ಚೆನ್ನೈ ಕರೆ ಪುತ್ತೂರು ಆಯಿಲ್ ಫರ್ನಿಚರ್ಸ್ಗೆ ಚೆನ್ನೈ ಕರೆತ್ತ 13 15 ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ರಹೀಂ ಸಾಹೇಬರ್ನ ನಮ್ಮ 33ನೇ ವರ್ಷದ ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡ್ರನ್ನೆಲ್ಲ ಚೆನ್ನೈ ಕರೆಕ್ಟ್ ಶ್ರೀ ವಿಘ್ನೇಶ್ವರ ಹೆರಾಜೆ ಕರ್ಪಾಡಿ ಅನ್ನಿಗೌಡ್ರನ್ನೆಲ್ಲ ಕೋಟಿ ಕರೆಕ್ಟ್ ಮಾರ್ಗದರ್ಶಕರು ನಮ್ಮ ಪೂರ್ವ ಹಿರಿಯರಾಯಂಚಿನ ಚಿಕ್ಕಪ್ಪ ನಾಯ್ಕರು ಅರಿಯಡ್ಕ ಆರು ಆಗಮಿಸಿದರೆ ಆರ್ಯಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತು ಅಂತ ಆರ್ಯನ ಗೌರವ ಪರಂಗಿಪೇಟೆ ಕಿದಪೇಟೆ ದಾಖಲ ಮಹಾಮಾಯಿ ಕಡಬ ಅಂಗಡಿ ದಾಖಲೆ ಪತರ ಅಂಜನೆ ಪರಂಗಿಪೇಟೆ ನಮ್ಮ ಈ ವರ್ಷದ ಕ್ಯಾಲೆಂಡರ್ ತೂದು ಕ್ಯಾಲೆಂಡರ್ ಪ್ರಕಾರ ಡೇಟ್ ಅನೌನ್ಸ್ ಮಲ್ಪ ಇನ್ನೇ ಡೇಟ್ ಅನೌನ್ಸ್ ಮಲ್ಪ ಬೆಳ್ಳಾರೆ ಆತ್ಮೀಯವಾದ ಸ್ವಾಗತ ಬಲ್ದ ಮಲ್ಲಗ್ಲೆಗ್ಲ ಎಲ್ಲೆಗ್ಲೆಗ್ಲ ಕಾಲ್ ಕೊಡ್ದಾತನು ಕಡಬ ಕೊಂಬು ಕೇನು ರೋಟರಿ ಕಡಬದ ಮಾಜಿ ಅಧ್ಯಕ್ಷರೇ ಹಲೋ ಸ್ವಾಗತ ಪಂಡಂತು ಆರಿಗ್ಲ ನಮ್ಮ ಇತ್ತ ಬಲ್ಲುದ ಒಂಜಿ ಸಾಲು ಎಂಚ ಬಲ್ಲುದಗ್ಲ ಜಪುಡ್ರ ಎಂಚ ಇತ್ತ ಒಂತ ಸಾಲುಂಡು ಹನ್ನೊಂದು ಜಲ್ತಿ ಮಲ್ತುಂಡ 4 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲಕ್ಲ ತಯಾರಾದ ಬರ್ರ ಬಂತ ಆತೆ ನಾಲ್ಕು ಕರಿ ನನ್ನೆಲ್ಲ ಬತ್ತಿಜೇರು 4 ವರ ನನ್ನ ಸಾಲು ಮುಗಿದ್ದೆ ಆಗ್ಲಿನ ಕರಗಿ ಜಪವನು ಅಂಚಾನ ಹಾ ನನ್ನ ಸಾಲು ಪುಣವಂತೆ ಈತ ಹೊರತು ಬರ್ಪದ ಅಕ್ಲೇನ ಸಾಲುವ ಅಂತೊಡಿತ್ತನಲ್ಲ ಅಕ್ಲೇನ್ ಕರೆಗೆ ಜಪ್ಪ ಅನ್ನು ಬಂತ ನಮ್ಮ ಈತ ಬರ್ತುಡ್ಲ ಬತ್ತಿಯರ್ದು ಮಂಡ ನನಗೆ ಉಂಟಲ್ಲ ಎಡೆಗೆ ಉಂಟಲ್ಲ ನಡಪವಲ್ಲ ಮಂಡ ಆಪಣ ಈತ ಸಾಲ ಆತ ಬೇಗ ಬೇಗ ಮತ್ತೆ ಬಿಡ್ದು ಬರ್ತಾರೆ. ಹಲೋ ನನ್ನ ತಡ ಮಾಡ್ತಾರೆ ಹಲೋ ಜಲ್ದಿ ಮಾಡ್ತಾರೆ ಬರ್ತಾರೆ. ಸೂರ್ಯ ಕುದುರೆ ಕೋಟಿಕ್ಕರೆ ಶ್ರೀ ವಿಘ್ನೇಶ್ವರ ಹೆರಾಜರಿಗೆ, ಚೆನ್ನಕರೆ ಸೂರ್ಯ ಕುದುರುಗು. ಚೆನ್ನೈ ಕರೆತ 12:53, ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರಿಗೆ. ಹಾ, ಶಾಲೆಯಿಂದ ಸೀದಾ ಇಲ್ಲಿಗೆ ಬಂದದ್ದ. ಬಲೆ ಬಲೆ ಪರಂಗಿಪೇಟಕ್ಕಿದ್ದ ಬಿಟ್ಟು ಧನುಷ ಧರ್ಮನ ಮರವಾಳನೆಲ್ಲ ಚೆನ್ನೈ ಕರೆಡು, ಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರನೆಲ್ಲ ಕೋಟಿ ಕರೆಡು, ಅನ್ನ ನಕ್ಕಿಲಾರು ದರ್ಕಾಸು ಬೋಳಂತೂರು ದಕ್ಕಲ್ಲ ಕಕ್ಕೆ ಬದ ಓಡಾಡಿ ಕೋಟಿ ದಕ್ಕಲ್ ಬರ್ತಾರ. ಏದು ಹರಿಪ್ರಿಯ ನಿಲಯದಕ್ಕಲ್ಲ ಎಡಪದವು ಕನ್ನಡ ದಕ್ಕಲ್ ಬಲೆ, ಏದು ಹರಿಪ್ರಿಯ ನಿಲಯ ಎಡಪದವು ಕನ್ನಡಿ ಬಲೆ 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 ಬಲೆ. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ ಎ ಅನಂತಾಡಿ ಬಾಕಿಲದಗಲು ನಿಕೊಲ ಬಲೆ, ಬೆಳ್ಳಿಪಾಡಿ ಕೈಪದಕಲ್ಲ ಪೇಜಾವರ ತೀರ್ಥ ಕಂಬಳ ಗೊತ್ತಾಗಲು, ಮಾಯಾ ಬೆಳಾಳ ಕುದ್ದಂಡದಕಲ್ಲ ಕೊಳಕ್ಕೆ ನಡಿಗೊತ್ತಾಗಲು, ತೋಳಂಪಾಡಿ ಮೈಯಾಳದಕಲ್ಲ ನೆಡಪಳ್ಳಿ ಅದೃಷ್ಟ ನಿಲಯದಕಲು. ಕಡಬ ಎಸ್ ಸಿ ಎಸ್ ಒಳಪಾಡಿ ಪುಲೋಡಿ ಬಿಡಿಯೇ ಶಾಂತಿಗೌಡ ಸಿಂಧೆ ಬಂದು. ಹಲೋ ಮರಕೂರು ಪಂಡಿತ್ ಒಂದು ನಿರ್ಧಾರ ಮಾಡುತ್ತೆ ನಮ್ಮ ಎಂಚ ಬಣ್ಣ ಎಂಚ 5 ಮಿನಿಟ್ 3 ಮಿನಿಟ್ I ಸಾಲ್ ಬಿಡು ಬಿಡೋಡು ಬಲ್ಲದಾಗಲಿ ರೆಡಿ ಆದ ಬತ್ತೆರಡ ಮೂಲ ಸಾಲ್ ತಡ ಬೇಗ ಬೇಗ ಬಿಡೋದಿಲ್ಲ ತಡ ಮಾಡ್ತಾರೆ. ಕೋಟಿ ಕರೆ ಮಾಮಾಯಿ ಕಡಬ ಅಂಗಡಿಗೆ, ಚೆನ್ನೈ ಕರೆ ಪರಂಗಿಪೇಟೆ ಕಿದಬೆಟ್ಟುಗು. ಚೆನ್ನೈ ಕರೆತ ಪರಂಗಿಪೇಟೆ ಕಿದಬೆಟ್ಟು ಧನುಷ್ ಧರ್ಮಣ ಮಡಿವಾಳರನ್ನ ಚೆನ್ನೈ ಕರೆತ 12:88. ಇತ್ತೊಂಜಿ ಭಾರಿ ಪೊರ್ಲುದ ದೃಶ್ಯ ಮೂಲು ಗಂಡೆ ಮಂಜೊಟ್ಟಿಡಿ ಉತ್ತದ ಫೋಟೋಗ್ರಾಫರ್ನಾಗಲಿ ಫೋಟೋ ತೆಪ್ಪುನೈನೇ ಒಂಜಿ ಫೋಟೋ ತೆಪ್ಪುಡತೇರೆ. ನೆಕ್ಕಿಲಾಡಿ ದರ್ಕಾಸು ಬೋಲಂತೂರು ದೇವಮಾತ ಯೋಬಾಂಧವರನ್ನ ಒಂದಿನ ನಂಬರ್ದಲ್ಲೂ ಕೋಟಿ ಕರೆಡು, ಕಕ್ಕೆ ಬದಾವು ಓಡಾಡಿ ಕೋಡಿ ಅಣ್ಣು ಕೋಟಿ ಅಂಡ್ರನ್ನ ಒಂದಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಡು. ಮಂಜೊಟ್ಟಿಯಲ್ಲಿ ಫೋಟೋ ತೆಗೆಯುವವರನ್ನೇ ಒಂದು ಫೋಟೋಗ್ರಾಫಿ ಆಗ್ಬೇಕೀಗ. ಏತೆತ್ತು ಉದ್ದದ ಕ್ಯಾಮರಾ ಬತ್ತೊಂದು ಬೌದ್ಧರಿ ಐಟು ಪೇಟೆದಾಗಲು ಉಳ್ಳೇರ ಆತ ನಿಜವಾದ ಫೋಟೋಗ್ರಾಫರ್ಸ್ ಏನ ಗೊತ್ತಿದ್ದಂಗ್ಲೆ. ಅಖಿಲೆ ಪನೊಂದು ಇಪ್ಪುನೆ ನೀ ಅನ್ನನೇ ದೆತ್ ಬೇರೆ. ಬೆಸ್ಟ್ ಫೋಟೋ ಯಾವುದು ಅಂತ ಕೇಳಿದರೆ ಫೋಟೋ should speak, photo ಮಾತಾಡಬೇಕಂತೆ, ಅದು ನಿಜವಾದ ಫೋಟೋಗ್ರಫಿ ಅಂತ ಲೆಕ್ಕ. ಫೋಟೋ ನೋಡುವಾಗ ಫೋಟೋ ಮಾತಾಡ್ತದೆ, ಅದು ಹೇಗೆ ಮಾತಾಡೋದು? ಹೌದು. ಹಲೋ ಹಲೋ ಇತ್ತೆ ನಾನ ಒಂದು ಒಟ್ಟು ಬಾಂಡು ಒಂಜಿ 100-150 ಫೋಟೋಗ್ರಾಫರ್ನಗಲುಲ್ಲೇರಿ. 100-150 ಫೋಟೋಗ್ರಾಫರ್ನಗಲುಲ್ಲೇರಿ ಅಂದೆ ಅನ್ನ ಕೋಟಿ ಕರೆ ನೆಕ್ಕಿಲಾಡಿಗೆ ಚೆನ್ನೈ ಕರೆ ಕಕ್ಕೆ ಬದ ಒಂತ ನಿಧಾನ ಆಡುತ್ತೆ ನಮ್ಮನ್ನ ಚಾಲ್ಪುರ ಇತ ಸಂದರ್ಭ ಉಂಟು. ಹಾ ಮಕ್ಕಳು ಸ್ವಲ್ಪ ಹಿಂದೆ ನಿಲ್ಲಿ, ಹಿಂದೆ ನಿಲ್ಲಿ. ಅಣ್ಣ ಅನಂತಾಡಿ ಬಾಕಿಲ ಗುರುವ ಜಯಂತ ಕುಮಾರ್ ನೇಳು ಅಣ್ಣ ಬರ್ತಾರೆ ನಿಗಲೆ. ಹಲೋ ಅನಂತಾಡಿ ಬಾಕಿಲ ಸ್ವಲ್ಪ ಹಿಂದೆ ಬಾ, ಹಿಂದೆ ಬಾ. ಮಾಯ ಬೆಳಾಳುದಕ್ಕೆಲ್ಲ ಕೊಳಕ್ಕೆ ನಡೆಗೊತ್ತದಗಲು ಬಲೆ, ಮಾಯ ಬೆಳಾಳ್ದಗಲು ಕೊಳಕ್ಕೆ ನಡೆಗೊತ್ತದಗಲು ಅದೃಷ್ಟ ಆರ್ಕೆದ ಮೋನಪ್ಪಣ್ಣೆ ಅರ್ಜೆಂಟ್ ವೇದಿಕೆ ದಡೆ ಬರಡು. ಆರ್ಕೆದ ಮೋನಪ್ಪಣ್ಣೆ ಅರ್ಜೆಂಟ್ ಉಂಡುಗೆ ಮೋನಪ್ಪಣ್ಣ ಮಂಜೊಟ್ಟಿಗೆ ಬೋರ್ಡ್ಗೆ. ಬಲೆ ಬುಡಣ ಬಲೆ ಬುಡಣ ಬಲೆ ಲೆತ್ತುಂತಲೆ ಲೆತ್ತುಂತಲೆ ಹಲೋ ಹಲೋ ಒಂತ ತಡ ಇಜ ಬುಡ್ಪೇರು ಬುಡ್ಪೇರು ಉಂತಲೆ ಅಡೆಗೆ ಉಂತಲೆ ದುಂಬು ದುಂಬು ಫತೊಂದು ಬರ ಜಡೆಗೆ ಉಂತ ಅವರು ಬರ್ತಾರೆ ಕೋಟಿ ಕರೆಟ್ ನೆಕ್ಕಿಲಾಡಿ ದರಖಾಸ್ತು ತಗಲಿ ಚೆನ್ನೈ ಕರೆ ಕಕ್ಕೆ ಪದವು ಒಡರಿ ಕೋಡಿ ತಗಲಿಗೆ ಕೋಟಿ ಕರೆತ್ತ 13:50 ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವ್ಯರ್ನ ಅಣ್ಣ ಎಲ್ಲಾರ ಎಲ್ಲಾರದಕ್ಕಲ್ಲ ಅನಂತಾಡಿ ಬಾಕಿಲ ಬರ್ತಾರ ಬಲೆ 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 ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಐತ ಬ್ರೇಕ್ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಪೇಜಾವರ ತೀರ್ಥ ಕಮ್ಮಳ ಗೊತ್ತಾಗಲು ಐತ ಬರಿಕೆ ಮಾಯ ಬೆಳಾಳ ಕುದ್ದಂಡದಕ್ಕಲ್ಲ ಕೊಳಕ್ಕೆ ನಡಿ ಗೊತ್ತಾಗಲು ದೇಲಂಪಾಡಿ ಮೈಯಾಳದಕ್ಕಲ್ಲ Nedpalli Adrushta Nilaya A Kadaba S C S Olapadi Tullodi ಬಿಡಿ ಎ ಶಾಂತಿಗೌಡ ಸಂಧಿ ಬಂದು ಮರಕೂರು ಪಂಡಿತ್ ನಾರನಪ್ಪ ಸಾಲ್ಯಾಂಡ್ರ ಕಡಬ ಅಂಗಡಿ ಮನೆ ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರ್. ಹಲೋ ಹಲೋ ಕರಿನ ವರ್ಷದ ಕೂಟೋಡು ನಾವೆರ್ದ ಎಲ್ಲ ವಿಭಾಗಡು 79 ಜೊತೆ ಅಂದು ಇವಡು 77 ಜೊತೆ ನಾವೆರ್ದ ಮಲ್ಲ ವಿಭಾಗಡು ಕರಿನ ವರ್ಷ 26 ಜೊತೆ ಇವಡು 24 ಜೊತೆ ಅಂದು ಅದೇ ಅಂದು ಅಂಚನೆ ನಾವೆರ್ದ ಮಲ್ಲ ವಿಭಾಗಡು ನಡಪ ಒಂದು ಬಾರಿ ಜಡೆಗೆ ಉಂಟವ್ರ ಬನ್ನಡ ಉಂಟವ್ರ ನಿಗಲ ಬಿಡ್ಪಾರ ಬಿಡ್ರ ಬಿಡ್ರ ಬಿಡ್ರಾನೆ ನನ್ನ ತಡೆಜ್ಜಿ ತಡೆಜ್ಜಿ ಜಡೆಗೆ ಉಂಟವರು ಕಡ್ಡು ಬಲ್ತ ಉಂಟವರು ಒಂದು ಅಡೆಗೆ ಉಂತಾಲೆ ಉಂತಾಲೆ ದಾಯಿ ನಡಪ ಅವರು ಉಂತಾಲೆ ಅಡೆಗೆ ಕರಿನೇ ವರ್ಷ ನಾಗರದ ಎಲ್ಲಿ ವಿಭಾಗಡು ಒಂದನೇ ಬಹುಮಾನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರಿಗೆ, ಎರಡನೇ ಬಹುಮಾನ ಮಿಜಾರ್ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರಿಗೆ. ಕಷಾಯ ಎಲ್ಲ ಬರ್ತದೆ. ಅಣ್ಣ ನಿಗಲ ಜೋರು ಗಟ್ಟಿ ಮೇಲೆ ರೂತವರ ಅಂಚ ನೆನಪ ಒಂದು ಬೋಂಡ ಆಪಡ ಸಾಲ್ ತಡ ಒಂದಿಜ್ಜ ಕೋಟಿ ಕರೆ ಇದು ಹರಿಪ್ರಿಯ ನಿಲಯಾಗಿ ಚೆನ್ನಕರೆ ಎಡಪದವುಗು ಕೋಟಿ ಕರೆತ್ತ 12:64 ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಾಡಿಗೆರ್ನ. ಪೂರಾ ಶಾಲೆದ ಜೋಕುಲ್ ಬಹುದಿರಿ ಇವತ್ತು ಮನೆಗೆ ಅಶೋಕ್ ದಿಲೀಪ್ ದಿಲೀಪ್ ಕುಮಾರ್ ಅನ್ನ ಒಂದನೇ ನಂಬರ್ ಇರಲು ಚೆನ್ನೈ ಕರೆಡ್ ಬಾಕಿಲ್ಲ ಗುರುವ ಜಯಂತ್ ಕುಮಾರ್ ಅನ್ನ ಕೋಟಿ ಕರೆಡ್ ಕಂಬಳ ಸಮಿತಿದ ಅಣ್ಣ ನಿಗಲು ಬಲೆ ದಾದ ಅಲ್ಪ ಸಂಚಾಲಕರೇಣ ವಸಂತ್ ಕುಮಾರ್ ರೈ ದುಗ್ಗಳ ಮೇರೆ ಶಾಲದ ಮಾನಾದಿಗೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಲ್ಲುದ ಅಣ್ಣ ನಾರ್ ಬಗರ್ಲೆ ದಾದ ಮಲ್ತೊಂದುಲ್ಲಾರ ನಿಕಲೆ ಎಲ್ಲಿ ಅಂಚ ಮಲ್ಲ ಎಲ್ಲನ ಯಜಮಾನ್ರ ನಕಲಿ ದಯದೀದ್ ಗಮನಿಸಲೆ ಆಜಿ ಸಾಲ್ ಮಾತ್ರ ನಾವಿರ್ದು ಎಲ್ಲಿ ಬಾಕಿ ಪುನು ಕಟ್ಟ ತಯಾರಾದ ನಿಕಲಿ ಕರೆಕ್ ಜಪ್ಪಾರ ಬರೋಡು ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ಇರಲೆ ನಗಲು. ಅಣ್ಣ ಬೆಳ್ಳಿಪಡೆ ಕೈಪದಕಲ್ಲ ಪೇಜಾವರ ತೀರ್ಥ ಕಮ್ಮಳ ಗೊತ್ತಾಗಲು ಕುಲ್ಲಾರತ್ತ ಹಾ ದೇಳಂಪಾಡಿ ಮೈಯಾಳದ ಕುಲ್ಲ ನಿಡ್ಪಳ್ಳಿ ಅದೃಷ್ಟ ನಿಲಯದಗಲು. ಕೋಟಿ ಕರೆಟ್ ಅನಂತಾಡ್ದಾಗಲಿ ಚೆನ್ನೈ ಕರೆಟ್ ಎಳ್ಳಾರಿದಾಗಲು. ನಿಗಲು ಉಂಟಲ್ಲ ನಿಗಲು ನೆನಪು ಒಂದು ಬೋರಜಿ ನಿಗಲು ಉಂಟಲ್ಲ ಅಡಿಗೆ ನಿಗಲು ಅಡಿಗೆ ಉಂಟಲೆ ಅಣ್ಣ ನಿಗಲು ಎತ್ತುಂತಲ್ಲ ಅಣ್ಣ ಒಂಜಿ ಅಜ್ಜಲ್ ಎತ್ತುಂತಲೆ ಮತ್ತೊಂದು ಫಾರೇಜ್ ಉಂಟಲೆ. ಅಡಿಗೆ ಉಂಟಲೆ ಬಿಡ್ರಾನೆ ಬಿಡ್ರಾನೆ ಬರ್ತಾರೆ ಕೋಟಿಕರ ನಂತಾಡಿಗೆ ಚೆನ್ನೈಕರ ಎಳ್ಳಾರಿಗೆ. ಚೆನ್ನೈ ಕರೆತ ಚೆನ್ನೈ ಕರೆತ 13 ಚೆನ್ನೈ ಕರೆತ ಎಳ್ಳಾರ ಅಶೋಕ್ ದಿಲೀಪ್ ಕುಮಾರನ ಒಂದನೇ ನಂಬರ್ ತೆರಲು. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನಲ್ಲೂ ಕೋಟಿ ಕರೆಟ್ ಪೇಜಾವರ ತೀರ್ಥ ಕಮ್ಮಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ಮಾಯ ಬೆಳಾಲು ಕುದ್ದಾಂಡೆ ತಗಲ ಕೊಳಕ್ಕೆ ನಡೆಗೊತ್ತು ತಗಲ ಬತ್ತರ ಮಾಯ ಬೆಳಾಲು ಕುದ್ದಾಂಡೆ ಕೊಳಕ್ಕೆ ನಡೆಗೊತ್ತು ದೇಲಂಪಾಡಿ ಮೈಯಾಲ ದಕಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ದೇಲಂಪಾಡಿ ಮೈಯಾಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ಕಡಬ ಎಫ್ಸಿಎಸ್ ಉಳಪಾಡಿ ಪುಲ್ಲೋಡಿ ಬಿಡಿಗೆ ಶಾಂತಿಗೌಡು ಸಿಂಧುಬಿಂದು ಮರಕೂರು ಪಂಡಿತ್ ನಾರನಪ್ಪ ಸಾಲಾಂಡ್ರೆ ಕಡಬ ಅಂಗಡಿ ಮನತಕಲ್ಲ ಕುಂಜತ್ತೂರು ಮಹಾಲಿಂಗೇಶ್ವರದಗಲ್ಲ. ಮಾಳದ ಮಾಳದ ಶಂಕರೆ ಎರ್ಮಾಳದ ಟೆಂಟ್ ದಡೆಗೆ ಪೋಡಿಗೆ ಓಡುತ್ತಲ್ಲ. ಹಾ ಪೋಡು ಕೂಡ್ಲಿ ಬಲೆ ಉಂಟಲ್ಲ ಬಲೆ ಅಡೆ ಉಂಟಲ್ಲ ಅಡೆ ಉಂಟಲ್ಲ ಉಂತಾಲೆ ಉಂತೋಡು ಉಂತೋಡು ನಡಪ ಒಂದು ಫಾರಜ್ ಉಂತಲೆ. Hello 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 ಎದುರುಮುಖ ಅಂದ ಕಂಬಳಕ್ಕೆ ಹಲೋ ಹಲೋ ಸರ್ವ ವಿದ್ಯಾಸಂಸ್ಥೆಯ ಮುಖ್ಯಗುರುಗಳಾಗಿ ನಿವೃತ್ತಿಗೊಂಡಿರುವಂತಹ ದಯವಿಟ್ಟು ನಿಮ್ಮ ಕ್ಯಾಮರಾದಿಂದಾಗಿ ನಮ್ಮ ಕಂಬಳಕ್ಕೆ ತೊಂದರೆ ಆಗಬಾರದು ಸರ್. ನಿಮಗೆ ಕಂಬಳಾಭಿಮಾನಿಗಳ ಪರವಾಗಿ ಹಾಗೂ ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ಬಯಸುತ್ತೇವೆ. ಬೆಳ್ಳಿಪ್ಪಾಡಿ ಕೈಪದಗಳುಳ್ಳಿರು ಕೋಟಿ ಕರೆಟ್ ಪೇಜಾವರ ತಿದ್ಯದಗಳುಳ್ಳಿರು ಚೆನ್ನೈ ಕರೆಟ್. ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ಉಂಟಲೆ ಉಂಟಲೆ ಉಂಟ ನಡಪವರಜ್ಜಿ ಸಾ ಅಡ ಉಂತಲೆ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ಬರ್ತಾರೆ. ಕೋಟಿ ಕರೆ ಬೆಳ್ಳಿಪ್ಪಾಡಿಗೆ ಚೆನ್ನೈ ಕರೆ ಪೇಜಾವರಿಗೆ. ಕೋಟಿ ಕರೆತ್ತ 12:60 ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರ ಮೂಜನೇ ತಲೆಮಾರು. ಮಾಯ ಬೆಳಲ್ದಗಲು ಅಣ್ಣ ನಿಗಲೆ ಕೇಂದ್ರ ಒಂದು ಬಲೆ ಮಾಡದ ಎದುರು ಬಲೆ ದಾದ ಲೆತ್ತೊಂದು ಪುಣ. ಬೆಳ್ಳಿಪ್ಪಾಡಿ ಕೈಪ ಮಾಂಕು ಭಂಡಾರರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರ ಮಾಯ ಬೆಳಲ ಕುದ್ದಂಡೆ ಶಿವಯ್ಯ ಮಾಂಕು ಭಂಡಾರ ಕೋಟಿ ಕರೆಟ್ ದೇಳಂಪಾಡಿ ಮೈಯಾಲದ ಕುಲ ನೆಟ್ಪಳ್ಳಿ ಅದೃಷ್ಟ ಬಲೆ ಅಣ್ಣ ಬಲ್ಲುದಾಗಲೇ ಬಲ್ಲುದಾಗಲೇ ಕಡಬ ಎಸ್ ಎಸ್ ಉಳಿಪಾಡಿ ಪುಲ್ಲೋಡಿ ಬಿಡಿಗೆ ಶಾಂತಿಗೌಡು ಮರಕೂರು ಕಡಬ ಅಂಗಡಿ ಮನೆ ಕುಂಜತ್ತೂರು ಮಹಾಲಿಂಗೇಶ್ವರ ಬಲೆ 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 ಹಲೋ ಒಂದು ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ನಾವೃದ ಇಲ್ಲಿ ವಿಭಾಗ ಒಂದು ಸಾಲು ಪುಂಡ ನನ್ನ ಮೂಜಿ ಸಾಲು ಬಾಕಿ ಉಂಡು ಅಂದು ಪಂಡ ಬತ್ತಾಣಲೆ ಕೊಂಬು ಮುಟ್ಟ ಮುಟ್ಟ ಬತ್ತಾಣು ಬತ್ತಿರತೆ ಕುಲ್ ತಡ ಮಲ್ಪ ಇದೆ ಕರೆಕ್ಟ್ ಇತ್ತನ ಸಾಲು ಮೂಜಿ ಸಾಲು ಮಾತ್ರ ಬಾಕಿ. ದಯದೀದು ಬಲ್ಲದ ಮಲ್ಲಗಲ ಎಲ್ಲಿ ಗಮನಿಸಲಿ. ನಡಪ ಒಂದು ಬಾರಿ ಜಡಗುಂಟ ನಿಗಲು. ಕೋಟಿ ಕರೆ ಕೊಳಕ್ಕೆ ನಡಿಗುತ್ತಗು ಚೆನ್ನೆ ಕರೆ ಮಾಯಾ ಬೆಳಾಲ್ಗು. ಚೆನ್ನೆ ಕರೆತ 12.92 ಮಾಯ ಬೆಳಾಲು ಕುದ್ದಂಟೆ ಕುಟ್ಟಿ ಸಂತೋಷ್ ನಾಯ್ಕರ್ನ. ಹಲೋ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲಾಗಲಿ ಬಲ್ಲದ ಎಲ್ಲಿಯಾಗಲಿ ನಿಡ್ಪಲ್ಲಿ ಅಂಚನೆ ಅಗಲಕ್ಕೆ ಅದೃಷ್ಟ ನಿಲಯ ಅಂಜನ್ ರೈನ ಒಂಜನ ನಂಬರ್ ದೆಲ್ಲು ಗೌರವದ ಸ್ವಾಗತ ಮಲ್ಪನ ಕಂಬಳದ ತಂಡದ ದಯದೀದು ನಿಖಿಲ್ ಬಲ್ಲದ ಇರ್ಲೇನು ಗೌರವದ ಜಪಡ ಅವರ ತಯಾರು ಮಲ್ಪಡು. ಈ ಫೋಟೋಗ್ರಾಫರ್ಸ್ ಒಂದು ಫೋಟೋ ತೆಗಿಬೇಕು, ಅಷ್ಟು ಲೈನ್ ಉಂಟು ಜನರದ್ದು. ಬಲೆ ಬಲೆ ನಾಯರ್ ಭಾಗದ ಬಲೆ ದೇಲಂಪಾಡಿ ಮಯ್ಯಾಲ ಪದ್ಮಾವತಿ ಉಮೇಶ್ವರ ನೆರಳು ಚೆನ್ನೈ ಕರೆಕ್ಟ್. ನಿಡ್ಪಲ್ಲಿ ಅದೃಷ್ಟ ನಿಲಯ ಅಂಜನ್ ರೈಕುಲ ಒಂಜನ್ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮತ್ತೆ ಬೇರೆ ಕಡಬ S C S ಎಲ್ಲ ಉಳಪಾಡಿ ಪುಳ್ಳೋಡು ಬಿಡು ಉದಯ ಶೆಟ್ನ ಒಂಜನ್ ನಂಬರ್ದಲ್ಲ ಬಲಿ. ಹಲೋ ಬಲಿ ಗಂಟೆ ಬಲಿ ಬೇಡ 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 ಬೇಡ. ದೇಲಂಪಾಡಿ ಮೈಯರ ದಾಖಲೆ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆಟ್ಪಲ್ಲಿ ಅದೃಷ್ಟ ನಿಲಯ ದಾಖಲೆ. ಬಲಿ ಗಂತ ಬಲಿ. ಹಲೋ ಪುತ್ತೂರ್ದ 33ನೇ ವರ್ಷದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳ ಕೂಟಗೂ ಒಂದು ಸಮಾಜಮುಖಿ ಕಾರ್ಯಕ್ರಮಡು ತನ್ನನ್ನು ತಾನು ತೊಡಗಿಸಿಕೊಳ್ಳುತ್ತಾರೆ. ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಅಭಿವೃದ್ಧಿಗೆ ಒತ್ತು ಕೊಡ್ನಾರು. ಆಕರ್ಷಣ್ ಅಹಮದಾಜಿ ಪಂಡದೆ ನಕ ಮಾತೆರೆಗಳ ಚಿರಪರಿಚಿತರಾಯಿನ ಧಾರ್ಮಿಕ ಸಾಮಾಜಿಕ ಕೈಂಕರ್ಯ ತನ್ನನ್ನು ತಾನು ತೊಡಗಿಸ ಒಂದು ಪುನಃ ಆಕರ್ಷಣ್ ಅಹಮದಾಜಿಯರು ನಮ್ಮ ಪುತ್ತೂರದ ಕೂಟ ಆಗಮಿಸಿದ್ದಾರೆ. ಅದೇ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿದ್ದಾರೆ. ಓಡಿ ಬರುವಾಗ ಅಲ್ಲ ಬಿಡ್ತಾರೆ. ಕೋಟಿಕರೆ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲಿಗೆ ಚೆನ್ನೈಕರ ದೇಲಂಪಾಡ ಮಯ್ಯಾಳ ಪದ್ಮಾವತಿ ಉಮೇಶ್ ಸುಮರ್ಣನಿಗೆ ಚೆನ್ನೈಕರತ್ತ 13.42 ದೇಲಂಪಾಡಿ ಮಯ್ಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣನಿಗೆ. ಬಲೆ ಮಾತ ಬರಂದುಲ್ಲೇರು ಕಡಬ S C S R ನೈರಲು ಚೆನ್ನೈ correct. Ulepadi Pullodu ಬೇಡು ಉದಯ ಶೆಟ್ನ ಒಂಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮತ್ತೆ ಬೇರೆ ಶಾಂತಿಗೌಡು ಸಿಂಧು ಬಿಂದುರ್ಲ ಮರಕೋರ್ ಪಂಡಿತ್ ನಾರಾಯಣ ಸಾಲೆಂಡ್ರನ್ನೆಲ್ಲ ತಯಾರವರು. అయితే ಬೇರೆ ಕಡಬ ಅಂಗಡಿ ಮನೆ ತಕ್ಕಲ್ಲ ಕುಂಜತ್ತೋಡು ತಕ್ಕಲ್ಲ ತಯಾರವರು. ಬಲಿ ಹಲೋ ಹಲೋ ನಾಗರದಲ್ಲಿ ಬರೋಡು ಅಕೇರಿದ 3 ಸಾಲು ಮಾತ್ರ ಬಾಕಿ. ಬಲ್ಲದಲ್ಲಿ ಬಲ್ಲವರಲ್ಲಿ ಬರ್ತಾರಾ? ಬರ್ತಾರೆ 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 ಬರ್ತಾರಾ? ಎರ್ಲೇನಕಲ್ ಬರ್ತಾರೆ. ನಾಗರದಲ್ಲಿ ಬರೋಡು ಅಕೇರಿದ ಸಾಲು ಮಾತ್ರ ಮೂಜು ಬಾಕಿ. ಪುನಃ ಎರ್ಲೇನೆ ಯಜಮಾನ್ರ ನಕಲು ಎಂಗಲ್ ರೆಡಿ ಬಣದ ಬತ್ತ ಮೂಲ ಕುಲ್ತೇರು ಅತೆ ಬರಂದುಲ್ಲೇರು ಬರೋಡು. ಹಾ ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲಿ ಹಾಕಲು ಕಟ್ಟದ ತಾರತ್ನಗಳು ಪೂರ ಮಂಜೋಡಿ ತಡೆ ಬರೋಡು ಏರಾಂಡಲ ಕಟ್ರೆ ಬಾಕಿತ್ತನ ಕೂಡ್ಲೆ ಕಟ್ಟ ತಾರಾದ ಮಂಜೋಡಿ ತಡೆ ಬರೋಡು ಅತೆ ಒಟ್ಟುಗು ಜಪ್ಪಡು ಪೂರ ಜನ ತಡವಂಜಿ ಮಲ್ಪ ರಜ್ಜಿ ಒಂಜಿ ಪೊರ್ಲು ಬೇತೇನೆ ಓ ಆ ಪೊರ್ಲು ಬೇತೇನೆ ಅಂದ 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 hello oh Kadaba S C S ಎಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬಿಡ್ದಾಗಿಲ್ಲ ಕೋಟಿಕರೆ ಉಳಿಪಾಡಿ ಬಿಲ್ಲೋಡಿ ಬಿಡುಗು ಅಂದ್ ಚೆನ್ನೈ ಕರೆ ಕಡಬ ಎಸ್ ಸಿ ಎಸ್ಗೆ ಅಂದ್ ಬಲ್ಲುದ ಮಲ್ಲಗಲಂಚನೆ ಎಲ್ಲಗಲ ಗಮನಿಸೋಡೋಣ ಕರೆಕ್ಟ್ ಇತ್ತನ ಒಂದು ಸಾಲದ ಬೇರೆ ಖಾಲಿ ರಡ್ಡು ಸಾಲು ಬಾಕಿ ಪುನು ಕರೆಕ್ಟ್ ಜಪ್ಪರನಿಗಿಲ್ಲ ಇರ್ಲಿ ತಯಾರಾದ ಬರಡು ಹೋಗ್ಬಿಡಿ. ಕೋಟಿಕರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡುಗು ಚೆನ್ನಕರೆ ಕಡಬ ಎಸ್ ಎಸ್ಗೆ ಚೆನ್ನೈ ಕರೆತ 12:22 ಕಡಬ S E S ಈ ಪುದಾರಿ ಕಡಬ ಎಸ್ ಎಸ್ ಮಂಡ ಭಾರಿ ಸಮಯದ ಬೊಕ್ಕ ಕೇಂದ್ರ ಪುದರ್ಲ ಈ ಪುದಾರಿ ಕಡಬ ಎಸ್ ಎಸ್ ಮಂಡ ಭಾರಿ ಸಮಯದ ಬೊಕ್ಕ ಕೇಂದ್ರ ಪುದರ್ಲ ಭಾರಿ ಬೊಕ್ಕ ಎತ್ತಿನ ಪುದರ ಹಲೋ ಓ ಈ ಕರೆಕ್ಟ್ ಇತ್ತನ ಸಾಲ್ ಬಂಡ ಒಂಜಿ ಸಾಲ್ ಮಾತ್ರ ಬಾಕಿ ಅಂದಂದು ಗೇಟ್ ಬಂದ ಮಲ್ಪನ ವ್ಯವಸ್ಥೆ ಆತನತೆ ಗೇಟ್ ಪುತ್ತೂರ್ದ ಗೇಟ್ ಬಂದೆ ಅತಿ ಬಂದ ಮಲ್ಲ ಮಲ್ಲ ಭಾರಿ ಸ್ಟ್ರಾಂಗ್ ಗೇಟ್ ಅವು ಅಂದು ಅವು ಸಾಲು ಗಣಕ ಮಾತ್ರ ಓಪನ್ ಅತೆ ಇಂಚೋಲ್ಲರೆ ಶಾಂತಿಗೌಡು ಸಿಂಧು ಬಿಂದು ನೆರಳು ಚೆನ್ನೈ ಕರೆಕ್ಟ್ ಮರಕೋರ್ ಪಂಡಿತ್ ನಾರಪ್ಪ ಸಾಲಂಡ್ರನೆಲ್ಲ ಕೋಟಿ ಕರೆಕ್ಟ್ ದುಂಬು ಮಾತ ಕಮ್ಲಾಡು ಒಂಜಿ ವಾರ ಹೊಡೆದು ವಾರ ಹೋಗಿ ತಿಕ್ಕಿದನು ಇತ್ತ 4 ದಿನಕ್ಕೊರ ದಿಕ್ಕುನು ಅಣ್ಣ ಜಾಕೀರ್ ಕಂಬಳ ಮುಗ್ಗಿನ 2 ದಿನ ಅವನು ಅಣ್ಣ ಕಡಬ ಅಂಗಡಿ ಮನೆ ತಗೊಳ್ಳಾರ ಕುಂಜತ್ತೂರು ತಗೊಳ್ಳಾರ ಕಡಬ ಅಂಗಡಿ ಮನೆ ಅಣ್ಣ ಬಳ್ಳುದಲ್ಲ ಕರೆಕ್ಟ್ ಜಪ್ಪಡ್ರ ಸಂಬಂಧ ಪಟ್ಟಿನಕಲಿ ಕಂಬಳ ವ್ಯವಸ್ಥಾಪಕರ್ನು ದಯದೀತನಿಕಲೆ ಕಮಲದ ಬಲದ ಮಲ್ಲ ವಿಭಾಗದರ್ಲಿ ನಂಚನೆ ಎಲ್ಲಿ ವಿಭಾಗದರ್ಲೇನೆ ಸ್ವಾಗತ ಮಾಡ್ತದೆ ಕರೆಕ್ಟ್ ಜಪ್ಪಡವರ ನಿಖಲ್ ತಯಾರ ನಿಖಲ ತಂಡ ಶಾಂತಿ ಗುರುದಕ್ಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಮರಕ್ಕೂರು ದಕ್ಲು ಅಣ್ಣ ಬಿಡ್ರಣಿ ರಡ್ ಬಲ್ದಕ್ಲ ಅಡೆ ಉಂತಲೆ ಪಿರಪಾರ ಉಂಡ ಅಡಗೆ ಸರಿ ಮಂತೊಲ್ಲತಿ ರೆಂಜಾಳ ಪಂಜಾಲ ಸಂದೇಶರು ಓಳಿತನ್ನ ತಕ್ಷಣ ಇರು ಕೂಳೂರ್ದ ಟೆಂಟ್ ದಡಪೋಡು ಭಾರಿ ಸರ್ವಿಸ್ ದಾರ ಅಂದು ರೆಂಜಾಳ ಪಂಜಾಲ ಸತೀಶ್ ನಮಗೆ ಸತೀಶ್ ಶೆಟ್ಟರ್ನ ಅಂದು ಅಣ್ಣ ಗೇಟ್ ಬಂದವೆ ಹಲೋ ಓ ಓ ಬರ್ಪನಕಲ್ಪುರ ಬತ್ತೇರಾ ಬತ್ತೇರಿ ಬತ್ತೇರಿ ಹಾ ಅಂದು ಹಲೋ ಓ ಕೋಟೆ ಕರೆಕ್ಟ್ ಮರವೂರು ಪಂಡಿತ್ ನಾಣಪ್ಪ ಸಾಲಿ ಅಂದ್ರನ ಚೆನ್ನೈ ಕರೆಕ್ಟ್ ಶಾಂತಿಗೋಡು ಸಿಂಧು ಬಿಂದು ಸಮ ಸಮ 13-80 13-80 ಹೊರ ಚಪ್ಪಾಳೆ ತಟ್ಲೇನು ಅಂಡಲ ನಿಮಗೆ ಮನಸ್ಸು ಬರ್ದು ಜಾತ ಚಪ್ಪಾಳೆ ತಟ್ಲ ಬರಡು ಬರಡು ಯಾನ್ ಮುರಡಂಜಿ ಕಂಬಳಾಡ್ ಬಂಡೆ ನಿಗ್ಲು ಡಾಕ್ಟರ್ ಬೋದಕ್ಕೆ ನೋಡು ಚಪ್ಪಾಳೆ ತಟ್ಟಂಡು ಆರೋಗ್ಯಕ್ಕೆ ಎಡ್ಡೆನ ಹಾಳಂದು ಆರು ಬಂದ್ಪೇರು ಏತ್ ಚಪ್ಪಾಳೆ ತಟ್ಟಾಡ ಆತ ಆರೋಗ್ಯಕ್ಕೆ ಎಡ್ಡೆ ಅಂದು ಆ ಇರ್ಲು ಈತ ತಂತ್ರಜ್ಞಾನ ಇತ್ತಂಡಲ್ಲ ಈಕ್ವಲ್ ಬೌದ್ಧ ಸಮ ಸಮ ಅಗಲಿತ್ತೇನೆ ಬರೋಡತ್ತೆ ಬರೋಡು ಕೂಡ್ಲೆ ಬರೋಡು ಅಣ್ಣ ಫೋಡೋಣ ನಿಗಲಿ ಅಂದು ಅಗ್ಲಿಗೆ ಒಂದು ಜಾಗ ಮಲ್ತು ಕೊರ್ಲಿ ಸಮ ಸಮ ಏನಪ್ಪ ಗೇಟ್ ದಡಪ ಬಿಡ್ಪಾಡು ಅಣ್ಣ ಅಣ್ಣ ಮನೆಗೆ ಗೇಟ್ ದಡಪೋಡು ಸಮ ಸಮ ಆತನ ತಪ್ಪುಗು. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಶಾಲೆಂಡ್ರನೆಲ್ಲೂ ಕೋಟಿ ಕರೆಟ್ ಕುಂಜತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರಿನ ಇರ್ಲು ಚೆನ್ನೈ ಕರೆಟ್ ಗೇಟ್ ಬಂದ್ ಮಲ್ತಂದ್ರೆ ಅಗ್ಲಿಗೆ ಒಂದು ಅವಕಾಶ ಕೊರ್ಲಿ ಸಮ ಸಂಬತ್ತನ ಅಗ್ಲಿಗೆ ಅಂದ್ ಕೊರ್ರೋಂಡು. ಹಾ ಬ್ಯಾಂಡ್ ದಾಖಲೆ ಹಾ ಕೊಂಬು ದಾಖಲೆ ಹಾ ಚೆಂಡೆ ದಾಖಲೆ ಕದೋನಿ ದಾಖಲೆ ಗರ್ನಾಲ್ ದಾಖಲೆ ಏರ್ ಮಾತ ಅಲ್ಪ ಅಲ್ಪ ಇಪ್ಪಡ ಅಲ್ಪ ಅಲ್ಪನ ಇಪ್ಪಡು. ಕಂಬಳ ವ್ಯವಸ್ಥಾಪಕರನ್ನ ಪೈಕಿ ದಾಖಲೆ ಬತ್ತಿ ಸಮ ಸಮ ದಾಖಲೆ ಬರೋಡಣ್ಣ ಶಾಂತಿ ಕೊಡ್ದಕ್ಕಲ್ಲ ಮರ ಕೊಡ್ದಕ್ಕಲ್ಲ ಬರೋಡು ಸಮ ಸಮ ಏನಾಗ್ಲಿತ್ತಾನೆ ಬರೋಡು. ಹಾವು ಸಮ ಸಮ ಬತ್ತನಾಗ್ಲಿ ಕೂಡ್ಲೆ ಪೋಡೋಣ ಒರಿ ಬತ್ತದ ಕೇಂದ್ರ ಬೈರು ಹಾ ಓ ಮರ ಕೋರ್ದಾರೆ ಎತ್ತನೆ ಬರೋ ಬರೋ ಬಲ ಬಂಡ ಅಂದು ಕಂಬಳ ವ್ಯವಸ್ಥಾಪಕರು ದಯವಿಟ್ಟು ನಿಮ್ಮ ಪ್ರತಿನಿಧಿಗಳು ಕೆಳಗೆ ಬನ್ನಿ. ಕೋಣಗಳನ್ನು ಗೌರವವಾಗಿ ಸ್ವಾಗತಿಸಿ ಕರೆಗೆ ಇಳಿಸುವ ಕಾರ್ಯಕ್ರಮ. ಹಲೋ ಸಮ ಸಮ ಬತ್ತನಾಗ್ಲಿ ಗೇಟ್ ದಡ ಬತ್ತೆರಡಾಗ್ಲಿ ಕೊಂಚ ಅವಕಾಶ ಕೊರಲಿ. 12 ಹಾ ಕೋಟಿಕೆರೆ ಕಡಬ ಅಂಗಡಿ ಮನಕ್ಕೆ ಚೆನ್ನೈಕೆರೆ ಕುಂಜತ್ತೂರು ಮಾಲಿಂಗೇಶ್ವರಗೆ ಒಂದೊಂದು ಪುದರೆ ಏತು ಪುರ್ಲು ಉದ್ದಣ್ಣೊಂದು ಕೋಟಿಕೆರೆ ತಾರಿನ ಪುದರೆ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಾನ್ ಒಂದೇ ಪುದಾರ ಅವೇ ಒಂದು ಒಂದು ಕಂಬಳಾಡ್ ಮಾತ್ರ ಈ ನಮ್ಮನಿಂದ ಪುದಾರಲ್ಲಿ ದಿಕ್ಕುನು ಊರ್ದ ಪುದಾರ ಏರಿಯಾದ ಪುದಾರ ಹಿರಿಯಾಗಲ್ನ ಪುದಾರ ಒಕ್ಕ ಕಡೆಯಕ್ಕಾಗಲ್ನ ಪುದಾರ. ಬಲಿ ಬಲಿ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಾನ್ ಕೋಟಿ ಕರೆಕ್ಟ್ ಕೊಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ ಬಸ್ರಿ ಮಾರ್ದಾಕಲ್ನೇರು ಚೆನ್ನೈ ಕರೆಕ್ಟ್ ನೆತ್ತ ಸಮ ಸಮ ಬತ್ತನಾಗ್ಲಿ ಗೇಟ್ ದಾಡಿ ಬತ್ತೀರಾ ಸಮ ಸಮ ಏನಾಗ ಬತ್ತಿಜೇರು ಬತ್ತಿಜೇರ ಬರೋಡಾತ ಬರೋಡಾತಣ್ಣ ಸಾಲ್ ಪಾಡ್ರ ತೊಂದರೆ ಆಪಣು. ಅಣ್ಣ ಬತ್ತಾರ ಚಂದ್ರಹಾಸ್ ಶೆಟ್ಟರ್ನಗಳ ತಂಡ ಎರಲು ಕರೆಕ್ ಜಪ್ಪನಾಗ ಸರಿ ತಾದವು ಅಂಚನೆ ಹೋಯ್ತೊಂದು ಪಾರ ತೋಡ ಪಿರತುಲ ತಿರ್ಗದ ಬತ್ತಾರ ಅಂತ ಸಮ ಸಮ ತಗಲಿ ಸಮ ಸಮ ತಗಲಿ ಬತ್ತಿಜೇರು ಒಂಜಿ ಪಾದ ತಗಲಿ ಕೇಂದ್ರ ಬೈರೆಂಗುಳು ಬರ್ಪ ಅಂದು ಓ ಮರಕೋರು ತಗಲಿ ಕೇಂದ್ರ ಬೈರ್ ಬರ್ಪ ಅಂದು ಮಾ ಬೊಕ್ಕೋರಿಲ್ಲ ಬರೋಡ ಆಪಣು ಶಾಂತಿ ತಕಲ ಬರೋಡು ಕೋಟಿಕೆರೆ ಕಡಬ ಅಂಗಡಿ ಮನೆಗೆ ಚೆನ್ನೈಕೆರೆ ಕುಂಜತ್ತೂರು ಮಾಲಿಂಗೇಶ್ವರಗೆ ಕೋಟಿಕರೆತ್ತ 13:50 ಕೋಟಿಕರೆತ್ತ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಯ್ಯ ಸಾಲಿಯಾನ್ರನ ಬಾಂಡೆ ಬಾಂಡೂರ್ ಪ್ಲಣ್ಣ. ಹಾ ಸಮ ಸಮ ಏನಕ್ಕೆ ಬಲೆ ಬತ್ತಾರಾ ಬತ್ತೀಜೇರು ಬತ್ತೀಜೇರು ಬತ್ತಾರಣ್ಣ ಉತ್ತಮ ಬತ್ತೇರ್ನ ಕೂಡ್ಲೆ ಬರಡು. ಹಾ ನೀರು ಪಾಡೋದು ಅಣ್ಣ ಶಾಂತಿ ಕೊಡ್ದಕ್ಕಲ್ಲ ಮರ ಕೊಡ್ದಕ್ಕಲ್ಲ ಬಲೆ. ಹಾ 33ನೇ ವರ್ಷದ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ ದೇವರ ಮಾರ ಕಂಡು ನಡಪುನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗೆ ಬಲ್ಲುದ ಮಲ್ಲ ಬಕ್ಕ ಎಲ್ಲಿ ವಿಭಾಗದಲ್ಲಿ ನಕಲು ಕರೆಕ್ ಜಪ್ಪರ ತಯಾರಾದುಳ್ಳೇರು. ಹಲೋ ಆಬಲ್ನೆ ಬತ್ತರ ಕರೆಕಾಲೇಜ್ ಕಾಪುನ್ ಪಡ್ಚಿ ಅಕುಲು ಬತ್ತೆರ್ದ ಇಡೇಟ ತಲೆ ವ್ಯವಸ್ಥೆ ಮಲ್ಪ ಜನಮಾನಸೊಡು ಒಂಜಿ ಜನಕುಲೆಗ್ ಸಮಸ್ಯೆ ಮತ್ತೊಂದು ಬಾರಿ ತಲೆ ಮಲ್ಪಡಜಿ ದೇಪಂಡ ನಾವಿರ್ದ ಎಲ್ಲೆರನ ಒಂಜಿ ಸಂಗೀತಗಾರೆಲ ಒಂಜಿ ಬಾರಿ ಪೊರ್ಲುದ ಸ್ವರತ್ತ ನಮ್ಮಾರೆ ಭೋಜರಾಜ ವಾಮಂಜೂರು ಭೋಜರಾಜರ ಪಂಡಗನೆ ಒಂಜಿ ಆತ್ ಜನ ಅಪ್ಪಗನೆ ಮನಸ್ಸು ರೈ ತೆಲಿಪೆರ ಸುರು ಮಲ್ಪುವೆರ್. ಒಂದು ದಾಯ ಪಂಡ ಆರು ಮಲ್ಪುನ ಕಲ ಮಂಜೊಟ್ಟಿಡು ಬತ್ತ ಉಂಚುದಾಗಲೇ ಕಾಪವನ್ ಬಡ್ಚಿ ಜಬುಡ್ಲಿ ಭೋಜರಾಜ ಭೋಜ ಭೋಜರಾಜ ಸಂತೋಷ ಆಪುಂಡು. ಪುತ್ತೂರುದ 33ನೇ ವಾಮಂಜೂರು ಬತ್ತೆರ ಪಂಡಗ ಒಂಜಿ ಆತ್ ಸಂತೋಷ ಆಪುಂಡು. ಕಂಬಳಾಭಿಮಾನಿಲೆಗ್ ಖುಷಿ ಆಪುಂಡು. ಬತ್ತನ ಅತ್ಯಂತ ಗೌರವಪೂರ್ವಕವಾದ ಕಲಾವಿದಗೆ ಸ್ವಾಗತ ಸುಸ್ವಾಗತ. ಕರ್ಣ 55 ವರ್ಷದ ಬಣ್ಣೂರು ಮೇರೆ ನಿರಂತರವಾದ ಸುಬ್ಬಯ್ಯ ಕೋಟ್ಯಾನನ ಪರಂಪರೆ ಬಲ್ಲುದೇರ್ಲು ನಾವರ್ದೇರ್ಲು ಅಂಚನೆ ಅಡ್ಡಪಲಾಯದೇರ್ಲೇನು ಕಟ್ಟದೆ ಆ ವಿಭಾಗಡು ಪ್ರತಿಷ್ಠಿತ ಬಹುಮಾನಗಳನ್ನು ಪಡೆದ ನಂಚಿನ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ ನೇರ್ಲು ಅಂಚನೆ ನಕರೆ ಮಹೋದರ ನಿವಾಸದ ಸಹಭಾಗಿತ್ವ. ಇನಿ ಗಿಡಪುನಾರೆ ಕಕ್ಕೆಪದವು ಪೆರಂಗಾಲ ಕಿಟ್ಟೇಗೌಡ ಕಾಲೇಜಿನ ಪ್ರಾಂಶುಪಾಲರು ಅನೇಕ ಸಾರ್ವಜನಿಕ ಸಾಮಾಜಿಕ ಚಟುವಟಿಕೆಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡವರು ಶ್ರೀಯುತ ರವಿರಾಜ್ ನಮ್ಮ ಪುತ್ತೂರಿನ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಪ್ರಶಸ್ತಿ ಪುರಸ್ಕೃತರು ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹಾಗೇನೆ ನಂದೀಶ್ ರವರು ಪುತ್ತೂರಿನ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಎಂಗ್ಲಕ್ಕೆ ನೆನಪುಂಡು ಬಾಣೆಪುನಿ ಶಂಕ ಇದಕ್ಕುನ್ನಿ ಬ್ಯಾರನ ಪುದರುಂಡು ಆ ದಿನಕ್ಕುಲಡೆ ಒಂದು ಅವೇ ಪರಂಪರೆದಾಗಲ ಬೇತನ ಗೊತ್ತಿಜ್ಜಿ ಎಂಗ್ಲಿಗೆ. ಅಂಡ ಬಾಳೆಪುನಿ ಎಂದು ಬರನಾಗ ನಮ್ಮ ಇದಕ್ಕುನ್ನಿ ಬ್ಯಾರನ ಪುದರ್ ಬರ್ಪುಣ ಎಂಗ್ಲಿಗೆ ಬಲೆ ಕೊಳಕ್ಕೆ ಇರುವತ್ತೂರು ಭೋಜರಾಜ್ ವಾಮಂಜೂರು ತನ್ನ ವಿಚಾರವನ್ನು ಕೇಳಿದ ಇಂಕಲಿಲ್ಲ ಭಾರಿ ದುಂಬುರ್ದಾರಿನ ಬಗ್ಗೆ ಅಭಿಮಾನ ಪ್ರೀತಿ ಒಂಜಿ ಯಕ್ಷ ರಂಗೋಡ್ಲ ಖ್ಯಾತಿನ ಮೂಡಿಸಾಯಿನಾರು ನಾಟಕ ರಂಗೋಡು ನನಾದ ವಿದ್ವತ್ತನ್ನು ಕೊರ್ನಾರು ಒಂಜಾತ ಜನಕುಲ ಉಡಲ್ ದೊಲೈ ಸಂತೋಷನು ಉರ್ಕಾಯಿನಾರು ಒಂಜಿ ಕಲಾವಿದ ಇಂಚೊಪ್ಪು ಆದರ್ಶ ಭೋಜರಾಜ ವಾಮಂಜೂರು ಬೇರೆ ಎಂಗ್ಲಿಗೆ ಸಂತೋಷ ಆಪುಂಡು. ಸಿನಿಮಾ ರಂಗೋಡ್ಲ ಒಂಜಿ ಸಿನಿಮಾ ಭೋಜರಾಜರು ಉಳ್ಳೇರ ಭೋಜನ ಉಳ್ಳೇರ ಬಂದಾಗ ಐಕೆ ಒಂಜಿ ಆತ ಜನ ಅಭಿಮಾನಿಲು ಸಿನಿಮಾ ತುಯ್ಯರ್ಲ ಪೋಪೇರು ದಾಯ ಬಂಡ ಆಡೊಪ್ಪುನ ಕಲಾ ವಿದ್ವತ್ತಲು ಇನಿ ನಮ್ಮನ ಉದ್ದೇಶ ಅದು ಭೋಜರಾಜ ವಾಮಂಜೂರು ಭೋಜರಾಜರ ಪಾತ್ರೆ ಬಂಡದ ಅತ್ಯಂತ ಗೌರವಪೂರ್ವಕವಾದ ವಿನಂತಿ ಮಲ್ತುಲ್ಲೆ ಬಳೆ ಭೋಜನ ಇನ್ನ ಪಾತ್ರೆ ಸಂತೋಷ. ಹತ್ತೂರು ಮನ್ಮಥ ಜಯಶೆಟ್ಟನ ಸುರುಕಾದೆ ಎಲ್ಲ ವಿಭಾಗಗಳು ಇರಲಿಲ್ಲ ಕಟ್ಟದ ಚಾಂಪಿಯನ್ಶಿಪ್ ಪಡೆದನಾಗಲಿ ಹತ್ತೂರು ಜಯಶೆಟ್ಟನ ಪರಂಪರೆ ಮುಂದುವರ್ಷ ಬರ್ತದೆ. ಇನಿ ಬಲ್ಲದ ಮಲ್ಲ ವಿಭಾಗಗಳು ಅತ್ಯಂತ ನಿಕಟವಾಯಿನ ಸ್ಪರ್ಧೆಯನ್ನು ಕೋರಂದು ವಿಶೇಷ ಕಳೆನ ನಮ್ಮ ಹತ್ತೂರು ಮಲ್ಲ ವಿಭಾಗದಲ್ಲೂ ಕರಕು ಜೊತೆ ಜನಕುಲು ಖುಷಿ ಹತ್ತೂರು ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ದೈವಾರದೊಟ್ಟಿಗೆ ಈ ಕಂಬಳದ ಒಂಜಿ ಅದ್ಭುತವಾಗಿ ನಂಚಿನ ಆರಾಧನೆ ಆರಾಧನೆ ಮಲ್ಪನಗ ಕಂಬಳದ ಗುರುಕಾರ ಆ ಕಂಬಳಗು ಗಿಡ ಜಪಡಾನಗ ಆಪಿನ ಖುಷಿ ಆ ಸಂತೋಷ ಒಂಜಿ ಆತುಂಡು ದಯಪನಗ ಆ ಕಂಬಳದ ಗಿಡಕ್ಲೇನು ತನ್ನ ಜೋಕ್ಲೇಡ್ದು ಜಾಸ್ತಿ ಮೋಕೆಟ್ ಕಲ್ಪವನಂಚಿನ ಮೋಕೆಟ್ ತಾಂಕುನಂಚಿನ ಕಂಬಳದ ಯಜಮಾನರನಕ್ಲಿಗೆ ಅಂಚನೆ ಕಂಬಳದ ವೀಕ್ಷಣೆ ಮಲ್ತಿನಂಚಿನ ನಮ್ಮ ಪೂರ ಅಭಿಮಾನಿ ದೇವರನಕ್ಲಿಗೆ ಮಾತ್ರೆಗಳ ಸೊಲ್ಮೆ ಸಂದವೊಂದುಲ್ಲೆ ಇನಿ ಪ್ರತಿ ಊರುಡ್ಲ ಹೆಚ್ಚಿನ ಕಡೆ ಮಾತೆಡ್ಲ ಮಾತ ಕೊಟ್ಟಿಡ್ಲ ಒಂಜಿ ದಾಖಲೆ ಮಲ್ತೇವೆ ಕಂಬಳ ನಡಪನ ಪೊರ್ಲು ತೂವೊಂದುಲ್ಲ ಈ ಬಿರುದ ಕಂಬಳಗು ಮಾತಿರ್ಲ ಶುಭಾಶಯದೊಟ್ಟಿಗೆ ಆಯ್ನಾತ್ ಬೇಗ ನನ್ನ ರಾಜೇಂದ್ರ ಸಿಂಗ್ ಬಾಬು ಬೇರ್ನ ನಿರ್ದೇಶನದ ಕಂಬಳದ ವಿಚಾರಣೆ ಮತ್ತೊಂದು ಫಿಲ್ಮ್ ಅಲ್ದೇರಿ ಅಂಚನೆ ಸಾಹಿತ್ಯ ಗೀತ ರಚನೆ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಮೇರಿ ಸಂಯೋಜನೆ ಮಲ್ತೇರಿ ಡಿಸ್ಟ್ರಿಬ್ಯೂಟರ್ ಅದು ನಮ್ಮ ರಾಜೇಶ್ ಕುಡ್ಲಾ ಹಾರ್ಲಲ್ಲೇರು ರಾಜೇಂದ್ರ ಸಿಂಗ್ ಬಾಬು ಎಡ್ಡೆ ಹಿರಿಯ ನಿರ್ದೇಶಕಿ 8.69 ಫಿಲ್ಮ್ ಯಾನ್ಲ ಉಲ್ಲೆ ಬಂದ್ರೆ ಖುಷಿ ಆವೊಂದುಂಡು ಫೆಬ್ರವರಿ ದಂಚೆ ರಿಲೀಸ್ ಆವೊಂದುಂಡು ಪ್ರತಿ ಊರಿಲ ಆ ಪಿಕ್ಚರ್ ತೂಲೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಒರಿಪವನಡೆಗೆ ಆ ಪಿಕ್ಚರ್ದ ಮಸ್ತ್ ಪಾಲುಂಡು ಅಂಚನೆ ಐತೊಟ್ಟಿಗೆ ಮರಳಿ ಮನಸ್ಸಾಗಿದೆ ಎಂದು ಎಲ್ಲ ಬರ್ತಿನ 12 ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ಐಲ ತುಲೆ ನಿಕಲ ಪ್ರೀತಿ ಆಶೀರ್ವಾದ ಏಪಲ ಪಡೆದು ದಾದನ ಎನ್ನಲ ಯೋಗ ದೇವನಗ ನನಗೆ ಪುತ್ತೂರು ಊಟ ಬರೆಯ ಇಡೇಗಲ ಬತ್ತೆ ಈ ಕಂಬಳದ ಪೊರ್ಲು ತೂಪಿನನ್ನೇ ವೈಭವ ಖುಷಿ ಆವೊಂದುಂಡು ತುಳುನಾಡ ಪೆರ್ಮೆದ ತುಳುನಾಡ ಪೆರ್ಮೆದ ಆನುಕಲೆ ಕಂಬಳ ಆನುಕಲೆ ಈ ಕಂಬಳ ಆ ಮಾತ್ರೆಗಳ ಸೊಲ್ಮೇಲು ನಮಸ್ಕಾರ. ಪರಂಗಿಪೇಟೆ ಗರಡಿ ಮನೆ hello Soumya S Hegde hello correct ನೀರು ಜಾಸ್ತಿ ಉಂಟು ಬರ್ಪಣ ನೀರನ್ನ ಕಟ್ಟೋಡು ಕರೆಕ್ಟ್ ನೀರ್ದ ವ್ಯವಸ್ಥೆದಾಗ ದಯದೀದ್ ಗಮನಿಸಲಣ್ಣ ಕರೆಕ್ಟ್ ನೀರು ಜಾಸ್ತಿ ಉಂಡಿಗೆ ಒಂಚೂರು ವ್ಯವಸ್ಥೆ ಮಲ್ಪಡು. ಏಸ ಚಿತ್ರದ ಪೊರ್ಲುದ ಗೀತೆಯನ್ನು ಬಾರಿ ಸೋಕುಡು ನಂಗೆ ಮೂಡಿಸಾಯದೆ ತೆರಿಪಾಯದೆ ಭೋಜರಾಜ ವಾಮಂಜೂರು ಅರಿಗ್ಲ ಮಾತಿನ ಪರವಾದ ಅತ್ಯಂತ ಆತ್ಮೀಯ ವಂದನೆಯನ್ನು ಪಂಡೊಂದು ದಯಪಂಡ ಬೇತೆ ಕಾರ್ಯಕ್ರಮ ನಿಮಿತ್ತಾರು ಪೋಯರೊಳ್ಳಿರು ಅದೇ ಅತ್ಯಂತ ಸಂತೋಷಡು ಪುತ್ತೂರ್ದ ಕೂಟೋಣು ಎದ್ಕೊಂದು ಬೀಳ್ಕೊಡೊಂದಿಲ್ಲ ಪ್ರೀತಿದ ವಂದನೆಯರು. ನೀರು ಅಲ್ಪನೆ ಪಿದಾಯ ಬಿಡೋಡ್ಗೆ ಅಲ್ಪನೆ ನೀರು ಪಿದಾಯ ಬಿಡೋಡ್ಗೆ ಬಿಡೊಂದುಲ್ಲೇರು ಬಿಡೊಂದುಲ್ಲೇರು. ಹಾ ಇನ್ನು ವಿಶೇಷವಾದ ನಮ್ಮಡಪ್ಪ ವೀರಕಂಬ ಸೀನ ಶೆಟ್ಟಿಳ್ಳೇರು ಹೆಜ್ಜೋಡ್ದು ಹೆಜ್ಜೆ ಹೆಜ್ಜೋಡ್ದು ಹೆಜ್ಜೆ ಹೆಜ್ಜೋಡ್ದು ಹೆಜ್ಜೆ ಆರು ಬಂದ ಆನಿಂದ ದಿನಕ್ಕುಲಡಿ ಈಗೆಲ್ಲ ಸಂಭಾಷಣೆ ಹಂಚಿತ್ತನೆ. ಶ್ರೀಯುತ ರಾಕೇಶ್ ರೈ ಕೆಡೆಂಜಿ ಒರಿ ಯುವ ನಾಯಕರಾದ ಒಂಜಾದ ಪ್ರಾಮಾಣಿಕ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಯುವಕರಿಗೆ ಒಂದು ಆದರ್ಶವಾದ ಉಪ್ಪುನಾರು ಅನೇಕ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯದ ತನ್ನನ್ನು ತಾನು ತೊಡಗಿಸೋ ಒಂದು ನಂಗೆ ಮಾತೆರೆಗಳ ಒಂದು ಪ್ರೀತಿ ಪುಟ್ಟವನಾರು ಶ್ರೀಯುತ ರಾಕೇಶ್ ರೈ ಕೆಡೆಂಜಿ ಅರೇನು ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಡ ಅತ್ಯಂತ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೇರು ಶಶಿಕುಮಾರ್ ರೈ ನೂಜಿ ಶಶಿಕಿರಣ್ ರೈ ನೂಜಿಬೈಲು. ಬೆಂಗಳೂರದ ವಕೀಲರು ಖ್ಯಾತ ವಕೀಲರು ಒಂಜಿ ಆತ ಜನಕುಲೆಗ್ ಉಪಕಾರ ಮಲ್ಪುನಾರು ಸನ್ಮಾನ್ಯ ರಾಜಶೇಖರ್ಲ ವಕೀಲರು ನಮ್ಮೊಟ್ಟಿಗೆ ಬರ್ತದೆ ಪುತ್ತೂರ್ದ 33ನೇ ವರ್ಷದ ಕೂಟಡು ಉಪಸ್ಥಿತರುಳ್ಳೇರು ಅರೇನೆ ಗೌರವಪೂರ್ವಕವಾದ ಪುತ್ತೂರ್ದ ಕೂಟಗೂ ಈ ಮುತ್ತುದ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಾಳೆಪುಣಿಗುತ್ತು ವಿಠಲ್ ರೈಕಲ್ನ ಬಾಳೆಪುಣಿಗುತ್ತು ವಿಠಲ್ ರೈಕಲ್ನ ಗಿಡಮಾರೆ ರಾಯಿ ದರ್ಶನ್. ರಾಯಿ ಘರ್ಷಣೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ಟಿನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ಟಿನ ಕಂಬಳಗೆ ಕತ್ತಲೆ ಬಂದಾಗ ವಕೀಲರು ಬೆಂಗಳೂರು ವಕೀಲರು ರಾಜಶೇಖರ್ ರಿಗೆ ಅಶೋಕ್ ಕುಮಾರ್ ರೈಕಲ್ ಫೋನ್ ಮಾಡ್ತದೆ. ಕಂಬಳದ ಬಗ್ಗೆ ಅನೇಕ ದಿನಕ್ಕುಲೇಡು ಬೇತೆ ಬೇತೆ ನಮ್ಮ ಕಂಬಳದ ಕೆಲಸ ಮಾಡ್ತನಕಲೇಡ ಮಾಹಿತಿ ಕೊರೊಂದಿತ್ತೆ ರಾಜಶೇಖರ್ ಆ ನೆನಪುಳ್ಳ ಇತ್ತೆ ಪಟ್ಟೊಂದು ಕಂಬಳ ಉಂತುನದ ಬಂದಾಗ ಒಂಜಿ ಪುಡಿಯರ್ದು ಧೈರ್ಯ ಕೊರ್ನ ಅಶೋಕ್ ಕುಮಾರ್ ರೈಕಲೆ. ಅಶೋಕ್ ಕುಮಾರ್ ರೈಕಲೆಗೆ ಒಂಜಿ ಆತ ಒತ್ತು ಕೊರ್ನಾರು ವಕೀಲರು ರಾಜಶೇಖರ್. ಅವರ ಧರ್ಮಪತ್ತಿಲೆ ನಮ್ಮ ಕುಟುಂಬ ಆಗಮಿಸಿದೆ. ರಾಜಶೇಖರ್ ಎಲ್ಲ ಅವರ ಇಲ್ಲದಕ್ಕೆ ಮಾತಿರಲ್ಲ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರಿನ ಕಂಬಳ ಕೂಟಕ್ಕೆ ಸ್ವಾಗತಿಸಿದ್ದೇವೆ ಮೇಡಮ್. ಧೃತಿಗೆಡಂದೆ ಕಂಬಳ ಕೂಟೋಡು ಪಾಲ್ಪಡೆಯೊಂದುಲಿರು ಅಂಚನೆ ಇನಪ್ಪಾಡಿ ಪಡಿವಾಳ್ರು ನಮಕ್ ಮುಖ್ಯ ಗಿಡವನಾಗರೆ ವೀರಕಂಬ ಜಯಂತ ಶೆಟ್ಟುಲ ಈ ಪೊರ್ತು ನಮ್ಮಡ ಪುಲ್ಲೇರು ಸೀನಣ್ಣೆಲ ಉಲ್ಲೇರು ಮಂಗಲ್ಪಾಡಿ ಕೊಳಕ್ಕೆ ಇರುವತ್ತೋರು ಕೊಳಕ್ಕೆ ಇರುವತ್ತೋರು ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ವಯಸ್ಸಾಂಡಲ ಕಂಬಳಡಿ ಎಂಕ್ ವಯಸ್ಸಾತುಜಿ ಎಂದು ಇರುವತ್ತೂರು ಆನಂದರನ್ನ ಚಾಡದು ಎಂಕಿಲ ಒಂಜಿ ಕಾಲೋಡು ಅರನೇ ಪನ್ನೊಂದಿತ್ತನು ಹುಸೇನ್ ಬೋಲ್ಟ್ ಒಂದು ಮೋನಪ್ಪಣ್ಣ ರಸ್ತೆದ ಆಬರಿಕೆ ಮೈಕೇನೊಂದಿಚ್ಚಿಗೆ ಒಂಚೂರು ಎರ್ಲೇನು ಕಟ್ಟದನಾಗ್ಲಿಕ್ಕೆ ಬಲೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ದಿನೇಶ್ ಶೆಟ್ರನ ಎ ಬೊಕ್ಕ ಬಿ ಸ್ವರ್ಗೀಯ ಆನಂದ ಶೆಟ್ರು ಓರ್ವ ಮಲ್ಲ ಕೃಷಿಕೆ ಆದು ಕಂಬಳದ ಎರ್ಲೇನು ಕಟ್ಟದು ಆ ದಿನಕ್ಲೆಟ್ಲ ಸ್ವಿಮ್ಮಿಂಗ್ ಪೂಲ್ದ ವ್ಯವಸ್ಥೆ ಮಲ್ತದೆ ಎ ಬಕ್ಕ ಬಿ ಎರ್ಲೇನು ಕಟ್ಟದು ಬೊಂಬಾಯಿಡ ಉದ್ಯಮಿ ಆದಿಪ್ಪು ಬೆಂಗಳೂರು ಉದ್ಯಮಿ ಆದಿತ್ತಂದಲ್ಲ ஒரு ಉದ್ಯಮಿ ಆದ ಕೃಷಿಕೆ ಆದ ಕಂಬಳ ಕೂಟೋಡು ಬಲದ ಮಲ್ಲ ವಿಭಾಗಡು ಎ ಇರ್ಲು ಅಂಚನೆ ಬಿ ಇರ್ಲೇನು ರಡ್ಡಾಡು ಜೊತೆ ಇರ್ಲೇನು ಕಟ್ಟದೆ ಮೂರು ನಾಲ್ಕು ಜನ ಮಗ್ಯ ಬಲ ಇರಲು ಹಿರಿಯರೇ ಮಾರ್ಗದರ್ಶಕರೇ ಸನ್ಮಾನ್ಯ ಕೆ ಆರ್ ಲಕ್ಷ್ಮಣ ಗೌಡರು, ಮಾಜಿ ಅಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾದ ಸನ್ಮುಖ ದೇವಸ್ಥಾನ ಬಾಯಂಬಾಡಿದ ವ್ಯವಸ್ಥಾಪನಾ ಸಮಿತಿದ ಮಾಜಿ ಅಧ್ಯಕ್ಷರಾದ ಸಮಾಜಮುಖಿ ಧಾರ್ಮಿಕ ಬೇತೆ ಕೈಂಕರ್ಯ ತನ್ನನ್ನು ತಾನು ತೊಡಗಿಸಿಕೊಳ್ಳಾರು ಹಿರಿಯರೇ ಕೆ ಆರ್ ಲಕ್ಷ್ಮಣ ಗೌಡರು ಬಹುಮಾನವನ್ನು ಪಡೆದ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತೊಂದಿಲ್ಲ ಬಹುಮಾನ ಪಡೆದ ಹರ್ಷಕುಮಾರಿ ಅರ್ನ ಧರ್ಮಪತ್ನಿ ಒರಿ ಯಶಸ್ವಿ ಪುರುಷನ ಪಿರಾವು ಒಂಜಿ ಮಹಿಳೆ ಉಳ್ಳೇರು ಪನ್ಪುನೆಕ್ ಸಾರ್ಥಕ ಬದುಕುಡು ಹರ್ಷ ಅಕ್ಕಲ ಕೈ ಜೋಡಿಸೈನಾರು. ಪುತ್ತೂರ್ದ ಕೂಟಗುಲ ಎರಡು ಜನ ಒಟ್ಟಿಗೆ ಬತ್ತೊಂದು ಒಂಜಿ ಆದರ್ಶ ದಂಪತಿ ಲೆಕ್ಕ ನಂಗೆ ಮಾತಿರೆಗಲ ಒಂಜಿ ಆದರ್ಶವಾಗಿ ನಕಲು ದಂಪತಿಲು ಅಕ್ಲಿನ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅತ್ತೂರು ಕೊಡಂಗೆ ಚೂದೂರು ಶಾಲೆ ಮನ್ಮತ್ ಜಯಶೆಟ್ಟನ ಬಳಮಲ್ಲ ಒಂಜಿ ನಂಬರ್ದೆಲ್ಲು. ಅತ್ತೂರು ಅತ್ತೂರು ಮನ್ಮಥ ಮನ್ಮಥ ಜಯಶೆಟ್ಟನ ಅತ್ತೂರು. ಏ ಬಲೆ ಪಾಡಣ್ಣ ಅಂತ ದುಂಪಾಡಿರು. ಮಾಳಾ ದಿವಾಕರ್ ಶೆಟ್ರು ಕರೆಕ್ ಜಪ್ಪ ರಾಜಂಡಲ ಮಿತ್ರದು ಉತ್ತದು ಪಂತ್ರನ ನೀರು ಬಂದ ಮಲ್ಪರ ಪನ್ಪಣ ಎಂಗೆಲ್ಲ ಮೈಕಡೆ ಪನ್ನ ಮಾತ್ರ ಕೆಲಸ, ನೀರು ಬಂದ ಮಲ್ಪನ ಎಂಗೆಲ್ಲ ಕೆಲಸ ತಗಲು ಕೇನ್ಯಾಗಲ್ಲ ಕೆಲಸವು. ಉಮೇಶ್ ಕರ್ಕರ್ರೆ ಆ ಬರಿಟ್ಟು ನೀರು ಓಪನ್ ಆತಿದ್ದು ನೀರು ಹೆಚ್ಚ ಹಾಪಣ ಪನ್ಪೇರು ಆಣ್ ಬಂದ ಆಣು. ಬೆಂಗಳೂರು ಕಂಬಳ ಕೂಟದ ಸಂಚಾಲಕರೇ, ಕಂಬಳ ಪ್ರೇಮಿ, ರಾಜಕೀಯ ಧಾರ್ಮಿಕ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸಿದ್ದಾರೆ ಮುರಳೀಧರ ಮಠದ ಬಿಟ್ಟು ಪುತ್ತೂರದ ಕೂಟದ ಸದಸ್ಯರಾದ ಮಾರ್ಗದರ್ಶಕರಾದ ಮಾತೆರೆಗಳ ವ್ಯವಸ್ಥಾಪಕರೇ ಆತ್ಮೀಯರಾದ ಪುನಃ ಮಾನ್ಯ ಮುರಳೀಧರ ಮಠದ ಬಿಟ್ಟು ಪುತ್ತೂರದ ಕೂಟ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಮುರಳೀಧರ ಇಕ್ಲೇನ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಕರಿನ ವರ್ಷ ಬಲ್ಲುದ ಎಲೆ ವಿಭಾಗಡು 25 ಜೊತೆ ಕೂಟೋಡು ಪಾಲ್ಪಡದಿತ್ತ. ಕರಿನ ವರ್ಷದ ಒಂಜನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪತ್ರಿಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟರಿಗೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟ್ಯಾನ್ರನ. ಕರಿನ ವರ್ಷ ಬಲ್ಲುದ ಎಲೆ ವಿಭಾಗಡು ಎರಡನೇ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ. ಬಲ್ಲದ ಮಲ್ಲ ವಿಭಾಗದ ಕರಿನ ವರ್ಷ 1ನೇ ಬಹುಮಾನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ, 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೆರಳಿಗೆ. ಅದಕ್ಕೆ ಸರ್ವಂ ಕೊಡು. ಮನ್ಮಥ ಜಯಶೆಟ್ಟನ ಬಲದ ಮಲ್ಲ ರಡ್ನೇ ನಂಬರ್ದಲ್ಲೂ. ಅತ್ತೂರು ಬಿ ಅತ್ತೂರು ಮನ್ಮಥ ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಬಿ ಎಲ್ಲು ಅತ್ತೂರು. ಹತ್ತಿರ ಅತ್ತು ತಿಕ್ಕೇನ ಹಲೋ ಸಮ ಸಮ ಬತ್ತನಾಗಲ್ಲ ಬತ್ತೇರ ಮಿನಿ ಬರೋಡತ್ತೆ ಆಗಲಿ ಒಂದು ಸಾಲ್ ಮುಗಿಪಂದ ಹೊರನ ಸಾಲ್ ಮಲ್ಪರ ಗೊತ್ತಿತ್ತು. ಹಾ ಹಲೋ ಕರೆಕ್ಟ್ ಇರ್ಲಿಲ್ಲತಿ ಓ ಎರ್ಲು ಜಟ್ಟ ಆಗ್ಬೇಕ ಎರ್ಲು ಪೂರ ಈ ತಾರೀಕು ಬಟ್ಬೇಕ ಸಮ ಸಂಬತ್ತಂಗ ಬಿಡ್ಪಾ ಆಗಲ್ ಗೇಟ್ ದಾಡೆ ಬರೋಡು ಗೇಟ್ ದಾಡೆ ಬರ್ಪೇರು ನಂದಳಿಕೆ ಎರ್ಲು ಬರೋದಿಲ್ಲ ಶ್ರೀಕಾಂತ ಭಟ್ನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಿ ಬರಡು ಎರ್ಲು ಬರಡು. ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಿ ನಂದಳಿಕೆ ಶ್ರೀಕಾಂತ ಭಟ್ನ ಸಿ. ಪ್ರತಿ ಕಂಬ್ಲಟ್ಲ ಎ ಬಿ ಸಿ ಎರ್ಲೆನ ಕರೆಗೆ ಜಪಡದೆ ಕರಿನ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗಗಳು ರಟ್ಟನೇ ಬಹುಮಾನದ ಗೌರವದ ತೋರ್ಪಡೆದರು. ಬೊಮ್ರಾಣ ಮೈಲು ವಂದಿತ್ ಶೆಟ್ಟಿ ಶಂಕರ್ ಕಲ್ಲಡ್ಕ ಅಭಿಷೇಕ್ ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ ಎ ಬಿ ರಶ್ಮಿತ್. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು. ಕಲ್ಲಪಾಪು ಶೇಖರ್ ಸಂದೀಪ್ ಶೆಟ್ಟನ ಬಲದ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲು. ಅಣ್ಣ ನಿಖಿಲ ಅಲ್ಪ ಉತ್ತೇಡ ಇಂಗ್ಲ ಚೂರ್ಲ ತೋಜ್ಜಿ ಅಲ್ಪ ನಿಖಿಲ ಉತ್ತೇಡ ಇಂಗ್ಲ ಚೂರ್ಲ ತೋಜ್ಜಿ ಇಡ ಮುಟ್ಟ ಬರ್ನಟ್ಟಳೆ ಇಂಗ್ಲ ಏರ್ಲು ತೋಜ್ಜಿ ಉತ್ತುಲೆ ಅಂತ ಪಿರ ಉತ್ತುಲ ಆತೆ ಬರಡ ಬರಡ ಅಣ್ಣ ಬಲೆ ಉಡುಪಿ ರೇಬೆಟ್ ತಗಲ್ ಬಲೆ. ಉಡುಪಿ ಹಿರಬೆಟ್ಟು ದೀಕ್ಷಿತ ಕುಮಾರಿ ಐಶಾನಿ ಶಿವಪಾಣಾರಣ. ಅಣ್ಣ ಬಲದ ಮಲ್ಲ ವಿಭಾಗದ ಬಲದ ಇಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ಗಿಡ ಒಂದು ಪೋಯಿ ನಕಲು ಚಾನ್ಸ್ ಗಿಡ ಇರ್ಲೇನು ಪತ್ತೊಂದು ಬರೋಡು ತಡಮನ್ ಪರೆಜ್ಜಿ. ನಂದಳಿಕೆ ಎ ಬಿ ಸಿ ಮುಡಿಯಾರೆ. ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆನ ಬಲದಲ್ಲಿಯಲ್ಲು. ಅಣ್ಣ ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆನ ಪರಂಗಿಪೇಟೆ ಕಿದಬೆಟ್ಟು. ಹಾ ಹಾ ಇತ್ತ ವಾಲಂಟಿಯರ್ ಸ್ವಂತ ಕೆಲಸ ಮಲ್ಪೋಡು ಮಂಜೊಟ್ಟಿಡಿ ಮಂಜೊಟ್ಟಿದಲ್ಪ ವಾಲಂಟಿಯರ್ ಸ್ವಂತ ಕೆಲಸ ಮಲ್ಪೋಡು ಅಗ್ಲೇನು ಪಿರವತ್ತವನ ಕೆಲಸ ಮಲ್ಪೋಡು. ಮಂಜೊಟ್ಟಿದ ವ್ಯವಸ್ಥೆ ನಮ್ಮ ಸ್ವಯಂ ಸೇವಕರೇ ಮಂಜೊಟ್ಟಿ ಪಿರವತ್ತವನ ಕೆಲಸ ಮಲ್ಪೋಡು ನಿಗಲಿ ಮಲ್ಪೋಡು ಯಾಕಲೆ ಅಣ್ಣ ಮಂಜೊಟ್ಟಿದ ಸ್ವಯಂ ಸೇವಕರೇ ಮಂಜೊಟ್ಟಿ ಕೊಡೋಣ. ಬೆಂಗಳೂರು ಸುರೇಶ್ಗೆ ಪುತ್ತೂರ್ದ ಮಂಜೊಟ್ಟಿ ಸ್ವಯಂ ಸೇವಕರೇ ಬೆಂಗಳೂರಿನ ಹೆಸರಿನ ಕೋಣಗಳು ಅಳದಂಗಡಿ ದಿನೇಶರು ಕಿಡ್ಪುನಾರ. ಬಾಲಪ್ಪನಿ ಗೊತ್ತು ವಿಠಲ್ ರೈಕುಲ ಬಲದ ಮಲ್ಲೇರ್ಲು ಬಾಲಪ್ಪನಿ ಗೊತ್ತು ವಿಠಲ್ ರೈಕುಲ್ನ. ಗಿಡವನ್ನು ಕಚ್ಚಾ ಬರೆದ ಬರಡು ಬಲ್ಲು ಪಗರದ ಬರಡು ತಡವನ್ ಪರಜ್ಜಿ ಜತ್ತಿ ಇರಲು ತಡವನ್ ಪರಜ್ಜಿ ಈ ಕಡೆ ನಾಯಿ ದೆಯ್ಯ ಬಗದಕ್ಕೆಲ್ಲ ಭಾರಿ ಜಲ್ದಿ ಮಂತ ಬರ್ತೀರಿ ನಾಯಿದ ಮಲ್ಲ ಬಗದಕ್ಕೆಲ್ಲ ಬರ್ತೀರಿ ನಿಖಲ್ನ ಸಹಕಾರಗಳ ಅಗತ್ಯ ಉಂಟು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ್ನ ಬಲ್ಲುದ ಮಲ್ಲ ವಿಭಾಗದ ಕಂಬಳ ಕ್ಷೇತ್ರಕ್ಕೂ ಒಂದು ಯುವ ಬಾಂಧವ್ಯರು ಅತನ ಒಂಜಿ ಸಹಯೋಗದ ಎರ್ಲೆನ ಕೂಟೋಕು ಜಪಡೋದನ್ನ ಆ ಪುದರ್ ಪ್ರಾರಂಭ ಆತನು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಿಡ್ದು ಅಂಚನೆ ಸುರೂತ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಭಾರಿ ಅಚ್ಚುಕಟ್ಟಾದ ಮಲ್ತನಗಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನಗಲಿ ಕೌಶಿಕ್ ಬೆಳವಾಯಿ ಬೆಳವಾಯಿ ಪರೋಡಿ ಪುತ್ತು ಗೊತ್ತು ಏ ಕೌಶಿಕ್ ದಿನಕರ ಶೆಟ್ಟನ ಹಾ ಬನ್ನಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆಯರ್ನೇರ್ಲು ಗಿಡಪನಾರೆ ಉಜಿರೆ ಸ್ಪಂದನ್ ಶೆಟ್ರು ಬಲ್ಲುದ ಎಲ್ಲಿಯ ಬಲೆಣ್ಣ ಬಲೆ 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 ಹಾ. ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗಡೆ ಇಲ್ಲಿ ಬಂದು ಹೇಳಿದ್ರು, ಹಾಗೆ ಅದನ್ನು ಹೇಳಿದ್ವಿ ಅಷ್ಟೇ. ಬರ್ಪಣ ಶನಿವಾರ 31ನೇ ತಾರೀಕಿಗೆ ಮೂಡಬಿತ್ರದ 23ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಬೌದ್ಧನ ಮಾತ ಪ್ರೇಕ್ಷಕರಿಗೆ ಮಧ್ಯಾಹ್ನದ ಉಚಿತ ಭೋಜನದ ವ್ಯವಸ್ಥೆ. ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಗಿಡವನಾರೆ ಭಟ್ಕಳ ಮನೋಜ್. ಒಂದು ಟೈముಡು ಪಜೀರಿಕೆ ಬೇಡ ಕಮಲ ಒಂದು ಪುನಃ ಕೂರ್ನಾಡು ಗುತ್ತದಾಗಲ್ಲ ಮಲ್ಲ ಜವಾಬ್ದಾರಿ ಮಲ್ಲ ಪಾತ್ರ ಇತ್ತು. ಬಲೆ ಅಣ್ಣ ಬಲೆ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಿನಕರ ಬೇಶೆಟ್ಟನ ಬೆಳುವಾಯಿ. ಹಲೋ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ ನಾಯ್ಕರ್ನ ಬಿಳಿಯೂರು ತೋಟ ಎಲ್ಲೆರ್ಲು ಗಿಡಪನಾರೆ ಬರಡು ಆತನ ಚಾನ್ಸ್ ಪ್ರಾರಂಭ ಅನ್ನಗ ನಿಗ್ಲೊಂದು ಸಾಲು ಬಿಡ್ಕ ಬಂಗಾಡಿ ಆರಂಗಲ ಭಾರಿ ಪರಪಿಲಿ ಅಂಚಾದ ಪಾಂಡ್ಯನ್ ಬಂಗಾಡಿ ಬಾಲಕೃಷ್ಣ ಗೌಡರು ಶಾಂತಿಗೌಡು ಸಿಂಧು ಬಂದುಲ್ಲ ಅಂಚನೆ ಮರಕೂರದಕ್ಕಲ್ಲ ಬಂಗಾಡಿ ಬಾಲಕೃಷ್ಣ ಗೌಡರೇ ಇಲ್ಲಿ ಕರೆಕ್ಟ್ ತೂಪುನೊಂದು ಪಂಡ ಭಾರಿ ಖುಷಿ ದಾಂಡ ಒಂಜಿ ಕಾಲಡು ಪ್ರಥಮ ದರ್ಜದ ಓಟಗಾರ ಅದು ಮಸ್ತ್ ಬಹುಮಾನ ರಾಜೇಶ್ ರಾಜೇಶ್ ಶೆಟ್ಟಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಅದಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳಗಾವಡು ಬೇತೆ ಬೇತೆ ಸಾಂಸ್ಕೃತಿಕ ವ್ಯವಸ್ಥೆಯಲ್ಲಿ ಅವಡು ತನ್ನನ್ನು ಉಂಟದು ತೊಡಗಿಸಿಕೊಂಡಾರು. ಅರಿನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರ್ದ 33ನೇ ವರ್ಷದ ಜೋಡುಕರೆ ಕಂಬಳ ಕೂಟವು ಪ್ರೀತಿಪೂರ್ವಕವಾದ ಸ್ವಾಗತ. ಸಂದೇಶ್ ಶೆಟ್ಟರು ಕಂಬಳ ಸಮಿತಿದವರ ಅಧ್ಯಕ್ಷ ಅದು ಕಂಬಳದ ಸಂಕಷ್ಟದ ಕಾಲೋಡು ಕೋರ್ಟ್ ಕಚೇರಿಗೆ ಪೋನಾಗ ವಕೀಲರ ನಡೆ ಎಂಗಲ ಒಟ್ಟಿಗೂ ಹೋಗ್ತಾನೆ. ಇತ್ತದ ಅಡ್ವೊಕೇಟ್ ಜನರಲ್ ಏನು ಶಶಿಕಿರಣ್ ಶೆಟ್ಟಿ ಆರ್ನಡೆಗಳ ಪೋದು ಮಸ್ತ್ ಸಾಂಪ್ರದಾಯಿಕ ಕಂಬಳದ ಮಾಹಿತಿಯನ್ನು ಕೊರ್ನಲ್ಪ ಕೋರ್ಟುಡು ಹೋದ ಆರ್ಗ್ಯುಮೆಂಟ್ನ ಕೇಂದ್ರ ಕುಲದ ಒಟ್ಟುಡು ಇನಿ ಅಲಂಕಾರದ ರಡ್ಡಡ್ ಜೊತೆ ಇರಲಿನ ಯಜಮಾನ ಇಂಥದ್ದು ಒಂಜಿ ಪ್ರೇಮ್ ಕುಮಾರ್ ಕೂಟ ಕರೆಕ್ಟ್ ಜಪಡದಿರಿ ರಾಜೇಶ್ ನಮ್ಮ ಕೂಟ ಆಗಮಿಸಿದಿರಿ. P R ಶೆಟ್ರು. ಬೇತೆ ಬೇತೆ ಸರಕಾರಿ ಇಲಾಖೆ ಬರ್ತದೆ ಈ ಕಂಬಳನ ವೀಕ್ಷಣೆ ಮಾತ್ರ ದುಂಬುದ ದಿನಕ್ಕುಲೆಡ್ ರೈತರಿಗಳ ಉಪಕಾರ ಆಪುಂಡು. ಇಂಚ ಮಾತ ಸಮಾಜಮುಖಿ ಕಾರ್ಯಕ್ರಮಕ್ಕೂ ಮತ್ತೊಂದು ನಮ್ಮೊಟ್ಟಿಗೆ ಸೇರೊಂದು ಪುನಃ ಶ್ರೀಯುತ ಪ್ರೇಮ ಕುಮಾರ್ ಎಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ದರಗುಡ್ಡೆ ಪುಂಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮಣ್ಣೋನ್ ಸರ್ನ ಬಲ್ಲದ ಎಲ್ಲೇ ವಿಭಾಗದಾಗಲೇ ದರಗುಡ್ಡೆ ಗಿಡವನಾರು ರಾಯಿ ದರ್ಶನ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಣನ ಬಲದಲ್ಲಿಯರು. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ನಿಟ್ಟಪರಪಾಡಿ. ಬರಡೆ ಬರಡಣ್ಣ ಬರಡೆ. ಅಣ್ಣ ಮಂಜೊಟ್ಟಿಡು ವಾಲಂಟಿಯರ್ಸ್ ಬೇಲೆ ಮಲ್ತಿದ್ದೀರಿ ನಿರಂಜನ್ರೆ. ಮಂಜೊಟ್ಟಿಡೆ ಜನಕ್ಕುಲ್ ಪಿರ ಪೋಜಿಡ ಎರ್ಲೆನಾಗ್ಲೆ ತೊಂದರೆ ಆಪಡು. ಅಪ್ಪಗಪ್ಪಗ ಮೈಕಿಡು ಬಣ್ಣ ಸರಿ ಆಪುಜಿದೆ ಬಣ್ಣ ಮೈಕ್ ಪೂರ ಜವಾಬ್ದಾರಿ ಸ್ವಯಂ ಸೇವಕರನಕಲೆ. ಆ ಜವಾಬ್ದಾರಿ ಇತ್ತು ನಾವು ಬಾರಿ ಪೊರ್ಲುಡು ಮಲ್ತೊಂದು ಪುಣಕಲೆ. ಮಂಜೊಟ್ಟಿ ಕೊಂಚ ಆತ ಜನ ನಿಕಲೆ ಅಟ್ಟಕಟ್ಟದ ಜವಣರ ನಾವು ಆತ ಸೇರೊಂದು ಈ ಮಂಜೊಟ್ಟಿ ಸಮಿತಿಲ ಮೂಲ ಮಲ್ತ అయితే ಶಿವಪ್ರಸಾದ್ ರೈಕುಲು ಎರ ಮಾತ ಉಳ್ಳೇರು ವಿಕ್ರಮ್ ಶೆಟ್ಟರ್ಲ ಒಪ್ಪೇರು ದಯಮಲ್ತಣ್ಣ ಬರ್ತದ ನಿಕಲ ಮಂಜೊಟ್ಟಿ ಕೊಂಜಿ ನಮ್ಮ ಹಿರಿಯರು ತೀರ್ಪುಗಾರರು ಗುಣಪಾಲ ಕಡಂಬೇರ್ಲು ಎತ್ತೊಂದುಳ್ಳೇರು. ಮಂಜೊಟ್ಟಿದ ನಿರ್ವಹಣೆ ನಿಕಲ ತಕ್ಷಣ ಮಂಜೊಟ್ಟಿ ಪೋಡಣ್ಣ. ಹೊರ ಪಿರ ಕಡಪಣ್ಣ ವ್ಯವಸ್ಥೆ ಮಲ್ಪುಲೆ. ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ. ಬೇಡ ಬೇಡ ಬೇಡ. ಮಂಜೊಟ್ಟಿ ಸಮಿತಕ್ಕೆ ಬತ್ತೇರಿಗೆ ಅಲ್ಪ ಸರ್ ಬತ್ತೇರಲ್ಪ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲವಯ್ಯನ ಬರೆದಲು. ಮಾಳ ಮಾಳ ಆನಂದ ನಿಲಯ ಮಾಳ ಮಾಳ ಪಾಡು ಪಾಡಣ್ಣ ದುಂಪಾಡು ದುಂಪಾಡು ಅಂತಿರು ಒಂತ ದುಂಬೆ ಕೊಣದು ತಲೆ. ರಾಯಿ ಶೀತಲ ಅಗರೆ ರೂಪಾ ರಾಜೇಶ್ ಶೆಟ್ಟನ ಬಲ್ಲದ ವಿಭಾಗಡು ಕಣಪಲಾಯದ ವಿಭಾಗಡು ನಾವರದ ವಿಭಾಗಡು. ஒரு ಉದ್ಯಮಿಯಾದ ಕೃಷಿಕೆಯಾದ ಕಂಬಳ ಕೂಟಡು ಪಾಲ್ಪಡೆ ಒಂದಿಪ್ಪುನ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನೇರ್ಲು ಕರೆಗೆ ತಂದುಲ್ಲ. ಮೂಡಬೆತ್ತರ ಮರ್ಯಾಡಿ ಅನ್ವರ್ ಸರಿಯಾ? ಹಾ ಗಿಡವನಾರ ಮೂಡುಬಿದ್ರಿ ಮರ್ಯಾಡಿ ಅನ್ವರ್ ಗಿಡಪನಕೆಲ್ಲ ದಾಯ ಪುದರ್ಕೇನು ಪಣ್ಣ ಗಿಡಪನಕೆಲ್ಲ ಎರಡು ಜಪ್ಪನಕ ಮಾತ್ರ ಅವರ ಪನರ ಐದು ಬಕ್ಕ ಸೆಮಿಫೈನಲ್ ಎಂಟ್ರ అయినದಾಗ ಮಾತ್ರ ಗಿಡವನಕೆಲ್ಲ ಪುದರ ಕುಡರ ಪನ್ನುನ. ಹಲೋ ಮೂಲಂಜಿ ದಾಲಜ್ಜಿ photographers please note, specially woman photographers, you are not suppose to stand there as you like. So please get back. Mala Ananda Nilaya, Mala Ananda Nilaya B. ನಿಮಗೆ ಫೋಟೋಗ್ರಾಫರ್ಸ್ಗೆ ಹೆಂಗಸರಿದ್ದೀರಿ, ಕನ್ನಡ ಅರ್ಥ ಆಗ್ತದಾದರೆ ಹೇಳ್ತೇನೆ, ನೀವು ಫೋಟೋ ತೆಗೆಯುವುದಕ್ಕೆ ಅಡ್ಡಿಲ್ಲ, 4 ಹೆಜ್ಜೆ ಹಿಂದೆ ನಿಲ್ಲಿ, 4 ಹೆಜ್ಜೆ ಹಿಂದೆ ನಿಲ್ಲಿ. ಸೂರಜ್ಕಲ್ ಪಾಂಚಜನ್ಯ ಕೃತೇಶ್ ಯೋಗೇಶ್ ಪೂಜಾರನ ಭಟ್ಕಳ ಶಂಕರಿ ವರ್ಷದ ಕೂಟೋಡು ಬಹುಮಾನ ಪಡೆದ ನಂಚಿನ ಎಲ್ಲನಗಲೇ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನ. महिला फोटोग्राफर्स आप तो उधर नहीं, ऐसा को तकलीफ होता है इसमें, थोड़ा पीछे हटा दिया ना, थोड़ा पीछे हटा दिया। हाँ निकले के वहाँ भाषण। Lady photographers please note that you are not suppose to stand there, you please get back, please get back. Hello ಏನನ್ನೇ ತಗೊಂಡ್ ಬರ್ಪೇರಿ? ಹಲೋ ಹಲೋ ಸರಿ ಬತ್ತೀರ ಮಂಜೂರಿ ತಗಲ ಪೂರ ಬತ್ತೀರಲ್ಪ ಒಂದು ಎರಡು ಪಕ್ಷ ಎಲ್ಲ ಕನಪಡಿ. ಉಡುಪಿ ಹೋಗ್ಬಿಟ್ಟು ದೀಕ್ಷಿತ್ ಕುಮಾರ್ ದೀಕ್ಷಿತ್ ಕುಮಾರ್ ಶಿವಪಾಣ ಬಯ್ಯದ ನಮ್ಮ ಅತಿಥಿಲಾದ ಬಿಗ್ ಬಾಸ್ 12 the runner Rakshita ಬರಿಯರುಳ್ಳಿರು ಪಂಡದು ಮಾತ ಚಾನಲ್ ದಕ್ಕಲ್ಲ ಭಾರಿ ಲಕ್ಷ ಕಟ್ಲೆ ವ್ಯೂವರ್ಸ್ ತೂತೇರು. ಅಂಜಲಿ ಕಂಬಳಗ್ ಮಾತೆಲ್ಲ ಪ್ರೀತಿ ತೀದ ಬಯ್ಯದ ಪೊರ್ತು ಭಾರಿ ಜನ ಸಂದಣಿ ಕಂಬಳನ ತುಯ್ಯರ ಬರ್ಪುನ ನಮ್ಮ ಅತಿಥಿಲೇನು ತುಯ್ಯರ ಅಂಜನೆ ಮಾತ ಮುಖ್ಯ ಭಿನ್ನರೇನು ತುಯ್ಯರ ಬಯ್ಯದ ಪೊರ್ತುಡು ಲಕ್ಷಾಂತರ ಜನ ಬತ್ತದ ಭಾಗವಹಿಸುವ ನಿರೀಕ್ಷೆ ಉಂಟು. ಕಂಬಳ ಪೊರ್ಲಾವಡು ಪನ್ಪುಣ ಸಂತೋಷಡು ನಮ್ಮ ಕುಟ್ಲ ದಕ್ಕಲೆ, ನಿಖರ ನ್ಯೂಸ್ ದಕ್ಕಲೆ, ಝೂಮ್ ಇನ್ ದಕ್ಕಲೆ, ವಿದ್ಯಮಾನ ದಕ್ಕಲೆ. ಆದಿ ಉಡುಪಿ ಜಿತೇಶ್ವರಿ ಮುಲ್ತುರ್ದೆ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ ರಾಯಿ ದರ್ಶನ್ ಈ ಮಲ್ತೊಂದು ಪುನಃ ಮಾತ್ರ ಮಾಧ್ಯಮ ಮಿತ್ರರಿಗೆಲ್ಲ ಪುತ್ತೂರ್ದ ಕಮ್ಮಳ ಸಮಿತಿ ಪರವಾದ ವಿಶೇಷವಾದ ಅಧ್ಯಕ್ಷರು ಎನ್ ಚಂದ್ರಶೇಖರನ ಪರವಾದ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ ಪುತ್ತೂರು ಕಂಬಳ ಸಮಿತಿ ಜೋಡುಕರ ಕಂಬಳ ಫೆಬ್ರವರಿ 28 ತಾರೀಕು ಬರ್ಪುನ ವಾರ ಜನವರಿ 31ನೇ ತಾರೀಕು ಮೂಡಬಿದ್ರದ 23ನೇ ವರ್ಷದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳ ಬಂಗಾಡಿ ಶ್ರೀಯುತ ಮಹಮ್ಮದ್ ಬಡಗಣ್ಣೂರು ವಿಶ್ವನಾಥ ಗೌಡನ ಬಂಗಾಡಿ ಅಕ್ರಮ ಸಕ್ರಮ ಸಮಿತಿದ ಪುತ್ತೂರು ತಾಲೂಕುದ ಸದಸ್ಯರಾದ ಜಿಲ್ಲಾ ಕಾಂಗ್ರೆಸ್ದ ವಕ್ತಾರರಾದ ಮಾಜಿ ತಾಲೂಕು ಪಂಚಾಯತ್ ಅಧ್ಯಕ್ಷರಾದ ಪುತ್ತೂರು ಕಂಬಳ ಸಮಿತಿದ ಏಪಲ ಒಪ್ಪುನ ನಮ್ಮ ಮಾತನ್ನೆಲ್ಲ ಗೌರವಾನ್ವಿತರಾದ ಪುತ್ತೂರದ ಕೂಟಕ್ಕೆ ಆಗಮಿಸಿದರೆ ಆಗಮಿಸಿನ ಮಹಮ್ಮದ್ ಬಡಗಣ್ಣೂರವರನ್ನೇ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಮಲ್ಲಿಗೆ ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೀಲು ಯಶೋಧರ ಪೂಜಾರನ ಗಿಡವನಾರು ಭಟ್ಕಳ ಹರೀಶರಿ ಆರು ಅಡ್ಡಪಲಾಯಗಳ ಸೈ ಬಲ್ಲುಗಳ ಸೈ ಗಣಪಲಾಯಗಳ ಸೈ ಕಂಬಳದ ಸೈ. ಹಾಂ ದಾದಾಗೆ ಬೇಗ ಸರಿ ಬಂತು ಸರಿ ಬಂತು ಜೊತೆಯಲ್ಲಿ ತಡ ಅನ್ಪರಿಜ್ಜಿ. ಬಲ್ಲದಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಈ ವರ್ಷದ ಕೂಟಡು ಉದರ್ಬೇಕು ಅಣ್ಣ ಅನೇಕ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಡೆದ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ. ಎರ್ಲು ಒವ್ವೈ ಪಡೆ ಎರ್ಲು ದನಿ ಬುಧರ್ ನಮಕ್ ಬೋಡಿಪುಣ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಗಿಡಾವಣಾರು ಪವನ್ ನಕರೆ ಪವನ್ ಪುತ್ತೂರ್ದ ಕಂಬಳ ಕೂಟಗೂ ನರಿಂಗಾನ ಕಂಬಳ ಸಮಿತಿದ ಮಲ್ಲ ಜವಾಬ್ದಾರಿ ಇತ್ತೊಂದು. ಆ ಕಂಬಳನ ಯಶಸ್ವಿಯಾದ ನಿರ್ವಹಣೆ ಮಲ್ಪ ಸಹಕಾರ ಕೊರ್ನ ಮೋರ್ಲ ಗಿರೀಶ್ ಆಳ್ವೇರು ಅಡ್ಡಪಳಾಯದ ಇರಲಿಲ್ಲ ಪತ್ತೊಂದು ಈ ಕಂಬಳ ಕೂಟ ಆಗಮಿಸಿದರೆ 33ನೇ ವರ್ಷಡು ಕೂಟ ಆಗಮಿಸೇನ ಮೋರ್ಲ ಗಿರೀಶ್ ಆಳ್ವೇರಿಗೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಗಿರೀಶನ್ನ. ನಾಸಾದ ವಿಜ್ಞಾನಿಗಳು ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲದ ಮಲ್ಲವಂಜನೆಯ ನಂಬರ್ದಲ್ಲೂ ನಂದಳಿಕೆ ಎ ನಂದಳಿಕೆ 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 ಪತ್ತಿ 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 ಪತ್ತಿ. ಹಲೋ ಜಪ್ಪರ ಬಾಕಿ ಬಲೆ ಅಣ್ಣ ಬಲೆ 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 ಬಲೆ. ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್ನ ಇವಳು ಮುಲ್ಕಿದ ಕಂಬಳಡು ಎರಡನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದನಾಗಲಿ ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರು. ಇದು ಸುಮಂತ್ ಇರ್ಲೇನ್ ಗಿಡ್ಪುನಾರ್ ಇದು ಸುಮಂತ್. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲಿರ್ನ. ಮೂಡುಬಿದ್ರೆ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲಿರ್ನ. ಎಲ್ಲಿಯರು ಬೈಂದೂರು ಮಂಜುನಾಥ ಗೌಡ್ರು ಗಿಡಮ್ನಾರೆ ಬೈಂದೂರು ಮಂಜುನಾಥ ಗೌಡ್ರು. ನನ್ನ ಏರಾಣಲವರಿ ಜಪ್ಪನಾಗಲೇ ಪುದರೊಂಜಿ ಕರೆಕ್ಟ್ ಮೂಡು. ಜಪ್ಪನ ಬಾಕಿತ್ತನಾಗಲೇ ದಯದೀದ ಐನಾ ಜಲ್ದಿ ಮಲ್ಪಡೋಣ ಒಂಜಿ ಜತೆ ಇರಲೇನಾಗಲಿ ಬನ್ನೂರು ನಿರ್ಪಾಜ ದರಿದ್ರಿ ನಿಲಯ ಆಶಾ ಹರೀಶ್ ಭಟ್ರನಾಗಲಿ ಇರಲಿ ಬರ್ನಾಗ ಒಂಚೂರು ಸಮಸ್ಯೆ ಆತನ ಒಂಚೂರು ಸಮಯ ಕೊಡೊಂದು ಕೇಂದಿರಿ 20 ನಿಮಿಷ ಸಮಯ ಕೊಡ್ತ ಬರೇ. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆರ್ನ ಮಲ್ಲ ಕೊಕ್ಕಡ ವೈದ್ಯನಾಥೇಶ್ವರ ದೇವಸ್ಥಾನ ಕೊಕ್ಕಡ ಕೋರಿ ದಕ್ಷಿಣದ ಕಂಬಳಗಳು ಭಾರಿ ಪ್ರಸಿದ್ಧವಾದ ಕಂಬಳ. ಜನ ಜಾನುವಾರುలు ಅನಾರೋಗ್ಯ ಪೀಡಿತರಾಯಿನ ಸಂದರ್ಭಗಳು ತರತಮಿತ್ತು ಸೊಪ್ಪು ಕೊಣತ್ತದೆ ಕಂಬಳದ ಖಂಡಗೂ ಪಾಟ್ನ ಪರಕ್ಕೆ ಇನ್ನಿಲ್ಲ ಅನ್ನಡತ್ತೊಂದು ವೈದ್ಯನಾಥೇಶ್ವರ ದೇವರನ್ನೇ ಸಕಲ ಬಿರುದು ಬಾವಳಿಡೆ ಕಂಬಳದ ಕರಕ್ಕೆ ಕಟ್ಟೆಡೆ ಕುಲ್ಲಾದ ಕಂಬಳ ತೂಪನ ದೃಷ್ಟಿ. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮನರಜ್ಞೆ ನಂಬದಲು Nandalike B, Nandalike B B B Kadandale Mudayibettu Vishwanatha Nivasa ಕಾಳುಪಾಂಡಾರನ್ನು ಏರ್ನಪ್ಪಿದ್ದಾರೆ. ಕಾಳುಪಾಂಡಾರ ತೋಜಿಬೇರು ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಮುರಾಣಿದ ಕಂಬಳಡೆ ಬಲ್ಲುದೆಯಲ್ಲಿ ವಿಭಾಗಡು ಎರಡನೇ ಬಹುಮಾನದ ಗೌರವದ ತೀರ್ಪಡದನ ಕಡಂದಲದೆ ಇರಲು ಗಿಡವನಾರೆ ಕಡಂದಲೆ ರಾಜೇಶ್ ರೋಹಿತ್ ಕಡಂದಲೆ ರೋಹಿತ್ ಪಾಂಡರ್ ಮುಂದೆ ಪಾವೂರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರನಿರ್ಲು ಗಿಡವನಾರು ಪಾವೂರು ನಹುಷರಾಜ್. ಮಾಣಿಗುತ್ತು ಸಚಿನ್ ರೈಕಲ್ನ ಮಾಣಿಗುತ್ತು तो भारी कहाँ जा रहा है तुम? अभी रुको ना, एक मिनट रुको उधर। अरे सारी मंत्र पुटले भारी कष्ट आंजवनाते ಪೊಂಜೆ ಉಳ್ಳರು ಫೋಟೋಗ್ರಾಫರ್ಸ್ ಅವಳು ಏತುತ್ತದೆ ಇತ್ತುತ್ತದೆ ಕ್ಯಾಮರಾ. ಮಾಣಿಗುತ್ತು ಸಚಿನ್ ರೈಕಲ್ನ ಗಿಡವನಾರೆ ಬಲದ ಮಲ್ಲ ವಿಭಾಗದವರು ಮಾಂಟ್ರಾಡಿ ಶ್ರೀಕಾಂತ ಪೂಜಾರರು ಬಿಳಿಯೂರು ತೋಟ ಯಶೋಧರ ಬಿಳಿಯೂರು ತೋಟ ಅಳದಂಗಡಿ ಸತೀಶ್ ದೇವಡಿಗೇರಿ ಈ ತಾರೀಕು ಬರಡು. ಅಳದಂಗಡಿ ಸತೀಶ್ ದೇವಾಡಿಗೆ ಈ ತಾರೀಕು ಬರಡು. ಸತೀಶ್ ದೇವಾಡಿಗೆ ಅಳದಂಗಡಿ ಸತೀಶ್ ದೇವಾಡಿಗೆ ಅಲ್ಪ ಏರು ಬುಡುಪುನ ಅಲ್ಪ ನಿಶಾನಿಗೆ ತೀರ್ಪುಗಾರ ಅದು ಪುನಃ ಅದೇ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಬಲ್ಲದ ಮಲ್ಲ ವಿಭಾಗದ ಉದರ್ ಬೇತೆ ಬೇತೆ ಆಂಡಲ ಕೂಟೋಡು ಈ ವರ್ಷಡು ಬಲ್ಲದ ಮಲ್ಲ ವಿಭಾಗಡು ಅತ್ಯಂತ ಹೆಚ್ಚು ಬಹುಮಾನ ಯಾನು ಕೋಡ ತುಯೆ 7 ಎರಲು ಕಿದೆಟ್ಟುಲ್ಲ. ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಗಿಡವನಾರೆ ಪ್ರದೀಪರೇ ಲೊರಟ್ಟ ಮಾಲ್ದಾರ್ ಉಳ್ಳರು ನಲ್ಲೂರು ದಗಲುಳ್ಳರು. ಇನ್ನೇ ಸುದರ್ಶನ್ ನಾಯ್ಕ್ ಕಂಪ ಬರಡಿರು ಸುದರ್ಶನ್ ನಾಯ್ಕ ಅಣ್ಣ ಸ್ವಲ್ಪ ಹಿಂದೆ ನಿಲ್ಲಿ. ಮುಳಿಕಾರಗೊಂಡೆ ವಿವೇಕ ದೇವಾಡಿಗರು ಗಿಡವನ ಸುರಾಲ್ ಪ್ರದೀಪರು ನಿಜವಾದ ಪರುಟಿತ್ತನ ಎರು ಗಿಡನಾಗ ದಂಡೆಗೆ ಮೂರ್ತರಡ್ಡು ಕೂಲಿ ಪೋಯಿನ ಹಿಡ್ದಾತ್ರ ಇನಿ ಸೀನಿಯರ್ ಗಿಡ ಅವನಂಚಿನ ಸ್ಥಿತಿ ಬತ್ತುಂಡಲ್ಲ. ನಾವು ಸೀನಿಯರಿಗೂ ಸೈ ಜೂನಿಯರಿಗೂ ಸೈ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ್ನ ಬಲದ ಮಲ್ಲೆರಲು. ಓ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ್ನ ಬೊಮ್ಮರ ಬೆಟ್ಟು ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ್ನ ಬೊಮ್ಮರ ಬೆಟ್ಟು ಅಣ್ಣ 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 ಅಣ್ಣ. ಇಂಜೋಲಿ ಇಂಜೋಲಿ. हाँ कहाँ भागता है तुम? ಈತ ಮಂಗಟ್ಲ ಫೋಟೋ ಪಡೊಂದು ಆತನ ತಗಲಿ ಅವು ಖುಷಿ. ಮೊಹಮ್ಮದ್ ಬಡಗಣ್ಣವರಿಗೆ ಬಾರಿ ಪೊರ್ಲುಡಿ ನಮ್ಮ ಮೋಕೆದ ಸ್ವಾಗತ ಕೋರ್ ಮಲ್ತ ಅರೆಗಳ ಪ್ರೀತಿಡು ಶಾಲು ಪಾರ್ದು ಸ್ವಾಗತ ಮಲ್ತೊಂಡು ಪಂಡದ ಯಾನು ಉಪಾಧ್ಯಕ್ಷರು ರೋಷನ್ ರೈಕಲ ವಿನಂತಿ ಮಲ್ತೊಂದುಲ್ಲೆ. ನಿರಂಜನ್ ರೈಕಲೆ ಓ ಮಂಗಟ್ಟಿದ ವಾಲಂಟಿಯರ್ಸ್ ನ ಬೇಲೆ ಯಾವಂದು ಬಲ್ಲದ ಮಲ್ಲ ಬಲ್ಲದ ಜತ್ತಿ ಜಾತಿಗೆ ನಾಯರ್ ದೆಲ್ಲಿ ವಿಭಾಗದ ಸಮ ಸಮಯ ನಕಲಿಗೆ ಬರಡು ಸಮ ಸಮಯ ನಕಲಿ ಮರಕೋರು ದಾಖಲೆ ಶಾಂತಗೂರು ದಾಖಲೆ ಬಲೆ मैडम। हाँ प्लीज आप तो लिया ना ಉಂತಲೆ ಉಂತಲೆ ಉಂತಲೆ. ಆರ್ ಆರ್ನ ಪುದರ್ ಕೆ ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿ ಬೇಗ ಮನ ಬಂದ್ಪೇರ ಎಂ ಎಸ್ ಮೊಹಮ್ಮದ್ ವಾಗ್ಮಿಯಾದ ಕಂಬಳದ ಆಪೊರ್ತುಡು ಕಂಬಳಕ್ಕೆ ತಡೆಬಣ್ಣಗಲ ಒಂಜಾತ ಧ್ವನಿ ಕೊರ್ನಾರು ಎಂ ಎಸ್ ಮೊಹಮ್ಮದ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ್ದ ಕೂಟ ಪ್ರಾರಂಭನಗನೆ ಈ ಕೂಟದೊಟ್ಟಿಗೆ ಇತ್ತನಾರಂದು ಪಂಡೊಂದು ಪ್ರೀತಿದಾರೇನೆ ಮುರಳೀಧರ್ ರೈಕಲು ಶಾಲ್ದ ಮಾನಾದಿಗ ಮತ್ತು ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ನಾಯರ್ ದೆಲ್ಲಿ ವಿಭಾಗದ ಸಮ ಸಮಯ ನಕಲಿ ಬತ್ತೆರ ನನ್ನ ಬಿಡ್ಬಲೆ ಗೇಟ್ ಇಡು. ಮಾಂಗಾಜೆ ಹಾ ಸತ್ಯಶ್ರೀ ನಿಲಯ ಬಾಬು ನಿಖಿತ್ ಕುಮಾರಣ್ಣ ಕರೆಕ್ಟಾ? ಹಾ ಬಲೆ ನಾನು ಆರೆನ್ ತೂನಾಗ ಇಂಕ್ ಬಚಗೊಳಿದ್ದಾರೆ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ಗಿಡವನಾರು ಒಂಟಿ ಕಟ್ಟೆ ರಿತೇಶರು. ಮಾನ್ಯ ಜಯಶೀಲ್ ಅಡ್ಡೆ ಅಂತ ಹೇಳಿ ಅಣ್ಣ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ಸು ಮಾಲಕರ ಸಂಘದ ಅಧ್ಯಕ್ಷರಾದ ಪ್ರತಿ ವರ್ಷಲ ಪುತ್ತೂರ್ದ ಮಿತ್ತ ಪ್ರೀತಿದೆ ಜಯ ನಮ್ಮ ಚಂದ್ರ ಶೆಟ್ಟರ್ನ ಮಿತ್ತ ಅಭಿಮಾನುಡು ಅಧ್ಯಕ್ಷರ ಮಿತ್ತ ಅಭಿಮಾನುಡು ಬರ್ತದೆ ಭಾಗವಹಿಸುವ ಜಯಶೀಲ್ ಅಡ್ಡೆ ಅಂತ ಹೇಳಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಹೊರತ ಮಟ್ಟುತ್ತಲ್ಲ ಒಂಚೂರು ಪಶು ವೈದ್ಯಕ್ಕೆ ಚಿಕಿತ್ಸೆದ ಡಾಕ್ಟರ್ ಇತ್ತಂಡ ಹೊರ 5 ತಾರೀಕು ಬರೋಡು ಒಂದು ಎರುಕು ಹುಷಾರಿದ್ದಿ ವೆಟರ್ನರಿ ಡಾಕ್ಟರ್ಸ್ ಪ್ಲೀಸ್ ಆನಂದ್ ದಯದೀಡಿ ಬರೋಡು. ಗುರುಪುರ ಕಂಬಳದ ಮಾಜಿ ಅಧ್ಯಕ್ಷರೇ ಆನಂದ್ ಬೊಕ್ಕ ಅಧ್ಯಕ್ಷರವೇ ಬಲ್ಲದಲ್ಲೇ ಬಲ್ಲದ ಮಲ್ಲೆರಲು ಕರಕ್ಕೆ ಜತ್ತ ಕಂಬಳದ ಪ್ರೇಮಿಯಾದ ಸಮಾಸಮ ಬತ್ತನಗಲು ಒಂಜಾತ್ ಸಮಾಜ ಬಗ್ಗೆ ಕಾರ್ಯಕ್ರಮ ಮಾತೆಯರು ಜತ್ತ ತನ್ನನ್ನು ತಾನು ಕೈ ಜೋಡಿಸುವ ಒಂದು ಪುನಾರು ರಾಜ್ಕುಮಾರ್ ಶೆಟ್ಟಿ ಪುತ್ತೂರ್ದ ಕೂಟಗಳ ಭತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಮಿಯಾರು ಮಂಜುಮನೆ ವಿಜಯಕುಮಾರ್ ಮರಿಕಳ ಆನಂದ ಶೆಟ್ಟಿ ಏ ಮಿಯಾರು ಮಂಜುಮನೆ ಆನಂದ ಶೆಟ್ಟಿ ಬಂಟ್ವಾಳ ಕಂಬಳ ಕೂಟದ ಸದಸ್ಯರಾಗಿದ್ದಾರೆ. ಬೇತೆ ಬೇತೆ ನರಿಂಗಾನ ಕಂಬಳ ಸದಸ್ಯರಾದಿತ್ತೊಂದು ಬೇತೆ ಬೇತೆ ಕಂಬಳ ಕೂಟಡು ತಾನು ಭಾಗಿಯಾದ ಕಂಬಳ ಪ್ರೇಮಿಯಾದ ಸಾಮಾಜಿಕ ಚಟುವಟಿಕೆ ಮುಖ್ಯ ಭೂಮಿಕೆ ಪುನಾರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ವೆಟರ್ನರಿ ವಿಭಾಗದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಸಿ ಮೂರನೇ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ನ ಸಿ ವೆಟರ್ನರಿ ವಿಭಾಗದ ಗೆಳೆಯರಲ್ಲ ಇತರ ತಕ್ಷಣ ಗಂಟು ಜರಬೋಡು ಎರಕೊಂಡು ಹುಷಾರಿದ್ವಿ. ಕರ್ನಾಟಕ ಸರ್ಕಾರದ ಆರೋಗ್ಯ ಸಚಿವರಾದಿಪ್ಪನ ಆರ್ ಅಶೋಕ್ ಆ ದಿನೊಟ್ಟು ಆರೋಗ್ಯ ಸಚಿವರಾದಿಪ್ಪನಗ ಈದ ಕಂಬಳಡು ಕೊರಿನ ಮನವಿ ಪ್ರಕಾರ ಪ್ರತಿ ಕಂಬಳಗಲ ಅಗಲಿಗೆ ಇನ್ವಿಟೇಷನ್ ಕೊಡ್ದು ರಿಕ್ವೆಸ್ಟ್ ಮಲ್ಪೋಡು ನಮ್ಮ ಕಂಬಳ ಮಲ್ಪವನಾಗಲಿ ಉಚಿತವಾದ ಆಂಬ್ಯುಲೆನ್ಸ್ ಮೆಡಿಕಲ್ ಏಡ್ ಸಮೇತ veterinary as well as the human sources ವ್ಯವಸ್ಥೆ ಇಪ್ಪಡು ಪಣದು ಸರ್ಕಾರದ ಆನೆಯ ಆಜ್ಞೆ ಉಂಡು. ಅಣ್ಣ ನಮ್ಮ ಇಕ್ ವಿನಂತಿ ಮಲ್ಪನ ಕೆಲಸ ನಮನ. ಇನಿ ನಮ್ಮಡಪ್ಪ ಸೀನಣ್ಣೆ ಉಳ್ಳೇರು, ಮೇರ್ಲಾ ಗಿರೀಶ್ ಆಳ್ವೇರು ಉಳ್ಳೇರು. ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ನ ಬಲದ ಮಲ್ಲೇರ್ಲು. ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ನ ಕೂಳೂರು ಪಯ್ಯಲು, ಕೂಳೂರು ಪಯ್ಯಲು ಬಡ್ಚು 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 ಅಣ್ಣ ಇತ್ತೆ ನಿಗಿಲು ವರ ಪಿರ ತಿರುಗುತ್ತು ಓಡು ಅಲ್ಪ ಉತ್ತುದನಾಗಲು ಕರ್ಬದ ಬೇಲಿ ಓಲುಂಡು ಒಂದು ಅವೇನು ದಾಂಟದ ಏತ ಬೌದ್ಧಾರ ನಿಗಲೊಂದು ಅವರ ಆಲೋಚನೆ ಮಲ್ಪಡು. ಮೂಲ್ವತ್ತ ವಾಲಂಟಿಯರ್ಸ್ ಎಂಗ್ಲಡ ಪನ್ಪೇರು ಅಗಲೇಗ ಅವರ ಪನ್ಲೆ ಎಂದು ಎಂಗ್ಲು ಪನ್ಪುನ ಪಂಡ ಕಡಪುನ ಕೆಲಸ. ಸರಿ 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 ನಡಿಗೆ. ಹಲೋ ಓ ಓ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗಗಳು ಕಟ್ರ ಬಾಕಿ ತನ್ನ ಕಡೇತ 5 ನಿಮಿಷದ ಪುರ್ಸೊತ್ ಕೊರ್ಪ. ಬಲ್ಲದ ಎಲ್ಲ ಬಲದ ಮಲ್ಲ ವಿಭಾಗದ ಜತಿ ಪಾತಿಗೆ ನಾಯರ್ದ ಎಲ್ಲಿ ವಿಭಾಗದ ಸಮ ಸಮಯನಕ್ಲೆ ಬರೋಣ ಬತ್ತಾರೆ ಸಮ ಸಮಯನಕ್ಲೆ ಬರೋಡು ಅಗ್ಲೇನೊಂಜಿ ಬಿಡ್ಪಾಲೆ ಶಾಂತಿ ಗೋಡ್ದಕ್ಕೆಲ್ಲ ಮರ ಕೋಡ್ದಕ್ಕೆಲ್ಲ ಬರೋಡು ಉಳ್ಳೇರಾ ದಿನೇಶ್ ಶೆಟ್ಟಿ ಅಲ್ಪ ಜೊತೆ ಸಾತಕನಿಗೆ ಬರೋಡು ಕರೆತಾಡ ಬರೋಡು ಒಂದು ಚಾನ್ಸ್ ದುಮ್ಮನಿಕ್ಲೆ ಬಲಿ ಒಂದು ಚೇರ್ದ ವ್ಯವಸ್ಥೆ ಮಲ್ಪಲೆ ದಿನೇಶ್ ಶೆಟ್ಟಿ ಅಲ್ಪ ಗೇಟ್ ಇಟ್ಟು ಬರೋಡು ಟೈರ್ ಉಂಡಲ್ಪ. ದಿನೇಶ್ ಶೆಟ್ರೆ, ದಿನೇಶ್ ಶೆಟ್ರ ಅರಣ ಪೂಜಾರ ದಿವಾಕರ್ ಶೆಟ್ರ ಸರಿ ಬಂತು ಉಂಟಲ್ಲಿ. ಹಲೋ ಓ ಓ ಸಮ ಸಮ ಬತ್ತನಗಳು ಒಂದು ಗಿಡಪರ ಉಂಡತೆ ಸಮ ಸಮ ಬತ್ತನಗಳು ಗೇಟ್ ದಲ್ಪ ಉಳ್ಳೇರಿಗೆ ಅಲ್ಪ ಜತ್ತಿ ಸೆಟ್ ಪಟ್ಟಿದ್ದು ಮುಲ್ಪ ಇತ್ತನಗ್ಲೆ ಮುಡ್ಬಾಬ ಅಲ್ಪ ಜಪ್ಪನ ಆನಂದಾಂಡ ಪಂಡರಂದಾಂಡ ಅಕ್ಲಿ ಬರ್ಪೇರು. ಸರಿ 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 ಚಾನ್ಸ್ ತುಂಬ ಅಕ್ಲಿನ ಸಾಲ ಮನ್ಪಾಪ ಐದು ಬಕ್ಕ ಚಾನ್ಸ್ ಅದು ಶಾಂತ ಆಗಿ ಬತ್ತೇನಲ್ಲ ಬಿಡ್ಪಾಪ ಕಾಪಾರಜ್ಜಿ. ಮೂಡು ಬಿತ್ತಿರಿ ಮರ್ಯಾಡಿ ಯುವ ಬಾಂಧವರ ಬಲೆ ಬಲೆ ಗಿಡವನಗಲಿ ಏರಿಂದ ಮೂಡಬಿದ್ರಿ ಮರ್ಯಾಡಿ ಅನ್ವರ್ ಕರೆಕ್ಟಾ? ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆನ ಬಲದಲ್ಲಿ ಉಡುಪಿ ಬ್ರಹ್ಮಗಿರಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆರ್ನ ಗಣನಾಥ ಹೆಗ್ಡೆರ್ನ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆರ್ನ ಬಲದೆಲ್ಲ ಬಲ್ಲದ ಎಲೆ ವಿಭಾಗದಿರಲು. ಆಂಡಲ ಪುಣ್ಯೋ ವರ ಪೋಪನು ಕೂಡ ಅಡೇಗೆ ಬತ್ತುತ್ತುವೆ ಆರ್ನ ಕೇಂಡೆ ಆನು ಆರು ಪನ್ನಿ ಗೊತ್ತುಂಡೆ ಎಂಗಲು ಮಮತಾ ದೀದಿನ ಊರ್ದಾಗಲೊಂದು ಪಶ್ಚಿಮ ಬಂಗಾಳದಾಗಲಿಗೆ. ಅಣ್ಣ ಜಪ್ಪರ ಬಾಕಿ ಉಂಡ ಒಂಜಿ ಜತ್ತ ತಗಲ್ ಬತ್ತಾರ ಓ ಬನ್ನೂರ್ದಾಗಲ ಅವತ್ತ ಅಣ್ಣ ಸಮ ಸಮ ಕ್ಲೇಮ್ ಬಿಟ್ಬಲ್ಲ ಅಲ್ಪ. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನಯ್ಯೇ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಿ ಅಣ್ಣ ಈಗಲೇ ಇನಿ ಕೋಡದಾಗಲತ್ತು ಕಾರ್ಕಳ ಕಾಬೆಟ್ಟು ದಾಗಲೇ. ಹಲೋ ಹಲೋ ಸರಿ ಪಿರಾಕಡದ ಬೊಕ್ಕ ಕೂಟ ಹೊಡಿತದೆ ಕೂಟ ಗೌರವ ಕೊಣತನಗಲಿ ಕಂಬಳದ ಆ ದಿನೊಡು ಪ್ರಾರಂಭ ದಿನೊಕ್ಕಲೇಡು ಆ ಮಲ್ಲ ದೇಕಿದ ಸೊರಟ್ಟು ಇಡೀ ಕಂಬಳದ ಜನಪ್ರಿಯ ಇಡೀ ಮುಟ್ಟಲ ಕಂಬಳಡೆ ಉದ್ಘೋಷಕರ ಪಂಡದು ನಮ್ಮ ಇನಿಲ ಕಾಕಜಿದಾರಿನ ಆಮಂತ್ರಣ ಪತ್ರಿಕೆಡು ಬರೇ ಒಂದು ಪುವ ಅವು ಸೀನನ್ನ ಮಿತ್ತ ಪ್ರೀತಿ ಆ ವೀರ ಕಂಬದ ಇಲ್ಲದ ಮಿತ್ತಿಪ್ಪುನ ಅಭಿಮಾನ ಅಂದು ಪಂಡೊಂದು ನಮ್ಮ ಅಧ್ಯಕ್ಷರು ಚಂದ್ರ ಶೆಟ್ರು ಸರ್ ಚಂದ್ರ ಶೆಟ್ರು ಚಂದ್ರಣ್ಣೆ ಬತ್ತೊಂದುಳ್ಳೇರು ವೀರಕಂಬ ಸೀನಣ್ಣಗೆ ಒಂಜಿ ಶಾಲದ ಮಾನಾದಿಗೆ ಅವು ಪುತ್ತೂರದ ಚೆನ್ನೆ ಜೋಡುಕರೆ ಕಂಬ ಸಮಿತ ಮಾನಾದಿಗೆ ಮನೆ ಸೋಮನಾಥ್ ನಾಯಕರನ್ನ ಬೆಳೆದ ಮಲ್ಲೇರು ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕರನ್ನ ಹೆಜ್ಜೆ ಹೆಜ್ಜೆ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಕುರ್ನಾಡು ಗುತ್ತು ಪತ್ತು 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 ಸೀನಣ್ಣೆ ಇನ್ನಿನ ಮಡಪ್ಪ ಪುನಃ ಆನೆ ಇನ್ನೊಕ್ಕಳು ನೆನಪಾಪಣಂಗಿಲಗೆ ಈ ಬರಿಟ್ಲ ಆ ಬರಿಟ್ಲ ಎಂಚ ಸಂವಾದ ಒಂದಿತ್ತು ನಂದು ಅರೇನೆ ವಿಶ್ವನಾಥ ಗೌಡರನ್ನ ಬಳದಲ್ಲಿ ಚಂದ್ರ ಶೆಟ್ರು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರ್ನ ಬಲದ ಏರ್ಲು. 98 ಈ ಪ್ರಾಯೋಡ್ಲ ಮಾರ್ಚ್ 15ನೇ ತಾರೀಕಿಗೆ ಬಂಗಾಡಿ ಕೊಳ್ಳಿದ ಭಾರಿ ಜಯಂತ ಶೆಟ್ರು ಪುನಃ ಇದ್ದಾರೆ ಮುಲ್ಪ ಅಲ್ಲೇ ಮೂಲೆ ಉಳ್ಳೇರು ಜಯಂತ್ ಶೆಟ್ರೆ ಸೂರ್ಯಚಂದ್ರ ಜೋಡಕೆರೆ ಕಂಬಳ ಬಂಗಾಡಿ ಕೊಳ್ಳಿದ ಕಂಬಳ ಬರೋಡೊಂದು ಪಂಡದ ಆಮಂತ್ರಣ ಪತ್ರಿಕೆ ಆವಡಾತಿ ಅಲ್ಲ ಪುತ್ತೂರದ ಕಂಬಳಡೆ ಇಂಕ್ಲು ಭಾಗವಹಿಸೋಡು ಪನ್ಪುನ ಇರಾದೇಡು ಬಂಗಾಡಿ ಕೊಳ್ಳಿದ ಪದಾಧಿಕಾರಿಗಳ ಬತ್ತದ ಭರತೇರು ಜಯಂತ ಶೆಟ್ರು ಅಂಚನೆ ದಿನೇಶ್ ದಿನೇಶನ್ನೇ ಬತ್ತದ ಪುತ್ತೂರದ ಕೂಟೋಡು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅಕ್ಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ. ದಪ್ಪರ ಬಾಕಿ ಉಂಡ ಒಂಜಿ ಜೊತೆ ಪಣದು ಬೋತೀರಿ ಅಕಲ್ ಮುಲ್ಪ ಬರ್ರಾಜನ ಅಲ್ಪ ಬರ್ಪೇರು ಸಮ ಸಮ ಬತ್ತನಕ್ಲೇನು ಬಿಡ್ತಾರೆ. ಒಂಜಿ ಸಹಕಾರಿ ಕ್ಷೇತ್ರದ ಬನ್ನೂರು ನಿಲಯ ಬೇತೆ ಬೇತೆ ಧಾರ್ಮಿಕ ಸಾಮಾಜಿಕ ಕೈಂಕರ್ಯಡು ತಾನು ಕೆಲಸ ಕಾರ್ಯ ಮಲ್ತೊಂದು ಪುನಾರು ಶ್ರೀಯುತ ಶಶಿಕುಮಾರ್ ರೈ ಬಾಲಿಯುಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಅಧ್ಯಕ್ಷರು ಒಂದು ಕೂಟಗೂ ಪ್ರತಿ ವರ್ಷ ಪುತ್ತೂರುದಾರಾದ ಶಶಿಕುಮಾರ್ ರೈ ಬಾಲಿಯುಟ್ಟು ಮೇರೆ ಮತ್ತು ನಮ್ಮೊಟ್ಟಿಗೆ ಪುತ್ತೂರದ ಕೂಟದ ಉಪಸ್ಥಿತರುಳ್ಳೇರು ಅತ್ಯಂತ ಗೌರವಪೂರ್ವಕವಾದ ಶಶಿಯನ್ನ ಪುತ್ತೂರದ ಕೂಟಕ್ಕೂ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಮುಪ್ಪತ್ತೊಂದನೇ ವರ್ಷದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರು ಕೊಂಡೋಡು ಆ ಬತ್ತರ ಗೇಟದಲ್ಪ ಇತ್ತು ನಾವು ಇಡ ಬರೋಡು ಮಧ್ಯದಾಕ್ಲಿ ಮಧ್ಯದಾಕ್ಲಿ ಒಂದು ಜೊತೆ ಜಪ್ಪರ ಉಂಡು ಆ ಭೂತಾರ ಕೊಡ್ತೇವೆ ಮೂಲೆ ಕೊಡ್ತೇವೆ ಮೂಡಬಿದ್ರೆ ಹೊಸಬೆಟ್ಟು ಚೇತನ್ ಚಂದ್ರ ಸಾಧು ಸನ್ನಿಧಾನ ಬಲದಲ್ಲಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರೆ ಚಂದ್ರಹಾಸ ಸಾಧು ಸನ್ನಿಧಾನ ಚೇತನ್ ಚಂದ್ರಹಾಸ ಸಾಧು ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಧಾನ. ಹಲೋ ಬತ್ತರ ಬನ್ನೂರು ನಿರ್ಪಾಜ ದರಿತ್ರಿ ನಿಲಯ ಆಶಾ ಹರೀಶ್ ಭಟ್ರನ ಎಲ್ಲಿ ಅಣ್ಣ ಆಗ್ಲಾಗ ಉತ್ಲ ಅಣ್ಣ ಉತ್ಲೆ ಉತ್ಲೆ ನಿಗ್ಲೆ ಗುಂಜಿ ಶಾಲ್ದ ಗೌರವ ಗಿಡಪ್ಪನಾರನ ಹೋದಾರೆ ಆ ಲಿಸ್ಟ್ಗೆ ಒಂದು ಎರಡು ಮಲ್ಪ ನಮ್ಮ ಮೋಕೆದ ಅರೊಂಜಿ ಸರಕಾರಿ ಪೊಲೀಸ್ ಅಧಿಕಾರಿಲ ಅಲ್ಲ ನಂಗೆ ಮಾತೆರೆಗಳು ಒಂಜಿ ರಕ್ಷಕರ ಪನ್ಪುನ ಒಂಜಿ ಭದ್ರತೆಯನ್ನು ಕೊರೊಂದು ಉಪ್ಪುನಾರು ನಮ್ಮ ಮೋಕೆದ ಸಹೋದರಿಗೆ ಸಮಾನ ಉಪ್ಪುನಾರು ಶ್ರೀಮತಿ ಶೇಷಮ್ಮ ನಿರೀಕ್ಷಕರು ಪುತ್ತೂರು ಪೊಲೀಸ್ ವಿಭಾಗ ಬೇತೆ ಬೇತೆ ಅಧಿಕಾರಿಗಳಾದ ಕೆಲಸ ಕಾರ್ಯ ಮಲ್ತನ ನಮ್ಮ ಶೇಷಮ್ಮಕ್ಕನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಮತಿ ಮಲ್ಲಿಕ ಮೇರೆ ಅರಿನ ಅತ್ಯಂತ ಪ್ರೀತಿಡೆ ಶಾಲು ಪಾರ್ದು ಸ್ವಾಗತ ಮಲ್ತೊಂದುಲ್ಲೇರು. ಸರಿ ಉಂಡತ್ತ ಅಡಿಗೆ ಪನ್ನಿ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲೇರ್ಲು ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟನ ರಾಯಿ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟನ ನಮಕ್ ಮಾತ ತೆರಿ ಪ್ರಕಾರ ಬರ್ಪುನ ವರ್ಷ ಈ ಕರೆ ಈ ಸ್ಥಿತಿ ಪೂಜಿ ದೇವರನ ರಥತ್ತ ಬಂಡಿ ಪೋಪುನ ಕಾರಣದಾತ್ರ ಈ ಕರೆನೆ ದಕ್ಷಿಣಗು ಒಂಜಿ ಕರೆ ಹೊರ್ತೊಂದು ಬೊಕ್ಕೊಂಜಿ ಕರೆ ಇಂಚುಕೊಣಪುನ ರಡ್ಡು ಕರೆಲ ಬೇತೇನ ಶಾಂತಿ ದೇವಸ್ಥಾನದ ಕಂಬಳ ಜಾಗ ಬಿಡ್ಲಿ ನಕಲಿ ಶ್ರೀಯುತ ಅಭಿಜಿತ್ ಶೆಟ್ಟಿ ನೆಲ್ಲಿಕಟ್ಟಿ ನಮ್ಮ ಸಂಚಾಲಕರು ಸುಧಾಕರ್ ಶೆಟ್ಟರ್ನ ಸುಪುತ್ರಯಾದ ಮೂಲ ಧಾರ್ಮಿಕ ಕಾರ್ಯಕ್ರಮ ಸಂಘಟನೆ ಮಲ್ಪುನಾರು ಸಪತ್ನಿಕರಾದ ನಮ್ಮ ಪುತ್ತೂರದ ಕೂಟಕ್ಕೆ ಆಗಮಿಸದಿರಿ ಹೊಸ ಮದುಮೆ ಇರಲ್ಲ ಮದಿಮಲ್ಲ ಕೂಟ ಆಗಮಿಸದರೆ ನಿಮಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರದ ಕೂಟಕ್ಕೆ ಸ್ವಾಗತ ಮಾಡ್ತೊಂದುಲ್ಲ. ಒಂದು ನಮ್ಮ ಕೂಟ ಪುತ್ತೂರದ ಕೂಟ ನಮ್ಮ ಪ್ರೀತಿಯ ಕೂಟ ಪನ್ಪುನ ಅತ್ಯಂತ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಕಲ್ಲಿಗೆ ಅಣ್ಣ ನಿಖಿಲ್ ಎದುರು ಬಲೆ ಏತಾಣ ಏತ್ ಮಲ್ತಾರೆ ಅಲ್ಲ ಅಲ್ಲ ಒಂಜಿ ಮುಕುಲುಳ್ಳೇರು ಶಾಂತಿ ಕೊಡ್ದಾಕ್ಲ ಆಮೇಲೆ ಉಳ್ಳೇರು ಮರ ಕೊಡ್ದಾಕ್ಲು ಏತಾಣ ಮುಪ್ಪತ್ತಮೂರನೇ ವರ್ಷದ ಪುತ್ತೂರ್ದ ಕೋಟುಚನೆ ಜೋಡುಕರೆ ಕಂಬಳಗೆ ನಾವರ್ದ ಎಲ್ಯಮಲ್ಲ ಬಲ್ಲದ ಎಲ್ಯಮಲ್ಲ ಒಟ್ಟು 144 ಜತೆ ಇರಲು ಇದ ಮುಟ್ಟ ಕೂಟೋಕು ಜೌದ ನನ್ನ ಕಣಪ್ಪಲಾಯಲ ಅಡ್ಡಪಲಾಯಲ ಜಪರ ಉಂಡು ಕರಿನ ವರ್ಷ 152 ಜತೆ ಇರಲು ಕೂಟೋಡು ಪಾಲು ಪಡೆದ. ಸಮ ಸಮದಾಗಲ ಹಲೋ ಉಳ್ಳೇರು ಉಳ್ಳೇರು ಒಂದು ಮಿನಿಟ್ ಮಾಧ್ಯಮ ಲೋಕದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪುಷಾರಣ ಬಲ್ಲದಲ್ಲಿಯರು ಸುರತ್ಕಲ್ ಪಾಂಚಜನ್ಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಅಣ್ಣ ನಿಖಿಲಗೆ ಗಿಡಪನಗ್ಲಿಗೆ ಅಂಚನೆ ಇರಲಿನ ಯಜಮಾನ್ರನಗ್ಲಿಗೆ ಒಂಜಿ ಕಿವಿ ಮಾತು ಗಿಡತೊಂದು ಬರ್ನಾಗ ಹಾಕಲಿ ಅಣ್ಣ ಮಂಜೊಟ್ಟಿಡು ಬತ್ತನ ಹಿಡ್ಬೇಕು ನಿಖಿಲ ಹಾಕುನ ಒಂದು ಧರ್ಮತ್ತು ದಯಪಂಡ ಇನಿ ಆತಂಕದ ವಾತಾವರಣ ನೋಡು ಕಂಬಳ ನಡತೊಂದುಂಡು ವಾವಾ ರೀತಿಯ ಕಂಬಳ ಉತ್ತನದಾಗ ಏರೇರ್ ಮಾತ ಹೋರಾಟ ಕಚೇರಿ ಸುಪ್ರೀಂ ಕೋರ್ಟ್ ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್ನ ಈ ವರ್ಷದ ಮೂಲ್ಕಿದ ಕಂಬಳ ರಡ್ನೇದ ಬಹುಮಾನ ಪಡೆದನಾಗಲಿ ಮೂಲ್ಕಿ ಕೆಳಗಿನ ಮನೆ ಒಂಜಿ ಎಡ್ಡೆ ಫೋಟೋಗ್ರಾಫರ್ ಅಗಲ್ನ ಒಂಜಿ ಫೋಟೋ ದೆಪ್ಪಲೆ ಸಾಲು ಗುತ್ತದು ಫೋಟೋ ದೆತ್ತೊಂದು ಇಪ್ಪುನಾಗಲ್ಲ ಆರು ವರ್ತಿ ಭಾರಿ ಧೈರ್ಯೋಡು ಪನ್ಯ ಕೇಂಡ ತನಗೆ ಅನ್ ಪಂಡೆ कहाँ से आ रहा है अन पंडा ममता दीदी का कलकत्ता से आ रहा है अनपिर ಆ ಮಮತಾ ದೀದಿನೇ ಸ್ಟೈಲ್ ಉಂಡಾಡ ಅನ್ ಹಲೋ ಓ ಓ ಸಮ ಸಮ ಬತ್ತನ ಸಮ ಸಮ ತಕಲ್ ಉಳ್ಳೇರು ಒಂಜಿ ಮಿಂಟು ಈ ಜತ್ತಿಯರ್ಲು ಉಳ್ಳತೆ ಅಣ್ಣಲ ಒಂಜಿ ಅಕಲೇನ ಒಂಜಿ ಕೋಟಿ ಕರಡು ಜತ್ತಿಯರ್ಲು ಉಳ್ಳ ಒಂಜಿ ರಡ್ಡು ಮಾದಾಕುಳ್ಳ ಇದಕ್ಕೆ ಸಮ ಸಮ ಯಾಕೆ ಬಿಡು ಬಾಬಾ ಆವ್ ಆವ್ ಚೆನ್ನೈ ಕರಡು ತಯಾರು ಉಳ್ಳೇರು ಅಕಲಿ ಹಾ ಏಮಾಲ್ ಡಾಕ್ಟರ್ ಚಿಂತನ್ ರವಿ ತೆಗ್ಡನ ಬಲಿಜೇರು hello Ermal doctor Chintan Rohit Ermal doctor Chintan Ermal ಬಿಡ್ಲಿ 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 ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಹಲೋ ವಾವಾ ನಮ್ಮ ಜನಕ್ಕುಲ್ಲೇರು ಗೊತ್ತುಂಡೆ ಮೂಲುವರಿಯನ ಪರಿಸ್ಥಿತಿ ಆತೆಡ್ಡೆಜ್ಜಿ ತಪ್ಪ ಅರ್ನತ್ತವು ಭಾರಿ ಸ್ಟ್ರಾಂಗ್ ಉಂಡು ಅರೆಗೊಂಜಿ ಸ್ಟೇಜಿಡ್ ಕುರ್ಚಿ ಬಾರ್ದು ಕುಲ್ಲಲೆ ತಿರ್ತು ಜಪ್ಪನ್ ಲೆಕ್ಕ ಸ್ಟೇಜಿಡ್ ಒಂಜಿ ಕುರ್ಚಿ ಬಾರ್ದು ಕುಲ್ಲಲೆ ಅರೆ ತಿರ್ತು ಜಪ್ಪರ ಬಲ್ಲಿ ಬೋಡಂಡ ಚಾ ಕಾಪಿ ಅರೆಗೆ ಅಡಿಗೆ ಕಡಪುಡಿ ಇಜ್ಜಿನ ನಿಗ್ಲೆ ಸುಮಾರು ಬೇಲ ಉಂಡು ಅರೆ ಪಿದ ಕಡಪುಡ್ರ ಹಾ ಮಾನಿಗುತ್ತು ಸಚಿನ್ ರೈಕುಳ್ಳ ಬಲದ ಮಲ್ಲೇರ್ಲು ಮಾಣಿಗುತ್ತು ಸಚಿನ್ ರೈಕಲ್ನ ಮಾಣಿಗುತ್ತು ಆ ಮಾಣಿಗುತ್ತು ಅಲೆ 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 ಪೆಟ್ಟಿಲ್ಲ. ಭಾರಿ ಪೊರ್ಲುದ ಆ ಮೂಡುಬಿದ್ರದ ಆರ್ ಕೆ ರಾಮಕೃಷ್ಣ ಭಟ್ರನ ಚಪ್ಪರ, ಧ್ವನಿ ಬೆಳಕು, ಶಾಮಿಯಾನ, ಗ್ಯಾಲರಿ ಪುತ್ತೂರ್ದ ವ್ಯವಸ್ಥೆ. 33ನೇ ವರ್ಷದ ಕಂಬಳ ಕೂಟಕ್ಕೂ ಸುರೇಶ್ ಕೆ ಮೇರಿನ ಬಲದಲ್ಲಿ ಬೆಂಗಳೂರು ಸುರೇಶ್ ಕೆ ಮೇರಿನ ಬಲದಲ್ಲಿ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನದ ಸುರೇಶ್ ಕೆ ಬೆಂಗಳೂರು ಆಡಳಿತ ಮುಕ್ತೇಶ್ವರ್ ನಮ್ಮ ದುಮ್ಮುದ್ದೆ ಪ್ರಾರಂಭ ಬೆಂಗಳೂರು ಕಂಬಳ ಕೂಟ ಬತ್ತು ನಮ್ಮೊಟ್ಟಿಗೆ ಇಪ್ಪುನಾರು ಹಿರಿಯರು ಬೈಲುಗುತ್ತು ಮಾರಪ್ಪ ಸೆಟ್ರು ಮತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರ ಅರೇನ ಅತ್ಯಂತ ಗೌರವಪೂರ್ವಕವಾದ ಮಾಧ್ಯಮದ ಕೆಲವು ಸುಮಾರು ಜನ ಉಳ್ಳೇರು ಲಿಸ್ಟ್ ಏತ್ ಜನ ಸಾದ ಮಾನಾದಿಗೆ ಮಲ್ಪಡ ಬಂದದ್ದು ಜೋಕಿಂ ಡಿಸೋಜ್ ಮತ್ತು ಉಳ್ಳೇರು ಮಾಧ್ಯಮದ ಕೆಲವು ಚಂದ್ರನ್ನಡ ವಿನಂತಿ ಮಲ್ತೊಂದುಲ್ಲೆ ಸರಿತ್ರ ಮಲ್ನಡಿಗೆ ಮೊಕ್ಕೆದ ಶಾಲ್ ಪಾದ ಅರೇನ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಕುಡ್ಲದ ಕಲ್ಲೀರ ಈ ನಾಲ್ಕು ಜನತ್ತ ಪುದರ ಎಕಡೆ ಪಂಡಿರಿ ಪ್ರತಿಧ್ವನಿ ತಗಲ್ಲೇರು ಏನೆಲ್ಲ ಬುಡ್ದು ಪೋಂಡ ಬೇಜಾರು ಮಲ್ ಪರವಲ್ಲಿ ಪಂಡರ್ಡ ಪನೊಲಿ ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲಪ್ಪ ಬಲದ ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ವಿಚಾರ ಒಂದು ಕರ್ನಾಟಕ ರಾಜ್ಯದ ವಾಲಿಬಾಲ್ ತಂಡದ ಕಪ್ತಾನರು ಶ್ರೀಯುತ ಗಣೇಶ್ ಎರಡನೇ ಬಹುಮಾನದ ಗೌರವದ ತೀರ್ಪಡೆದ ಪುತ್ತೂರದ 33ನೇ ವರ್ಷದ ಕೂಟವು ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು. ಕ್ರೀಡೆ ಪಂಡ ಈ ಕ್ರೀಡೆ ಕಂಬಳ ಮಾತ ಸಾಂಸ್ಕೃತಿಕ ವಿಚಾರಧಾರೆದೊಟ್ಟಿಗೆ ಆರ್ಯನ್ ತೊಡಗಿಸಾಯನಾರು ಪ್ರೀತಿದ ಗಣೇಶ್ ರೈಕಲ್ ಬಲೆ ಬಲೆ ಮಾನಾದಿಗೆ ಮಲ್ಪೋಡ ಪಂಡದು ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲೆ. ಈ ಫೋಟೋಗ್ರಾಫಿಲ್ ಮಾತ್ರ ಇಂಚೆಲ್ಪು ಬಂಡ ಕಣಪ್ಪಲಾಯ್ಡು ಗಿಡಪುನಂಚಿನ ದೃಶ್ಯ ಫೋಟೋಗ್ರಾಫಿಡು ಜಗತ್ತಿನ ಒಂಜನೇ ಬಹುಮಾನ ಬರ್ತದೆ. ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪುಷಾರನ ಬಲದಲ್ಲಿರಲು. ಹಲೋ, ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪುಷಾರನ ಬಲದಲ್ಲಿರಲು. ಪಾವೂರು ಪುತ್ತೂರ್ದ ಕಂಬಳ ಕುಟುಂಬ ಪಾವೂರು ಅರೆಲ್ಲ ಗೌರವಪೂರ್ವಕವಾದ ಕೂಟ ಸ್ವಾಗತ ಮತ್ತೊಂದಿಲ್ಲ. ಬೇತೆ ಬೇತೆ ಊರು ಬೇತೆ ಬೇತೆ ಸಾಧಕರು ಬತ್ತದು ಸಮಾಗಮದ ರೀತಿಯಲ್ಲಿ ಒಂಜಾದ ಉಪಸ್ಥಿತರು ಕಂಬಳ ಪಂಡಂಚನೆ. ಹಲೋ, ಸಾಲದಾಗಲು ಬರ್ತಾರಾ? ಬತ್ತೀರಿ ಬತ್ತೀರಿ ಉಳ್ಳೀರಿ ಈತ ಸಾಲೆ ಬಿಡ್ಪ ಅವನು ಉಡುಪಲ್ಲಿ. ಹಾ, ಸಮ ಸಮ ಬತ್ತನಗಲ್ಲ ಒಂಜಿ ಸಾಲು ಬಾಕಿ ಉಂಡು. ಶಾಂತಿಗೋಡು ಸಿಂಧು ಬಿಂದುಲ ಮರಕೂರು ಪಂಡಿತ ನಾರಣಪ್ಪ ಸಾಲಿ ಅನ್ರನಲ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ ಅಲ್ಲು. ಮಿಯಾರು ಮಂಜಿಮನೆ ಆನಂದ ಶೆಟ್ಟನ ಬಲದೆಲ್ಲಿಯ ಹಣ ಬಲದ ಮಲ್ಲ ಬಲದೆಲ್ಲಿಯ ವಿಭಾಗ ತಗಲಿ ಚಾನ್ಸ್ ಗಿಡಾರ ಬಲೆ. ಹಲೋ, ಮಿಯಾರು ಮಂಜಿಮನೆ. ಹಲೋ, ಯಾಕಂದ್ರೆ ಸಮ ಸಮ ಬತ್ತನಗಲಿ ಹೊರ ಬಿಡ್ಪ ಬರ ಹೊರ ಸ್ಪರ್ಧೆ ಮಂತ್ರದ ಬೇರೆ ಸ್ಪರ್ಧೆ ಉಳ್ಳಿರು. ಶಾಂತಿಗೌಡ ಸಿಂಧು ಬಿಂದು ನೇರಲು ಚೆನ್ನೈ ಕರೆಟ್, ಮರಕೂರ ಪಂಡಿತ ನಾರಪ್ಪ ಶಾಲೆ ನೇರಲು ಕೋಟೆ ಕರೆಟ್. ನಾಯರದಲ್ಲಿ ವಿಭಾಗದ ಸಮ ಸಮ ಅದು ಬೇರೆ ಸ್ಪರ್ಧೆ ತಯಾರಾದುಳ್ಳಿರು ಕೋಟಿಕರೆ ಮರಕೋರಗು ಚೆನ್ನೈ ಕರೆ ಶಾಂತಿಗೌಡುಗು. ಶಾಂತಿಗೌಡು ಸಿಂಧು ಬಿಂದು ಚೆನ್ನೈ ಕೆರೆಟುಳ್ಳಿರಿ. ಮರಕೂರು ಪಂಡಿತ್ ನಾಣಪ್ಪ ಶಾಲೆ ಅಂದ್ರನೆರ್ಲು ಕೋಟಿ ಕರೆಟುಲ್ಲ ಸಾಲ್ದಿರ್ಲು ಸಮ ಸಮ ಬತ್ತನಗಲಿ. ಆ ಮಾಧ್ಯಮದ ಮಿತ್ರನ ಮೂಲಕ ಏನೇ ಕಂಬಳ ನೇರ ಪ್ರಸಾರ ಇತ್ತನ ಹಿಡಿದಾತ್ರ ಇಲ್ಲಡೇ ಕುಳ್ಳು ತೂಪನ ಅವಕಾಶ. ಐಟ್ಲ ಮುಖ್ಯವಾದ ರೀಪ್ಲೇ ಬಲ್ಲದ ಎಲ್ಲ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಈಶು ಕಡಪರ್ಲಿ. ಆ ರೀಪ್ಲೇನ್ ಎರ್ಲಿನ ಯಜಮಾನರನ್ನಾಗಲಿಕ್ಕೆ ತೂವರ ಒಂಜಿ ಅವಕಾಶ. ಎಂಕಲ್ನ ಎರ್ಲು ಬುಡ್ಪನಾಗಲಿ ಹಿಡಿದು ಪೋಣ, ಗಿಡ್ಪನಾಗಲಿ ಹಿಡಿದು ಪೋಣ, ಏರೆಡು ತೊಂದರೆ ಇಂದ ಆ ರೀಪ್ಲೇ ತೊಗೊಂಡ ಕ್ಲಿಯರ್ ಆಗಬೇಕಾಗ್ತದೆ. ಅವರಿಗೆ ವಿಶೇಷವಾದ ಈ ನೇರ ಪ್ರಸಾರ ತಿಕ್ಕುನಂಚಿನ ಸೌಲಭ್ಯ ಸೌಕರ್ಯ ನಮಕ್. ಇನ್ನು ಜಗತ್ತ ಮೂಲೆ ಮೂಲೆಡಿ ಹಾಂ ಬರಡ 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 ಕೋಟಿ ಕರೆಕ್ಟ್ ಮರಕೂರು ಚೆನ್ನೈ ಕರೆಕ್ಟ್ ಶಾಂತಿಗೌಡ ಸಿಂಧು ಬಿಂದು ಕದರಿ 8.0 ಜಗಜೀವನ್ ದಾಸ್ ರೈಕ್ ಸಮ ಸಮ ವಿಜಯ ಬ್ಯಾಂಕ್ದ ಸೀನಿಯರ್ ಅಧಿಕಾರಿ ಆದ ದಾಯಗ ದುಂಪೋಪಾರಿ ಗೊತ್ತಿಲ್ಲ ತನಗೆ ಊರುಡ್ಲ ಪುತ್ತೂರುಡ್ಲ ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡ್ ತನ್ನ ಛಾಪುನು ಮೂಡಿಸವನಾರು ಜಗಜೀವನ್ ದಾಸ್ ರೈಕ್ಲು ಸಪತ್ತಿಕೆರಾದ ಪುತ್ತೂರ್ದ ಕೂಟಕ್ಕೆ ಆಗಮಿಸದಿರೆ ಶಾಂತಿಗೌಡು ಸಿಂಧು ಬಿಂದು ದಾಖಲು ಚೆನ್ನೈ ಮರಕೂರು ಪಂಡಿತ ನಾರಾಯಣಪ್ಪ ಸಾಲೆ ಆತ್ಮೀಯವಾದ ಸ್ವಾಗತ. ಇಲ್ಲಿ ವಿಭಾಗದವರ ಸಮ ಸಮಾದ ಪಿರೋರ ಸ್ಪರ್ಧೆಗಳಿರು ಅಡಂತಲಿ ಉಡ್ಪೇರ ನುಕ್ತ 5 ಮೀಟರ್ ಉದ್ದದ ದಂಡೆ 3 ಮೀಟರ್ ಬಿಡ್ತಾರೆ. ಶಾಂತಿಗೌಡ ಸಿಂಧು ಬಿಂದು ಚೆನ್ನೈ ಕರೆಟುಲ್ಲ ಮರಕೂರು ಪಂಡಿತ್ ನಾನಪ್ಪ ಸಾಲ್ಯಾನ್ ನೆರ್ಲು ಕೋಟಿ ಕರೆಟುಲ್ಲ. ಚೆನ್ನೈ ಕರೆತ್ತ 13.65 13.87 ಚೆನ್ನೈ ಕರೆಕ್ಟ್ ಬತ್ತನ ಶಾಂತಿಗೋಡು ಸಿಂಧು ಬಿಂದು ಭಾಗವಹಿಸೋದನ್ನ 77 ಜೊತೆ ನಾವೆರ್ದ ರವೀಂದ್ರಣ್ಣ 75 ಜೊತೆ ಅಣ್ಣ ಶಾಂತಿ ಅಲ್ಲ ಚೆನ್ನೈ ಕರೆಕ್ಟ್ ಏರು. ಹಲೋ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರಿ ಕಂಬಳ ಕೊಟ್ಟಾಡು ನಾವೆರ್ದ ಮಲ್ಲ ವಿಭಾಗಡು 24 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರು. ಸುರುವತ್ತ ಸುತ್ತದ ಸಾಲು ಓ ಪಲ್ಲೆ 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 ಅಪ್ಪಜ ಒಂಜಿ ಮಿನಿಟ್. ಚೆನ್ನೈ ಕರೆಕ್ಟ್ ಪರಂಗಿಪೇಟೆ ಕಡೆ ಮನೆ ಸೌಮ್ಯ ಶೆಡ್ಡಿಯರ್ನ ಬಲದೆಲ್ಲಿಯ ಚಾಂತಿಯರ್ಲು ಉಳ್ಳೇರು. ಅಕ್ಲೇನ್ ಬಿಡ್ಪಾವಲಿಯಾ? ಅಗಲೇನ್ ಬಿಡ್ಪಾವಲಿ ಒಂದು ಫಂಟ ಬಲ್ಯ ಒಂಜಿ ಮಿನಿಟ್ ಆಯ್ತು ಬೊಕ್ಕ ಬರ್ತೀರ ಬರ್ತಿ ಅಗಲ್ ಬರೋ ನಿಪ್ಪಾಡ ಅವೇ 24 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು ಪಾಲ್ ಪಡೆದಿರಿ. ಸುರುತ್ತ ಸುತ್ತದ ಸಾಲುಡು ಎಡಮ ಜೊತೆ ಇರ್ಲಿಗೆ ಒತ್ತೆ ಪದ್ದಾಜಿ ಜೊತೆ ಇರ್ಲಿಗೆ ಎಡಮ ಸಾಲು how ಒತ್ತೆ ಮಾತಾ ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ ನಂಬರ್ ದರ್ಲೆಗ್ ಕಕ್ಕೆ ಬದಾವ್ ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡರ್ನ ಒಂಜಿ ನಂಬರ್ ದರ್ಲೆಗ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ ದರ್ಲೆಗ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜಿ ನಂಬರ್ ದರ್ಲೆಗ್ ನಾರ್ಯ ನಡಿಗುತ್ತು ರದ್ದಿ ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರೆಗ್ ಕಕ್ಕೆ ಬದಾವ್ ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡರ್ನ ರಡ ನಂಬರ್ ದರ್ಲೆಗ್ ಬೆಳುವಾಯಿ ಕಣ್ಣಿಗೆ ಬಾಲಿಕೆ ಬಂದ ರತ್ನಾಕರ್ ಶೆಟ್ರೆಗ್ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರೆಗ್ ಸಾಲು ಎಂಚಂದ ಬಲ್ಲೆಗೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗಲ ಕೃಷ್ಣಾಪುರ ನಡುವನೆ ಕಮಲಾ ಪರಮೇಶ್ವರ ಸಾಲಿಯಾನ್ರೆಗಲ ಎರ್ನಾಳ್ ರೋಹಿತ್ ಹೆಗ್ಡರ್ನ ಒಂಜಿ ನಂಬರ್ದಲ್ಲೆಗಲ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯರೆಗಲ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲೆಗಲ ಬೆಲ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ರೆಗಲ ಮುಗದೈಪುಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ್ರೆಗಲ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲೆಗಲ ತಿಂಗಳಾಡಿ ಬಾಳೆಯ ಪುಷ್ಪವತಿ ಬಾಲಪ್ಪ ಸುವರ್ಣರೆಗಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ್ರೆಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ರೆಗಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ್ಡ ನಂಬರ್ದಲ್ಲೆಗಲ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೆಗಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂಜಿ ನಂಬರ್ದಲ್ಲೆಗಲ ಬೋಳದಗುತ್ತು ಸತೀಶ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೆಗಲ ಬೆಳ್ಳಾರ ಕುಂಟುಬುರಿಗಿತ್ತು ಪ್ರಮೋದ್ ಸುರೇಶ್ ಶೆಟ್ರೆಗಲ ನಾವಿರ್ದ ಮಲ್ಲ ವಿಭಾಗದ ಎಡ್ಮ ಸಾಲದ ಪದ್ದಾಜತೆ ಇರ್ಲಿನ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪರ ಈ ತಾರೀಕು ಬರಡು. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನಗಲು ಬರಡು. ಹಲೋ ಓ ಬಲದಲ್ಲಿಯ ವಿಭಾಗದ ಚಾಂಕ್ತೇರ್ಲು ಅವು ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ ಹ್ಯಾಂಡ್ರನ ಬಲದಲ್ಲಿಯ ಚಾಂಕ್ತೇರ್ಲು ಚೆನ್ನೈ ಕರೆಕ್ಟ್. ಪುತ್ತೂರ್ದ 33ನೇ ವರ್ಷದ ಕಮಲಕೂಟಗೂ ಶ್ರೀಯುತ ಚಂದ್ರಶ್ರೈ ಬಾಲಾಜಿ ಬೈಲು ಬಂಟ್ರಯಾನಿ ನಾಡವರ ಮಾತೃ ಸಂಘದ ನಿರ್ದೇಶಕರೇ ಅಂಚನೆ ಶೆಟ್ಟಿ ಕೆಂಪರಡ್ಕ ವಿಜಯ ಬ್ಯಾಂಕ್ the ಕೆಲಸ ಕಾರ್ಯ ಮಲ್ತನಾರು ಬಾರಿ ಪೊರ್ಲುದ ಜಗದೀಶ್ ಶೆಟ್ಟಿ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ ಬಲದೆಲ್ಲ ಚಾನ್ಸರ್ಲು. ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ ಬಲ್ಲುದೈಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರಡು ಬಂದಿಪ್ಪನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಜಯರಾಮ್ ಪೂಜಾರಿ 12:77 ಉಪಾಧ್ಯಕ್ಷರೇ. ಹಲೋ ನಾಥೇಶ್ವರ ಬ್ಯಾಂಕ್ ಉಪಾಧ್ಯಕ್ಷರಾದ ಕೆಲಸ ಕಾರ್ಯ ಮಲ್ತೊಂದು ಕಂಬಳ ಮೇನಿ ಬಂದು ವಿನಂತಿ ಉಂಟು. ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರೆ ಬಾರಿ ಪ್ಲಾಸ್ಟಿಕ್ ನಿಷೇಧ ಮಲ್ತೊಂದುಲ್ಲ ನೀರ್ದ ಬಾಟ್ಲಿ ನೀರು ಬರ್ಪರ ಬ್ಯಾರಿಕೇಡ್ ಉಲಾಯಿ ಕಂಬಳದ ಕರೆ ತಂಜಿ ಅತ್ಯಂತ ಸಂತೋಷ ಮುಕ್ಲೇನೆ ಸ್ವಚ್ಛ ಭಾರತ ಕಲ್ಪನೆಗೆ ನಿಗಲ ಸಹಕಾರ. ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರೇ, ಪ್ಲಾಸ್ಟಿಕ್ ಬಾಟ್ಲಿ ಬ್ಯಾರಿಕೇಡ್ ಎದುರು ಕರೆತ ಬರಿಕೆ ದಕ್ಕರೆ ಬಲ್ಲಿ ಕಂಬಳ ಒಟ್ಟಾರೆ ಬರ್ಪನು ಒಟ್ಟಾರೆ ರಕ್ಕುನತ್ತು ಅದೇ ಐಕೊಂದು ಶಿಸ್ತೊಂದುಂಡು ಕ್ರಮ ಒಂದುಂಡು ಅಂದು ಪರಂಗಿಪೇಟೆ ಕರಡು ಮನೆ ಸೌಮ್ಯ ಸೆಗ್ಡರ್ನಲ್ಲೂ ಚೆನ್ನೈ ಕರಟುಲ್ಲ ಬೋರ್ತೆರೆ ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಯಕ್ಷಡ್ಡರ್ನ ಬಲದೆಲ್ಲ ಚಾಂತೇರ್ಲು. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಸೆಗ್ಡರ್ನ ಬಲ್ಲುದೆಲ್ಲ ಚಾನ್ಸೇರ್ಲು ಚೆನ್ನೈ ಕರಡು ಬಂದಿಪ್ಪನ 12:77. ಚೆನ್ನೈ ಕರಟೆ ರಾಯ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಬಲದಮಲ್ಲ ಚಾಂತೇರ್ಲು ನಂಬರ್ 13. ಅಣ್ಣ ಜತ್ತಿಯಲ್ಲಿ ತಡಾನ್ ಬರಜ್ಜಿ ಜತ್ತಿಯಲ್ಲಿ ಎಷ್ಟು ಜನ ಉಳ್ಳರು ಬಳಿ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲ್ಲಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಟುಲ್ಲೇರು ಜತ್ತಿಯರ್ಲು ನಾನು ಎತ್ತುಲ್ಲೇರು ಜತ್ತಿಯರ್ಲು ನಿಮ್ಮ ಜಿನಾಲ್ ಬಾಲ್ದಕುಲ್ಲೇರು ಐದು ಬೊಕ್ಕ ಕೋಟಿ ಕರೆಟ್ಲ ಬಿಡ್ಪಾರ ಚಾನ್ಸ್ಗ್ ಅಂದ್ ಬಿಡ್ಕೊಂಡೆ ಕೋಟಿ ಕರೆಟ್ ಬಿಡೋಡತ್ತ ಅಣ್ಣ ಕೋಟಿ ಕರೆಟ್ ಜತ್ತಿಯಲ್ಲೂ ಆಯ್ ಸತ್ತಗ ನಿಖಿಲ ಅಲ್ಪ ಚೀಟಿ ತತ್ತು ಬಿಡೋಡು ಕೆಲವು ದಾಖಲೆ ಎ ಬಿ ತಕ್ಲು ಉಳ್ಳೇರು ಎ ಬಿ ತಗುಲ್ತ ರಡ್ಡು ಕರೆಟ್ಲ ಗಿಡಪ್ಪೇರು. ಬಾಕಿದಾಗ ಒಂಜೇ ಕರೆನ್ ಕಾತುಂಡ ತಡಾವು ತಡ ಮಲ್ತಾರ್ನಂಡ ಸುದರ್ಶನ್ ನಾಯ್ಕರ್ನ ಲೆಕ್ಕಾಚಾರ ಹೆಚ್ಚು ಕಡಿಮೆ ಆಪುಂಡು ಅದೇ ಬಾರಿ ಕ್ಯಾಲ್ಕುಲೇಷನ್ ಲೆಕ್ಕಾಚಾರ ಮಲ್ತೀತೇರು ಮತ್ತಾರು ಎದಗ ಮತ್ತೆ ಇಂಚಿನ ಆವಡು ಏತು ಪುರ್ತುಕು ದಾದ ಮುಗಿಪೋಡು ಪಣಪುನ ವಿಚಾರ ಉಂಡು ಕಮ್ಮಲ ಹಾ ಅತೆ ಅನ್ನಂದು ಒಕ್ಕಾಯ್ತು ವಿಷಯ ಬಾತೇರು ನಿತ್ತೆ ಅತೆ ಅಂದಂದು ಅಂದಂದು ಗೊತ್ತಾನಕ ಬರ್ತಾಣ ಒಂಚೂರು ಪಾತೇರು ನಿತ್ತೇರು ಅಂಚ ರೂಪಾ ರಾಜೇಶ್ ಶೆಟ್ಟರ್ನ ಪಿಪಿ ವರ್ಗೀಸೇರಿ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಟ್ ಬರ್ದು ಪುನಃ ಪಂಚಾಯತ್ದ ಮಾಜಿ ಸದಸ್ಯರಾಯಿನ ಪುತ್ತೂರ್ದ ಕೂಟ ಆಗಮಿಸಿದ ನಮ್ಮೊಟ್ಟಿಗೆ 1597 ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಚೆನ್ನೈ ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಬಾಪು ಶೇಖ್ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾಂತೇರ್ಲು ಏರು ನಲ್ಲೂರು ಬಜೆಗೋಳಿ ಪ್ರಣೀಶ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಜತ್ತೇರ್ಲು. ನಲ್ಲೂರು ಬಜಗೋಳಿ ಪ್ರಣೀಶ್ ದಿನೇಶ್ ಭಂಡಾರನ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶೇಖ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಅವಿಜಿ ಅವಿಜಿ ಅಟೇಗೆ ಸರಿ ಮಂತೋಣ. ಶ್ರೀಯುತ ಆರ್ಯನ್ರು ಒಂಜಿ 10 ಪದರಾಡು ಚಲನಚಿತ್ರದ ಅಭಿನಯ ಮಲ್ತದೆ, ಒಂಜಿ ಸಿನಿಮಾ ಸ್ಟಾರ್ ಆದ ಮಾತೆರೆಗಳ ಬೋಡಿತ್ತನಾರಾದ ಪುತ್ತೂರ್ದ ತುಳುನಾಡ್ದ ಪ್ರೇಮಿ ಆದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಶ್ರೀಯುತ ಆರ್ಯನ್ರು ಅರಿಯನ ಅತ್ಯಂತ ಪ್ರೀತಿದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬೊಮ್ಮರಟ್ಟಿ ಏ ಬ್ಯಾನ ಬಿಯ್ಯ ಒಂಜೇತ ಅವು 80 ಬಡಗ ಬಿಟ್ಟು. ಶ್ರೀಯುತ ಬಿರುಕು ಸತೀಶ್ ಶೆಟ್ಟಿ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ಕೂಟದ ಪ್ರೇಮಿಯಾದ ನಮ್ಮ ಮಾತೆರೆಗಳ ಬಿರುಕು ಸತೀಶ್ ಶೆಟ್ಟಿ ಕಂಬಳ ಕೂಟದ ಪರವಾದ ಮಾತೆರ ಪರವಾದ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಜತ್ತಿಯರ್ಲಿ ಏತು ಪಾಲ್ದಾಕೊಳ್ಳರು ನಿಗ್ ಜತ್ತಿಯರ್ಲ ಬರ್ತಾರೆ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾಂತೇರ್ಲು. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 80 ಬಡಗ ಬೆಟ್ಟು ಕಲ್ಲಪಾಪು 12 13. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆನ ಬಳದ ಮಲ್ಲ ಜತ್ತಿಯರ್ಲು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಳದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರು. ಕೋಟಿ ಕರೆಕ್ಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಬಳದ ಮಲ್ಲ ಜತ್ತಿಯರ್ಲು. ಮಹಿಳೆಯರಿಗೆ ಮಾತ್ರ ಪ್ರವೇಶ ಅಂತ ಆತ್ಮಲ್ಲ ಕೆಂಪುದ ಬೋರ್ಡ್ ಮಾಡ್ದಿರು. ಕೆಲವೇ ಕೆಲವರಿಗೆ ಮಹನೀಯರು ಇಲ್ಲ. ಸ್ವಾಗತ ಮಲ್ತೊಂದುಲ್ಲ. ಅಲ್ಪ ಮಹಿಳೆಯರಿಗಾಗಿ ಮೀಸಲಿಟ್ಟ ಜಾಗ ಅಲ್ಪ ಏರ್ಮಾತ ಮಹನೀಯರು ಇಲ್ಲರು. ನಮಕ್ ದುಡ್ನಾಥ ಜಾಗ ಅಡೇ ಮುಟ್ಟ ಉಂಟು, ಆ ತರ ಮುಟ್ಟ ಪೂರ ನಮಕ್ಕೆ ಮೊಗಲಿಗೆ ಒಂತ ಜಾಗ ಕೊಡ್ತೀನಿ, ನಮಕ್ ಮಸ್ತ್ ಜಾಗ ಉಂಟು. ಅಂಚಾದ ಏರ್ ಮಲ್ತ ಅಲ್ಪ ಗೊತ್ತದ ಅಂತ ಇರ್ಬೋದು ಸೇರೊಂದಾರು ಅಲ್ಪ ಕುಲ್ದಾರು ಹೊರ ಲಕ್ಕೋಡು ಅಕ್ಲೆ ಪೂರ ಕುಲ್ಲಿಯರೆ ಅವಕಾಶ ಮಂತ ಕೊರೋಡು ಅಂದು ನಿಕ್ಲ ಜಾಗನ ತೆರವು ಮನ್ಪೋಡು. ಹಾ ತೆರವು ಮಲ್ತು ಸಹಕಾರ ಮಲ್ಪೋಡು ಅಂದು ಅಂದಂದು. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೇರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೇರ್ನ ನೂಜಿಪ್ಪಾಡಿ ಅಣ್ಣ ಚೆನ್ನಾಗಿ ಕರ್ತಾಗಲು ಒಂಚೂರು ಜಲ್ದಿ ಬಂತು ಜಲ್ದಿ ಬಂತು ಜಲ್ದಿ ಬಂತು ಅಲ್ಲಿ ಬೊಮ್ಮನ ಬಿಟ್ಟು ಬಾಂಧವರನ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಇತ್ತ ಚಾನ್ಸ್ ಆಯಿ ಕೂಡ್ಲೆ ಹಾ ಒಂಜಿ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಒಂಜಿ ರೌಂಡ್ ಉಂಡು. ಸಮಯ ಹಾಳು ಮಲ್ಪಂದೆ ಕೂಡ್ಲೆ ಬಿಡಪ ಬೇರೆ ನಿಗಲೇ ಗೊತ್ತುಂಟು ಸಮಯ ಹಾಳಾಗ್ತಿದ್ದೀರ ನಾನು ಬೊಕ್ಕ ಫೈನಲ್ ರೌಂಡ್ ಪುನಃ ಚಾನ್ಸ್ ಆದು ಮುಲ್ಪ ಸುದರ್ಶನ್ ನಾಯ್ಕರ್ ಉಳ್ಳೇರು ಅಂಚೆ ಉಮೇಶ್ ಕರ್ ಕೇರಳ ಉಳ್ಳೇರು ಇಪ್ಪಡು ಹಾ ಉಂದೇರು ಅಂದ ಅಕ್ಕಡ ಪನಲ್ಲೇ ಬನ್ನೂರು ನಿಲ್ಪಾಜೆ ದರಿದ್ರ ನಿಲಯ ಆಶಾ ಹರೀಶ್ ಭಟ್ರನ ಬಲದೆಲ್ಲ ದತ್ತಿರ್ಲು. ಬನ್ನೂರು ಸುದರ್ಶನ್ ನಾಯ್ಕರೇ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಬೊಮ್ಮರ ಬೆಟ್ಟು 11:65. ನಂದಲಿಕ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೆ ನಂಬರದ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಜತ್ತಿಯರ್ಲು ಪುರಾಣತೆ ಒಂಜಿ ಬಾದಾಕಲು ಉಳ್ಳೇರು. ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದಾಗ ಇರ್ಲೇನ ಯಜಮಾನ್ರಾಗಲು ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಬಲದೇಜ ಚಾಂತೇರ್ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್. ನಿಗಲಿಗೆ ಒಂಜಿ ಕರನೀರ್ನ ಮಲ್ಪರ ಬರ್ರೆ ಬಂತ ಹೊರ ಲೆತ್ತಿದ್ರೆ ಮದತ್ ಪೋತುಂಡ. ನಾವಿರ್ದ ಮಲ್ಲ ವಿಭಾಗದ ಎಡ್ಮ ಸಾಲದ ಪದ್ನಾದ್ಯತೆ ಇರ್ಲಿನ ಯಜಮಾನರಗಳು ಹೊರ ಕರನೀರ್ನ ಮಲ್ಪರ ಕೂಡ್ಲೆ ಇಟ್ಟೆ ಬರೋಡು ಒಂಜಿ ಆಜು ಜನ ಬೈದೇರು. ಸಂತೋಷ್ ಬಲಿ ಗೌರವ ಅಧ್ಯಕ್ಷರೇ ಟೀಮ್ ಅಗೋರ ಉಬಾರೆ ಉಪ್ಪಿನಂಗಡಿದ್ದಾರೆ ಅರೇಣ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ಬಲ್ಲದೆಲ್ಲ ವಿಜಯ ನಂಬರದ ಜತ್ತಿಯರ್ಲು. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ರಡ್ಡ ನಂಬರ್ದ ಚಾನ್ಸ್ ಇರ್ಲು ಬಲ್ಲದ ಜತ್ತಿಯರ್ಲು ಜತ್ತಿಯರ್ಲು ಜತ್ತಿಯರ್ಲ ಜತ್ತಿಯರ್ಲು ನಲ್ಲ ಮುಗೀಜ ಇಜ್ಜಪ್ಪ ನನಂಜ್ ಬಾಲ್ದಾಕುಳ್ಳೇರು ಅಂದ ಅಕಲಿ ಬುಡ್ಡಿ ಮಾತ್ರ ದುಂಪಿರನ ಅಕೇರಿ ಆತ್ಮೀಯ ಕಮ್ಮಲಾಭಿಮಾನಿಲೆ 33ನೇ ವರ್ಷದ ಪತ್ತೂರು ಕೋಟಿ ಚೆನ್ನಯ್ಯ ಚೂಡುಕರೆ ಕಂಬಳ ಕೂಟನು ವಿಜಯ ಬ್ಯಾಂಕ್ದ ಗೌರವಾನ್ವಿತ ದಿನಕರ್ ಶೆಟ್ಟಿ ಮೇರೆ ಪಾಲು ಪಡೆದರೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಚಾಂತೇರ್ಲು ಚೆನ್ನೈ ಕರೆತಗಳು ನಂದಲಿಕ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದೇ ನಂಬರದ ಚಾಂತೇರ್ಲು ಚೆನ್ನೈ ಕರೆಟ್. ಆತ್ಮೀಯ ಕಮ್ಮಲಾಭಿಮಾನಿಲೆ 33ನೇ ವರ್ಷದ ಪತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಸುಧೀರ್ ಶೆಟ್ಟಿ ಟೀಮ್ ಅಗೋರ ಉಬಾರು ಉಪ್ಪಿನಂಗಡಿ ಮೇರೆ ಪಾಲು ಪಡೆತೀರಿ ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬಲ್ಲ ಪಗರ್ಲಿ ಹಾ 33ನೇ ವರ್ಷದ ಪತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಗೌರವಾನ್ವಿತ ವಿಶ್ವನಾಥ ಶೆಟ್ಟಿ ಪಡ್ಯೊಟ್ಟು ಮೇರೆ ಪಾಲು ಪಡೆತೀರಿ. ಈ ವರ್ಷದ ಕೂಟಕ್ಕೆ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ. ಬಲ್ಲುದ ಎಲ್ಲಿ ಅಂತಾನೆ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ 7 ಗಂಟೆಗೆ ಸರಿಯಾದ ಕನಪಾಯದ ಅಂಚಿನ ಅಡ್ಡಪಲಾಯದ ವಿಭಾಗದ ಎರಲಿನ ಯಜಮಾನಗಳು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರಿಕೆ ಜಪ್ಪರ ತಯಾರಾದ ಬರೋಡನ್ನು ಕನಪಲ ಅಂಚನೆ ಅಡ್ಡಬಲ ವಿಭಾಗದ ಗಮನಿಸೋಡು. ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ತಬಿರಿ. 7 ಗಂಟೆದ ಸಮಯನಿಗೆ ಕೊರ್ತ ಕಡದ ದಾಯರದಿ ಪೂರ್ಣ. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಾಚಾರ್ಯನ ಬಲದ 2ನೇ ನಂಬರ್ ಜತ್ತಿಯರ್ಲು. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ 2ನೇ ನಂಬರ್ ಬಲ್ಲುದೆಲ್ಲ ಜತ್ತಿಯರ್ಲವೇ ಅಂದು. ಹೊಸ್ಮಾರ ಸೂರ್ಯಶ್ರೀ ದಾಖಲು ಬರಡು. ಬೆಳ್ತಂಗಡಿ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಸಮಾರೋಪ ಸಮಾರಂಭಡು ಪಾಲು ಪಡೆಯರ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಗೌರವಾನ್ವಿತ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಎಂಬರೆ ಆಗಮಿಸಿದ್ದಾರೆ. ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಸತ್ಯನ ಓ ಏನು ಸತ್ಯನ ಅತ್ತೆ ಮುಲ್ಪ ಮಾತಾ ಬುಡುಪಣಕಲ ಹೋದರೆ ಬಣ್ಣೆ ಆತ 6 ಮನಿತಿಯ ಡೆಂಕುಲ ದರಪ ನೋಡ ಅತ್ತೆ ಸರಿ ಆಗ್ತದೆ. ಬುಡಿಯ ಬುಡೋಡೆ ಬುಡೋಡೆ ಇತ್ಯಾದಿಗಳು ಚಾನ್ಸ್ ನಿಜ ಮಲ್ಪೆರಜಿ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳ ಕೂಟಡು ಪಾಲ್ಪಡೆ ಹೊಂದುಲ್ಲೇರಿ ಟೀಮ್ ಅಗುರ ಉಬಾರು ಉಪ್ಪಿನಂಗಡಿ ರಕ್ಷಿತ್ ಶೆಟ್ಟಿ, ಆಕಾಶ್ ಶೆಟ್ಟಿ, ಶರವ್ ಆವಾ, ಹೇಮಂತ್ ಶೆಟ್ಟಿ ಕೆದಿಲ, ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವ್ಯರ ಬಲದಲ್ಲಿ ಸತ್ತಿಯಲ್ಲ. ಅಲ್ಲಿಗೆ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಮರ್ಯಾಡಿ ಯುವ ಬಾಂಧವ್ಯರ ಬಲದಲ್ಲಿ ಸತ್ತಿಯರ್ಲು ಸತ್ತಿಯರ್ಲ ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವ್ಯರನ್ನ ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತು ದಿನಕರ್ ಬಿ ಶೆಟ್ಟನ ನಂಬರ್ದ ಚಾನ್ಸ್ ತೆರಲು. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಈ ಒಂದು ಸಮಾರೋಹ ಸಭಾ ಕಾರ್ಯಕ್ರಮಗಳು ಪಾಲು ಪಡೆಯರ ನಾಲ್ವರು ದೇವಸ್ಥಾನ ನಂದಲಿಕೆ ಶ್ರೀಕಾಂತ ಆಡಳಿತ ಮುಕ್ತೇಶ್ವರ ರಾಯನಂಚಿನ ಗೌರವಾನ್ವಿತ ಗೋಪಿನಾಥ್ ನಾಯರ್ ಮೇರೆ ಆಗಮಿಸಿದರೆ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಆತ್ಮೀಯ ಕಮ್ಮಲಾಭಿಮಾನಿಲೆ ಸಭಾ ಕಾರ್ಯಕ್ರಮಗಳು ಪಾಲು ಪಡೆಯರ ಹಲೋ ಗೌರವಾನ್ವಿತ ಕೆಪಿ ಗೋಪಿನಾಥನ್ ನಾಯರ್ ಮ್ಯಾನೇಜಿಂಗ್ ನಾಲ್ವರು ದೇವಸ್ಥಾನ ಕಾಣತ್ತೂರು ಅಂಚನೆ ಮಾತಾ ಸೃಷ್ಟಿದಾಗಲ್ಲ ಈ ಕಾರ್ಯಕ್ರಮಗಳು ಪಾಲು ಪಡೆಯರ ಆಗಮಿಸಿದರೆ ಅಲ್ಲಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಸೆಮಿಫೈನಲ್ ಬರ್ದಿಲ್ಲ ಐದು ಬೊಕ್ಕ ವಿಶೇಷವಾದ ಈ ವರ್ಷ ಆಯೋಜನೆ ಮಲ್ತಿನ ರಿಲೇ ಕೆಸರುಗದ್ದೆ ರಿಲೇ ಅವು ಆಯ್ರೌಂಡ್ ಐಟು ಮಲ್ಲ ಕಂಬಳ ತಡ ಆಪುಜಿ ಅಂಡ ವಿಶೇಷವಾದ ಪುತ್ತೂರದ ಕಂಬಳ ಕರಿ ವರ್ಷ ಪ್ರಾರಂಭ ಮಾಡ್ತು ಒಂದು 8 ಮಿನಿಟ್ ಮಾತ್ರ 8 10 ಮಿನಿಟ್ ಆಗಿ ಪೋತು ರಾತ್ರಿ ಅಂಚಂದು ಕಾಂಡ ಇರುಜಪ್ಪನಗ ಬಂಟ ಪುತ್ತೂರದ ಕಂಬಳ ಎಲ್ಲ ಮಧ್ಯಾಹ್ನ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 1ನೇ ನಂಬರ್ದ ಬಲದವಲ್ಲ 1ನೇ ನಂಬರ್ದ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಎರಲು ಮಾತ್ರ ಬರೋದಿಲ್ಲ. ಹಲೋ ಅಂಚಾದು ಮಾತ ಎರ್ಲಿನ ಯಜಮಾನ್ರನ ಕಲ್ಡ ಅಂಚನೆ ಎರ್ಲಿನ ಮಾತಾ ಬುಡುಪುನ ಕಲ್ಡ ವಿಶೇಷವಾದ ಯಜಮಾನ್ರನ ಕಲ್ಡ ಸರಿ ಇಲ್ಲ ಮಾತಾ ಬುಡುಪುನ ಕಲ್ಲು ಅದು 7 ಜನ ರಿಪೇರಿ ಆಂಡ ಕಂಬಳ ಎಲ್ಲ ಮಧ್ಯಾಹ್ನ ಮುಗಿಪೇರಿ ಆಪುಂಡು ಅತೆ ಖಂಡಿತ ದಾಯನ್ ಪಂಡ ಒಂದು ಎಂಕಲ್ನ ಲೆಕ್ಕಾಚಾರಕ್ಕೆ ಮಾತ ಕಂಬಳದ ವ್ಯವಸ್ಥಾಪಕರು ಎರ್ಲಿನ ಯಜಮಾನ್ರನ ಪಂಪರಂಚಿನ ಅಭಿಪ್ರಾಯ ಪನೊಂದಿಲ್ಲ ಮಾತಿರ್ಲ ಒಂದು ಗಳಿಗೆ ಆಲೋಚನೆ ಮಲ್ಪಲೆ ಎಡ್ಡೆ ಜಾಗ ಎಡ್ಡೆ ಜಾಗಡು ಒಂದು ಸಂಕಲ್ಪ ಮಲ್ಪುಗ ಕಂಬಳ ಬೇಗ ಮುಗಿಪೆರೆ ಸಂಕಲ್ಪ ಮಲ್ಪುಗ ಐಕ್ ಮಾತಿರ್ಲ ಒಂಜಿ ಮನಸ್ಸು ಮಲ್ತದು ಐಕ್ ಒಂದು ವಿಶೇಷವಾಯಿನ ಒತ್ತು ಕೊರ್ಲೆ ಇಲ್ಲಿ ಮಧ್ಯಾಹ್ನ ತುಂಬ ಕಂಬಳ ಮುಗಿದಾವಡು ಮಾತಿರ್ಲ ಒಂದೇ ಪಾತಿರುಡು ಮಾಲಿಂಗೇಶ್ವರ ದೇವರನ್ನ ಎದುರುಡು ಪ್ರಾರ್ಥನೆ ಮಲ್ತುಡುದಾದ ಕೆಂಡ ಅನಗತ್ಯವಾದ ತಡ ಮಲ್ಪೊಡ್ಚಿ ತಡ ಆಪನ ವಿಷಯಲು ಬೇತೆ ಅಂದು ಉದ್ದೇಶಪೂರ್ವಕ ತಡ ಮಲ್ತು ಕಂಬಳ ತಡ ಮಲ್ಪನ ಬುಡ್ಚಿ ರಡ್ಡು ಕಂಬಳ ರಡ್ಡು ಇನ್ಸಿಡೆಂಟ್ ಉಳ್ಳಾಯ ನಿದ್ರೆ ಕಜ್ಜಿರ್ದು ದೇವೇರು ಒರಿತು ಕೊರಿಯರ್ ಬುಂಡ ಮನುಷ್ಯರನ್ನು ಮನಪುರಂಚಿನ ಪರಿಸ್ಥಿತಿ ಅಂಡ್ ದಾಯಕ ರಡ್ಡು ರಡ್ಡು ರಾತ್ರಿ ನಿದ್ರೆ ಕಜ್ಜಿರ್ದ ಆಯ್ನಂಚಿನ ಅವಾಂತರಲು ಅಂದು నేను ಮಾತ ನಮ್ಮ ಆಲೋಚನೆ ಮಲ್ಪುಗ ಇನ್ನು ಎರೆಗೋ ಅಣ್ಣನ ಪನ್ಪುರ ಪ್ರಶ್ನೆ ಎಲ್ಲೇ ನಮ್ಮ ಕೈತಡೆಲ್ಲ ಬರ್ರೆ ಚಾನ್ಸ್ ಉಂಡು ಅಂಚಾದ್ నేను ಮಾತ ಒಂಜಿ ಗಮನ ಹೊಡೆದಿ ಒಂದು ಕಂಬಳ ನಮ್ಮ ಕಂಬಳ ಒರಿಯೋಡು ಕಂಬಳ ಒರಿಯುನಲ್ಪ ನಮ್ಮ ಸಾಕಾರ ದಾದ ಪನ್ಪುರ ಆಲೋಚನೆ ಮಲ್ಪುಗ ಮಾತೆರ್ಲ ಒಂಜಿ ಪೊರ್ಲದ ಸಾಕಾರ ಕೊರ್ಲೆ ನಂಗೆ ಮಾತೆರ್ಲಿಗ ಶ್ರೀ ಮಾಲಿಂಗೇಶ್ವರ ದೇವಿ ಸದ್ಬುದ್ಧಿ ಕೊರಡು ಪ್ರಾರ್ಥನೆ ಮಲ್ತೊಂದು ಅರ್ಧ ಗಂಟೆ ದೊಲೆ ಅಡ್ಡ ವಿಭಾಗದ ಚಾನ್ಸ್ ಆವಳು ಐದು ಬೊಕ್ಕ ಕಳಪಲಾಯ್ದ ಕರೆಕ್ಟ್ ಜಪ್ಪ ಅಟಪಲಾಯ್ದ ಕರೆಕ್ಟ್ ಜಪ್ಪ ಈ ಮಧ್ಯೋಡು ಕೆಸರುಗದ್ದದ ಒಂದು ಎಲ್ಲೆ ಕಾರ್ಯಕ್ರಮ ಈ ಮಧ್ಯೋಡು ನಡಪೆರ ಉಂಟು. ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲದಲ್ಲಿ ಒಂದನೇ ನಂಬರ್ದ ಎರಡನೇ ನಂಬರ್ದ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಾನಿ ಬಲದೆಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅಡೆ ಸರಿ ಬಂತು ಬಿಡ್ಲಿ, ಸರಿ ಬಂತು ಬಿಡ್ಲಿ ಅಡಿಗೆ ಅಣ್ಣ ರಡ್ಡು ಕರೆ ತಕ್ಲೆಗ್ಲ ಬಂದ್ಬಿಡು ಚಾನ್ಸ್ ತರಲಿ ತಡ ಪರಾಜಿ ಚಾನ್ಸ್ ತರಲಿ ನಾಯನ ಹತ್ತು ಬೇಕಾ ಬಿಡೋಡು ವಾಯರ್ಲೆಲ್ಲ ತಡಮಲ್ ಪೆರಜ್ಜಿ ಐತ ಅರ್ಧ ಇಂಚ ಬಾಕಿ ದಿನ ತಡಮಲ್ ಪೋయింದ ತಡಮಲ್ ಪೆರಗಿಜ್ಜು ಎಲ್ಲೂ ಸರಿ ಪುನಃ ಬಿಟ್ರೆ ಅವಕಾಶ ಮಲ್ತು ಕೊರೋಡು ಬುಡೋಡು ಕಂಬಳೊಂದು ಪೊರ್ಲೋಡು ಉದಾಹರಣೆ ಮಲ್ಪೆರೆ ನನ್ನ ಸುಮಾರು ಕಂಬಳಲು ಉಲ್ಲ ಜನಕುಲಿಗೆ ನೀ ಒಂಜಿ ಬೇಜಾರು ಪತ್ತು ಬೋತುಂಡು ಇತ್ತು ತಡ ಒಂದುಂಡು ಕಂಬಳ ದಾಯಗ ಆಪುಂಡು ಏರೆಡ್ಲ ಉತ್ತರ ಜಯಕ್ ಗಂತುಡು ಉಂತಂದಿನಂಚಿನ ಎರ್ಲು ಇನಿ ಕೋಡೆಡು ಅಂತ ಕಮ್ಮಿ ಆತ ಒಂಜಿ ರಡ್ಡು ಮೂಜಿ ಎರ್ಲು ಇಪ್ಪ ಅತೆ ಅಂಡ ಉಂತುನ ಎರ್ಲೆಲ್ಲ ಉಂತಾಯರ ಕೇಂದ್ರ ಅಂತ ಪಂಡ ನಮ್ಮ ಅರ್ಥ ಮಲ್ತನು ಅಂದು ಒಂಜಿ 100 ಜನ ಪುಗರಂಡ ಹಾಗೆ ಬದುಕಿಗೆ ಬೇತೆ ಶ್ರೀರಕ್ಷೆ ಬುಡ್ಚಿ. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಉದ್ಯಮಿಲು ಕಂಬಳದ ಪ್ರೋತ್ಸಾಹಕರಾಯಿನ ಶ್ರೀ ಉಮೇಶ್ ನಾಡಾಜ್ ಮೇರೆ ಪಾಲ್ಪಡೆತೀರಿ. ಇವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಕಾಂಡೆಲ್ಲ ಬತ್ತೀರು ಬೈಯಡ್ ಬರ್ಪೇನ್ ಬಂತೀರು ಬತ್ತೀರಿ ಎಡ್ಡೇಂದ್ರ. ಹಲೋ ಹಲೋ ಮೂಡಬಿದ್ರೆ ಹೊಸಬೆಟ್ಟು ಏರ್ಮಾರ್ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಲ್ಲಿನ ಬಳಿದೆಲ್ಲ ಚಾಂತೇರ್ಲು. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನೆಲ್ರನ್ನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು. 12:64 12:64. ಆತ್ಮೀಯ ಕಂಬಳಾಭಿಮಾನಿಲೆ Mangaluru Ganesh Beedi south Canara home industries ಆಡಳಿತ ನಿರ್ದೇಶಕರಾಯಿನ ಕೇಶವ ಭಟ್ ಮೇರೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಮಾತಿರ್ಲ ಬಾರಿ ಮೋಕೆ ಮಲ್ತೊಂದಿತ್ತಿನ ಮಾತಿರ್ಲ ತವಕೊಡು ಕಾತೊಂದು ಪುನಃ ಬಿಗ್ ಬಾಸ್ ರನ್ನರ್ ಅಪ್ ಖ್ಯಾತಿದ ರಕ್ಷಿತಾ ಶೆಟ್ರ್ ಈ ವಿಶೇಷವಾದ ಪುತ್ತೂರದ ಕಂಬಳಡು ಪಾಲು ಪಡೆಯೊಂದುಲ್ಲೇರಿ. ಬಹುಶಃ ಕಂಬಳ ಪ್ರೇಕ್ಷಕರೆಡ್ಲು ನಮ್ಮಲೋಜಿ ವಿನಂತಿ ಮಲ್ದಿತ್ತ ಆಯ್ನಾತು ವೋಟಿಂಗ್ ಮಲ್ಪಲೆ ನಮ್ಮ ಊರದ ಮಗಲು ಪಂಪುನೆ ವಿನಂತಿ ಮಲ್ತಿತ್ತ. ಬಹುಶಃ ಓಟದ ಒಂದು ಹೇತಿಡ್ಲ ಒಂದು ರನ್ನರ್ ಅಪ್ ಆಯಿರ ಚಾನ್ಸ್ ಆತಂಡು ಆರ್ ಬರೋಂದುಲ್ಲೇರು. ವೋಟಿಂಗ್ ಮಲ್ತನಕಲಿ ಮಾತ ದೇವರ ಎಡ್ಡೆ ಮಲ್ಪಾಡು ಮಲ್ಪಂದನಕಲಿಗೆ ಆಮೇಲೆ ದಾಲ ಹಾಳು ಮಲ್ಪಾಡು ಬೇಕು ಮಲ್ತನಕಲಿ ಎಡ್ಡೆ ಮಲ್ಪಾಡು ದಯವಿಟ್ಟು. ಕೆಲವು ಜನ ಬಿಗ್ ಬಾಸ್ ತೂಪನಕುಲು ಇಜ್ಜಿರು ಅಕಲಿಗೆ ದಾಯ ಪಾಡು ಉಂಟಮ್ಮ ಅತ ಈರ್ ತೂಪರ ಒಂದು ಮಿನಿಟ್ ಅಪ್ಪಗ ಅವು ಮುಗಿಜಿ ಅಡೆ ಸರಿ ಮಂತ್ ಬಿಡ್ಲತ್ತ ಬಾಳೆಪಣ್ಣು ಗೊತ್ತು ಬಿಟ್ಟಾಳ್ರೆ ಕುಲ್ಲ ಬಳೆ ಮಲ್ಲ ಚಾಂಗ್ ತೇರ್ಲು ಚೆನ್ನೈ ಕಡೆ ಬಂದು ಪುನಃ ಓ ಬಾಳೆಪ್ಪಣಿ ಗೊತ್ತು ವಿಠಲ್ ರೈಕುಲ್ನ ಬಾಳೆಪ್ಪುಣಿ ಗುತ್ತು ವಿಠಲ್ ರೈಕಲ್ನ ಬಲ್ಲದ ಬಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬಂದು ಪುನಃ ಬಾಳೆಪ್ಪುಣಿ ಗುತ್ತು ಬಾಳೆಪ್ಪುಡಿ ಗುತ್ತು 12:39 12.39. ಅಣ್ಣ ಬಲ್ಲೆ ಚೆನ್ನಾಗಿರ್ತಾಗ್ಲೇರಿ ಬಿಳಿಯೂರು ತೋಟ ನಿಖಿಲ್ ಚಿರಾಗ್ ನಾಯಕನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ Kaushik Dinakar B ಶೆಟ್ನ ಬಲದೆಯ ಎರಡನೇ ನಂಬರ್ದ ಚಾಂತೇರ್ಲು. ಬೆಳುವಾಯಿ ಪರೋಡಿ ಪುತ್ತಿಯು ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲ್ಲದೆಯಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದುಪ್ಪನ ಬೆಳುವಾಯಿ ಪೆರೋಳಿ ಪುತ್ತಿಯು ಗೊತ್ತು ಬಿ 12.65 12.65. ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಈ ಬಾರಿ ಪೊರ್ಲುಡು ಕಂಬಳ ಆಯೋಜನೆ ಮಲ್ಪುನಲ್ಪ ವ್ಯವಸ್ಥಿತವಾದ ಮಲ್ತುನಾರು ಶ್ರೀಯುತ ರಶ್ಮಿ ಶೆಟ್ರು ಆರೊಟ್ಟಿಗೆ ಆರ ಆತ್ಮೀಯ ಶ್ರೀಯುತ ಸುರೇಶ್ ಭಟ್ರ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ರಶ್ಮಿ ಶೆಟ್ರೇನು ಸುರೇಶ್ ಭಟ್ರೇನು ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಮಾನಿ ಗೊತ್ತು ಸಚಿನ್ ರೈಕುಲ್ನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್ ಅಣ್ಣ ಚೆನ್ನಾಗಿ ಅರ್ಥ. ಹಲೋ ಓ ಚಾನ್ಸರ್ಲು ಬರೋದು ಕೊಡು ಮುಂಚೆ ತಡ ಅಂಡ 7 ಗಂಟೆ ಕಣಪಲ ಚಾಂತೇರ್ಲಿ ದಾಯಿಗೆ ನಮ್ಮನ್ನ ತಡ ಅನ್ಪಿಂದೆ ಗೊತ್ತಾಗ ಜೊತೆಗೆ ಏರಗಳ ಗೊತ್ತು ಜೊತೆ ಅಕಲೆಗಂತೂ ನಿಗಂಟು ಗೊತ್ತು ಜಿ ವಾ ನಮ್ಮನೆ ಹೆಂಚಿನ ದಾದ ಕತೆ ಅಂದೇ ಗೊತ್ತು. ಹಲೋ ಓ ಪುತ್ತೂರದ ಪರಿಸರ ಇರಲು ಕಮ್ಮಿ ಬಾರಿ ದೂರದ ಇರಲು ಬರುತ್ತೆ. ಬಿಳಿಯೂರು ತೋಟ ನಿಖಿಲ್ ಚಿರಾಗ್ ನಾಯ್ಕನ ಬಳಿ ಚಾಂತೇರ್ಲು. ಕಂಬಳಾಭಿಮಾನಿಗಳೇ ನಿಖಿಲ್ 33ನೇ ವರ್ಷದ ಕಂಬಳ ಕೂಟಕ್ಕೆ ಕೊಡಗು ಜಿಲ್ಲಾ ಬಂಟರ ಸಂಘದ ಅಧ್ಯಕ್ಷರಾದ ಗೌರವಾನ್ವಿತ ಜಗನ್ನಾಥ್ ಆಗಮಿಸಿದ್ದಾರೆ. ಅವರನ್ನ ಪ್ರೀತಿಪೂರ್ವಕವಾಗಿ ಕಂಬಳ ಕೂಟಕ್ಕೆ ಜಗದೀಶ್ ರವರು ಆಗಮಿಸಿದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಸಚಿನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸರ್ಲು. ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಮಾಣಿಗುತ್ತು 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 ಸಚಿನ್ ರೈಕಲ್ನ 12.65 12.65. ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಮಡಿಕೇರಿಯಿಂದ ಗೌರವಾನ್ವಿತ ಬಾಲಕೃಷ್ಣರಯ್ಯ ಹಾಗೂ ಸುಜಿತ್ ರೈ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಬೊಮ್ಮನಬೆಟ್ಟು ಬಾಂಧವರನ್ನ ಬಲದ ಮಲ್ಲ ಚಾಂತೇರ್ಲು ಬಲದ ಎಯ್ಯ ಚಾಂತೇರ್ಲು. ಉಡುಪಿ ಬೊಮ್ಮಗೆರೆ ಗಣನಾಥ ಹೆಗ್ಡೇರ್ನ ಬಲದ ಎಯ್ಯ ಚಾಂತೇರ್ಲು ಕೋಟಿ ಕರೆಟ್ ಪೂರ ನಿಖಲ್ ಇಪ್ಪುನ ಒಂಜೇ ಅಂಗಿ ಅತ್ತ ಏರಿಂದೇ ಗೊತ್ತಾಬುಚ್ಚಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಸರಿತ್ರಮನು ಸರಿತ್ರಮನು ಅಡಿಗೆ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಉಡುಪಿ ಕೊಡಗಿನಿಂದ ಚಂದ್ರಶೇಖರ್ ರೈ ಹಾಗೂ ಕಿಶೋರ್ ರೈ ಇವರು ಆಗಮಿಸಿದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆ ಮಾತ್ರ ಪ್ರಥಮ್ ಬುರ್ಚಿ ಪ್ರಥಮ್ ಗಣನಾಥ ಹೆಗ್ಡೆ ಅಂದುಂಡು ಪ್ರಥಮ್ ಬುರ್ಚಿ ಅವಿ ಬುರ್ಚಿ ಬಂಡ ಪುದರೆ ಬುರ್ಚಿ ಅಲ್ಪ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಕೂಟಕ್ಕೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರಾದ ಪ್ರಚಾರ ಸಮಿತಿಯ ಉಪಾಧ್ಯಕ್ಷರಾದ ಮುನೀರ್ ರವರು ಆಗಮಿಸಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. 33ನೇ ವರ್ಷಗೂ ದುಂಬು ಪುತ್ತೂರ್ದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳ ಕೂಟನು ಕೀರ್ತಿಸಿದ ಜಯಂತ ರೈಕಲು ಅಪಗ ಮಲ್ತೊಂದುಪ್ಪುನಾಗ ಆರಿಗೆ ಸ್ಫೂರ್ತಿ ಆದಿತ್ಯನಾರು ಅಪಗದ ಶಾಸಕರಾಯನ ಇತ್ತೆಲ್ಲ ಗೌರವಾಧ್ಯಕ್ಷರಾದ ಮಾತರೆಗಳ ಮಾರ್ಗದರ್ಶನ ಕೊರ್ಪುಣ ಶಾಸಕರಾದ ಸಂಸದರಾದ ಕರ್ನಾಟಕ ರಾಜ್ಯ ಪ್ರದೇಶ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾದ ಮಾತೆರೆಗಳ ಸ್ಫೂರ್ತಿದಾಯಕರಾದ ಉಪ್ಪುನ ಗೌರವ ಅಧ್ಯಕ್ಷರು ಮಾನ್ಯ ವಿನಯ ಕುಮಾರ್ ಸೊರಕೆರೆ ಪುತ್ತೂರು ಪ್ರೀತಿ ಸಂತೋಷ ಆಗಮಿಸಿದರೆ ಅಭಿಮಾನಿ ಪ್ರೇಕ್ಷಕರ ಗಣನಾಥ್ ಹೆಗ್ಡೇರ್ನ ಬಲದಲ್ಲಿ ಚಾಂತೇರ್ಲು. ಉಡುಪಿ ಬ್ರಹ್ಮಗಿರಿ ಗಣನಾಥ್ ಹೆಗ್ಡೇರ್ನ. ಉಡುಪಿ ಬ್ರಹ್ಮಗಿರಿ ಗಣನಾಥ್ ಹೆಗ್ಡೇರ್ನ. ಹಲೋ, ಸ್ವಲ್ಪ ಎರ್ಲು ತಿರುಗದು ಮಂಜು ತಿರುಗುದು ಎರ್ಲು ಬತ್ತ ಅಂತ ಉಡುಪಿ ಬ್ರಹ್ಮಗಿರಿ ತಗೊಳ್ಳು ಕೂಡ್ಲೆ ಪೋಡೋಣ ಅಂತಾರೆ ಕವಿ. ಉಡುಪಿ ಬ್ರಹ್ಮಗಿರಿ ఏంటది ಪುತ್ತೂರ್ದ ರೀಜನಲ್ ಮ್ಯಾನೇಜರ್ ಆದ ಶ್ರೀಯುತ ಅಮಿತ್ ಶೆಟ್ಟಿ ಅವರು ಪುತ್ತೂರಿನ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇನೆ. ಕಂಬಳ ಅದು ಎಲ್ಲರ ಸ್ಫೂರ್ತಿಯ ಬೆಂಬಲ. ಅಮಿತ್ ಶೆಟ್ಟಿ ಅವರಿಗೆ ಪ್ರೀತಿಯ ಸ್ವಾಗತ. ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬೇರ್ನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತ ಕೌಶಿಕ್ ದಿನಕರ ಬಿಶೆಟ್ನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಹಲೋ, ಬಲ್ಲದ ಮಲ್ಲ ಬಲದಲ್ಲಿ ಚಾನ್ಸ್ ಬೆರಿಕ್ ಕೆಸರುಗದ್ದದ ಸೆಮಿಫೈನಲ್ಸ್ ಆಪುಂಡು ಅಕಲ್ ತಯಾರಾವಡು. ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ ಬಲದ ಮಲ್ಲ ಚಾನ್ಸ್ ಇರಲು. ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ ಬಲದಲ್ಲಿ ಚಾನ್ಸ್ ಇರಲು. ಕೋಟೆ ಕರೆಕ್ಟ್ ಬರೋದಪ್ಪನ ಬಲದ ಮಲ್ಲ ಬಲದ ಮಲ್ಲ ಚಾನ್ಸ್ ಇರಲು. ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ. ಏರ್ ಏರವು ಓ 12:89 ಯಾನೂಲ ಮೂಲು ಕಂಪ್ಲೀಟ್ ಇರಲು ಬನ್ನೆ ಟೈರ್ ಮಂಡಿರಲ್ಲ. ಸರಿ ಸರಿ, ಇಂಕೆ ಇಂಜಿನ್ ಅಂದೆ ಅಂದಾಜು ಅಬ್ಬು 12.89. ಬಿಳುವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಬಲದಲ್ಲಿ ಒಂದೇ ನಂಬರ್ ಚಾಂತೇರ್ಲು. ಬಿಳುವಾಯಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಬಲದಲ್ಲಿ ಒಂದನೇ ನಂಬರ್ ಚಾನ್ಸ್ ಇರಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಕಿದಂಬಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಕಂಬಳಕೂಟದ ಪ್ರೋತ್ಸಾಹಕರಾದ ಗೌರವಾನ್ವಿತ ಎ ಕೆ ಜಯರಾಮ್ರು ಜಯರಾಮ್ ರೈತರು ಪಾಲು ಪಡೆಯುತ್ತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಿಲ್ಲ. ಹಲೋ, ಪುತ್ತೂರು ಕೆಸರುಗದ್ದೆ ಓಟ నేను ಪ್ರಾರಂಭ ಮಲ್ತಿನ ಉದ್ದೇಶ ಪಂಡ ಜವಣರಿಗೆ ಉಮೇದು ಬತ್ತದು, ಎರ್ಲಿನ ಗಿಡವನ್ನು ಒಂದು ಚಿತ್ತನ ಒಂಜಿ ಹುಮ್ಮಸ್ಸು ಬತ್ತದು, ಒಂಜಾತು ಜನ ತಯಾರ ಆಪೇರ್ನ ಆಪೇರ್ ಪಂಪನ ಒಂಜಿ ಎಡ್ಡೆ ಉದ್ದೇಶ ಒಂದು ಈ ಕೆಸರುಗದ್ದೆಯನ್ನು ಪ್ರಾರಂಭ ಮಲ್ತೀನಿ. ನೇತ ಪಿರವಡು ಪುತ್ತೂರು ತಾಲೂಕದ ಒಂಜಾತು ಫಿಸಿಕಲ್ ಡೈರೆಕ್ಟರ್ ನಕಲು ತಯಾರಾದ ಆಯ್ತಾ ನೇತೃತ್ವ ವಹಿಸುವವರು ಪ್ರವೀಣ್ ಆರ್ನ ನೇತೃತ್ವಡು ಈ ಕಾರ್ಯಕ್ರಮ ಆವೊಂದುಂಡು. ಬಹುಶಃ ಅವಲ ಒಂಜಿ ಎಡ್ಡೆ ವಿಚಾರ ಒಂದು ಪಂಪನ ಒಟ್ಟಿಗೆ ಕಂಬಳಂದು ಪಂಡ ಇನಿ ಪೊಸತ್ತಿಗೆ ಒಂಜಿ ನಾಂದಿ ಮಲ್ಪುನಂಚಿತ್ತಿನ ಕ್ಷೇತ್ರ ಆವಳು. ಇನ್ನು ಅಕಾಡೆಮಿದ ಮುಖಾಂತರ ಒಂಜಾತ್ ಜನ ಜವಣರಿಗೆ ಇರು ಗಿಡರು ಬತ್ತೇರಿ. ಇಂಚಿನೆಲ್ಲ ಒಂದು ಕೆಸರುಗದ್ದೆ ಪಾರ್ದು ಈ ಟ್ರ್ಯಾಕ್ ತೂದಾಕಳಿಗೆ ಒಂಜಿ ಮನಸ್ಸಾದು ಎರುಗಡೆಯರ ಪ್ರಯತ್ನ ಬರ್ಕ ಪಂಪುನ ಒಂಜಿ ಮನಸ್ಸಾಕಳಿಗೆ ಬತ್ತಂಡ ಕಮಲ ಕ್ಷೇತ್ರ ಒಂಜಾತ ಕೊಡುಗೆ ಕೊರನಂಚ ಆಪುಂಡು. ಆ ದೃಷ್ಟಿಡು ಈ ವರ್ಷ ಪೊಸತ್ತಾದ ರಿಲೇ ಅವಲೋ ಇಂತು ಏರು ಪೊರ್ಲು ಅತ್ತ ಇದೇ ಸೋಕಾಬ್ಜ ಬೊಕ ಎಕಡೆ ಖುಷಿ ಅಲ್ಲ ರೀ ತೂತ. ಹಲೋ, ಓ ವಿನಯನ್ನೇ ಎಕಡೆ ಬರ್ತೀರಿ ಸ್ವಾಗತ ಮಲ್ತೀನಿ. ಮತ್ತೊಂದು ನಂಗೆ ಮಾತಾಡಿಲ್ಲ ಕಂಬಳದ ಬಗ್ಗೆ ಮಾರ್ಗದರ್ಶನ ಕೊರೊಂದಿತ್ತೀರಿ ರಾಜು ಅಣ್ಣ ಅಂದು ಇತ್ತೆ ಆರ್ ಪ್ರತಿ ವರ್ಷ ಬರ್ಪಡೆ ಕಣೆ ಅಂಚಿ ಆ ಭಾಗಗಳ ಗಂತದಾಡೆಲ್ಲ ಬರೋಂದುಲ್ಲೇರಿ. ವಿನಯನ್ನೇ ಬರ್ಪೇರೆ ಬಂದಾಗ ಒಂಜಿ ಆತ ಮಾತಾಡಿಗಳ ಸಂತೋಷ ಒಂಜಿ ಲಕ್ಷಣ ಬೇತೆ ಅದೇ ಅಂದಪ್ಪ ಅರಡ ಪಣ್ಪುಣ್ ಬಿಡ್ಚಿ ಆತ ಅರಡ ಬೈಕರು ಅಣ್ಣ ಗೊತ್ತಾ ಬಿಜಾರಿಗೆ. ವಿನಯಣ್ಣಗೆ ಆ ಭಾಗಗಳ ಮಾತ ಪ್ರೇಕ್ಷಕರ ಪರವಾದ ಕಂಬಳಾಭಿಮಾನಿನ ಪರವಾದ ಮೋಕೆದ ಸ್ವಾಗತ ಒಂದುಂಟು. ದುಂಪಿರ ಬೈರಚ್ Nandalike Srikanth ಭಟ್ರನ ಬಲದ ಮಲ್ಲ ರಡ್ಡನೇ ನಂಬರ್ದ ಚಾಂತೇರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ್ಡನೇ ನಂಬರ್ದ ಬಲ್ಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಡ್ ಬರೋದಪ್ಪನ. ನಂದಳಿಕೆ ನಂದಳಿಕೆ ಬಿ 11.94 11.94 84. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲು ಪಡೆಯುವುದಿಲ್ಲರೆ ಕಂಬಳದ ಪ್ರೋತ್ಸಾಹಕರೇ ಗೌರವಾನ್ವಿತ ಉಮೇಶ್ ನಾಡಾಜೆ ಮೇರೆ ಮೇರೆಗೆ ಶ್ರೀ ಚಂದ್ರಾಜ್ ಶೆಟ್ಟಿ ಮೇರೆ ಗೌರವಾರ್ಪಣೆ ಮಲ್ಪಡೋ ಪಣ್ಣದ ವಿನಂತಿ ಮಲ್ತೊಂದಿಲ್ಲ. ಅಣ್ಣ ತಡಮನ್ ಪೊರ್ಚಿ ಅಡಿಗೆ ಸರಿ ತಿನ್ನದ ಸರಿ ಪಲ್ನಿ. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕಂಬಳ ಕೂಟಗೂ ಗೌರವಾನ್ವಿತ ವೇದನಾಥ್ ಸುವರ್ಣ ಮೇರೆ ಪಾಲು ಪಡೆಯುತ್ತಿದ್ದಾರೆ. ಆತ್ಮೀಯ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಚಾನ್ಸರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಟ್ ಬರಂದಪ್ಪನ. ನಲ್ಲೂರು ಬಜಗೋಳಿ 11.48 11.48. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಕಲ್ಲಿಗೆ ಬಚ್ಚನಡ್ಕ ನಟ್ಟೇಲು ಗೊತ್ತು ಯಶೋಧರ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಹಲೋ ಪುತ್ತೂರು ಕಂಬಳದ ಗೌರವಾಧ್ಯಕ್ಷರು ಬರ್ತಾರೆ. ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೇಲು ಗೊತ್ತು ಯಶೋಧರ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು. ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೇಲು ಗೊತ್ತು ಯಶೋಧರ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕರೆಟ್ ಬರಂದಪ್ಪನ. ಕಳ್ಳಿಗೆ ಪಚ್ಚಿನಡ್ಕ ಪಚ್ಚಿನಡ್ಕ 14.69 14.69. ಈ ಕಂಬಳದ ಗೌರವಾಧ್ಯಕ್ಷರು ಕಂಬಳ ಪ್ರಾರಂಭ ಪುನಃ ಸತತವಾದ 32 33ನೇ ವರ್ಷ ಗೌರವಾಧ್ಯಕ್ಷರಾದ ಈ ಕಂಬಳದ ವಿಶೇಷ ಬಲದಿಂಜಾಯನರು ಸಂಸದರಾದಿತ್ತದು, ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದಿತ್ತದು. ಈ ಕಂಬಳದ ವಿಶೇಷವಾದ ಬಲದಿಂಜಾಯನರು ಸನ್ಮಾನ್ಯ ಶ್ರೀ ಕೆ ವಿನಯಕುಮಾರ್ ಸೊರಕೈರು. ಕಂಬಳಡು ವಿನಯಣ್ಣನೊಂದು ವಿಶೇಷವಾದ ಸಂಗತಿ ಉಂಟು. ವೇದಿಕೆ ಸೀದಾ ಪಿರಪೋಪು ನಿಜವ ಹೆಚ್ಚಿನ ಕಂಬಳಡು ಮಾತಿರಲು ತಿಕ್ಕದು ಈ ತರ ಆ ತರ ಮುಟ್ಟಬೋದು ಕಂಬಳ ವೀಕ್ಷಣೆ ಮಲ್ತು ಪೋಯರ ಉಂಟು. ಅವು ವಿನಯಣ್ಣನ ಸ್ಪೆಷಲ್ ಕಾರ್ಯಕ್ರಮ. ಅಂಚಾದವರ ರಡ್ಡು ಬಾರಿ ಟಿತ್ತನಕಲು ಅವರ ವಿನಯಣ್ಣಗೆ ವಿಶೇಷವಾದ ಒಂದು ಚಪ್ಪಾಳೆ ಕೊರಡು ಕೊರಡು ಕೊರ್ಪಾರಲ್ಲ ಒತ್ತಾಯಜಿ ಪರಾಮರತ ಪುಲಿ ಗುರುಕುಲೆ ಕಾಣತ್ತೆ ರಡ್ಡು ರಡ್ಡು ಕೈ ಒಂದು ಮಾತಿರಲಿಲ್ಲ ಎಲ್ಲ ಚಪ್ಪಾಳೆ ಕೊಟ್ಟಿಗೆ ಅರ್ಧ ಕತೆ ರಡ್ಡು ಪಾಲ್ ದಕ್ಕಲ ರಡ್ಡು ಮೇಲೆ ತಕ್ಕಲ ಜೀವನ ಚಪ್ಪಾಳೆ ಬೊಟ್ಲಿ. ಒಟ್ಟೆರ್ನೇ ಬೊಟ್ಟಯ್ಯ ಒಟ್ಟೆರ್ನ ಜಾಗೃತಿ ಅತ್ತ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಚಾಂತೇರು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸರು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ 12.44 12.44. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಈ ವರ್ಷಲ ಅಕಾಡೆಮಿನಿ ಪುನರಪಿ ಶುರು ಮಲ್ಪುನ ಚಿತ್ತನ ಕಾರ್ಯಕ್ರಮನು ಆಲೋಚನೆ ಯೋಜನೆ ಮಲ್ತೊಂದುಲ್ಲಿರ್ಗೆ ಹಿರಿಯರೇನ ಕಡಂಬೇರು ಪಂಡೀರು ಮಾಲಯದ ದುಮ್ಮುನಾಣಿ ಈ ವರ್ಷ ಮಾಲಯ ಪ್ರಾರಂಭ ಆಪುಂಡ ಆಯ್ತ ದುಮ್ಮುನಾಣಿ ಅಕಾಡೆಮಿಗೆ ಚಾಲನೆ ತಿಕ್ಕೊಂಡು ದಾಯಗನ್ ಬಂಡ ಭಾರಿ ವರ್ಷೋಡು ಬೊಕ್ಕ ಕೆಲವು ಜವಣಿಯರು ಫೋನ್ ಮಲ್ತು ಕೇಳೊಂದು ಉಪ್ಪು ಇದೆ ಈ ಸರ್ತಿ ಗಿಡಪ್ಪನಕಲಿ ಟ್ರೈನಿಂಗ್ ಇಜ್ಜ ಅಂದ್ ಕೇಳೊಂದು ಇತ್ತು ಒಂಜಾತ ಮಸ್ತ್ ಜವಣಿಯರು ಉಳ್ಳಿರು ಬಹುಶಃ ಈ ವರ್ಷ ದೇವೇರು ಐಕ್ ಮಾತ ಅನುಕೂಲನ ಒದಗಾದುಕೊಂಡ ಅಕಾಡೆಮಿದ ಟ್ರೈನಿಂಗ್ ಪ್ರಾರಂಭ ಆಪುಂಡು ಏರ್ ಮಾತ ಆಸಕ್ತಿ ಉಳ್ಳಿರ ಉದಯ ಬಂಡು ವಿಶೇಷವಾಯಿನ ಪ್ರಕಟಣೆ ಕೋರ್ಕೊಂಡು ಐತ ಒಟ್ಟಿಗೆ ಫೋನ್ ನಂಬರ್ಲ ಕೋರ್ಕೊಂಡು ಏರೇನು ಕಾಂಟ್ಯಾಕ್ಟ್ ಆವಡು ಅಂಚಾದು ಬಲಿಪೆರೆ ಪಣಂದೇತ್ ಎರ್ಲೆನೊಟ್ಟಿಗೆ ಬಲಿಪೆರೆ ಏರಿಗೆ ಮಾತ ಉಮೇದುಂಡ ಉಂಡ ಆ ಸಮಯಡು ನಿಕುಲ್ ಮಾತ ನಂಬರ್ ಕಾಂಟ್ಯಾಕ್ಟ್ ಮಾಡ್ತದೆ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟರು ದುರ್ಗಾಂಬ ಪಿಯು ಕಾಲೇಜ್ ಸರಿ ಮಂತಲ್ಲ ಈ ಸರ್ತಿ ಮೂಡುಬಿದ್ರೆ ನಿನ್ನ ವಿಶ್ರಾಂತ ಪ್ರಾಂಶುಪಾಲರೇ ಗೌರವಾನ್ವಿತ ವಿಠಲ್ ರೈ ಕೋಡಾಲು ಗೊತ್ತೊಂದರು ಪಾಲ್ಪಡುತ್ತಾರೆ. ಅವರಿಗೆ ಆತ್ಮೀಯ ಸ್ವಾಗತ. ಪಿ ಆರ್ ಶೆಟ್ನ ಬಲ್ಲದ ಬಲ್ಲ ಚಾನ್ಸಲರ್ಲು ಚೆನ್ನೈ ಕರೆಕ್ಟ್ ಬರಂದಪ್ಪನ ಕೂಳೂರು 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 ಪಯ್ಯೇಲು ಪಿ ಆರ್ ಶೆಟ್ನ 12:50 12.50. ಹಲೋ ಓ ಓ ಅಲ್ಪ ಬನ್ನ ಕೊಂಚ ಎಲ್ಲಿ ಬಾಲೆ ಅಪ್ಪೇಡ ಪನಂದ್ ಪೋಪುನು ಎಂಚ ಎರ್ಲು ಪಾರ್ನ ತುಯರ ಶೋಕ ಆಪುಡು ಎಂಚಿನ ಪೆಟ್ಟು ಮಾಡಿರಿ ಡಿಬು ಡಿಬು ಅತ್ತೆ ಜೋಕುಲ್ನ ಮನಸ್ಸುಗೆಲ್ಲ ಅವು ತಾಗದ್ ಪೋತುನು ಅಂದ್ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣೇರನ ಬಲದಿಲ್ಲ ಚಾಂತಿಯರ್ಲು ಚೆನ್ನಾಗಿ ಕರೆಕ್ಟ್ ಒಂದು ಕೋಟಿ ಕರ್ತಾಗಲ್ ದಾತಿ ಒಂಚೂರು ಗಟ್ಟಿ ಬಂತು ಇಂಚಿನ ಮಾರ ಬಾರಿ ಪೊರ್ತಾನ ಬರ್ತದೆ ಪೊರ್ತಾನ ಎರು ಉಂತಾರಣೆಗೆ ಎಂಜಾತ ತಾನಕ್ಕೇನಂದೆ ಪಾವೂರು ದೇರು ಪಾವೂರು ನೆಕ್ಕಲ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟಡು ಪಾಲು ಪಡೆತೀರಿ ಉಪ್ಪಿನಂಗಡಿ ಆರ್ ಎಫ್ ರಾಘವೇಂದ್ರ ಮೇರೆ ಅರೆಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಲ್ಲ. ಅಂಚನೆ ಈ ಕಂಬಳ ಕೊಟ್ಟಡು ಪಾಲು ಪಡೆತೀರಿ ಪುತ್ತೂರದ ಉದ್ಯಮಿಲು ಗೌರವಾನ್ವಿತ ಕೇಶವನಾಯಕ್ ಕಿರಣ್ ಎಂಟರ್ಪ್ರೈಸಸ್ ದರ್ಬೆ ಪುತ್ತೂರು ಮೇರೆಗಳ ಆತ್ಮೀಯ ಸ್ವಾಗತ ಬಯಸೊಂದಲ್ಲ. ದಾನೆ ಇರ್ಲು ಬರೋದಿಜ್ಜ ಅಣ್ಣ ಚೆನ್ನಾಗಿರ್ತಾರೆ ಚೆನ್ನಾಗಿರ್ತಾರೆ ಜಲ್ದಿ ಬಂತಲ್ಲಿ ಚೇಬಲ್ಲಿ ಚೇಚೆ ಈ ಒಂಜಿ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡು ಕಂಬಳ ಕೊಟ್ಟಡು ಪಾಲು ಪಡೆಯುತ್ತೀರಿ ಹಿರಿಯ ನ್ಯಾಯವಾದಿ ಲೈನಂಚಿನ ಶೀನಪ್ಪ ಗೌಡ ಬೈತಡ್ಕ ಮೇರೆ ಪಾಲು ಪಡೆಯುತ್ತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಎಂಚಿನ ಬರಿಕ್ ನಡ್ಕೊಂಡು ಓಡೆ ಸಾಬು ಉಂತ ಉಂತಲೆ ಆತ್ಮೀಯ ಕಂಬಳಾಭಿಮಾನಿಗಳು ನೆಕ್ಕಳ ವಿಜಯ ಕಂಬಳ ಕೂಟದಲ್ಲಿ ಪಾವೂರು ನೆಕ್ಕಳ ವಿಜಯ ಪೂಜಾರನ ನಾವಿರದಲ್ಲಿ ಪಾವೂರು ನೆಕ್ಕಳ ಟಿ ಆರ್ ತುಮಕೂರು ಅವರು ಪಾವೂರು ಕಂಬಳ ಕೂಟದಲ್ಲಿದ್ದಾರೆ. ಅವರನ್ನ ನೆಕ್ಕಳ 14:22 ಗೌರವಾನ್ವಿತ ಮಾಜಿ ಶಾಸಕಿ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಇವರನ್ನ ಗೌರವಿಸಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ಕಂಬಳಾಭಿಮಾನಿಗಳೇ, ಇಂದಿನ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದಲ್ಲಿ ಸನ್ಮಾನಗೊಳ್ಳಲಿರುವಂತಹ ಹಿರಿಯ ಸಾಹಿತಿಗಳಾದ ಗೌರವಾನ್ವಿತ ನರೇಂದ್ರ ರೈ ದೇರ್ಲ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಈ ಕಂಬಳ ಕೂಟಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಏನುಳ್ಳೇರು ಕರೆಕ್ಟ್ ಬ್ಯಾಂಗ್ ಬರ್ತಾರೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣವರ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ ಬಲದಲ್ಲಿ ಚಾನ್ಸದ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಉಡುಪಿ ಹಿರೇಬೆಟ್ಟು ಆತ್ಮೀಯ ಕಂಬಳಾಭಿಮಾನಿಲೆ ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳ ಕೊಟ್ಟುಡು ಪಾಲು ಪಡಿತೀರಿ ಬರ್ತಾರೆ ಉದ್ಯಮಿಗಳು ಸುರೇಶ್ ಪ್ರಕಾಶ್ ನಾಯ್ಕ್ ಬೆಂಗಳೂರು ಕೆ ಸುರೇಶರ್ನ ಪುತ್ತೂರು ಮೇರೆ ಮೇರೆಗೆ ಆತ್ಮೀಯ ಬಲದಲ್ಲಿ ಚಾನ್ಸ್ ಸ್ವಾಗತ ಇರಲು. ಬಯಸೊಂದಿಲ್ಲ ಕೋಟಿ ಕರೆಕ್ಟ್ ಬರೋದು ಪುನಃ ಬೆಂಗಳೂರು ಈ ಒಂಜಿ ಕಂಬಳ ಕೊಟ್ಟುಡು ಪಾಲು ಬೆಂಗಳೂರು. ಪಡಿತೀರಿ ಹಿರಿಯ ಬೆಂಗಳೂರು ಕಾಂಗ್ರೆಸ್ ಸುರೇಶ್ ನಾಯಕರಿ ನಜೀರ್ ಮಠ ಮೇಲೆ ಪಾಲು ಪಡಿತೀರಿ ಅವರಿಗೆಲ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ ಚೆನ್ನೈ ಕರೆಕ್ಟ್ 15 27. ಹಲೋ ಓ ಆರ್ ಕೆ ಎಂಟರ್ಪ್ರೈಸಸ್ ಬಾರಿ ಒಂದು ಕೆಲಸ ಮಲ್ತೊಂದಿತ್ತು ಆಲ್ರೌಂಡರ್ ಸಾಹೇಬರಿಂದ ರೇನು ಪನ್ನೊಂದಿತ್ತೀನಿ ಒಂಜಿ ಮೈಕ್ ಒಂಜಿ ಲೈಟ್ ಐತೆ ಬಿದ್ದು ಕಂಪ್ಲೇಂಟ್ ಇದ್ದಾನೆ ಆತ ಪೊರ್ಲು ಬೇಲೆ ಮಲ್ತೊಂತೀರಿ ಇತ್ತೆಲ್ಲ ಮತ್ತೆ ಉಳ್ಳೇರು ಪೊರ್ಲು ಬೇಲೆ ಮಲ್ಪೊಣಕು ಹೊರೊರ ಇಂತಿ ನಂದಿಜ್ಜಿ ಅತ್ತ ಆಲ್ರೌಂಡ್ ಸಾಹೇಬರು ಒಂಜಿಪ್ಪ ಒಂಜಿ ವಾರದ ಪಿರೋಡ್ ನಮ್ಮನ್ನು ಮಾತ್ರ ಕಲ್ದು ಪೋತೀರಿ ದಾಯಗನ್ ಪಂಡ ಕಂಬಳ ಕ್ಷೇತ್ರದ ಕೆಲಸ ಮಲ್ದಿನ ಮಲ್ಲ ಕೊಡುಗೆ ಉಂಡು ಆಲ್ರೌಂಡ್ ಸಾಹೇಬರ್ನ ಅಂತ ಅದು ಸೇರಿದ ಸಮಸ್ತ ಸಭಿಕರನ್ನ ಪರವಾದ ಆತ್ಮ ಶಾಂತಿ ತಿಕ್ಕಳನ್ನು ಬಂದು ಪ್ರಾರ್ಥನೆ ಮಾಡ್ಕೊಂಡು ಆತ್ಮೀಯ ಕಂಬಳಾಭಿಮಾನಿಲೆ ಈ ಒಂಜಿ ಕಂಬಳ ಕೂಟುಡು ಮೌರಿಸ್ ಮಸ್ಕರಿಂಜಸ್ ಪಾಲು ಪಡೆಯುವಂದುಲ್ಲೇರು ಯಾರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ ದಾದೆ ಬರ್ತಾರೆ ಬಾಳೆಪ್ಪುಣಿ ಮೇಲ್ಮನೆ ಮೂಸೆ ಬ್ಯಾರಣ ಬಲದೆಲ್ಲ ಚಾಂತರ್ಲು ಬಾಳೆಪುಣಿ ಮೇಲ್ಮನೆ ಮೂಸೆ ಬ್ಯಾರನ ಬಲ್ಲದಲ್ಲಿ ಚಾನ್ಸಲರ್ ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಬಾಳೆಪುನಿ ಮೇಲ್ಮನೆ 16.05 16.05. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡೂಕರಿ ಕಂಬಳ ಕೂಟುಡು ಪಾಲು ಪಡೆಯುವಂದುಲ್ಲೇರು ಚಿಂತನ್ ರೋಹಿತ್ ಹೆಗ್ಡೆನ ಶರತ್ ಕುಮಾರ್ ರೈ ಕಾವು ಉದ್ಯಮಿಲು ಖ್ಯಾತ ಕೃಷಿಕಿರ್ಲ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಿಲ್ಲ ಬಲದೆಲ್ಲ ಎರಡನೇ ನಂಬರ್ ಚಾಂತರ್ಲು ಕಾರ್ಕಳ ಕಾಬೆಟ್ಟು ಬಿ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯ ಎರಡನೇ ನಂಬರ್ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ ಕಾರ್ಕಳ ಕಾಬೆಟ್ಟು 12.01. ಆತ್ಮೀಯ ಕಂಬಳಾಭಿಮಾನಿಲೆ ಕೋಟಿ ಚೆನ್ನಯ್ಯ ಜೋಡೂಕರಿ ಕಂಬಳ ಕೂಟಗೂ ಪಾಲು ಪಡೆಯುವಂದುಲ್ಲೇರಿ ನಾರಾಯಣ್ ಪೂಜಾರಿ ಪುತ್ತೂರು ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಕೆಸರುಗದ್ದೆ ತಯಾರಾಗ್ಲೇರ ಅವಳು ತಯಾರಾದ ಒಂದು ಮಿನಿಟ್ ರೆಡಿ ಆಗ್ತದೆ ಸರ್ ಅದು ನಮ್ಮ ಜೊತೆ ಇರಲಿಲ್ಲ ನನ್ನ ಓಕೆ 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 ರೆಡಿ ಆಗ್ತೀರಾ ಅಫಿಷಿಯಲ್ ಸರ್ ರೆಡಿ ಆಗ್ತೀರ ಎಸ್ ಸರ್ ಓಕೆ ಸರ್. ಮೂಡಿಬಿದ್ರ ಮರ್ಯಾಡಿ ಯುವ ಬಾಂಧವ್ಯನ ಬಲಿದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್ ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಬಲಿದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್ ಸರಿತ್ರ ಮಲ್ಲಿ ಸರಿತ್ರ ಮಲ್ಲಿ ಬರ್ತಾರೆ ಮೂಡಿಬಿದ್ರೆ ಮರ್ಯಾಡಿ ಯುವ ಬಾಂಧವ್ಯನ ಬಲಿದೆಲ್ಲ ಚಾಂತೇರ್ಲು ಮೂಡುಬಿದ್ರಿ ಮರಿಯಾಡಿ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಚಾನ್ಸಲರ್ಲು ಕೋಟಿ ಕರೆಕ್ಟ್ ಬರಂದು ಪುನಃ ಮೂಡುಬಿದ್ರಿ ಮರಿಯಾಡಿ ಯುವ ಬಾಂಧವ್ಯರನ್ನ 13.35 13.35. ಬಲಿ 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 ಕಡಂದಲ್ ಕಡಂದಲೆ ಮಠ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವೀರನ ಬಳಿದೆಲ್ಲ ಶಾಂತಿರಲು ಕೋಟಿ ಕರೆಕ್ಟ್ ಕಡಂದಲದ ಮಣ್ಣೆ ಬರಡು ಅಡೆ ಸರಿ ಮಂತ ಸರಿ ಮಂತಲ್ಲಿ ನಿಂಚೂರು ದುಂಪಿರ ಬಾರ ಹೆಜ್ಜಿ ಹಲೋ ಓ ಓ ಅಲ್ಪ ಉಮೇಶ್ ಕರ್ಕೆ ಉಳ್ಳೇರಾ ಉಳ್ಳೇರು ಉಳ್ಳೇರು ಅವರ ಇತ್ತು ಈ ತಾರೀಕು ಬರೋಡರು ಬರ್ತಾರೆ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ದಕ್ಕ ಚಿಂತನ್ ರೋಹಿತ್ ಹೆಗ್ಡೆರ್ನಲ್ಲು ಕೋಟೆ ಕರೆಕ್ಟ್ ಕಳಂದಲೆ ಮುಡ ಬೆಟ್ಟದ ಕಲೆಯಲ್ಲು ಕಡಂದಲೆ ಮುಡಾಯಿ ಬೆಟ್ಟದ ಚಾನ್ಸ್ ಇರಲು ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ದಕ್ಕಲು ಚೆನ್ನೈ ಕರೆತ 12.79, ಕೋಟಿ ಕರೆತ 12.23. ಕೆಲವು ಸರ್ತಿ ಬುಂಡ ಒಟ್ಟಿಗೆ ಬಿಡ್ಪುಂಡು ನೇತ ಸೋಕಾತನ್ ಮಾತ್ರ ಪಣ್ಪುಂಡು ಬಿಡ್ತಿರಲ್ಲ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ನ ಬಲಿದೆಲ್ಲ ಚಾಂತಿರ್ಲು ಕೋಟಿ ಕರೆಟ್. ಕುರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಚಾಂತಿರ್ಲು ಚೆನ್ನೈ ಕರೆಟ್. ಹಲೋ ಓ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರ ಕಮಲಕೋಟಗ್ ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರ ಕಮಲದ ಅಧ್ಯಕ್ಷ ಬೋರ್ತೆರೆ ಅಧ್ಯಕ್ಷರೇನು ಹೋಗಿರ್ಲು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ಬಲದೆಲ್ಲ ಚಾನ್ಸರ್ಲು. ಮಹಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ಬಲದೆಲ್ಲ ಚಾನ್ಸರ್ಲು ಕೋಟಿ ಕರೆಟ್ ಬರಂದುಪನ ಮಾಂಗಾಜೆ ಸತ್ಯಶ್ರೀ ನಿಲಯ 14.31 39 14.39. ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರ ಕೂಟದ ಅಧ್ಯಕ್ಷರು ಶ್ರೀಯುತ ನಿತೇಶ್ ಕೋಟೆ ಅಂದ್ರೆ ಈ ಪುತ್ತೂರು ನಮ್ಮಡಪ್ಪ ಪಾಲ್ ಪಡೆದ್ರೆ ಅರಣ ಪುತ್ತೂರು ಕೋಟಿ ಚೆನ್ನ ಜೋಡುಕರ ಕಮಲ ಸಮಿತ ಪರವಾದ ಎಲ್ಲ ಯಜಮಾನರ ಪರವಾದ ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಈ ಕಂಬಳದ ಮಾತ ಇಂಚಿತ್ತಿನ ಅವಾಂತರಲು ಅಪ್ಪನ ಜಾಸ್ತಿ ಒಂಜಿ ಕಡಿಟು ಪುದರ್ ಪಂಡದ ಆನಗ ಎರ್ಲೇನು ಬಿಡ್ತೇರಿ ಅಂಚ ಎಂಕೋರ ಪೋಡಿಗೆ ವೇಣೂರು ಕಮಲ ಸಮಿತಿ ನಿತೀಶ್ ನಿತೇಶರನ್ನು ಬಿಡ್ತೇರೆ ಅಂದೇ ಅಂಚ ನನ್ನೊಂದು ಸಂಗತಿ ಎಂಚಾಪುಂಡು ಪಂಡ ಎಂಚ ವೇದಿಕೆಡು ಬಿನ್ನೇರು ಬತ್ತಿ ಇಪ್ಪೇರು ಅವಳು ವೇದಿಕೆಡು ಪಂಪಿರ ಅರೆಗೆ ಸಾಲು ಪಾಡ್ಲೇನು ಅವು ಆ ತರದ ಮೈಕ್ ದಕ್ಕಲು ಕೇಳಿ ಜಗಲ್ ಕೇಳುವೇರು ಏತನೇ ಸಾಲು ಅರೆಗೆ ಮಂಡೆ ವಿಚಾಪಣೆ ನಾನು ಸುರು ಬತ್ತಿನ ಏತನೇ ಸಾಲು ಅಂತ ಕೇಳುವೇರು ನಮ್ಮ ಪಂಪುರು ಕಂಬಳದ ಸಾಲು ಅಡೆಗಾನಗವು ಏತನೇ ಸಾಲು ಅಂದ ಅಪ್ಪು ಅಂದ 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 ಅತ್ತ ಒಂದು ಕಂಬಳದ ಮಾತ್ರ ತಿಕ್ಕು ಬೆತ್ತೆ ಒಲ್ಲ ತಿಕ್ಕು ಒಲ್ಲ ತಿಕ್ಕುಚಿ. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕನ ಬಲದಮಲ್ಲ ಚಾಂತಿರ್ಲು ಚೆನ್ನೈ ಕರೆಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ ಬಲದಮಲ್ಲ 2ನೇ ನಂಬರ್ದ ಚಾಂತಿರ್ಲು ಕೋಟಿ ಕರೆಟ್. ಕಣಪಲ ಇದಕ್ಕಲು ಅಡ್ಡಪಲ ಇದಕ್ಕಲು ಬತ್ತೀರಾ ಮಂಜುಟ್ಟಿಗೆ ಏರ್ಲ ಬೈಜಾರ ಅಣ್ಣ ಕಣಪಲ ಇದ್ದ ಅಡ್ಡಪಲ ಇದರ್ಲ ನಕ್ಲು ಇದು ಗಮನಿಸಲ್ಲ 7 ಗಂಟೆಗೆ ಪಂಟ ತಯಾರ ಕಟ್ಟು ತಯಾರ ಏನಕ್ಲು ಬರೋಡು. ಹಲೋ ನೋಡಿ, ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗೆ ಆಯ್ಕೆಗೊಂಡಂತ ಕ್ರೀಡಾಪಟುಗಳು ಈ ಕೂಡಲೇ ತಮ್ಮ ವರದಿಯನ್ನು ಮಾಡಿಕೊಳ್ಬೇಕು. ಸೆಮಿಫೈನಲ್ಸ್ ಹಂತಕ್ಕೆ ತೆರೆಗಡೆಗೊಂಡಂತ ಕೆಸರುಗದ್ದೆ ಓಟಗಾರರು ದಯವಿಟ್ಟು ತಾವುಗಳು ಇಲ್ಲಿ ಆರಂಭಗೆರೆ ಬಳಿ ಬಂದು ತಮ್ಮ ವರದಿಯನ್ನು ಮಾಡಿಕೊಳ್ಳಿ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಸ್ಪರ್ಧೆ ಆರಂಭವಾಗ್ತದೆ. ಬಾರಿ ಬಾಯ್ಸ್ ಬಿಗ್ ಬಾಸ್ ಲೆಕ್ಕಂಡಿ ಏರು ಪ್ರವೀಣ್ ಬರ್ತೀರಿ ನೀವು ಅನ್ನಂದು ಕುರ್ನಾಡು. ಏರುಳ್ಳೇರು ಕರೆಕ್ಟ್ ಕೂರ್ನಾಡು ದಕ್ಕಲು ಬಿಡ್ತೇರು. ಚೆನ್ನೈ ಕರೆಕ್ಟ್ ಕೂರ್ನಾಡು ಭಂಡಾರದ ಮನೆ ತಗಲು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮನೆ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಕುರ್ನಾಡು ಗುತ್ತು 12:46 12.46. ರಾಜೋಣ ಓ ಕಣಪಲ ಅಡ್ಡಪಲ ಇದ ಎರಲಿ ಜಪ್ಪನಿಗೆ ದುಂಬು ಮುಟ್ಪಡ್ದಿ ಕೆಸರುಗದ್ದೆ ಓಟಗಾರರು ಮೂಜೆ ಸುತ್ತಿಪ್ಪಣೆ ಅಕಲ ಒಂಜಿ ಬುಡ್ಪ ಮುಕ್ಕಳ ಒಂಜಿ 4-5 ಚಾನ್ಸ್ ಅಕಲು ಬಾಕಿ ಉಳ್ಳೇರು ಐನ ವಿಸಾತ್ಗೆ ಬಿಡ್ತೇರು. ಮಾಳ ಆನಂದ ನಿಲಯ ಬಿ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲ್ಲ ಬಲ್ಲ 2ನೇ ನಂಬರ್ದ ಚಾನ್ಸ್ ಅದೇ ಇರಲು. ಚೆನ್ನೈ ಕರೆಕ್ಟ್ ಕೊಳಕ್ಕೆ 20 ದಕ್ಕಲ್ ತಯಾರ ಒಂದು ಬುಡ ಬುಡ ಬೇಗ ಬಲ್ಲ ಬಗಾರ ಬಲೆ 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 ನಿಖಲ ಬಲ್ಲ ಬಗಾರ್ರೆ. ಕಾರ್ಕಳ ಕಾರ್ಕಳ ಕಾಬೇಟು ದಕ್ಕಲು ಕೋಟಿ ಕರೆಕ್ಟ್ ಉಳ್ಳೇರು. ಏ ಬಲ್ಲದ ಇಲ್ಲಿಯ ಕಾರ್ಕಳ ಕಾಬೇಟುದ ಒಂಜಿನ ಬರೆದಿರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೊಳಕೆ ದಕ್ಕಲ ಕೊಳಕೆ ದಕ್ಕಲು ಎದುರುಪಿನ ರಜ್ಜೆ ಬುಡಿಯರ್ನೆ ಸರಿಪಣ ಪಲ್ನೆ ಪಲ್ನೆ ಕಾರ್ಕಳ ಕಾಬೆಟ್ಟು ಎ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಾಚಾರ್ಯನ ಬಲದಲ್ಲಿ 1ನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಕಾರ್ಕಳ ಕಾಬೆಟ್ಟು ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ಎ 15.86 15.86. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರನ ಬಲದಿಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಕೊಳಕೆ ದಾಖಲ್ದಾನೆಗೆ ಕೊಳಕೆ ದಾಖಲೆ ಬಿಡ್ಬೇರು ಬಿಡ್ಬೇರು. ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲ್ಲ ಚಾನ್ಸರ್ಲು ಕೊಳಕಿರುವತ್ತೋರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಕೊಳಕಿರುವತ್ತೋರು ಕೊಳಕಿರುವತ್ತೋರು 11.14 11.14. ಅಲ್ಲ ದಯದೀದಿ ಪ್ರವೀಣ್ ಪಿಡಿ ಸರ್ ನಂದನಗಿರಿ ಕಾಲೇಜಿನ ದೈಹಿಕ ಶಿಕ್ಷಣ ಶಿಕ್ಷಕರೇ ಪ್ರವೀಣ್ ಕೊಡಮರ ದಯದೀದಿ ವೇದಿಕೆ ಬೋರ್ಡ್ ಪಡೆದು ವಿನಂತಿ ಮಲ್ತೊಂದುಲ್ಲ. ಆ ತರಟಿ ಸೆಮಿಫೈನಲ್ ಹೀಟ್ಸ್ ಉಂಡು ಐಕ ಅವಳು ಉಳ್ಳೇರು ಅವಾದ ಬರುವೇರು. ಅಲ್ಲ ಪ್ರವೀಣ್ ಕೊಡಮರ ದಯದೀದಿ ವೇದಿಕೆ ಬೋರ್ಡ್ ಪಡೆದು ವಿನಂತಿ ಮಲ್ತೊಂದುಲ್ಲ. ಭಾರಿ ಅಗತ್ಯ ಉಂಡ ಅರ್ಜೆಂಟ್ ಅವಳು semifinals heats ready ಮಲ್ತೊಂದುಲ್ಲೇರು ಅವಾದ ಬತ್ತುಂಡ ಯಾರಂದ ಸರ್ ನಾನು 5 ನಿಮಿಷ ಸೆಮಿಫೈನಲ್ ಶುರು ಆಪುಂಡು ಅಂದು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರ ಬಲದಲ್ಲೇ ಚಾನ್ಸ್ ಇರಲು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರನ್ನ ಬಲ್ಲದಲ್ಲೇ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬಂದಪ್ಪನ ಬಂಗಾಡಿ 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 ದೇವಪಾಲ್ ವಿಶ್ವನಾಥ ಗೌಡ್ರನ್ 14.04 14.04. ಅಣ್ಣ ಬಲೆ ನೆಕ್ಕ ಬಲೆ ಕೋಟೆಗಾರಕ್ಕೆ ಬಲೆ ಹತ್ತೂರು ತಗಲಿದ್ದಾರ ಫಿರೋಜ್ ನೆಕ್ಕ ಬಿಡ್ಲಿ. ಹಲೋ, ಆತ್ಮೀಯ ಪುರುಷರ ರಾಜ್ಯ ಮಟ್ಟದ ಕೆಸರುಗದೋಟ ಸ್ಪರ್ಧೆಯಲ್ಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜನೇ ನಂಬರದ ಚಾನ್ಸರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಒಂಜನೇ ನಂಬರದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರಂದಪ್ಪನ. ನಂದಳಿಕೆ ನಂದಳಿಕೆ ಎ 12.40 12.40. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಗೌರವಾನ್ವಿತ ಜಿತೇಂದ್ರ ಶೆಟ್ಟಿ, ಜಂಟಿ ನಿರ್ದೇಶಕರು, ಯುವ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆ, ಕರ್ನಾಟಕ ಸರ್ಕಾರ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಈ ಕ್ರೀಡಾ ಈ ಒಂದು ಕಂಬಳ ಕೂಟಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗನ ಬಲದ ಮಲ್ಲ ಚಾಂತರ್ಲು ಕೋಟಿ ಕರೆಟ್. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಕೂಟಕ್ಕೆ ಗೌರವಾನ್ವಿತ ಬಾಲಕೃಷ್ಣ ಆಳ್ವ ಕೂಡಾಜೆ, ಮಾಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಮಾಣಿ ಇವರು ಆಗಮಿಸಿದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಈ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಅಡ್ಡಿಗೆ ಸರಿ ಬಂತಲ್ಲ ಆತ ಪೊರ್ಲು ಉಂತುಂಡು. ಆತ್ಮೀಯ ಕಂಬಳಾಭಿಮಾನಿಲೆ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆಯುತ್ತೀರಿ. ರವೀಶ್ ದೇವಾಡಿಗರ್ನ ಬಲದ ಮಲ್ಲ ಚಾಂತರ್ಲು. ಗೌರವಾನ್ವಿತ ಸೀತಾರಾಮ್ ರೈ ಕೈಕಾರ ಎಂಆರ್ಪಿಎಲ್ ಕುಡ್ಲಾಂಬೇರಿ ಎಂಬರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಕೊಕ್ಕಡ 13.14 13.414. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ ಒಂದೇ ನಂಬರದ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಅಣ್ಣ ಕೋಟಿ ಕರೆಕ್ಟ್ ಬಲಿ ಗಲ್ಲಿಗೆ ಎಕಡೋರ ಮಂಡಲ ಬಲಿ ಬಲಿ ಮಿಯಾರು ಮಂಜ ಮನೆ ತಕ್ಕಲೆ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬರ್ತೀರಿ. ಕೋಟಿ ಕರೆಕ್ಟ್ ಒಂಜಿ ಬಾದಾಕ್ಲ ಗಿಡ ಒಂಜಿ ಬಾದಾಕ್ಲ ನೈಟೆ ಗಿಡ ಬೇರೆ ಚೆನ್ನೈ ಕರೆಕ್ಟ್ ಕರೆಕ್ಟ್ ಗಿಡ ನಾರು ಓರಿ ಅತ್ತ ಪತ್ರಿಕಾ ಮಾಧ್ಯಮದವರು ವೇದಿಕೆಯ ಮುಂಭಾಗಕ್ಕೆ ತಾವು ಆಗಮಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸುತ್ತಿದ್ದೇವೆ. ತಮಗಾಗಿ ಆಸನದ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲ್ಲದಲ್ಲಿ ಒಂದೇ ನಂಬರದ ಚಾಂತರ್ಲು. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಒಂದೇ ನಂಬರದ ಬಲ್ಲದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಮಿಯಾರು ಮಂಜಮನೆಯೇ 12.48 12.48. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರನ ಬಲದ ಮಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್. ಬಲಿ ಬಲಿ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದಲ್ಲಿ ನಮ್ಮೊಂದಿಗಿದ್ದಾರೆ ಉದ್ಯಮಿಗಳು ಗೌರವಾನ್ವಿತ ರಘುಪತಿ ಪೈ ಪುತ್ತೂರು ಇವರು. ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಅಡಿಗೆ ಸರಿ ಅಂತ ಬಿಡೋಡು. ನೋಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಬಲದ ಮಲ್ಲ ಚಾನ್ಸರ್ಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಬಲ್ಲದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರದಪ್ಪನ. ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ 13.83 13.83. ದರಗುಡ್ಡ ಪುಣ್ಕದಾಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ಬಲದೆಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್. ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದೆಯಲ್ಲಿ ಎರಡನೇ ನಂಬರ್ ಚಾನ್ಸರ್ಲು ಕೋಟಿ ಕರೆಕ್ಟ್. ಸರಿತ್ರ ಮಲ್ನೆ ಸರಿತ್ರ ಮಲ್ನೆ ಅಡಿಗೆ ಚೆನ್ನಾಗಿರ್ತಗಲಿ ಚೆನ್ನಾಗಿರ್ತಗಲಿ. ಹಲೋ ದಾನೆ ಒಂಜಿ ಪದಕಲು ಸಂದರ್ಭ ಅಣ್ಣ ಚೆನ್ನಾಗಿರ್ತಗಲಿ ಬಿಡ್ಲಿ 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 ಬಿಡ್ಲಿ. ಅಲ್ಲೇ ಸರಿ ಮಂತಲ್ಲಿ ಚೆನ್ನಾಗಿರ್ತಗಲಿ. ಅಜಯ್ ಅಂಜಜ್ಜಿ ಸರಿ ಮಂತಲ್ಲಿ ಸರಿ ಮಂತಲ್ಲಿ ಅಡಿಗೆ. ವೇಣೂರು ಕಂಬಳಕೂಟದ ಅಧ್ಯಕ್ಷರೇ ನಿತೇಶ್ ಕೋಟ್ಯಾನ್ರಿ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ ಆಗಮಿಸಿದರೆ ಗೌರವಪೂರ್ವಕವಾದ ಪುತ್ತೂರ್ದ ಸ್ವಾಗತ ಮಲ್ತೊಂದು ಚಾನ್ಸಲರ್ ದರೆಗುಡ್ಡೆ ಪುಣಕದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ 13.65 30.65. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದೆಯಲ್ಲಿ ಎರಡನೇ ನಂಬರದ ಚಾನ್ಸರ್ಲು ಕೋಟಿ ಕರೆಕ್ಟ್. ಹತ್ತವರು ಮನ್ಮಥ್ ಜೆ ಶೆಟ್ಟನ ಬಲದ ಮಲ್ಲ ಒಂದನೇ ನಂಬರದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರ ಕಮಲ ಕೋಟಾಗ್ ಒಂಜಿ ಪುರ್ತುಡು ಗಿಡದ ಬಹುಮಾನ ಪಡೆಯಿನಾರು ಎರ್ಲಿನ ಯಜಮಾನರೆಲ್ಲ ಆದಿತ್ತನಾರು ಅಂಜನೆ ಈ ಮೇಟೆ ಫ್ಲಾಗ್ ತೀರ್ಪುಗಾರ ಆದಿಪ್ಪುನಾರು ಅಲ್ಲಿಪಾದೆ ಅಪ್ಪು ಯಾನಿ ವೆಲರಂಡ್ ಹೆಸರಿ ಪುರ್ತುಡು ನಮ್ಮಡಪ್ಪ ಪಾಲ್ಪಾಡುಂದುಲ್ಲೇರು ಆರು ಇದೇ ಬತ್ತಿತ್ತೀರಿ ನಿಖಲ್ ಸ್ವಾಗತ ಮಲ್ತಂದೆ ಅನ್ ಮಲ್ದಿಜಿ ಅಲ್ಲಿಪಾದೆ ಅಪ್ಪು ಯಾನಿ ವೆಲರಂಡ್ ಹೆಸರಿನ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಸಮಿತ ಪರವಾದು ಇರ್ಲಿನ ಯಜಮಾನರಕ್ಲ ಪರವಾದು ಗಿಡವನಕ್ಲ ಪರವಾದು ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದು ತೀರ್ಪುಗಾರನಕ್ಲ ಪರವಾದು ಅರಿನ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಸುಸ್ವಾಗತ. ಮೂಲಿಯರ್ಲ ಪಡೊಂದುಲ್ಲೇರು ಬೇಗ ಮುಗಿಪುನ ಪರವಾದಲ್ಲ ಇನಿಯೇ ಒಂಜಿ ಸ್ವಾಗತ ಮಲ್ಕೊಡುಗಾರೆ ಅಂದ ಅಭಿನಂದನೆ ಇಲ್ಲೇ ಮುಗಿಬೇಕು ಸ್ವಾಗತ ಮುಗಿತಿ ಬೇಕಾ ಅಭಿನಂದನೆ. ರಾಜವಣ್ಣ ಓ ಈ ಸರ್ತಿ ಮುಲ್ಪ ಫ್ಲಾಗ್ ರೆಫರಿನ ಹಾಕ್ಲಿಗೆ ಕಾರ್ ನೀರ್ದು ಜತ್ತೋ ನೀರ ಮತ್ತೆ ವ್ಯವಸ್ಥೆ ಪೂರ ಉಂಡು ಅಂದು ಜಪ್ಪುನ ಸ್ಲೀಪ್ ವೆಲ್ ಬೆಡ್ ಪೂರ ಉಂಡು ತಲೆಂಬು ಅಕ್ಲೆ ಪತ್ತೊ ಬರಿಯಾರ ಅತ್ತು ಯಾನ್ ಬೊಕ್ಕೊಂಜಿ ವಿಷಯ ಪಂಡಿತ್ತೆ ಅವಳು ಉಂಡತ್ತ ಅವಳು ಉಂಟು ಉಂಟು ಮಾತ ಮುಲ್ಪ ಐಕದಾಲ ಕಡಿಮೆ ಅಜ್ಜಿ ಕರಾಯ ದಿಲೀಪೆರ್ಲ ಬರ್ಪೇರಿತ್ತೆ ಏನು ಸೆಟ್ ಮಲ್ಪೇರು ಏನು ದಿಲೀಪೇರು ಕರಾಯದ ಹಾ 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 ಕರಾಯ ದಿಲೀಪೇರು ಬೋಡೆ ಅಂಚತ್ ಸ್ವಲ್ಪ ಬೆಡ್ ಜೆತ್ತಿನ ಪದ ಏ ನಿಖಲದ್ದು ಏ ಚೆನ್ನೈ ಕರತ್ತಕಲು ಉಂದು ಕ್ರಮ ಇಜ್ಜಿ రెండు ಜನ ನೀಲಿ ಹಾಕಿದಾಕಲು. ದು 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 ಬಿ ಆರ್ ಮಂಜವನ ತಕ್ಕಲು ಕೋಟಿ ಕರೆಕ್ಟ್ ಬಲ್ಲದ ಎಲ್ಲಿಯ ವಿಭಾಗ ತಕ್ಕಲು ಬಿ ಆರ್ ತಕ್ಕಲು ಸುಮಾರು ಬರ್ತಾಂಡು ಅಂದು ಅದ ಆತನಕ ಸಂದರ್ಭ ಮತ್ತಾಯಿದೆ ಗಿಡಪ್ಪನ ಬುದ್ಧರ್ಲ ಎನ್ನ ಬುದ್ಧರ್ಲ ಜೇ ಲೆಕ್ಕ ಕೊಡ್ತೇನೆ. ಹತ್ತೂರು ಜೆ ಮನ್ಮಥ ಶೆಟ್ಟರ್ನ ಹತ್ತೂರು ಮನ್ಮಥ ಜೆ ಶೆಟ್ಟರ್ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಹತ್ತೂರು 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 ಎ 12:57 12.57. ಶ್ರೀಯುತ ನಿರೀಕ್ಷಿತ ರೈಕಲು 33ನೇ ವರ್ಷದ ಪುತ್ತೂರ್ದ ಕೂಟಕ್ಕೂ ಆಗಮಿಸಿದರೆ ಉದ್ಯಮಿಲು ನಿರಾಳ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಾಲಕಿ ರಾಜೀಪುನ ನಿರೀಕ್ಷಿತ ರೈಕಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬುಡ್ಪ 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 ಅವ್ರು ಹೊರವನೆ ಅಬ್ಬಿ ಪಾಡ್ನು ಇಜ್ಜಿ ಹೊರ ಅವು ಪಾಡ್ನು ಹೊರೊಂದು ಪಾಡ್ನು. ವೈ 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 ಎಂತದಿದು ಈಗೆಲ್ಲ ಉಂಟಾ? ಸನ್ಮಾನ್ಯ ದಶರಥ ರೈಕಲ್ ನಮ್ಮ ಪುತ್ತೂರ್ದ ಕೂಟಕ್ಕೆ ಆಗಮಿಸಿದರೆ ದಶರಥ ರೈಕಲೆಲ್ಲ 33ನೇ ವರ್ಷದ ಕೂಟಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅವು ಓವು ಎಲ್ಲೋ ಓದು ಪಲ್ಲೆ ಮುಗ್ಲಿ ಬಾರಿ ತಡೆ ಬಲ್ತೀರಿ. ಬಾರಿ ಬರ್ತಾನೆ. ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಉದ್ಯಮಿಲು ಶ್ರೀಯುತ ವಿದ್ಯಾಧರ್ ಉಪ್ಪಿನಂಗಡಿ ಪುತ್ತೂರ್ದ ಕೂಟ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ವಿದ್ಯಾಧರ್ ಜೈನ್ರೇನೆ ಸ್ವಾಗತ ಮಲ್ತೊಂದುಲ್ಲ. ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವ ಮಹಾಕಾಳಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ್ರು ಉದ್ಯಮಿಲ ಅದು ಪುನಃ ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರ್ ಇಂಗೆಲ್ಲ ಪೋಷಕರ್ಲಂದು ಅತ್ಯಂತ ಗೌರವಪೂರ್ವಕವಾದ ರಾಧಣ್ಣನ ಪುತ್ತೂರ್ದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಭರತ್ ಕುಮಾರ್ ಆರಿಗೇರ್ ಪಟ್ಟೆಗುತ್ತು ಅವರೆಲ್ಲ ಹಿರಿಯರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರ್ದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ದಾದ ಒಂದು ಕಥೆಂಚಿನ ಇಂದು ಮುಕ್ಳೆ ಮಾತಡಿಗಳ ಫನ್ ಪಣ್ಣಕ ಮುಕ್ಳೆಗಳ ಫಂತ ಕೇನಂದ ಲೆಕ್ಕ ಮಂತ್ರ ದಾದ ಮನ್ಪಣ ಪಲ್ಲಿ ಅಂಚ ಆಪಜವು ವ್ಯವಸ್ಥೆಯನ್ನು ಬಣ್ಣ ಮಾತಾಡಿಗಳ ಒಂದೇ ಲೆಕ್ಕ ವ್ಯವಸ್ಥೆ ಆಡು ಒರೇ ಗೊಂಜು ನಮನೆ ಒರೇ ಗೊಂಜು ನಮನೆ ಯಾರೇ ಬಲ್ಲಿ ఆయన ಬೊಕ್ಕದಗಳು ಕೇಳುವ ರೇಖಾ ಅಕ್ಕಡೆ ತಾನೆ ಮಂಚಿಯರ್ ನಿಗುಳುಂದು ಅಂಚನಿಗೆ ಎಂಡಲವೇ ಬೇತೆ ಶಬ್ದಕ್ಕೆ ಏನು ಬೇರತ್ತ ಚಾನ್ಸ್ ಬಣ್ಣ ಇಂಚ ಮಲ್ತಾರೆ ಸಾಲದ ಪತ್ತು ನಾಲ್ ಬಿರುಮಗಳು ಚಾನ್ಸ್ ಹಾ ದು ಆಪಣ ಬೋಪಣ ಕೊಡ್ತೇವೆ. ಮಿಯಾರ ಮಂಜಮನೆ ಆನಂದ ಶೆಟ್ಟಿ ಎರಡನೇ ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಬಲ್ಲದಲ್ಲಿ ಚಾನ್ಸ್ ಇಲ್ಲ. ಮಿಯಾರ ಮಂಜಮನೆ ಆನಂದ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಎರಡನೇ ನಂಬರ್ ತೆರಲು 13.71 13.71. ಪಲ್ಲೆ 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 ಸರಿ ಪುಣ ಪಲ್ಲೆ ಹೊರ ಉತ್ತಲೆ ಅಲ್ಪ ಉತ್ತಲೆ. ಶ್ರೀಯುತ ಸುದೀಪ್ ರೈ ಮಾಣಿ ಮಾಣಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಚಾನ್ಸ್ ಗಿಡ ನಂದ ನಮ್ಮ ಮಿತ್ತ ಚಾವಲ್ಡ್ ಉಪಸ್ಥಿತರುಳ್ಳೇರು. ಕಂಬಳ ಪ್ರೇಮಿ ಆದ ಪುತ್ತೂರದ ಮಿತ್ತ ಕೂಟದ ಮಿತ್ತ ಅಭಿಮಾನ ಬತ್ತ ಭಾಗವಹಿಸುವ ಪುನಃ ಸುದೀಪ್ ಅಣ್ಣನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ ತೊಂದುಲ್ಲ. ಅಂಚ ಇಜ್ಜತಿ ಹಲೋ ಏರು ನಿರ್ಧಾನ ಕತೆ. ಅತ್ತೂರು ಮನ್ಮತ್ ಜೆ ಶೆಟ್ಟನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕ್ರಿಕೆಟ್. ಲಿಕ್ ಲೆತ್ತನ್ ಲೆತ್ತೊಂದು ದುಂಬು ಪರತ ಅಡಿಗೆ ಸರಿ ಮಂತಲೆ ತೋಡ ಗಂತಿರೆ ಮುಲ್ಲಿಂತಲೆ. ನಿಗ್ಲು ಚಾನ್ಸ್ ಇಲ್ಲ ಈ ನಮ್ಮನ್ನ ದುಂಬು ಬಿರ ದುಂಬು ಬಿರ ಮಂತಾರೆ ನಾನು ಏತು ಬರ್ತಾವು. ಹತ್ತೂರು ಮನ್ಮಥ ಶೆಟ್ಟನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು. ಹತ್ತೂರು ಮನ್ಮಥ ಶೆಟ್ಟನ ಬಲ್ಲ ಬಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಹತ್ತೂರು ಹತ್ತೂರು ಬಿ 11.62 11.62 ಇರು. ನಿಗಲ್ ನಮ್ಮ ಉಡುಪಿ ರಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣವರನ ಬಲದಿಲ್ಲ ಚಾಂತಿಯರ್ಲು ಚೆನ್ನಾಗಿ ಕರೆಟು ಆಯ್ತು ಬರಿಕ ಕೆಸರುಗದ್ದಾಗಲೇ ತಯಾರಾಗಿ మన రప్పకు ఉడిపావుడు తడాన్ పరిజి ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಅಣ್ಣ ಕಣಪಲ ಇರಕಲು ಒಂಜಿ ಅಡ್ಡಪಲ ಇರಕಲು ಕಟ್ಟು ತಯಾರಾದ ಮಕ್ಕಳು ಮಂಜೊಟ್ಟಿಗೆ ಬಲ್ಲಿ ಒಂದು ದಾದ ಮಂತ ನನಗೆ ಉಡುಪಿ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪನವರನ್ನ ಬಲ್ಲದೆಲ್ಲ ಚಾನ್ಸರ್ಲು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪನವರ ಬಲ್ಲದೆಲ್ಲ ಚಾನ್ಸರ್ ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಉಡುಪಿ ಹಿರೇಬೆಟ್ಟು 13:21 13.21. Get back, get back. ನೋಡಿ, ಇದು ಕೆಸರುಗದ್ದೆ ಓಟದ ಪ್ರಥಮ ಉಪಾಂತ್ಯ ಹಂತದ ಸ್ಪರ್ಧೆಗಳು. ಒಟ್ಟು 10 ಮಂದಿ ಕ್ರೀಡಾಪಟುಗಳು ಈ ಒಂದು ಪ್ರಥಮ ಸೆಮಿಫೈನಲ್ ಹಂತ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. Eranna Hiremath DYSS Bangalore, Ayush Pranjal endurance academy Mangalore, Yashwant K Alvas Moodbidri, Maruti ML SDMC Ujire, Diganth team Santya, Ayush Devadiga endurance Bangalore, Yashwant SDM Ujire, Yashwant Shetty Khelo India Udupi, Satvik team Santya ಹಾಗೂ ಸಾಗರ್ ಪೂಜಾರಿ. ದಯವಿಟ್ಟು line up. Finishing officials, time keepers, ನೀವು ರೆಡಿ ಆಗಿದ್ರೆ ವೈಟ್ ಫ್ಲಾಗ್ ಎತ್ಬೋದು. ದಯವಿಟ್ಟು ಇಲ್ಲಿ ಕಾಣ್ತಾ ಇಲ್ಲ. Okay okay, 1 minute 1 minute. Hello, ಹಾ ಹೇಳಿ ಸರ್. ಇದು ಇರ್ಲತ್ತ? ಹಲೋ, ಫಸ್ಟ್ ಸೆಮಿಫೈನಲ್ಸ್. ಹಲೋ, ಇದು ಇರ್ಲ್ವಾ ಸ್ಪರ್ಧೆ? ಕೆಸರುಗದ್ದೆ ಆತ್ಮೀಯ ಕಂಬಳ ಅಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟುಡು ಪಾಲು ಪಡೆತೀರಿ. ಹಲೋ, ಕಂಬಳದ ಪ್ರೋತ್ಸಾಹಕರ ನಂಚಿನ ಸೆಮಿಫೈನಲ್ ಸರ್, ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. Best losers 8 will be qualified for the finals. First, second and best losers. Okay, finishing officials. White up ಆಗಿದೆ. ಆತ್ಮೀಯ ಕಂಬಳಾಭಿಮಾನಿಲೆ, 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ನಮ್ಮ ಅಭಿವೃದ್ಧಿದ ಹರಿಕಾರ್ಯ ಅದು ತುಳುನಾಡದ ಕೀರ್ತಿನ ನಾಡೊಮ್ಮೆ ಮೇಲೈಸೈನ ಕಂಬಳ ಉತ್ತುಲೊಂದು ಪನ್ನಗ ಕಂಬಳದ ಪರವಾದ ವಕಾಲತ್ತು ವಹಿಸುವ ಒಂದು ಕಂಬಳಗೊಂಜಿ ನ್ಯಾಯ ಕೊರ್ಪವನಂಚಿನ ಧೀಮಂತ ವ್ಯಕ್ತಿಯಾದ ಈ ಒಂದು ಸೆಮಿಫೈನಲ್ಸ್ ಸಮಾಜ ಸೇವಕ ಆದ ಪುತ್ತೂರದ ಅಭಿವೃದ್ಧಿದ ಹರಿಕಾರ್ಯ ಹಾಗೂ ಮಾತಿನಲ ಜನಮಾನಸದ ಸಮಯವನ್ನು ದಾಖಲಿಸಿದಂತ 2 ಕ್ರೀಡಾಪಟುಗಳನ್ನು ಅಶೋಕ್ ರೈಗಳಿಗೆ ಮೇಲೈಸುವ ಪುತ್ತೂರದ ಶಾಸಕರಾದ ನಂಗೆ ಮಾತ್ರ ಪ್ರೀತಿಪೂರ್ವಕವಾದ ಉಪ್ಪುನಾರು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರೇ ಆಣಿ ಬೆಂಗಳೂರು ಕಂಬಳ ಮಲ್ತದೆ ಇಡೀ ವಿಶ್ವದಾದೊರ್ಮೆ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕಡೆ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಆಗಮಿಸಿದರೆ ಅಲ್ಲಿ ಅತ್ಯಂತ ಗೌರವಪೂರ್ವಕವಾದ ಕೂಟದ ಮರ್ಯಾದೆ ಕೂಟಕ್ಕೂ ಮೋಕೆಗೆ ಸ್ವಾಗತ ಮಲ್ತೋದಿಲ್ಲ. ಕಂಬಳ ಸಮಿತ ಪರವಾದ ದೇಶದ ಸಮಸ್ತ ಯಜಮಾನರ ಪರವಾದ ಮೋಕೆದ ಸ್ವಾಗತ ಬಯಸೋದಿಲ್ಲ. ಬ್ಯಾಂಗ್ಳೂರ್ ಕಿರಣ್ ಸಣ್ಣಕ್ಕನವರ್ ಆಳ್ವಾಸ್ ಬೂಡಬಿದ್ರೆ, Kishan Kumar SDMC Ujire ಹಾಗೂ ಸಂಪತ್ ದಕ್ಷಿಣ ಕನ್ನಡ ಜಿಲ್ಲೆ. ಈ 10 ಮಂದಿ ಕ್ರೀಡಾಪಟುಗಳು ಎರಡನೇ ಉಪಾಂತ್ಯ ಹಂತದ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ್ದಾರೆ. ಅತ್ಯಂತ ಗೌರವ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. 1 minute, 1 minute, get back, get back. Vitla block Congress ಅಧ್ಯಕ್ಷರೇ ಶ್ರೀಯುತ ಪದ್ಮನಾಭ ಪೂಜಾರ್ಲು ನಮ್ಮ ಪುತ್ತೂರ್ದ ಕೂಟೋಡು ಉಪಸ್ಥಿತರು ಅರೆಲ್ಲ ಅತ್ಯಂತ ಮೋಕೆಡೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. Rai estate education and charitable trust ಕಾರ್ಯಾಧ್ಯಕ್ಷರೇ ಸುದೇಶ್ P Shetty Shantinagar ಪುತ್ತೂರ್ದ ಕೂಟೋಡು ಮುಖ್ಯ ಭಿನ್ನರಾದ ಉಪಸ್ಥಿತರುಳ್ಳೇರು ಅರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಮೂರನೆಯ ಉಪಾಂತ್ಯ ಹಂತದ ಸ್ಪರ್ಧೆಯನ್ನು ವೀಕ್ಷಿಸಿದ್ದೇವೆ. Ankit Jogi Udupi track and field, Noel F Alvas Moodbidri, Varun N SDMC Ujire, Advait Yadav endurance academy Mangalore, Gagan K Kombettu Puttur, Dhanush DK Khelo India athletic group Udupi, Bhavish Udupi, Susan Suvarna Alvas Moodbidri. ಕ್ರೀಡಾಪಟುಗಳೇ, ಕಳೆದ ಬಾರಿಯ champion Susan ಸುವರ್ಣ ಆಳ್ವಾಸ್ ಮೂಡಬಿದ್ರೆ ಅವರು ಈ ಒಂದು ತೃತೀಯ semifinal ಹಂತ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. Dhanush KN Kombettu Puttur, Ravi M pride athletic academy Mysore. ಈ 10 ಮಂದಿ ಕ್ರೀಡಾಪಟುಗಳು ಪುರುಷರ ವಿಭಾಗದ ಈ ಒಂದು ಕೆಸರುಗದ್ದೆ ಓಟದ ಮೂರನೇ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ನಮ್ಮ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಬಿಡ್ತಾರೆ. ಇದು ಸೆಮಿಫೈನಲ್ ಚಪ್ಪಾಳೆ ಬಟ್ಲೆ ಪುರುಷೋತ್ತುಂಡು ರಡ್ಡು ಕೈ ಉಂಡು. ಓಕೆ, ಇನ್ನು ಮುಂದಿನ ಬಹುಶಃ ಅರ್ಧ ಗಂಟೆ ಒಳಗಾಗಿ ನಾವು ಫೈನಲ್ ಸ್ಪರ್ಧೆಯನ್ನು ಕೂಡ ವೀಕ್ಷಿಸಿದ್ದೇವೆ. ಈ ಒಂದು ವೈಯಕ್ತಿಕ ಸ್ಪರ್ಧೆಯ ಫೈನಲ್ಸ್ ಬುಕ ರಿಲೇ ಫೈನಲ್ಸ್ ಬಾರಿ ಆಕರ್ಷಕವಾದ ರಾಜ್ಯದ ಎನ್ನ ಮತ್ತೊಂದು ರಿಲೇ ಸ್ಪರ್ಧೆ ವೀಕ್ಷಿಸರಲ್ಲ. ಪುಣ್ಯದ ಏಪುರ ನಮ್ಮ ಜಪಮಲ್ಪುಣ ನಾಮಸ್ಮರಣೆ ಮಲ್ಪುಣ ನಮ್ಮ ದೇವರೇ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹ ಆಶೀರ್ವಾದ. 4 ನಿಮಿಷ ಮಾತ್ರ ತಂದ ನಾಲ್ವರು ದೈವಳು ಸತ್ಯದ ನಡೆ ಸತ್ತದ ಭೂಮಿ ಪನ್ಪುಣ ಪಡೆಯುವ ಕಾಣತ್ತೂರು ನಾಲ್ವರು ದೈವಂಗಲ್ನ ಪ್ರಸಾದ ಪತ್ತೊಂದು ಕರೆಕ್ಕ ಪಾಡದು. ಮಲ್ಲಿಗದ ರಾಶಿದೆ ಅಭಯ ಆಶೀರ್ವಾದನು ಕೊರ್ಪುಣ ಮಲ್ಲಿಗದ ಪ್ರೇಮ್ ನಮ್ಮ ಅಪ್ಪೆ ಉಳ್ಳಾತ್ತಿ ಅಪ್ಪೆನ ಗಂಧ ಪ್ರಸಾದನು ಪತ್ತೊಂದು ಕರೆಕ್ಕ ಪಾಡದು. ಅಷ್ಟಕುಲ ನಾಗಬ್ರಹ್ಮರಿಗೆ ತಂಬಿಲಾದಿ ಪರ್ವನು ಕೊರ್ದು ಅಷ್ಟಕುಲ ನಾಗಬ್ರಹ್ಮರನ ಈ ಸ್ಥಳದ ಸಾನ್ನಿಧ್ಯನು ತಂಬಿಲಾದಿ ಪರ್ವ ಕೊರೊಂದು ಆ ಪ್ರಸಾದವನ್ನು ಪತ್ತೊಂದು ಕರೆಕ್ಕ ಪಾಡೊಂದು. ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಅಂಚನೆ ಧರ್ಮಸ್ಥಳದ ಮಣ್ಣು ಪವಿತ್ರವಾಯಿನ ಮಣ್ಣು ಪನ್ಪುಣ ಪಡೆಯನ್ನ ಆ ಮಣ್ಣದ ಪ್ರಸಾದಲ್ಲ ಕಣತ್ತದೆ ಕರೆಕ್ಕ ಪಾಡೊಂದು. ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮಪೂಜ ರಾಜಶ್ರೀ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೇರ್ನ ಅಭಯ ಆಶೀರ್ವಾದವನ್ನ ಪಡೆಯೊಂದು 32 ವರ್ಷ ಉದಂಬು ಕೀರ್ತಿಶೇಷ ಜಯಂತ ರೈಕಲು ಅಪಗತ ಶಾಸಕರಾಯನ ಸನ್ಮಾನ್ಯ ವಿನಯ್ ಕುಮಾರ್ ಅವಂಜಿ ಸಹಕಾರ ಪಡೆಯೊಂದು ಪ್ರಾರಂಭ ಮಲ್ಪುಣ ಕಂಬಲಕೂಟ ಅವಿರ್ಧ ಬೊಕ್ಕ ಶಾಂತಿ ಪ್ರೀತಿ ಪ್ರಗತಿ ಸಂಸ್ಕೃತಿ ಪನ್ಪುಣ ಧ್ಯೇಯವಾಕ್ಯದೊಟ್ಟಿಗೆ ಜಯ ಕರ್ನಾಟಕ ಪನ್ಪುಣ ಒಂಜಿ ಸಂಸ್ಥೆಯನ್ನು ಪ್ರಾರಂಭ ಮಲ್ತನ ಕೀರ್ತಿಶೇಷ ಮುತ್ತಪ್ಪ ರೈಕಲು ಅಪಗದ ಒಂಜಿ ಕಂಬಳಿಗೆ ನಾನಾತ್ ಒಂಜಿ ಪೊರ್ಲು ಪೊಲಿಗೆಯನ್ನು ಕೊರ್ನ ಸಂದರ್ಭ ಈ ಸಂದರ್ಭಡು ನೆನವರಿಕೆ ಮಲ್ತೊಂದು. ಇತ್ತೆ ನಂಗೆ ಮಾತೆರೆಗಳ ಮೋಕೆದಾರೆ ಮಾನ್ಯ ವಿನಯ್ ಕುಮಾರ್ ಸೊರಕಿರ್ನ ಗೌರವಾಧ್ಯಕ್ಷತೆ ನಂಗೆ ಮಾತ ಮಾರ್ಗದರ್ಶನ ಕೊರ್ಪುರ ನಮ್ಮ ನಾಯಕರಾಯನ ನಮ್ಮ ಪ್ರೀತಿದ ಸಹೋದರಿ ಸನ್ಮಾನ್ಯ ಚಂದ್ರ ಶೆಟ್ಟರ್ನ ಗುರುಕಾರ್ ಮೇಡು ಮಾತ ಕಂಬಳದ ಪ್ರೇಮಿಲಿನ ಪದಾಧಿಕಾರಿಲಿನ ಮಾತ ಒತ್ತಾಸೆಡೆ ನಡತೊಂದು ಕಂಬಳ ಕೂಟೋಣೆ ಅವು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಪಣಿಯರೆ ನಂಗೆ ಮಾತೆರೆಗಳ ಪೆರ್ಮೆ ಒಂದು ಪುಂಡು ಬತ್ತನ ಮಾತೆರೆಗಳ ಬಿನ್ನೆರೆಗೆ ಮಿತ್ತ ಚಾವಡಿತ್ತಿನ ಬಿನ್ನೆರೆಗೆ ಸೇರ್ದಿ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರಿಗೆ ಇರಲಿ ಯಜಮಾನನಾಗಲಿ ಮಾತಿರಗಿಲ್ಲ ಒಂಜೇ ಪೊರ್ಲುದ ಪಾತೆರಡು ಇನಿ ಎದ್ಕೊನೆರೊಳ್ಳೆರು ಕಂಬಳದ ನಮ್ಮ ಮಾತಿರಲ್ಲ ಮೋಕೆದ ಸಹೋದರ ಸಮಾನರಾಯಿನ ಗುರ್ಕಾರ್ ಎನ್ ಚಂದ್ರ ಶೆಟ್ರು ಸ್ವಾಗತದ ಪಾತೆರ ಪಾತೆರಡು ಬಂದಾರೆ ಪ್ರೀತಿಡು ವೇದಿಕೆಗೆ ಎತ್ತೊಂದುಲ್ಲೆ. 33ನೇ ವರ್ಷದ ಪುತ್ತೂರದ ಮಾಲಿಂಗೇಶ್ವರ ದೇವರಮ್ಮಾರು ಕಂಡೋಡು ನರಪುಣಂಚಿನ ಕೋಟಿ ಚೆನ್ನಯ್ಯ ಕಂಬಳ ಕೂಟದ 33ನೇ ವರ್ಷದ ಈ ಸಭಾವೇದಿಕೆ ಡಿಪ್ಪುನ ಮಾತ ಗಣ್ಯರೇ, ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಬಂಡ ಮಾಲಿಂಗೇಶ್ವರ ದೇವರನ್ನ ಬಾಕಿಮಾರ ಗದ್ದೆ ನಡಪುಣಂಚಿನ ಕಂಬಳ. ಈ ಕಂಬಳಗೆ ನಮ್ಮ ಮಾಲಿಂಗೇಶ್ವರ ದೇವರನ್ನ ಸಂಪೂರ್ಣ ಆಶೀರ್ವಾದವನ್ನು ನಟ್ಟೊಂದು ಸಂಪೂರ್ಣ ಆಶೀರ್ವಾದ ಉಂಡು ತಿಳಿಯೋದೆ ಪುತ್ತೂರು ಮಾಲಿಂಗೇಶ್ವರನ ಕರಿನ 32 ವರ್ಷಕ್ಕೂ ತುಂಬು ವಿನಯ್ ಕುಮಾರ್ ಸೊರಕೆ ಪುತ್ತೂರು ಶಾಸಕರಾದಿಪ್ಪನಗ ಎನ್ನ ಆತ್ಮೀಯರಾಯಿನ ದಿವಂಗತ ಕೀರ್ತಿಶೇಷ ಜಯಂತ್ ರೈಕ್ಲು ಬುಕ್ಕ ಪಟಂದ ಬೆಟ್ಟು ದಿವಾಕರ್ ರೈಕ್ಲ ನೇತೃತ್ವಡು 32 ವರ್ಷಕ್ಕೂ ತುಂಬ ನಡೆದ ಈ ಕಂಬಳಕೂಟ. ಆ ಕಂಬಳಕೂಟಡು ನಮ್ಮ ಕೆಲವು ಹಿರಿಯರ್ನಗಲು ನಮ್ಮೊಟ್ಟಿಗಿತ್ತೇರು ಇತ್ತೆ ಕೆಲವೇ ಜನ ಈ ಕೆಲವು ಜನ ಇದ್ದೀರು ಅಗಲ್ನ ಒಂದು ಆದರ್ಶ ನಮ್ಮ ಉಂಡು ಅಗಲ್ನ ಈ ಆದರ್ಶದ ಒಂದು ನಮ್ಮ ಈ 32 ವರ್ಷ ಈ ಕೂಟವನ್ನು ನಡ್ತ 10ನೇ ವರ್ಷಡು ದಿವಂಗತ ಅಣ್ಣೆ ಮುತ್ತಪ್ರೈನ ಒಂಜಿ ಸಾರಥ್ಯಡು ಪುತ್ತೂರ್ದ ಕಂಬಳ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಒಂಜಿ ಭಾರಿ ವಿಜೃಂಭಣೆ ನಡತೊಂದಿತ್ತು ಕಂಬಳ ಪುತ್ತೂರ್ದ ಕಂಬಳ ಪಂಡ 10ನೇ ವರ್ಷಡು ಒಂಜಿ ಪಾವನ ಇತ್ತನ ಬಂಗಾರ ರಡ್ಡು ಪಾವನ ಮಲ್ತನೆ ಎಂಕ್ಲು ಪುತ್ತೂರ್ದಾಗ್ಲು ಐಡುದಕ್ಕ ಅಣ್ಣೆ ಮುತ್ತಪ್ರೈಕಲ್ನ ನಾಯಕತ್ವಡು ಕುಡು ಕೋರ್ಪಣ ಕಾರ್ಯಕ್ರಮ ಮಲ್ತನು ಹರಿತ ಮುಡಿ ಕೋರ್ಪಣ ಕಾರ್ಯಕ್ರಮ ಮಲ್ತನು ಆಯ್ನಾತ್ ಹೊಸ ಹೊಸ ಕಂಬಳದ ಗೋಣೇರ್ನ ಯಜಮಾನಗಳಿಗೆ ಪ್ರೋತ್ಸಾಹ ಕೊರ್ಪಣ ಕೆಲಸವನ್ನು ಅಣ್ಣೆ ಮುತ್ತಪ್ರೈ ಮಲ್ತೇರು. ಈ ಕಂಬಳ ಕೂಟ ಈತು ಪೊರ್ಲುಡು ವಿಜೃಂಭಣೆ ನಡಪ್ಯಾರ ಮಾಲಿಂಗೇಶ್ವರ ದೇವೇರ್ನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೇರ್ನ ಬುಕ್ಕ ಕಾಣತೂರದ ದೇವಸ್ಥಾನದ ಆಡಳಿತ ಮಂಡಳಿದಾಗಲ ನಮ್ಮ ಮಾತ ಉಲ್ಲಾಲ್ತಿ ಅಪ್ಪನ ಪೂರಾ ಜನ ಪೂರಾ ದೇವೇರ್ನ ಆಶೀರ್ವಾದಡು ಈ ಕಂಬಳ 32 ವರ್ಷ ನಡತನು. ಈ ಕಂಬಳ ನಮ್ಮ ಒಂಜಿ 4-5 ವರ್ಷಕ್ಕೂ ತುಂಬು ಒಂಜಿ ಕಂಬಳಡು ಟ್ರೋಫಿ ಕೊರ್ಪುಣಕ್ಕೆ ಒಂದು ಕಾರ್ಯಕ್ರಮವನ್ನು ನಮ್ಮ ಆತ್ಮೀಯರಾಯಿನ ಸ್ಪೋರ್ಟ್ಸ್ ವರ್ಲ್ಡ್ದ ರಜಾಕೇರ್ ಮಲ್ತೇರು. ಐದು ಬೊಕ್ಕ ಕರ್ನ ವರ್ಷ ನಮ್ಮ ಉಪ್ಪಿನಂಗಡಿದ ಕಾಲೇಜ್ದ ಪಿ ಡಿ ಪ್ರವೀಣ್ ಕುಮಾರ್ ಎನ್ನಡ ಬತ್ತದು ಒಂಜಿ ಕೆಸರಗದ್ದೆ ಓಟ ಮಲ್ಪಗ ಅವುಲ ಕಂಬಳಗ್ಲ ಇಕ್ಕಲ ಬಾರಿ ಅವಿನಾಭಾವ ಸಂಬಂಧ ಉಂಡು. ಯಾನ ಅಪಗ ಅರೆಡ ಪಂಡೆ ಕಂಬಳ ಕೂಟಗು ದಾಲ ತೊಂದರೆ ಆಪುಂಡ ಕಂಬಳ ದುಂಬೆ ಲೇಟ್ ಆಪುಣೊಂದು ಬಾರಿ ಕಂಪ್ಲೇಂಟ್ ಉಂಟು. ಅಂಚಾದಿಪ್ಪನಗ ಯಾನು ಕಡಂಬೇರಡ ರಾಜೀವ್ ಶೆಟ್ಟೆಡ ವಿಜಯಕುಮಾರ್ ಕಂಗಿನ ಮನೆಡ ಮುಗ್ಲೊಂಜಿ ಒಂದು ಮಲ್ಪಲಿ ಡಿಸ್ಕಸ್ ಮಲ್ಪಲೆ ಕಡಂಬೇರು ಬೇರೆ ಪಂಡಿಪೆಟ್ಟಿಗೆ ಅರೆ ಬಾರಿ ಖುಷಿ ಆಂಡ್ ಯಾನೊಂದುವೆ ಕೆಲಸನ ಮಲ್ತೊಂದುಲ್ಲೆ ಕಾರ್ಕಳ ಮಿಯಾರ್ಡ್ ಅಕಾಡೆಮಿ ಮಲ್ತದು ಜವನರಿಗೆ ಟ್ರೈನಿಂಗ್ ಕೊರೊಂದುಲ್ಲೆ ಒಂದು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲಾರು ಅಂಡ ಕಂಬಳಗ ದಾಲ ತೊಂದರೆ ಯಾರ ಪಂಡಿತೀರಿ ಅಂಡ ಪ್ರವೀಣೇರು ಪಂತೇರು ಯಾನು ದಾಲ ತೊಂದರೆ ಒಂದು ಲೆಕ್ಕ ಈ ಒಂಜಿ ಪಂದ್ಯಾಟ ಮಲ್ಪು ಎಂದು ಪಂಡಿತೀರು ಐನು ಮಲ್ತದಲ ತೋಯ್ಪಾದಿರು. ಈ ವರ್ಷ ಒಂಜಿ 96 ಕಾರ್ಯಕ್ರಮ ಪಂಡೀರು ಎನ್ಮ ಟೀಮ್ದ ರಿಲೇ ಮಲ್ಪುಗ ಐಟ್ಲ ದಾಲ ತೊಂದರೆ ಆವಂದ ಲೆಕ್ಕ ಮಲ್ಪು ಅಂದು ಲಾ ಎಂಕಲ್ ಒತ್ತೊಂಡದಯ ಪಂಡ ಲಾಸ್ಟ್ ಟೈಮ್ ಆರು ದಾಲ ತೊಂದರೆ ಆತಜಿ 106 ಜನ ಕಾಂಪಿಟೇಟರ್ ನಗಲಿತ್ತೇರು 14 ನಿಮಿಷಡು ಆ ನನ್ನ ಕಾಂಪಿಟೇಷನ್ ಮುಗಿತೇರು. ಅಂಚನೆ ಈ ವರ್ಷ 76 ರಿಲೇ ಫೈನಲ್ ಬತ್ತದ ಟೀಮ್ ರಡ್ಲ ಕೆಸರಗದ್ದೆಲ್ಲ ರಿಲೇ ಟೀಮ್ಲ ಫೈನಲ್ ಮ್ಯಾಚ್ ಆಯರೌಂಡು. ಈ ದಾಯ ಪಂಪೆ ಪಂಡ ಪೊಸ ಪೊಸತ್ತು ಒಂಜಿ ನಮ್ಮ ಈ ಕಾರ್ಯಕ್ರಮಗಳನ್ನು ಈ ಜಾನಪದ ಕ್ರೀಡೆ ಕಂಬಳಡು ಮಲ್ತದು ನಮ್ಮ ತೊಯ್ಪಾದ ಐಕ್ ನಮ್ಮ ಪುತ್ತೂರ್ದ ಮಾತ ಜನಕಲ್ನ ಮಾತ ಧರ್ಮದಗಲು ಮಾತೆರ್ಲ ಸಹಕಾರ ಕೊರ್ತು ಈ ಕಂಬಳ ನಡತೊಂದುಂಡು. ಈ ಕಂಬಳ ಕೂಟ 32ನೇ 33ನೇ ವರ್ಷದ ಕಂಬಳ ಬುಲ್ಪುಗು ಪೂರ ಧಾರ್ಮಿಕ ಕಾರ್ಯಕ್ರಮ ಪೂರ ಅದು ಕಾಂಡೆ 10 ಗಂಟೆ 10:30 ಗಂಟೆಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಲ ನಮ್ಮ ಈ ನೆತ್ತ ಎಂಕಲ ಕಂಬಳ ಸಮಿತಿದ ಕೋಶಾಧಿಕಾರಿಲೈನ ಪಂಜುಗುಡ್ಡೆ ಈಶ್ವರ ಭಟ್ರನ ಅಮೃತ ಹಸ್ತೋಡು ಒಂದು ಬುಲ್ಪುಗು ಉದಿಪನ ಆಂಡು ಸವಣೂರು ಸೀತಾರಾಮರೇಕ್ಲು ಯಾನು ಈ ನನ್ನ ಕಂಬಳದ ಜವಾಬ್ದಾರಿ ಜೊತೆ ನಡೆದುಕ ಆರು ಪ್ರತಿ ವರ್ಷಲ ಆರೇ ಈ ಸಭಾಧ್ಯಕ್ಷತೆ ವಹಿಸಿಕೊಂಡಿದ್ದೀರಿ. ಬುಕ್ಕ ಮಾತ ಧಾರ್ಮಿಕ ಮುಖಂಡರನ್ನ ಮುಖಾಂತರ ಈ ಬುಲ್ಪದ ಕಾರ್ಯಕ್ರಮ ನಡೆస్తుంది. ಈ ವರ್ಷ ಇತ್ತೆ ಬೈಯಾಗಿ ಸಭಾ ಕಾರ್ಯಕ್ರಮ ನಮ್ಮ ಈ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನನ ನಮ್ಮ ಪುತ್ತೂರದ ಜನಪ್ರಿಯ ಶಾಸಕಿ ಯುವಕಿ ಮಾಂತ ಜನಕಲ್ನ ಬಡವರನ್ನ ಕಣ್ಣೀರು ಒರೆಸುನಂಚಿನ ಎನ್ನ ಸಹೋದರ ಸಮನಾಯನ ಅಶೋಕ್ ಕುಮಾರ್ ರೈಕ್ಲು ನಮ್ಮ ಈ ಸಭಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿಕೊಂಡಿಲ್ಲೇರು. ಅರೆಗೆ ಪುತ್ತೂರು ಕೋಟಿಚೆನ್ನೈ ಕಂಬಳ ಸಮಿತಿ ಮತ್ತು ಪೂರ ಕಂಬಳಾಭಿಮಾನಿನ ಪರವಾದ ಸ್ವಾಗತವನ್ನು ಪಂಡೊಂದುಲ್ಲೆ. ಎಂಕಲ್ನ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಆರು ಪುತ್ತೂರು ಎಮ್ ಎಲ್ ಎ ಆದಿಪ್ಪನಾಗ ಈ ಕೋಟಿ ಚೆನ್ನೈ ಕಂಬಳ ಪ್ರಾರಂಭ ಆನಾಗ ಯಾನು ವಿಜಯ ಬ್ಯಾಂಕ್ ಬ್ಯಾಂಗ್ಳೂರು ಬೇಲೆ ಇರುತ್ತೆ ಯಾನು ಬೇಲೆ ಸೇರಿರಲ್ಲ ಕಾರಣ ವಿನಯ್ ಕುಮಾರ್ ಸರಕ್ಕೆ ಆನೆ ಹಿಡಿದು ಇನಿ ಮುಟ್ಟ ಆರ್ನ ಒಟ್ಟಿಗೆನೆ ಉಲ್ಲೇನು ಅಂಚ ಆರು ಕಂಬಳ ಪ್ರಾರಂಭ ಮಲ್ಪನಾಗ ಜಯಂತ್ ಕುಮಾರ್ ರೈ, ದಿವಾಕರ್ ರೈ, ಲೂಯಿಸೇರು, ಎಲಿಕ್ಕ ಜಯರಾಜೇರು, ಶ್ರೀಪತಿ ಆರಿಗೇರು, ಸುಂದರೇ ಸತ್ತಾಜೆ, ಮಾಣಿಕ್ಯರಾಜು ಪಡಿವಾಲ್, ದಿವಂಗತ ಸುಳ್ಯದ ವಿಜಯ ರೈ, ಮಂಜುನಾಥ್ ಶೆಟ್ಟರ್, ಡಿ ಎಫ್ ಮುಗಲು ಪೂರ ನಾವು ಕಪಕ ಸಹಕಾರ ಕೊಡ್ತಾರೆ. ಆ ಪೊರ್ತುಗು ಅಗಲು ಪೂರ ನಮ್ಮೊಟ್ಟಿಗೆ ಇಜ್ಜೇರು ಅಲ್ಲ ಈ ಅಗಲ್ನ ಪೂರ ಒಂದು ಆದರ್ಶನ ಪತ್ತೊಂದು ನಮ್ಮ ಇನಿಮುಟ್ಟಲ ನಮ್ಮ ಕಂಬಳ ಸಮಿತಿಯ ಮಾತ ಪದಾಧಿಕಾರಿನ ಮುಖಾಂತರ ನಮ್ಮ ಈ ಕಂಬಳ ಕೂಟನ ಮಲ್ತೊಂದುಲ್ಲ. ಈ ಕಂಬಳ ಕೂಟ ಪ್ರಾರಂಭ ಆದ ಕಾರಣ ವಿನಯ್ ಕುಮಾರ್ ಸೊರಕೆ ಆರು ಈತು ವರ್ಷಲ ಆರು ನಮ್ಮ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾದುಲ್ಲೇರು. ಎಂಕ್ಲಿಗೊಂಜಿ ಆರು ಪನೇರ ಪನ್ಪೇರಿ ಅಂದಾಲ ಇನ್ವಾಲ್ವ್ಮೆಂಟ್ ಇಜ್ಜಿ ಎಂಕ್ಲಿಗೊಂಜಿ ಒಂಜಿ ಆದರ್ಶ ದಯ ಪಂಡ ಆರು ಕಂಬಳ ಕೂಟ ಮಲ್ತನಾರು ಮುಲ್ಪ ಪ್ರಾರಂಭ ಮಲ್ತನಾರು. ಐದುಕ್ಕ ಪೂರ ಕಂಬಳ ಐನ ಐದು ಬುಕ್ಕ ಉಪ್ಪಿನಂಗಡಿದ ಕಂಬಳ ಒಂಜಿ ಅವನಿತ್ತನು ಉಪ್ಪಿನಂಗಡಿದ ಕಂಬಳ ಉಂತುನೇನು ಅಶೋಕ್ ರೈಕ್ಲು ಪೋದು ಐನ ಹಿಡ್ದ ಈತ ನಡತೊಂದುಂಡು ಆ ಕಂಬಳ ಅಂಚನೆ ಆರೆ ಇತ್ತೆ ರಡ್ಡು ಕಂಬಳ ಉಂಡು ಅಶೋಕ್ ರೈಕ್ಲಿ ಪುತ್ತೂರ್ಲ ಉಪ್ಪಿನಂಗಡ್ಲ. ಈ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾಯನ ವಿನಯ್ ಕುಮಾರ್ ಸೊರಕೆಗೆ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಹಿರಿಯರಾಯನ ಶ್ರೀಮತಿ ಶಕುಂತಲಾ ಶೆಟ್ಟರ್ ಆರ್ಲ ಎಮ್ ಎಲ್ ಎ ಆದ ನಮ್ಮ ಒಂಜಿ ಗೌರವ ಸಲಹೆಗಾರರಾದ ನಮ್ಮ ಕಂಬಳದ ಕೋಟಿ ಜನ ಕಂಬಳಗೂ ಸಂಪೂರ್ಣ ಸಹಕಾರ ಕೊಡ್ತೇರು. ಆರೇಗಲ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾಯನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಬುಕ್ಕರಿ ಕಂಬಳ ಒಂಜಿ ಟೈಮ್ ಕಂಬಳ ಕೆಲವು ಜನತ ಬಾಯಿಡು ಬತ್ತನ ನನ್ನ ಕಂಬಳ ಪುತ್ತೂರದ ಕಂಬಳ ಎಂಚ ಆಪುಂಡು ಆ ಪೊರ್ತುಗ ನಮಗ ಸಂಪೂರ್ಣ ಯಾ ನಮ್ಮ ಮಲ್ಪಗ ಕಂಬಳ ಉಂತಾಯರ ಸಂಪೂರ್ಣ ಸಹಕಾರ ಕೊರ್ನಾರು ಉಮೇಶ್ ನಾಡಾಜೆ ಎನ್ನ ಭಾರಿ ಆತ್ಮೀಯರು. ಆರೇಗಲ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾಯನ ಸ್ವಾಗತ. ಬುಕ್ಕರಿ ಬ್ಯಾಂಕ್ ಆಫ್ ಬರೋಡದ assistant general manager deputy regional manager ಆಯ್ನ ಅಮಿತ್ ಶೆಟ್ಟಿ ನಮಕ್ಕೊಂಜಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಯಾನು ಬ್ಯಾಂಕ್ ಡೆ ಬೇಲೆ ಮಲ್ತೊಂದಿತ್ತೆ ಬ್ಯಾಂಕ್ ಆಫ್ ಬರೋಡಾ ಅಪಗಲ ಯಾನು ನೆತ್ತ ಅಧ್ಯಕ್ಷ ಆದಿತ್ತೆ ಅಪಗ ನಮಕ್ ಸಹಕಾರ ಕೋರೋ ಇತ್ತೇರು ಅಂಚ ಇತ್ತೆ ಅಮಿತ್ ಶೆಟ್ಟಿ ಕರ್ನ ವರ್ಷ ಇಡೇ ಬತ್ತೇರು ಆರ್ಲ ವೇದಿಕೆ ಆರೆಗಳ ಕಮಲ ಸಮಿತ ಬರೋದ ಹಾರ್ದಿಕವಾಯನ ಸ್ವಾಗತ ಪಂಡೊಂದುಲ್ಲೆ. ಬುಕ್ಕರಿ ಇಂಥ ಕ್ರಾಸ್ ಕಂಟ್ರಿ ನೆತ್ತ ರಿಲೇ ಓಟದ ಒರಿ ಅತಿಥಿ Jitendra Shet joint director sports ನೆತ್ತ ಆರ್ಲ ವೇದಿಕೆ ಆರೆಗಳ ಸ್ವಾಗತ ಪಂಡೊಂದುಲ್ಲೆ. ನಮ್ಮ ಇನಿ ಸನ್ಮಾನ ಸ್ವೀಕಾರ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗಡೆಯರನ್ನ ಬಲದಲ್ಲಿ ಚಾನ್ಸ್ ತರಲು ಹಿರಿಯ ಸಾಹಿತಿ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಪ್ರೊಫೆಸರ್ ಆದಿತ್ರ ನರೇಂದ್ರ ರೈ ದೇರ್ಲ ಅರೆ ನಮ್ಮ ನಮ್ಮ ಇನಿ ಕೋಟಿ ಚೆನ್ನೈ ಕಮಲ ಸಮಿತಿ ಸನ್ಮಾನ ಸ್ವೀಕಾರ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಕಾಂಡೆ ಹಲೋ ಈ ಕಂಬಳಕೂಟನ ಉದಿಪನ ಮಲ್ತನ ಜನ ಎನ್ನ ಆತ್ಮೀಯರಾಯನ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನ ಪಂಜಿಗುಡ್ಡೆ ಈಶ್ವರ ಭಟ್ರು ಉಳ್ಳೇರು ಆರೆಗಳ ನಮ್ಮ ಕಮಲ ಸಮಿತಿಯ ಪರವಾದ ಪೊರ್ತಾಣ ಬತ್ತದು ಉಂಟುದು ಕಣಪಲ ಎಡ್ಡಬಲ ದಕ್ಕಲು ಹಿರಿಯರಾಯನ ಒಂಚೂರು ಜಲ್ದಿ ಮಲ್ಪೊಡು. ಮಾರಲ ಪುಣಚದ ಮೈತಮರದ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಉಳ್ಳೇರು ಆರೆಗಳ ಕಮಲ ಸಮಿತಿಯ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಎನ್ನ ಆತ್ಮೀಯರಾಯನ ಕೇಶವೇರು ಕಿರಣ್ ಎಂಟರ್ಪ್ರೈಸ್ ಕೇಶವೇರು ಉಳ್ಳೇರು ಆರೆಗಳ ಕಮಲ ಸಮಿತಿಯ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಆತ್ಮೀಯರಾಯನ ಮಾಜಿ ಜಿಲ್ಲಾ ಪರಿಷತ್ ಸದಸ್ಯರಾಯನ ಎಂ ಎಸ್ ಮಹಮ್ಮದ್ ಉಳ್ಳೇರು ಆರೆಗಳ ಕಮಲ ಸಮಿತಿಯ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬೈತರ್ಕ ಚೇನಪ್ಪ ಗೌಡರು ವಕೀಲರು ಆರೆಗಳ ಸ್ವಾಗತ. ಕೂಡ್ಲೆ ಬರಡು ಪದ್ಮನಾಭ ಪೂಜಾರಿ ವಿಟ್ಲ ಬ್ಲಾಕ್ ಅಧ್ಯಕ್ಷರಾಯನ ಪದ್ಮನಾಭ ಪೂಜಾರಿ ಆರೆಗಳ ಸ್ವಾಗತ. ಎನ್ನ ಬಾರಿ ಆತ್ಮೀ ಕೊಡಗು ಡಿಸ್ಟಿಕ್ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಜಗದೀಶ್ ರೈಕುಲ್ಲೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ರೈ ಎಸ್ಟೇಟ್ ಎಜುಕೇಶನ್ ಟ್ರಸ್ಟ್ ಅಧ್ಯಕ್ಷರಾಯನ ಸುದೇಶ್ ಶೆಟ್ಟರುಳ್ಳೇರು ಕಾರ್ಯಾಧ್ಯಕ್ಷರುಳ್ಳೇರು ಆರ್ಯಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಆರ್ಯಾಪುದ ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ರಾಮಾಂತರ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾಯನ ಮೊಹಮ್ಮದ್ ಅಲಿ ಉಳ್ಳೇರು ಆರ್ಯಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಡ್ಯಾಶ್ ಮಾರ್ಕೆಟಿಂಗ್ ಕೂಡದ ಸದಸ್ಯರ್ಲಾಯನ ನಿಯಾಲ್ ಪಿ ಶೆಟ್ಟಿ ಉಳ್ಳೇರು ಆರ್ಯಗಳ ಸ್ವಾಗತ. ರಾಜ್ ಬೋರ್ವೆಲ್ ರಾಜ್ ಬೋರ್ವೆಲ್ಸ್ the Krishnaraj ಭಟ್ರು ಉಳ್ಳೇರು ಆರ್ಯಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ವಿದ್ಯಾಧರ್ ಜೈನ್ ಉಪ್ಪಿನಂಗಡಿ ಆರ್ಯಗಳ ಸ್ವಾಗತ. ಹಲೋ ಇನ್ನು ನಮ್ಮ ನಮ್ಮ ನೋಡ ಸನ್ಮಾನ ಪಡೆಯರಿಪ್ಪುನಂಚನ ಕೆ ಎಸ್ ಚಂದ್ರಶೇಖರ್ ಅಮ್ಮಿಯನ್ನೇ ನಾನು ಕಾಲೇಜು ಪೋನಾಗ ಹಿಡ್ದು ಆರಣ್ಣ ಪರಿಚಯ ಉಂಡು. ಆಂಡ 32 ವರ್ಷ 32 ವರ್ಷಲ ನಮ್ಮ ಈ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಗೆ ಬತ್ತದು ಆರು ಪಾಲು ಪಡೆ ಹೊಂದಿತ್ತೇರು. ಇತ್ತೀಚಿನ ದಿನಟ್ಟು ಆರೆ ಒಂಚೂರು ಹುಷಾರಿಜ್ಜಿ ಆಂಡ ಯಾನ್ ಆರೆ ಪೋದು ಇಲ್ಲ ಪೋದು ಕೇಂಡೆ ಏರ ಪಂಡೇರು ಅರೆ ಹುಷಾರಿಜ್ಜಿಂದ ಇಲ್ಲ ಪೋತುನ ಒಂಚೂರು ಹುಷಾರಾದಿತ್ತೇರು. ಅಂಚೆ ಯಾನ ಪಂಡೆ ಇರೇಗೆ 33ನೇ ವರ್ಷೋಡು ಇರೇಗೆ ನಮ್ಮ ಕೋಟಿ ಚೆನ್ನಯ ಒಂದು ಸನ್ಮಾನ ಮಲ್ಪೆ ಇರ ಬರೋಡು ಒಂದು ಆರು ಯಾನು ಹುಷಾರಿತನ ಬರ್ಪೇವಂತೇರಿ ಇನಿ ಬತ್ತೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಪ್ರಚಾರ ಸಮಿತಿದ ರಾಜ್ಯ ಉಪಾಧ್ಯಕ್ಷರ್ಲಾಯಿನ ಮುನೀರ್ ಜನ್ಸಾಲೆ ವೇದಿಕೆ ಉಳ್ಳೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಹಲೋ ದಾದಾ ಕತೆ ದಾದಾ ವೇದಿಕೆ ಇತನ ಭಾರ್ಯಾತ ಗಣ್ಯರು ಉಳ್ಳೇರು ವೇದಿಕೆ ಅಣ್ಣ ಒಂಜೇ ಜತೆ ದಿಂಜ ಜನದ ಪುದಾರ ಪಣ್ಣೇರ ಪೊಂಡ ದಿಂಜ ಪೊರ್ತಾಪಣು ತುಂಬೆ ಲೇಟ್ ಆತನ ಜನಕ್ಲು ವೇದಿಕೆ ಹಿಡಿತನ ಗಣ್ಯರು ಪಣ್ಣೊಂದುಲ್ಲೇರು. ಎಕ್ಸಿಕ್ಯೂಟಿವ್ ಆಫೀಸರ್ ಆಯ್ನ ನವೀನ್ ಭಂಡಾರ್ಲು ಉಳ್ಳೇರು ವೇದಿಕೆ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಪಣ್ಣೊಂದುಲ್ಲೆ. ನಮ್ಮ ಕಮಲಗೆ ಬತ್ತನ ಪೂರ ಕಂಬಳ ಅಭಿಮಾನಿ ಗೋಣೇರ್ನ ಯಜಮಾನರಾಗ್ಲಿ ಗೋಣೆ ಕಂಬಳದ ಓಟಗಾರರು ಪತ್ರಿಕಾ ಮಾಧ್ಯಮದಾಗಲಿ ದೃಶ್ಯ ಮಾಧ್ಯಮದಾಗಲಿ ಮಾಂತಿರ್ಲ ಇನಿ ಸ್ವೀಕಾರ ಮಲ್ಪೆರ ಶ್ರೀಕಾಂತ ಭಟ್ರನ್ನ ಬಲ್ಲದ ಮಲ್ಲ ಮೂಜನೇ ನಂಬರ್ದ ಚಾನ್ಸ್ ದೇರ್ಲು ನಂದಳಿಕೆ ಸಿ ಕುಮಾರ್ ಪೆರ್ನಾಜೆ ಅಬೂಬಕರ್ ಮುಲಾರ್ ವಿದ್ಯುತ್ ಸುಬ್ರಹ್ಮಣ್ಯ 13:50 ಮಂಜುಳಾ ಸುಬ್ರಹ್ಮಣ್ಯ ಮುಗುಲೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಹಲೋ ನನ್ನದಾದ ಅಕ್ಲು ಬೊಕ್ಕ ಬರಡು ಪುರುಸೋತ್ ಅಕ್ಲ ಪುರುಸೋತ್ ಬೊಕ್ಕ ತುಮಕೂರು ಬಾರಿ ದೂರದು ನಮ್ಮ ಕಂಬಳ ಕೂಟಕ್ಕೆ ಬತ್ತಿದ್ದೀರಿ. ತುಮಕೂರುದು ಆಲ್ ಇಂಡಿಯಾ ಮಹಿಳಾ ಕಾಂಗ್ರೆಸ್ the observer Roopathara D ಆರೆಗ್ಲ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ತಯಾರ ಆಯರ ನಮ್ಮ ಬಾರಿ ದೂರದು ನಮ್ಮ ಕಮಲದ ನೆಕ್ ಒಂದು ಗೆಸ್ಟ್ ಆದ ಜಿತೇಂದ್ರ ಶೆಟ್ಟಿ ಜಾಯಿಂಟ್ ಡೈರೆಕ್ಟರ್ ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತವನ್ನು. ನಮ್ಮ ಕಂಬಳ ಕೂಟಗೂ ಭಾರ್ಯಾತ ಜನ ಎಂಕ್ ಫೋನ್ ಮಲ್ತು ಪಂಡೇರು. Big boss the runner ಆಯಿನ ರಕ್ಷಿತಾ ಶೆಟ್ಟಿ ಒಂಜಿ ತರ್ಪೋಡು ನಿಕ್ಲಿ ಮಾಂತೆರ್ಲ ಧನುಷ್ ಏತೋ ಜನ ಫೋನ್ ಮಲ್ತು ಪಂಡೇರು. ಸುಸಾನ್ ಸುವರ್ಣ ವೈಯಕ್ತಿಕ ಸ್ಪರ್ಧೆ ಹಾಗೂ ರಿಲೇ ಸ್ಪರ್ಧೆ ಬೇತೆ ಜನಟ ಪಂಡಿತೆ ಕೂಡ ಕರೆಗೆ ಆಂಡ ನಮ್ಮ ಉಪ್ಪಿನಂಗಡಿ ಹರೀಶ್ ಶೆಟ್ರು ಲೈನ್ ಅಪ್ ಪಡಿಸಿ. ಫಾಲೋ ಅಪ್ ಮಲ್ತದು ಇತ್ತೆ ಬರೋಂದುಲ್ಲೇರು ವಾಂದಿ ವೇ ಇತ್ತೆ ಒಂಜಿ ಕಾಲು ಗಂಟೆ ಆಲ್ ಇತ್ತೆ ಬರೋದಿಲ್ಲ ನಮ್ಮ ಎತ್ತ ಬಿಗ್ ಬಾಸ್ ರನ್ನರ್ ಆಲೆಗಲ ಅಲ್ಲ ಅನುಪಸ್ಥಿತಿ ಸ್ವಾಗತ ಏರನಾಲ ಬುಡ್ದು ಪೋದಿತ್ತಿನ ಕಮ್ಮೆ ಕೊರಡು ಪಂಡದು ಮಾತ ಬತ್ತನ ಕಂಬಳಾಭಿಮಾನಿಗೆ ಕಂಬಳ ಸಮಿತಿ ಪರವಾದ ಸಂಪೂರ್ಣ ಸ್ವಾಗತ ಪಂಡದು ಎನ್ನ ಸ್ವಾಗತ ಅಂತಪೆ. ರಿಲೇಗಾಗಿ ಕೂಡ ಇದು ಫೈನಲ್ ಕರೆ. ಕಂಬಳ ಕಡಿಮೆ ಬರಬೇಕು. ಕಂಬಳ ಬತ್ತನಾಯಗೆ ಬೆಲ್ಲ ನೀರು ಇತ್ತನಾಯಗೆ ಎಲಿಯ ಗಂಜಾಲ ಮಲ್ಲೆಜ್ಜಿ ಬತ್ ಯಾನೆ ಉರಿಯನ್ನು ಮರೆತು ಪೈ ಸುಜೀತ್ ಶೆಟ್ಟಿ ದುಬೈ I ಮುನಾಡಿದಕ್ಕ ಫೋನ್ ಮಂತೊಂದಿದ್ದೆ ಏನ್ ಬರ್ಪೆ ಬರ್ಪೆ ಇನಿ ಕಾಂಡೆ ಫೋನ್ ಮಂತಿ ಇನ್ ಬರ್ರೆ ಆಪ್ ಜಂಕ್ ಆಗ ಆಯನ ಅನುಪಸ್ಥಿತಿ ಆಯಲ ಒಂಜಿ ಕಂಬಳದ ದುಂಬು ಕೆಲವು ಅಪಸ್ವರ ಬಣ್ಣಗ ಆಯ ನೌಕಲ ಸಪೋರ್ಟ್ ಪಡೆದಿತ್ತಿ ಕಂಬಳ ಉಂತಾಯರ ಬಲ್ಲಿ ನಮ್ಮಲ ಉಲ್ಲ ಆಗಲ ಆಯನ ಅನುಪಸ್ಥಿತಿ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತನ ಪಣ್ಣೊಂದುಲ್ಲೆ line up line up line up ಕೊರಿ ಎಂಕಲ ಕಂಬಳ ಮುಕ್ಕೋರಿ ಎನ್ನ ಭಾರಿ ಆತ್ಮೀಯರಾಯನ ಅಣ್ಣನ ಭಾರಿ ಮುಟ್ಟ ಇಪ್ಪನಾಗ ಆ ಪೊರ್ತುರ್ದೆ ನಮ್ಮ ಒಟ್ಟಿಗೆ ನಮಕ ಕಂಬಳಗ ಕಂಬಳ ಸಂಪೂರ್ಣ ಸಹಕಾರ ಕೊರ್ನಾರು ಇಳಂತಾಜ ಸಂತೋಷ್ ರೇಕ್ಲು ಅರ್ಲಾ ವೇದಿಕೆಡುಲ್ಲೇರು ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ ಬುಕ್ಕೋರಿ ಬಿನ್ನೆ ಕಲೆಂಜ ವಿಶ್ವನಾಥ ರೇಕ್ಲು ವೇದಿಕೆಡುಲ್ಲೇರು ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ. ವಿಲ್ಫ್ರೆಡ್ ಡಿಸೋಜರ್ಲ ನಮ್ಮ ಈ ಕಮಲ ಕೂಟೋಡು ಉಪಸ್ಥಿತರುಳ್ಳೇರು. ಬತ್ತನಾಯಗೆ ಬೆಲ್ಲ ನೀರು ಇತ್ತಿನಾಯಗೆ ತಿಳಿಯ ಗಂಜಾಲ ಮಲ್ಲೆಜಿ ಬತ್ತನ ಕಲಿನ ಬಾರಿ ಪೊರ್ಲುಡು ಚೀಪೆದ ಪಾತೆರಡು ಮೋಕೆಡು ಸ್ವಾಗತ ಮಲ್ತೊಂದು ಪುನಃ ಮಲ್ತೊಂದು ಇತ್ತಿನ ಮಲ್ತಿನ ನಮ್ಮ ಚಂದ್ರ ಶೆಟ್ಟಿಗಳ ಅಧ್ಯಕ್ಷರಿಗೆ ಅತ್ಯಂತ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದು ಕಂಬಳ ಪಣ್ಣಾಗ ಅವು ಪ್ರಾರಂಭ ಆತನೇ ವಿನಯನನ ಶಾಸಕತ್ವದ ಆ ಪೊರ್ತುಡು ಆ ಸಂದರ್ಭಡು ಒಂದು ಜನಪದ ಕ್ರೀಡೆ ಬುಲೆದು ಬರೋಡು ಪನ್ಪುರ ದೃಷ್ಟಿಕೋನ ಒಂದು ಅಪಗದ ಯುವ ಸಂಘಟಕರಾಯಿನ ನಮ್ಮ ಮಾತಿನಲ ಕಣ್ಮಣಿ ಕೀರ್ತಿಶೇಷ ಜಯಂತ ರೈಕಲ್ನ ಸಹಕಾರನ ಪಡೆಯೊಂದು ಸುರುವಾಯಿನ ಕಂಬಳ ಕೂಟ ಅವು ಪುತ್ತೂರ್ದ ಕೂಟ ಪನ್ಪುನ ಮೇಲ್ಮೇನ ಹೆಗ್ಗರ್ತಿನ ಪಡೆಯೊಂದು ಇನಿ ಮಾತಿನ ಶಾಸ್ತ್ರ ಲಕ್ಷಾಂತರ ಸಂಖ್ಯೆದ ಕಂಬಳಾಭಿಮಾನಿನಕ್ಲ ಮುಖಾಂತರವಾದ ಮೂರ್ದು ಬೈತು ಪ್ರಾಸ್ತಾವಿಕವಾದ ನಮ್ಮ ಮಾತಿರಿಗಲ ಆ ಪೊರ್ತುದ ವಿಚಾರಧಾರೆಯನ್ನು ಪಟ್ಟೊನೆರೊಳ್ಳೇರು ನಮ್ಮ ಕಂಬಳ ಕೂಟದ ಗೌರವ ಅಧ್ಯಕ್ಷರು ಸಂಸದರಾದ ಶಾಸಕರಾದ ಇತ್ತೆ ಕರ್ನಾಟಕ ರಾಜ್ಯ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾದ ಪುನಃ ನಮ್ಮನ್ನೇ ವಿನಯ ಕುಮಾರ್ ಸೊರಕೇರ್. ಒಂಚೂರು ಜಲ್ದಿ ಮಲ್ಪಲಿ ಜಲ್ದಿ ಮಲ್ಪಲಿ. ನೋಡಿ relay teams Alva's Moodbidri, S D Ujire, Saint Philomena Puttur, endurance athletic academy Mangalore, Udupi amateur athletic association, pride athletic academy Mysuru, Bangalore ಹಾಗೂ ಕಂಬಳ ಅಕಾಡೆಮಿ. ಜನಪ್ರಿಯ ಶಾಸಕರ ಅಂಚಿನ ಇಂಡಿವಿಜುವಲ್ ಫೈನಲ್ ಆದ ಕೂಡಲೇ ರಿಲೇ ಫೈನಲ್ಸ್ ನಡೀತದೆ. ಎಲ್ಲ ರಿಲೇ ಟೀಮ್ಸ್ ಬನ್ನಿ. ಮಾಜಿ ಶಾಸಕರಾದಿತ್ತನಂಚಿನ ಶ್ರೀಮತಿ ಶಕುಂತಲ ಶೆಟ್ರೆ, ಓಕೆ ಓಕೆ, ಅದೇ ರೀತಿ ಆತ್ಮೀಯರೇ, ಇದು ಶ್ರೀಯುತ ಉಮೇಶ್ ರಾಜ್ಯ ಸರ್ಗದ ಓಟದ ಫೈನಲ್ ಸ್ಪರ್ಧೆ. ಶ್ರೀಯುತ ಕೇಶವರೇ, ಒಂದನೇ ಸಾಲಿನಲ್ಲಿ ಚಂದ್ರಶೇಖರ್, Ayush Devadiga endurance athletic academy Mangalore ಕೈ ಎತ್ತಿ. ಎರಡನೇ ಸಾಲು Ankit Jogi Udupi track and field. ಮೂರನೇ ಸಾಲು ಆಯುಷ್ ಎಸ್ ಆರ್ ಡಿಎಸ್ಎಸ್ ಮಾಮದರೆ, ನಾಲ್ಕನೇ ಸೀನಪ್ಪ ಗೌಡ್ರು, ಯಶವಂತ್ ಪದ್ಮನಾಭ ಪೂಜಾರ್ಲು, ಜಗದೀಶರೇ, ಮಂಜು ಎಂ ಅದೇ ರೀತಿ ಶ್ರೀಯುತ ಮೊಹಮ್ಮದ್ ಅಲಿಯರೇ, ಶ್ರೀಯುತ ಮುನೀರ್ ರಸಾಲ್ರೆ, ಡಿಎಸ್ಎಸ್ ಹಾಸ್ಟೆಲ್ ಬ್ಯಾಂಗ್ಳೂರ್. ಏಳನೇ ಸಾಲಿನಲ್ಲಿ ಈ ಒಂಜಿ ಕೂಟದ ಖೇಲೋ ಇಂಡಿಯಾ ಉಡುಪಿ ಅಧ್ಯಕ್ಷರ ಅಂಚಿನ ಸಾಲಿನಲ್ಲಿ ಶ್ರೀಯುತ ಚಂದ್ರಾಸ್ ರೈಕುಲೆ, ಕಳೆದ ಬಾರಿಯ ಚಾಂಪಿಯನ್ ಮಾತ ಪದಾಧಿಕಾರಿನಕ್ಲೆ ಸದಸ್ಯರನಕ್ಲೆ ಸಾಲಿನಲ್ಲಿ ಓಡ್ತಾ ಇದ್ದಾರೆ. ಚಪ್ಪಾಳೆ ಮೂಲಕ ಮೂರು ಬತ್ತನಂಚಿನ ಮಾತ ಕಂಬಳದ ಯಜಮಾನ್ ಎರ್ನ ಮಾಲಕರೇ, ತೀರ್ಪುಗಾರನಕ್ಲೆ, ಕಂಬಳದ ಅಭಿಮಾನಿ ಬಂಧುಲೆ, 33ನೇ ವರ್ಷದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಕಂಬಳೋತ್ಸವ ಕಾರ್ಯಕ್ರಮವನ್ನು ಸ್ಪರ್ಧೆ ಫೈನಲ್ಸ್ ಇನಿ ಭಾರಿ ಸಂಭ್ರಮಡು ಆಚರಣೆ ಮಲ್ಪಂಚಿನ ಫೈನಲ್ಸ್ ಒಂಜಿ ಕ್ರೀಡೆ, ಜನಪದ ಕ್ರೀಡೆ ಶಾಶ್ವತವಾದ ಒರಿಯೋಡು ಪಡ್ಪದಿಸಿಗೋಸ್ಕರ ನಡ್ಕೊಂಡು ಬರ್ತಾನೆ ಸಾದಿ. ಮಾಲಿಂಗೇಶ್ವರ ದೇವಸ್ಥಾನದ ಎದುರುಡು 33 ವರ್ಷ 36 ವರ್ಷಡು ಒರಿ ಮುತ್ತುದು ಪೋಯಿನಂಚಿನ ಕಂಬಳನು. ಈ ಭಾಗಡು ಕೃಷಿ ಪೂರ ಬೇಸಾಯ ಕಡಿಮೆ ಆತೆ. ಮೈಸೂರು ಬ್ಯಾಂಗ್ಳೂರು ಟೀಮ್ ವಾಣಿಜ್ಯ ಅಡಿಕೆ ಅಥವಾ ರಬ್ಬರ್ ಬೇತೆ ಬೇತೆ ಬೆಲೆಕ್ಕೆ ರೈತರ ನಕಲ ಆಕರ್ಷಣೆ ಆಯ್ನಂಚಿನ ಸಂದರ್ಭಡು ರೈತರ ನಕಲ ವೀರ ಕ್ರೀಡೆ ಅವು ಶಾಶ್ವತವಾದ ಒರಿಯೋಡು ಪಂಪದಿಷ್ಟಿಗೋಸ್ಕರ ಈ ಕಂಬಳದ ಕೂಟನ ಮೂಲ ಪ್ರಾರಂಭ ಮಲ್ಪಂಚಿನ ಅವಕಾಶ. ದಿವಂಗತ ಜಯಂತ್ ರೇಖಲು ಹೆಚ್ಚು ನಿಮಿಷ ಇನ್ನಿಲ್ಲ ಕಣ್ಣು ತೋಜುನು ಮೂಲ ಶ್ರಮದಾನ ಮಲ್ತದ ಈ ಕರೆನ ನಿರ್ಮಾಣ ಮಲ್ಪಂಚಿನ ಕೆಲಸ ಕಾರ್ಯ ಮುಲ್ತ ತಂಡದ ಮಾತಾ ಜವಣೇರ್ ನಕಲಿ ಕೆಂಪು ಶಾಲ ಕಟ್ಟನಂಚಿನ ಜವಣೇರ್ ನಕಲೆ ರಾತ್ರಿ ಪಗಲಿ ಕೆಲಸ ಮಲ್ತದೆ ಆ ಕರೆನ ನಿರ್ಮಾಣ ಮಲ್ಪಂಚಿನ ಕೆಲಸ ಕಾರ್ಯ ಮಲ್ತಿತ್ತೇರು. ಧರ್ಮಸ್ಥಳ ರಡ್ನೇ ಕಂಬಳಗು ಧರ್ಮಸ್ಥಳ ಧರ್ಮಾಧಿಕಾರಲು ಬರ್ತದೆ ಆರ ಆಶೀರ್ವಾದ ಮಲ್ಪಂಚಿನ ಕಾರ್ಯಕ್ರಮ ಆದಿತ್ತನೆ. ಈ ಒಂಜಿ ಪುತ್ತೂರ್ದ ಕೂಟ ತಮ್ಮ ತಂಡವನ್ನು ಸೇರ್ಕೊಳ್ಳಿ. ಇಂದು ನಮ್ಮ ಅವಿಭಾಜ್ಯ ಜಿಲ್ಲೆದ ಮಾತರೆಲ್ಲ ಒಟ್ಟು ಸೇರ್ಸೋಣ. ನಾವು ಈ ರೀತಿ ಕಾಸರಗೋಡು ನಮ್ಮ ರಡ್ಡು ಗಂಟೆ ಮರಗಟ್ಟು ದಾಂಡಾಕಲ್ನಕ ಇರ್ಲಿ ಕಾಣತ್ತೂರು ಅರ್ಥ ಪ್ರಸಾದನ ಕೊಡುತ್ತದೆ ಅಲ್ತಕ್ಲ. ಇನಿ ಕೇರಳ ರಾಜ್ಯ ಬೇತೆ ಕರ್ನಾಟಕ ರಾಜ್ಯ ಬೇತೆ ಆದಿತ್ತನ ಅಲ್ಲ ನಮ್ಮ ತುಳುನಾಡು ಹೆಚ್ಚಿನ ಇತ್ತನೆ ಒಂದೇ ಪನ್ಪ್ರದೇಶಡಿ ಈ ಕೂಟಡು ದುಮ್ಮು ಬೋರ್ಡ್ ಪನ್ಪ್ರದೇಶಕ್ಕೋಸ್ಕರ ಕಾನತ್ತೂರ್ದಲ ಇದು ಪೂರ ಬತ್ತಿತ್ತೇರಿತ್ತೆ ಅಕಲ್ನ ಒಂಜಿ ಪ್ರಸಾದ ಅಲ್ತ ದೈವದ ಒಂಜಿ ಅನುಗ್ರಹಟ್ಲ ಈ ಕಾರ್ಯಕ್ರಮ ನಡಪಣಂಚಿನವು. ಹೆಚ್ಚು ನಿಮಿಷ ಅಪಗ ಪ್ರಾರಂಭ ಮಾಲ್ತರಂಚಿನ ಕಂಬಳದ ಸಂದರ್ಭಡು ಇನ್ನು ಹೆಚ್ಚಿಗೆ ಜನಕ್ಕೂ ನಮ್ಮ ಒಟ್ಟಿಗೆ ಇಜ್ಜೇರು ಪೂರ ದೈವಾಧೀನರಾತಿರು. ಆಂಡ ಅಕಲ್ನ ಸ್ಮರಣೆ ಏಪಲ ಶಾಶ್ವತವಾದ ಇತರೆ ಚಂದ್ರಾಶ್ರಯಕುಲ ಇನ್ನು ಬುಡಪತ್ ಪಂಡೇರೆ ಒಂಜಿ ಸಂದರ್ಭಡು ಕಂಬಳ ಉಂತುನ ಪುತ್ತೂರ್ದ ಪನ್ಪುಣಂಚಿನ ಸಂದರ್ಭಡು ನಮ್ಮ ಮಾತನೆಲ್ಲ ಪ್ರೀತಿದ ಮುತ್ತಪ್ಪ ರೈಕುಳು ಐಕ್ ಕೂಡ ಚಾಲನೆ ಕೊರ್ದು ಇಡೀ ಕಂಬಳ ಕೂಟಡೆ ಪುತ್ತೂರ್ದಂಚಿನ ಕಂಬಳ ಕೂಟ ಇಜ್ಜಿ ಪನ್ಪದಿಸಿದ ಕೀರ್ತಿನ ಕೊಂಡ್ರಂಚಿನ ಕೆಲಸ ಕಾರಣ ಮಾಲ್ತಿತ್ತೇರೆ. ಅವೇ ರೀತಿ ಜಯಂತ್ ರೇಖುಲ ಅಧ್ಯಕ್ಷರಾದಿತ್ತೇರೆ, ಪ್ರವೀಣ್ ನಾಯ್ಕರ ಅಧ್ಯಕ್ಷರಾದಿತ್ತೇರೆ, ಚಂದ್ರಾಸ ರೈಕುಲ ಅಧ್ಯಕ್ಷರಾದುಳ್ಳೇರೆ. ನಿರಂತರವಾದ ಈ ಕೂಟ ನಡಪುಣಂಚಿನ ಅವಕಾಶ ಲಾತನ ಎಂಗಲ ಮುನೀರ್ ಕೇಳೋದಿತ್ತಾರೆ ಕಂಬಳ ಬಂಡ ಇಂಚಿನ ಯಾ ಬಂಡನೆ ರೈತರ ನಕ್ಲಂಜಿ ವೀರ ಕ್ರೀಡೆ ಜಾನಪದ ವೀರ ಕ್ರೀಡೆ ಕಠಿಣವಾಂಚಿನ ಪ್ರಾಣಿ ಇನಿ ಎರ್ಲು ಐಕ್ ಬುದ್ಧಿ ಕಲ್ಪದೆ ಆ ಯಜಮಾನನ ಒಂಜಿ ಗೌರವಗೋಸ್ಕರ ಸ್ವಾಭಿಮಾನಗೋಸ್ಕರ ಇನಿ ಹೋರಾಟ ಮಲ್ಪಡವೇ ಕ್ರೀಡೆ. ಹೆಚ್ಚಿನ ಅಂಶ ಈ ಕ್ರೀಡೆ ಇನಿ ಒಂಜಿ ಜೊತೆ ಎರ್ಲ ಅವಡ್ದಾಂಡ ಹೆಚ್ಚಿನ ಅಂಶ 7 ಲಕ್ಷ ರೂಪಾಯಿ ಬೋರ್ಡ್ ಹಾಪಣ ತೋಜಿರು. ಒಂಜಿ ವರ್ಷ ಗೆಡಪೊಡ್ದಾಂಡ ಐಕೇತೋ ಲಕ್ಷ ಕಟ್ಲೆ ಖರ್ಚು ಉಂಡು. ಅಣ್ಣ ಮೂಳು ತಿಕ್ಕುಣ ರಡ್ಡು ಪವನ್ ಮಾತ್ರ. ಇನಿ ಯಾದೃಶಿಡಿ ಇನಿ ಯಜಮಾನ್ ನಕ್ಲ ಈ ಕೂಟ ಒರಿಯೋಡು ನಾನು ನಮ್ಮ ಅವಿಭಾಜ್ಯ ಜಿಲ್ಲೆಡೆ ಈ ಕೂಟ ಒರಿಯೋಡು ಅಂಡ ಎಲ್ಲ ಮಾಲಕರ ನಕ್ಲ ಮಾರಿ ಮಲ್ಲ ಕೊಡುಗೆ. ಅವೇ ರೀತಿ ನಮ್ಮ ತೀರ್ಪುಗಾರ ನಕ್ಲ ಪ್ರಾಮುಖ್ಯವಾದ ಗುಣಪಾಲ್ ಕಡಂಬೇರು ರಿಸರ್ಚ್ ಮಾಡ್ತದೆ, ಡಾಕ್ಟರೇಟ್ ಮಾಡ್ತದೆ, ಅನೇಕ ಆವಿಷ್ಕಾರ ಬದಲಾವಣೆಯನ್ನು ಕೊಡುತ್ತದೆ. ಈ ಕಂಬಳ ಸುಸೂತ್ರವಾದ ನಡಪಂಚಿನ ರೀತಿಡ್ಲ ಚಾಲನೆ ಕೊರ್ಪಂಚಿನ ಕೆಲಸ ಕಾರ್ಯ ಮಾಡ್ತಾರೆ. ಕಂಬಳದೇ ಪ್ರಸಿದ್ಧಿ ಆಂಚಿನ ತೀರ್ಪುಗಾರನ ರಾಜೀವ್ ರೈಕ್ಲು ಇನ್ನು ಸಿನಿಮಾದ ಆಕ್ಟರ್ ಆತೀರಿ. ಹೆಚ್ಚು ನಿಮಿಷ ಇನ್ನು ಈ ರೀತಿ ಇನ್ನು ಈ ಕೂಟ ಬೆಳವಣಿಗೆ ಆಪರಂಚಿನ ಅವಕಾಶ ಆತನ. ಏನನ್ನ ಗೌರವ ಅಧ್ಯಕ್ಷ ಆದ ಇನಿ ಸುಮಾರು ವರ್ಷ ಇಂಚು ಮೂಲ ಅವಕಾಶ ಮಲ್ತು ಕೊಡ್ತಾರೆ. ಅಶೋಕ್ ರೈಕ್ಲು ಇನಿ ಬತ್ತಿನಡ್ದು ಬೊಕ್ಕ ರಡ್ಡು ಕಂಬಳ ಒಂಜೆ ಆಡು ಉಪ್ಪಿನಂಗಡಿ ಕಂಬಳಲ ಪುತ್ತೂರು ಕಂಬಳಲ ಒಂಜೆ ಆಡು ಅವು ಒಂಜೆ ಆಯ್ನ ಮಾತ್ರ ಆಯ್ತ ಪ್ರತಿಫಲ ಬೆಂಗಳೂರು ಕಂಬಳಾಂಡ್ ಚರಿತ್ರೆಡ್ ಏರ್ಲ ನಿರೀಕ್ಷೆ ಮಲ್ಪೆರ ಕನಸಡ ಸಾಲು ತುಯರಿ ಜಂದನಂಚಿನ ಬೆಂಗಳೂರು ದಂಚಿನ ಊರುಡು ಕಂಬಳ ನಡಪಣಂಚಿನ ಅವಕಾಶ ಆಡು ಮಲ್ಲ ಕೊಡುಗೆ ಅಶೋಕ್ ರೈಕುಲ వంట ತಪ್ಪ ಅಂದು ಈ ಶಕುಂತಲಕ್ಕಲ ವೇದಿಕೆ ಉಳ್ಳರು ಹಲೋ ಆರು ಶಾಸಕರಾದ ಉಪ್ಪಣಂಚಿನ ಸಂದರ್ಭ ನಿರಂತರವಾದ ಅವು ಬೇತೆ ಪಕ್ಷಡು ಶಾಸಕರಾದ ಉಪ್ಪಣಗಲ ನಮ್ಮ ಪಕ್ಷಡು ಶಾಸಕರಾದ ಉಪ್ಪಣಗಲ ನಿರಂತರವಾದ ಈ ಕಮಲ ಪ್ರೋತ್ಸಾಹ ಕೊರ್ನಾರು ಶಕುಂತಲಕ್ಕ ಪ್ರೋತ್ಸಾಹ ಕೊರ್ನಾರು ಅಂಚನೆ ಕುಡೊಂಜಿ ವ್ಯಕ್ತಿ ನೆನಪು ಮಲ್ಪೊಡು ಸುತ ಸುಧಾಕರ್ ಶೆಟ್ರು ನಿರಂತರವಾದ ಈ ಕಂಬಳ ಪ್ರಾರಂಭ ಆಯ್ನಿಡ್ದಿಂಚಿ ಈ ಕಂಬಳಗೂ ಹೆಚ್ಚಿಗೆ ರೀತಿಯ ರಾತ್ರಿ ಪಗಲು ಮತ್ತು ಮಾತ ಜವನ ಒಟ್ಟಿಗೆ ಆಗಲಿ ಸರಿಯಾದ ರೀತಿಯ ಮಾರ್ಗದರ್ಶನ ಮಾತು ಒಟ್ಟಿಗೆ ಕೊಡೋ ಕೆಲಸ ಕಾರ್ಯನು ಸುಧಾಕರ್ ಶೆಟ್ಟಿ ಮಾಲ್ತ ಹೋಯ್ತಾರೆ ಯಾರು ನಮ್ಮೊಟ್ಟಿಗೆ ಇಜ್ಜೇರೆ ದೈವಾಧೀನರಾಗ್ತಾರೆ ಆರೆಲ್ಲ ಸ್ಮರಣೆ ಮಲ್ತೊಂದು ಇನ್ನು ಅವೇ ರೀತಿ ಹಲೋ ಹಲೋ ಯಾನ ಪ್ರತಿ ಸರ್ತಿ ಕಂಬಳ ಬತ್ತನಾಂಡ ಒಂಜಿಗಳಿಗೆ ದುಬ್ಬುವುದು ತೀರ್ಪುಗಾರನ ಪಾತಿರ್ದೆ ಒಂಜಿ ಸುತ್ತು ಬರ್ಪುನ ಕ್ರಮ ನಿಜವಾದ ಕಂಬಳದ ಪ್ರೇಮಿನಕ್ಲು ಹೆಚ್ಚಿನ ಅಂಶ ಎಷ್ಟೋ ಜನ ಎರ್ಲನ ಸಾಂಕನಂಚಿನ ಪೊಂಜೆನಕ್ಲು ಇನಿ ಎಂಕಲ್ನ ಎರು ಎಂಚ ಬಲಿಪುಡು ತುಯ್ಯರಗೋಸ್ಕರ ಮೂಳು ಎದುರು ಬತ್ತು ಸೇಜ್ ಎದುರು ಅತ್ತನ ಮಿತ್ತು ಬತ್ತು ಉಂತುಜೇರು ಅಂಚಿನ ಮಾತಿರಲ್ಲ ಹೆಚ್ಚಿನ ಅಂಶ ಒಂಜಿ ಕಂಬಳಗೊರ ಸುತ್ತು ಬತ್ತ ನಾಡ ಅವಿಭಾಜ್ಯ ಜಿಲ್ಲೆ ಸುತ್ತು ಬತ್ತಲಕ ನಾಡು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಗೆ ಸುತ್ತು ಬತ್ತಲಕ ನಾಡು ಮಾತಿರಲ್ಲ ಐಟ್ಲ ಐಟ್ಲ ಒಂಜಿ ತಂಡ ಉಂಡು ಕಂಬಳದ ಅಭಿಮಾನಿ ಬಂದು ನಕ್ಲು ಉಳ್ಳೇರು ಇನಿ ಆಕಲಿ ಓಳು ಕಂಬಳ ಅಣ್ಲ ಅವಳು ಹಾಜರಿತ್ತದೆ ಆ ಕಂಬಳ ಪ್ರೋತ್ಸಾಹ ಕೊರ್ಪಣ ಪ್ರೇರೇಪಣೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಲ್ತ ಉಳ್ಳೇರು ಇನ್ನು ಆ ದೃಷ್ಟಿಡೆ ಈ ಕಂಬಳ ಭಾರಿ ಯಶಸ್ವಿದ ಕಂಬಳ ವರ್ಷ ವರ್ಷ ಪುತ್ತೂರದ ಕಂಬಳ ಬಂಡ ಜನಸಾಗರ ಬೇಗ ಬನ್ನಿ ಬೇಗ ಬನ್ನಿ ಜಾತ್ರೋತ್ಸವ ಕಾರ್ಯಕ್ರಮ ನಡಪುಡು ದೇವರನ್ನ ಕಂಬಳದ ಉತ್ಸವದ ಕಾರ್ಯಕ್ರಮ ಮಲ್ಲ ಸಂಖ್ಯೆ ಮೂಲ ಕಂಬಳಗೂ ಪ್ರೋತ್ಸಾಹ ಕೊರ್ಪಂಚಿನ ಕೆಲಸ ಕಾರಣ ಕಂಬಳದ ಅಭಿಮಾನಿ ಬಂದು ನಕಲು ನಿರಂತರವಾದ ಮಾತು ಉಳ್ಳೇರೆ ಅನೇಕ ಜನ ಹಿರಿಯರ ನಕಲು ವೇದಿಕೆ ಉಳ್ಳೇರೆ ಅಕ್ಲ ಮಾತೇನಲ್ಲ ಪ್ರೋತ್ಸಾಹ ಪ್ರವೀಣ್ ಉಳ್ಳೇರು ಅದೇ ರೀತಿ ಎಂಕಲ್ನ ಕಬಡ್ಡಿದ ರಾಜೇಶ್ ಶೆಟ್ಟರ್ ಉಳ್ಳೇರು ಇನ್ನು ಅಕ್ಲ ಪೂರ ಸ್ಪೋರ್ಟ್ಸ್ ಮ್ಯಾನ್ ಆದಿತ್ತನಲ್ಲ ಕಂಬಳಗೂ ಪ್ರೇರೇಪಣೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಲ್ತರಕ್ಲು ಎಂಕ್ ಭಾರಿ ದುಂಬು ಯಾನ್ ಜೋಕ್ಲು ಪ್ರಗ ಜೀವನ್ದರ ಬಲ್ಲಾಳ್ರೆನ ಒಂಜಿ ಕಂಬಳ ಬನ್ನಿ ಬೇಗ ಬನ್ನಿ ಬೇಗ ಬನ್ನಿ ಅಪ್ಪ ಗ್ಯಾಸ್ ಲೇಟ್ ದೀಡ್ದು ಕಂಬಳ ಮಾಲ್ಪುಣ ಐಕ್ ಅರಿತ ಮುಡಿ ಬೊಕ್ಕ ಪರ್ದದ ಗೊನೆ ಕೊರ್ಪಣಂಚಿನ ಬಹುಮಾನ ಕೊರ್ಪಣಂಚಿನ ಕಾರ್ಯಕ್ರಮ ಆವದಿತ್ತನೆ ಎಂಕ್ಲೆ ಮಲ್ಲ ಪ್ರೇರೇಪಣೆ ಕೊರ್ಪಣಂಚಿನ ಕಾರ್ಯಕ್ರಮ ಕಟಪಾಡಿ ಕಂಬಳ ರೋಹಿತ್ ಹೆಗ್ಡರ್ನ ಕಟಪಾಡಿ ಕಂಬಳನ ತೂದು ಜಯಂತ್ ರೈಕ್ಲು ಎಂಕ್ಲಪುರ ದಿವಾಕರ್ ಅಣ್ಣೆ ಸುಂದರೀಶರು ಅವೇ ರೀತಿ ಜಯರಾಜರು ಮಾತಾ ಒಟ್ಟು ಸೇರಿದು ಎಂಕ್ಲ ಪಾತಿರ್ದು ಲೂಯಿಸರು ಮಾತಾ ಒಟ್ಟು ಸೇರಿದು ಮುಳ್ಳ ಕಂಬಳ ಪ್ರಾರಂಭ ಮಲ್ಪೊಡು ಮಲ್ಪನ ಬಲ್ಲ ಪ್ರೇರೇಪಣೆ ಎಂಕ್ಲೆ ತಿಕ್ಕನಂಚಿರೋ ಇನ್ನು ಆ ದೃಷ್ಟಿಡೆ ಆ ಸಂದರ್ಭ ಎಂಕ್ಲೆ ಇಚ್ಛೆ ಇತ್ತು ರೋಹಿತ್ ಹೆಗ್ಡರ್ನ ಎರ್ಲು ಬರಡು ಸುಕುಮಾರಣ್ಣನ ಕಲಚೂರ್ದ ಎರ್ಲು ಬರಡು ಅವೇ ರೀತಿ ರಾಮಪಣ್ಣನ ಎರ್ಲು ಬರಡು ಪೈಯೊಟ್ಟದ ಎರ್ಲು ಬರಡು ಈ ರೀತಿ ಇನಿ ಐದು ಬೊಕ್ಕ ಭಾರಿ ಭಾರಿ ಪುದರ್ ಕಂಬಳಡು ಇನಿ ಎರು ಕಟ್ಟದ ಮಾಲ್ತನಂಚಿನ ಎತೋ ಹಿರಿಯರ್ ನಕ್ಲು ಉಳ್ಳೇರು ಇನಿ ನೆಕ್ ಭಾರಿ ಪ್ರಾಧಿಕಾರ ಆತಂದೆ ಕಂಬಳಗು ಸರ್ಕಾರ ಆತದೆ ಇನಿ ಬಲಿಪುಣಂಚಿನ ಒಂಜಿ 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 ಗೆಡಪುಣಾರೆಗೆ ಮಲ್ಲ ರೀತಿಯ ಪ್ರಶಸ್ತಿ ತಿಕ್ಕುಣಂಚಿನ ಅವಕಾಶ ಆತನೆ ಯಾನ್ ನಿನ್ನ ಪನ್ಪೆ ಬಂಡ ಕಂಬಳದ ಕೂಟದ ಒಂಜಿ ಶಕ್ತಿ ಅವು ನಮಕ್ ತುಲನೆ ಮಲ್ಪೆರ ಸಾಧ್ಯ ಇಜ್ಜಿ ಮೌಲ್ಯ ಕಟ್ಟರ ಸಾಧ್ಯ ಇಜ್ಜಿ ಅಂಚಿನ ಒಂಜಿ ಕೂಟ ಇನಿ ಮೂಲು ಪೊಸತ್ತಾದ ಕೆಸರು ಬಲಿಪುಣಂಚಿನ ಕಾರ್ಯಕ್ರಮನು ಓಳ್ಳ ಇಜ್ಜಿ ಪುತ್ತೂರ್ದ ಕಂಬಳೋಡು ಕೆಸರು ಬಲಿತದೆ ಇನಿ ಹಾಕ್ಲಿ ಪ್ರೋತ್ಸಾಹ ಕೊರ್ಪಣ ಒಂಜಿ ರೀತಿದ ದುಂಬುದ ಕಂಬಳೋಡು ಬಲಿಪುಣಕ್ಲೆ ಟ್ರೈನಿಂಗ್ ಬರಲ್ಲ ತಪ್ಪ ಒಂದು ಆ ರೀತಿಯ ಒಂಜಿ ಕೆಲಸಕಾರ ಮಲ್ತೊಲ್ಲರು ಚಂದ್ರಹಾಸ್ ರೈಕುಲ್ನ ಅಧ್ಯಕ್ಷತೆ ಎಂ ಎಲ್ ನ ಬೆಂಬಲಡು ಮಾತ ವೇದಿಕೆ ಇತ್ತಿನ ಮಾತ ಈ ಗಣ್ಯರ ಸಾಕಾರಡು ಈ ಕೂಟ ಎಡ್ಡ ರೀತಿ ನಡೆದುಂಡು. ವರ್ಷದ ವರ್ಷ ಪುಣ್ಣಮದ ಚಂದ್ರಲೆ ಕೊನೆ ಬೆಳಗುಣಂಚಿನ ಅವಕಾಶ ಆತನ ನಾಲ್ಲ ಈ ಕೂಟ ಬೆಳಗಡೆ ಪಂಪು ರೀತಿದೆ ಯಾರು ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕರ್ತರ ಅಕ್ಲೆ ಪೂರ ಅಭಿನಂದನೆ ಸಲ್ಲಿಕೆ ಮಾಡ್ತದ್ದು. ಕೆಂಪು ಮುಂಡಾಸ್ತ ಕಾರ್ಯಕರ್ತರ ನಿರಂತರ ಕೆಲವರು 33 ವರ್ಷ ತಿಂತಿಲ್ಲ ಉಳ್ಳೇರು ಪೂರ ಅಭಿನಂದನೆ ಸಲ್ಲಿಕೆ ಮಾಡ್ಕೊಂಡು ಕೋರ್ದು ಏನೋ ಪಾತ್ರ ಉಂಟವೆ. ಜೈ ಹಿಂದ್. ಆಗಿಲ್ಲ, relax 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 okay relax Kambala relax relax. Chandralekha ಮೂರ್ದು ಬರಡಿ ದಿನ ದಿನ ದಿನೇ ಬೆಳಗಡೆ ಪನ್ಪುಣ ಪೊರ್ಲುದ ಆಶಯದ ಪಾತ್ರದ ಲೆಕ್ಕ ಪಜ್ಜೆ ಪಜ್ಜದ ವಿಚಾರಧಾರೆಯನ್ನು ಪುತ್ತೂರ್ದ ಕಂಬಳ ಪುಟ್ಟುನ ನರ್ತೊಂದು ಬರ್ಪುಣ ಪಜ್ಜೆ ಪಜ್ಜೆ ವಿವರಿಸೈನ ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ವಿನಯ್ ಕುಮಾರ್ ತೊರಕೆರೆಗೆ ವಿನಯನ್ನಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಾರೆ. ಮುಖ್ಯವಾದ ವಿಚಾರ ಬರೋದಿಲ್ಲ, ಭಾಗದ ಸಾಧಕರ ನಕಲೆಗೆ ಆ ಭಾಗಡು ಸನ್ಮಾನ ಮಲ್ತನಾಡ ನನಾತ್ ಜನ ಪುಟ್ಟೊಂದು ಬರಿಯರ ಸ್ಫೂರ್ತಿ ಆಪುರ ಉದ್ದೇಶವನ್ನು ದೀವೊಂದು. ಇನಿ ಮುಖ್ಯವಾದ ಪ್ರೊಫೆಸರ್ ಶ್ರೀ ನರೇಂದ್ರ ರೈ ದೇರ್ಲಾ, ನರೇಂದ್ರ ರೈ ದೇರ್ಲಾ ಇಡೀ ರಾಜ್ಯ ಮಟ್ಟದ ಸಾಹಿತ್ಯ ಅದು, ಗುರುಕುಲ ಅದು, ಒಂದು ಕೃಷಿ ಅಂಕಣಕಾರ ಅದು, ಆರನೇ ಆಯ್ನ ಶೈಲಿಡ್ ಬರೆಪುನೇನು ನಮ್ಮ ತೂವೊಂದು ಪುನಃ ವಿಚಾರಧಾರೆಯಲು ನರೇಂದ್ರನ ಕೀರ್ತಿ ಮೂಲ ಮಾತ್ರ ಇಡೀ ರಾಜ್ಯ ಮಟ್ಟೋಡು ಪಸರಿಸದು ಕೃಷಿಕಲ ಸ್ಫೂರ್ತಿಯಾದ ಬುಲೆಯೊಂದು ಪುಣ್ಯ ನಮ್ಮ ತೂವೊಂದುಲ್ಲ. ಚುರುಕಾದ ತಮ್ಮನದ ಗದ್ದಿಗೆ ಮಾನ್ಯ ಪ್ರೊಫೆಸರ್ ನರೇಂದ್ರ ರೈ ದೇರ್ಲಾ ಮೇರೆ ಬರೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ನನೋರಿ ಶ್ರೀಯುತ ಯಾರನ್ನ ತಮ್ಮನದ ಓಲೇನೆ ಓದೋಡು ಪಂಡದು ವಸಂತ್ ಕುಮಾರ್ ರೈ ದುಕ್ಕಳ ಆಡ ವಿನಂತಿ ಮಲ್ತೊಂದುಲ್ಲೆ. 8 ಪ್ರತಿಷ್ಠಿತ ತಂಡಗಳು ರಾಜ್ಯ ಮಟ್ಟದ ಕೆಸರುಗದ ಓಟದ ಆಕರ್ಷಕಕರವಾದಂತಹ ರಿಲೇ ಸ್ಪರ್ಧೆ ರೋಮಾಂಚಕಾರಿ ಪೈಪೋಟಿಯನ್ನು ನಾವಿಲ್ಲಿ ಕಂಡುಕೊಳ್ತಾ ಇದ್ದೇವೆ. ಈಗಾಗಲೇ ಉಡುಪಿ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಮುಂಚೂಣಿಯಲ್ಲಿದೆ ಕ್ರೀಡಾಭಿಮಾನಿಗಳೇ. Udupi amateur athletic association Udupi ಇದು ಮುಂಚೂಣಿಯಲ್ಲಿದೆ. ತದನಂತರ ಬ್ಯಾಂಗ್ಳೂರ್ ಸ್ಪೋರ್ಟ್ಸ್ ಕ್ಲಬ್ ಆಳ್ವಾಸ್ ಮೂಡಬಿದ್ರೆ ನಮ್ಮ ರಿಲೇ ಕ್ರೀಡಾಕೂಟ ಆವುದುಂಟು. ಎಂಡ್ರೆನ್ಸ್ ಅಕಾಡೆಮಿ ಎಲ್ಲಿಗೆ ಈ ಒಂದು ರಿಲೇ ಮುಕ್ತಾಯಗೊಂಡಿದೆ. ಎಲ್ಲ ಕಂಬಳ ಸಮಿತಿಯವರಿಗೆ, ತೀರ್ಪುಗಾರರಿಗೆ, ವಿಶೇಷವಾಗಿ ನಮ್ಮ ತಾಂತ್ರಿಕ ಕಂಬಳಾಭಿಮಾನಿಗಳೇ, ಮಟ್ಟದ ಕೆಸರುಗದ ಓಟ ಕಳೆದ 33 ವರ್ಷಗಳ ಹಿಂದೆ ಸ್ಥಾಪನೆಯಾದಂತ ಈ ಕಂಬಳ ಕೂಟದಲ್ಲಿ 33ನೇ ವರ್ಷಕ್ಕೆ ನಾವು ಕಾಲಿರಿಸ್ತಾ ಇದ್ದೇವೆ. ಈ ಕಂಬಳ ಕೂಟದಲ್ಲಿ ಡಾಕ್ಟರ್ ನರೇಂದ್ರ ದೇರ್ಲಾ ಇವರಿಗೆ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳಗ ಪೊರ್ತು ಸರಿಯಾದ ಹತ್ತನ್ನೆಲ್ಲ ಪೊರ್ತುರ್ದು ಅಂತ ಕಡೆಸ ಮಾನ್ಯರೇ ಕನಪಲಾಯ್ದ ಅಂಚನೆ ಅಡ್ಡಬಲಾಯ್ದ ಕರೆಕ್ ಜತ್ತೊಂದಲ್ಲ. ಪರಿಸರವಾದಿಯಾಗಿ, ಅಂಕಣಕಾರರಾಗಿ, ಸಾಹಿತಿಯಾಗಿ ಸುಮಾರು 28 ವರ್ಷಗಳ ಸೇವೆ. ಬೈಂದೂರು ಪತ್ರಿಕೆಯಲ್ಲಿ 7 ವರ್ಷ ಪೂಜಾರನ ಕನಪಲಾಯ್ದ ಜನಪ್ರಿಯರಾಗಿದ್ದೀರಿ. ಸರ್ಕಾರಿ ಪದವಿ ಕಾಲೇಜಿನ ಪ್ರಾಧ್ಯಾಪಕರಾಗಿ ಕರ್ನಾಟಕದ ವಿವಿಧ ಕಾಲೇಜುಗಳಲ್ಲಿ ಸುಮಾರು 28 ವರ್ಷಗಳ ಕಾಲ ಸಾರ್ಥಕ ಸೇವೆಯನ್ನು ಸಲ್ಲಿಸಿದ್ದೀರಿ. ಕನ್ನಡ ಸಾಹಿತ್ಯದಲ್ಲಿ ಬೇಟೆ, ಪರಿಕಲ್ಪನೆ ಮತ್ತು ಧೋರಣೆಗಳು ಈ ಮಹಾಪ್ರಬಂಧಕ್ಕೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದಿಂದ ಡಾಕ್ಟರೇಟ್ ಪದವಿಯನ್ನು ಗೌರವವನ್ನು ಪಾತ್ರರಾಗಿದ್ದೀರಿ. ಕನ್ನಡ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ಕನ್ನಡದ ಕರ್ನಾಟಕ ಪರಿಸರ ಪತ್ರಿಕೋದ್ಯಮ ಪ್ರಶಸ್ತಿ, ಪಾಗೋ ಪತ್ರಿಕೋದ್ಯಮ ಪ್ರಶಸ್ತಿ, ಅಕ್ಷರ ಪ್ರತಿಷ್ಠಾನದ ಪ್ರಶಸ್ತಿ, 2 ಬಾರಿ ಬೆಂಗಳೂರು ವಿಶ್ವವಿದ್ಯಾನಿಲಯದ ಅತ್ಯುತ್ತಮ ಕೃಷಿಕ ಪುಸ್ತಕ ಪ್ರಶಸ್ತಿ ಪಡೆದ ಸಾರ್ಥಕ ಬದುಕು ನಿಮ್ಮದು. ಅಂಕಣಕಾರರಾಗಿ ಪ್ರಜಾವಾಣಿ ಪತ್ರಿಕೆಯಲ್ಲಿ ಅಜ್ಜನ ಜಗಲಿ, ವಿಜಯವಾಣಿ ಪತ್ರಿಕೆಯ ಹಸಿರು ಉಸಿರು, ಸುಮಾರು 1200ಕ್ಕಿಂತಲೂ ಹೆಚ್ಚು ನುಡಿಚಿತ್ರ ದಿನಪತ್ರಿಕೆಗಳಲ್ಲಿ ಪ್ರಕಟವಾಗಿದೆ. ರೈಯವರು ನಿವೃತ್ತಿಯ ನಂತರ ತಮ್ಮ ಅಣ್ಣ ಕೃಷಿ ಎಕ್ಕಡೆ ಬದುಕಿನಲ್ಲಿ ನರಮನಿ ಪಾರ್ದನ ಇತ್ತೆ ಎರ್ಲು ಕೇರಳದ ಪಾರೊಂದು ಕೃಷಿ ಕ್ಷೇತ್ರದಲ್ಲಿ ತಮ್ಮನ್ನ ಒಂಚೂರು ನಿಕ್ಲೆ ಎಕ್ಕಡೆ ತೊಡಗಿಸಿಕೊಂಡು ಹೋಲಿತ್ತರ ಅಡಿಗೆ ಪೋಡು ಅತ್ಯುತ್ತಮ ದಯವಿಟ್ಟು ಪ್ರಗತಿಪರ ಗಮನಿಸಲೆ. ಕೃಷಿಕರಾಗಿ ಪಿರಪೋಲೆ ಪಿರಪೋಲೆ ಬೆಳೆದಿದ್ದಾರೆ. ಅನೇಕ ಪರಿಸರ ಆ ಜೋಕುಲು ಮತ್ತೆ ಪ್ರೇಮಿಗಳಿಗೆ ಆತ ಎದುರು ಕೃಷಿಯ ಉಂಟಂಡ ಬಗ್ಗೆ ಎರ್ಲು ಅನೇಕ ಬತ್ತದ ಅನಗದಾನೆ ಲೇಖನಗಳನ್ನ ಅವು. ಬರೆದು ಜನಪ್ರೇಮನ್ನ ಮೂಡಿಸುವಲ್ಲಿ ತಾವು ಶ್ರಮಿಸಿದ್ದೀರಿ. ನಿಮ್ಮ ಅನೇಕ ಪುಸ್ತಕಗಳು ಕೇರಳ ಮತ್ತು ಕರ್ನಾಟಕದ ಅನೇಕ ವಿಶ್ವವಿದ್ಯಾನಿಲಯಗಳಲ್ಲಿ ಪದವಿ ಪದ್ಮನಾಭ ಪಠ್ಯವಾಗಿ ಪಕ್ಕಳ್ಳರೆ. ನಿಮ್ಮ ಲೇಖನಗಳು ಪಠ್ಯವಾಗಿ ಮೆರುಗು ನೀಡಿದೆ. ನಿಮ್ಮ ಸಾಧನೆಯು ಮುಂದೆ ಹೀಗೆ ನೆಲ್ಲಿಪಾಡಿ ಕೈಪ ಮುಂದುವರಿಯಲಿ ಎಂದು ಕೇಶವ ಭಂಡಾರ್ ಪ್ರಾರ್ಥಿಸುತ್ತಾ ದಿಲೀಪ್ ಶ್ರೀ ಶೆಟ್ಟಿ ಮಹಾಲಿಂಗೇಶ್ವರ ಕರಾಯ ದೇವರು ಮೂರು ಜನ ನಿಮಗೆ ನೀರು ಆರೋಗ್ಯ, ದೂಪನಕ್ಲು ಸುಖ, ಅಣ್ಣ. ಶಾಂತಿ ನೆಮ್ಮದಿಯನ್ನ ಕರುಣಿಸಲಿ ಎಂದು ಕೇಶವ ಪರಮಾತ್ಮನಲ್ಲಿ ಭಂಡಾರ್ ಬೇಡುತ್ತಾ ಚಂದ್ರಶೇಖರ್ ಶ್ರೀ ಚಂದ್ರಶೇಖರ್ ಮಹಾಲಿಂಗೇಶ್ವರ ದೇವರ ದಿಲೀಪ್ ಶೆಟ್ರು ದೇವಸ್ಥಾನದ ಮುಂಭಾಗದಲ್ಲಿ ನಡೆಯುವಂತ ಪದ್ಮನಾಭ ಪಕ್ಕಳರೆ ಈ ಮೂರು 33ನೇ ಜನ ಕಮಲೋತ್ಸವದ ಸಂದರ್ಭದಲ್ಲಿ ಕನಪಲಾಯ್ದ ನೀರು ದೂಪನ ಅಲ್ಪಿಪ್ಪಡು ಅತಿಥಿಗಳ ಮೋರ್ಲ ಸಮ್ಮುಖದಲ್ಲಿ ಈ ಪ್ರಾಪ್ತಿ ಗೌರವವನ್ನು ಗಿರೀಶ್ ಅರ್ಪಿಸಿದ್ದೇವೆ. ಆಳ್ವರ್ನ ಎನ್ ಚಂದ್ರಶೆಟ್ಟಿ ಕನಪಲಾಯ್ದರು. ಅಧ್ಯಕ್ಷರು, ಕೆ ವಸಂತ್ ಕುಮಾರ್ ರೈದುಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜುಗುಡ್ಡೆ ಕೋಶಾಧಿಕಾರಿಗಳು, ದಿನೇಶ್ ಕುಳಾಲ್ ಪಿವಿ ಪ್ರಧಾನ ಕಾರ್ಯದರ್ಶಿಗಳು ಹಾಗೂ ಸಮಿತಿಯ ಸರ್ವ ಸದಸ್ಯರು. ಒಂಜಿ ನಿಮಿಷ ಬ್ಯಾಂಡ್ ದಕ್ಲೆ ಒಂಜಿ ನಿಮಿಷ ಉಂತುಲೆ. ಶ್ರೀಯುತ ಚಂದ್ರಶೇಖರ್ ಕೆ ಎಸ್ ಅಮ್ಮಿಯನ್ನಾಗಿ ಅಮ್ಮಿಯನ್ನಾಗಿ ಅಮ್ಮಿನ ಸಮಾಜಮುಖಿ ಕಾರ್ಯಕ್ರಮದ ಮಾತ್ರೆಗಳ ಪ್ರೀತಿ ಪಾತ್ರ అయినಕ್ಕೆ ಶ್ರೀಯುತ ಗಣೇಶ್ ರಾಜರು, ಶ್ರೀಯುತ ಗಣೇಶ್ ರಾಜ್ ಬಿಳಿಯವರು ಕಂಬಳ ಸಮಿತಿ ಸದಸ್ಯರೇ ಅವರ ತಮ್ಮಣದ ಓಲೇನು ವಾಚ್ಯ ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಕೋಟಿ ಚೆನ್ನಯ ಜೋಡುಗರ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು. ಶ್ರೀ ಸನ್ಮಾನ ಪತ್ರ ಶ್ರೀ ಚಂದ್ರಶೇಖರ್ ಕೆ ಎಸ್ ಅಮ್ಮಿಯಣ್ಣ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಸಂಕಪ್ಪ ಪೂಜಾರಿ ಮತ್ತು ಬಾಲಕ ದಂಪತಿಗಳ ಸುಪುತ್ರರಾದ ತಾವು ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಪೂರೈಸಿ ಕೃಷಿ ಬದುಕಿಗೆ ಬಂದು ಕುಟುಂಬ ಜವಾಬ್ದಾರಿಯನ್ನು ವಹಿಸಿಕೊಂಡು ಅಬಕಾರಿ ಗುತ್ತಿಗೆದಾರರಾಗಿ ಸಫಲತೆ ಮೋರ್ಲ ಗಿರೀಶ್ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಗಣಪಲಾಯ್ದರು ಹೆಸರುವಾಸಿಯಾಗಿ ಆ ಎರ್ಲೇನ್ ಗಿರಪ್ಪನವರು ಬೈಂದೂರು ದೇವಸ್ಥಾನಗಳ ಜೀರ್ಣೋದ್ಧಾರಕ್ಕೆ ರಾಂಪ ದಾನಿಗಳಾಗಿ ಹಿತ್ತು ಸೇವೆ ನೀಡಿದ್ದೀರಿ. ರಾಘವೇಂದ್ರ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರಗಳ ಕೊಕ್ಕರ್ಣೆ ಶ್ರೇಯಾಭಿವೃದ್ಧಿಗಾಗಿ ವಡ್ಡಾಪಿ ಸದಾ ದಿವಂಗತ ಕನಸು ಕಂಡ ಬಾಬಣ್ಣ ತಾವು ನಾಯ್ಕರನ್ನ ಈ ಇಲ್ಲದ ಮೂಲಕ ಜನಮನ್ನಣೆ ಕನಪಲಾಯ್ದರು. ಗಳಿಸಿರುತ್ತೀರಿ. ಸಾರ್ವಜನಿಕ ವಲಯದಲ್ಲಿ ಸಜ್ಜನ ವ್ಯಕ್ತಿಯಾಗಿ ಸ್ನೇಹಪರ ಆ ತೋರಣಗಳನ್ನು ವ್ಯಕ್ತಿತ್ವದಿಂದ ಓಡಿಸುವವರು ಸುರೇಶ್ ಜನಸಾಮಾನ್ಯರಲ್ಲೂ ವಡ್ಡಾಪಿ. ಅಭಿಮಾನ ಮೂಡಿಸಿದ ತಾವು ಕೊಡುಗೈ ದಾನಿಯಾಗಿ ಸಮಾಜಮುಖಿ ಕಾರ್ಯದಲ್ಲಿ ಸದಾ ಮಂಚೂಣಿಯಲ್ಲಿದ್ದು ಸಾಮಾಜಿಕವಾಗಿ ಆದರ್ಶನೀಯ ವ್ಯಕ್ತಿಯಾಗಿ ಬದುಕಿದವರು ತಾವು. ಯುವಜನತೆಗೆ ಮಾರ್ಗದರ್ಶಕರಾಗಿ ಆದರ್ಶ ಪ್ರಾಯರಾಗಿ ಬಾಳುವ ನಡೆಸುತ್ತಾ ಬದುಕಿನ ಸಾರ್ಥಕತೆ ಪಡೆದಿದ್ದೀರಿ. ಪುತ್ತೂರಿನ ಕೋಟಿ ಚೆನ್ನೆ ಜೋಡುಕರೆ ಕಂಬಳ ಸ್ಥಾಪಕ ಸದಸ್ಯರಾಗಿ ಯಕ್ಷಗಾನ ಕಲಾಪೋಷಕರಾಗಿ ನಿಮ್ಮ ಸೇವೆ ಅಪಾರ. ರಾಮಕುಂಜೇಶ್ವರ ವಿದ್ಯಾಸಂಸ್ಥೆಯ ಕೋಶಾಧಿಕಾರಿಯಾಗಿ ದಕ್ಷಿಣ ಕನ್ನಡ ಕೃಷಿ ಅಭಿವೃದ್ಧಿ ಸಹಕಾರಿ ಸಂಘದ ಗೌರವ ಸಲಹೆಗಾರರಾಗಿ ಸೇವೆ ಸಲ್ಲಿಸಿರುತ್ತೀರಿ. 1974ರಲ್ಲಿ ಶ್ರೀಮತಿ ಲಲಿತಾರವರನ್ನು ಮದುವೆಯಾಗಿ ಸುಖಿ ಜೀವನವನ್ನು ನಡೆಸುತ್ತಿರುವ ನಿಮ್ಮ ಜೀವಮಾನದ ಸಾಧನೆಯನ್ನು ಗುರುತಿಸಿ ವ್ಯಕ್ತಿತ್ವವನ್ನು ಗೌರವಿಸುತ್ತಾ ಶ್ರೀ ಮಾಲಿಂಗೇಶ್ವರ ದೇವರು ತಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/2026ರಂದು ಪುತ್ತೂರು ಮಹತೋಬಾರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರುಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಶ್ರೀಯುತ ಪದ್ಮನಾಭ ಶೆಟ್ಟಿ ರೆಂಜಾಜೆಗುತ್ತು ಕಂಬಳ ಕ್ಷೇತ್ರದ ಕಣ್ಮಣಿಯಾದ ಊರದ ಗುರಿಕಾರ ಆದಿತ್ಯನಾರ್ನ ತಮ್ಮಣದ ಓಲೆಯನ್ನು ವಿಕ್ರಮ್ ಶೆಟ್ಟಿ ವಾಚ್ಯ ನಾರಾವಿ ವಿನಂತಿ ಮಲ್ತೊಂದುಲ್ಲೆ. ರಕ್ಷಿತ್ ಕುಮಾರ್ ಜೈನ್ರನ ಅಡ್ಡಪಲ ಇದೆ ಇರಲು. ಶ್ರೀ ಪದ್ಮನಾಭ ಶೆಟ್ಟಿ ನಾರಾವಿ ರಕ್ಷಿತ್ ಕುಮಾರ್ ಜೈನ್ ಇವರಿಗೆ ಅಡ್ಡಪಲ ಇದೆ ಇರಲು. ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ತಿಮ್ಮಪ್ಪ ಶೆಟ್ಟಿ ರೆಂಜಾಜೆಗುತ್ತು ಹಾಗೂ ಉಮ್ಮಕ್ಕ ದಂಪತಿಗಳ ಪುತ್ರನಾಗಿ ಜನಿಸಿ ಕೃಷಿ ಕ್ಷೇತ್ರದ ಬದುಕಿನೊಂದಿಗೆ ಕಂಬಳ ಕ್ಷೇತ್ರದಲ್ಲಿ ಅದ್ವಿತೀಯ ಸಾಧನೆ ನಿಮ್ಮದು. ಸ್ಥಳೀಯ ಕಂಬಳಗಳಲ್ಲಿ ತೊಡಗಿಸಿಕೊಂಡ ತಾವು ಕೋಲಗಳ ಯಜಮಾನರಾಗಿ, ಓಟಗಾರರಾಗಿ ಪುತ್ತೂರು ಕಂಬಳ, ಉಪ್ಪಿನಂಗಡಿ ಕಂಬಳದಲ್ಲಿ ಭಾಗವಹಿಸಿ ಈಗ ತನ್ನ 72ನೇ ವಯಸ್ಸಿನಲ್ಲಿ ಕಂಬಳಕೂಟಗಳಲ್ಲಿ ಮಾರ್ಗದರ್ಶಕರಾಗಿ ನಿಮ್ಮ ಸೇವೆ ವಿಶಿಷ್ಟವಾದುದು. ನೊಗ ಹಲಗೆ ಮುಂತಾದ ಪರಿಕರಗಳನ್ನು ತಾನೇ ಸ್ವತಃ ತಯಾರಿಸಿದ ಸಾಧಕರು ನೀವು. ನಿಮ್ಮ ಸಾಧನೆ ಗುರುತಿಸಿ ಅನೇಕ ಸಂಘ ಸಂಸ್ಥೆಗಳಿಂದ ಗೌರವ ಪಡೆದಿದ್ದೀರಿ. ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರಗಳ ಶ್ರೇಯೋಭಿವೃದ್ಧಿಗಾಗಿ ಸದಾ ಕನಸು ಕಂಡ ತಾವು ಆ ಮೂಲಕ ಜನಮನ್ನಣೆ ಗಳಿಸಿದ್ದೀರಿ. ಸಾರ್ವಜನಿಕ ವಲಯದಲ್ಲಿ ಸಜ್ಜನ ವ್ಯಕ್ತಿಯಾಗಿ ಸ್ನೇಹಪರ ವ್ಯಕ್ತಿತ್ವದಿಂದ ಜನಸಾಮಾನ್ಯರಲ್ಲೂ ಅಭಿಮಾನ ಮೂಡಿಸಿದ ತಾವು ಕೊಡುಗೆ ದಾನಿಯಾಗಿ ಸಮಾಜಮುಖಿ ಕಾರ್ಯಗಳಲ್ಲಿ ಸದಾ ಮುಂಚೂಣಿಯಲ್ಲಿದ್ದು ಬದುಕುತ್ತಿರುವವರು. ದೇವಸ್ಥಾನ ಹಾಗೂ ದೈವ ದೇವರುಗಳ ಕೆಲಸಗಳಿಗೆ ಸಕ್ರಿಯರಾದ ನೀವು ಊರಿನ ಗುರುಕಾರರಾಗಿ ಎಲ್ಲರ ಪ್ರೀತಿ ವಿಶ್ವಾಸ ಗಳಿಸಿದ್ದೀರಿ. ಶ್ರೀಮತಿ ಗುಲಾಬಿ ಶೆಟ್ಟಿಯವರನ್ನು ಪತ್ನಿಯಾಗಿ ಸ್ವೀಕರಿಸಿ ಅಲಿಯ ಸೊಸೆಯಂದಿರು ಮೊಮ್ಮಕ್ಕಳೊಂದಿಗೆ ಸಂತೃಪ್ತ ಜೀವನ ನಡೆಸುವ ನಿಮಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/2026 ಪುತ್ತೂರು ಮಹತೋಬರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರು ಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವದ ಸನ್ಮಾನ ನಿಡೋಡಿಕಾನ ರಾಮಸುವರ್ಣರ್ನ ಕನಪಲಾಯ್ದರ್ಲು ಇತ್ತೆ ಬಾರಿ ಪೊರ್ಲುದ ತಮ್ಮನ ಬಲ್ತೊಂದುಲ್ಲೇರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಅಕ್ಲಿ ನಮ್ಮನ್ನ ಸರ್ವ ದೈವ ದೇವರು ಅಕ್ಲಿ ನನಾತ್ ಆರೋಗ್ಯ ಭಾಗ್ಯ ಸುಖ ಸಂಸಾರದ ಶಾಂತಿ ಪ್ರೀತಿನ ಕೊರ್ದು ನನಾತ್ ಕಾಪಾಡ ಪಂಡದ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತೊಂದು ಅರ್ಪಿಸವನ ಸನ್ಮಾನ. ಮಿಯಾರು ಮಂಜೆ ಮನೆ ಆನಂದ ಶೆಟ್ಟನ ಇಲ್ಲದ ಇರಲನ ಪರವಾದು ಕರಗೆ ಪೆರೆ ಒರ ಇಡೆ ಬರುಡನ್ನ ದಯದೀದ್ ಮಿಯಾರು ಮಂಜೆ ಮನೆ ತಕ್ಲು ಪುತ್ತೂರ್ದ ಕೂಟೋಡು ಸಾಧಕರೇನೆ ಈ ಭಾಗದ ಸರ್ವರೆಲ್ಲ ನಮ್ಮಕ್ಕಳು ಪನ್ಪುನ ರೀತಿಡು ಸನ್ಮಾನ ಮಲ್ಪುನ ಪೊರ್ಲು ಅವು ಕೀರ್ತಿಶೇಷ ಜಯಂತರ ಈ ವೇದಿಕೆಡು 33ನೇ ವರ್ಷದ ಕೂಟೋಡು ನರ್ತೊಂದುಂಡು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಚಾನ್ಸ್ ಇರಲು ಅಂದು ಮಾಳದಕ್ಕಳು ಇತ್ತೆ ತಮ್ಮನದ ಗತಿಗೆ ನಡುಟ ಒಂಜಿ ಸರ್ತಿ ಬೋದು ಗಿಡ ಒಂದು ಬರೋಡೋರ ಇಚಲಂಪಾಡಿ ಗಡುಪಡ ಮನೆ ಪ್ರೇಮನಾಥ್ ಪೆರಗಡಲ್ನ ಕನಪಲ ಇದರ್ಲು ಎಲ್ಲಿನ ಗಿಡ ಬೇರೆ ವಡ್ಲಾಪಿ ಸುರೇಶರು. ಮನುಷ್ಯನ ಜೀವನದ ಸಾಧನೆಗೆ ನನಾದ ಪ್ರೇರಣೆ ಕೊರ್ಪುಣ ತಮ್ಮನ ಒಂದು ವೇದಿಕೆ ನಡೆಸೋದು ಪುನಗ ಒಂದು ನಾಲ್ಕು ಜನಕ್ಕೆ ಸ್ಫೂರ್ತಿ ಆವಡು ಪಂಡದೆ ಕಂಬಳ ಸಮಿತಿದ ಇರಾದೆ ಹಿರಿಯರ್ನ ಮಾತಿರ್ನಲ್ಲ ಅಭಿಪ್ರಾಯ. ತಮ್ಮನ್ನು ಸ್ವೀಕಾರ ಮಲ್ತನ ಮೂವೇರಿಗೆಲ್ಲ ಪ್ರೀತಿದ ಮೋಕೆದ ಧನ್ಯವಾದಲು. ಇತ್ತೆ ನನ್ನ ಮೂವೇರು ಬತ್ತೊಂದು ವೇದಿಕೆ ಅಲಂಕಾರ ಮಲ್ಪೆರೊಳ್ಳಿರು ತಮ್ಮನದ ಗದ್ದಿಗೆ ಬರೋಡು ಪಂಡದು ಶ್ರೀಯುತ ಕುಮಾರ್ ಪೆರ್ನಾಜೆ ಕೃಷಿ ಸಾಹಿತ್ಯಡು ಮಲ್ಲಪುದರು ಕುಮಾರ್ ಪೆರ್ನಾಜೆ ಮೇರ್ಲ ಮಿತ್ತ ಚಾವಡಿರು ತಮ್ಮನದ ಗದ್ದಿಗೆಗೆ ಓಲಗಾವಡು ಕಂಬಳ ಅಂಚನೆ ಸಾಮಾಜಿಕ ಚಟುವಟಿಕೆಡು ಮಲ್ಲಪುದರು ಪುತ್ತೂರುದ ನಮ್ಮ ಅಬ್ಬುಬಕರ್ ಮುಲಾರ್ ಮೇರೆ ಮೇರ್ಲ ಮಿತ್ತ ಚಾವಡಿ ತಮ್ಮನದ ಗದ್ದಿಗೆಡು ಓಲಗಾವಡು ಅಂಜನೆ ಕಲಾಕ್ಷೇತ್ರಡು ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಮೇರ್ಲ ಮಿತ್ತ ಚಾವಡಿಡು ಓಲಗಾವಡು ಪಣ್ಣದು ಮಾತೆನ ಪರವಾದಿಯಾನ ವಿನಂತಿ ಮಲ್ತೊಂದುಲ್ಲೆ. ಕುಮಾರ್ ಪಿರ್ನಾಜೆ ಮೇರ್ನ ತಮ್ಮನದ ಪತ್ರೋನು ದಿನೇಶ್ ಪಿ ವಿಯರು ವಾಚನ ಮಲ್ಪೊಡು ಪಂಡದು. ಹಲೋ ಕನಪಲ ಇದಕ್ಲೆಗ್ ದಯದೈದು ಗಮನಿಸೋಡು ನಮ್ಮದು ಒಂಜಿ ಅರ್ಧ ಗಂಟೆ ತಡ ಆತಂದು ಐಕ್ 16 ಗಂಟೆ ಮುಟ್ಟ ಅವಕಾಶ ಉಂಡಕ್ಲೆಗ್ ಎನ್ಮರೆ ಅಂದು ವರಂಬರೆ ಪತ್ತಾರೆ ಪತ್ತೊಂಜರೆ ಅರ್ಧ ಗಂಟೆ ಹೆಚ್ಚಿಗೆ 16 ಆಯ್ತಲ್ಲ ಪುತ್ತೂರು ತಾಲೂಕು ಪೆರ್ನಾಜೆಯ ಕೃಷಿ ನಮ್ಮದು ತಡ ಐನಕ್ಕೆ ಅರ್ಧ ಗಂಟೆ ಜನಿಸಿದ ತಾವು ಬಾಲ್ಯದಲ್ಲಿ ಕೃಷಿ ಕ್ಷೇತ್ರವನ್ನು ತನ್ನ ಪ್ರಯೋಗ ಭೂಮಿಯ ಬದುಕಿಗೆ ಅಳವಡಿಸಿಕೊಂಡು ಹವ್ಯಾಸಿ ಪತ್ರಕರ್ತರಾಗಿ ಕೃಷಿಗೆ ಸಂಬಂಧಿಸಿದ ಅನುಭವ ಲೇಖರಿಂದ ಜನಾನುರಾಗಿಯಾಗಿ ಕೃಷಿ ಕ್ಷೇತ್ರದಲ್ಲಿ ವಿಶೇಷವಾಗಿ ಜೇನು ಕೃಷಿಯಲ್ಲಿ ವಿಶೇಷ ಸಾಧನೆ ಮಾಡಿರಿ. ಯುವಜನತೆಗೆ ಮಾರ್ಗದರ್ಶಕರಾಗಿ ಆದರ್ಶರಾಗಿ ಬಾಳೆ ನಡೆಸುವ ಬದುಕಿನ ಸಾರ್ಥಕ ಪಡೆದಿದ್ದೀರಿ. ಕೃಷಿ ಕ್ಷೇತ್ರದ ಸಮಸ್ಯೆಗಳ ತನ್ನದೇ ಆದ ಹೊಸ ಅನ್ವೇಷಣೆಗಳಿಂದ ಬೋರ್ಡು, ದ್ರಾವಣ ಸ್ಪ್ರೇಯಿಂಗ್, ಕೋತಿಕವಿ ಮೊದಲಾದ ಹೊಸ ಆವಿಷ್ಕಾರಗಳೊಂದಿಗೆ ಕೃಷಿ ಕ್ಷೇತ್ರದಲ್ಲಿ ಆಧುನಿಕತೆಯನ್ನು ಅಳವಡಿಸಿರುವ ತಾವು ಪರಿಸರ ಸ್ನೇಹಿಯಾಗಿ ಸಹಜ ಕೃಷಿಗೆ ಒತ್ತು ನೀಡಿದ ನೀವು ಅನೇಕ ಗ್ರಾಮೀಣ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ನೀಡಿ ಸನ್ಮಾನ ಮಾಡಿ ಕಲಾ ನಿರ್ದೇಶಕರಾಗಿ ಸಮಾಜಮುಖಿ ವ್ಯಕ್ತಿತ್ವ ರೂಪಿಸಿದ ತಮಗೆ ವಿವಿಧ ಕ್ಷೇತ್ರದ ಸಾಧನೆ ಕರ್ನಾಟಕ ಸರ್ಕಾರ ಉದಯೋನ್ಮುಖ ಕೃಷಿ ಪಂಡಿತ ಪ್ರಶಸ್ತಿ ನೀಡಿ ಹಾಗೂ ಹವ್ಯಕ ಅರಸಿ ನಿಮಗೆ ಶುಭ ನಿಮಗೆ ದಿನಾಂಕ 24/1/26 ಪುತ್ತೂರು ಮಹತೋಬರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ದೇವರ ಮಾರುಗದ್ದೆಯಲ್ಲಿ ನಡೆದ 33 ವರ್ಷದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಗೌರವ ಸನ್ಮಾನಿಸಲಾಗಿದೆ. ಎನ್ ಚಂದ್ರಾಶೆಟ್ಟಿ ಅಧ್ಯಕ್ಷರು, ವಸಂತ ಕುಮಾರ ಇದ್ದುಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್ಡಿ ಕೋಶಾಧಿಕಾರಿ, ದಿನೇಶ್ ಕುಲಾಲ್ ಪಿ ಪ್ರಧಾನ ಕಾರ್ಯದರ್ಶಿ, ನಾಗರಾಜ್ ಶೆಟ್ಟರ್ನ ಅಡ್ಡಪಲ ಇದೆ ನಾಗರಾಜ ಶೆಟ್ಟರ್ನ ತಮ್ಮನದ ಓಲೇನೆ ಅಡ್ಡಪಲ ಇದೆ ವಾಚಿಸೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಬಲೆ. ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು 33ನೇ ವರ್ಷದ ಜೋಡುಕೆರೆ ಕಂಬಳದಲ್ಲಿ ಸುರೇಶ್ ನಾಯ್ಕ ಬುಕ್ಕರ್ ಮುಲಾರ್ ಇವರಿಗೆ ಅಭಿಮಾನ ಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಪುತ್ತೂರು ತಾಲೂಕು ಮುಂಡೂರು ಗ್ರಾಮದ ಮುಲಾರ್ ಮನೆತನದಲ್ಲಿ ಇದಿನಬ್ಬ ಜೈನಾಬಿ ದಂಪತಿಗಳ ಸುಪುತ್ರನಾಗಿ ಜನಿಸಿ ವೃತ್ತಿಯಲ್ಲಿ ಕೃಷಿಕನಾಗಿ ನಂತರ ಬೋರ್ವೆಲ್ ಉದ್ಯಮದಲ್ಲಿ ತೊಡಗಿಸಿಕೊಂಡು 1995ರಿಂದ ಜಿಲ್ಲೆಯ ವಿವಿಧ ಸ್ಥಳಗಳಲ್ಲಿ ಅನೇಕ ಕೃಷಿಕರಿಗೆ ನೀರಾವರಿ ಬಗ್ಗೆ ಮಾರ್ಗದರ್ಶನ ಮಾಡಿದ ಹಿರಿಮೆ ನಿಮ್ಮದು. ನವೋದಯ ಯುವಕ ಮಂಡಲದಲ್ಲಿ ಸದಸ್ಯನಾಗಿ ಉಪಾಧ್ಯಕ್ಷರಾಗಿ ಸಾಮಾಜಿಕ ಬದುಕಿಗೆ ಪಾದಾರ್ಪಣೆ ಮಾಡಿ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿಯ ಸ್ಥಾಪಕ ಸದಸ್ಯರಾಗಿ ಪೋಷಕರಾಗಿರುತ್ತೀರಿ. ಕಾರುಣ್ಯ ಸೇವಾ ಟ್ರಸ್ಟ್ನ ಸದಸ್ಯರಾಗಿ ಅನೇಕ ಬಡ ಜನತೆಗೆ ಆರೋಗ್ಯ ಬಗ್ಗೆ ಉಚಿತ ವೈದ್ಯಕೀಯ ಆರ್ಥಿಕ ಸೇವೆ, ಕೋವಿಡ್ ತುರ್ತು ಸಂದರ್ಭದಲ್ಲಿ, ನೆರೆ ದುರಂತ ಸಂದರ್ಭದಲ್ಲಿ ಸಮಾಜದ ಸಂಘ ಸಂಸ್ಥೆಗಳೊಂದಿಗೆ ಸರ್ಕಾರದ ಅಧಿಕಾರಿಗಳೊಂದಿಗೆ ಸೇವೆ ಸಲ್ಲಿಸಿದ್ದೀರಿ. ರಕ್ತದಾನ ಶಿಬಿರದಲ್ಲಿ ಭಾಗವಹಿಸಿ ಅನೇಕ ರಕ್ತದಾನಿಗಳಿಗೆ ಜಾಗೃತಿ ಮೂಡಿಸಿ ಮನವೊಲಿಸಿ ಹಲವಾರು ಬಡ ರೋಗಿಗಳಿಗೆ ರಕ್ತದ ಅವಶ್ಯಕತೆಯನ್ನು ನೀಗಿಸಿ ಆತ್ಮತೃಪ್ತಿ ಹೊಂದಿದ್ದೀರಿ. ಲಯನ್ಸ್ ಕ್ಲಬ್, ತುಳುಕೂಟ, ಯುವಜನ ಒಕ್ಕೂಟ, ತಾಲೂಕು ವಾಣಿಜ್ಯ ಮತ್ತು ಕೈಗಾರಿಕಾ ಸಂಘದ ಸದಸ್ಯರಾಗಿ ನಿಮ್ಮ ಸೇವೆ ನೀಡಿದ್ದೀರಿ. ನಿಮ್ಮ ಶೈಕ್ಷಣಿಕ, ಧಾರ್ಮಿಕ, ಸಾಮಾಜಿಕ ಹಾಗೂ ಆರೋಗ್ಯ ಸೇವೆಯನ್ನು ಗುರುತಿಸಿ ಕರ್ನಾಟಕ ಸರ್ಕಾರ 2025ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ನೀಡಿ ಗೌರವಿಸಿದೆ. ನಿಮ್ಮ ಈ ಸಮಾಜ ಸೇವೆ ನಿರಂತರವಾಗಿ ಮುಂದುವರೆಯಲಿ. ತಾವು ನಂಬುವ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/2026 ಪುತ್ತೂರು ಮಹತೋಬಾರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರಮಾರು ಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಸಂದರ್ಭದಲ್ಲಿ ಗಣ್ಯ ಅತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ರೂಪಾ ರಾಜೇಶ್ ಶೆಟ್ಟರ್ನ ರೂಪಾ ಚಂದ್ರಪ್ರಭಾ ಗೌಡ ಮೇರ್ ವಾಚ್ ಔಟ್ ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿ ಪುತ್ತೂರು ಜೋಡುಕೆರೆ ಕಂಬಳ 33ನೇ ವರ್ಷದ ಕಂಬಳದಲ್ಲಿ ಅರ್ಪಿಸಿದ ಸನ್ಮಾನ ಪತ್ರ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯವರು ನಾಟ್ಯರಂಗ ಪುತ್ತೂರು ಸಂಸ್ಥೆಯ ಸಂಸ್ಥಾಪಕಿ ಹಾಗೂ ನಿರ್ದೇಶಕಿ. ಸಾಂಪ್ರದಾಯಿಕ ನಾಟ್ಯ ಹಾಗೂ ಆಧುನಿಕ ಸಂವೇದನೆಯ ರಂಗಭೂಮಿ ಎರಡೂ ಕ್ಷೇತ್ರಗಳಲ್ಲಿ ಅನುಸಂಧಾನ ನಡೆಸಿದ ರಾಜ್ಯದ ಅಗ್ರಶ್ರೇಣಿಯ ಕಲಾವಿದರಾದ ನೃತ್ಯ ವಿದೂಷಿ ಮಂಜುಳಾ ಸುಬ್ರಹ್ಮಣ್ಯ ನೃತ್ಯ ಮತ್ತು ರಂಗಭೂಮಿಯಲ್ಲಿ ಸಕ್ರಿಯವಾಗಿ ತೊಡಗಿಸಿಕೊಂಡವರು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸುಬ್ರಹ್ಮಣ್ಯ ಪರಿಸರದವರಾದ ಮಂಜುಳಾ ಕನ್ನಡ ಸ್ನಾತಕೋತ್ತರ ಪದವೀಧರೆ. ತಮ್ಮ 13ನೇ ವಯಸ್ಸಿನಲ್ಲಿ ನೃತ್ಯ ಕಲಿಕೆಯಲ್ಲಿ ತೊಡಗಿಸಿಕೊಂಡ ಇವರು ನೃತ್ಯ ಗುರುಗಳಾದ ಕುದ್ಕಾಡಿ ವಿಶ್ವನಾಥ ರೈ ಮತ್ತು ನಯನಾ ಶಿವರಾಮ್ ಇವರಲ್ಲಿ ನೃತ್ಯದ ಪ್ರಾಥಮಿಕ ಹೆಜ್ಜೆಗಳನ್ನು ಕಲಿತರು. ನಂತರ ಮಂಗಳೂರಿನ ಸನಾತನ ನಾಟ್ಯಾಲಯದ ನೃತ್ಯ ಗುರು ವಿದೂಷಿ ಶ್ರೀಮತಿ ಶಾರದಾ ಮಣಿಶೇಖರ್ ಇವರ ಮಾರ್ಗದರ್ಶನದಲ್ಲಿ ನೃತ್ಯಾಭ್ಯಾಸವನ್ನು ಮುಂದುವರಿಸಿ ವಿದ್ವತ್ ಪರೀಕ್ಷೆಯನ್ನು ಅತ್ಯುತ್ತಮ ಶ್ರೇಣಿಯಲ್ಲಿ ಪೂರೈಸಿದ್ದಾರೆ. ನೃತ್ಯ ಕ್ಷೇತ್ರದ ಪ್ರಮುಖ ಹೆಸರುಗಳಾದ ಮೃಗ ಬಸೆಲ್, ಮೀನಾಕ್ಷಿ ಶ್ರೀನಿವಾಸನ್, ರಮಾ ವೈದ್ಯನಾಥನ್ ಮುಂತಾದ ಕಲಾವಿದರ ನೃತ್ಯ ಕಾರ್ಯಾಗಾರದಲ್ಲಿ ಭಾಗವಹಿಸಿರುವ ಇವರು ತಮ್ಮ ಕಲಿಕೆಯನ್ನು ಇನ್ನಷ್ಟು ಪಕ್ವಗೊಳಿಸಲು ಬೆಂಗಳೂರಿನ ಪ್ರವೀಣ್ ಕುಮಾರ್ ಇವರಲ್ಲಿ ಕಲಿಕೆ ಮುಂದುವರಿಸಿದರು. ICRT junior fellowship ಸಂಶೋಧನೆ ಇವರ ಆಸಕ್ತಿಯ ಕ್ಷೇತ್ರಗಳಲ್ಲಿ ಒಂದು. ಈ ಕಾರಣಕ್ಕಾಗಿ ಕೇಂದ್ರದ ಸರ್ಕಾರ ಸಂಸ್ಕೃತಿ ಸಚಿವಾಲಯ ಜೂನಿಯರ್ ಫೆಲೋಶಿಪ್ ಗೌರವಕ್ಕೆ ಪಾತ್ರರಾಗಿದ್ದಾರೆ. ಇವರು ಹಲವಾರು ರಂಗಭೂಮಿ ಪ್ರಯೋಗಗಳು, ಸಮಾಜಮುಖಿ ಚಟುವಟಿಕೆಗಳು, ಶೈಕ್ಷಣಿಕ ಚಟುವಟಿಕೆಗಳಲ್ಲಿ ನಿರಂತರವಾಗಿ ಪಾಲ್ಗೊಳ್ಳುತ್ತಾ ಹಲವಾರು ಪ್ರಶಸ್ತಿಗಳನ್ನು ತನ್ನ ಮುಡಿಗೇರಿಸಿಕೊಂಡಿರುತ್ತಾರೆ. ನಿಮಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/26 ಪುತ್ತೂರು ಮಹೋತ್ತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರುಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಧನ್ಯವಾದಗಳು. ಬಾರಿ ಪೊರ್ಲುಡು ತಮ್ಮನ ಪನ್ನಗ ಒಂಜಿ ಮನಸ್ಸು ದಿಂಜುನಂಚಿನ ತಮ್ಮನಾದ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಮಾತೆರೆಗಲ ನನಾತ್ ಯೋಗ ಭಾಗ್ಯలను ಕೊರಡು ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ಸೌಭಾಗ್ಯನ ಕೊರದು ಹರಸದು ಹಾರೈಸಾಡು ಪಂಡದು ಅಕಲ್ ನಮ್ಮನ ದೈವ ದೇವರ ಅಕಲ ಎಡ್ಡೆ ಮಲ್ಪರ ಪನ್ಪಡ ಪಾತ್ರವನ್ನು ಪಂಡೊಂದು ಸಮಿತ ಪರವಾದ ಮೋಕ್ಯದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ. ಶ್ರೀಮತಿ ಜಯಲಕ್ಷ್ಮಿ ಕ್ರೀಡಾ ಕ್ಷೇತ್ರದ ಉದಯೋನ್ಮುಖ ತಾರೆ ಆದ ಅರೇನು ಈ ನಮ್ಮ 33ನೇ ವರ್ಷದ ಕಂಬಳ ಕೂಟೋಡು ಸನ್ಮಾನ ಮಲ್ಪೆರುಳ್ಳ ಅರ್ನ ಸನ್ಮಾನ ಪತ್ರನು ಕೆ ಪಿ ಕೃಷ್ಣಪ್ರಸಾದ್ ಆಳ್ವೇರು ವಾಯಿಸಾಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕೇಶ್ವರ ಪ್ರಸನ್ನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಪುತ್ತೂರು ಜೋಡುಕರೆ ಕಂಬಳ ಸಮಿತಿಯಲ್ಲಿ ಅರ್ಪಿಸಿದ ಸನ್ಮಾನ ಪತ್ರ ಶ್ರೀಮತಿ ಜಯಲಕ್ಷ್ಮೀಜಿ ಇವರಿಗೆ ಅಭಿಮಾನ ಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಕ್ರೀಡಾ ಕ್ಷೇತ್ರದ ಅಪ್ರತಿಮ ಸಾಧಕರಾಗಿ ಬಾಲ್ಯದಿಂದಲೇ ಕ್ರೀಡಾ ಕ್ಷೇತ್ರದಲ್ಲಿ ಆಸಕ್ತಿ ಮೂಡಿಸಿಕೊಂಡಿರಿ. ಶಾಲಾ ದಿನಗಳಲ್ಲಿಯೇ ಕ್ರೀಡೆಯಲ್ಲಿ ಮುಂಚೂಣಿಯಲ್ಲಿದ್ದ ತಾವು ಶೈಕ್ಷಣಿಕವಾಗಿ ಪ್ರತಿಭೆಯಾಗಿ ಗುರುತಿಸಿಕೊಂಡು ಕಡೇಶ್ವಲ್ಯದಲ್ಲಿ ಮತ್ತು ಮೂಡಬಿದಿರೆಯಲ್ಲಿ ಪದವಿ ಶಿಕ್ಷಣವನ್ನು ಪಡೆದಿರ್ತೀರಿ. ಪುತ್ತೂರು ನೆಹರು ನಗರದ ಶ್ರೀಯುತ ಕೇದರ್ ಅವರನ್ನು ವಿವಾಹವಾಗಿ ತಾವು ಕ್ರೀಡಾ ಕ್ಷೇತ್ರದಲ್ಲಿ ಗುರುತಿಸಿಕೊಂಡಿದ್ದು ನಮ್ಮ ಪುತ್ತೂರಿನ ಹೆಮ್ಮೆ ಎಂದರೆ ತಪ್ಪಲ್ಲ. ಬಾಲ್ ಬ್ಯಾಡ್ಮಿಂಟನ್ ಕ್ಷೇತ್ರದಲ್ಲಿ ಸಾಧನೆಯ ಶಿಖರವೇರಿದ ತಾವು 2025 ಡಿಸೆಂಬರ್ ಅಲ್ಲಿ ಬಿಹಾರದ ಪಾಟ್ನಾದಲ್ಲಿ ನಡೆದ ಅಂತಾರಾಷ್ಟ್ರೀಯ ದಕ್ಷಿಣ Asia ball badminton championship ನಲ್ಲಿ ಭಾರತ ತಂಡದ ನಾಯಕಿಯಾಗಿ ಚಿನ್ನದ ಪದಕವನ್ನು ಗಳಿಸಿದ ಹೆಮ್ಮೆ ನಿಮ್ಮದು. ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾಲಯದ ball badminton championship ನಲ್ಲಿ 7 ಬಾರಿ ಚಿನ್ನದ ಪದಕವನ್ನು ಪಡೆದಂತ ನೀವು ರಾಷ್ಟ್ರೀಯ senior ball badminton ನಲ್ಲಿ ಚಾಂಪಿಯನ್ 6 ಬಾರಿ ಚಿನ್ನದ ಪದಕವನ್ನು ಪಡೆದಿರುತ್ತೀರಿ. Federation cup ball badminton championship ನಲ್ಲಿ ಕೂಡ 3 ಬಾರಿ ಚಿನ್ನದ ಪದಕ, ಅಂತರವಲಯ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ನಲ್ಲಿ 3 ಬಾರಿ ಚಿನ್ನದ ಪದಕ, ದಕ್ಷಿಣ ವಲಯ ball badminton championship ನಲ್ಲಿ 3 ಬಾರಿ ಚಿನ್ನದ ಪದಕ, 6 ಬಾರಿ ball badminton federation of India star of India ಪ್ರಶಸ್ತಿಯನ್ನು ಪಡೆದು 2017ರಲ್ಲಿ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿಯನ್ನು ನಿಮ್ಮದು. 21ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವದ ಪ್ರಶಸ್ತಿಯು ಕೂಡ ಆಯ್ಕೆಯಾಗಿದ್ದೀರಿ. ನಮ್ಮ ಪುತ್ತೂರಿನ ಹೆಮ್ಮೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ ಶಾಂತಿ ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/2026 ಪುತ್ತೂರು ಮಾತೋಬಾರ ಮಹಾಲಿಂಗೇಶ್ವರ ದೇವರ ದೇವಮಾರುಗದ್ದೆಯಲ್ಲಿ ನಡೆದ 33 ವರ್ಷದ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸುವಂತಹ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಲ್ಲ ಕ್ರೀಡಾಪಟುಗು ನಿಮ್ಮೆಲ್ಲ ಮನಸ್ಸದ ಮಲ್ಲಾದಿಗೆದ ತಮ್ಮನ ಅವು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೇರ್ಮನೆಯ ಜೋಡುಕರೆ ಕಂಬಳ ಕೂಟೋಡು ತಮ್ಮನ ನನಾತ ಯೋಗ ಭಾಗ್ಯಲಿರಿ ಒಳಿದು ಬರಡು ಪಂಡದು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತೊಂದು ಅರ್ಪಿಸವನ ತಮ್ಮನ ಒಂದು ಪುತ್ತೂರದ ತಮ್ಮನ ನಮ್ಮ ಪುತ್ತೂರಿನ 33ನೇ ವರ್ಷದ ಕಂಬಳಕೂಟಕ್ಕೆ ಓರ್ವ ಹಿರಿಯ ನಿರ್ದೇಶಕರು, ಹೆಸರುವಾಸಿ ಜನಪ್ರಿಯರಾದ ನಿರ್ದೇಶಕರು ಶ್ರೀಯುತ ರಾಜೇಂದ್ರ ಸಿಂಗ್ ಬಾಬುರವರು ಇವತ್ತು ಬಿರ್ದದ ಕಂಬಳ ಎಂಬ ಸಿನಿಮಾವನ್ನು ಕೂಡ ಅನೇಕ ಭಾಷೆಗಳಲ್ಲಿ ನಿರ್ದೇಶಿಸಿ ಕಂಬಳಕ್ಕೆ ಇನ್ನಷ್ಟು ಸ್ಫೂರ್ತಿಯನ್ನು ನೀಡಲಿಕ್ಕಿದ್ದಾರೆ. ಶ್ರೀಯುತ ರಾಜೇಂದ್ರ ಸಿಂಗ್ ಬಾಬು ಇವರನ್ನ, ಇವರ ತಂಡವನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಸಾಲ್ ಪಾಡ್ಲಿ. ವೇದಿಕೆ ಮೇಲಿರೋ ಎಲ್ಲ ಗಣ್ಯರೇ ಹಾಗೂ ಪುತ್ತೂರಿನ ಮಹಾಜನತೆ, ನಮಗೆ ಒಂದು ಬಹಳ ಸಂತೋಷವಾದ, ಯಾಕೆಂದ್ರೆ ಸುಮಾರು 2 ವರ್ಷ ನಾವು ಒಂದು ಕಂಬಳ, ಬಿರ್ದುದ ಕಂಬಳ ಅಂತ ಒಂದು ಕನ್ನಡ ಮತ್ತೆ ತುಳು ಎರಡೂ ಭಾಷೆಯಲ್ಲಿ ಬಿರ್ದುದ ಕಂಬಳ ಮತ್ತೆ ವೀರ ಕಂಬಳ ಅಂತ 2 ಚಿತ್ರಣ ತಯಾರು ಮಾಡಿದ್ದೀವಿ. ಈ 2 ಫೆಬ್ರವರಿ ತಿಂಗಳಲ್ಲಿ ಬಿಡುಗಡೆ ಇದೆ. ಈ ಚಿತ್ರ ಸಂಪೂರ್ಣವಾಗಿ ಕಂಬಳಕ್ಕೆ ಸಂಬಂಧಪಟ್ಟಂತದ್ದೇ ಕತೆ. ನಮಗೆ ಈ ಚಿತ್ರ ತೆಗಿಬೇಕಾದ್ರೆ ಹಲವಾರು ಜನ ತುಳುನಾಡಲ್ಲಿ ಮೂಡುಬಿದ್ರೆಲಾಗಿರ್ಬೋದು, ಮಂಗಳೂರಲ್ಲಾಗಿರ್ಬೋದು, ಪುತ್ತೂರಲ್ಲಾಗಿರ್ಬೋದು, ಹಲವಾರು ಕಡೆ ನಮಗೆ ಬಹಳನೇ ಹೆಚ್ಚಾಗಿ ಪ್ರೋತ್ಸಾಹ ಕೊಟ್ಟು ಇವತ್ತು ಸಿನಿಮಾ ನೋಡಿದವರೆಲ್ಲ ಬಹಳ ಅದ್ಭುತವಾಗಿ ಬಂದಿದೆ ಅಂತ ಹೇಳಿದ್ರು. ಮುಖ್ಯ ಕತೆ ಪುತ್ತೂರಿನ ಸುತ್ತಮುತ್ತಾನೆ ಮಾಡಿದ್ದೀವಿ. ಇದು ನಮ್ಮ ಅರುಣ್ ರಾಯ್ ಮತ್ತು ವಿನೀತಾ ಕುಮಾರ್ ರೆಡ್ಡಿ ಅಂತ ಅವರು ಇಬ್ಬರು ಸೇರಿ ಮಾಡಿದ್ದಾರೆ. ಅರುಣ್ ರಾಯರೇ ಮತ್ತು ವಿನೀತ್ ಕುಮಾರ್ ರೆಡ್ಡಿಯರೇ, ಅವ ವಿನೀತಾ ಅವರೇ ನಿಂತ್ಕೊಳ್ಳಿ. ಹಾಂ, ಅವರು ಮತ್ತು ರಾಯ್ ಅವರು ಪ್ರೊಡ್ಯೂಸರ್ಸು. ಆಮೇಲೆ ಆದಿತ್ಯ, ಅವನು ಒಂದು ಒಳ್ಳೆ ಪಾತ್ರ ಮಾಡಿದ್ದಾನೆ ಈ ಚಿತ್ರದಲ್ಲಿ. ನಿಮ್ಮ ಊರಿನವರ ಪಾತ್ರನೇ ಮಾಡಿದ್ದಾನೆ ಅದನ್ನು, ಆದಿತ್ಯ. ಆದಿತ್ಯ ಹಾಂ, ಹೀಗೆ ಒಂದು ಅಪಾರವಾದ ಖರ್ಚಲ್ಲಿ ಮಾಡಿದ್ದೀವಿ. ನಿಮಗೆಲ್ಲ ಇನ್ನೊಂದು 4 ವಾರದಲ್ಲಿ ಈ ಚಿತ್ರನ ಚಿತ್ರಮಂದಿರಗಳಲ್ಲಿ ನೋಡಿ ಒಂದು ತುಳು ಚಿತ್ರಕ್ಕೆ ಅಪಾರವಾದ ಖರ್ಚು ಮಾಡಿ ಒಂದು ತುಳುನಾಡಿನ ಸಂಸ್ಕೃತಿ ಕಂಬಳ ಇದೆಯಲ್ಲ, ಇದು ಬರೀ ತುಳುನಾಡಲ್ಲ, ಬರೀ ಅಶೋಕ್ ರಾಯ್ ಅವರು ಬೆಂಗಳೂರಲ್ಲಿ ಮಾಡಿದಾಗ ಜನ ತಡೆಯೋಕ್ಕಾಗಲಿಲ್ಲ. ಹಾಗೆ ಅದನ್ನು ಮೈಸೂರಲ್ಲೂ ದಸರಾ ಮಾಡಿದ್ರು. 5 ವರ್ಷದಲ್ಲಿ ಭಾರತದ ಎಲ್ಲ ಪ್ರದೇಶಗಳಲ್ಲೂ ಈ ಕಂಬಳ ನಡೆಯುತ್ತೆ ಅನ್ನೋ ಒಂದು ಸಂತೋಷ ಇದೆ. ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದೆ. ಯಾಕೆಂದ್ರೆ ಬೇರೆ ದೇಶಗಳಲ್ಲಿ ಆದ್ರೆ ನಮ್ಮ ದೇಶದಲ್ಲಿ ಕೋಣನ ಅದು ತುಳುನಾಡಲ್ಲಿ ಪೂಜೆ ಮಾಡ್ತಾರೆ. ಯಾಕಂದ್ರೆ ಅದ್ರ ನಾನು ಬಹಳ ಓದಿ ನಮ್ಮ ಗುಣಪಾಲ್ ಕಡಂಬಾದವರು ಹಾಗೆ ನಮ್ಮ ವೀರೇಂದ್ರ ಹೆಗ್ಡೆಯವರು ಕೂಡ ನಮ್ಮ ಚಿತ್ರದಲ್ಲಿ ಒಂದು ಪಾತ್ರ ಮಾಡಿದ್ದಾರೆ. ಮತ್ತೆ ವೀರೇಂದ್ರ ಹೆಗ್ಡೆಯವರು ಪೂರ್ಣವಾಗಿ ನಮ್ಮ ಚಿತ್ರದಲ್ಲಿ ಪಾತ್ರನೂ ಮಾಡಿದ್ದಾರೆ. ಅದು ಒಂದು ದೊಡ್ಡ ಭಾಳ ಹೆಮ್ಮೆಯ ವಿಷಯ. ಈ ಒಂದು ಸಂದರ್ಭದಲ್ಲಿ ಅಶೋಕ್ ರಾಯ್ ಅವ್ರಿಗೆ ಒಂದು ಮನವಿ ಏನು ಅಂದರೆ, ನಾವು ಒಂದು ತುಳುನಾಡಿನ ಸಂಸ್ಕೃತಿ ಚಿತ್ರ ಮಾಡಿದ್ದೀವಿ. ಬೆಂಗಳೂರಲ್ಲಿ ಅಂತಾರಾಷ್ಟ್ರೀಯ ಚಲನಚಿತ್ರೋತ್ಸವದಲ್ಲಿ ಈ ಪಿಕ್ಚರ್ನ ರಿಜೆಕ್ಟ್ ಮಾಡಿದ್ದಾರೆ. ಯಾಕೆ ರಿಜೆಕ್ಟ್ ಮಾಡಿದ್ರು ಅಂತ ಗೊತ್ತಿಲ್ಲ. ಯಾಕೆಂದರೆ ಒಂದು ಕಂಬಳ ಅನ್ನೋದು ದೈವ ಸಂಸ್ಕೃತಿ, ಅದು ಅದನ್ನು ಪ್ರಪಂಚದಲ್ಲಿ ನಾಳೆ ಬೆಂಗಳೂರಿಗೆ 29ನೇ ತಾರೀಕು ಪ್ರಪಂಚದಿಂದೆಲ್ಲ ಬರ್ತಾರೆ, ಅವ್ರಿಗೆ ತೋರಿಸ್ಬೇಕು ಅಂತ ನಮ್ಮ ಆಸೆ ಇತ್ತು. ಆದರೆ ಸಮಿತಿಯವರು ಈ ಚಿತ್ರನ ನಿರಾಕರಿಸಿದ್ದಾರೆ. ಅಂದರೆ ಎಷ್ಟರ ಮಟ್ಟಕ್ಕೆ ಒಂದು ರಾಜಕೀಯ ಇದೆ ಅಂತ. ಒಂದು ಕಡೆ ಮುಖ್ಯಮಂತ್ರಿಯವರು ಬಡ್ಜೆಟ್ನಲ್ಲಿ ನಾನು ಏನು ಬೇಕು ಕೊಡ್ತೀನಿ ಕಂಬಳಕ್ಕೆ ಅಂತ ನನ್ನ ಹತ್ರನೂ ಹೇಳಿದ್ದಾರೆ, ಬಡ್ಜೆಟಲ್ಲೂ ಭಾಷಣ ಮಾಡಿದ್ದಾರೆ. ನಾನು ಒಂದು ಮನವಿ ಮಾಡೋದು ಅಶೋಕ್ ರಾಯ್ ಅವ್ರಿಗೆ, ಇದನ್ನು ಖಂಡಿತವಾಗಿ ಖಂಡಿಸಬೇಕು. ಒಂದು ಆಮೇಲೆ ಒಂದು ಒಂದು ತುಳು ಪಿಕ್ಚರು ಇಲ್ಲ ಈ ಸರಿ. ಈ ಸರಿ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ಬಲ್ಲಮಲ್ಲರ ನಂಬರ್ದ ಇದು ಒಂದು ಬಹಳ ಮುಖ್ಯವಾದ ವಿಷಯ. ಇದನ್ನ ಮುಖ್ಯಮಂತ್ರಿ ಹತ್ರ ಮಾತಾಡಿ, ನಾನು ಮಾತಾಡಿದ್ದೀನಿ, ನಾನು ಮಾತಾಡ್ತೀನಿ. ಇದಕ್ಕೆ ಒಂದು ಈ ತರ ಒಂದು ಸಂಸ್ಕೃತಿಗೆ ಸರ್ಕಾರ ಉತ್ತೇಜನ ಕೊಡ್ತಿದ್ರೆ ಯಾರೋ ಒಂದು 3-4 ಜನ ಕೂತ್ಕೊಂಡು ಅದನ್ನು ತಿರಸ್ಕರಿಸೋದು ಇದೆಯಲ್ಲ, ಅದು ಭಾಳ ಬೇಜಾರಾಗುತ್ತೆ. ಹಾಗೆ ನಾನು ಹಲವಾರು ಚಿತ್ರಗಳನ್ನು ಮಾಡ್ಕೊಂಡ್ಬಂದಿದ್ದೀರ, ನೀವು ನೋಡಿದ್ದೀರಾ ನನ್ನ ಚಿತ್ರಗಳನ್ನ, ನಮ್ಮನ್ನು ಬೆಳೆಸಿದ್ದೀರಾ. ಇದೇ 31ನೇ ತಾರೀಕು ಇನ್ನೊಂದು ಟೆರರಿಸಮ್ ಮೇಲೆ ಒಂದು ಪಿಕ್ಚರ್ ಮಾಡಿದ್ದೀನಿ, ರಕ್ತ ಕಾಶ್ಮೀರ ಅಂತ, ಅದು ಕೂಡ ನಾನು ಬಿಡುಗಡೆ ಮಾಡ್ತಾಯಿದ್ದೀವಿ. ನಮ್ಮ ಸ್ನೇಹಿತರೆಲ್ಲ ಅರುಣ್ ರಾಯ್ ಅವರೆಲ್ಲ ಸೇರಿ ಮಾಡ್ತಾಯಿದ್ದೀವಿ. ಆದ್ದರಿಂದ ಈ ಒಂದು ಸಂದರ್ಭದಲ್ಲಿ ನನಗೆ ಕರೆದು ಎರಡು ಮಾತಾಡೋಕ್ಕೆ ಅವಕಾಶ ಮಾಡಿಕೊಟ್ಟ ಕಂಬಳ ಸಮಿತಿ ಮತ್ತು ಹಾಗೆ ಜನತೆಗೆ ನನ್ನ ಧನ್ಯವಾದಗಳು. ಫೆಬ್ರವರಿ ತಿಂಗಳಲ್ಲಿ ಕಂಬಳನ ನೀವು ನೋಡಿ ನಿಮ್ಮ ಥಿಯೇಟ್ರ್ಗಳಿಗೆ ಬರುತ್ತೆ. ಧನ್ಯವಾದಗಳು. ಅತ್ಯಂತ ಮಾರ್ಮಿಕವಾಗಿ ಮತ್ತು ಸಂತೋಷಭರಿತವಾಗಿ ಕಂಬಳದ ಬಗ್ಗೆನೇ, ತನ್ನ ಚಿತ್ರದ ಬಗ್ಗೆನೇ ಮಾತನಾಡಿದ ಹಿರಿಯ ನಿರ್ದೇಶಕರಾದ ರಾಜೇಂದ್ರ ಸಿಂಗ್ ಬಾಬು ಇವರಿಗೆ ಕಂಬಳ ಸಮಿತಿ ಪರವಾಗಿ ಧನ್ಯವಾದಗಳು. ಮನೋಹರ್ ಶೆಟ್ಟಿ ಇಂಟಕ್ದ ಜಿಲ್ಲಾಧ್ಯಕ್ಷರು ಬೈದರು. ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ರತನ್ ಶೆಟ್ಟಿ ಕಬಡ್ಡಿ ಅಸೋಸಿಯೇಷನ್ದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ರತನ್ ಶೆಟ್ಟಿ ಎಲ್ಲ 33ನೇ ವರ್ಷದ ಕೂಟಕ್ಕೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಆದಿತ್ಯರವರು ಓರ್ವ ಉತ್ತಮ ಚಲನಚಿತ್ರ ನಟರಾಗಿ ಪುತ್ತೂರಿನ ಕೂಟಕ್ಕೂ ಕೂಡ ಆಗಮಿಸಿ ನಮಗೆ ಇನ್ನಷ್ಟು ಸ್ಫೂರ್ತಿಯನ್ನು ನೀಡಿದ್ದಾರೆ. ಡೆಡ್ಲಿ ಸೋಮ ಖ್ಯಾತಿಯ ನಟರಾಗಿ ಇವತ್ತು ಪುತ್ತೂರಿನ ನಮ್ಮ ಕೂಟದಲ್ಲಿ ನಮ್ಮೊಂದಿಗಿದ್ದಾರೆ ಎಂಬುದಾಗಿ ಹರ್ಷಭರಿತವಾಗಿ ಹೇಳುತ್ತಾ ಅವರನ್ನ ವೇದಿಕೆಗೆ ಮಾತಿಗಾಗಿ ಆಹ್ವಾನಿಸುತ್ತಿದ್ದೇವೆ. ಬನ್ನಿ ಆದಿತ್ಯರವರೇ, ನಮಗೆ ಪ್ರೀತಿಯ ಸ್ವಾಗತ. ವೇದಿಕೆ ಮೇಲಿರುವಂಥ ಎಲ್ಲ ಹಿರಿಯರಿಗೆ ಹಾಗೆ ಗಣ್ಯರಿಗೆ, ವೇದಿಕೆ ಮುಂಭಾಗದಲ್ಲಿರೋ ಎಲ್ಲ ಹಿರಿಯರಿಗೆ, ಪ್ರತಿಯೊಬ್ಬರಿಗೂ ನಿಮ್ಮ ಊರಿನ ಮಗ ಅಂತಲೇ ಹೇಳ್ಬೋದು ಆದಿತ್ಯ, ನಿಮಗೆಲ್ಲರಿಗೂ ನಾನು ನಮಸ್ಕಾರ. ಯಾಕೆಂದರೆ ನಮ್ಮ ತಾಯಿ ಪುತ್ತೂರವರು, ನಮ್ಮ ತಾಯಿ ಪುತ್ತೂರಿನಲ್ಲಿ ಹುಟ್ಟಿ ಬೆಳೆದಿದ್ದು, ಅವರು ಅವರ ಬಾಲ್ಯ ಇಲ್ಲೇ ಕಳೆದಂತ ಒಂದು ಊರು. ಹಾಗೆ ನಾನು ಪುತ್ತೂರಿನ ಮಗ ಅಂತ ಹೇಳ್ಕೊಳ್ಳೋದಕ್ಕೆ ತುಂಬಾ ಹೆಮ್ಮೆ ಪಡ್ತೀನಿ. ನಾಗರಾಜ ಶೆಟ್ಟರ್ ಈ ಒಂದು ಸಿನಿಮಾ ನಮ್ಮ ವೀರ ಕಂಬಳ ಅಂತ ನಮ್ಮ ತಂದೆ ನಿರ್ದೇಶನದಲ್ಲಿ ಮಾಡೋದಂಥ ಒಂದು ಸಿನಿಮಾ, ಕಂಬಳದ ಮೇಲೆ ಮಾಡಿರುವಂಥ ಒಂದು ಸಿನಿಮಾ. ಬಹುಶಃ ನಮ್ಮ ಒಂದು ಕರ್ನಾಟಕದಲ್ಲಿ ಅಥವಾ ಕನ್ನಡ ಸಿನಿಮಾದಲ್ಲಿ ಮೊದಲನೇ ಬಾರಿಗೆ ಕಂಬಳದ ಮೇಲೆ ಮಾಡಿದಂಥ ಒಂದು ಸಿನಿಮಾ, ಅತ್ಯದ್ಭುತವಾದಂಥ ಸಿನಿಮಾ ಮಾಡಿದ್ದಾರೆ. ಇದರಲ್ಲಿ ನಾನು ಒಂದು ಚಿಕ್ಕದಾಗಿ ಒಂದು ಪಾತ್ರ ಮಾಡಿದ್ದೀನಿ. ಸಿನಿಮಾದಲ್ಲಿ ನೀವು ನೋಡಿದ್ರೆ ಗೊತ್ತಾಗುತ್ತೆ, ನಿಮ್ಮ ಊರಿನವರೇ ಆದಂತಹ ಒಬ್ಬರು, ಅವರ ಒಂದು ಪಾತ್ರವನ್ನು ಮಾಡಿದ್ದೀನಿ. ಸೊ ಅವರು ನನಗೆ ತುಂಬ ಆತ್ಮೀಯವಾಗಿದ್ದರು, ಹಾಗೆ ನಾನು ಅವ್ರ ಜೊತೆ ತುಂಬ ಆತ್ಮೀಯವಾಗಿದ್ದೆ. ಸೊ ಈ ಸಿನಿಮಾದಲ್ಲಿ ಅವರ ಒಂದು ಪಾತ್ರದ ಒಂದು ಛಾಯೆ ಇರುತ್ತೆ, ನೀವೆಲ್ಲ ನೋಡ್ಬೋದು. ಹಾಗೆ ನನಗೆ ಇಲ್ಲಿ ನಮ್ಮ ಒಂದು ಕಂಬಳದ ಒಂದು ಈ ಫಂಕ್ಷನ್ಗೋಸ್ಕರ ಕರೆಸ್ಕೊಂಡಿದ್ದಕ್ಕೆ ಪ್ರತಿಯೊಬ್ಬರಿಗೂ ನನ್ನ ಹೃದಯಪೂರ್ವಕ ಧನ್ಯವಾದಗಳು, ಹಾಗೆ ಅಭಿನಂದನೆಗಳು. ನಾನು ಶೂಟಿಂಗ್ ಮಾಡಬೇಕಾದ್ರೆಲ್ಲ ಮೂಡುಬಿದ್ರೆ ನಾನು ಶೂಟಿಂಗ್ ಮಾಡ್ತಾ ಇದ್ವಿ, ಹಾಗೆ ಪ್ರತಿಯೊಂದು ಕಡೆ ಶೂಟಿಂಗ್ ಮಾಡಿದ್ದೀವಿ. ಸೊ ಕಂಬಳವನ್ನು ನಾವು ನೋಡ್ತಾ ತುಂಬ ಎಂಜಾಯ್ ಮಾಡ್ತಾ ಶೂಟಿಂಗ್ ಮಾಡಿದ್ದೀವಿ. ಸೊ ಆದಷ್ಟು ಬೇಗ ಸಿನಿಮಾ ಇಲ್ಲಿ ನಿಮ್ಮ ಮುಂದೆ, ದಯವಿಟ್ಟು ತಾವೆಲ್ಲ ನೋಡಿ, ಒಂದು ಸಿನಿಮಾವನ್ನ ತಾವೆಲ್ಲ ನೋಡಿ ಆಶೀರ್ವದಿಸಬೇಕು, ಹರಿಸಬೇಕು ಅಂತ ಕೇಳ್ಕೊತೀನಿ. ಮತ್ತೆ ಮತ್ತೆ ಪ್ರತಿ ವರ್ಷ ಪುತ್ತೂರಿಗೆ ನೀವು ಕರೆಸ್ಕೊಂಡ್ರೆ, ಪುತ್ತೂರಿನ ಮಗನ ನೀವು ಕರ್ಸ್ಕೊಂಡ್ರೆ ನಾನು ಗ್ಯಾರಂಟಿ ನಿಮ್ಮ ಹತ್ರ ಬರ್ತೀನಿ. ನನಗೂ ಬರ್ಲಿಕ್ಕೆ ಆಸೆ. ಈ ಸರಿ ನಮ್ಮ ಅಮ್ಮನ್ ಕರ್ಕೊಂಡ್ ಬರ್ಬೇಕು ಅಂತಿದ್ದೆ, ಅವರು ಕಾರಣಾಂತರದಿಂದ ಬರಕ್ ಆಗ್ಲಿಲ್ಲ. ಸೊ ಮುಂದಿನ ವರ್ಷ ಗ್ಯಾರಂಟಿ ನಮ್ಮ ತಾಯಿ ಅವರ ಪುತ್ತೂರಿಗೆ ಅವ್ರನ್ನ ಕರ್ಕೊಂಡ್ ಬರ್ತೀನಿ. ಪುತ್ತೂರಿನ ಮಗನ್ನ ನೀವು ಕರ್ಸ್ಕೊಳ್ಳಿ ಅಂತ ಕೇಳ್ಕೊತೀನಿ. ನಮಸ್ಕಾರ, ಧನ್ಯವಾದಗಳು. ಶ್ರೀಯುತ ರವಿ ರೈ ಕಳಸ ನಮ್ಮ ಬಾರಿ ಸೋಕುಡು ಸಿನಿಮಾ ತೂಪ ಅಣ ಸಿನಿಮಾ ಒಂಜಿ ಆಸ್ವಾದಿಸದನೆ ಪಂಡ ಸೂಪ್ರಂ ಸೋ ಸುಲೋಚನಾ ಫ್ರಮ್ ಸೋಮೇಶ್ವರ. ಈ ಸಿನಿಮಾ ಬಾರಿ ಬಾರಿ ಪೊರ್ಲಿತ್ತಂದೆ. ಇಡೀ ನಮ್ಮ ಎಂಚಿನ ಮಲ್ತೊಂದು ರೀತಿ ರಿವಾಜು ನಿನ್ನ ಮಾತ್ರ ನಮ್ಮ ಬಾರಿ ಪೊರ್ಲು ನಮ್ಮ ಇಲ್ಲದ ಲೆಕ್ಕ ಅನುಭವಿಸೋಡ. ಐತ ಪ್ರೊಡ್ಯೂಸರ್ ಆದ ಇತ್ನಾರು ರವಿ ರೈ ಕಲಸ, ತುಳುನಾಡದ ಒಂಜಿ ಮಗೆಯಾದ ತುಳುನಾಡದ ಸಂಸ್ಕೃತಿಗೆ ಸಂಸ್ಕಾರಗೂ ಸ್ಫೂರ್ತಿ ಕೊರ್ನಾರು ಆರು ರವಿ ರೈ ಕಲಸ. ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ 33ನೇ ವರ್ಷದ ಪುತ್ತೂರು ಸ್ವಾಗತ ಮಲ್ತೊಂದುಲ್ಲ. ಪ್ರಭಾಕರ್ ಹೆಗಡೆ ಇನ್ನೊಬ್ರು ಅರುಣ್ ರೈ ಪ್ರೊಡ್ಯೂಸರ್ ಅವರು ಆಗಮಿಸಿದ್ದಾರೆ, ಅವರಿಗೂ ಕೂಡ ಸ್ವಾಗತವನ್ನ ಬಯಸಿದ್ದೇವೆ. ವಿನೂತಾ ರೆಡ್ಡಿ ಅವರು ಕೂಡ ಪ್ರೊಡ್ಯೂಸರ್ ಅವರು, ಅವರನ್ನು ಕೂಡ 33ನೇ ವರ್ಷದ ಕೂಟಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ರಾಜೀವ ಶೆಟ್ಟಿ ಕೇದಗೆ ಮಠಂತ ಬಿಟ್ಟು ಮೆರ್ಲ ಬೈದೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ 33ನೇ ವರ್ಷದ ಕೂಟಗೂ ಮೊಕ್ಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಕನ್ನಡ ಕಂಬಳಡಿ ಅಡ್ಡಪಲಾಯ್ದ ಫಾಗಡು ಒಂಜನೇ ಬಹುಮಾನ ಪತ್ತನಕುಲು ದಯಮಲ್ತದ ಮಾತೆರೆಗಳೊಂಜಿ ಎಂಕ್ಲೆಗೊಂಜಿ ಸಮಯ ಕೊಡು, ಒಂಜಿ ನಿಮಿಷದ ಸಮಯ ಕೊರಡು. ಬಿರ್ದದ ಕಂಬಳದ ಒಂಜಿ ಪದ್ಯನ ಒಂಜಿ ಸಾಂಗ್ನ ಇತ್ತ ಮುಲ್ಪ ಪ್ರಸ್ತುತಪಡಿಸಾರುಲ್ಲ ಸತೀಶ್ ಒಸ್ಮಾರು ನೆತ್ತ ಬಗ್ಗೆ ಪನೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಬಿರ್ದದ ಕಂಬಳ ಅವು ನಮ್ಮ ಪ್ರೀತಿದ ಬಂದಲೆ ತುಳುನಾಡದ ಈ ಜಾನಪದ ಕ್ರೀಡೆ ಕಂಬಳೋತ್ಸವದ ವಿಚಾರಧಾರಣೆ ತರ್ಕೊಂಡು ಬಿಡ್ದದ ಕಂಬಳ ಪನ್ಮಲಂಚಿನ ಒಂಜಿ ಸಿನಿಮಾ ತುಳುಟು ವೀರ ಕಂಬಳ ಪನ್ಮಲಂಚಿನ ಸಿನಿಮಾ ಅವೇ ಪುದರಡೆ ಕನ್ನಡಡು ಪ್ರಸ್ತುತ ಅವರುಂಡು. ಆ ಸಿನಿಮಾದ ಚಿತ್ರೀಕರಣ ಅದೇ ಫೆಬ್ರವರಿ ತಿಂಗಳು ಅವು ಬುಡುಗಡೆ ಅವರುಂಡು. ಆ ಸಿನಿಮಾದ ಒಂಜಿ ಪೊರ್ಲುದ ಪದ ಎದುರು ಅನಾವರಣ ಆಪುನಂಚಿನ ಸುಂದರ ಕ್ಷಣ. Doctor S V Rajendra Singh Babu ಮೇರಿನ ಕತೆ ಚಿತ್ರಕಥೆ ನಿರ್ದೇಶನಡೆ ಸಿನಿಮಾ ರಂಗದ ಅವರಿ ಅದ್ಭುತ ಕಲಾವಿದೆ ಆದಿತ್ಯ ಇಂಬರಣ ಅಭಿನಯಡ್ ಒಂದೇತ ನಿರ್ಮಾಪಕರಾದೆ ಇನ್ನು ಅನಗ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಸಿನಿಮಾದ ನಿರ್ಮಾಪಕರೇ ಜೊತೆಗೆ ನನ್ನ ಕೆಲವೇ ದಿನಟು ಬುಡುಗಡೆ ಅವರಿ ಪಣಂಚಿನ ಸಿನಿಮಾ ಅಭೇದ್ಯಂ ಬೊಕ್ಕ ರಕ್ತ ಕಾಶ್ಮೀರ ಪನ್ಮನಂಚಿನ ಸಿನಿಮಾದ ನಿರ್ಮಾಪಕರು. ಆ ರಕ್ತ ಕಾಶ್ಮೀರ ಪನ್ಮನಂಚಿನ ಸಿನಿಮಾಡೆ ಉಪೇಂದ್ರ ಬೊಕ್ಕ ರಮ್ಯ ಮಗಳು ಅಭಿನಯ ಮಲ್ಪರುಳ್ಳಿರಿ. ಅಂಚಿತನ ಸಿನಿಮಾದ ನಿರ್ಮಾಪಕರಾದಿ ಪಣಂಚಿನ ಅರುಣ್ ಶೆಟ್ಟಿ ತೊಡರು ಇಂಬೆರ್ನ ನಿರ್ಮಾಪಕತ್ವಡೆ ಡಾಕ್ಟರ್ ವಿನೀತಾ ವಿಜಯಕುಮಾರ್ ರೆಡ್ಡಿ ಇಂಬೆರ್ನ ಜೊತೆ ನಿರ್ಮಾಪಕತ್ವಡೆ ಬುಡುಗಡೆ ಅವರಿ ಪಣಂಚಿನ ಸಿನಿಮಾನೇ ಬಿಡ್ದಿದ ಕಂಬಳ. ಅದ್ರ ಜೊತೆ ಶ್ರೀನಿವಾಸ್ ಪಿ ಬಾಬು ಎಡಿಟರ್ ಆದೆ, ರಾಜೇಶ್ ಕುಡ್ಲಾ ಕಾರ್ಯಕಾರಿ ನಿರ್ಮಾಪಕರಾದೆ, ಜೊತೆಗೆ ಕಂಬಳ ಕ್ಷೇತ್ರದ ಹಿರಿಯಾರೆ ಐತ ಸಂಪೂರ್ಣವಾದ ವಿಚಾರಧಾರಣೆ ಅಕ್ಲಿಗೆ ಮನಮುಟ್ಟುನ್ಲೆಕ್ಕ ತೆರಿಪಾಯಿನಾರೆ ಗುಣಪಾಲ ಕಡಮೇರಿ. ಜೊತೆಗೆ ಇರ್ತೂರು ರಾಜೀವ್ ಶೆಟ್ಟರ್ಲ ಆ ಸಿನಿಮಾದ ಅಭಿನಯ ಮಲ್ತೊಂದುಲ್ಲೆರ್. ವಿಜಯ್ ಕುಮಾರ್ ಕೋಡಿಯಲ್ಬೆಲ್ ಇಂಬೆರ್ನ ಸಂಭಾಷಣೆ, ಮಣಿಕಾಂತ್ ಕದ್ರಿ ಇಂಬೆರ್ನ ಸಂಗೀತಡೆ, ಲಾರಿ ಆಡಿಯೋಡ ಸಂಗೀತ ಮಲ್ತೊಂದು ಈ ಸಿನಿಮಾ ಬಾರಿ ಪೊರ್ಲುನು ಮೂರ್ದು ಬೈದಿನಿ. ಒಂದೇತ ಸಂಗೀತ ಇತ್ತ ನಿಕಲ ಎದುರು ಪ್ರಸ್ತುತ ಅವರುಂಡು. ಆ ಸಂಗೀತನ ನಿಕಲ ಎದುರು ಈ ಪೊರ್ತುಲು ಅನಾವರಣ ಮಲ್ತೊಂದುಲ್ಲ. ಹಲೋ ಬತುಂಡಿಯೇ ಕಮಲ ಬತುಂಡಿಯೇ ನಮ್ಮ ಕಮಲ ಬತುಂಡಿಯೇ. ಜಗದೀಶ್ ಎಂ ಶೆಟ್ಟನ ಅಡ್ಡಬಲಾದ ಜೊತೆಯಲ್ಲೂ ಇರುವೈಲು ದೊಡ್ಡ ಗುತ್ತು. ಅತ್ಯಂತ ಪೊರ್ಲುದ ಪದ್ದ ಇತನ ಮಾತಿ ನಿರೀಕ್ಷೆ ಉಪ್ಪುನ ನಮ್ಮ ಇಣಿತ ಕಾರ್ಯ ಸಭಾ ಕಾರ್ಯಕ್ರಮದ ಗುರುಕಾರರು ನಮ್ಮ ಶಾಸಕರ ಪನ್ಪುಣ ಪೆರ್ಮೇಡು ಅರೆಗೆ ಅಧ್ಯಕ್ಷತೆದ ಪಾತೆರ ಪಾತೆರಡು ಪಂಡದ ಅರೆ ಮಾತೆರ ಪರವಾದ ಅಶೋಕ್ ರೈಕ್ಲೇನೆ ಮೋಕೆಡೆ ಎದ್ಕೊಂದುಲ್ಲೆ. ಬರ್ತೀರಿ ಹಲೋ ನಿರಂಜನ್ ರೈಕುಲೆ, ನಿರಂಜನ್ ರೈಕುಲು. ಒಂಜಿ ಸಾಲ್ ಎತ್ತೊನ್ ಬಾ. ಹಲೋ, ನಾವೆರ್ದ ಎಲ್ಲಿ ವಿಭಾಗಡು 75 ಜೊತೆ ಕೂಟೋಡು ಭಾಗವಹಿಸದ 38 ಜೊತೆ ಎರ್ಲು ಕೂಟೋಡೋರಿದ 14 ಸಾಲು ಸಾಲು ಉಳ್ಳ ಕಾಂತಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಬಲ ಇದೆರ್ಲು ಸುಳ್ಯ ಕಾಂತಮಂಗಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಗಿಲ್ಲ ಶಾಂತಿಗೌಡು ಸಿಂಧು ಬಿಂದು ಮೇರೆಗಿಲ್ಲ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರೆಗಿಲ್ಲ ಮೂಜೂರು ಬೆಂಗಲ್ ಮನೆ ಸಂತೋಷ್ ಕುಲಾಲ್ ರೇಗಿಲ್ಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳುಗುತ್ತು ಸದಾನಂದ ಗೌಡರೆಗಿಲ್ಲ ಕಡಬ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯನ್ ರೇಗಿಲ್ಲ ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರೆಗಿಲ್ಲ ನೆಕ್ಕಿಲಾಡಿ ದರ್ಕಾಸ್ ಬೋಳಂತೂರು ದೇವಮಾತಾ ಯುವ ಬಾಂಧವನ ಒಂಜ ನಂಬರ್ ದರ್ಲೆಗಿಲ್ಲ ಐಕೆ ಅನ್ಲೆತ್ತು ನೀರೇನು ಒಂಜಿಲೆತ್ತೊಂದು ಬಂದು ಎಳತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರೆಗಿಲ್ಲ ನರಿಕೊಂಬು ಗೆದ್ದೆಲ್ ಗೊತ್ತು ಭಂಡಾರ ಮನೆ ಸನತ್ ಪೂಜಾರನ ಒಂಜ ನಂಬರ್ ದರ್ಲೆಗಿಲ್ಲ ಶ್ರೀಪಳಲಿ ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಕ್ಲೆಗಿಲ್ಲ ದೇಲಂಪಾಡಿ ಮಯ್ಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರೆಗಿಲ್ಲ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ ರೇಗಿಲ ಪುತ್ತೂರು ಮುಕ್ರಂಪಾಡಿ ತಾರಾನಾಥ್ ಸಾಲಿಯನ್ರ ಒಂಜ ನಂಬರ್ ದರ್ಲೆಗಿಲ್ಲ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ರೇಗಿಲ ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹಿಬ್ ರೇಗಿಲ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಒಂಜ ನಂಬರ್ ದರ್ಲೆಗಿಲ ಗುರುವಾನಕೆರೆ ಕರ್ಮಿತುಲು ಮೋಹನ್ ಕುಲಾಲ್ ರೇಗಿಲ ಶ್ರೀ ಕೊಂಡಾಣ ಕೆಳಗಿನ ಕೋಟೆಗಾರ್ ಗುತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲೇಗಿಲ ಕೊಲ್ನಾಡು ಪೀಲಿಯಡ್ಕ ಭವಿಷ್ ಟಿ ಗೌಡ ರೇಗಿಲ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ರಡ ನಂಬರ್ ದರ್ಲೆಗಿಲ ಮೋರ್ಲ ನರಿಂಗಾನ ವಿಶ್ವನಾಥ ಶೆಟ್ಟರೆಗಿಲ ಕಡಬ ಎಸ್ ಸಿ ಎಸ್ ಎರೆಗಿಲ್ಲ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ನ ಒಂಜ ನಂಬರ್ ದರ್ಲೆಗಿಲ್ಲ ಪಣೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ ರೇಗಿಲ ಸೋಂಪಾಡಿ ಕಳಗಿನ ಮನೆ ಸುನೇಂದ್ರ ಕುಮಾರ್ ರೇಗಿಲ ನರಿಕೊಂಬು ಕೆತ್ತೇಲು ಗುತ್ತು ಭಂಡಾರ ಮನೆ ಸನತ್ ಪೂಜಾರಿನ ರಡನ ನಂಬರ್ ದರ್ಲೆಗಿಲ್ಲ ಮಾಯಾ ಬೆಳಾಲು ಕುತ್ತಂಟ ಕುಟ್ಟಿ ಸಂತೋಷ್ ನಾಯ್ಕರೆಗಿಲ್ಲ ಶ್ರೀ ಮಹಮ್ಮಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರೆಗಿಲ್ಲ ಫರಂಗಿಪೇಟೆ ಕಿದಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ ರೇಗಿಲ್ಲ ಕೊಡಬೂರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರೇಗಿಲ್ಲ ಸವಣೂರು ನಾಲ್ಗುತ್ತು ವಿಜಯ ಜಗನ್ನಾಥ್ ಪೂಜಾರ್ ರೇಗಿಲ್ಲ ಸೂರ್ಯಗುತ್ತು ರಾಜು ವೆಂಕಪ್ಪ ಗೌಡ್ರೇಗಿಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ರಡನ ನಂಬರ್ ದರ್ಲೆಗಿಲ್ಲ ಬೆಳ್ಳಿಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರೇಗಿಲ್ಲ ನೆಕ್ಕಿಲಾಡ್ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವರನ್ನ ರಡನ ನಂಬರ್ ದರ್ಲೆಗಿಲ್ಲ ಸಾಲೆತ್ತೂರು ಕಟ್ಟತಿಲ್ಲ ಮಧು ದಯಾರಾಮ್ ಪೂಜಾರೇಗಿಲ್ಲ ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಾಡಿಗೆರೆಗಿಲ್ಲ 32 ಜೊತೆ ನಿಜ ಮಾಡ್ಕೊಂಡು ನಿನ್ನೆ ಮಲ್ಪರೆ ಬರೋಡು ಆನಣ್ಣ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಟ್ಟೊಂದು 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆ ನಿಪುಣಂಚಿನ ಈ ಕಂಬಳದ ರೂವಾರಿ ಆತ್ಮೀಯರೇ, ಕಂಬಳ ಕಾರ್ಯಕ್ರಮದ ಗೌರವ ಅಧ್ಯಕ್ಷರೇ, ಎನ್ನ ಮಾರ್ಗದರ್ಶಕರೇ ಆಯನ ವಿನಯ್ ಕುಮಾರ್ ಸುರಕೆರೆ, ಈತ ವರ್ಷೋಡು ಕಷ್ಟೋಡು ಬಂಗೋಡು ಮಾತೆರೆಲ್ಲ ಸೇರ್ಸ ಒಂದು ಪುತ್ತೂರದ ಕಂಬಳ ಬಂಡ ಒಂಜಿ ವಿಶ್ವ ಪ್ರಸಿದ್ಧ ಕಂಬಳ ಅಪನ ಪಕ್ ಮುಖಾಂತರ ಮಾತ ಜವನೇರ್ನ ಒಂಜೇ ಕೋಪೇಡು ಸೇರ್ಸ ಒಂದು ಭಾರಿ ಪೊರ್ಲುಡು ಕಂಬಳ ಮಲ್ತನ ಮಲ್ತೊಂದು ಇತ್ತುಪನಂಚಿನ ಈ ಕಂಬಳದ ಅಧ್ಯಕ್ಷರು ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರ ಚಂದ್ರ ಶೆಟ್ರೆ, ಪುತ್ತೂರದ ಜನಪ್ರಿಯ ಮಾಜಿ ಶಾಸಕ ಶಕುಂತಲಾ ಶೆಟ್ರೆ, ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಪಂಜುಗುಡ್ಡೆ ಈಶ್ವರ ಭಟ್ರೆ, ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾಯನಂಚಿನ ಕೃಷ್ಣ ಪ್ರಸಾದ್ ಆಳ್ವೆರೆ, ವಿಟ್ಲದ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರ ಪದ್ಮನಾಥ್ ಪೂಜಾರ್ರೆ, ಕಾಂಗ್ರೆಸ್ದ ಹಿರಿಯ ನಾಯಕರಾಯನ ಎಂ ಎಸ್ ಮಾಮದ್ರೆ, ಆತ್ಮೀಯರೇ ಉದ್ಯಮಿ ಲೈನಂಚಿನ ಉಮೇಶ್ ನಾಡಾಜರೆ, ವಿಜಯ ಬ್ಯಾಂಕ್ದ ರೀಜನಲ್ ಮ್ಯಾನೇಜರ್ನ ಅಮೀಶ್ ಶೆಟ್ರೆ, ಇನಿ ಸನ್ಮಾನ ಸ್ವೀಕಾರ ಮಂತ್ರ ನರೇಂದ್ರ ಐಕ್ಳೆ, ಎಂ ಎಸ್ ಮಹಮ್ಮದ್ ಬಡಗನ್ನೂರ್ರೆ, ಮಹಮ್ಮದ್ ಆಲಿರೆ, ಮಾರಪ್ಪ ಶೆಟ್ರೆ, ಮುನೀರ್ರೆ, ಕನ್ನಡ ಚಲನಚಿತ್ರ ತುಳು ನಮ್ಮ ಕಂಬಳದ ಬಗ್ಗೆ ಸಿನಿಮಾ ಮಲ್ತರಂಚಿನ ರಾಜೇಂದ್ರ ಸಿಂಗ್ರೆ, ಐನ ನಿರ್ಮಾಪಕರೇ, ವೇದಿಕೆದ ಮಿತ್ತಿತ್ತನಂಚಿನ ಮಾತ ಗಣ್ಯರೇ, ಏರ್ನೆಲ್ಲ ಪುದಾರಿ ಪಂಡೆ ರಾಜರಾಮ್ ಶೆಟ್ರು ಉಳ್ಳೇರು, ರಾಜರಾಮ್ ಉಳ್ಳೇರು, ಡಾಕ್ಟರ್ ರಾಜರಾಮ್ ಉಳ್ಳೇರು, ಮಾತೆರ್ಲೇರು ಏರ್ಲ ಪುದಾರಿ ಪಂಡದಿಗೆ ಪಂಡದ ಬೇಜಾರವಲ್ಲ ಪೋರ್ಚಿ ಪುದಾರಿ ಪನ್ಪುಣ ಎನ್ನ ಕರ್ತವ್ಯ. ಆಂಡ ಭಾರಿ ಜನ ಇತ್ತಿನ ಹಿಡ್ದಾರ, ಸುಮಾರು ಸಮಯ ಹಿಡ್ದಾರ, ಮಾತೆರ್ನೆಲ್ಲ ಪುದಾರಿ ಪಂಡದೆ ಅಂತೇಳಿ ವೇದಿಕೆ ಹಿಡಿತಿನಂಚಿನ ಮಾತ ಗಣ್ಯರೇ, ವೇದಿಕೆದ ಎದುರಿಡಿಚಿನಂಚಿನ ಕಮಲಾಭಿಮಾನಿ ಬಂಧುಲೆ, ಜಾಸ್ತಿ ದಾಲ ಪಾತೆರ ಪೋಪುಜಿ ಕಂಬಳ ಪಂಡಂದ ಇನಿ ಈತೊಂಜಿ ಯಶಸ್ವಿಯಾದ ಪ್ರಸಿದ್ಧಿಯಾದ ಇನಿ ರಾಜೇಂದ್ರ ಸಿಂಗ್ ಬಾಬುನಾಳ್ ನಮ್ಮ ಈ ವೇದಿಕೆ ಉಳ್ಳೇರು. ಒಂಜಿ ಯಾರನ್ನ ಈ ಸಿನಿಮಾನು ಕಂಬಳದ ಬಗ್ಗೆ ಸಿನಿಮಾನು ಮಲ್ಪೆರ ಐಕ್ ದುಡ್ಡು ಪಾಡ್ನಾರ್ಲ ಉಳ್ಳೇರು. ವಿನೀತಾ ವಿಜಯ ಕುಮಾರ್ ಬಣ್ಣದಾರು ಆರ್ಲ ದುಡ್ಡು ಪಾಡ್ ಸುಮಾರು 5 ಕೋಟಿ ರೂಪಾಯಿ ಪಾರದು ಕಂಬಳದ ಬಗ್ಗೆ ಒಂಜಿ ಸಿನಿಮಾ ಮಲ್ಪಡುಂದ ಆರಿಗೆ ಒವ್ವೇ ರೀತಿಯ ನಂಟು ಇಜ್ಜಿ ಕಂಬಳದ ಬಗ್ಗೆ. ನಮ್ಮ ಬ್ಯಾಂಗ್ಳೂರು ಏಪ ಕಂಬಳ ಮಲ್ತನ ಆ ಕಂಬಳನ ತೂದು ಸುಮಾರು 4-5 ಕೋಟಿ ರೂಪಾಯಿ ಖರ್ಚು ಮಲ್ತದೆ ಈ ತುಳುಟುಲ ಕಂಬಳನ ನಿರ್ಮಾಣ ಮಲ್ಪೆರ ಪಿದಾರ್ದಿರತ್ತ. ಮುಕ್ಳಿಗೆ ನಮ್ಮ ಅಭಿನಂದನೆ ಮನುಡು, ಮುಕ್ಳಿಗೆ ಸಹಕಾರ ಕೊರುಡು, ತುಳುನು ಬಲಪವನಲ್ಪ ಕಂಬಳನ ಬಲಪವನಲ್ಪ ಅಖಿಲ ನಮಕ್ ಸಾಥ್ ಕೊಡ್ತಾರೆ. ಮಾತ ಎಲ್ಲ ತುಳುನಾಡ ಜನರ ಪರವಾಗಿ ನಿಮಗೆ ಅಭಿನಂದನೆಯನ್ನು ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತೇನೆ. ಹಾಗೂ ಎಲ್ಲ ತುಳುನಾಡಿನ ಜನರು ಕಂಬಳ ಪ್ರೇಮಿಗಳು ನಿಮ್ಮ ಕಂಬಳವನ್ನು ವೀಕ್ಷಣೆ ಮಾಡುವಂತಹ ಕೆಲಸ ಮಾಡ್ತಾರಂತ ನಮಗೆ ಈ ಮೂಲಕ ನಿಮಗೆ ಭರವಸೆಯನ್ನು ಕೂಡ ಕೊಡ್ತೇನೆ. ಕಂಬಳ ಬಣ್ಣದ ನಮ್ಮಂಡೆ ಕಂಬಳ ಮಲ್ತನಾಗಲಿ ಒಂಜಿ 2 ನಿಮಿಷ ಉಂತಾಲೆ ಮಾರ್ರೆ, ಉಂತಬೇನು ಬೇಗ ಆನತ್ತ ಈತ ಹೊರತು ಬಂಡ 5 ನಿಮಿಷ ಉಂತಾಲೆ ಬಂಡ 2 ನಿಮಿಷ ಉಂತಾಲೆ ಒಂಜಿ 2 ನಿಮಿಷ ಅರ್ಧ ಅರ್ಧ ಗಂಟೆ ಪೂರ ಏರು ಬಿಟ್ರೆ ಅಂದೆ ಕಂಬಳ ಬಂಡನಾಂಡ ಇನಿ ಮಾತ ಕಂಬಳ ಮಲ್ತನಾಗಲಿ ಪೂರ ದಿಗಿಟ್ಲ ಕಂಬಳ ಮಲ್ತನಾಗಲಿ ಮಲಮಲ್ಲ ಸ್ಥಾನಕ್ಕೆ ಹೋತೇರಿ. ಬಾರಿ ಒಂಜಿ ಕಂಬಳ ಮಲ್ಪೊಡು ಬಾರಿ ಭಂಗ ಉಂಡು. ಚಂದ್ರ ಶೆಟ್ರಿ ಇತ್ತೆ ನಮ್ಮ ಕಂಬಳ ಸಮಿತಿದ ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ಟರ್ ಬರ್ತಾರೆ, ಹಿರೇಗೆಲ್ಲ ಸ್ವಾಗತ. ಕಂಬಳ ಮಲ್ಪೊಡು ಬಾರಿ ಭಂಗ ಉಂಡು. ಚಂದ್ರ ಶೆಟ್ರಿ ಇತ್ತೆ ಪನ್ನಾಗ ಬಂಡೇರಿ ಅಶೋಕ್ ರೈಕ್ಲೆ ಕಂಬಳದ ಇರುತ್ತ ಬಹುಮಾನ ಕೊರ್ಪುನ ಬಂಗಾರಿಗೆ ಈ ಸರ್ತಿ 20 ಲಕ್ಷ ರೂಪಾಯಿ ಆತನ ಬಂದது. ಅಂಚ ಮಾತೆರೆಲ್ಲ ಸೇರ್ಸ ಒಂದು ಬಾರಿ ಬಂಗೋಡು ಮಾತೆರಲ್ಲ ಕಂಬಳ ಮಲ್ಪನೆ. ಅಂಡ ಇನಿ ಕಂಬಳರ್ದಾದ ನಮಕ್ ಪುದಾರು ಬತ್ತಂದ ತಂದೆ ನಮ್ಮ ಮಾತೆರ್ಲ ಎಂಚ ನೆನತೊಂದು ಬಂಡ ಎಂಕ್ಲರ್ದಾದ ಕಂಬಳಗೆ ಪುದಾರು ಬೋತರು ನಮ್ಮ ನೆನತೊಂದಿಲ್ಲ ತಪ್ಪು ಬಂದಲೆ. ಇನಿ ನಮಕ್ ಪುದಾರು ಬೋತುಂದ ಕಂಬಳರ್ದಾದ ನಮಕ್ ಪುದಾರು ಬೋತುಂಡು ನಮ್ಮ ಸುರುಗು ತದಿಯೊನ್ನ ಅವಶ್ಯಕತೆ ಉಂಡು. ಅವು ಕಂಬಳ ಸಮಿತಿ ಇಪ್ಪಡೆ, ಕಂಬಳ ಮಲ್ಪುಣಕಲಿ ಇಪ್ಪಡೆ, ಕಂಬಳ ನಿರ್ವಹಣೆ ಮಲ್ಪುಣಕಲಿ ಇಪ್ಪಡೆ ಮಾತ್ರ ನಮ್ಮ ಸುರುಕು ತೆರಿಯ ನೋಡು. ಇನಿ ಕಂಬಳರ್ದಾದ ನಂಗೆ ಕೀರ್ತಿ ಬರ್ಪುಣಂಚಿನ ಕೆಲಸ ಆತನೆ ಬಂದது. ಕಂಬಳನ ಉಂತಾವರೊಂದು ಬಾರಿ ಮಲ್ಲ ಪ್ರಯತ್ನ ಮಾಡಿ ಒಂಜಿ ಪ್ರಾಣಿ ದಯಾ ಸಂಘದಕಲೆ ಭಾರಿ ಮಲ್ಲ ಪ್ರಯತ್ನ ಮಾಡ್ತಾರೆ. ಆಂಡ ಸರ್ಕಾರ ನಂಗೆ ಮಾತೆರ್ನ ಸಹಕಾರ ಇತ್ತು ನಡೆದಾರ ಇನಿ ಐಕ್ ದೈವ ದೇವರನ ಅನುಗ್ರಹ ಇತ್ತು ನಡೆದಾರ ಒಂಜಿ ಕಂಬಳ ಮಲ್ಪಾಡು ಅಂಡ ಐಕ್ ವಾ ಒಂಜಿ ಅಡಚಣೆ ಬರಂದ ಯಶಸ್ವಿಯಾದ ನಡಪುನಂಚಿನ ಕೆಲಸ ಯಾವೊಂದುಂಡು. ಎಂಕ್ಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪುನಾಗ ಎಂಕ್ಲದಾಲ ಆಲೋಚನೆ ಮಲ್ತಿಜ ಈತ ಜನ ಬರಬಂಡದು ಎಂಕ್ಲ ದಾಲ ಗೊತ್ತಿದ್ದಾನೆ ಏನೇ ಸುರೂಕು ಶಾಸಕನಾದ ಬ್ಯಾಂಗ್ಳೂರ್ಗೆ ಪೋನಾಗ ಒಂಜಿ ಆತ ತುಳುತ್ತಾಕಲ ಪೂರ ಎನ್ನಡ ಬತ್ತೇರಿ ಎಂಕ್ ಸನ್ಮಾನ ಮಲ್ಪೋಡು ಬಂದು ತುಳುತ್ತ ಬಗ್ಗೆ ಈರು ಅಧಿವೇಶನ ಪಾತೇರಿಯಾರು ಈರೆಗೆ ಎಂಕ್ಲ ಸನ್ಮಾನ ಮಲ್ಪೋ ಬಂಡದು ಬತ್ತೇರಿ ಆತ ಬರ್ತನಕ ಬಂದರೆ ಎಂಕಲ 40 ವರ್ಷದಿಂಚಿ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಲು ಬಂದು ಪ್ರಯತ್ನ ಮಲ್ತಂದಿಲ್ಲ. ಇನಿ ಮುಟ್ಟ ಎಂಕಲಿಗೆ ಕಂಬಳ ಮಲ್ಪರ ಏರ್ಲ ಸಹಕಾರ ಕೊಡ್ತಿದ್ದಾರೆ ವಾ ಪಕ್ಷದ ಕಳೆರ್ದಲ್ಲ ವಾತಜಿ ಅಶೋಕ್ ರೈಕ್ಲೆ ಈರಿ ಕಂಬಳ ಮಲ್ಪೋಡು ಬಂದಾಗ ಈ ಭಾಗದ ಮಾತ ಇನಿ ವಿನಯ್ ಕುಮಾರ್ ಸೊರಕ ಶಕುಂತಲ ಶೆಟ್ಟಿ ಇಪ್ಪಾಡು ನಮ್ಮ ಮುಖ್ಯಮಂತ್ರಿ ಇಪ್ಪಾಡು ಡಿ ಕೆ ಶಿವಕುಮಾರ್ ಇಪ್ಪಾಡು ಅಕಲ ಮಾತ ಸಹಕಾರ ಕೇಳಂದು ಯಶಸ್ವಿಯಾದ ವಿಶ್ವ ಪ್ರಸಿದ್ಧ ಕಂಬಳ ಮಲ್ತದೆ. ಒವ್ವೇ ಒಂಜಿ ವಿರೋಧ ಇದ್ದಂದೆ ವಾ ಒಂಜಿ ತೊಂದರೆ ಇದ್ದಂದೆ ಬ್ಯಾಂಗ್ಳೂರು ಕಂಬಳ ಮಲ್ಪಡೋನಿಗೆ ಗೊತ್ತಿಪ್ಪು ಏತ ಬಂಗ ಉಂಡು ಬಂದದು ಅಲ್ಲ ಯಶಸ್ವಿಯಾದ ಕಂಬಳ ಮಲ್ಪಡೋದಾನ ನಮ್ಮ ನಮ್ಮ ಜನ ದೈವ ದೇವರನ್ನ ಅನುಗ್ರಹ ತಂದೆ ಅಶೋಕ್ ರೈರು ಒರೆಯದತ್ತೆ ನಮ್ಮ ಮಾತನ್ನ ಸಾಕಾಡದತ್ತೆ ಐಕ್ಯ ನೀನಿ ಪನ್ಪಡೆ ನಮಕ್ ಮಲ್ಪುನಂಚಿನ ಕಂಬಳಗ ಇದು ತುಳುನಾಡಿನ ವೀರ ಕ್ರೀಡೆ, ಇದಕ್ಕೆ ದೈವ ದೇವರ ಅನುಗ್ರಹ ಇದೆ. ನೀವು ಮಾಡಿದ ಸಿನಿಮಾಕ್ಕೂ ಕೂಡ ದೈವ ದೇವರ ಅನುಗ್ರಹ ಕೊಡ್ತಾರೆ. ರಾಜೇಂದ್ರ ಸಿಂಗ್ ಬಾಬಾ ಅವರು ಹೇಳಿದ್ರು ನಮ್ಮ ಕಂಬಳವನ್ನು ವಿಶ್ವ ಸಮ್ಮೇಳನದಲ್ಲಿ ನಮ್ಮ ರಿಜೆಕ್ಟ್ ಮಾಡಿದ್ದಾರೆ ಅಂತ. ಇಲ್ಲ, ನಿಮ್ಮ ರಿಜೆಕ್ಟ್ ಮಾಡುವ ಸಂಗತಿಯೇ ಇಲ್ಲ. ಖಂಡಿತ ಅದನ್ನು ಮುಖ್ಯಮಂತ್ರಿ ಅವರ ಹತ್ರ ಮಾತಾಡಿ, ನೀವು ಕೂಡ ಮುಖ್ಯಮಂತ್ರಿ ಅವರ ಕ್ಲಾಸ್ಮೇಟು, ನಿಮಗೆ ಕೂಡ ಮುಖ್ಯಮಂತ್ರಿ ಅವರ ಹತ್ರ ಮಾತಾಡಲಿಕ್ಕೆ ಅವಕಾಶ ಇದೆ. ಅದನ್ನು ಮಾಡುವಂತಹ ಕೆಲಸವನ್ನು ನಾವು ಮುಂದಿನ ದಿವಸಗಳಲ್ಲಿ ಮಾಡ್ತೇವೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗಲಿ ಬಂದುಲೆ ನಮ್ಮ ಮಾತೆಲ್ಲ ಬಾರಿ ನಮ್ಮ ಹಕ್ಕಿಗಾಗಿ ನಮ್ಮ ಹೋರಾಟ ಮಲ್ಪಡಾಗಲಿ ಕಮ್ಮಿ, ನಮ್ಮ ಬಾರಿ ಮಾತೆಲ್ಲ ಪೇನ್ನಾಕಲಿ ನಮ್ಮ ಕೇನ್ನಾಕಲಿ ಇವರೆಲ್ಲ ಅಧಿಕಾರಿ ವರ್ಗದಾಗಲಿ ನಮ್ಮ ಆಡಳಿತ ಮಲ್ಪುನಂಚಿನ ಕೆಲಸ ಮಲ್ಪೇರು ಬಂದ್ರೆ ಇನಿ ಕಂಬಳ ಎಲ್ಲ ಒಂಜಿ ಸಮಯ ರಾತ್ರಿ ಕಂಬಳ ಮಲ್ಪೇರ ಬಲ್ಲಿ ಮಾಡದೆ ಒಂಜಿ ಆತ ಒತ್ತಡಲು ಬತ್ತಲು ಐದಕ್ಕೆ ಕಂಬಳ ಸಮಿತಿದಾಗ ಎಂಕಲ ಪೂರ ಪಾತೇರದೆ ರಾತ್ರಿ ಕಂಬಳ ಮಲ್ಪೇರ ನಮಗೆ ಅವಕಾಶ ದಿಗಣೆ. ಇನಿ ಕೋಡದೆ ಕಟ್ಟ ಕೋಡದೆ ಕಟ್ಟದಾಗಲಿ ಏರ್ಲ ಇಜ್ಜಾರ ಬಲ್ಪ ಬಲ್ಪ ಇಲ್ಲಾಗ ಬರ್ಪಾರು ಒಬ್ಬೆ ಹೊಡ್ಜಾರ ಇತ್ತೆ ಪೊಂಜನಾಕಲು ಒಂದಾರ್ದು ಪೋಡಿಗೆ ಹಾಪುಣ ತನಿಕ್ಲಿಗೆ ಇವ್ಳು ಎಂಕ್ಲೇನ ತಿಕ್ಕಾದ ಬಾರದ ನೀಗಿಲು ಕೋಡ್ದ ಆಟ ಅಲ್ಲ ಅವನ್ ಕೋಡ್ದ ಕಟ್ಟ ಇನಿ ಸಾಂಸ್ಕೃತಿಕವಾದ ನಡಪುನ ನಮ್ಮ ದೇವಸ್ಥಾನಡು ಒಂಜಿ ಜಾತ್ರೆ ಅನಗ ಭೂತ ಕೋಲ ಅನಗ ಏನು ಮಾತಾ ಕೋಡ್ದ ಕಟ್ಟನ ಮಲ್ಪಲೆ ಪನ್ಪುಜಿ ನಮ್ಮ ದೇವಸ್ಥಾನಡು ಆಪುನಂಚಿನ ಕೋಡ್ದ ಕಟ್ಟ ಜೂಜು ರಹಿತ ಅವನಂಜ ಕೋಡ್ದ ಕಟ್ಟ ನಮ್ಮ ಮಾಗಡು ಈ ದೇವಸ್ಥಾನಡು ಜನ ದೈವೋತ್ಸವ ಆನಗ ಐಕೆ ಅಲ್ಪ ಪುಣ್ಯದ ಮಣ್ಣಿಗೆ ನೆತ್ತೆರು ಬೂಡೋಡು ಮನ್ಪೊಂಜಿ ಕ್ರಮ ಇಪ್ಪುಂಡು ಆ ಪ್ರಕಾರ ಕೋಡ್ದ ಕಟ್ಟ ಆಪುಂಡು. ಹೌದು ಪೊಂಜನಕಲ್ ಒಂತ ಐಕೆ ವಿರೋಧ ಉಳ್ಳೇರದ ಇಂಕ ಗೊತ್ತುಂಡು ಆನ್ಲ ಜೂಜು ಇಜ್ಜನ್ನ ಕೋಡ್ದ ಕಟ್ಟೆ ಒಂಜಿ ಅವಕಾಶ ಕೊಡೋಡು ಎನಕ ಒಂಜಿ ಮನಂತಿ ಉನ್ನಂತಿ ದಾಯಪಣ್ಣ ಒಂಜಿ ರೈತಾಪಿ ವರ್ಗದ ಕ್ರೀಡೆ ಐಕೆ ಜೂಜು ಕಟ್ಟುನೆಗೆ ನಮ್ಮಲ್ಲ ವಿರೋಧ ಉಂಟು. ಪೊಂಜನಕಲ್ ಬಣ್ಣ ಬಣ್ಣ ಅಶೋಕ್ ರೈಕ್ಲ ಎಂಕ್ಲ ಫೋನ್ ಬರ್ಪುಂಡು ಇದು ಕೋಡ್ದ ಕಟ್ಟಕ್ಕೆ ಮಲ್ಪೊಡದು ಬಂದು ಬರುತ್ತಾ ಆಂಜನಕಲ್ ಒಂತೆ ಖರ್ಚು ಜಾಸ್ತಿ ಮಲ್ಪೇರಿಂದ ನಿಖಿಲ್ನ ಹಿತಾಸಕ್ತಿ ಇಲ್ಲ ಕಾತಂದು ಇನಿ ದೇವಸ್ಥಾನ ಆಪನ ಚೂಜಿ ಜನ್ನ ಕೋಡ್ದ ಕಟ್ಟೆಗ್ಲ ನಮಕ್ ಅವಕಾಶ ಕೊರ್ಪುನಂಚಿನ ಒಂಜಿ ಕ್ರಮ ತುಂಬುದಿನ ಟಾವಡು ದೆನ್ನೆ ಪೂರ ಮಲ್ಪೆರ ಬಲ್ಲಿಂದ ಆಲ ಇಜ್ಜಿ ಎಂಕ್ಲ 13 ಜನ ಶಾಸಕರ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳೇರು ಇಜ್ಜನೆ ನಮ್ಮ ನಮ್ಮ 13 ಜನ ಗಟ್ಟಿಯಾದ ಉಂಟುಂಡಾಂಡ ವಾ ಕಾನೂನುಲ್ಲ ಈ ಭಾಗ ಕೊಂಡು ಬರಲಿ ದಾಲ ಕೊಂಡ್ರೆ ಬಲ್ಲಿಂದ ಆಲ ಇಜ್ಜಿ ನಮ್ಮ ನಮಕ್ಕೆ ಬೋಡಾದ ಒವ್ವೇ ನಮ್ಮ ಹೋರಾಟ ಮಲ್ಪುನ ಕಮ್ಮಿ ಮಲ್ಪು ಇನಿ ಬೋಡಾಯ್ನಾಥ ವಿಚಾರಪ್ಪ ನಮ್ಮ ಪೂರ ರೈತಾಪಿ ವರ್ಗದ ಮುಲ್ಪ ಇಪ್ಪುನಗಲೆ ನಮಗ ಅಕ್ರಮ ಸಕ್ರಮ 94 ಸಿ ಕುಮ್ಕಿ ಹಕ್ಕದ ಬಗ್ಗೆ ಕೇಳೋಡು ನಮ್ಮ ರೈತಾಪಿ ವರ್ಗದಾಗಲೇ ನಮ್ಮ ಕುಮ್ಕಿ ನಮ್ಮ ಹಕ್ಕುಂಡು. ಇನಿ ಮುಟ್ಟ ಸರ್ಕಾರದ ನಮಗೆ ತಿಕ್ಕುನಂಚಿನ ಕೆಲಸ ಆತಜಿ ನಮ್ಮ ಮುಟ್ಪ ಬಸ್ ಬರ್ತನಕ ಬಿಜೆಪಿ ಕಾಂಗ್ರೆಸ್ ಮಲ್ಪ ಐದಾರ ತಿಕ್ಕುನಂಚಿನ ಕೆಲಸ ಆತಜಿ ನಮ್ಮ 13 ಜನ ಒಟ್ಟಿಗೆ ಉಂಟಾಡಿಗೆ ನಮ್ಮ ಒಂಜೇ ಒಂಜಿ ನಿರ್ಧಾರ ಮಾಡಿಗೆ ನಮಕ್ ಕುಮಿಕಿ ಹಕ್ಕು ಕೊರಡು ಮಾಡಿದೆ. ಇನಿ ಒಳ್ಳೆ ಸರ್ಕಾರ ಕರ್ನಾಟಕದ ಇತ್ತಿಲ್ಲ ಕುಮುಕಿ ಹಕ್ಕನ್ನು ಕೊರಪಾವಣಂಚಿನ ಕೆಲಸ ಮಲ್ಪೋಳಿ ಬಂದ್ರೆ ಬೇಕೆ ಪಡೆದ ನಮ್ಮ ರೈತಾಪಿ ವರ್ಗದ ನಮ್ಮ ಮಾತೆಲ್ಲ ಲೆಕ್ಕಾಡು ನಾವು ಮಾತೆಲ್ಲ ತುಳು ಭಾಷೆ ತುಳು ಭಾಷೆ ಈ ರಾಜ್ಯದ ಹೆಚ್ಚುವರಿ ಭಾಷೆಯನ್ನಾಗಿ ಮಾಡಬೇಕು ಅಂತ ನಾವು ಕೇಳಿಕೊಂಡಿದ್ದೇವೆ. ಇವತ್ತಿನವರೆಗೆ ಆಗ್ಲಿಲ್ಲ, ಆಗ್ತಾ ಇದೆ. ಮುಂದಿನ ದಿವಸಗಳಲ್ಲಿ ನಮ್ಮ ಮಂಗಳೂರಿನಲ್ಲಿ ಒಂದು ಕ್ಯಾಬಿನೆಟ್ ಮಾಡಿ ಆ ಕ್ಯಾಬಿನೆಟ್ ತುಳುನು ಕರ್ನಾಟಕ ರಾಜ್ಯದ ಹೆಚ್ಚುವರಿ ಭಾಷಾದ ಒಲ್ಪಣಂಚಿನ ಕೆಲಸ ಅವರು ನಮ್ಮ ಬಜಿ ತುಳು ಹೆಚ್ಚುವರಿ ಭಾಷೆ ಮಲ್ಪಣತ್ತೆ ನಮ್ಮ ಜೋಕಲಿಗೆ ರಿಸರ್ವೇಶನ್ ಕೆಲಸ ಅವರು ನಮ್ಮ ಜೋಕಲಿಗೆ ಮೆಡಿಕಲ್ ಕಾಲೇಜ್ ಸೀಟ್ ಕೊಡು. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಲ್ಬರ್ನ ನಮ್ಮ ಜೋಕ್ಲಗಿನಿ ಮೆಡಿಕಲ್ ಕಾಲೇಜ್ ಸೀಟ್ ತಿಕ್ಕೊಂಡು ಮಾತ ಮೆಡಿಕಲ್ ಕಾಲೇಜ್ ಸರಿಗೆ ಬಿಗೊರ್ಲೆ ಮಾತ ಮೆಡಿಕಲ್ ಕಾಲೇಜ್ ತುಳುಕು ರಿಸರ್ವೇಶನ್ ಇತ್ತದೆ ತುಳುತ್ತಾಗ್ಲಿಕ್ಕೆ 300-310 ಮಾರ್ಕ್ ತಗೊಂಡ ಇನಿ ಮೆಡಿಕಲ್ ಸೀಟ್ ತಿಕ್ಕೊಣ ಕೆಲಸ ಇತ್ತದೆ ಆನ ಮಾತ ಮೆಡಿಕಲ್ ಕಾಲೇಜ್ ಡೀಮ್ಡ್ ಯೂನಿವರ್ಸಿಟಿ ಆಂಡೆ ಇನಿ ಸೀಟ್ ಉಂಡಾ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂಜೇ ಒಂಜೇ ಮೆಡಿಕಲ್ ಕಾಲೇಜ್ ತುಳುತ್ತುಕು ರಿಸರ್ವೇಶನ್ ಉಂಡು ಬೇತೆ ಒಂಜೇ ಕಾಲೇಜ್ ಇಲ್ಲ ಇಜ್ಜಿ ದಾದ ಮಲ್ತಾರೆ ಬಂದ ಡೀಮ್ಡ್ ಯೂನಿವರ್ಸಿಟಿ ಮಲ್ತಾರೆ ಮೆಡಿಕಲ್ ಸೀಟ್ ಪೂರ ಬೇತೆ ಬೇತಾಕ್ಲಿಕ್ಕೆ ಪೋಂದುಂಡು ನಮ್ಮದಕ್ಕೆ ಹೋರಾಟ ಮಲ್ಪಡು ಪ್ರತಿ ಡೀಮ್ಡ್ ಯೂನಿವರ್ಸಿಟಿ ಅನ್ಲ ನಮಗೆ ಮೆಡಿಕಲ್ ಕಾಲೇಜ್ ನಲ್ಲಿ ನಮ್ಮ ತುಳು ಮಾತಾಡೋರಿಗೆ ಏನು ಈ ಹಿಂದಿನ ರಿಸರ್ವೇಶನ್ ಇತ್ತು ಅದು ಮುಂದೆ ಕೂಡ ನಮಗೆ ಸಿಗೋದು ಇದು ನಮ್ಮ ಹಕ್ಕು. ಇದನ್ನು ಕೇಳುವಂತಹ ಕೆಲಸಗಳು ನಾವು ಮಾಡಬೇಕು. ಈ ರೀತಿಯ ಹೋರಾಟದ ಮನೋಭಾವನೆ ಕೂಡ ನಮ್ಮ ಮನಸ್ಸಿನ ನಮ್ಮ ಹಕ್ಕನ್ನು ನಾವು ತಗೊಳ್ಳುವಂತಹ ಕೆಲಸವನ್ನು ಮಾಡಬೇಕು ಬಂಧುಗಳೇ. ಈ ರೀತಿಯ ಕೆಲಸಗಳು ಕೂಡ ತುಳು ನಮಕ್ ದಾಯಬೋಡು ತುಳು ಹೆಚ್ಚುವರಿ ಭಾಷೆ ಅನ್ನೋದನ್ನ ಐಕೆ ಪ್ರಾತಿನಿಧ್ಯ ಬರ್ಪುಣಂಚಿನ ಕೆಲಸ ಆಗ್ಬಿಡು ಆ ಮುಖಾಂತರ ತುಳುಕು ಪ್ರಾಮುಖ್ಯತೆ ಕೊರಪುಣ ಕೆಲಸವ ಕೂಡ ಆವಡು ಪನ್ಪುನ ಪಾತ್ರ ಪನ್ನೊಂದು ಪೊರ್ಲುದ ಕಮಲನ ಆಯೋಜನೆ ಮಾಡ್ತಾರೆ ನಮ್ಮ ಚಂದ್ರ ಶೆಟ್ಟಿಬುಕ ಆರ್ನ ತಂಡದ ಕಲೆ ಆ ಕಾರ್ಯಕ್ರಮ ನಮ್ಮ ಮಾತ ಭಾಗ್ಯ ಆತು ಇನ್ನು ಸಾವಿರ ಸಾವಿರ ಜನಕ್ಕೂ ಮುಲ್ಪ ಭಾಗ್ಯ ಆತು ನಂಚಿನ ಕೆಲಸ ಆಪುಂಡು. ನಾನು ಒಂಜಿ ಪಾತ್ರ ಬಣ್ಣದ ಭಾಷಣ ಮುಗಿಪೆ. ಇನಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ ನಮ್ಮ ಕೈ ಪಾಡ್ದು ಸುಮಾರು ಅಜಪ ಕೋಟಿ ರೂಪಾಯಿ ಈ ಮಹಾಲಿಂಗೇಶ್ವರನ ಪುಣ್ಯದ ಮಣ್ಣನೆ ಅಭಿವೃದ್ಧಿ ಮಲ್ಪಡ ಬಂದ ಕನಸುಂಡು ಬಂದಲೆ ಪೂರ್ಣದ ಈ ಕರನೆ ದುಂಬದ ದಿನಟ್ಟು ಬರಿಗೆ ಪಾಡದೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ನಮಕ್ ಮಾತ ಬರಪುನಂಚಿನ ಎಡ್ಡೆಡ್ಡ ವ್ಯವಸ್ಥೆಲು ಇನಿ ಏನು ಸುಬ್ರಹ್ಮಣ್ಯಕ್ಕೂ ಜನಕುಲು ಬರ್ಪೇರ ಇನಿ ಧರ್ಮಸ್ಥಳಕ್ಕೂ ಜನಕುಲು ಬರ್ಪೇರ ಆಗಲಿ ಪೂರ ನಮ್ಮ ಪುತ್ತೂರುకు ಬರ್ತದೆ ಉಪ್ಪಿನಂಗಡಿಗೆ ಬರ್ತದೆ ಆಗಲು ದುಂಬದ ಪ್ರಯಾಣ ಮಲ್ಪುನಂಚಿನ ವ್ಯವಸ್ಥೆ ಅವಡು ಐಕೆ ಬೋಡಾಪುನಂಚಿನ ಈ ಪುಣ್ಯ ಕ್ಷೇತ್ರ ನಿಗಲು ಪೂರ ತೂದಿಪ್ಪರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸುತ್ತಮುತ್ತ ಇತ್ತಿನ ಕೆಲವು ದುಂಬು ದುಂಬದ ಜಾಗೇನ ಪೂರ ಉಳಾಯಿಪಾಟ್ನಕ್ಲೇನ ಲಕ್ಕವನಂಚಿನ ಕೆಲಸ ಮಲ್ದಿದ್ದು ದುಂಬದ ದಿನಟ್ಟು ಐನು ಭಾರಿ ಪೊರ್ಲು ಅಭಿವೃದ್ಧಿ ಮಲ್ಪನ ಕೆರೆನ ಬೊಕ್ಕ ಬಾಕಿನ ಅಭಿವೃದ್ಧಿ ಮಲ್ಪನ ಕೆಲಸ ಮಲ್ತದೆ ಈ ಜಾಗೆಗಳ ಬೇತೆ ಕೋಡಿರ್ದು ಬೇತೆ ಬೇತೆ ಜನಕುಲು ಬರ್ಪುನಂಚಿನ ಕೆಲಸ ಮಲ್ಪು ಇನ್ನು ಮೆಡಿಕಲ್ ಕಾಲೇಜ್ ಪುತ್ತೂರುಗು ನಮಕ್ ತಿಕ್ಕುನಂಚಿನ ಕೆಲಸ ಆಗ್ತದೆ. ಈ ರಾಜ್ಯದ ಮುಖ್ಯಮಂತ್ರಿಗಳು ಈ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಈ ನಮ್ಮ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಕೊರಪುನಂಚಿನ ಕೆಲಸ ಮಲ್ತಾರೆ. ಏಕೆ ಯಥಾ ಜನ ಪನ್ನೊಂದಿತ್ತಾರೆ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಬರ್ರೆ ಸಾಧ್ಯ ಹೆಜ್ಜೆ ಅಶೋಕ್ ರೈಕಲೆ ಈ ಪ್ರಯತ್ನ ಮಲ್ಪನ ಅಗತ್ಯ ಹೆಜ್ಜೆಯಿಂದ ಬಹುಶಃ ಮಹಾಲಿಂಗೇಶ್ವರನ ಆಶೀರ್ವಾದದ್ದು ಏನು ಮಲ್ಪನ ದಿನೋಲ ದೇವರ ಮಲ್ಪನ ಪ್ರಾರ್ಥನೆ ಮುಖಾಂತರ ಇನಿ ಪುತ್ತೂರುಗಳ ಮೆಡಿಕಲ್ ಕಾಲೇಜ್ ಬರ್ಪುನಂಚಿನ ಕೆಲಸ ಆಗ್ತದೆ. ಮೆಡಿಕಲ್ ಕಾಲೇಜ್ ಅಶೋಕ್ ರೈಗತ್ತೆ ನಮ್ಮ ಮಾತೆರೆಗಳ ಬಂಧುಲೆಗೆ ಈ ಭಾಗದ ಬಂಧುಲೆಗೆ ನಮಗೆ ಮಾತೆರ ಮೆಡಿಕಲ್ ಕಾಲೇಜ್ ಅವಶ್ಯಕತೆ ಉಂಟು ಬಂಧುಲೆ. ಐದಾದ್ರ ನಮ್ಮ ಮೆಡಿಕಲ್ ಕಾಲೇಜ್ ಬತ್ತಿಂದ ನಾನು ಸುಮಾರು 7,500 ಜನಕ್ಕೆ ಉದ್ಯೋಗ ಸೃಷ್ಟಿ ಆಗ್ಬಿಡು ಆ ಮುಖಾಂತರ ಪುತ್ತೂರದ ಅಭಿವೃದ್ಧಿ ಆಗ್ಬಿಡು ನಿಖಲ ಪೂರ ಮಾತೆಲ್ಲ ಸಹಕಾರ ಇಪ್ಪಾಡು ಅಶೋಕ್ ರೈ ಎಡ್ಡೆ ಕೆಲಸ ಮಲ್ತಂದಾನ ದುಮ್ರ ದೇವಟ ಆಶೀರ್ವಾದ ಮಲ್ಪುನಂಚಿನ ಕೆಲಸ ಮಲ್ಪಲಿ ಮಾರ್ಗದರ್ಶನ ಮಲ್ಪಲಿ ತತ್ತು ನಡೆದ ಮಾರ್ಗದರ್ಶನ ಮಲ್ಪುನಂಚಿನ ಕೆಲಸ ಮಲ್ಪಲಿ ಪ್ರಾಮಾಣಿಕವಾದ ನಿಖಲ ಸೇವೆ ಮಲ್ಪುನ ಮುಖಾಂತರ ನಿಖಲ ಋಣನ ತೀರಿಸೋಂಚಿನ ಕೆಲಸ ಮಲ್ಪಲೆ ಪೂರ್ಣದ ಈ ಕಮಲಕ್ಕೆ ಮಾತಾಡಲ್ಲ ಶುಭನ ಕೋರೋದನ್ನ ಪಾತ್ರ ಮುಗಿಪುವೆ. ಜೈ ಹಿಂದ್. ಅಭಿವೃದ್ಧಿಯ ವಿಚಾರ ಬೇತೆ ಬೇತೆ ವಿಚಾರಡು ಮಾತ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಮಾತ ವಿಚಾರಗಳ ಮಲ್ತಿನ ಅಶೋಕ್ ರೈಕಲೆಗೆ ಏನು ರಕ್ಷಿತ ಬರ್ತಾರ ಬರ್ತಾರ ಬಿಗ್ ಬಾಸ್ 12 ಖ್ಯಾತಿದ ರಕ್ಷಿತಾ ಶೆಟ್ಟಿ ರಕ್ಷಿತಾ ಶೆಟ್ಟಿ ಪುತ್ತೂರ್ದ 33ನೇ ವರ್ಷದ ಆಗಮಿಸಿದ್ದಾರೆ. ಅರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರೇ ಬೆಳಪು ಜಯಪ್ರಸಾದ್ ಶೆಟ್ಟರು ಬೈದಾರೆ ಅವರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಮುಚ್ಚೂರು ಲೋಕೇಶ್ ಶೆಟ್ಟಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಕಾರ್ಯದರ್ಶಿಗಳು ಅರೆಲ್ಲ ಮೋಕಿರ್ ಸ್ವಾಗತ ಮಲ್ತೊಂದುಲ್ಲ. ರಕ್ಷಿತಾ ಶೆಟ್ಟಿ ಬಿಗ್ ಬಾಸ್ 12 ಖ್ಯಾತಿದ ರಕ್ಷಿತಾ ಶೆಟ್ಟಿ ರನ್ನರ್ ರಕ್ಷಿತಾ ಶೆಟ್ಟಿ ಬೈದರೆ ಮಾತರ ಪರವಾದ ಮೋಕೆದೆ ಸ್ವಾಗತ ಮಲ್ತೊಂದುಲ್ಲ. ಹೊರ ವಿಜಿಲೆ ತಾಟಿ ಪಾಡ್ಲೆಗೆ ಬಿಗ್ ಬಾಸ್ ರನ್ನರ್ ಆಫ್ ಪ್ರಶಸ್ತಿ ಪಡೆಯನು ದ್ವಿತೀಯ ಸ್ಥಾನ ನಮ್ಮ ಊರದ ಪ್ರತಿಭೆ, ನಮ್ಮ ಊರದ ಸಾಧಕಿ ರಕ್ಷಿತಾ ಶೆಟ್ಟಿ ಸ್ವಾಗತಿಸುವ ವಿನಂತಿ ಮತ್ತೊಂದು. ನಮ್ಮ ಊರದ ಒಂದು ಪೆರ್ಮೆದ ಸಾಧಕಿ ಇನಿ ಬಿಗ್ ಬಾಸ್ ಕಂಟೆಂಟ್ ಭಾಗವಹಿಸಾದೆ ಇಡೀ ತುಳುನಾಡಿಗೆ ಪುದರು ಕೊಣತನಂಚಿನ ಸಾಧಕಿ ರಕ್ಷಿತಾ ಶೆಟ್ಟಿ ಕಿನ್ನಿ ಪ್ರಾಯೋಡೆ ಮಲ್ಲ ಸಾಧನೆ ಮಲ್ದನಂಚಿನ ಸಾಧಕಿ. ಹಲೋ, 33 ವರ್ಷದ 24 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದರೆ ಎಡಮ ಜೊತೆಲಿಗೆ ಒತ್ತೆ 14 ಜೊತೆಲಿಗೆ ಎಡಮ ಸಾಲೆ ಒತ್ತೆ ಬೆಳವಾಯ ಪೇರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ರಡ ನಂಬರ್ದಲ್ಲಿಗೆ ಕಡಂದಲೆ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪನ ಆರೆಗೆ ಬೆಳವಾಯ ಪೇರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಭಜನ ನಂಬರ್ದಲ್ಲಿಗೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡ ನಂಬರ್ದಲ್ಲಿಗೆ 80 ಬಡಕ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರಿಗೆ ಸುರತ್ಕಲ್ ಪಾಂಚಜನ್ಯ ಋತ್ವಿಕ್ ಯೋಗೀಶ್ ಪೂಜಾರಿಗಳಿಗೆ ಮಿಯಾರ ಮಂಜಮನೆ ಆನಂದ್ ಶೆಟ್ಟನ ಮುಂದಿನ ನಂಬರ್ದಲ್ಲಿಗೆ ಮುಡಬಿದ್ರೆ ಹೊಸಬಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲ್ರಿಗೆ ಸಾಲೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರೆಗಳ ಬಾಳೆಪುಣಿಮಲ್ ಮನೆ ಮೂಸಬ್ಯಾರೆಗಳ ಪರಂಗಿ ಬೆಟ್ಟಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡರೆಗಳ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಮುಂದಿನ ನಂಬರ್ದಲ್ಲಿಗಳ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರೆಗಳ ಬಿಳಿಯೂರು ತೋಟ ನಿಖಿಲ್ ಚಿರಾಗ್ ನಾಯ್ಕರೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರೆಗಳ ಬೆಂಗಳೂರು ಸುರೇಶ್ ಕೆರೆಗಳ ಉಡುಪಿ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಬಾನಾರೆಗಳ ಕಲ್ಲಿಗೆ ಬಚ್ಚನರ್ ಕನ್ನಟ್ಟಿಲು ಗೊತ್ತು ಯಶೋಧರ ಪೂಜಾರಿಗಳ ಮೂಡಬಿದ್ರೆ ಮಡಿಯಾಡಿ ಯುವ ಬಾಂಧವರೆಗಳ ಮಾಂಗಾಜ್ಯ ಸತಶಿಲ್ ನಿಲಯ ಬಾಬು ಲಿಖಿತ್ ಕುಮಾರ್ರೆಗಳ ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರೆಗಳ ಪಾವೂರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರಿಗಳ ಮಿಯಾರ ಮಂಜಮನೆ ಆನಂದ ಶೆಟ್ಟನ ರಡನೆ ನಮರ್ದಲ್ಲೆಗಳ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರೆಗಳ ಎಡಮ ಸಾಲದ 14 ಜೊತೆಗಳ ನಿಜಮಾನರಲ್ಲಿ ಕರೆದ ಪರಬರೋಣ. ಹಲೋ, ಉಡುಪಿ ಕರಂಕರಬಾಡೆ ಬೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಅಡ್ಡಬಲ ಇದ್ದರು. ಹಲೋ ಹಲೋ, ಬಂದಾಡ ಓ ಸಾಲೆತ್ತು ಬಂದಾಡ. ನಾನು ಹಲೋ ಓ ರಕ್ಷಿತಾ ಶೆಟ್ಟಿ ವೇದಿಕೆ ಇಡುಲೇರು. ಬಿಗ್ ಬಾಸ್ ಸುರುಕು ಕಮ್ಮಣದ ವಿಚಾರ ಪ್ರಸ್ತಾಪ ಮಲ್ತೀನಿ ಆ ಬಾಲೆ. ಅವಳು ಎಂಚಿನ ಮಣ್ಣಲ್ಲಿ ಗೊತ್ತುಂಡ ಪಟ್ರಿ ನಿಮಗೆ ಗೊತ್ತುಂಟಾ? ಒಂದು ಎರಡು ಪಟ್ರಿ ಪಟ್ರಿ, ಆ ಪಟ್ರಿಯಲ್ಲಿ ಎಂತ ಸ್ಪೀಡ್ ಅಲ್ಲಿ ಎಮ್ಮೆ ಓಡೋದು. ಗೆದ್ದವರಿಗೆ ಎರಡು ಪಟ್ರಿ, ಅದು ಸ್ಪೀಡ್ ಆಗಿ ಓಡ್ತದೆ, ಮತ್ತೆ ಅವರಿಗೆ ಅವಮಾನ ಮಾಡ್ತಾರೆ. ಗೆದ್ದವರಿಗೆ ಅವಮಾನ ಅಂದ್ರೆ ಕಂಬಳದ ಪ್ರಸ್ತಾಪ ಮಲ್ತನ ಆ ರಕ್ಷಿತಗೆ ಯಾರಲ್ಲ ಕಂಬಳಡು ರಕ್ಷಿತಗೆ ವೋಟಿಂಗ್ ಮಲ್ಪುಲೆ ಪಂಪರ ರಿಕ್ವೆಸ್ಟ್ ಮಲ್ದಿತ್ತೆ. ಬಹುಶಃ ವೋಟಿಂಗ್ ಲ ಕಂಬಳ ಕ್ಷೇತ್ರ ಮಲ್ತಿನ ಒಂಜಾತು ಜನ ಉಲ್ಲಾರು ಇಕ್ಲೆ ಪೂರ ರಕ್ಷಿತನ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಒಂಜಿ ಮುಗ್ಧ ಬಾಲೆ ಅಲ್ಲೇ ಕನ್ನಡ ಗೊತ್ತಿಜಾಂಡು ಅಣ್ಣ ಒಂಜಿ ಮೂಜಿ ತಿಂಗಳ್ಡು ಕನ್ನಡ ಕಲ್ತದೆ ಕನ್ನಡ ಬಾರಿ ಪೊರ್ಲುಡು ಪಾತಿರಂಚಿನ ರಕ್ಷಿತಾ ಶೆಟ್ಟಿ ಇಡಬಲ್ಲ ಮಗ ಬಲೆ ಮಸ್ತು ಜನಕ್ಕೂ ಓಟು ಮಲ್ಪೆರೆ ಪಂತೆ ಅಕ್ಲೆ ಪೂರ ಒಂದು ಧನ್ಯವಾದ ಕೊಡ ಬಂದ ಕನ್ನಡಲ್ಲ ಬಾತಿರುಡು ಪಟ್ರಿ. ಹಾಯ್ ಗೈಸ್, ನಮಸ್ಕಾರ. Thank you, thank you so much. Okay, ನಿಮ್ಮ ಸಪೋರ್ಟಿಂದ ನಿಮ್ಮ ಪ್ರೀತಿಯಿಂದ ನಾನು ಇಲ್ಲಿ ತನಕ ಬಂದಿದ್ದೀನಿ. ಓಕೆ, thank you. ನಿಮಗೆ ಎಷ್ಟು thank you ಹೇಳಿದರೆ ಅಷ್ಟು ಕಮ್ಮಿಯೇ ನಾನು. ಓಕೆ, ನನ್ನ ಶೋ ಹೇಗೆ ಅನ್ಎಕ್ಸ್ಪೆಕ್ಟೆಡ್ ಎಕ್ಸ್ಪೆಕ್ಟೆಡ್ ಇತ್ತು, ಸೇಮ್ ನಿಮ್ಮ ಪ್ರೀತಿ ಸಪೋರ್ಟ್ ಎಲ್ಲ ನೋಡಿ ಅದೇ ಅನ್ಎಕ್ಸ್ಪೆಕ್ಟೆಡೇ ಉಂಟು ನಿಮ್ಮ ಪ್ರೀತಿ. ಓಕೆ ಆ್ಯಂಡ್ ಓಕೆ ನಿಟ್ಟೋಡಿ ಕಾಣ ರಾಮಸ್ವರ್ಣನ ಕನಬಲ ಇದ್ದರು ದಾದ ಗೊತ್ತುಂಡೆ ನಿಟ್ಟೋಡಿ ಕಾಣ ರಾಮಸುವರ್ಣ ಜಾಸ್ತಿ ಮಲ ಮಲ್ಲಪುರ ಪಾತ್ರ ಗೊತ್ತುಜ್ಜಿ ಅನ್ ಚೂರ್ ಪನ್ಪೆ. Thank you so much away support ಮಲ್ತಿನೆಕ್ ದಾಯ್ ಪನ್ನಗ ಯಾನ್ ಎತ್ಲ ಯಾನ್ ಅಲ್ಪ ಉಲಾಡ್ ಚೂರ್ ತಪ್ಪಿಂಚಿಂಚ ಕಿತಪತಿ ಇಂಚಪುರ ಮಲ್ತೊಂದು ಇತ್ತೆಡಲ್ಲ ನಿಗುಲು ಎಂಕ್ ಬುಡ್ದು ಕೊಡ್ತು ಚಾರು. ಓಕೆ, ನಿಗುಲು ಅಂಚೆಂಕ್ ಟೈಟಲ್ ಕೊಡ್ತಾರ ಮನೆ ಮಗಳು ಪಂಡ ಇಲ್ಲದ ಮಗಲಕ್ಕನೆ ಎಂಕ್ ತೂತಾರು. ಓಕೆ, ಉಂದು ಯಾನ್ ಸೈಪಿನ ಮುಟ್ಟಲ ಮರಿಪರೆ ಆಪುಜಿ. ಹಾ, ಆಕ್ಚುಲಿ ಮಲ್ಲ ಮಗು ಅವು ನಮ್ಮ ಊರುಡು ಕಂಬುಲ ಆಪುಂಡತೆ ಅವು ಯಾನ್ ಪನೊಂದಿತ್ತೀನಿ ಅವು ಇಂಚ ರಪ್ಪ ರಪ್ಪ ಇಂಚ ಎಕ್ಸ್ಪ್ಲೇನ್ ಮಲ್ಪನ್ಗ ಇಂಚ ರಪ್ಪ ರಪ್ಪ ಪಟ್ರಿ ಅಂಚ ಇಂಚನ್ ಪಂತೀನಿ ಓಕೆ ಅಂಚ ಪದ್ಯ ಓ ಪದ್ಯ ಅವು ಪದ್ಯ ಪನೋಡೆ ಪಂಡ ಚೂರ್ ಚೂರೇ ಪನ್ಪೆ ಇಂಕ್ ಫುಲ್ಲು ಗೊತ್ತುಚ್ ಹಾ ಫಸ್ಟ್ ಒಂದು ಪದ್ಯ ಪನ್ಪೆ ಪ್ರೇಮಚಂದ್ರಮನೆ ಪ್ರೇಮಚಂದ್ರಮ ಪ್ರೇಮಚಂದ್ರಮ ಕೈಗೆ ಸಿಗುವುದೇ ಹೇಲೆ ತಂಗಾಲಿ ನೀ ಹೇಲೆ ತಂಗಾಲಿ ಮನಸಾರೆ ಕೊಕ್ಕರ್ನ ಬಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಕಣಪಲಾಜರ್ಲು ಕೊಕ್ಕರ್ನ ಬಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ ಕಣಪಲಾಜರ್ಲು ಪ್ರೇಮಿಯಾಗಿರುವೆ ಬಿಗ್ ಬಾಸ್ ಬಗ್ಗೆ ನಿಗ್ಲೆಗ್ ದಾದ ಕೇಂದ್ರ ಎತ್ತುಂಡ ಕೇನ್ಲೆ ಯಾಂ ಪನ್ಪೆ ದಾದೆ ಪದ್ಯ ಗಿಲ್ಲಿ ಆಕ್ಚುಲಿ ನಾನು ಗಿಲ್ಲಿಗೆ ಕೋಡನೆ ತಿಕ್ಕದು ಬರ್ತೀನಿ ಫಸ್ಟ್ ಟೈಮ್ ಓಕೆ ರಘು ಅನ್ನಲ್ಲ ಎನ್ನ ವಂಶದ ಕುಡಿ ಕಂಬುಲ ಆಕ್ಚುಲಿ ಯಾನ್ ಬಿಗ್ ಬಾಸ್ ಇಲ್ಲಾಡ್ದು ಬತ್ತು ಯಾನ್ ಫಸ್ಟ್ ಇತ್ತ ಕಂಬುಲ ತುವಾರೆ ಪೋಪಿನಿ ಓಕೆ ತುಂಬಾ ಖುಷಿ ಆಂಡು ಯಾನ್ ತೂಳಿ ಎದುರ್ಬೋದು ಬಲ್ಲೆ ಬಲ್ಲೆ ಇದೆ ಮಂಜೂರ್ ತಡೆ ಬಲ್ಲೆ ಪುತ್ತೂರು ಕಂಬಳ ಪುತ್ತೂರು ಕಂಬಳ ಒಂದು 35 ವರ್ಷ ಕಂಬಳ ಆಯ್ತು ಏತ್ ವರ್ಷದ 33 33 ಓಕೆ ಕಾಂಗ್ರ್ಯಾಚುಲೇಷನ್ಸ್ ನಿಗ್ಲೆಗ್ ಮಾತಾಗ್ಲೆಗ್ ಒಂದು 33 ವರ್ಷದ ಕಂಬುಲ ಇಂಚೆನೆ ಏಪಲ ಪ್ರತಿ ವರ್ಷ ಮಲ್ತೊಂದು ಉಪ್ಪುಲೆ ಏಪಲ ಒಂದು ನಿಮ್ಮ ನಿಗಲ ಕಂಬುಲ ಎದುರು ಪೋಂದೆ ಪೋಡು ಮಲ ಮಲ ಆವಂದೆ ಪೋಡು ಬೊಕ್ಕ ಕರೆ ಕರೆ ಕೋಣೇರು ಕರೆ ಕರೆ ಕೋಣೇರು ಬಲಿಪೋನಾರು ಅಂದು ಎಂಕಂಚ ಮಲ್ಲ ಎಂಕಂಚ ಪಾತೆರ ಗೊತ್ತುಜಿ ಕರೆ ಪಾರುಣ ಕರೆ ಪಾರುಣ ಕರೆ ಎರ್ಲು ಎರ್ಲು ಗಡಪುಣ ಎರ್ಲು ಅಂದು ರಾಯ್ ಶೀತಲಗರೆ ರೂಪಾ ರಾಜೇಶ್ ಶೆಟ್ಟನ ಕಣಬಲಾಯ್ದರ್ಲು ರಾಯ್ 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 ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ಕಣಬಲಾಯ್ದರ್ಲು ಓ ಲಿಸ್ಟ್ ಕಡಪಡ್ದು ಒರಿ ಹಲೋ ಇತ ಆಲ್ ಇಂಡಿಯಾ ರೀಜರ್ ತಿಮ್ಮಲು ಪಾಡಿ ಪಾಡಿ ರಾಯ್ ತಗಲ ರಾಯ್ ತಗಲ ಜಾಸ್ತಿ ಸುತ್ತ ಅವ Ratnakar chance chance hello hello ಅಡ್ಡಪಲ್ಲ ಇದರಲ್ಲಿ ಚಾನ್ಸ್ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ನಾವರದ ಮಲ್ಲ ಸಾಲದಕ್ಕೂ ತಯಾರಾವಡು ಅಣ್ಣ ನಾವಿರ್ದ ಮಲ್ಲ ಸಾಲದಾಗಲೇ ತಯಾರಾವಡಣ್ಣ ಅಡ್ಡಪಲ್ಲ ಚಾನ್ಸ್ ಬೇರೆ ನಿಗಲೇ ಸಾಲದನ್ನ ಪತ್ತೊಂದು ಗೆಡ್ದ ಅಡಿಬೋಡು ಅಣ್ಣ ಕರೆ ರಿಪೇರ್ ತಗಲ್ ಬಲ್ಲೆಗೆ ಕರೆ ರಿಪೇರ್ ತಗಲ್ ಬಲ್ಲೆ ಅಣ್ಣ ಚಾನ್ಸ್ ಬರ್ತಾ ಇದೆಯಾ? ಹಲೋ ಹಲೋ ನಾವರ್ದ ಮಲ್ಲ ಸಾಲದ ಬೇರೆಕೆ ಬಲ್ಲುದೆಲ್ಲಿ ವಿಭಾಗದ ಸಾಲು ಅವೇ. ಹಲೋ ಅಣ್ಣ, ನಿಖಲ ಉಮೇದಕ್ಕೆ ಮಾತ ಮೆಚ್ಚ ಅಲ್ಲಿ ಜೋಡ್ಲ ಎಲ್ಲೇ ಅಲ್ಲಿ ಮಾಯಕ ಮಲ್ಪೊಡ್ಚಿ ಒಂಚೂರು ಸಾಕಾರ ಕೊರಲಿ ಮಾತಿರ್ಲ ದಯದೀದು ನಿಖಲ್ನ ಖುಷಿ ಇಂದು ಮಾತ ಪೊರ್ಲುಡೆ ಇಪ್ಪೋಡು. ಆ ಬಾಲಕದ ತೊಂದರೆ ಆಯ್ರ ಬಲ್ಲಿ ಒಂಚೂರು ಸಾಕಾರ ಕೊರಲೆ ನೂಕುನು ಗಲ್ ಮಲ್ಪೊಡು. ಎಲ್ಲೆಲ್ಲ ಜೋಕುಲು ಮಾತವಲ್ಲ, ಎಲ್ಲೆಲ್ಲ ಜೋಕುಲಿನ ಮಾತ ಪತ್ತೊಂದು ಪೊಂಜನಕ್ಲು ಉಲ್ಲೇರು, ಒಂಚೂರು ದಯದೀದು. ಅಂತೂ ಈ ರೈಸದ ಹಣ್ಣು ನನ್ನ ಬಿಡು. ಅಲ್ಪ ಭಾಷಾದಾತನ್ ಈ ಪಂತನ ರೈಟ್ ರಾಂಗ್ ಬೇತೆ ಅಣ್ಣ. ಕಮ್ಮಳದ ಪ್ರಸ್ತಾವ ಬಿಗ್ ಬಾಸ್ ಅಲ್ಲಿ ಮಲ್ತನ ಏಕೈಕ ಪುಣ್ಯಂಗಲ ರಕ್ಷಿತ. ಕಂಬಳದ ಬಗ್ಗೆ ಆ ಕಂಬಳ ದಾದಾನು ಪನ್ಪುನೇನು ಆಯ್ತವಲ್ಲ ಈ ಸುದೀಪ್ ಎಲ್ಲ ಒಂದು ಚರ್ಚೆಗೆ ವಿಷಯ ಬರ್ತದೆ. ಅವು ಪಟ್ರಿಂದ ಪನ್ಪುನ ಬಾರಿ ಫೇಮಸ್ ಆದ ಪೋಂಡು. ಅದೆರಡು ಪಟ್ರಿ ಗೊತ್ತುಂಟ ನಿಮಗೆ? ಅವು ಎಂತವು ಓಡುದು, ಅವು ಬಲ್ತೀನಿ ಬಟ್ ಎರಡೆರಡು ಜಾಸ್ತಿ ಬಲ್ತೀನಿ. ಏವೋ ದೇವಾ. ಆರು ಕಂಬಳದ ಪ್ರಧಾನ ತೀರ್ಪುಗಾರರು ಪನ್ಪುನಾರು. ಎರಡು ಬಲ್ಲಿ ಮಗ ಅರಸಿಡ್ ಬರ್ರಿ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸ್ದರ್ಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸರ್ಲು. ಚೆನ್ನೈ ಕರೆಕ್ಟ್ ಬರೋದು ಇಪ್ಪಡ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸ್ದರ್ಲು 11.82 11.82. ನಿಮಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ತುಂಬು ಹೃದಯದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬನ್ನಗ ಚೂರು ಸಾದಿ ಮಲ್ತು ಕೊರ್ಲಿ ಆರ್ಲ ಬಿನ್ನೇದಿ ನಾವು ಪೂರ ಒಂಜಿ ತುಳುನಾಡದ ಜನಕ್ಕುಲು ನಮ್ಮ ಮಾತೆಗಳ ಪ್ರೀತಿ ಕೊರ್ಪುಣಾಕ್ಲು ದಯಮಲ್ತು ಸಾದಿ ಕೊರ್ಕ ನಮ್ಮ ತಿಗಲೇ ಸಾದಿ ಕೊರ್ಪುಣಾಕ್ಲು ಧೈರ್ಯವಂತೇರು ಪ್ರೀತಿವಂತೇರು ದಯಮಲ್ತದೆ ತುಳುನಾಡದ ಪೆರ್ಮೆನ್ ಮೆರೆಪಾಗ ಸಾದಿ ಮಲ್ತು ಕೊರ್ಕ ಸಾದಿ ಸಾದಿ ಮಾಡಿಕೊಡಿ. ಅವರಿಗೆ ಬರ್ಲಿಕ್ಕೆ ಮನಸ್ಸುಂಟು, ಸ್ವಲ್ಪ ದಾರಿ ಮಾಡಿಕೊಡಿ, ದಾರಿ ಮಾಡಿಕೊಡಿ. ಆರ್ ಕೆ ಸಮಿತ್ ಅಣ್ಣ ಇರೇ ಮಂಜು ದೊಡ್ಡ ಬರುಡು. ಬೈಂದೂರು ಸಸಿಹಿತ್ತಲು ವೆಂಕಟ ಪೂಜಾರನ ಕನಪಲಯದಲು. ಬೈಂದೂರು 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 ಸಸಿಹಿತ್ತಲು ವೆಂಕಟ ಪೂಜಾರನ ಕಣಪಲಯದ ಇರಲು. ಹಲೋ ಹಲೋ ಮಾತಾಡಲೈತೆ ಶ್ರೇಯಸ್ ಕೆ ಮಂಜು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ಅವರು ಕೂಡ ಚಲನಚಿತ್ರ ನಟರೇ. ರಕ್ಷಿತ ಇವರಿಗೆ ಕೊಡುವ ಪ್ರೀತಿಯನ್ನು ಕೂಡ ನಾವು ಅವರಿಗೆ ಕೂಡ ಕೊಡುವ ಬಿರ್ದದ ಕಂಬಳದ ಖ್ಯಾತಿಯ ಶ್ರೇಯಸ್ ಕೆ ಮಂಜುರವರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ಸಾದಿ ಕೊರಲಣ್ಣ ಬಂದಾಗ ಚೂ ಸಾದಿ ಬಿಡೋಡು ತುಳುನಾಡ್ದ ನಮ್ಮ ಮಾತೆಲ್ಲ ಪ್ರೀತಿ ಕೊರಡಾಕ್ಲಿಗೆ ಅಣ್ಣ ಬಲ್ಲುದಿಲ್ಲ ಕರೆ ನಿನ್ನ ಮಲ್ಪರ ಬರೋಡು ಬರೋಡಣ್ಣ. ಅಣ್ಣ ನಾವರ್ದ ಮಲ್ಲ ಸಾಲದಗಳು ನಿಕಲು ತಯಾರಾವಡು ಕಣಪಲ ಇದಕ್ಕಲು ಉಳ್ಳೇರು ಕಣಪಲ ಇದಕ್ಕೆ ಒಂಜಿ ಪಾಸ್ ಗಿಡ ಒಂದು ಪೋನಕ ಒಂಜೊಂಜಿ ಸಾಲದಕ್ಕಲು ಬರೋ ನಿಪ್ಪೋಡು. ಅಣ್ಣ ಬಲ್ಲುದಿಲ್ಲ ಸಾಲದಾಗ್ಲಿ ಕರೆ ನಿನ್ನ ಮಲ್ಪರ ಬರೋಡು. ಎಲ್ರಿಗೂ ನಮಸ್ಕಾರ. ನಮಸ್ಕಾರ. ನನ್ನ ಹೆಸರು ಶ್ರೇಯಸ್ ಅಂತ. ಪಡ್ಡೆಹುಲಿ ಅಂತ ನಾನು ಸಿನಿಮಾ ಮಾಡಿದ್ದೆ, ತುಂಬಾ ಚೆನ್ನಾಗಿ ನೋಡಿರೋದಿಲ್ಲಿ. ಸೊ ಮೊದಲನೇ ಬಾರಿ ಒಂದು ಕಂಬಳಕ್ಕೆ ಬಂದಿರೋದಿಲ್ಲ ಪುತ್ತೂರಿಗೆ, ಖುಷಿ ಆಗುತ್ತೆ ಅಲ್ಲಿ ನೋಡಿದಾಗ. ಸೊ MLA ಸಾಹೇಬ್ರು ಅವಾಗಲೇ ಹೇಳ್ದಂಗೆ ನಮ್ಮ ಕರಾವಳಿ ಭಾಗದ ಒಂದು ಮುಖ್ಯ ಕ್ರೀಡೆ ಕಂಬಳ. ಇದು ಇನ್ನ ಹೆಚ್ಚಿನ ಮಟ್ಟದಲ್ಲಿ ಬೆಂಗಳೂರು ಜನಕ್ಕೂ ಗೊತ್ತಾಗಬೇಕು. ಹಾಗೆ ಬೆಂಗಳೂರವರು ಅಲ್ಲಿಂದ ಸಿನಿಮಾ ಮಾಡ್ತಾರೆ, ಒಂದಷ್ಟು ಸಿನಿಮಾಗಳು ಇಲ್ಲಿಗೆ ಬರ್ತಾ ಇದೆ, ತುಳು ಸಿನಿಮಾಗಳು ಅಲ್ಲಿ ಇವಾಗ ಬರ್ತಾ ಇದೆ. ಸೊ ನಮ್ಮ ಸಿನಿಮಾಗಳು ನೀವು ನೋಡಿ, ನಿಮ್ಮ ಸಿನಿಮಾಗಳು ನಾವು ಅಲ್ಲಿ ನೋಡ್ತೀವಿ. ನಮ್ದು ಕರ್ನಾಟಕ, ನಾವೆಲ್ಲ ಒಳ್ಳೊಳ್ಳೆ ಸಿನಿಮಾಗಳನ್ನ ಎಂಟರ್ಟೈನ್ ಮಾಡಿ ಒಳ್ಳೊಳ್ಳೆ ಕಲಾವಿದರನ್ನ ಎಂಟರ್ಟೈನ್ ಮಾಡಿದ್ರೆ ಆಲ್ ಓವರ್ ಇಂಡಿಯಾ ನಾವು ನಿನ್ನೆ ಹೆಚ್ಚಾಗಿ ಸೌಂಡ್ ಮಾಡುವುದು. ಸೊ ನಿಮ್ಮೆಲ್ಲರ ಪ್ರೀತಿ ನಮ್ಮಂತ ಕಲಾವಿದರು ಅಂತ ಹೇಳ್ತೀನಿ. ವಿಶಾಲ್ ಕೆ ಪೂಜಾರನ ಬಲದ ಚಾನ್ಸ್ ಉತ್ತರ ಕರ್ನಾಟಕ ಭಾಗದ ಒಂದು 12.04 12.04. ನಾನ್ ಪ್ರೀತಿಸಕ್ ನಿಂತ್ಕೊಂಡ್ರೆ ಗಿಣಿ, ಅದೇ ಪೀಡ್ಸೋಕ್ ನಿಂತ್ಕೊಂಡ್ರೆ ಹುಲಿ, ಪಡ್ಡೆ ಹುಲಿ. Thank you. ನಿಮ್ಮೆಲ್ಲರ ಪ್ರೀತಿ ಪ್ರತಿಯೊಬ್ರು ಕಲಾವಿದ್ರ ಮೇಲೆ ಇಲ್ಲಿ ಅಂತ ಹೇಳಕ್ ಇಷ್ಟಪಡ್ತೀನಿ. ಯಾಕಂದ್ರೆ ಕಲಾವಿದರು ನಿಜವಾಗ್ಲೂ ಕೆಲ್ಸಕ್ಕೋಸ್ಕರ ದಿನ ಬೆಳಿಗ್ಗೆ ಎದ್ದು ಕಷ್ಟಪಟ್ಟು ಕೆಲಸ ಮಾಡ್ತಾರೆ. ನಿಮ್ಮೆಲ್ಲರ ಪ್ರೀತಿ ಆಶೆ ಆಶೀರ್ವಾದ ಅವ್ರ ಮೇಲೆ ಇದ್ರೆ ಸಾಕು, ನಿನ್ನ ಹೆಚ್ಚಾಗಿ ನನ್ನಂತ ಕಲಾವಿದರು ಬೆಳ್ಕೋತೀವಿ ಅಂತ ಹೇಳಕ್ ಇಷ್ಟಪಡ್ತೀನಿ. Thank you, ಒಳ್ಳೇದಾಗ್ಲಿ. ಹಾಗೆ ಇಲ್ಲಿ ವೇದಿಕೆ ಮೇಲೆ ಬಲ್ಲುದಿಲ್ಲ ಭಾಗದ ಕರೆ ನಿರ್ಣಯ ಮಲ್ಪದ ಸಾಲ ನಿರ್ಣಯ ಬಂದ ಹಾಗೆ ಎಲ್ಲ ಕರೆ ನಿರ್ಣಯ ಮಲ್ಪನ ವೈದ್ಯರೇ ಬಲ್ಲುದಿಲ್ಲ ಭಾಗದಾಗಲಿ ಕರೆ ನಿರ್ಣಯ ಮಲ್ಪರ ಬರೋಣ. ಶ್ರೇಯಸ್ಸಕ್ಕೆ ಮಂಜು ಮೇರೆಗಳ ಒಂದು ಜೈಪಾಡ್ಗ. ನಾರಾವಿ ರಕ್ಷಿತ್ ಜೈನರ್ನ ಅಡಪಲದ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕಣಪಲ ತರಲು ಚೆನ್ನೈ ಕರೆಕ್ಟ್ ಸೂತ ಪಾಸ್. ನೋಡಿ, ಕೆಸರುಗದ್ದೆ ಓಟದ ವಿಜೇತರು ದಯವಿಟ್ಟು ಇಲ್ಲಿ ಮುಂದೆ ಬರಬೇಕು. ಕೆಸರುಗದ್ದೆ ಓಟದಲ್ಲಿ ಮತ್ತೆ ರಿಲೇ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದಂತ ವಿಜೇತರಾದಂತಹ ಕ್ರೀಡಾಪಟುಗಳು ಆದಷ್ಟು ಬೇಗ ತಮ್ಮ ಬಹುಮಾನವನ್ನು ಸ್ವೀಕರಿಸಿ ಬರಬೇಕು. ಅಣ್ಣ ನಾರ್ದ ಮಲ ಸಾಲದಕ್ಕೂ ತಯಾರದ ಬಲೆ ಗೇಟ್ ತಲುಪ ಮತ್ತು ತಯಾರಿ ಕೆಸರುಗದ್ದೆ ಓಟದ ಅಂಚನೆ ರಿಲೇದ ಪ್ರೈಸ್ ಕೊಟ್ಟು ಅಧ್ಯಕ್ಷರೇ ಚಂದ್ರಶೇಖರ್ ಅಂಚನೆ ಮಾತ್ರ ಮುಖ್ಯ ಬಿನ್ನೆರ್ನಕಲ್ನ ಉಪಸ್ಥಿತಿದೆ. ಪ್ರವೀಣ್ ಕುಕ್ಕುನ್ ಪ್ರವೀಣ್ ಕೂಡುಮರ ಮೇರೆ ಎಂಕಲ್ನ ದೈಹಿಕ ಶಿಕ್ಷಕರೇ ಮೋಕೆದ ಗುರುಕುಲು ಐದು ವಾಚನ ಮಲ್ಪೋಡು. ದಯ ಮಲ್ತದೆ ನಮ್ಮ ತುಳುತ್ತಕಲೆ ನಂಗೆ ಸಂಸ್ಕೃತಿ ಗೊತ್ತುಂಡು, ಸಂಸ್ಕಾರ ಗೊತ್ತುಂಡು, ಗೌರವ ಗೊತ್ತುಂಡು. ದಯ ಮಲ್ತದೆ ವೇದಿಕೆ ಹೆಚ್ಚುವರಿ ಆದ ಇತ್ತನಾಕಲೆ ದಯ ಮಲ್ತದೆ ತಿರ್ತಪೋಡು ಇತ್ತೆ ಬತ್ತೋದು ನಿಖಿಲ ಕಟ್ಟು ಕೊಟ್ಟು ದಯ ಮಲ್ತದೆ ತಿರ್ತಪಲೆ. ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಬಲ ಕುಂಡೋಳಿ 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 ಶ್ರೀ ದುರ್ಗಾನಿಲಯ. ಹಲೋ ಓ ಸತೀಶರ ಓ ನಾವರ್ದ ಮಲ್ಲ ವಿಭಾಗದ ಒತ್ತಗಿಡವರ ಅವಕಾಶ ಉಂಡ ಇಜ್ಜತೆ. ಸುರುಟು ಕೆಸರುಗದ್ದೆ ಓಟದ ಬಹುಮಾನ, ಅವಿದ್ದ ಬುಕ್ಕ ರಿಲೇದ ಬಹುಮಾನ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಚೆನ್ನೈ ಕರೆಕ್ಟ್. ದಯ ಮಲ್ತದೆ ದಯಮಾಲ್ತ ತಿರ್ತು ಚಪ್ಪಲಿ ಹೆಚ್ಚುವರಿ ಇತರ ದಯಮಾಲ್ ತಿರ್ತು ಚಪ್ಪಲಿ. ಬೋಳಾರದ ಸುರುತ್ತ ಪಾಸ್. ಹೆಚ್ಚುವರಿ ಆದಿತ್ಯನಾಗಲು ದಯಮಾಲ್ತದ ತಿತ್ತು ಚಪ್ಪಲೆ. ಹಲೋ ಓ ಕೋಟಿ ಕರಡಿ ನಾರಾವಿ ರಕ್ಷಿತ್ ಜೈನರ್ ನಾಟಪಲದ ಚಾನ್ಸ್ ತರಲು. ನಾರಾವಿ ರಕ್ಷಿತ್ ಜೈನರ್ ನಾಟಪಲದ ಚಾನ್ಸ್ ತರಲು. ಕೋಟಿ ಕರೆಕ್ಟ್ ಬರೋದು ಪಡ ನಾರಾವಿ ನಾರಾವಿ ರಕ್ಷಿತ್ ಜೈನ್ರನ್ 12.07. ದಯಮಲ್ತದೆ ಇನಿತ ಕೆಸರಡು ಪಾರ್ನಾಕಲು ಅಂಚನೆ ರಿಲೆತ್ತ ಪ್ರೈಜ್ ಗೆತ್ತೊಂಡು ಕೆಸರುಗದ್ದೆ ಓಟದಲ್ಲಿ ವಿಜೇತರಾದವರು ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ರಿಲೆಯಲ್ಲಿ ಬಹುಮಾನ ಪಡೆದವರು ಕೂಡ ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು ದಯವಿಟ್ಟು. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಕೆಸರುಗದ್ದೆ ಓಟದಲ್ಲಿ ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಸ್ಪರ್ಧಾ ವಿಜೇತರನ್ನ ಗೌರವಿಸುವಂತ ಕ್ಷಣ. ಈಗಾಗಲೇ ನಮ್ಮೊಂದಿಗೆ ಡಾಕ್ಟರ್ ಜಿತೇಂದ್ರ ಶೆಟ್ಟಿ ಅವರು, ಮಾನ್ಯ ಜಂಟಿ ನಿರ್ದೇಶಕರು, ಯುವ ಸಬಲೀಕರಣ ಹಾಗೂ ಕ್ರೀಡಾ ಇಲಾಖೆ ಬೆಂಗಳೂರು, ಶ್ರೀಯುತ ಅಜಿತ್ ಕುಮಾರ್ ಅವರು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು, ಶ್ರೀಯುತ ಸುಂದರ್ ರೈ ಮಂದಾರ್ ಅವರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಹಾಗೂ ಶ್ರೀ ಅಶೋಕ್ ಎಸ್ ನಮ್ಮ ಹೆಮ್ಮೆಯ ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು. ತಾವುಗಳು ವೇದಿಕೆಗೆ ಬರಬೇಕು. ಬಹುಮಾನ ವಿತರಣಾ ಕಾರ್ಯಕ್ರಮವನ್ನು ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಾವು ಪೂರೈಸಲಿದ್ದೇವೆ. ಆದಷ್ಟು ಬೇಗ ರಿಲೇ ಹಾಗೂ ವೈಯಕ್ತಿಕ ಸ್ಪರ್ಧೆಗಳಲ್ಲಿ ವಿಜೇತ ಕ್ರೀಡಾಪಟುಗಳು ಪ್ರಶಸ್ತಿ ರಾಮಸ್ವರ್ಣರ್ನ ಕಣಪಲಾಯ್ದರು. ಹಲೋ ಹಲೋ ಸುರುತ ಪಾಸ್ ತಂದು ಆನಂದ್ ಸುರುತ ಪಾಸ್. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಪಲಾದ ಚಾನ್ಸ್ ತರಲು ಶ್ರೀಯುತ ಅಜಿತ್ ಕುಮಾರ್ ಅವರು, ಶ್ರೀಯುತ ಅಶೋಕ್ ಎಸ್ ದಯವಿಟ್ಟು ತಾವು ವೇದಿಕೆ ಬರಬೇಕು. ಗಣಪಲಣ್ಣ ಗಣಪಲ ತಡನ್ ತಡನ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಗಣಪಲಾಯದ ಬೋಲಾರ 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 ತ್ರಿಶಾಲ್ ಕೆ ಪೂಜಾರಣ ಕಣಪಲಾಯ್ದರ್ಲು. ಹಲೋ ಹಲೋ 33 ವರ್ಷದ ಪುತ್ತೂರದ ಕೋಟಿ ಚೆನ್ನ ಜೋಡಕರ ಕಮಲ ಕೊಟ್ಟಾನೆ ಬಲದಮಲ ವಿಭಾಗದ 12 ಜೊತೆಯಲ್ಲಿ ಕೊಟ್ಟರ ಭಾಗವಹಿಸ್ತದ್ರಿ. ಬಲದಮಲ ವಿಭಾಗದ ಸುರೂತ ಸತ್ತಿದ ಸಾಲೆ 14 ಜೊತೆಲಿ ಗೊತ್ತ 4 ಜೊತೆಲಿ ದೊಡ್ಡ ಸಾಲು ಒತ್ತ ಕೊಳಕೆರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ, ನಂದಲಿಕ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲಿಗೆ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ಪ್ರಾಣೇಶ್ ದಿನೇಶ್ ಭಂಡಾರಿಗೆ, ಅತ್ತೂರು ಮನ್ಮಥ ಜಯಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗೆ, ಬೊಮ್ಮರಬೆಟ್ಟಿ ಯುವ ಬಾಂಧವರಿಗೆ, ಮಾಲ ಆನಂದ ಲೀಲೆ ಶೇಖರೇಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗೆ, ಬಾಳೆಪನಗುತ್ತು ವಿಠಲ್ ರೈಕ್ಲಿಗೆ, ನಂದಲಿಕ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದಲ್ಲಿಗೆ, ಕರ್ನಾಟಕತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರಿಗೆ, ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟರಿಗೆ, ಅತ್ತೂರು ಮನ್ಮಥ ಜಯಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗೆ, ಮಾಣಿಗುತ್ತು ಸಚಿನ್ ರೈಕ್ಲಿಗೆ, ಮೂಲಿಕೆ ಕೆಳಗಿನ ಮನೆ ಶಂಸು ಸಾಹೇಬರಿಗೆ, ಸೂರ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರ್ ನಡಪಲಾಯದ ಚಾನ್ಸ್ ದರ್ಲು. ಸೂರ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಪಲಾಯದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ 12.81. ಕೊಕ್ಕಡ ಶ್ರೀಲಕ್ಷ್ಮಿ ರಮೇಶ್ ದೇವಾಡಿಗೆರಿಗೆ ಒತ್ತೆ ಸಾಲೆ ಮಾಲಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ರಾಯಶಿ ತಲಾಗರಿ ರೂಪಾರಾಜ ಶೆಟ್ಟರ್ಗಳ, ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂಜಾನೆ ನಂಬರ್ದಲ್ಲೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಲ್ಲೆರೆಗಳ. ಆದಿಶಕ್ತಿ ಸ್ಪೇರ್ ಪಾರ್ಟ್ಸ್ ಸಾಲದ 4 ಜೊತೆಯಲ್ಲಿ ಯಜಮಾನರಾಗಿ ಮಾಲಾ ಬಿ ರಾಯಶಿತಲ ನಂದಲಿಕ ಸಿ ನೂಜಿಪಾಡಿ. ಮಾಣಿ ನಾಗರಾಜ್ ಶೆಟ್ಟರ್ನ ಅಡಪಲದ ಚಾನ್ಸ್ ವಿನಾಯಕ ಫ್ಯಾಬ್ರಿಕೇಶನ್ the ಮಾಲಕೇರಿ ಅವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟವು ಸ್ವಾಗತ ಮಲ್ತೊಂದುಲ್ಲ. ಮಾಣಿ ನಾಗರಾಜ್ ಕೂಟವು ಸ್ವಾಗತ ಮಲ್ತೊಂದುಲ್ಲ. ಮಾಣಿ ನಾಗರಾಜ್ ಶೆಟ್ಟನ ಅಡ್ಡಪಲದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಮಾಣಿ ನಾಗರಾಜ್ ಶೆಟ್ಟನ ಅಡ್ಡಪಲಾಯದ ಚಾನ್ಸ್ ಇರಲು 13.43 13.43. ಪ್ರಮೋದ್ ಕೆ ಎಸ್ ಉಪಾಧ್ಯಕ್ಷರೇ, ಕೊಳ್ತಿಗೆ ಗ್ರಾಮ ಪಂಚಾಯತಿ ಆಗಮನ ಮಾಡ್ತಾರೆ. ಉಡುಪಿ ಕರಂಗಪಾಡಿ ಪರಮನೆ ವೀರ್ ಕರುಣಾ ಪ್ರಭಾಕರ್ ನಡಪಲದ ಚಾನ್ಸ್ ಚೆನ್ನೈ ಕರೆಕ್ಟ್. ಆರೇನೆ ನಮ್ಮ ಕಮಲಕೂಟದ ಉಪಾಧ್ಯಕ್ಷರಾದ ನಿರಂಜನ್ ರೈ ಮಠದ ಬಿಟ್ಟು ಆರೇನೆ ಗೌರವಿಸೋಡು ಪಡೆದು ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಹಲೋ ಏನನ ಕಿಸೆ ಹಿಡ್ದು ಒಂಜಿ ಪಾರ್ಸಲ್ ಹಾಕದ ಪೋತನಿಗೆ ಅಂದ ಹಾ 5,000 ರೂಪಾಯಿದ ದುಡ್ಡು ಲೈತನಿಗೆ ನಮ್ಮ ಕಮಲಕೂಟ ಐನ್ ತಿಕ್ಕಿನ ಕ್ಲಬ್ ತಿಕ್ ಲೋಕೆಟ್ ಮಾಡ್ತಾನೆ ಎಂಡ ತಿಕ್ ಕೊರ್ಪೇನೆ ಅಶೋಕ್ ಪೂಜಾರಿ ಆ 5,000 ರೂಪಾಯಿನ ಕೊನೋದು ದಾನೆ ಮಲ್ಪ ಎಣ್ಣಿಪ್ಪುನು ದೇಪಂಡ ಮಾಲಿಂಗೇಶ್ವರನ ಸಾನ್ನಿಧ್ಯ ಅಂದು ಗೊತ್ತಾಗೆ ಆನಂದ್ ದಾನಲ್ಲ ಹೆಚ್ಚು ಕಮ್ಮಿ ಆಂಡ ಬೊಕ್ಕ ಏರೆಲ್ಲ ದೂರ ಅಂದ್ರೆ ಬಲ್ಲಿ ಅನ್ನ ಖಂಡಿತ ದಯದೀಪ ಐನು ಮಲ್ತು ತರ್ನಂದ ತಿಕ್ಕಿನ ಅಂದು ಬಂದದ್ದು ಎಂಕುಲ್ಲ ಕನತ್ತು ಕೊರ್ಲಿ ಎಂಕುಲ್ಲ ಅರೇನ್ ಪುಟ್ಟಬ ಅಂದ್ ನಾನ ಬಾಕಿದಕ್ಕಲ್ಲ ಕಿಸೆ ಉಂಟ ಜಾಗ್ರತೆ ಮಲ್ತೊನ್ಲೆ ಅಂಜಿನ ಉಲ್ಲೆರೊಂದು ನಿಗಂತ ಕೊಕ್ಕರಣ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಕಣಪ್ಪಲಾಯದಿರ್ಲು ಚೆನ್ನಯ್ಯ ಕರೆಟುಲ್ಲ ಅಣ್ಣ ನಾವ್ರದ ಬಲ ಸಾಲಗಳು ಬಲೆ ಸುರೂತ ಸಾಲಗಳು ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ಮಾಡ್ದಾರಲ್ಲ ಅನಂತ ಅಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ವಂಜನೆ ಮಾಡ್ದಾರಲ್ಲ ನಾವರದ ಮಲ್ಲ ಸಾಲಗಣ್ಣ ನಿಖಲ ಸುರತ ಸಾಲಗಳು ಕರೆಕ ಬಲೆ ಪ್ರಜ್ಞೆ ಸಾಲಗ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಿರಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರನಿರಲು ತಯಾರಾవుడు ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಗಣಬಲ ಇದಾರಲು ಕೊಕ್ಕರ್ಣೆ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರನ್ನ ಇಲ್ಲದ ಕನಪಲ ಇದೇರ್ಲು ಕೊಕ್ಕರ್ಣೆ ಓ ಕರೆತ ಬರಿ ನಗಲು ಅಂತ ಚಂಡಿ ಆಯರಾನ್ ಆವಡ ತೊಂದರೆ ಇಜ್ಜಿ ಕಂಬಳ ಅಂದ್ ಬಂಡ ಅಂಚ ಕೆಸರ್ದ ನೀರ್ ರಟ್ಟಿಜಿನ ಐತ ಕಮ್ಮೆನ ಇಜ್ಜಿ ಉಪ್ಪಿನಂಗಡಿದ ಕಂಬಳದ ಸಂಘಟಕರೇ ಉಲ್ಲೇರು ಅರೆ ಚೂರು ಒಂಜಿ ರಡ್ಡು ಬೊಟ್ಟಣ್ಣ ನೀರ್ ರಟ್ಟಿಜಿನ ಉಪ್ಪಿನಂಗಡಿ ಇಂಟ್ರೆಸ್ಟ್ ಬರ್ಪುಜಿ ಕಂಬಳ ಅಂತೆ. ನಮ್ಮ ಕಂಬಳಕೂಟಗೂ ಪುತ್ತೂರು ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರಾಯನಂಚಿನ ದಿನೇಶ್ ಮೆದುಬೈತಾರೆ ಅರೆ ಕಂಬಳಕೂಟದ ಪರ್ವತ ಆತ್ಮೀಯವಾಯಿನ ಸ್ವಾಗತ. ಅರೆಗೆ ಸಾಲು ಪಾಡದೆ ಗೌರವ ಅರ್ಪಣೆ ಮಲ್ಪಡದು ಬಂದು ವಿನಂತಿ ಮಲ್ತಂದುಲ್ಲ. ಅಣ್ಣ ಗಣಪಲ ಇತ್ತರ ಮಲೆ ಗಣಪಲ ಬಲೆ ಅಣ್ಣ ಕೇಳಿದಲ್ಲ ಗಣಪಲ ಬಿಡ್ಲೆ ಗಣಪಲ ಪಾಸಿತ್ನ ಬಲೆ ಹಲೋ ಕೋಟಿ ಕೆರೆ ತಯಾರಾಗುವುದಿಲ್ಲವೇ ಮಣಿಗುತ್ತು ಎಸ್ ವಿ ಬಾಬು ರಾಜೇಂದ್ರ ಸಿಂಗರ್ ನೇರ್ಲು ಚೆನ್ನೈ ಕೆರೆ ತಯಾರಾಗುವುದಿಲ್ಲವೇ ತೋಡಾರು ಅರುಣ್ ರೈಟ್ ನೇರ್ಲು ಅಣ್ಣ ಒಂದೇ ಜಲ್ದಿ ಬಲ್ಪಡು ಸುಮಾರು ಜನ ಅಂಚಿ ತೂತುದು ನಾಲಿ ಹಾಕಲ್ಲ ಈ ಮೇಗೆ ತಿರ್ಗಾಡ ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇರೆ ಎರ್ಲಿನ ಗಂತುಡು ಪೊರ್ಲು ಉಂತಾವಡು ಆತ ಪೊರ್ತಾನಗೆ ಎರ್ಲು ನಾಲ್ಲ ಲಕ್ಕೊಂದು ಬರ್ಪಿನ ಪೊರ್ಲು ತುಲಿ ಎರು ಕೈತಡೆ ಬನ್ನ ನಂಕ ಬೋಡಿಗೆ ಅಪ್ಪ ಅಂಚನೆ ಎರ್ಲೇಗಿಲ್ಲ ಒಂಚೂರು ಆಲೋಚನೆ ಮಲ್ಪಲೆ ನಮ್ಮ ಮಲ್ಲ ಉದ್ಯಮಿಲು ಒಂಜಿ ಕೊಡುಗೈ ದಾನಿಲಾದು ಪುನಃ ಪೆರ್ಮೆದ ತುಳುವೆ ಶಶಿಧರ್ ಶೆಟ್ಟಿ ಬರೋಡ ಉದ್ಯಮಿಲು ನಮ್ಮ ಊರ್ದಾರ ಪನ್ಪುಣ ಒಂಜಿ ಪ್ರೀತಿ ಇದೆ ಪುತ್ತೂರ್ದ ಕೂಟ ಆಗಮಿಸಿದರೆ ಆಗಮಿಸೇನ ಅನ್ನೆ ಶಶಿಧರ್ ಶೆಟ್ಟಿ ಮೇರೆಲ್ಲ ಮಾತ ಕಂಬಳಾಭಿಮಾನಿನ ಪರವಾದ ಎರ್ಲೆ ನಿಜಮಾಂಟನ ಪರವಾದ ಕಂಬಳ ಸಮಿತ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಕುಡೋರಿ ಅಜೀಶ್ ಶೆಟ್ಟಿ ಮದ್ದಡ್ಕ ವಿಜಯ ಕೋಆಪರೇಟಿವ್ ಬ್ಯಾಂಕ್ the ಅಧ್ಯಕ್ಷರು ಮಾತೆಲ್ಲ ಪ್ರೀತಿ ಪಾತ್ರರು ಸ್ವಾಗತ ಮಲ್ತೊಂದುಲ್ಲ. ಅಗಲ್ ಬರೀಕ್ ಬೋಪೇರಿ ಎಲ್ಲ ಬುಡ್ಲೆ ಬರೀಕ್ ಬೋಪೇರಿ ಅಣ್ಣ ಮಕ್ಕಳು ಬಿಟ್ರಾಗ ಏನ್ ಇರುತ್ತೆ ಸುಧಾನ ಬಲ್ವ ಮಲ್ಲರನ್ನ ಕರೆದಪ್ಪರೆ ಮಾಳದಕ್ಕಲು ಬತ್ತೇರು ರಾಯ್ ಮಾಳದಕ್ಕಲು ಬೈಜಾರು ರಾಯ್ ದಕ್ಕಲು ಬೈದಾರು ನಂದಳಿಕೆ ದಕ್ಕಲು ಬರೋಡು ನೂಜಿಪಾಡು ದಕ್ಕಲು ಬರೋಡು. ಅಣ್ಣ ಕೆಲ್ಲ ಮತ್ತಿಗೆ ದಿನೇಶ್ ಅವರು ಹಂಕರ್ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟನ ಕರಬಲ ಚೆನ್ನೈ ಕರೆಕ್ಟ್ ಅಣ್ಣ ಕೆಲ್ಲ ಹೊತ್ತಿಗೆ ದಿನೇಶ್ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲು ಪಡೆದಿರಿ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ವಿಜಯ್ ಕುಮಾರ್ ಸೊರಕೆ ಮೇರೆಗೆ ಆತ್ಮೀಯ ಸ್ವಾಗತ ಬಯಸೊಂದೋಲ. 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲು ಪಡೆಯುವಂದುಲ್ಲೇರೆ ರಾಧಾಕೃಷ್ಣ ರೈ ಪರಾರಿ ಗೊತ್ತು ಮೇರೆಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದೋಲ. ಆತ್ಮೀಯ ಕಂಬಳಾಭಿಮಾನಿಲೆ ಈ ಒಂಜಿ ಕಂಬಳ ಕೂಟಗು ರಾಜೇಶ್ ಕುಡ್ಲಾ ಮೇರೆ ಪಾಲು ಪಡೆತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತನ ಬಯಸೊಂದಿಲ್ಲ. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ರಾಜೇಶ್ ಪೆರ್ನೆ ಮೇರೆ ಈ ಒಂಜಿ ಕಂಬಳ ಮಿತ್ರದಾಸ್ ಪೆರ್ನೆ ಮೇರೆ ಕಂಬಳ ಕೂಟೋಡು ಪಾಲು ಪಡೆದಿರಿ. ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಈ ಕಂಬಳ ಕೂಟೋಡು ಪಿಪಿ ಚಾಯ್ ಮೇರೆ ಪಾಲು ಪಡೆಯುತ್ತಾರೆ. ಅವರಿಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಆತ್ಮೀಯರೇ, ಈ ಒಂದು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿ ರಿಜಿಸ್ಟರ್ ಪುತ್ತೂರು ಇದರ ವತಿಯಿಂದ ವಿಶೇಷ ಆಕರ್ಷಣೆಯಾಗಿ ನಡೆದಂತಹ ಕಂಬಳ ಇತಿಹಾಸದಲ್ಲಿ ಎರಡನೇ ಬಾರಿಗೆ ನಡೆದಂತಹ ಪುರುಷರ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯಲ್ಲಿ ವಿಜೇತರನ್ನು ಗೌರವಿಸುವಂತಹ ಕ್ಷಣ. ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಿಕೊಡ್ಬೇಕು ಎನ್ನುವುದಾಗಿ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಆಗಿರುವಂತಹ ಶ್ರೀಯುತ ಚಂದ್ರ ಶೆಟ್ಟಿ ಅವರಲ್ಲಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ಮೊದಲದಾಗಿ ವೈಯಕ್ತಿಕ ವಿಭಾಗದಲ್ಲಿ ತೃತೀಯ ಸ್ಥಾನವನ್ನ 5,000 ರೂಪಾಯಿ ನಗದು ಬಹುಮಾನವನ್ನ ಗಳಿಸಿದಂತ ಕ್ರೀಡಾಪಟು Manju M S D M college Ujire. ದಯವಿಟ್ಟು ತಾವು ವೇದಿಕೆ ಬಂದು ಬಹುಮಾನ ಸ್ವೀಕರಿಸಬೇಕು. ಶ್ರೀಯುತ ಅಜಿತ್ ಶೆಟ್ಟಿ ಮಾತಾಡ್ಕ ಇವರು ಈ ಒಂದು ಬಹುಮಾನ ನೀಡಿ ಸಹಕರಿಸಬೇಕು ಅನ್ನೋಂಥ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. Manju M S D M college Ujire ಇವರು 17.56 ಸೆಕೆಂಡ್ಗಳ ಈ ಒಂದು ಅಂತರವನ್ನು ಕ್ರಮಿಸಿ ತೃತೀಯ ಸ್ಥಾನವನ್ನ ಹಾಗೂ 5,000 ರೂಪಾಯಿ ನಗದು ಬಹುಮಾನವನ್ನ ಪಡೆದುಕೊಳ್ತಾ ಇದ್ದಾರೆ ಮಂಜು ಎಂ. ನೋಡಿ, ಕ್ರೀಡಾಪಟುಗಳು ಆದಷ್ಟು ಬೇಗ ವೇದಿಕೆ ಬಂದು ತಮ್ಮ ಬಹುಮಾನವನ್ನು ಸ್ವೀಕರಿಸಬೇಕು. ದ್ವಿತೀಯ ಬಹುಮಾನವನ್ನ ವೈಯಕ್ತಿಕ ವಿಭಾಗದಲ್ಲಿ Dhanush DK Khelo India Udupi ಇವರು 10,000 ರೂಪಾಯಿ ನಗದು ಬಹುಮಾನ ಪಡೆದುಕೊಂಡಿದ್ದಾರೆ. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಸ್ಥಾನವನ್ನ ಧನುಷ್ ಡಿಕೆ 17.35 ಸೆಕೆಂಡ್ ಧನುಷ್ ಒಟ್ಟಿಗೆ ಬೋಡು ಅಲ್ಪ ಸುದರ್ಶನ್ ನಾಯ್ಕರು ಎಂಚಿನ ಬಂದರೆ ಲೆಕ್ಕ ಬಿಡೋಡು ಇಂಚಿನ ಅವಕಾಶ ಇನ್ನೊಂದು ವಿಶೇಷ ಅವಕಾಶ ಕೊಡ್ತೇವೆ. 15,000 ರೂಪಾಯಿಯ ಬಹುಮಾನವನ್ನ ಶೆಟ್ಟಿ ಬರೂರವರು ರಿಲೇ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನವನ್ನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆ ತಂಡ ಶ್ರೀಯುತ ಲೋಕೇಶ್ ಮುಚ್ಚೂರ್ ಅವರು ಕಂಬಳ ಸಮಿತಿಯ ಕಾರ್ಯದರ್ಶಿಗಳು ನೀಡಿ ಗೌರವಿಸಬೇಕು. ಶ್ರೀಯುತ ಲೋಕೇಶ್ ಮುಚ್ಚೂರ್ ಅವರು ತೃತೀಯ ಸ್ಥಾನವನ್ನ ರಿಲೇ ಸ್ಪರ್ಧೆಯಲ್ಲಿ ಎಸ್ ಡಿ ಎಂ ಕಾಲೇಜು ಉಜಿರೆಯವರು 1 ನಿಮಿಷ 13.9 ಸೆಕೆಂಡ್ಗಳ ಅಂತರದಲ್ಲಿ ಈ ಒಂದು ಅಂತರವನ್ನು ಕ್ರಮಿಸಿ ಕೆಸರುಗದ್ದೆ ಓಟದ ರಿಲೇ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನವನ್ನು ತನ್ನದಾಗಿಸಿಕೊಂಡಿದ್ದಾರೆ ಎಸ್ ಡಿ ಎಂ ಕಾಲೇಜು ಉಜಿರೆ ಇವರು. ಶ್ರೀಯುತ ಲೋಕೇಶ್ ಮುಚ್ಚೂರ್ ಇವರು ಕಂಬಳ ಸಮಿತಿಯ ಕಾರ್ಯದರ್ಶಿಯವರು ಈ ಒಂದು ಬಹುಮಾನವನ್ನು ನೀಡಿ ಸಹಕರಿಸಿದ್ದಾರೆ. ರಿಲೇ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನ S D M college Ujire. ಸುಮಾರು ರಾಜ್ಯದ 8 ತಂಡಗಳನ್ನು ಆಹ್ವಾನಿಸಿ ಈ ಒಂದು ಸ್ಪರ್ಧೆಯನ್ನು ಏರ್ಪಡಿಸಲಾಗಿತ್ತು. ಬಹಳಷ್ಟು ಆಕರ್ಷಕವಾಗಿ ಮೂಡಿ ಬಂದಂತಹ ಈ ಒಂದು ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನ S D M college Ujire, ದ್ವಿತೀಯ ಸ್ಥಾನವನ್ನ ಎಂಡ್ಯೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ಮಂಗಳೂರು ಇವರು ಬೆಳ್ಳಿಯ ಪದಕವನ್ನ, ಈ ಒಂದು ತೃತೀಯ ಸ್ಥಾನದ ಗೌರವ 10,000 ರೂಪಾಯಿ, ರಿಲೇ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಸ್ಥಾನ ವಿಜೇತ ತಂಡದವರು 15,000 ರೂಪಾಯಿಯನ್ನ ಈ ಒಂದು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿ ವತಿಯಿಂದ ಸ್ವೀಕರಿಸಿದ್ದಾರೆ ಎಂಡ್ಯೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ಮಂಗಳೂರು ಇವರು. 1 ನಿಮಿಷ 11.8 ಸೆಕೆಂಡ್ಗಳ ಸಮಯ. ಈ ಒಂದು ಬಹುಮಾನವನ್ನ ಶ್ರೀತ ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಅವರು ಜಿಲ್ಲಾ ಕಂಬಳ ಸಮಿತಿ ಹಾಗೂ ರಾಜ್ಯ ಕಂಬಳ ಸಮಿತಿಯ ಅಧ್ಯಕ್ಷರು ನೀಡಿ ಗೌರವಿಸಬೇಕು ಅನ್ನೋದಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಎಂಡ್ಯೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ಮ್ಯಾಂಗ್ಳೂರ್ ಇವರು 15,000 ರೂಪಾಯಿ ಹಾಗೂ ಪಾರಿತೋಷಿಕವನ್ನ ಅತಿಥಿಗಳಿಂದ ಪಡೆದುಕೊಳ್ತಾ ಇದ್ದಾರೆ. ತೆಗೆದುಕೊಂಡಂತ ಸಮಯ 1 ಗಂಟೆ 11.8 ಸೆಕೆಂಡ್ಗಳು. ಅಂಕರ್ಜಾರು ಶ್ರೀನಿವಾಸ ಶೆಟ್ಟಿಯವರು ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ನ ಕನಪಲಾಯ್ದಿರಲು. ಈ ಒಂದು ಆಕರ್ಷಕ ರಿಲೇ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಂತ ತಂಡ Udupi athletic district athletic association ಇವರು 1 ಗಂಟೆ 10 ನಿಮಿಷ 7 ಸೆಕೆಂಡ್ಗಳು ಈ ಒಂದು ಅಂತರವನ್ನು ಕ್ರಮಿಸಿ ಈ ಒಂದು ಪ್ರತಿಷ್ಠಿತ ರಿಲೇ ಸ್ಪರ್ಧೆಯಲ್ಲಿ ಚಿನ್ನದ ಪದಕವನ್ನು ತನ್ನದಾಗಿಸಿಕೊಂಡಿದ್ದಾರೆ. ಉಡುಪಿ ಜಿಲ್ಲಾ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಇವರು ತೆಗೆದುಕೊಂಡಂತ ಸಮಯ 1 ಗಂಟೆ 10 ನಿಮಿಷ 7 ಸೆಕೆಂಡ್ಗಳು. ಈ ಒಂದು ಬಹುಮಾನವನ್ನ ಎಲ್ಲಾ ಅತಿಥಿ ಮಹಾಶಯರು ನೀಡಿ ಗೌರವಿಸಬೇಕನ್ನುವಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀತ ಚಂದ್ರ ಶೆಟ್ಟಿ ಹಾಗೂ ಎಲ್ಲ ಅತಿಥಿ ವರ್ಗದವರು ಶ್ರೀತ ದೇವಪ್ರಸಾದ್ ಶೆಟ್ಟಿ ಅವರು, ಶ್ರೀತ ವಿಜಯಕುಮಾರ್ ಸೊರಕೆ, ಶ್ರೀತ ಡಾಕ್ಟರ್ ರಾಜಾರಾಮ್ ರವರು, ಶ್ರೀತ ಮಹಮ್ಮದ್ ಅಲಿ ಸರ್ ತಾವುಗಳು ಜೊತೆಯಾಗಬೇಕು ಎನ್ನುವಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ರಿಲೇ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನ ಉಡುಪಿ ಜಿಲ್ಲಾ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ರಾಜ್ಯದ 8 ಪ್ರತಿಷ್ಠಿತ ತಂಡಗಳನ್ನು ಆಹ್ವಾನಿಸಿ ಈ ಒಂದು ಕ್ಲಿಷ್ಟಕರವಾದಂತಹ ಸ್ಪರ್ಧೆಯಲ್ಲಿ ಮೊದಲಿಗರಾಗಿ ಗುರಿ ಮುಟ್ಟಿದಂತಹ ಹಿರಿಮೆ ಉಡುಪಿ ಜಿಲ್ಲಾ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಇವರು ಪ್ರಥಮ ಸ್ಥಾನವನ್ನ ಅತಿಥಿಗಳಿಂದ ಪಡೆದುಕೊಳ್ತಾ ಇದ್ದಾರೆ. ಹಲೋ ಹಲೋ ಚಾನ್ಸ್ ಸುಮಾರು 25,000 ನಗದು ಬಹುಮಾನ. ಮತ್ತೊಮ್ಮೆ ಚಪ್ಪಾಳೆಯ ಉದ್ಗಾರವಿರಲಿ. 25,000 ನಗದು ಬಹುಮಾನ ಪ್ರಥಮ ಸ್ಥಾನ. ಕನಪಲ ಇರಲಿಲ್ಲ, ಅಡ್ಡಪಲ ಚಾನ್ಸ್ ಇರಲಿಲ್ಲ. ಎಲ್ಲ ಕೆಸರುಗದ್ದ ಓಟ ಮತ್ತು ರಿಲೇಗೆ ನಮಗೆಲ್ಲರಿಗೂ ಸ್ಫೂರ್ತಿಯಾದ ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೂಡುಮರ ಮತ್ತೆ ಚಪ್ಪಾಳೆಯವರ ಬಟ್ಲೆ ನೇತ ಪಿರೋದಿತ್ತಿನ ದೈಹಿಕ ಶಿಕ್ಷಕರೇ ಪ್ರವೀಣ್ ಕುಮಾರ್ ಕೂಡುಮರ ಮೇರೆಲ್ ಒಂದು ಶಾಲ್ ಪಾರ್ದು ಮಾನ್ಯ ಚಂದಾ ಶೆಟ್ರಿ ಅವರಿಗೆ ಅಧ್ಯಕ್ಷರೇ ಮಾತೆರ್ನ ಪರವಾದ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪೊರ್ಲುದೊಂಜಿ ಕೆಸರುಗದ್ದೆ ಓಟಗೆ ಸ್ಫೂರ್ತಿ ಆಯ್ನಾರು. ಚಂದ್ರ ಶೆಟ್ರಿ ಪ್ರವೀಣ್ ಕುಮಾರ್ ಕೂಡುಮರ ಮೇರೆ ಹಲೋ ಹಲೋ ನಾನೇ ಮೊಕಲು ಪಿರ ಬರೋಡುತ್ತೆ ಸುಧಾನ ತೀರ್ಪುಗಾರರು ಅವು ಪನೋಡು ಅಲ್ಪ ಬತ್ತ ಪಂಡೇರ್ನಲ್ಲ ಅವು ನಿಗಲ ಕೈತಲ್ಲ ಅಲ್ಪ ಇತ್ತೇರಲ್ಲ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನಪಲಾಜರ್ಲು ಚೆನ್ನಯ್ಯ ಕರೆಕ್ಟ್. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟವನ್ನು ಇಲ್ಲಿ ಏರ್ಪಡಿಸಕ್ಕೆ ಕಾರಣೀಭೂತರಾದಂಥ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿ ಇದರ ಅಧ್ಯಕ್ಷರು ಹಾಗೂ ಪದಾಧಿಕಾರಿಗಳಿಗೆ ಹಾಗೂ ಕ್ಲಪ್ತ ಸಮಯದಲ್ಲಿ ನಿಗದಿತ ಸಮಯದಲ್ಲಿ ಎಲ್ಲ ಸ್ಪರ್ಧೆಗಳು ಮುಗಿಸುವಲ್ಲಿ ನಮ್ಮೊಂದಿಗೆ ಜೊತೆಯಾದಂಥ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ತಾಂತ್ರಿಕ ಅಧಿಕಾರಿಗಳಿಗೆ ಹಾಗೂ ಕಂಬಳ ಸಮಿತಿಯ ತೀರ್ಪುಗಾರರಿಗೆ ವಿಶೇಷವಾಗಿ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿಯ ಪರವಾಗಿ ಹಾಗೂ ನಮ್ಮ ವೈಯಕ್ತಿಕ ನೆಲೆಯಲ್ಲಿ ಧನ್ಯವಾದಗಳು ಅರ್ಪಿಸ್ತಾ ಇದ್ದೇವೆ. Thank you. ಅದೇ ರೀತಿಯಾಗಿ ಇಡೀ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಬಹುಮಾನದ ಪ್ರಾಯೋಜಕರಾಗಿ ನಮ್ಮೊಂದಿಗೆ ಸಹಕರಿಸಿದವರು ಈ ಒಂದು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿ ಸದಸ್ಯರು, ಸಕ್ರಿಯ ಸದಸ್ಯರು ಹಾಗೂ ಸ್ಪೋರ್ಟ್ಸ್ ವರ್ಲ್ಡ್ ಇದರ ಮಾಲಕರು ಆಗಿರುವಂತಹ ರಜಾಕ್ ಪುತ್ತೂರು ಅವರಿಗೆ ಮತ್ತೊಮ್ಮೆ ಚಪ್ಪಾಳೆ ಮೂಲಕ ನಾವು ಹುರಿದುಂಬಿಸೋಣ. ಎಲ್ಲ ಬಹುಮಾನದ ಪ್ರಾಯೋಜಕರು ಮತ್ತೆ ಈ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮದಲ್ಲಿ ಸಂಯೋಜನೆ ಕೂಡ ಮಾಡಿದ್ದಾರೆ. ವಿಶೇಷವಾಗಿ ಅವರಿಗೆ ವಂದನೆಗಳು ಸಲ್ಲಿಸ್ತಾ ಇದ್ದೇವೆ ಸರ್. Thank you. ಶ್ರೀಯುತ ರಫೀಕ್ ಎಮ್ಮೆ ಪಂಚಾಯತ್ ಸದಸ್ಯರು ಸೌನೂರು ಇವರು ಕೂಡ ಆಗಮಿಸಿದ್ದಾರೆ. ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮತ್ತೊಂದಿಲ್ಲ. ಜಯಪ್ರಸಾದ್ ಶೆಟ್ಟಿ ನಮ್ಮ ಕೂಟಗಳು ಆಗಮಿಸಿದ್ದಾರೆ. ಪರಮೇಶ್ವರ ಸಾಲೆ ಅಂಡ್ರಗಳ ನಾವರ್ದ ಮಲ್ಲ ಸಾಲದಕ್ಕಲ್ಲ ನಿಖಲ್ ಕೂಡಲೇ ತಯಾರಾದ ಬಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇವೊಂಜಿ ಬಾರಿ ಗೌಜಿ ಅಂಚನೆ ನಮ್ಮ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ಸನ್ನಿಧಾನೋಡು ನಡಪುನಂಚಿನ ಈ ಒಂಜಿ ಕಂಬಳಗೊಂಜಿ ಮಲ್ಲ ಗರಿಮೆನ ಕಂತು ಕೊಡ್ತಿನಂಚಿನ ಕಂಬಳ ನಮ್ಮ ಪುತ್ತೂರು ಕಂಬಳ. ಐಟ್ಲ ಪುತ್ತೂರು ಕಂಬಳದ ಅಧ್ಯಕ್ಷರು ಎಂಗಲ ಮಾತಿರ್ನಲ್ಲ ಆತ್ಮೀಯ ಮಿತ್ರೆ ಅದು ಕಂಬಳ ಕೂಟಗೊಂಜಿ ಮಲ್ಲ ಪುದರನ್ ಕಂತು ಕೊರ್ದು ಮಾತಿರ್ನಲ ಪ್ರೀತಿ ವಿಶ್ವಾಸಡು ಮಾತಿರನ್ನ ಒಂಜಿ ಮಲ್ತು ಕೊಂಡು ಪೋಪಿನಂಚಿನ ಮಲ್ಲ ಒಂಜಿ ವ್ಯಕ್ತಿತ್ವದ ವ್ಯಕ್ತಿ ಎಂಗಲ್ನ ಪುತ್ತೂರು ಚಂದ್ರಸನ್ನೆ. ಮಾಜಿ ಸಚಿವರನ್ನ ಗೌರವಾಧ್ಯಕ್ಷತೆ, ಪುತ್ತೂರದ ಶಾಸಕರಾದ ಅಶೋಕರಾಯನ ಗೌರವಾಧ್ಯಕ್ಷತೆ, ನಮ್ಮ ಮಾಜಿ ಶಾಸಕಿ ಸಹೋದರಿ ಶಕುಂತಲಕ್ಕನ ಗೌರವಾಧ್ಯಕ್ಷತೆ, ಸಮಿತಿದ ಒಂಜಿ ಪದಾಧಿಕಾರಿಗಳು ಯಾನು ಅಭಿನಂದನೆಯನ್ನು ಸಲ್ಲಿಸುವ ಒಂದು ವೇದಿಕೆ ಉಪ್ಪಿನಂಚಿನ ಗಣ್ಯಾತಿ ಗಣ್ಯರಿಗೆ ಕಂಬಳದ ಕೂಟೋಡು ಭಾಗವಹಿಸಿದಂಚಿನ ಮಾತ ಎರುತ್ತ ಯಜಮಾನರ ಕುಲೆ, ತೀರ್ಪುಗಾರನ ಕುಲೆ, ನಮ್ಮ ಎರುತ್ತ ಓಟಗಾರನ ಕುಲೆ, ಚಾಕ್ರಿ ವರ್ಗದ ಕುಲೆ, ಮಾಧ್ಯಮ ಮಿತ್ರರೇ, ವಿಶೇಷವಾದ ಕಂಬಳ ಅಭಿಮಾನಿಲೆ. ಇದು ಕಂಬಳ ವಾ ಮಟ್ಟೋಡು ಜನಪ್ರಿಯತೆ ಆತನ ಪಂಪಿನ ಪುತ್ತೂರದ ಕಂಬಳ ಅಂತ ಉಂಡ ಗೊತ್ತಾಪುಂಡು. ಇದು ಈ ಕಂಬಳ ಈ ಪುತ್ತೂರಿಗೆ ಮಾತ್ರ ಅತ್ತು, ಇದು ಇಡೀ ಜಿಲ್ಲೆಗೆ ಒಂಜಿ ಮಲ್ಲ ಪುದರನ ಕೊಡ್ತಿನಂಚಿನ ಕಂಬಳ. ಇದು ಪುತ್ತೂರದ ಕಂಬಳನು ನಮ್ಮ ರಾಜ್ಯದ ಜನತೆ, ದೇಶದ ಜನತೆ, ಅಂತಾರಾಷ್ಟ್ರೀಯ ಮಟ್ಟೋಡು ಇದು ದೂರ ನಮ್ಮ ಮಾಧ್ಯಮದ ಮೂಲಕ ತೂಪಿನಂಚಿನ ಅವಕಾಶ ಆಗ್ತದೆ. ಇದು ಕಂಬಳ ಇದು ರಾಜ್ಯ ಸರ್ಕಾರ ಕಂಬಳಿಗೂ ಮಾನ್ಯತೆ ಕೊಡ್ತುಂಡು. ಇದು ಕಂಬಳದ ರಾಜ್ಯ ಕ್ರೀಡೆ ಅದು ನಮ್ಮ ಇದು ಪುತ್ತೂರು ಕಂಬಳ ನಡತೊಂದುಂಡು. ಇದು ರಾಜ್ಯ ಕ್ರೀಡಾಧಿಕಾರಿ ಆಯ್ನಂಚಿನ ಜಿತೇಂದ್ರ ಶೆಟ್ಟಿ ಈ ಕಂಬಳೋಡಿತ್ತೇರಿ ಯಾದ ಆರ್ಡ ಮನವಿ ಮಲ್ತೊಂಡ ಈ ಕಂಬಳದ ಪೊರ್ಲುನು ತುಲಿ, ಕಂಬಳೋಡು ಭಾಗವಹಿಸಿನಂಚಿನ ಜನಕುಲನ್ ತುಲಿ, ಕಂಬಳೋಡು ಬಲ್ಪುನಂಚಿನ ಎರುಕುಲ್ನ ಪೊರ್ಲು ತುಲಿ, ನಿಕುಲು ಕ್ರೀಡಾ ಇಲಾಖೆಡು ಈ ಕಂಬಳಗು ನನಾತ ಸಾಕಾರ ಮಲ್ಪೋಡು ನಮ್ಮ ಅನುದಾನನು ಪೋಯಿ ಕೂಡಲು ಸೋಮವಾರದಲ್ಲಿ ರಿಲೀಸ್ ಮಲ್ಪೆ ಪನ್ಪಿನ ಭರವಸೆಯನ್ನು ಕೊಡ್ತೇರಿ. ಪೋಯಿ ವರ್ಷದ ಮಾತ ಕ್ರೀಡಾ ಇಲಾಖೆದ ಮುಖಾಂತರ 2 ಲಕ್ಷ ರೂಪಾಯಿ ಮಾತ ಕಂಬಳುಗಳ ಅನುದಾನ ಮಂಜೂರಾತಿ ಆಗ್ತದೆ. ಮಾನ್ಯ ಮುಖ್ಯಮಂತ್ರಿ ಆಯ್ನಂಚಿನ ಸಿದ್ದರಾಮಯ್ಯರೇ ನಮ್ಮ ಈ ಕಂಬಳಿಗೂ ರಾಜ್ಯ ಸರ್ಕಾರದ ಮಾನ್ಯತೆಯನ್ನು ಕೊರಿಯರಿ. ಇದು ರಾಷ್ಟ್ರೀಯ ಕ್ರೀಡಾ ಪ್ರಾಧಿಕಾರನು ಹೊರತುಪಡಿಸೋದಿಲ್ಲ, ರಾಜ್ಯ ಸರ್ಕಾರದ ಮಾನ್ಯತೆ ನಮ್ಮ ಕಂಬಳಿಗೂ ತಿಕ್ಕು ಲೆಕ್ಕ ಆಗ್ತದೆ. ಇದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆತಂಡು ಇದು ರಾಜ್ಯೋಡೆ ಕಂಬಳ ರಾಜ್ಯದ ವಾಮೂಲೆಡ್ಲ ನಡಪೋಲಿ ಪನ್ಪಿನಂಚಿನ ಮಲ್ಲ ಒಂಜಿ ಆದೇಶಲ ಮಾನ್ಯ ನ್ಯಾಯಾಲಯಲ ರಾಜ್ಯ ಸರ್ಕಾರ ಮಾನ್ಯತೆ ಕೋರಿಪಕ್ಕ ಮಲ್ದುಂಡು ಬಂದುಲೆ ಈ ಕಂಬಳ ಈ ಕಂಬಳ ಒಂಜಿ ಸಮಯ ಪಾಲನೆ ನಡಪೋಡು ಅಂಟ ಸಹಕಾರ ಮಲ್ಪೋಡು ಕರ್ನಾಟಕ ಆರ್ಟಿಕಲ್ ಶಿಸ್ತು ಎಲ್ಲ ಮೀರು ಕಂಬಳೋಡು ಬಹುಳ ಶಿಸ್ತು ನಡಪೊಂದಿಜ್ಜಿ ಇದು ಕಂಬಳೋಡು ವಿಜಯ ಕರ್ನಾಟಕದ ಒಂಜಿ ಆರ್ಟಿಕಲ್ ಮಲ್ದೇರಿ ಅಂಚಾದ ಕಂಬಳ ಒವೇ ಜೂಜುದ ಕ್ರೀಡೆ ಅತ್ತು ಕಂಬಳ ಒವೇ ರೀತಿದ ಶಿಸ್ತುದಾಂಚಿನ ಕ್ರೀಡೆ ಅತ್ತು ಇದು ಕಂಬಳ ಮಲ್ಪಾವನಗುಲ್ಲ ಮಲ್ಲ ಜವಾಬ್ದಾರಿ ಇತ್ತಿನಗುಲೆ ಕಂಬಳವನ್ನು ಮಲ್ಪಾವನುಲ್ಲರಿ ಇದು ಈ ಸರ್ಕಾರದ ಪ್ರತಿನಿಧಿನಗುಲು ಕಂಬಳ ಮಲ್ಪಾವನುಲ್ಲರಿ ಅಂಚಾದ ನಮ್ಮ ಮಾತೆರ್ಲ ಇದು ಪತ್ರಿಕಾ ಮಾಧ್ಯಮದಕುಲು ಇದು ಅಧಿಕಾರಿ ವರ್ಗದಕುಲು ಪೇಟದಕುಲು ಕಂಬಳದ ಬಗ್ಗೆ ಒಂಜಿ ರೀತಿಡು ನಮ್ಮ ಒಂಜಿ ಕಣ್ಣನ್ನು ನಮ್ಮ ಮಿದ್ದೀತೇರಿ ದಯಮಲ್ತದ ಯಾನು ಮಾತೆರ್ಲ ಮನವಿ ಮಲ್ಪೆ ಸುರು ಎರುತ್ತ ಯಜಮಾನನಗುಲು ದಯಮಲ್ತದ ಸಮಯಕ್ಕೂ ಸರಿಯಾದ ಎರುಕುలను ಕಂಬಳದ ಕರೆಕ್ ಕಣ್ಪಿನಂಚಿನ ಕೆಲಸದ ಮಲ್ಪುಲೆ ತೀರ್ಪುಗಾರನಗುಲು ನಿಗುಲು ಪ್ರೇಕ್ಷಕರ ವರದಿಗಾರರ ಪೊರ್ಲಗಂಟದ ವೀಕ್ಷಣೆ ಮಲ್ಪುಲೆ ಏರ ನಮ್ಮ ಪುದರನ್ನು ಬದಲಾವಣೆ ಮಲ್ತು ಮಲ್ಪುನಂಚಿನ ಕೆಲಸವನ್ನು ಮಲ್ಪುರ್ಚಿ ಮಾತೆರೆಗಲ ಗೌರವ ಕೊರಪಿನಂಚಿನ ಕೆಲಸ ಕಂಬಳದ ಕೂಟೋಡು ಆವಡು ದಯಮಲ್ತದ ಕಂಬಳ ನಮ್ಮ ಶಿಸ್ತುಡು ನಡಪುನಂಚ ವ್ಯವಸ್ಥೆಯನ್ನು ಮಲ್ಪೋಡು ಸರ್ಕಾರ ಅವೇ ನ್ಯಾಯಾಲಯ ಪೇಟದಕುಲು ನಂಗೆ ಕಡಿವಾಣ ಪಾಡ್ನೇರು ದುಂಬು ನಮ್ಮನೆ ಜಾಗೃತಿ ಆಪಿನಂಚಿನ ಕೆಲಸವನ್ನು ಮಲ್ಪೋಡು ಈ ಸಂದರ್ಭಡು ಪನೊಂದು ವಿಶೇಷವಾದ ಅನ್ನ ಎಲ್ಲಂಜಿ ಫೆಬ್ರವರಿ 7ಕ್ಕೆ ಎಂಕಲ್ನ ಆಯ್ಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಜೋಡುಕರೆಯಾದ ನಡಪರೆ ಉಂಡು ಮಾತೆರ್ಲ ಪುತ್ತೂರ್ದ ಸಮಸ್ತ ಕಂಬಳಾಭಿಮಾನಿಲು ಬರಡು ಎರುತ ಯಜಮಾನರಗುಲು ಅಂಚಿನ ಮಾತ ವರ್ಗದಕುಲು ನಿಗುಲು ಬರಡು ವಿಶೇಷವಾಯಿನಂಚಿನ ಬಹುಮಾನೊಂದೀತ ಮಾತೆರೆಗಲ ಒಂಜಿ ನಮ್ಮ ಸಹಭೋಜನ ಮಲ್ಪೊಡು ಮಾತ ನಮ್ಮ ಈ ಕಂಬಳದ ಕೂಟೋಗುಲ ಒಂಜಿ ಭೋಜನದ ವ್ಯವಸ್ಥೆನ ಮಲ್ದ ಬೊಗ ಮಾತೆರೆಗಲ ನಮ್ಮ ಬಂಗಾರದ ಗೆಂದಿನಗಲೆ ಬಂಗಾರದ ಪವನ್ ದೊಟ್ಟುಗು ನಗದು ಬಹುಮಾನಲ ಕೊರಡು ತೀರ್ಮಾನ ಮಲ್ದ ಸೆಮಿಫೈನಲ್ ದಕ್ಕಲೆಲ್ಲ ಬಹುಮಾನ ಕೊರಪಿನಂಚಿನ ಅಂಚಿನ ಭಾಗವಹಿಸಿನಂಚಿನ ಮಾತ ಎರುಕುಲೆಗಳ ಗೌರವಿಸುವನಂಚಿನ ಐತೊಟ್ಟುಗು ಕನ ಹಲಗೆ the ಮಾತ ಎರುಕು ಭಾಗವಹಿಸುವನಂಚಿನ ಕೆಲಗೆ ಬೊಳ್ಳಿದ ಪದಕ ನಗದು ಬಹುಮಾನ ಕೊರಡೊಂದು ತೀರ್ಮಾನನು ನಮ್ಮ ಎಂಗಳ ಆಯ್ಕಾಳ ಕಂಬಳ ಸಮಿತಿ ಮಲ್ದಂಡು ಇನಿ ಮಾತ ಇನಿ 25 ಕಂಬಳ ನಮ್ಮ ಉಭಯ ಜಿಲ್ಲೆ ನಡಪುಡು 25 ಕಂಬಳಲ ಸರಿ ಸಮಾನವಾದ ಅತ್ಯಂತ ಸಡಗರಡು ನಡಪುಳ ಕಾವಡು ನಮ್ಮ ಮಾನ್ಯ ಪ್ರವಾಸೋದ್ಯಮ ಸಚಿವ ಎಚ್ ಕೆ ಪಟೇಲ್ರು ಮಾತ ಕಂಬಳಗಳ 5 ಲಕ್ಷ ರೂಪಾಯಿ ಅನುದಾನನು ಮುರಣಿ ನೆರಂಗಣಿ ಕಂಬಳೋಡು ಮಂಜು ನಮ್ಮ ಆರು ಕೊರ್ಪೆ ಪನ್ಪಿನ ಒಂಜಿ ಪಾತ್ರನು ಬಂದು ಆದೇಶವನ್ನು ಮಲ್ದೇರಿ ನನ್ನ ಕನ್ನಡ ಸಾಂಸ್ಕೃತಿಕ ಇಲಾಖೆದಗುಲ್ಲ ನಮ್ಮ ಕಂಬಳಗು ಜಾನಪದ ಕ್ರೀಡೆಗೆ ಸಹಕಾರ ಮಲ್ಪೊಡುಂದು ಶಿವರಾಜ ತಂಗಡಿಗೆ ಮನವಿ ಮಲ್ತೊಂದ ನಮ್ಮ ಸಂತೋಷ್ ಲಾಡ್ಗೆ ಕಾರ್ಮಿಕ ಇಲಾಖೆದ ಮೂಲಕ ಮಾತ ಕಂಬಳದ ಚಾಕ್ರಿ ವರ್ಗದಗಳಿಗೆ ನಮ್ಮ ತೀರ್ಪುಗಾರನಗಳಿಗೆ ಓಟಗಾರನಗಳಿಗೆ ಕಾರ್ಮಿಕ ಕಾರ್ಡ್ ಕೊರಡು ವಿಮಾ ಭದ್ರತೆ ಕೊರಡು ಪನ್ಪಿನಂಚಿನ ಒಂಜಿ ಮನವಿನ ಕೊರ್ತಾ ಒಂದು ಪೂರ ದುಂಬದ ದಿನೊಟ್ಟು ಆವಡು ಪನ್ಪಿನ ಆಸೆ ನಮ್ಮ ಉಂಡು ಐತೊಟ್ಟುಗು ಬರ್ಪಿ ವರ್ಷ ನಮ್ಮ ಮಾತ ಕಂಬಳಗುಲ ಒರಿ ಒರಿ ಸ್ಪಾನ್ಸರ್ IPL ಮಾದರಿ ಸ್ಪಾನ್ಸರ್ ಅನ್ನು ಮಲ್ತೊಂದು ಪ್ರತಿ ಒಂಜಿ ಕಂಬಳಗುಲ ಆಯ್ಕೆ ಬೋರ್ತಿನಂಚಿನ ಉದ್ಯಮಿನಗಳಿಂದ ಪತೊಂದು ಸರ್ಕಾರದ ಒಟ್ಟುಗು ನಮ್ಮ ಒಂಜೊಂಜಿ ಸ್ಪಾನ್ಸರ್ ಮಲ್ಪೋಡು ಪನ್ಪಿನ ಒಂಜಿ ತೀರ್ಮಾನ ಇದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮಲ್ತಂಡು ಆಯ್ಕೆ ನಿಗಲ್ನ ಮಾತಿರ್ನಲ್ಲ ಸಹಕಾರ ಉಪ್ಪಡು ಪಣದು ಮನವಿ ಮಲ್ತೊಂದು ವಿಶೇಷವಾದ ಈ ಪುತ್ತೂರು ಕಂಬಳದ ಮಾತ ವ್ಯವಸ್ಥಾಪಕರಿಗಳ ಚಂದ್ರ ಸಣ್ಣ ಎಂಕಲ್ನ ಮೋಕ್ಯದ ಒಂಜಿ ಅಣ್ಣೆ ಆರು ಬಾರಿ ವರ್ಷದ ಎಂಕಲ್ನ ಆರ್ನಲ್ಲ ಒಂಜಿ ಬಾರಿ ಒಂದು ಮಲ್ಲ ಪ್ರೀತಿದ ಸಂಬಂಧ ಸೇರ್ದು ಈ ಕಂಬಳದ ಕೂಟವನ್ನು ಯಶಸ್ವಿ ಮಾಡ್ತೀರಿ ಮಾತೆರೆಗಳ ಮಾತೆರನೆಲ್ಲ ಪುದರ್ಪನಂದ ಮಾತೆರೆಗಳ ಕುಲರ ಅಭಿನಂದನೆ ಸಲ್ಲಿಸೋದು ಎನ್ನೆರಡು ಪಾತ್ರನು ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಫೆಬ್ರವರಿ 7ನೇ ತಾರೀಕಿಗೆ ಐಕ್ಕಳ ಕಂಬಳೋತ್ಸವ. ಐಕ್ಕಳ ಕಂಬಳದಲ ಅಧ್ಯಕ್ಷರು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಿ, ರಾಜ್ಯ ಕಂಬಳ ಅಸೋಸಿಯೇಷನ್ ದಲ ಅಧ್ಯಕ್ಷರು ದೇವಪ್ರಸಾದ್ ದೇವಿಯನ್ನೇ. ಒಂಜಿ ಕಂಬಳದ ಬಗ್ಗೆ ದೇವಪ್ರಸಾದ್ ಶೆಟ್ಟಿಗೆ ಕಂಬಳ ಸಮಿತ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಮೋಕೆದ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ದೇವಿಯನ್ನ. ಇನಿ ಎರು ಜಪ್ಪುನಾಗ ಪುತ್ತೂರು ಕಂಬಳಡು ಒಂಜಿ ರಡ್ಡು ಪದಕನ ಕೊರ್ತ ಜಪ್ಪುನಾಕಲಿಗೆ ಐಲಿ ಇದೇ ಕೊರಡು ಬಂದಾರು ಪ್ರಾಯೋಜಕರು ಪಂತೇರು ಅಂಚ ದೇವಪ್ರಸಾದ್ ನಗರ ಮುಚ್ಚೂರು ಲೋಕೇಶ್ ಶೆಟ್ಟಿಗಳ ರಡ್ಡು ಪದಕನು ಪಂತಕೊಳ್ಳ ಚಂದ್ರನ ಮೂಲಕ ಇರೇ ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಚಂದ್ರಣ್ಣ ಆ ರಡ್ಡು ಪದಕನು ದೇವಿಯನ್ನಗಲ ಲೋಕೇಶ್ ಶೆಟ್ಟಿಗಳ ಅಕಲು ತೂವೋಡಿಗೆ ಏನು ನನ್ನ ಮಾತೆರೆಗಲ ಮೋಕೆದ ಸೊಲ್ಮೆ ಸಂದೈತ ಮಲ್ಪೆರೊಳ್ಳೆರೆ ಸಂಚಾಲಕರಾಯನ ನಮ್ಮ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯರು ಪ್ರತಿ ದೇವಸ್ಥಾನಗಳಿಗೆಲ್ಲ ಪೋದು ಏಪನ ಪಟಧೂಪ ಆ ದೇವಸ್ಥಾನ ಬೇತೆ ಬೇತೆ. ಹಲೋ ಬಿರುದದ ಕಂಬುಲ ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ಕಲ್ಪನೆದ ಕಂಬುಲ ಐತ ಟ್ರಯಲ್ ಎಲ್ಲ ಐಕ್ಕಲ ಕಂಬುಲ 7ನೇ ತಾರೀಕು ಫೆಬ್ರವರಿ 7ನೇ ತಾರೀಕು ಟ್ರೈಲರ್ ಬಿಡುಗಡೆ ಹಾಕೊಂಡು ಮಾತೆಲ್ಲ ಬತ್ತೊಂದು ಸಹಕಾರ ಕೊರಡು ದೇವಪ್ರಸಾದ್ ಶೆಟ್ಟರ ದೇವಿಯನ್ನೆಲ್ಲ ವಿನಂತಿ ನಮ್ಮ ರಾಜ್ಯ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರು ಮಲ್ಲಿಕಾ ಪಕ್ಕಲ ಬೈದೇರೆ ಪ್ರಾಪ್ತಿ ಗಿರೀಶ್ ರಬ್ಬರ್ ಬೆಳೆಗಾರರ ಸಹಕಾರ ಸಂಘದ ಅಧ್ಯಕ್ಷರು ಪ್ರಸಾದ್ ಕೌಶಲ್ ಶೆಟ್ಟರ್ಲ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳ ಅಕ್ಲೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಇತ್ತ ಧನ್ಯವಾದ ಸಮರ್ಪಣೆ ಮಲ್ಪೊಡು ಬಣ್ಣದು ವಸಂತ್ ಕುಮಾರ್ ರೈ ದುಗ್ಗಲ ಮೇರಡ ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಓ ಅಂಚ ನಿವೃತ್ತ ಜೀವನೋಡು ಬಾರಿಯಾತ ತೊಂದರೆ ಡಿಪ್ಪನ ಗ್ರೇಸಿ ಟೀಚರ್ ಜೋಗುಲಿನ ತಯಾರು ಮಲ್ತು ಕೊಡ್ತಿನ ಒಂಟಿ ಜೀವನ ಆತ್ಮೀಯ ಕ್ಯಾನ್ಸರ್ ಕಾಯಿಲೆ ಬಳಲೊಂದು ನಮ್ಮ 33ನೇ ವರ್ಷದ ಕಂಬಳಕೂಟಗೂ ಪಾಯ್ಸ್ ಬ್ರದರ್ಸ್ ಏಳುಮುಡಿ ನಮ್ಮ ಒತ್ತಿ ಹಿಡಿದು ಖ್ಯಾತ ವಕೀಲರಾದ ದುರ್ಗಾ ಪ್ರಸಾದ್ ಕಾರ್ಯಕ್ರಮ ಉಡುಪಿ ಕರಂಪ್ರಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗಡೆಯನ್ನ ಅಡ್ಡಪಲಾಟ ಚಾನ್ಸ್ ತೇರು ನಮ್ಮ ಕೂಟದ ಉಪಾಧ್ಯಕ್ಷರಾದ ಉಡುಪಿ ಕರುಣಪ್ರಪಾಡಿ ವೀರ್ ಕರುಣ ಪ್ರಭಾಕರ್ ಹೆಗಡೆಯನ್ನ ಅಡ್ಡಪಲ ಇದ್ದರು ಕಮಲಾಭಿಮಾನಿಲೆ 33ನೇ ವರ್ಷ 12.05 ನಿರಂತರವಾದ ನಡತನ ಈ ಕಂಬಳ ಗೊತ್ತಾಂಡ ಗೊತ್ತಾಂಡ ಅಂಚ ಪಾಯ್ಸ್ ಬ್ರದರ್ಸ್ ಏಳುಮುಡಿ ಮಕ್ಕಳು ಒಂದು ವಿಶೇಷವಾದ ನಿಧಿ ಸಂಗ್ರಹ ಮಾಡ್ತಾರೆ. ದಾನಿಗಳಿಗೆ ಉಪಕಾರ ಮಾಡ್ಕೊಂಡು ದೃಷ್ಟಿಕೋನ ಒಂದು ಈ ಸಭೆಟ್ ಧನ್ಯವಾದ ಸಮರ್ಪಣೆಗೆ ಆ ಮನವಿ ಕೊರ್ಪುನಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದಿರಿ. IT ಈ ಕಾರ್ಯಕ್ರಮ ಯಶಸ್ವಿಯಾರ ಅನೇಕ QR code ಕಾರ್ಯಕರ್ತ ಬಂಧುಲೆನ ಸಹಾಯ ಮಲ್ಪೆರೆ ಮನಸ್ಸು ನಿರಂತರ ಇತ್ತು ಆತ ಶ್ರಮ ಉಂಟು. ನಿಕ್ಲೆ ಏನು ಸಾಧ್ಯ ಉಂಡ ಈ ಶ್ರಮಟ್ಟು ಆತ ಸಹಾಯ ನಮ್ಮ ಮಲ್ಪದ ಟೀಚರ್ನ ಬದುಕು ಪೂರ ನಮ್ಮ ದಾರಾಯಣ ಅರ್ಥಕಲ್ಪನೆ ಮಲ್ಪೊಡು ಪನ್ಪುನ ದೃಷ್ಟಿ ಈ ಕಾರ್ಯಕ್ರಮಟ್ಟು ರೈತ ಪ್ರಯುಕ್ತ ವಿಶೇಷವಾದ ಶುಕ್ರವಾರ ಬರ್ಪಿನ 30 ತಾರೀಕು ದಾನಿ ಭಾಗವಹಿಸುವ ಕೆಲಸ ಕಾರ್ಯ ಮತ್ತೊಂದಿದ್ದಾರೆ. ಎಪಿಎಂಸಿ ರಸ್ತೆದ ಅಕ್ಲೆಗ್ ಪುತ್ತೂರು ವಿಶೇಷವಾದ ಗಾರ್ಡನ್ಸ್ ಧನ್ಯವಾದ ವಿಜಯ್ ಸಮರ್ಪಣೆ ಕುಮಾರ್ ಮಲ್ಪ. ಕೊಡಿಯಾಲ್ ಬೈಲ್ರನ್ನ ಶಿವೋದ್ಯುತ ಗುಳಿಗೆ ಈ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು ಉದ್ದೇಶ ಧರ್ಮಾರ್ಥ ನಾಟಕ ಮಾರ್ಗದರ್ಶನ ವಿನೋದ್ ಮಲ್ಪನ ಕುಮಾರ್ ಉದ್ದೇಶ ಸೊರಕೆರೆಗೆ ಉಳ್ಳ ನಿಧಿ ಸಂಗ್ರಹ ಅಂಚನೆ ಮಲ್ಪನ ಉದ್ದೇಶ ಜೀವನ ಮಲ್ದಿರಿ. ಈ ಕಾರ್ಯಕ್ರಮಟ್ಟು ಅಂಚಾದ ಪುತ್ತೂರು ಭಾಗವಹಿಸಿದ ಪರಿಸರದ ಮಾತ ಮಹನೀಯರ ಪೂರ ವಿನಂತಿ ಗಣ್ಯಾತಿ ಗಣ್ಯರಿಗೆ ರೇಷಿ ಟೀಚರ್ನ ಬದುಕು ಒಂಜಿ ಒಂಜಿ ಬೊಲ್ಪು ಲೆಟ್ಟೆ ಕೊರ್ಪುನಂಚಿನ ಕಾರ್ಯಕ್ರಮವನ್ನು ಮನ್ಪುಗ. ಧನ್ಯವಾದ ಸಮರ್ಪಣೆ ಅಂಚಿತ್ತಿನ ಮಲ್ತೊಂದು ನಿರಂತರವಾದ ನಾನಾ ನಡಪುನಂಚಿನ ಶಿಷ್ಯವರ್ಗ ಉಂಡು. ಅಕುಲು ಪೂರ ಮಾತನೆ ಕಾರ್ಯಕ್ರಮ ಸಹಕಾರ ಮುಟ್ಲ ಮಲ್ಪೆರ್ ಪನ್ಪುನ ವಿಶ್ವಾಸ ದೀವೊಂದು. ಬರ್ಪುನ ಆಯ್ನಾತ್ ಜನ 34ನೇ ವರ್ಷದ ಈಗ ಕಾರ್ಯಕ್ರಮ ವ್ಯವಸ್ಥೆದ ಮುಟ್ಲ ಪಾಯ್ಸ್ ನಿಗ್ಲನ ಪೂರ ಗಾರ್ಡನ್ ಬೆಂಬಲ ಮಕ್ಕಳು, ಬ್ರದರ್ಸ್ ಪ್ರೋತ್ಸಾಹ ಅಕುಲು ಸಹಕಾರ ಬೋರ್ಡ್ ಮನವಿನ ಪಡೆದ ಕೊರ್ಪೆರ, ವಿನಂತಿ ಮನವಿಗೆ ಮಲ್ತೊಂದು ಮಾತೆರ್ಲೊಂಜಿ ಎಡ್ಡೆ ಸ್ಪಂದನೆ ಈ ಮಲ್ಪೊಡು ಪಂದ್ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮನ ಮುಕ್ತಾಯ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಗಣಪಲ ಎದುರು ಚೆನ್ನೈ ಕರೆಡ್ತಾರ ಅವನುಲೇರು ರಾಯ್ ಘರ್ಷನ್ ಹೊರಬರೋಡು ಬಾರಿ ಪೊರ್ಲುದ ವಂದನಾರ್ಪಣೆ ಮಲ್ತ ಮಾತೆರೆಗಲ ಸಮಸ್ತ ಜನಕ್ಕಲು ತನು ಮನ ಧನದ ಸಹಕಾರ ಕೊರ್ನ ಕಂಬಳ ಮುಗಿತಜಿ ಎಲ್ಲ ಮುಟ್ಟ ಉಂಡು ಈ ಸಭಾ ಕಾರ್ಯಕ್ರಮದ ವಂದನಾರ್ಪಣೆ ಕೊರ್ನ ವಸಂತ್ ಕುಮಾರ್ ರೈ ದುಗ್ಗಲ ಸಂಚಾಲಕರಿಗೆ ಮಾತೆರ ಪರವಾದ ಆರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಸಭಾ ಕಾರ್ಯಕ್ರಮ. ನಮಸ್ತೆ. ಕೊಕ್ಕರ್ಣೆ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕನ ಗಣಪಲಾಯ್ದ. ಕೊಕ್ಕರ್ಣೆ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರನ್ನ ಇಲ್ಲದ ಕನಪಲಾಯ್ದೆರ್ಲು ಕೊಕ್ಕರ್ಣೆ ಒಡ್ಡಾಪಿ. ಹಲೋ ಓ ಜನ ದಾನೆ ಮುಲ್ಲು ಅಗಪೂಜಿತೆ ಪುತ್ತೂರತಿ ಪುತ್ತೂರತ ಆಹಾ ನಿಘಂಟದ ಕೆಲವು ಅಂಗಡಿಲು ಬಂದತಿ ಅಂಚ ಅಂಚ ಓಡೆ ಪೋಪುಂ ಪೊಕ್ಕ ಅದೇ ಓಡೆ ಹಿಡಿದು ಬೊಕ್ಕ ಇಡೀ ಪುತ್ತೂರು ಪರಿಸರ ಐತನೇ ಮಾತುಕತೆ ಅದೇ ಅಯ್ಯೋ ದೇವರೇ ರಡ್ಡ ದಿನ ಬಂದಿಗೆ ಇಲ್ಲದ ರೀಜಿನ್ಲ ತರಬೇಚಿ ಐತಿ ಅದೇ ಅಂಚ ಇದನ್ನಂತೆ ಸಭೆ ಕಮ್ಮಿ ಆಗ್ಬಿಡಿ ಪೊರ್ತು ಒಂಜಿ ಲೈಕ್ ಆತನ್ ಬಂದ ಏನೊಂಜಿ ಲೈಕ್ ಆತನ್ ಮುಲ್ಪ ಕಾರ್ ಬಾಡ್ರ ಜಾಗಿದ್ ಅವಲ ಬಾಕಿಲ್ ಬಾಡದೆ ಬಂದು ಮಲ್ದಿನ್ ಮಾರೆ ಆತ ಈತ ಜನ ಉಲ್ಲರಿತಿ ರಾಜವಣ್ಣ ಈ ಎಲ್ಲನಗಲಿ ಏತ ತಡ ಈ ರುಬುಣ್ಣಗ ಅವಲು ಸುಧರ್ಣ ಸುಧರ್ಣಲ್ ಉಳ್ಳೇರು ಕರ್ಕೇರಲ್ಲಿ ಉಳ್ಳೇರು ಪೂರ್ ಉಳ್ಳೇರು ಇದ್ದೇರು ಕಣಪಲ ಇದಕ್ಕಲ್ಲ ಕಣಪಲ ಇದಾಗ್ಲಿ ಕಣಪಲ ಇದಕ್ಕೆ ಮೂಜರ ಗಂಟೆಗೆ ಸ್ವಲ್ಪ ಉಲೈ ಅಕಲೆ ಕೊಡ್ತೀನಿ ಪಾಸ್ ಗಿಡದ ಆವಡು 16 ಗಂಟೆಗೆ 16 ಗಂಟೆಗೆ ಉಲೈ ಅಕಲ್ಲ ಪಾಸ್ ಪೂರ ಮುಗಿದ ಗಿಡದ ಆವಡು ಪಕ್ಕ ಪಾಸ್ ಹೊರಗಿಂದಲ್ಲ ಅವಳು ಲೆಕ್ಕಾಚಾರ ಹೋಗಿದ್ವಿ ರಾಜವಣ್ಣ ಓ ಎನ್ನ ಸ್ವರ ಒಂಚೂರು ಅಂಚಿ ಜಾತ್ರೆ ತೊಂದರೆ ಸಂಗೀತ ಬಣ್ಣಿರಿಜ್ಜೆ ನಮಸ್ಕಾರ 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 ಬನ್ನಿ ನಾಯರ್ ದಕ್ಲಿಗೆ ಒತ್ತೆಗೆ ವ್ಯವಸ್ಥೆ ಮಲ್ತದ ಸಮಯಕ್ಕೆ ಸರಿಯಾದ ಬುಡೋಡಕ್ಲ ಸಮಯಗತ್ತು ಬಣ್ಣಗನೆ ನಾಯರ್ ಕೊಡ್ತು ಬರೋಡು ಕಚ್ಚಪಾಡ್ದು ಗೇಟ್ ಬಿದ್ದೆ ಕಚ್ಚಪಾಡ್ ತಯಾರಾದ ಬರೋಡು ತಯಾರಾದ ಬರೋಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲೇನಾ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರ ಕಣಪಲ ಇದ್ದಾರೆ ಗೇಟ್ ಪಿದೇಟೆ ಕಚ್ಚೆ ಬಾಡದ ನಾಯರ್ ಪಗರ ಒಂದು ಬರೋಡು ಬರೋಡು ಬೊಕ್ಕ ಸಾಲುಗಾನಗಲ ಅಕಲು ಅಂಚೆನೆ ಬುಡೋಡು ಅಂದು ಪಿರ ಮಲ್ಪೆರೆ ಇರ್ಲೇನು ಪಿರ ಎದುರು ಮಲ್ಪೆರನೆ ಇಜ್ಜಿ ಇಜ್ಜಿ ಮಾತೆರೆಗಳ ಒತ್ತೆ ಕೊರ್ಕ ಒಂದು ಪುತ್ತೂರು ಕಂಬಳೋಡು ಮಾತ್ರ ಮಾತಾ ಕಂಬಳೋಡ್ಲ ಒತ್ತೆ ಗೆಂಡ ಐನ ಆದ್ ಜೊತೆ ದೆಪ್ಪ ಒತ್ತೆ ಕೊರ್ರೆ ಇಜ್ಜಿ ಒಂದು ಈರ್ನ ಒಂಜಿ ಧೈರ್ಯ ಕೊಡ್ತೀನಿ ಎಲ್ಲ ಧೈರ್ಯ ದಯಪಡ ಪುತ್ತೂರು ಮಾಲಿಕೇಶ್ವರ ದೇವರನ್ನ ಪ್ರಸಾದ ಅಂದು ಮುಕ್ಲೆ ಕೊಡ್ತಾನೆ ನೆನ್ನು ಒರಿತೊಣ್ಣ ಕೆಲಸ ಹಾಕ್ಲೇಗೆ ಅಂದ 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 ಐದು ಮಿತ್ತ ಪಾತೆರೆ ಇಜ್ಜಿ ಪಾತೆರೆ ಇಜ್ಜಿ ನಿಕ್ಲ ಹತ್ತು ಜನ ದಯ ಸೆನ್ಸರ್ ಹಿಡಿದು ಉಬ್ಬು ಬಾಯರು ಬಲೆ ಮಿತ್ತು ಬಲೆ ರಾಜವಣ್ಣ ರಕ್ಷಿತ್ ಶೆಟ್ಟರ್ ಭಾರಿ ಪಾತಿರಿ ರಕ್ಷಿತ ಅಂದು ಮಾರ್ರೆ ಕೋಡಿಗಾಯಿನಿ ಆ ಪೊಣ್ಣು ಮಗಲ ಈತಿಯಲ್ಲೇ ಜನಕುಲ್ನ ಅವಸ್ಥೆ ವಿನಂತಿ ಮಲ್ತೊಂದುಲ್ಲೆ ದಾದ ಒಂಜಿ ಪಂಡ ಎರೆಗಳ ಅರ್ಥ ಆಪುಜತೆ ಆತ ಉಮೇದ್ ಜನಕಲೆ ಅವು ಪಂಡ ಒಂಜಿ ಸಂಗತಿ ನನ್ನ ಓಟು ಮಲ್ತದ್ದು ಅಂತ ಹೇಳಿ ಗೆಲ್ಪದೇರು ಅವಳ ಒಂಜಿ ಉಮೇದ್ ಈ ಪರಿಸ್ಥಿತಿ ನಾಲ್ಕೈದು ಜನ ಬೌನ್ಸರ್ ಆಡಲ ಬೋಡು ಇನ್ನ ಕಷ್ಟ ಪಾಪ ಸಭೆ ಕೂಪಿನ ಸ್ವಾಗತ ಕಪ್ಪು ಅಂಗಿ ಪಡೆದಿಪ್ಪಿರದೆ ಏರು ಬೌನ್ಸರ್ ನಕಲು ಇತ್ತೇನ ಅಲ್ಲಿ ಬೋರ್ಡ್ ಇತ್ತೆ ಅಲ್ಲಿ ಇಜ್ಜಾನ್ ಪಾಪ ಉರ್ತಿ ಬೈದಿನಿ ಓ ದೇವಾ ಯಾ ಕಸಲ ಮಾಮು ಅಲ್ಲಿ ಸೆಲೆಬ್ರಿಟಿ ಆದ ಅನ್ನತಿ ಅಪ್ಪಗ ಬೌನ್ಸರ್ ನಕಲು ಅಗತ್ಯ ಉಂಡಿ ಇತ್ತೆ ಎನ್ನೊಟ್ಟಿಗೆ ಇರಲ ಇಜ್ಜಿರಂದ ಈರೆಗಳ ಬೋರ್ಡ್ ಹಾಕ್ಬಿಡು ಇತ್ತೆ ಒಂಜಿ ಎಂತ ಅಗತ್ಯ ಇಜ್ಜಿ ಈರ್ನ ನನೊಂಜಿ ಫಿಲ್ಮ್ ರಿಲೀಸ್ ಆಯರ ಉಂಡು ಅಪ್ಪಗ ಜನಕ್ಲೆ ಗೊತ್ತಾಪುಂಡು ಅವಂತೆ ಕಾಸು ಲಾವಡಿ ಜಿನಾಪುಜಿ ಕಾಸು ದಾಯಿಗಿ ಕಾಸು ದಾಯ ಕಂಡನಿ ಅಂತ ಈರೆ ಕೊಂಚ ಪಿ ಎ ಬೋಡ ಈರೆ ಕೊಂಚ ಡೇಟ್ ಕೊರಿಯರ್ ಐಕ್ಯನೆಕ್ ಮತ್ತೆ ಯಾನ್ ಬೋಡ ಬುಡ್ಚಪ್ಪ ಹೆಂಗ ತಾಂಕೆರೆ ಕಷ್ಟ ತಾಂಕೆರೆ ಕಷ್ಟ ಈಜೆ ಮಲ್ಲ ಖರ್ಚು ದಾಲ ಜೀರೆ ಗೊತ್ತುಂಡತ್ತ ಅಂದ ಅಂಚನ ತೂಕ ತೂಕ ಫೆಬ್ರವರಿ ಬುಕ್ಕ ಫೆಬ್ರವರಿ ಬುಕ್ ಆತ ಬಿರ್ದುದ ಕಮಲ ರಿಲೀಸ್ ಆವಡು ಐದು ಬುಕ್ಕ ದಾನೆ ಅಪ್ಪಣ ತೂಕ ಅಂತ ಕೋಡೆ ಸುಕುಮಾರ್ ಶೆಟ್ಟರ್ ಬಂಡಿರ್ ಗಡ್ಡದಾನೆ ನಾನು ಕಂಡ್ರೆ ಗಡ್ಡ ಬುಡ್ದುಲ್ಲದಲ್ಲ ಸುಖ ಆತಿದ್ದು ಎತ್ತದಾನೆ ಸುಖ ಅಪ್ಪಣ ತೂಕ ಅಂತ ಗಡ್ಡ ಒಯ್ಕಲ ಅಡ್ಡ ಬರಿಯರವಲ್ಲಿ ಅವೇ ಚೆನ್ನಗೆರೆಟ್ ಅಡ್ಡಬಲ ಇದ್ದಕಲು ಕಣಪಲೆ ಕಣಪಲೆ ಇದ್ದಕಲು ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ನಿಕ್ಲೆ ಈತು ಸುತ್ತ ತಿರ್ಗಾಯರ ಉಂಡದೇನು ಒಂಜಿ ಗಟ್ಟಿ ಪತ್ತೊಂಡ ನಾಲ್ ಜನ ಮಲ್ಪೆರಾತಿ ಅದಕ್ಕೆ ಜಾಗ್ರತೆ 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 ಏರಲ್ಲ ಕೈ ಕೊಡ್ಲಿ ಮಧುವಣ್ಣ ಎಡ್ಡೆ ಜನ ಇರು ಏರಲ್ಲ ಕೈ ಕೊರ್ರೆ ಬಲ್ಲಿ ಇನ್ಬಂಡು ಇರು ಕೈ ಕೊರ್ಲೆ ಉಂಟು ಅತ್ತೆ ಪ್ರಿಯ ಇದು ನೆಟ್ ಕಂಬ್ಳೋಡು ಮತ್ತೆ ವ್ಯತ್ಯಾಸ ಅಲ್ಲ ಪೂರ ಇಚ್ಚೇನೆ ರಾಜುವಣ್ಣ ನಮ್ಮ ಇದು ವಿಶೇಷ ಕೆಲವು ಮುಲ್ ಬುಡ್ನಾಗ ಜಾಗ್ರತೆ ಮಲ್ಪ್ಲೆ ಬಡ್ಡ ಜಾಗ್ರತೆ ಮಲ್ತೀರ್ನ ನಂಗೆ ಕಂಬ್ಳ ಸಮಸ್ಯೆನೆ ಅವು ಮುಗ್ಳು ಜಾಗ್ರತೆ ಮಲ್ಪೇರಲ್ಲ ಅಂದಾಜಿಗೆ ಬಿಡೋಡು ಮುಗ್ಳು ಅಂದ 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 ಮುಗ್ಳು